ಶ್ರೀ ಪ್ರವೀಣ್ ಕುಮಾರ್ ಅಧಿಕಾರ ವಿಲಂಗಡೆ, ಶ್ರೀ ವಿಶ್ವನಾಥ್ ಶೆಣೈ ಹವಾಲ್ದಾರರೇ ಮಾಜಿ ಸೈನಿಕರು ಭಾರತೀಯ ಭೂಸೇನೆ, ಶ್ರೀ ರಾಜೇಶ್ವರಿ ಮಾಲಕರು ಎಲೆಕ್ಟ್ರಿಕಲ್ ಉಪ್ಪಿಲಂಗಡೆ, ಶ್ರೀ ಜಿ ಜಗದೀಶ್ ನಾಯಕ್ ಉಪ್ಪಿಲಂಗಡೆ, ರೆವರೆಂಡ್ ಫಾದರ್ ಶ್ರೀಗಳ ಕನ್ಯಾ ಮಾತಾ ಉಪ್ಪಿಲಂಗಡೆ, ಹಾಜಿ ಮುಸ್ತಫಾ ಕೆಂಪಿ ಅಧ್ಯಕ್ಷರು ಉಪ್ಪಿಲಂಗಡೆ, ಶ್ರೀ ಸಂಕಪ್ಪ ಶೆಟ್ಟಿ ಮಾಜಿ ಆಡಳಿತ ಮುಖ್ಯಸ್ಥರು, ಶ್ರೀ ಮೈಸಮರ್ದಿನಿ ದೇವಸ್ಥಾನ, ಶ್ರೀ ಮಹಾಲಿಂಗ ಗಣಕಾರ ಭಾರೀ ಪೊರ್ಲುಡೆ ಶ್ರೀ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನಡು ದೇವರನ ಪೂಜೆ ಪುರಸ್ಕಾರ ಮಲ್ತದೆ. ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನರೆಲ್ಲ ಬೈದ್ಯರು ಅರೆಲ್ಲ ಭಾರಿ ಪೊರ್ಲುಡು ಸ್ವಾಗತ ಮಲ್ತನವ್ರಲ್ಲ ಅರೆಗಲ ಶಾಲ್ ಪಾರ್ದು ಬಲೆ ವೇದಿಕೆ ಬಲೆ ಆಯ್ತಣ್ಣ ಮೋಕೆಡು ಸ್ವಾಗತ ಮಲ್ತನೋಡು. ದೇವರನ ಸಾನ್ನಿಧ್ಯದ ಪಿಲ್ಲರ್ನ ಮೆರವಣಿಗೆ ರಸಿಕ ಗೊಂಬೆ ಬಳಗದ ಬಲೆ ಭಾರೀ ಪೊರ್ಲುಡು ಆ ರಸಿಕೆ ಗೊಂಬೆ ಬಳಗದಕಲ್ನ ಪೊರ್ಲುದ ಬೊಂಬೆ ತುಳುನಾಡ್ದ ಪೆರ್ಮೆದ ಕೊಂಬು ಒಂಜಾತ ಎರ್ಲಿನ ಭಾಗವಹಿಸೋದೊಟ್ಟಿಗೆ ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿನಕಲು ಕಂಬಳದ ಮಾತ ಅಭಿಮಾನಿ ಬಳಗದಕಲು ನಾಸಿಕ್ ಬ್ಯಾಂಡ್ದ ಶಬ್ದದೊಟ್ಟಿಗೆ ಆ ಪದ್ಯಪಾಡಿನ ಪೊರ್ಲು ನಮ್ಮ ತೋಣ್ಗ 35 ವರ್ಷೋಡು ಹಿರಿಯಕಲ ಆಶೀರ್ವಾದೋಡು ದೈವದೇವರನ ಕೃಪೆಟ್ಟು ಮಾತ ದೈವದೇವರಿನ ಕೃಪಾಶೀರ್ವಾದೋಡು ಈ ಕೂಟ ಈತು ಬಲ್ಪಾದ ಅರಲ್ದು ಬರೆಯರ ಸಾಧ್ಯ ಆತನ ಪಜ್ಜುನ ನಾವು ಪಿರೋತಿರ್ಗದವರ ತೂವಣ್ಗ ನೇರಳೆ ಮುಂಡಾಸದ ಒಂಜಾತು ಸ್ವಯಂ ಸೇವಕರು ನೇರಳೆನ ತರಿಕೆ ಕಟ್ಟೊಂದು ನಮ್ಮ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಅಶೋಕ್ ರೈಕಲ್ ಅಂಚನೆ ಮಾತ ಭಿನ್ನಾತಿ ಕಣ್ಣಿಯರ್ನ ಉಪಸ್ಥಿತಿ ಬರ್ಪಣ ಪೊರ್ಲನು ತೂವಣ್ಗ ಬೊಲ್ಪದ ಉದಿಪಣದ ಮಾತ ಭಿನ್ನೇರ್ನಕಲು ಸೇರೊಂದು ಆ ಕರೆ ಉದಿಪನಗ ಎಂಕಲ ಮತ್ತೆ ಸೇರು ನೋಡು ಈ ಕೂಟ ನಮ್ಮ ಪಾಲು ಪಡೆಯವು ನೋಡು ಈ ಕೂಟ ನಮ್ಮವು ಅವು ಉಬಾರ್ದ ಕಮ್ಮಲ ಪನ್ಪುಣ ಪೆರ್ಮೆಡ್ ಬರ್ಪುಣ ಆ ಹೃದಯದ ಆ ಬುಡು ಉಡಲ್ದ ಪೊರ್ಲುನು ತೂವಣ್ಗ ಆ ಪೆರ್ಮೆನು ತೂವಣ್ಗ ಪ್ರೀತಿ ವಿಶ್ವಾಸವನ್ನು ಪಟ್ಟೊಣ್ಗ ಮಾನವೀಯತೆಯ ಪ್ರತೀಕವಾದ ಮಾತ ಭಾವೈಕ್ಯತೆಯ ಪ್ರತೀಕವಾದ ನಡಪುಣಂಚಿನ ಈ ಕಂಬಲ ಕೂಟ ಇತ್ತ ಕೆಲವೇ ಕ್ಷಣ ಉದಿಪನ ಯಾರುಂಡು ಆ ತಿಲಿಕೆದ ಮೋನೆಡು ಬರ್ಪುಣ ಎಂಕಲ ಸಾರಥ್ಯನ ವಹಿಸೋಣ ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ನ ಒಟ್ಟಿಗೆ ಬರ್ಪುಣ ಮಾತ ಬಿನ್ನರೇನ ಮೋಕೆಡು ಲೆತ್ತೊಣ್ಗ ನಾವು ಮಾತ ಸೇರೋಣ್ಗ ಒಟ್ಟಾದ ಒಂಜಪ್ಪ ಜೋಕುಳು ಲೆಕ್ಕ ಆ ಕರೆತ್ತ ಉದಿಪನು ನಾವು ಭಾಗವಹಿಸೋಣ್ಗ ಮಾತ ಬಿನ್ನೆರ್ನಕಲು ಕರೆ ಉದಿಪನಗೂ ಸೇರೊಂದು ಕರಿ ಉದಿಪನೋಡು ಭಾಗವಹಿಸೊಂದು ಬೊಕ್ಕ ಮಿತ್ತ ಚಾವಡಿಗೆ ಬತ್ತು ಸೇರೋಡು ಪಂದು ಮೋಕೆಡಿಕೇನೊಂದುಲ್ಲೆ ಬತ್ತೇರು ಮಾತ ಬಿನ್ನೆರ್ನಕಲು ಸೇರು ನೋಡು ಒಂದು ನಮ್ಮ ಕಾರ್ಯಕ್ರಮ ಕಂಬಳ ಪಂಡ ಐಕ್ಲ ಒಂಜಿ ದೇವರ ಶಕ್ತಿ ಉಂಡು ಕಂಬಳದ ಪಿರ ಒಂಜಿ ಆತು ಬೆಂತು ನಕಲ್ನ ಬೆನ್ಪಾಟಿಗೊಂಡು ಪೊರ್ಮಾಟಿಗೊಂಡು ಕೆಲವು ಜನಕ್ಕಲು ಮಾತ ಬತ್ತದು ಎಂಕಲ ಕಂಬಳ ಪಂಡ ಸೇರೋಣ್ಣಂಚಿನ ಪೊರ್ಲು ಈ ಕಂಬಳಡುಂಡು ಅವು ಈ ಕಂಬಳದ ಪೆರ್ಮೆ ನಾವು ಮಾತ ಬತ್ತ ಸೇರೊಂದು ಕಂಬಳದ ಕೂಟನು ಉದಿಪನ ಮಲ್ತೊಣಗ ಅದು ಮಾತಿಡಲಕ್ಕೇನೊಂದುಲ್ಲೆ ಧರ್ಮಗುರುಕುಲ ನಕಲುಳ್ಳೇರು ದೇವಸ್ಥಾನದ ಪುರೋಹಿತ ವರ್ಗದ ಕಲುಳ್ಳೇರು ಬೇತೆ ಕ್ಷೇತ್ರೋಡು ಸಾಧನೆ ಮಲ್ತಿನ ಸಾಧಕರ ನಕಲುಳ್ಳೇರು ಅವರ ಮಾತು ಸೇರೋಡಣ್ಣ ನೀ ಅಲ್ಪೊಲೆ ನೀರೊಂಜಿ ಕೊರಲೆನ ಪರ್ಪುಣ ಐನೋಳು ಕಾರ್ಡದಿ ಒಂದು ಓಡೆ ಪೋಪುಣ್ಣಿ ಮಾತ ಸೇರೊಂದು ಪತ್ರಿಕಾ ಮಾಧ್ಯಮದ ಮಿತ್ರರ ನಕಲುಳ್ಳೇರು ಮುಕ್ಕಳು ಮಾತ ಸೇರೊಂದು ಈ ಕಂಬಳವನ್ನು ಅರ್ಥಪೂರ್ಣವಾದ ಉದಿಪನ ಮಲ್ತನೋಡು ಶ್ರೀಯುತ ನಟೇಶ್ ಪೂಜಾರ್ ಉಬಾರದ ಮಣ್ಣದ ಮಗೆ ತುಳುನಾಡ ಸಂಸ್ಕೃತಿದ ಪ್ರತೀಕದ ಅರಲ್ಪಯರ ತಾನುವರಿ ಕಾರಣೀಭೂತ ರಾಪುನ ಬೇತೆ ಕಾರ್ಯಕ್ರಮಡು ಮಲ್ಲ ತಾನಿಯಾದ ಉಪಸ್ಥಿತಿ ರೂಪುನ ಎಂಕಲ ಮೋಕೆದ ನಟೇಶ್ ಪೂಜಾರ್ಲು
ಇತ್ತೆ ದೀಪನು ಪೊತ್ತಾದ ಅರಲ್ಪಾದ ಉದಿಪನ ಮಲ್ಪೇರೊಳ್ಳೇರು ಮಾತೆಲ್ಲ ಸೇರೊಂದು ಈ ಕಾರ್ಯಕ್ರಮನು ಪೊರ್ಲುಡು ಮಲ್ತೊರ್ಗ ಅಂತ ಕೇಳೊಂದಿಲ್ಲ. ವಿಘ್ನ ನಿವಾರಕ ಗಣಪತಿ ದೇವರಿಗೆ ತರಣೆ ತಗ್ಗ ಒಂದು ಶಾಸಲಿಂಗೇಶ್ವರ ದೇವರ ನಂಚನೆ ಮಹಾಕಾಳಿ ಅಪ್ಪೆಯನ್ನು ಪಾದಗು ಅಡ್ಡಬೂರ್ದು ಈ ಜಾಗದ ನಿಲಾಯಿನಂಚಿನ ಮಾತ ಕಾರ್ಮಿಕದ ದೈವಲೇಗಿನ ಅನುವನುಕೇನೊಂದು ಪರಮ ಪೂಜ್ಯ ರಾಜಶ್ರೀ ಪದ್ಮವಿಭೂಷಣ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೇರ್ನ ಆಶೀರ್ವಾದವನ್ನು ಬೇಡೊಂದು ಶ್ರೀ ನಂದಾವರ ಉಮೇಶ್ ನೇರನ ಗೌರವ ಗುರಿಕಾರ್ಮೇಡು ಕೋಡಿಂಬಾಡಿ ಶ್ರೀ ಅಶೋಕ್ ಕುಮಾರ್ ರೈಕೊಳ್ನ ಗುರಿಕಾರ್ಮೇಡು ನಡಪಂಚಿನ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಕರತ್ತ ಉದಿಪಾನ ಒಂದುಂಡು ಪುರೋಹಿತರ್ನ ಮುಖಾಂತರ ಶಾಸಲಿಂಗೇಶ್ವರ ದೇವಿಯರ ಮುಖ ಮಾಕಲಬ್ಬಿನ ಪ್ರಸಾದನು ಇಡೀ ಕೊಣಪಣತ್ತ ಮೂಲಕ ದೀಪವನ್ನು ಪೊತ್ತ ತಾರಾಯಣ ಹಾಕದ ಪ್ರಸಾದನ ಕರೆಕಪ್ಪಾಣಿತ ಮೂಲಕ ಕರತ್ತ ಉದಿಪಾನ ಒಂದುಂಡು ನಾಯರ್ದ ಎಲ್ಲೇ ವಿಭಾಗ ಯಜಮಾನರ ಗಮನಿಸಲಿ ಉದಿಪನಾಯಿ ಶಾತಕನಿಗಳ ಕಟ್ಟರೆ ತಯಾರಾದ ಬರೋಡು ಜಪ್ಪೊಂದು ಪಂತ ಒಂಜೆ ಪಾದಕ ತೋಜೊಂದಿದ್ದಾರೆ ಸಮಯ ಕೊಡ್ತುಂಡು ಎರ್ಲಿನ ಯಜಮಾನರನಾಕಲ ಇತ್ತೆರ್ನ ಬತ್ತ ಭಾಗವಹಿಸೋಡು ಉದಿಪನದ ಕಾರ್ಯಕ್ರಮ ಭಾಗವಹಿಸೋಡಕಲು ಎರ್ಲಿನ ಯಜಮಾನರನಾಕಲ ಅಣ್ಣ ಮೂಲ ಭಾಗೋಡು ಇತ್ತನಾಕಲು ಉದಿಪನದ ಕಾರ್ಯಕ್ರಮ ನಿಖಿಲ ಭಾಗವಹಿಸೋಡು ನಿಖಿಲ ಕಂಬುಲ ನಮ್ಮ ಕಂಬುಲ ಬಲೆ ಮಾತೆಲ್ಲ ಸೇರೊಂದು ಕಂಬುಲನ್ನು ಉದಿಪನ ಮಲ್ತೊನ್ಗ ತೀರ್ಪುಗಾರ ಮಂಡಳಿದ ಮಾತೆರ್ಲ ಬತ್ತದ ಇತ್ತು ಬತ್ತ ನಕಲು ಉದಿಪನಡು ಕೈ ಸೇರ ನೋಡು ಎರ್ಲಿನ ಯಜಮಾನ್ರ ನಕಲ ಕೈ ಸೇರ ನೋಡು ಮಾತ ಕಂಬಳದ ಅಭಿಮಾನಿಲು ಉಬಾರ್ದ ಕಂಬಳದ ಮಾತ ಪದಾಧಿಕಾರಿ ನಕಲು ಮಾತೆರ್ಲ ಬತ್ತ ಸೇರೊಂದು ಈ ಉದಿಪನಡು ಪಾಲು ಪಡೆಯೋಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ಆ ನೇರಳೆ ಮುಂಡ ಸೇರ್ ಮಾತ ಕಟ್ಟೊಂದನ ಅಕಲು ಮಾತೆರ್ಲ ಬತ್ತು ಸೇರೋಣ್ಗ ಕರ್ನಾಣ ಬಲೆ ಶ್ರೀಯುತ ಕರುಣಾಕರ ಸುವರ್ಣರ್ಲ ನಮ್ಮೊಟ್ಟಿಗೆ ಅಲ್ಪ ಮೆರವಣಿಗೆ ಇತ್ತೇರಿ ಅಲ್ಪ ಚಾಲನೆ ಕೊಡ್ತೇರಿ ಇತ್ತೆಲ್ಲ ಬತ್ತ ಕೈ ಸೇರೊಂದಿಲ್ಲ ಅರೇನ ಮೋಕೆಡ್ ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ವ್ಯವಸ್ಥಾಪಕ ಸಮಿತಿ ಅಧ್ಯಕ್ಷರೇ ಜಯಂತಪುರಲ್ಲಿರುವಂತೆ ಪಿರ ಅಂತಂದಿಲ್ಲ ಅಲ್ಲ ಪೋದು ಸೇರೋಲ್ಲ ಇರ್ಲ ಇದು ಬಾರಿ ಟ್ವಿಯರ್ನೇ ಅಪರೂಪದ ಹೋಗ್ತಾರೆ ಇಂಕ್ಲಿಗೆ ವ್ಯವಸ್ಥಾಪಕ ಸಮಿತಿ ಸದಸ್ಯರು ಜಯಂತಪುರೊಳಿಯರು ಆರ್ಲ ಮೋಕೆಟ್ ಸ್ವಾಗತ ಮಲ್ತೊಂದಿಲ್ಲ
ಧನ್ಯಕುಮಾರ್ ರೈಕಲ್ ಇಂಕಲ ಮಾತೆ ಏಪಲ ವರ್ಷಗಳ ಕಂಬಳ ನಮ್ಮೊಟ್ಟಿಗೆ ಪುನಃ ಧನ್ಯಕುಮಾರ್ ರೈಕಲ ಬತ್ತ ಭಾಗವಹಿಸೋದಿಲ್ಲ ಅದೆಲ್ಲ ಉದಿಪಣದ ಈ ಕಾರ್ಯಕ್ರಮ ಮೋಕೆಡೆ ಸ್ವಾಗತ ಮಲ್ತೊಂದಿಲ್ಲ ಬಿಳಿಯೂರು ಗುತ್ತು ಧನ್ಯಕುಮಾರ್ ರೈಕಲ್ ಅಲ್ಪ ಎರ್ಲಿನಕ್ಲಿ ಗಂಜಿ ದಿಯರ್ಲ ಪರಿಯರ್ಲ ನೀರು ವ್ಯವಸ್ಥೆ ಅಲ್ಪ ಕ್ಯಾಂಟೀನ್ ಅಲ್ಪ ಮುಗಿದನಿಗೆ ನಾಡಿ ಏರು ಜವಾಬ್ದಾರಿ ಅಲ್ಪರ ಪೋಡಾಡಿ ನೀರ್ದ ವ್ಯವಸ್ಥೆ ಮಲ್ಪುಣಕ್ಲಿ ನೀರಾವರಿದ ಅನ್ನ ಗಾಡಿ ದಕ್ಕಲು ಆ ವಿಲಾಸ್ ಐಸ್ ಕ್ರೀಮ್ ದಕ್ಲಿ ಅಲ್ಪದ ಗಾಡಿ ಉಂತಾರಿ ಜಾವೆ ಓೇ ಗಾಡಿಲೇನೆ ಸಾಜಿರ ಉಂತಾ ಹೊಡ್ಚಿ ಅಣ್ಣ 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 ಅಲ್ಪ ಅದು ಬಂದಾಗ ಏನು ಪ್ರಕಾಶರೇ ಓ ಪ್ರಕಾಶರೇ
10 ಗಂಟೆಗೆ ನಮ್ಮ ಇರು ಜಪ್ಪಾರ ಪಂತ ಉದಿಪ ನಾಯಕುಡ್ಲೆ ಜಪ್ಪೋಲಿ ನಂಕದಲ್ಲ ಮುಳ್ಳು ಸಭಾ ಕಾರ್ಯಕ್ರಮ ಆವೊಂದು ಪುಣು ಇರು ಜಪ್ಪ ಒಂದೇ ಪುಣಿ ಪಲ್ಲೆ ಲೆಪ್ಪನಿ ನಾವೇ ನಿಲ್ಲಕ್ಕಲೆ 10 ಗಂಟೆಗೆ ಸಮಯ ಕೊಡ್ತೋಳು ಕರೆ ಉದಿಪನಾತನು ಒಂದೇ ಒಂಜಿ ಪಾದಕಲು ಕಟ್ಟದ ಬತ್ತಿಚಾರಣ್ಣ ಕಟ್ಟದ ಬರೋಡು ಮಾತ ಬಿನ್ನಿರ್ನಕ್ಕೆಲ್ಲ ಬಲ್ಪುದ ಉದಿಪನದ ಕಾರ್ಯಕ್ರಮ ಪಾಲು ಪಡೆಯೋಣ ಮಾತ ಬಿನ್ನಿರ್ನಕ್ಕೆಲ್ಲ ಮಿತ್ತ ಚಾವಡಿ ಬರೋಡು ಬಂದು ಮೋಕೆಡಕ್ಕೇನೊಂದಿಲ್ಲ ಕಂಬಳ ಸಮಿತಿ ಅಧ್ಯಕ್ಷರೇ ಅಂಚನೆ ಪದಾಧಿಕಾರಿನಕ್ಲೆ ಮಾತಿನಲ್ಲಿ ತೊಂದು ಬರೋಡು ಬಲ್ಪುದ ಉದಿಪನದ ಕಾರ್ಯಕ್ರಮ ಇತ್ತೆ ಉದಿಪನ ಆತನ ಬಾರಿ ಸಂತೋಷಡು ನಟೇಶ್ ಪೂಜಾರ್ಲು ಉದಿಪನ ಮಲ್ದಿರ ಮಾತ ಭಿನ್ನಾತಿ ಗಣ್ಯರು ಸೇರೊಂದು ಈ ಕಾರ್ಯಕ್ರಮ ಪಾಲು ಪಡೆಯುಂಡ ಇತ್ತೆ ಮಿತ್ತ ಚಾವಡ್ಡಿ ಉದಿಪಣದ ನುಡಿತ್ತ ಪುರ್ಪ ಅರಳಾಯರೊಂಡು ಮಾತೆರ್ಲ ಬುಲ್ಪುದ ಬಿನ್ನಿರ್ನಕ್ಲೆ ಮಿತ್ತ ಚಾವಡಿ ಬತ್ತದ ಕೈ ಸೇರೋಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಇರ್ಲಿನಕ್ಕಿಲ್ಲ ನಾವೆಡ್ದು ಎಲ್ಲಿಯಾಕಲ್ಲಣ್ಣ 10 ಗಂಟೆ ಪೊರ್ತು ಟೈಮ್ ಪುದರ್ ಸಮಯ ಕೊಡ್ತಾ ಬಾರಿ ಪೊರ್ಲೋಡು ಪುರೋಹಿತರು ದೈವ ದೇವರಿನ ಪೂರ ನೆನೆತ್ತೊಂದು ಮಾತ ಧರ್ಮ ಗುರುಕುಲ್ನಕ್ಲೆ ಒಂಜಿ ಆದ ಒಟ್ಟು ಸೇರೊಂದು ಬಾರಿ ಸಂತೋಷೋಡು ಉದಿಪಣದ ಕಾರ್ಯಕ್ರಮ ನಡತ ಬತ್ತಂಡು ಇತ್ತ ಮಿತ್ತ ಚಾವಡ್ಡು ಮಾತೆರ್ಲ ಕೈ ಸೇರೊಂದು ನಮ್ಮ ಉದಿಪನದ ಸಭಾ ಕಾರ್ಯಕ್ರಮ ನಡಪರೊಂಡು ಐತೊಟ್ಟಿಗೆ ನಾವೆಡ್ದು ಎಲ್ಲಿಯಾಕಲ್ಲಣ್ಣ ಕಟ್ಟು ತಯಾರಾದ ಬರೋಡು ಲೆತ್ತೊಳ್ಳೆ ಕೊಡೋರ ಅಣ್ಣ ನಾಯರ್ದಲ್ಲಿ ಯಜಮಾನ ಗಮನಿಸಲಿ 10 ಗಂಟೆಗಿಂತ ಪಂತ 10 ಗಂಟೆ ಖರೀದಾತನು ಕರೆ ಉದಿಪನಾದಾತನು ಒಂಜೇ ಒಂಜಿ ಪಾಲ್ ದಾಖಲೆ ಕಟ್ಟದ ಬತ್ತೀಜಾರಣ್ಣ ಕಟ್ಟದ ಬರಡು ಸಾಕಾರ ಕೊರಡು ಅಲ್ಪ ನಾಸಿಕೆ ಬ್ಯಾಂಡ್ ದಾಖಲೆ ಹಂಚಿಪೋಡು ಒಂಚೂರು ಇರಲು ಒಂಥರ ಜಾಗ ಅವಡು ಅಂಚ ಗೌರವಾಧ್ಯಕ್ಷರೇ ಉಮೇಶ್ ಶೆಣೆಯರೇ ಬರೋಡು ಅಧ್ಯಕ್ಷರು ಅಶೋಕ್ ರೈಕಲ್ ಉಳ್ಳೇರು ಸೀತಾರಾಮ್ ಶೆಟ್ರೆ ಅಂಚನೆ ನಮ್ಮ ಕಮ್ಮುಲ ನಿಕ್ಲೆ ಲೆಪ್ಪರೆಂಜಿ ಬತ್ತ ಮಿತ್ತ ಚಾವಡಿ ಕೈ ಸೇರೋಣಿ ಕೇಶವ ಬಂಡರ್ಲೆ ಸೀತಾರಾಮಣ್ಣ ಉದಿಪನ ಮಲ್ತನ ನಟೇಶ್ ಪೂಜಾರ್ಲ ಮಿತ್ತ ಚಾವಡಿಗೆ ಬರೋಡು ಸಭಾ ಅಧ್ಯಕ್ಷತೆ ವಹಿಸುವಂಡ್ರಪ್ಪನ ಕರುಣಾಕರ ಸುವರ್ಣರೇ ಬೈದೇರಿ ನಟೇಶ್ ಉಳ್ಳೇರಿ ಧನ್ಯಕುಮಾರ್ ರೈಕಲ್ ಉಳ್ಳೇರಿ ಪ್ರವೀಣ್ ಕುಮಾರ್ ಕದಿಕಾರು ಬೀಡ್ ಆರ್ಲ ಉಳ್ಳೇರಿ ವಿಶ್ವಾಸ್ ಶೆಣೆಯರು ರಾಜೇಶ್ ಎಲೆಕ್ಟ್ರಿಕಲ್ಸ್ದ ಮಾಲಕೇರಿ ಮಿತ್ತು ಚಾವಡಿಗೆ ಬರೋಡು ಜಗದೀಶ್ ನಾಯಕರ ಅಧ್ಯಕ್ಷರೇ ರೋಟರಿ ಕ್ಲಬ್ ಉಪ್ಪಿನಂಗಡಿ ಮೇರ್ಲ ಬರೋಡು ರೆವರೆಂಡ್ ಫಾದರ್ ಎಬೆಲ್ ಲೋಬೋ ಧರ್ಮಗುರುಕುಳು ದೀನರ ಕನ್ಯಾಮಾತೆ ದೇವಾಲಯ ಉಪ್ಪಿನಂಗಡಿ ಮೇರೆ ಭಾರಿ ಪೊರ್ತು ದುಂಬೆ ಬತ್ತ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಶ್ರೀಯುತ ಹಾಜಿ ಮುಸ್ತಫಾ ಕೆಂಪಿ ಅಧ್ಯಕ್ಷರು ಜುಮಾ ಮಸೀದಿ ಉಪ್ಪಿನಂಗಡಿ ಶ್ರೀಯುತ ಸಂಕಪ್ಪ ಶೆಟ್ಟಿ ಮಾಜಿ ಆಡಳಿತ ಮುಕ್ತೇಶ್ವರ ಶ್ರೀ ಮಹಿಷಮರ್ದಿ ದೇವಸ್ಥಾನ ಮಠಂತಬೆಟ್ಟು ಶ್ರೀ ಮಹಾಲಿಂಗ ಕಜೆಕಾರು ಕಾರ್ಯದರ್ಶಿಗಳು ಕಟ್ಟಡ ಕಾರ್ಮಿಕರ ಸಂಘ ಉಪ್ಪಿನಂಗಡಿ ಶ್ರೀಯುತ ಸುರೇಶ ಮಾಲಕರು ಗಜಾನನ ಟ್ರೇಡರ್ಸ್ ಉಪ್ಪಿನಂಗಡಿ ಅಂಚನೆ ದಿವ್ಯಪ್ರಭಕ್ಕ ಮಿತಿ ಚಾವಡಿ ಉಪಸ್ಥಿತರುಳ್ಳೇರು ದಿವ್ಯಪ್ರಭಾ ಗೌಡ ಚಿಂತಳ್ಕ ಮರು ಬಯ್ಯದ ಕಾರ್ಯಕ್ರಮ ನಮ್ಮ ಮುಖ್ಯ ಭಿನ್ನರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರ ಆರ್ಲ ಉಪಸ್ಥಿತರುಳ್ಳೇರು
ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರೆ ಕಂಬಳದ 37ನೇ ವರ್ಷದ ಈ ಕಂಬಳ ಕೂಟಗೆ ಪ್ರಕಾಶ್ ಎಂಗ್ಲ ಕಬಾ ಕಾರ್ಯಕ್ರಮ ಶುರು ಮಲ್ಪ ಜಪ್ಪೋಣ ಜಪ್ಪಾಲಿ ಒಂದು ಮಿನಿಟ್ ಯುವ ತೀರ್ಪುಗಾರರಾದ ಶ್ರೀಯುತ ಸತೀಶ್ ಹೊಸ್ಮಾರ್ ನಮ್ಮಡಪ್ಪ ಪಾಲ್ಪಡ್ತಾರೆ ಅರಣ್ಯ ಪೊರ್ತೋಡು ಕಂಬಳ ಕ್ಷಮಿತ ಪರವಾದ ಕಂಬಳ ಅಭಿಮಾನಕಲ ಪರವಾದ ಎಲ್ಲ ಯಜಮಾನಕಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದು ಲಾಂಚನೆ ಪಿರರೆ ಯುವ ತೀರ್ಪುಗಾರೆ ಎಂಗಳ ಆತ್ಮೀಯ ರೈನಂಚಿನ ಶ್ರೀಯುತ ಸಿರ್ಲಾಲು ಸುದೀಪ್ ಹೆಗ್ಡೆರೆ ನಮ್ಮಡಪ್ಪ ಪಾಲ್ಪಡ್ತಾರೆ ಅರಣ್ಯ 37ನೇ ವರ್ಷದ ಕೂಟಗೂ ಆತ್ಮೀಯವಾದ ಕೂಟದ ಪರವಾದ ಸ್ವಾಗತ ಮಂತಂದುಲ್ಲ ಅರೆಲ್ಲ ಈ ಪೊರ್ತೋಡು ಎಲ್ಲ ಯಜಮಾನಕಲ ಪರವಾದ ಕಮಲದ ಅಭಿಮಾನಕಲ ಪರವಾದ ಸಮಸ್ತ ಕಮಲಾಭಿಮಾನಕಲ ಪರವಾದ ಆತ್ಮವಾದ ಸ್ವಾಗತ ಮೊದಲನೇ ನಾಯಕರಲ್ಲಿ ವಿಭಾಗದ ಯಜಮಾನರಾಗಲು ಒಂದೇ ಪಾಲ್ದಾಕಲು ಕಡದಾರದ ಬತ್ತಿದ್ದಾರೆ ಬರೋಡು 10 ಗಂಟೆ ಪಂತಳು ಒಂದೇ ಪಾಲ್ದಾಕ ತೋಜೊಂದಿದ್ದಾರೆ ಬಲೆಯನ್ನ ಸಹಕಾರ ಕೊರ್ಲಿ ಬತ್ತನ ಜಪ್ಪವನೇ ಪ್ರಕಾಶರೇ ಜಪನ್ ಜಪನ್ ಕಾಪೇರೆ ಜಾವೆ ಸರಿ ಎಂಗ್ಲ ಸ್ಟಾರ್ಟ್ ಶುರು ಮಲ್ಪ ನಿತ್ಯ ನಿರಂತರವಾದ ನೆತ್ತಿಗೆ ನಿರಲಾದ ಕಾಪುನ ಮೂಜಿ ಮಕ್ಕೆ ಜಾತ್ರೆಡ್ಲ ಮಾತ ಭಕ್ತಾದಿಗಳಿಗೆ ಪೊರ್ಲುದ ಪ್ರಸಾದನು ಕೊರ್ಪುಣ ಕ್ಷೇತ್ರ ದಕ್ಷಿಣ ಕಾಶಿಯಿಂದ ಪುಗರ್ತೆನ ಪಡೆಯಿನ ಈ ಕ್ಷೇತ್ರ ಕಾಶಿಗೆ ಪೋಯಿನ ಪುಣ್ಯ ದೇವರನ್ನು ತಗೊಂಡು ಪನ್ಪುಣೇನ ಹಿರಿಯಕ್ಲ ಪನ್ಪುಣ ನಮಕ್ಕೆ ಏನೊಂದಿತ್ತ 35 ವರ್ಷೊಳ್ಳ ದೇವರನ ಕಾರ್ಯಕ್ರಮ ಅಂದೇ ಪನ್ಪುಣ ದೃಷ್ಟಿಡು ಕಾರ್ಯಕ್ರಮಗಳು ಕಂಬಳ ಉಬಾರ್ದ ಕೂಟ ಬಾರಿ ಪೊರ್ಲೋಡು ನಡ್ತೊಂದು ಬತ್ತನೊಂದು ದೇವರನ ಆಶೀರ್ವಾದ ನಮ್ಮ ಎನ್ನೆಯೊಂದಿಲ್ಲ ಅಪ್ಪ ಮಹಾಕಾಳಿ ಮಕೆ ಜಾತ್ರೆದ ಮಹಾಕಾಳಿ ನೇಮದ ಸಂದರ್ಭಡು 1000 ಪಾಲೆ ದಾನಿಟ್ಟು ಕಂಗೊಳಿಸೋನ ಆ ಪೊರ್ಲನ್ನು ತುಯ್ಯರ ಸಾಧ್ಯತೆನೇ ಇಜ್ಜಿ ಪನ್ಪುಣ ಹಿರಿಯಕ್ಕಲ್ನ ಪಾತ್ರರು ನಮ್ಮ ಮಾತ ಇನಿ ಆ ಕ್ಷೇತ್ರದ ಸೇರೊಂದು ದೇವರನ ಆಶೀರ್ವಾದವನ್ನು ಪಡೆಯೊಂದಿಲ್ಲ ಆ ಕ್ಷೇತ್ರದ ಸೇವೆಯನ್ನು ಪನ್ಪುಣ ದೃಷ್ಟಿಕೋನ ಒಂದು 35 ವರ್ಷ ನಡತು ಬತ್ತನ ಕೂಟ ಆ ಉಭಾರ್ದ ಕೂಟ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ಅಂದು ನಂಗೆ ಅತೀವ ಸಂತೋಷ ಪಣ್ಣೊಂದಿಲ್ಲ ಇನಿ ಮಾತೆರ್ನಲ ಸಾಕಾರ ಅಭಯ ಆಶೀರ್ವಾದಡು 37ನೇ ವರ್ಷದ ಆ ಉದಿಪಣದ ಕಾರ್ಯಕ್ರಮ ಮಾತ ಬತ್ತದು ಭಿನ್ನಾತಿ ಭಿನ್ನೇರ ಮಾತ ನಮ್ಮ ಎಲ್ಲ ನಿಜಮಾಂಟ ನಕಲು ಎರುಪತ್ತು ನಕಲು ತೀರ್ಪುಗಾರರ ಮಂಡಳಿದಕ್ಕಲು ಮಾತೆಲ್ಲ ಸೇರೊಂದು ಒಂದು ನಮ್ಮ ಕಂಬಳ ಉಬಾರ್ದ ಕಂಬಳ ಪನ್ಪ ದೃಷ್ಟಿಡು ಪಾಲು ಪಡೆಯುವ ನಾವೊಂದು ಸಂತೋಷ ಸಂಭ್ರಮ ನಂಗೆ ಮಾತೆರಲ್ಲ ಉಂಟು ಆಟ ಕೂಟ ನೇಮ ಕೋಲ ಅಂಕ ಆಯನ ತಂಬಿಲ ಕಂಬಳ ಪನ್ಪುಣ ಆ ತುಳುನಾಡದ ಸೌಭಾಗ್ಯದ ಪೊರ್ಲು ನಂಗೆ ತುಯ್ಯರ ತಿಕ್ಕ ನಾವು ನಮ್ಮ ಭಾರಿ ಧನ್ಯರೆಂದು ಪನ್ಪುಣ ಪಾತ್ರವನ್ನು ಪಂಡೊಂದು ನಮ್ಮ ಉಬಾರ್ದ ಕೂಟದ ಉದಿಪುರದ ಕಾರ್ಯಕ್ರಮ ಉಲ್ಲ ಬತ್ತಿ ಬಿನ್ನೆರಿನ ಕೊಂಡಾಡ್ದಾಕ್ಲಿನ ಮೋಕೆಡು ಎದುಕೊಂಡು ನಾವು ನಮ್ಮ ಸಂಪ್ರದಾಯ ಡಾಕ್ಟರ್ ಡಿ ವಿ ವೀರೇಂದ್ರ ಹೆಗ್ಡೇರ್ನ ಶುಭಾಶೀರ್ವಾದೋಡು ನಮ್ಮ ಊರದ ಮಣ್ಣು ತಮಗೆ ಮಾತೆಕೆಲ ಎದುರುಂತದು ವಿನಯದ ಸಾಕಾರ ಮೂರ್ತಿ ಆದ ಮಾತೆರನ ಪ್ರೀತಿಡು ಜನನು ಸೇರೋಣ ಒಂಜಿ ಜನಾಕರ್ಷಣೆದ ಜನಕ್ಕುಲ್ನ ಒಂಜಿ ಪ್ರೀತಿದ ಸೇವೆ ಮಲ್ಪಡ ಭಾಗ್ಯಾನ್ ಪನ್ಪಡ ದೃಷ್ಟಿಕೋನಡು ಜನಸೇವೆ ಉಪ್ಪಿದಣ್ಣಾರು ಅಶೋಕ್ ರೈಕರು ಏತಾ ವರ್ಷೋಡು ಆ ಜನಸೇವೆಯನ್ನು ಮಲ್ತೊಂದುಲ್ಲೇರು ಆನ ಸಾರಥ್ಯ ನಡಪುನ ಈ ಕೂಟ ಅಶೋಕ್ ರೈಕಲ ಸಾರಥ್ಯದ ಕೂಟ ಉಮೇಶ್ ನಯ್ಯದ ಗೌರವಾಧ್ಯಕ್ಷತೆದ ಕೂಟ ಮಾತ ಕಂಬಳ ಸಮಿತಿಗಳ ಸೇರೋಣ ಕೂಟ ಮಾತ ಎರ್ಲಿನ ಯಜಮಾನಗಳ ಸೇರೊಂದು ಪೊರ್ಲು ಮಲ್ತೊನ್ನ ಕೂಟ ಮಾತೆರ್ಲ ಇತ್ತದು ತೀರ್ಪುಗಾರರ ಮಂಡಳಿದಕ್ಕಲು ಎಲ್ಲ ಯಜಮಾನಕಲು ಮಾತೆರ್ಲ ಇತ್ತದು ನಮ್ಮ ಕೂಟ ಅಂದು ಪನ್ಪುಣ ಅವನ್ನಿ ಸಂತೋಷಡು ಸೇರೋಣ ಕೂಟನೇ ಉಬಾರ್ದ ಕೂಟ ಅಂದು ಪಣ್ಣದು ಬತ್ತನ ಮಾತ ಭಿನ್ನರೆಲ್ಲ ಅರ್ತಿ ಪಿರ್ತಿಡು ಸ್ವಾಗತ ಮಲ್ತು ನೋಡೊಂದು ಎಂಕಲ್ನ ಕೋಶಾಧಿಕಾರಿಲಾಯನ ಶ್ರೀಯುತ ಸೀತಾರಾಮ್ ಶೆಟ್ಟಿ ಹೆಗ್ಡೆ ಮೇಡ ಪ್ರೀತಿದ ಕೇನೊಂದುಲೆ ಬಲೆ ಸೀತನ್ನ ಮಾತೆರನ್ನ ಸ್ವಾಗತ ಮಲ್ತೊನ್ಗ 10 ಗಂಟೆದ ಪುರ್ತುಕು ಸರಿಯಾದ ನಿಖಿಲ ಕರಗಿಜಪರ ಆಹ್ವಾನ ಕೊಡ್ತಾನ ನಾವಿರದಲ್ಲಿ ವಿಭಾಗದಾಗಲಿ ಕಟ್ಟುತ್ತಾ ಇರತ್ನಗಳು ಬಲ್ಲೆನ ತಡಮಲ್ಪರ ಬಲ್ಲಿ ಆಯ್ನತ್ತು ಬೇಗ ಕಟ್ಟುತ್ತಾ ಇರೋದು ಮಂಜೊಟ್ಟಿಗೆ ಬರೋದು ಉಪ್ಪಿನಂಗಡಿ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಚಿಂತನ ಪೂರ ದೇವರ ನೆನೆತಂದು ಅಂಚನೆ ಪೂರ ಧರ್ಮದ ದೇವರನ್ನು ಪೂರ ಮೂಲ ನೆನೆತಂದು ಎಂಕಲ ಈ ಕಾರ್ಯಕ್ರಮನು ಸ್ವಾಗತ ಕಾರ್ಯಕ್ರಮನು ಪ್ರಾರಂಭ ಮಾಡ್ತಂದಿಲ್ಲ ನಿತ್ಯ ದಿನತ್ತ ಎಂಕಲ್ನ ವಿಜಯ ವಿಕ್ರಮ ಕಂಬಳದ 37ನೇ ವರ್ಷದ ಕಂಬಳೋತ್ಸವ ಇನಿ ಎಂಕಲೆ ಉದ್ಘಾಟಕರಾದ ನಟೇಶ್ ಪೂಜಾರಿ ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ನಮ್ಮ ಉಬಾರದಾರೆ ಆರು ಮೂಲು ಇನಿ ಬತ್ತದ ನಮ್ಮ ಕಂಬಳದನು ಕರೆನ ಉದ್ಘಾಟನೆ ಮಾಡ್ತೀರಿ ಆರೆಗೆ ಎಂಕಲ್ನ ಕಂಬಳ ಸಮಿತಿ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಾಡ್ತಂದು
ಅಂಚನೆ ಇನಿತ ಸಭಾಧ್ಯಕ್ಷನು ವಹಿಸುವన్నారు ಕರುಣಾಕರ ಸುವರ್ಣರು. ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಆರ್ಲ ಮೂಲು ಉಪಸ್ಥಿತಿಯಲ್ಲಿದ್ದಾರೆ. ಆರನೆಯನ್ನು ಕಂಬಳ ಸಮಿತಿ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮತ್ತು ಬುಕ್ಕರೆ ಬಿನ್ನೆ ಎಂಕಲ್ನ ಹಿರಿಯರು ಹಿತಚಿಂತಕರು ಶ್ರೀಮಾನ್ ಧನ್ಯಕುಮಾರ್ ಜೈನ್ ಬೆಳೆಯೂರು ಗೊತ್ತು ಧನ್ಯಕುಮಾರ್ ರೈ ಬನ್ಪೇರು ಬೆಳೆಯೂರು ಗೊತ್ತು ಬೇರೆಲ್ಲ ಎಂಕಲ್ ಕಂಬಳ ಸಮಿತಿ ಪರವಾದ ಆರ್ಥಿಕ ಸ್ವಾಗತ ಮತ್ತು ಅಂಚನೆ ನವೀನ್ ಕುಮಾರ್ ಕಜಕ್ಕಾರ ಗುತ್ತು ಈ ಬೊಪ್ಪದ ಈ ಉಸ್ತುವಾರಿ ಸೂಪನಾರು ಆರಲ ಉಳ್ಳೇರು ಆರೆಗಳ ಎಂಕ್ಲು ಹತ್ಪೂರ್ವಕ ಸ್ವಾಗತ ಮಂತೊಂದುಲ್ಲ. ಬುಕ್ಕರಿ ವಿಶ್ವನಾಥ್ ಸೆನೈ ಮಾಜಿ ಸೈನಿಕರು ಆರಲ ಮೂಲ ಉಪಸ್ಥಿತಿ ಉಳ್ಳೇರು ಆರೆಗಳ ಎಂಕ್ಲು ಕಮಲ ಸಮಿತಿ ಪರವಾದ ಆರ್ಥಿಕವಾದ ಸ್ವಾಗತ ಮಂತೊಂದುಲ್ಲ. ಬುಕ್ಕರಿ ರಾಜೇಶ್ ರೈ ಮಾಲಕರು ರಾಜೇಶ್ ಎಲೆಕ್ಟ್ರಿಕಲ್ಸ್ ಉಪ್ಪಿನಂಗಡಿ ಬೇರೆಲ್ಲ ಕಮಲ ಸಮಿತಿ ಪರವಾದ ಆರ್ಥಿಕವಾದ ಸ್ವಾಗತ ಮಂತೊಂದುಲ್ಲ. ಬುಕ್ಕರಿ ಜಗದೀಶ್ ನಾಯಕ್ ಅಧ್ಯಕ್ಷರು ರೋಟರಿ ಕ್ಲಬ್ ಉಪ್ಪಿನಂಗಡಿ ಆರೆಲ್ಲ ಈ ಕಂಬಳ ಸಮಿತಿಗೆ ಹಾರ್ದಿಕವಾದ ಸ್ವಾಗತ ಮಂತೊಂದುಲ್ಲ. ರೆವರೆಂಡ್ ಫಾದರ್ ಎಬೆಲ್ ಲೋಬೋ ಧರ್ಮಗುರುಗಳು ದೀನಾ ಮಾತೆ ದೇವಾಲಯ ಉಪ್ಪಿನಂಗಡಿ ಬೇರೆಲ್ಲ ಎಂಕಲ್ನಾಡೆ ಬೈದೇರು ಆರೆಲ್ಲ ಹಾರ್ದಿಕವಾದ ಸ್ವಾಗತ ಮಂತೊಂದುಲ್ಲ. ದಿವ್ಯಪ್ರಭಾ ಚಿಲ್ತಡ್ಕ ಎಂಕ್ಲಿಗೆ ಪ್ರತಿಯೊಂದು ಕಾರ್ಯಕ್ರಮ ಸಾಕಾರ ಮಲ್ಪನ ಆರ್ಲ ಮೂಲ ಕಾರ್ಯಕ್ರಮ ಉಳ್ಳೇರು ಆರೆಲ್ಲ ಎಂಕ್ಲು ಹೃತ್ಪೂರ್ವಕ ಸ್ವಾಗತ ಮಂತೊಂದುಲ್ಲ. ಬುಕ್ಕರಿ ಬಿನ್ನೆ ಸಂಕಪ್ ಶೆಟ್ರು ಮಾಜಿ ಆಡಳಿತ ಮುಕ್ತೇಶ್ವರು ಮೈಸಮರಿ ದೇವಸ್ಥಾನ ಕೋಡಿಂಬಾಡಿ ಆರೆಲ್ಲ ಸ್ವಾಗತ ಮಂತೊಂದುಲ್ಲ. ಆಸ್ಮಾ ಉಮರ್ ಆರ್ಲ ಎಂಕ್ಲ ಮಿತ್ತು ಪ್ರೀತಿ ದೀದ ಇನಿ ಎಂಕ್ಲನೊಟ್ಟಿಗೆ ಉಳ್ಳೇರು ಆರೇನು ಎಂಕ್ಲು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕ ಸ್ವಾಗತ ಮಂತೊಂದುಲ್ಲ. ಬುಕ್ಕರಿ ಮಾಲಿಂಗ ನಾಯ್ಕರು ಕಜಕ್ಕಾರ್ ಆರು ಮೂಲೊಂದು ಆತು ಕೆಲಸ ಮಲ್ಪುನಾರು ಆರೆಲ್ಲ ಎಂಕ್ಲು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕ ಸ್ವಾಗತ ಮಂತೊಂದುಲ್ಲ. ಬುಕ್ಕರಿ ಸುರೇಶರು ಗಜಾನ ಟ್ರೇಡರ್ಸ್ ಉಪ್ಪಿನಂಗಡಿ ಬೇರೆಲ್ಲ ಎಂಕ್ಲು ಕಂಬಳ ಸಮಿತಿ ಪರವಾದ ಹಾರ್ದಿಕ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಎಂಕಲ್ನ ಕಂಬಳ ಸಮಿತಿ ಅಧ್ಯಕ್ಷರು ಶ್ರೀಮಾನ್ ಅಶೋಕ್ ಕುಮಾರ್ ಐಕ್ಲು ಆರೆಲ್ಲ ಆರ್ಥಿಕವಾದ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಗೌರವಾಧ್ಯಕ್ಷರಾಯಿನ ಉಮೇಶ್ ಸೆನೈಗಳು ಕಾರ್ಯಾಧ್ಯಕ್ಷರಾಯಿನ ಅಶೋಕ್ ಕುಮಾರ್ ರೈ ಅರ್ಪಿಣಿ ಗುತ್ತು ಆರೆಲ್ಲ ಆರ್ಥಿಕವಾದ ಸ್ವಾಗತ ಮಂತೊಂದುಲ್ಲ. ಬುಕ್ಕ ಪೂರ ಕಮಿಟಿ ಅಕ್ಲೆಲ್ಲ ಎಂಕ್ಲು ಪ್ರತಿಯೊಬ್ಬರನ್ನ ಸ್ವಾಗತ ಮಂತೊಂದುಲ್ಲ. ಅಂಚನೆ ಇಂಥ ದಿನೊಟ್ಟು ಬತ್ತಿಂಚಿನ ಕಂಬಳದ ಕೋಣದ ಮಾಲಕಿಯರು ಕಂಬಳದ ಅಭಿಮಾನಿಗಳು ಪೂರ ಪುಂಜನಕ್ಲು ಆಂಜನಕ್ಲು ಮಾತೇರಗಳ ಯಾನು ಎಂಕಲ್ನ ಕಂಬಳ ಸಮಿತವಾದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂತೊಂದುಲ್ಲ. ಇಡಗೆನ್ನ ಸ್ವಾಗತ ಭಾಷಣ ಮುಕ್ತಾಯ ಮಾಡ್ತೀನಿ. ಧನ್ಯವಾದ. ಸುಳ್ಯದ ಮಾಧವಗೌಡರು ಕಾಮಧೇನು ಎಂಟರ್ಪ್ರೈಸಸ್ ಸರ್ ಉಳ್ಳೇರು ಎಂಕ್ಲೊಟ್ಟಿಗೆ ಆರೆಲ್ಲ ಎಂಕ್ಲು ಎಂಗ್ಲ ಸಮಿತಿ ಪರವಾದ ಆರ್ಥಿಕ ಸ್ವಾಗತ ಅಂತಂದಿಲ್ಲ. ಪತ್ರಿಕಾ ಮಾಧ್ಯಮದಕ್ಲೇನು ದೃಶ್ಯ ಮಾಧ್ಯಮದಕ್ಲೇನು ಈ ಕಂಬಳನ್ನು ನಾನಾತ ಬೇತೆ ಬೇತೆ ಊರುಡು ಈ ಸುದ್ದಿನ ಬಲಿಪೇರ ಕಾರಣೀಭೂತರೇನ ಮಾತ ಮಾಧ್ಯಮದ ಮಿತ್ರರನ್ನ ಈ ಸಂದರ್ಭಡು ಪ್ರೀತಿ ಮಲ್ತೊಂದು ಪೊರ್ಲುದ ಸ್ವಾಗತ ಮಲ್ತನ ಎಂಕಲ ಹಿರಿಯಾರು ಭಾರೀ ಕಂಬಳಗೆ ಶ್ರಮ ಪಟ್ಟದು ಕೆಲಸ ಕಾರ್ಯ ಮಲ್ಪಟ್ಟು ಉರಿಯಾಯಿನ ಎಂಗಳ ಮೋಕೆದ ಹಿರಿಯನ್ನೇ ಸೀತಾರಾಮ ಶೆಟ್ಟರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು ಇತ್ತೆ ಬತ್ತನ ಮಾತ್ರೆಗಳ ಮೋಕೆದ ಸ್ವಾಗತ ಅಂಡು ನಮ್ಮನ್ನು ಉದ್ದೇಶದ ಪಾತೆರೊಲ್ಲೇರು ಉದಿಪನ ಮಲ್ತನಾರು ಎಂಕಲ ಯುವ ನಾಯಕೇಂದ್ರ ಪನೊಳಿ
ಮುರಣಿ ಬೈದೇರು ಬ್ಯಾಂಗ್ಳೂರುದು ಎನ್ನ ಊರುದ ಉತ್ಸವ ಅವು ದೇವರನ ಉತ್ಸವ ಅಂಡ ಕಂಬಳ ಉತ್ಸವ ಮುಟ್ಟೆ ಅನ್ನು ಪಾಲು ಪಡೆಯೋಡು ಕಂಬಳದ ಪೊರ್ಲುಣೆ ಅಂತುವೋಡು ಕಂಬಳದ ಪೊರ್ಲುಣು ಜನಕುಲು ತೂವೋಡು ಕಂಬಳ ಉಬಾರ್ದ ಕಂಬಳ ಪಂಡ ಯಾನು ಒಂಜಿ ಬಂಗೋಡು ಬಡತನೋಡು ಕೆಷ್ಟೋಡು ಆ ಪುರ್ತೋಡು ಇತ್ತಲ್ಲ ಇನಿ ದೇವರು ಎಂಕ್ಲಿ ಸಾಕ್ಷಾತ್ಕಾರ ಅದು ಎಂಕ್ಲಿ ಆಶೀರ್ವಾದ ಮಲ್ತೇರು ಆ ಋಣ ಸಂದಾಯ ಎನ್ನ ಊರ್ದ ಋಣ ಸಂದಾಯ ಮಲ್ಪೋಡು ಪನ್ಪುಣ ದೃಷ್ಟಿಡು ಊರ್ದ ಕಂಬಳ ಬತ್ತದು ಊರ್ದ ಕಂಬಳದ ಉದಿಪನ ಮಲ್ಪೇರೆ ಮಲ್ತನಾರಾಯಣ ಶ್ರೀಯುತ ನಟೇಶ್ ಪೂಜಾರ್ ಉದಿಪಣದ ನುಡಿಕೊರಡು ಪಂದಾರ್ಡ ಮೋಕೆಡು ಕೇಳೊಂದುಲೆ ಬಲೆ ನಟೇಶನ್ನ ತಡ್ಡು ಪೊರ್ಲುದ ಪಾತೆರ ಇರಿ ಉಪ್ಪಿನಂಗಡಿ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವರಿಗೆ ಅಡ್ಡಬೂರೊಂದು ಪರಮ ಪೂಜ್ಯ ರಾಜಶ್ರೀ ಪದ್ಮಶ್ರೀ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆ ಅವರ ಅವ್ರನ್ನ ಆಶೀರ್ವಾದಡು ನಡಪುನ ಅಶೋಕ್ ಕುಮಾರ್ ರೈಕ್ಲು ಮಲ್ಪನ ಈ ಕಂಬಲಾಗ ಆರೇಗ ಎಂದು ಕರೊಂದು ಬೊಕ ನೆಟ್ಟು ಬಿತ್ತನೆ ಬಿನ್ನೆರೆಗೆ ಪೂರ ಒಂಜೀವ ವಂದನೆ ಕೊರೊಂದು ನಮ್ಮ ತುಳುನಾಡದ ಕೃಷಿ ಸಂಸ್ಕೃತಿ ಕಂಬುಲ ನಮ್ಮ ಮಣ್ಣದ ಆಚಾರ ವಿಚಾರ ಒರಿಯೋಡೊಂದು ಅಂಡ ಯುವ ಪೀಳಿಗೆ ದುಂಬು ಬರೋಡು ಹಿರಿಯರನ್ನ ಮಾರ್ಗದರ್ಶನಡು ಸಂಸ್ಕೃತಿಗೆ ಧಕ್ಕೆ ಬರಂದಿನಕ್ಕ ನಮ್ಮ ಆಚಾರ ವಿಚಾರನು ಬೊಲ್ಪೋಡು ಪಂಡದು ಎನ್ನರಡ್ಡು ಪಾತೆರನ್ನು ಮುಗಿಪೆ ಜೈ ತುಳುನಾಡದ ಆಚಾರ ವಿಚಾರ ಒಂದು ಪೊರ್ಲಾದ ಅರಳದ ಬರಿಯಾರ ನಾವು ಮಾತೆಲ್ಲ ಐತೊಟ್ಟಿಗೆ ಸೇರೋಣ ಪನ್ಪಣ ಪೊರ್ಲದ ನೋಡಿಕೊರ್ನ ನಟೇಶರಿಗೆ ಮೋಕೆದ ವಂದನೆಯನ್ನು ಸಲ್ಲಿಕೆ ಮಲ್ತೊಂದು ಇತೆ ಕಂಬಳ ಕೂಟ ನಂಗೆ ಮಾತೆಲ್ಲ ಗೊತ್ತುಂಡು 10 ಜನ ಇತ್ತನೇ ಮುತ್ತೊಂದು ಪಂಡದ ಸೇರಿನ ಕೂಟನೇ ಕಂಬಳ ಕೂಟ ಪ್ರಾಸ್ತಾವಿಕವಾದ ಈ ಕಂಬಳದ ಬಗ್ಗೆ ನುಡಿಕೊರಡು ಪಂಡದ ಎಂಕಲ್ನ ಸಾರಥ್ಯನ ವಹಿಸೋಣ ಅಶೋಕ್ ಕುಮಾರ್ ರೈಕಲ್ಡ ಭಿನ್ನ ಮಲ್ತೊಂದುಲ್ಲೆ ದಡ್ಡು ಕಂಬಳದ ಪ್ರಾಸ್ತಾವಿಕ ನುಡಿಕೊರೊಂದು ಬೊಕ್ಕ ಬಯ್ಯಾಗ ಇರ್ಕು ಹನ್ಪರ ಆಂಡಲ ಇತ್ತೆ ಬೊಲ್ಪದ ಉದಿಪಂದ ಕಾರ್ಯಕ್ರಮಡು ದಡ್ಡು ಭಿನ್ನಾಣದ ನುಡಿಕೊರಡು ಪಂದು ಇಡ ಕೇಳೊಂದುಲ್ಲೆ ಬಲೆ ಅಶೋಕ್ ರೈಕಲೆ ಸಹಸ್ರಲಿಂಗೇಶ್ವರ ದೇವರನ ಅನುಗ್ರಹ ನಟ್ಟೊಂದು ಅಪ್ಪೆ ಮಹಿಷ ಮರ್ದಿನ ಅನುಗ್ರಹ ನಟ್ಟೊಂದು 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕೊರೆ ಕಂಬಳದ ಉದ್ಘಾಟನಾ ಸಮಾರಂಭದ ಉದ್ಘಾಟನೆ ನೆರವೇರಿಸದ ಕೊರನಂಚಿನ ಎನ್ನ ಮಿತ್ರರಾಯನ ನಟೇಶರೇ ವೇದಿಕೆದ ಮಿತ್ತಿತ್ತಿನಂಚಿನ ಹಿರಿಯರಾಯನಂಚಿನ ಕರುಣಾಕರ ಸುವರ್ಣರೇ ಎನ್ನ ಆತ್ಮೀಯರು ಮಾರ್ಗದರ್ಶಕರಾಯನಂಚಿನ ಧನ್ಯಕುಮಾರ್ ರೈಕೊಳ್ರೆ ಪ್ರವೀಣ್ ಕುಮಾರ್ ರೇ ನಿವೃತ್ತ ಮಿಲಿಟರಿದ ಯೋಧೆ ಆಯ್ನಂಚಿನ ವಿಶ್ವನಾಥ್ ಶೆಣೈರೆ ರಾಜೇಶ್ ಎಲೆಕ್ಟ್ರಿಕಲ್ದ ಮಾಲಕಿರಾಯನ ರಾಜೇಶ್ ರೈಕುಳೆ ಫಾದರ್ ವೆಬೆಲ್ ಲೋಬರೆ ಸಂಕಪ್ಪ ಶೆಟ್ರೆ ಮಾಲಿಂಗೆರೆ ಸುರೇಶರೆ ಆಸ್ಮಾರೆ ದಿವ್ಯಪ್ರಭಾ ಚೆಲ್ತಡ್ಕರೆ ವೇದಿಕೆದ ಮಿತ್ತಿತ್ತಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ ವೇದಿಕೆದ ಎದುರಡಿತ್ತಿನಂಚಿನ ಕಮಲಾಭಿಮಾನಿ ಬಂಧುಲೆ ಈ ಸಮಿತಿದ ಮಾತ ಪದಾಧಿಕಾರಿಲೆ ಪ್ರತಿ ವರ್ಷಲ ನಮ್ಮನೆ ಪಾತೇರು ನೈಕ್ ಈ ಸರ್ತಿ ಬೇತಾಕಲ್ಡ ಪಾತೇರು ಕಾದು ಬಣ್ಣ ನಮ್ಮ ಅಂದಾಜಿ ಅಂಡ ಕಂಬಳ ಬಣ್ಣಗ 37ನೇ ವರ್ಷದ್ದು ಭಾರಿ ಪೊರ್ಲುಡು ಕಂಬಳ ನಡ್ತೊಂದು ಬರ್ತೇನೆ ಐದಕ್ಕ ಬೇತೆ ಬೇತೆ ಜವಾಬ್ದಾರಿನ ವಹಿಸೋ ಒಂದು ಬೇತೆ ಬೇತೆ ಜನ ನಿರ್ವಹಣೆ ಮಲ್ತೊಂದು ಉಮೇಶ್ ಶೆಣೈರ್ಲ ಗೌರವಾಧ್ಯಕ್ಷರ ಒಂದು ಸೀತಾರಾಮ್ ಶೆಟ್ರು ಇಂಕಲ್ನ ಕೇಶವ್ ಭಂಡಾರ್ಲು ನಿರಂಜನ್ ರೇಖಲು ಅಶೋಕರು ಮಾತೆರ್ಲ ಮಾತ ಜವಾಬ್ದಾರಿ ವಹಿಸೋದಾರ ಇನ್ನು ಜವನೇರು ಪೂರ ವಹಿಸೋದಾರ ಜವಾಬ್ದಾರಿ ವಹಿಸೋದಾರ ಈ ಕಂಬಳ ಭಾರಿ ಪೊರ್ಲು ನಡಪೊಂದು ಇನ್ನು ಇಂಕಲ್ನ ನಿರೀಕ್ಷೆ ಇತ್ತಂದ್ರೆ ಸುಮಾರು ಒಂಜಿ ನೂತ ಅಜಿಪೋಡ್ದು ನೂತ ಎಲ್ಪ ಜೊತೆ ಎರುಕೊಲ್ನ ಯಜಮಾನರ ದಟ್ಟು ಭಾಗ್ಯ ಆಪೇರಿಂದ ಮನಪಣ ಎಂಕಲ್ನ ನಿರೀಕ್ಷೆ ಉಂಡು
ಬಹುಶಃ ಇನ್ನಿತ ಜನತ ವ್ಯವಸ್ಥೆ ಸುರು ತೂಣಾಗ ಭಾರಿ ಪೊರ್ಲುಡು ಕಂಬಳಕ್ಕೂ ಜನಕುಲ ಬರಪುಲ್ಲ ಸೂಚನೆ ತಿಕ್ಕೊಂದುಂಡು ಅಂಚ ಪೊರ್ಲುದ ಕಂಬಳ ಭಾರಿ ಕಷ್ಟೋಡು ಕಂಬಳ ನಡಪವಣವೇ ಭಾರಿ ಕಷ್ಟ ಇನಿ ಒಂಜಿಗಿಟ್ಟು ಐಕ್ಯ ಆರ್ಥಿಕ ಕ್ರೋಢೀಕರಣದ ಕಷ್ಟ ಅಣ್ಣ ಬುಕೊಂಜಿಗೊಟ್ಟು ಪೇಟದಕ್ಕಲ್ನ ಅಂಚಿ ಕಂಬಳ ಉಂತಾವಡು ಪುನ ಒಂಜಿ ತಡೆಕ್ತಲ ಒಂಜಿ ಉಪಾದ್ರ ಉಂಡು ಇನಿ ಸುಪ್ರೀಂ ಕೋರ್ಟುಡು ಕೇಸ್ ರಿಸರ್ವ್ ಆದ ಉಂಡು ಏಪ ಕಂಬಳಗೆ ಬಾಧೆ ಬರ್ಪುಣ ಅತ್ತ ಕಂಬಳ ದುಂಬು ಪೋಪುಣ ಅಂತ ಗೊತ್ತಿಜ್ಜಿ ಅಂಡ ನಿರಂತರ ಜನಕುಲ್ನ ಸಹಕಾರ ಮಾಧ್ಯಮ ಮಿತ್ರಕಲ್ನ ಸಹಕಾರ ಬುಕ್ಕ ಈ ಊರದ ಈ ಜಾಗದ ಈ ಕರಾವಳಿ ಭಾಗದ ದೈವ ದೇವರನ್ನ ಅನುಗ್ರಹ ಇನಿ ಕಂಬಳ ನಿರಂತರ ನಡಪುಣಂಚಿನ ವ್ಯವಸ್ಥೆ ಆತನು ಬಹುಶಃ ಕೊರೋನಾ ಬಂದಾಗ ಮಾತ್ರ ಕೆಲವು ಕಂಬಳಲು ಉಂತುದ ತಂದೆ ಬಾಕಿ ನಿರಂತರ ಇನಿ ಮುಟ್ಲ ಕಂಬಳ ನಡಪಡುಂದ ಈ ಜನಕುಲನ ಸಹಕಾರ ಅಂದ ಪಡೋಳಿ ಇನಿ ಪೊರ್ಲುದ ಕಾರ್ಯಕ್ರಮ ನಡಪೊಂದುಂಡು ಮಾತೆರ್ಲ ಅದಕ್ಕೆ ಸಹಕಾರ ಕೊಡ್ತಾರೆ ಅತಿಥಿ ಎತ್ತಿನಕ್ಕಲ್ಲ ಪೂರ ಬತ್ತಿದೇರು ಬಯ್ಯಗೆ ಬುಕ್ಕ ನಮ್ಮ ಸಭಾ ಕಾರ್ಯಕ್ರಮ ಕೂಡ ಆಜರೆ ಗಂಟೆಗೆ ನಡಪೆರೆ ಉಂಡು ಅಂಚಿನ ಪೊರ್ಲುದ ಈ ಕಂಬಳಗೆ ಭಾಗಿಯಾಯಿನಕ್ಕಲು ಸಹಕಾರ ಕೊರ್ನಕ್ಲು ಎರುತ್ತ ಯಜಮಾನರಕ್ಲಿಗೆ ಮಾತೆರ್ಲ ನನ್ನೋಡ ಸ್ವಾಗತ ಪಂಡೊಂದು ಈ ಪೊರ್ಲುದ ಕಂಬಳ ಕೂಟ ನಮ್ಮ ಮಾತೆರ್ಲ ಭಾಗಿಯಾಕ ಪೊರ್ಲುದ ಕಂಬಳನ ನಡಪವಣಂಚ ಐಕೆ ನಿರ್ವಹಣೆ ಮಲ್ಪನಕ್ಲು ಐಕೆ ಬೇತೆ ಬೇತೆ ಜವಾಬ್ದಾರಿನ ವಹಿಸನ್ನಕ್ಲೆಗಿಲ್ಲ ನಾನು ಸ್ವಾಗತ ಪಂಡೊಂದು ಪೊರ್ಲುದ ಕಾರ್ಯಕ್ರಮ ಮಾತೆರ್ಲ ಭಾಗಿಯಾದ ಪೊರ್ಲುದ ನಡಪದ ಕೊರಕ ಪನಪಡ ಪಾತೆರ ಪಂಡೊಂದು ಎನ್ನ ಪಾತೆರ ಮುಗಿಪುವೆ ಜೈ ಹಿಂದ್ ಅಣ್ಣ ನಾವರದಲ್ಲಿ ವಿಭಾಗದಾಗಲಿ ಕರೆ ಉದೀಪನದು ಸುಮಾರು ಪಡ್ತಾನ ನಿಗಲಿ 10 ಗಂಟೆಗೆ ಕರೆಗೆ ಜಪರ ಲೆಪ್ಪೋಲೆ ಕೊಡ್ತಾ ಅಣ್ಣ ಒಂಜೆ ಪಾಲ್ದಾಗ ನಿಗಲಿ ಬತ್ತಿದ್ದಾರ ಅಣ್ಣ ದಯವಿಟ್ಟು ಗಮನಿಸೋಡು ನಾವರದಲ್ಲಿ ವಿಭಾಗದಾಗಲಿ ಐನತ್ ಬೇಕ ಬರೋಡು ಅವೇ ಮಹಾವೀರ ಲೆತ್ತೋನಿ ಅವೇ ಬಾರಿ ಪೊಡ್ತಾತನ ಬುಕ್ಕ ಪನ್ಪೇರು ಕಂಬಳ ಪೊಡ್ತೋ ಮುಗಿತಿಜಿಂದು ಜಪ್ಪನ ನೆಂಚ ನಾವಿಡ್ದು ಎಲ್ಲಕ್ಕಲಣ್ಣ ಭಾರಿ ಪೊರ್ಲುಡು ಪ್ರಾಸ್ತಾವಿಕ ನುಡಿಕೊರ್ನ ಎಂಕಲ್ನ ಸಾರಥ್ಯನ ವಹಿಸೋಣ ಅಶೋಕ್ ರೈಕಲ್ನ ನುಡಿನ ಕೇಂಡ ಆನ ಮನಸ್ಸೋಲ ಒಂಜಿ ಆತು ವಿಚಾರಧಾರೆಲುಳ್ಳ ಐನ ಮಾತ ಬಯ್ಯಗಲ ನಂಗೆ ಮೊಟ್ಟಿ ಪಟ್ಟೊಣಿರೊಳ್ಳಿರು 24 ಗಂಟೆ ನಮ್ಮೊಟ್ಟಿ ಕಂಬಳದ ಉಪಸ್ಥಿತಿ ರೂಪೇರು ಅಶೋಕ್ ರೈಕಲು ಈ ಸಂತೋಷನು ಸಂಭ್ರಮವನ್ನು ಮನೋರ ಪಂಡೊಂದು ಬಂಗಾಡಿಕೊಳ್ಳಿದ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳ ಸಮಿತಕ್ಲು ಬೈದೇರು ಮಲ್ಲಿಗೆ ಮನೆ ಕಾಸಿಂ ಸಾಹೇಬರು ಅನೇಕ ವರ್ಷೋಡು ಎರುಕಟ್ಟನ ಇತಿಹಾಸ ಎತ್ತಿನಾರು ನಮ್ಮ ಕುಡ್ಲದ SP ಕಚೇರಿ ಉದ್ಯೋಗಿ ಆದಿತ್ಯದ ವಿಶ್ರಾಂತ ಜೀವನ ಮಲ್ತೊಂದು ಪುನಃ ಮಲ್ಲಿಗೆ ಮನೆ ಕಾಸಿಂ ಸಾಹೇಬರು ಈ ಸಂದರ್ಭಡು ಬಂಗಾಡಿಕೊಳ್ಳಿದ ಕಂಬಳ ಸಮಿತ ಪರವಾದ 18ನೇ ತಾರೀಕಿಗೆ ಎಲ್ಲಂಜಿದ 18ನೇ ತಾರೀಕಿಗೆ ಬಂಗಾಡಿಕೊಳ್ಳಿದ ಕಂಬಳ ನಿಖಲ ಮಾತೆಲ್ಲ ಬರೋಡು ಲೆತ್ತೊಂದೇರು ಬಂಗಾಡಿಕೊಳ್ಳಿ ಈ ಕಂಬಳಗಳ ಬಲೆ ಇತ್ತೆ ಮಲ್ಲಿಗೆ ಮನೆ ಕಾಸಿಂ ಸಾಹೇಬರು ಭಾರಿ ಸಂತೋಷಡು ಸ್ವಾಗತ ಮಲ್ತೊಂದುಲ್ಲ ಅರೆಗಲ ಮೋಕೆದ ಶಾಲ್ ಪಾಡ್ದು ಸ್ವಾಗತ ಮಲ್ತೊಂಡು ಅಂಚನೆ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪಕ ಸಮಿತಿ ಸದಸ್ಯರು ಜಯಂತ ಪುರೋಳಿಯರಿಗೆಲ್ಲ ಶಾಲ್ ಪಾಡ್ದು ಸ್ವಾಗತ ಮಲ್ತೊಂಡು ವಿನಂತಿ ಮಲ್ತೊಂದುಲ್ಲೆ ಇತ್ತೆ ನಮ್ಮನ್ನು ಉದ್ದೇಶಿಸದೆ ನಮ್ಮ ಧರ್ಮಗುರುಕುಲು ಧೀನರ ಕನ್ಯಾ ಮಾತೆ ದೇವಾಲಯ ಉಪ್ಪಿನಂಗಡಿದ ಧರ್ಮಗುರುಕುಲಾಯಿನ ರೆವರೆಂಡ್ ಫಾದರ್ ಎಬೆಲ್ ಲೋಬೋ ಮೇರೆ ಎಂಕ್ಲೆಗೆ ಶುಭಾಶಯದ ನುಡಿಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲ ಏನು ಕನ್ನಡ ಪಾತಿರುವೆ ತುಳುಟು ಪಾತಿರದ ಅಭ್ಯಾಸ ಹೆಜ್ಜೆ ಶ್ರಮಿಕನ್ವೆ ಪ್ರಿಯರೇ ವೇದಿಕೆಯಲ್ಲಿರುವ ಸಭಾಧ್ಯಕ್ಷರೇ ಹಾಗೆಯೇ ಈ 32ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳದ ಆಯೋಜಕರಾದ ಅಶೋಕ್ ರೈರವರೇ ಹಾಗೆಯೇ ಉಪಸ್ಥಿತರಿರುವ ಎಲ್ಲ ಗಣ್ಯ ವ್ಯಕ್ತಿಗಳೇ ಹಾಗೆಯೇ ಈ ಸಭೆಯಲ್ಲಿರುವ ಎಲ್ಲ ಕಂಬಳ ಪ್ರೇಮಿಗಳೇ ನಾನು ಮೊದಲ ಸಾರಿ ಇಂಥ ಒಂದು ಕಂಬಳದ ಕಾರ್ಯಕ್ರಮಕ್ಕೆ ಉದ್ಘಾಟನೆ ಕಾರ್ಯಕ್ರಮಕ್ಕೆ ಹಾಜರಾಗುವುದು ತುಂಬ ಸಂತೋಷ ಆಗ್ತಿದೆ. ಇಲ್ಲಿ ಒಂದು ಥರದ ಊರ ಹಬ್ಬದ ಆಚರಣೆ ಕಣ್ಮುಂದೆ ಇದೆ. ಇದು ಚೆನ್ನಾಗಿ ನೆರವೇರಲಿರಂತ ಎಲ್ಲರಿಗೆ ನಾನು ಶುಭ ಹಾರೈಸ್ತೇನೆ. ಕಂಬಳ ಅದು ಒಂದು ಕಡೆಯಿಂದ ಸಂಸ್ಕೃತಿ ಹಬ್ಬ ಆದರೆ ಅದು ಇನ್ನೊಂದು ಕಡೆಯಿಂದ ತುಳುನಾಡ ಹಬ್ಬ, ಹಾಗೆಯೇ ಒಂದು ಕಡೆಯಿಂದ ಕೋಣಗಳ ಪ್ರತಿಭೆಗಳು, ಹಾಗೆಯೇ ಅದಕ್ಕಿಂತ ಮಿಗಿಲಾಗಿ ಕೋಣಗಳನ್ನು ಓಡಿಸುವವರ ಮತ್ತು ಈ ವ್ಯವಸ್ಥೆಯನ್ನು ನೋಡುವವರ ಒಂದು ಪ್ರತಿಭೆ ಕೂಡ ಇಲ್ಲಿ ನಾವೆಲ್ಲ ಮನಸಾರೆ ನೋಡುವ ಒಂದು ಅವಕಾಶ ಇಲ್ಲಿ ಸಿಗ್ತಿದೆ. ಈ ಎಲ್ಲದರ ಮುಖಾಂತರ ಒಂದು ಕಡೆಯಿಂದ ಸ್ಪರ್ಧೆ, ಆಟೋಟ, ಇನ್ನೊಂದು ಕಡೆಯಿಂದ ಯುವಕರು, ಹಿರಿಯರು, ಮಕ್ಕಳು ಎಲ್ಲರೂ ಜೊತೆಗೆ ಒಂದು ತರುವಂಥ ಹಲವಾರು ವರ್ಷಗಳಿಂದ ನಡೆದುಕೊಂಡು ಬಂದಂಥ ಒಂದು ಊರ ಹಬ್ಬ ಈ ಕಂಬಳವಾಗಿದೆ. ಈ ವರ್ಷದ ಇಲ್ಲಿ ನಡೆಯುವ ಈ ಕಂಬಳವು ಈ ಕಂಬಳದ ಜೊತೆಗೆ ಅಡಗಿರುವ ಎಲ್ಲ ಒಳ್ಳೆಯ ವಿಷಯಗಳು ಏನು, ಯುವಕರ ಶಕ್ತಿ ಪ್ರದರ್ಶನ,
ಜಾತಿ ಧರ್ಮ ಮತ ಭೇದ ಮರೆತು ಎಲ್ಲ ಜೊತೆಗೂಡುವುದು, ಜವಾಬ್ದಾರಿಗಳನ್ನು ಹಂಚಿಕೊಳ್ಳುವುದು ಮತ್ತು ಊರಲ್ಲಿ ಶಾಂತಿ ಕಾಪಾಡಲು ಇಂಥ ಒಂದು ಕಂಬಳದ ಆಚರಣೆ ಒಂದು ಪ್ರೇರಣೆಯಾಗಲಿ ಮತ್ತು ಎಲ್ಲರಿಗೂ ಶುಭವಾಗಲಿ ಅಂತ ನಾನು ಈ ವರ್ಷದ ಕಂಬಳಕ್ಕೆ ಶುಭ ಹಾರೈಸ್ತೇನೆ. ಎಲ್ಲ ವಿಘ್ನಗಳು ದೂರವಾಗಿ ದೇವರ ಆಶೀರ್ವಾದ ಈ ಇಡೀ ಆಚರಣೆಯಲ್ಲಿ ಇರಲಿ. ಬಹಳ ಒಂದು ಉತ್ತಮವಾಗಿ ಇಲ್ಲಿ ಒಂದು ವ್ಯವಸ್ಥೆಯನ್ನು ನಿರ್ಮಿಸಲಾಗಿದೆ. ಎಲ್ಲರಿಗೂ ಶುಭ ಹಾರೈಸಿ ನಾನು ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸಿ ನನ್ನೆರಡು ಮಾತುಗಳನ್ನು ಕೊನೆಗೊಳಿಸ್ತೇನೆ. ಜೈ ಹಿಂದ್. ಅಣ್ಣ ನಾವಿರದಲ್ಲಿ ವಿಭಾಗದಾಗಲೇ ದಯವಿಟ್ಟು ಗಮನಿಸಲಿ 11 ಕಾಲ್ ನಾವಿರದಲ್ಲಿ ವಿಭಾಗದಾಗಲೇ ಮಾತೆಲ್ಲ ಕರೆಗೆ ಜತ್ತವಡು ಒಂದು ಕಂಬಳ ಸಂಘಟಕರಿಗೆ ಮಲ್ತೊಂದು ಇಪ್ಪಣ ನಿರ್ಧಾರ ಸಮಯ ಕೊಡ್ತಾರೆ 11 ಕಾಲ್ ಗಂಟೆ ದೊಲೈ ನಾವಿರದಲ್ಲಿ ವಿಭಾಗದಾಗಲೇ ಕರೆಗೆ ಜತ್ತವಡು ಬಾರಿ ಶುಭಾಶಯದ ವಾಸಿರುವ ಪಾತೆರ ಪನ್ನ ಧರ್ಮಗುರುಕುಲಿಗೆ ವಂದನೆ ಸಲ್ಲಿಸುವ ಒಂದು ಇತೆ ದಿವ್ಯಪ್ರಭಕ್ಕ ಶ್ರೀಮತಿ ದಿವ್ಯಪ್ರಭಗೌಡ ಚಿಲ್ತಡ್ಕ ನಂಗೆ ಮಾತೆಲ್ಲ ಗೊತ್ತುಂಡು ಒಂಜಾತ್ ಸಮಾಜ ಸೇವೆ ಮಲ್ತೊಂದು ಬಾರಿ ಮಲ್ಲ ಮಾಜಿ ಸಮಾಜ ಕಲ್ಯಾಣ ಇಲಾಖೆಡೆ ಕೆಲಸ ಕಾರ್ಯ ಮಲ್ತನ ಅನುಭವದೊಟ್ಟಿಗೆ ಜನಸೇವೆಗೆ ಪ್ರಾಮುಖ್ಯತೆ ಕೊರೊಂದು ಮಾತ ಊರೂರು ತಿರುಗೊಂದು ಒಂದು ಆತ ಜನಕುಲಿನ ಕಷ್ಟನು ಬೇನೆನು ಬಂಗುಣು ತಿರಿಯೊಂದು ಸಾಕಾರ ಕೊರ್ಪುನಾರು ಶ್ರೀಮತಿ ದಿವ್ಯಪ್ರಭಾ ಗೌಡ ಚಿಲ್ತಡ್ಕ ಇತ್ತೆ ನಮ್ಮ ಉದ್ದೇಶದ ಶುಭಾಶಯದ ನುಡಿಕೊರೊಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲೆಕ್ಕ. ಎಲ್ರಿಗೂ ನಮಸ್ಕಾರ. ಸಹಸ್ರಲಿಂಗೇಶ್ವರ ದೇವರಿಗೆ ನನ್ನ ಸಾಷ್ಟಾಂಗ ನಮಸ್ಕಾರಗಳನ್ನ ಅರ್ಪಿಸ್ತಾ ಇವತ್ತು ಬಹಳ ಸಂತೋಷದ ದಿನ. ಯಾಕೆ ಅಂತಂದರೆ ನಾನು ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳಕ್ಕೆ ಪ್ರಪ್ರಥಮವಾಗಿ ಬಂದಿರುವಂಥದ್ದು ಹಾಗೂ ಇಲ್ಲಿನ ಈ ವೈಭವವನ್ನು ನೋಡುವಂತಹ ಅವಕಾಶವನ್ನು ಮಾಡಿಕೊಟ್ಟಂತಹ ನಮ್ಮ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿಯವರಿಗೆ ಮೊದಲಿಗೆ ನಾನು ಧನ್ಯವಾದಗಳನ್ನ ಹೇಳಕ್ಕೆ ಇಷ್ಟಪಡ್ತೀನಿ. ಅಶೋಕಣ್ಣ, ಇವತ್ತು ನಮಗೆಲ್ಲ ಗೊತ್ತೇ ಇದೆ, ನಾವು ತುಳುನಾಡಿನವರು, ತುಳುನಾಡಿನಲ್ಲಿರುವಂತಹ ಸಂಸ್ಕೃತಿಗಳು, ಕಲೆಗಳು, ಹಬ್ಬಗಳು ಎಲ್ಲವೂ ನಮಗೆ ಗೊತ್ತಿರುವಂತಹ ವಿಚಾರ. ಇವತ್ತು ಇಂತಹ ಕಾರ್ಯಕ್ರಮಗಳನ್ನು ನಾವು ಜೀವಂತವಾಗಿ ಇನ್ನೂ ಉಳಿಸಿಕೊಂಡು ಹೋಗ್ತಾ ಇದ್ದೇವೆ ಅಂತ ಅಂದರೆ ನಮ್ಮ ನಾಡಿನ ಸಂಸ್ಕೃತಿಗಳನ್ನು, ಕಲೆಗಳನ್ನ ಉಳಿಸ್ಕೊಂಡು ಹೋಗ್ತಾ ಇದ್ದೀವಿ ಅನ್ನೋದಕ್ಕೆ ಕಾರಣ ಇಲ್ಲಿರುವಂತಹ ನಮ್ಮ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳದ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳು, ಈ ಸಮಿತಿಯ ಇವತ್ತಿನ ಈ ಸಭಾ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಈ ಸಮಿತಿಯ ಅಧ್ಯಕ್ಷರು ಹಾಗೂ ನಮ್ಮ ಆತ್ಮೀಯರು ಆದಂತಹ ಅಶೋಕಣ್ಣನವರೇ ಹಾಗೂ ಗೌರವಾಧ್ಯಕ್ಷರೇ, ಕಾರ್ಯಾಧ್ಯಕ್ಷರುಗಳೇ ಹಾಗೂ ಪ್ರಧಾನ ಕಾರ್ಯದರ್ಶಿಗಳೇ, ಕೋಶಾಧಿಕಾರಿಯವರೇ ಹಾಗೂ ಈ ಸಮಿತಿಯ ಎಲ್ಲ ಸದಸ್ಯರುಗಳೇ, ಇವತ್ತು ದೇಶಭಕ್ತಿ ಅಂತ ನಾವು ಮಾತಾಡ್ತೀವಿ. ನನಗನ್ಸುತ್ತೆ ಇವತ್ತು ನಿಜವಾಗಿ ದೇಶಭಕ್ತಿ ಇದ್ದರೆ, ದೇಶ ಪ್ರೇಮ ಇದ್ದರೆ, ದೇಶದ ಬಗ್ಗೆ ಒಲವಿದ್ದರೆ ಅದು ಈ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳದ ಸಮಿತಿಯವರಿಂದ ಇವತ್ತು ಅಂತ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಖಾಲಿ ನಾವು ಬಾಯಲ್ಲಿ ಹೇಳಿದರೆ ಸಾಕಾಗೋದಿಲ್ಲ, ಕಾರ್ಯರೂಪದಲ್ಲಿ ಮಾಡಿ ತೋರಿಸ್ಬೇಕು. ಅದನ್ನು ನಮ್ಮ ಈ ಜೋಡುಕೆರೆ ಕಂಬಳ ಸಮಿತಿಯವರು ಮಾಡ್ತಾ ಇದ್ದೀರಾ. ನಿಮಗೆ ಆ ಸಹಸ್ರಲಿಂಗೇಶ್ವರ ದೇವರು ಇನ್ನೂ ಕೂಡ ಶಕ್ತಿಯನ್ನು ಕೊಡಲಿ, ಈ ರೀತಿಯಾದಂತಹ ಕಾರ್ಯಕ್ರಮವನ್ನು ಮಾಡಿಕೊಂಡು ಹೋಗುವಂತಹ ಅವಕಾಶವನ್ನು ಇನ್ನು ಮುಂದೆ ಕೊಡಲಿ ಅಂತ ನಾನು ಕೇಳ್ಕೊಳ್ತೇನೆ. ಅಶೋಕಣ್ಣನವರ ಬಗ್ಗೆ ನಮಗೆಲ್ಲ ಗೊತ್ತೇ ಇದೆ. ಆಡು ಮುಟ್ಟದ ಸೊಪ್ಪಿಲ್ಲ, ಅಶೋಕಣ್ಣನವರು ಮಾಡುವಂತಹ ಕೆಲಸ ಮಾಡುವಂತಹ ಕ್ಷೇತ್ರಗಳಿಲ್ಲ ಅನ್ನೋ ಹಾಗೆ ಎಲ್ಲ ಕ್ಷೇತ್ರಗಳಲ್ಲೂ ಅವರು ಕೂಡ ಕೈಯಾಡಿಸಿದ್ದಾರೆ. ವಿವಿಧ ಕ್ಷೇತ್ರಗಳಲ್ಲಿ ಜನಪರವಾದಂಥ ಕೆಲಸಗಳನ್ನು ಮಾಡ್ತಾ ಈ ಜೋಡುಕೆರೆ ಸಮಿತಿಯ ಅಧ್ಯಕ್ಷರಾಗಿ ಕೂಡ ಬಹಳಷ್ಟು ಹೋರಾಟವನ್ನು ಕೂಡ ನಮ್ಮ ಕಂಬಳವನ್ನು ಉಳಿಸಿಕೊಳ್ಳೋದಕ್ಕೆ ಮಾಡಿದ್ದೀರಾ ಅಶೋಕಣ್ಣ. ಇವತ್ತೇನಾದರೂ ಈ ಕಂಬಳ ನಡೀತಾ ಇದೆ ಅಂತ ಅಂದರೆ ಎಲ್ಲ ಕಂಬಳ ಸಮಿತಿಯ ನಾಯಕರುಗಳು ಹಾಗೂ ನೀವು ಮಾಡಿದಂತಹ ಹೋರಾಟ,
ಪ್ರಾಣಿ ಹಿಂಸೆಯನ್ನು ಮಾಡಬಾರ್ದು ಅನ್ನುವ ಕಾರಣಕ್ಕೆ ಕಂಬಳವನ್ನು ನಿಲ್ಲಿಸಬೇಕು ಅನ್ನುವ ಒಂದು ವಿಷಯ ಬಂದಾಗ ನೀವು ಅದನ್ನು ಸುಪ್ರೀಂ ಕೋರ್ಟ್ವರೆಗೂ ಹೋಗಿ ಹೋರಾಟವನ್ನು ಮಾಡಿ, ಇಲ್ಲ ಕಂಬಳ ನಮ್ಮ ತುಳುನಾಡಿನ ಆಸ್ತಿ, ನಮ್ಮ ದೇಶದ ಸಂಪತ್ತು, ನಮ್ಮ ಕಲೆ, ನಮ್ಮ ಸಂಸ್ಕೃತಿ ಅಂತ ಹೇಳಿ ಹೋರಾಟವನ್ನು ಮಾಡಿ ಇವತ್ತು ಈ ರೀತಿಯಾಗಿ ನೀವು ಆಚರಣೆಯನ್ನು ಮಾಡ್ತಾ ಇದ್ದೀರಾ. ನಿಮಗೆ ನಾನು ಎಲ್ಲರ ಪರವಾಗಿ ಕಂಬಳ ಸಮಿತಿಯವರಿಗೆ ನನ್ನ ಧನ್ಯವಾದಗಳನ್ನ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಇವತ್ತು ಹೇಳೋದು ಸುಲಭ. ಆಗ ಅಶೋಕಣ್ಣನವರು ಹೇಳಿದರು, ಒಂದು ಕಾರ್ಯಕ್ರಮವನ್ನು ಮಾಡಬೇಕಾದ್ರೆ ಮುಖ್ಯವಾಗಿ ಆರ್ಥಿಕವಾಗಿ ನಾವು ಪ್ರಬಲವಾಗಿ ಇರಬೇಕು, ಹಣಕಾಸು ಇಂಪಾರ್ಟೆಂಟ್ ಆಗಿರುತ್ತೆ. ಅದೆಲ್ಲದ್ರ ಜೊತೆಗೆ ಇವತ್ತು ಈ ಉಪ್ಪಿನಂಗಡಿಯ ಸ್ಥಳೀಯರು ಕೊಟ್ಟಂತಹ ಸಹಕಾರ ಹಾಗೂ ಎಲ್ಲ ರೀತಿಯಾದಂತಹ ವ್ಯವಸ್ಥೆಗಳನ್ನು ನೋಡಿ ಸಂತೋಷ ಆಗ್ತಾ ಇದೆ. ಇವತ್ತು ನಮ್ಮ ಯುವಕರಿಗೆ ಹಳೆ ಬೇರು ಹೊಸ ಚಿಗುರು ಅನ್ನುವ ರೀತಿಯಲ್ಲಿ ಇವತ್ತು ಅನೇಕ ನಮ್ಮ ಗೌರವಾನ್ವಿತರು ವೇದಿಕೆಯಲ್ಲಿದ್ದಾರೆ. ಹಳೆ ಬೇರು ಹೊಸ ಚಿಗುರಿನೊಂದಿಗೆ ನಾವು ಮುಂದಿನ ಯುವ ಪೀಳಿಗೆ, ಯುವ ಶಕ್ತಿ ಅವರ ಮಾರ್ಗದರ್ಶನದಲ್ಲಿ ನಮ್ಮ ತುಳುನಾಡಿನ ಸಂಸ್ಕಾರ, ಕಲೆ, ಸಂಸ್ಕೃತಿಗಳನ್ನು ಉಳಿಸ್ಕೊಂಡು ಹೋಗಬೇಕು ಅಂತ ಹೇಳ್ಕೊಂಡು ದೇವರು ಎಲ್ರಿಗೂ ಒಳ್ಳೇದು ಮಾಡಲಿ. ಈ ಕಂಬಳ ಇನ್ನು ಮುಂದೆ ಕೂಡ ಬಹಳ ಯಶಸ್ವಿಯಾಗಿ ನಿರಂತರವಾಗಿ ನಡೀಲಿ ಅಂತ ಕೇಳ್ಕೊಂಡು ನನ್ನ 2 ಮಾತು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಭಾರತ್ ಮಾತೆ. ರಂಜನ್ರ 1 ನಿಮಿಷ ಜಪ್ಪಲಿ ಜಪಡಕತೆ ಹಾ, ಜಪ್ಪ. ಬ್ಯಾನ್ ತಗಲಿ ಬರ 37 ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ನಾವೆಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕೊಮ್ಮೇಲು ಗುತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರಿನ ಎ ಬೊಕ್ಕ ಬಿಯರ್ಲು ಕರೆಗೆ ಜತ್ತೊಂದಿಲ್ಲ. ಬ್ಯಾಂಡ್ ತಕ್ಕಲನ್ನ ಬಾರಿ ಪೊರ್ಲುದ ಸೂರ್ಯ ಚಂದ್ರ ಇತ್ತಿನಟ ನಮ್ಮ ತುಳುನಾಡು ಸಂಸ್ಕೃತಿ ಒರಿಯಡು ಬುಳೆವಡು ನಾವು ಮಾತಾಯಿಗೆ ಸಹಕಾರ ಕೊರ್ಪ ಪನ್ಪುಣ ಮಲ್ಲ ಪಾತ್ರವನ್ನು ಪಣ್ಣ ಶ್ರೀಮತಿ ದಿವ್ಯಪ್ರಭಾ ಗೌಡ ಚಿಲ್ತಡ್ಕ ಸಹೋದರಿಯರಿಗೆ ಮೋಕೆದ ಸೊಲ್ಮೇನ ಸಂದಯಿತ ಮಲ್ತೊಂದು ನಮ್ಮ ದಾಸಪ್ಪ ಗೌಡ್ರು ಅಲ್ಪದ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾದ ಬಾರಿ ಪೊರ್ಲುದ ದೇವಸ್ಥಾನ ಕಟ್ಟೆರ ಊರ್ದಾಕಲ ಸಹಕಾರಕ್ಕೆ ಏನೊಂದು ಎದುರುಂತದ ಕೆಲಸ ಕಾರ್ಯ ಮಲ್ತನಾರು, ದೇವ ಕಾರ್ಯ ಮಲ್ತನಾರು, ಸಮಾಜ ಕಾರ್ಯೋಡ್ಲ ಯಾನೋರಿ ಉಳ್ಳೆ ಪನ್ನು ತುಜ್ಪಾದು ಕೊರ್ಪುನಾರು ಶ್ರೀಯುತ ದಾಸಪ್ಪ ಗೌಡ್ರು ನಮ್ಮೊಟ್ಟಿಗೆ ಪ್ರತಿ ವರ್ಷ ಉಪ್ಪುನಾರು ನೀಲ ಉಳ್ಳೇರು ಮಿತ್ತ ಚಾವಡ್ಡು ಅರೆಲ್ಲ ಬಾರಿ ಅರ್ತಿ ಪಿಡ್ತಿರಿ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅವರಿಗೆ ಮೋಕೆದ ಶಾಲು ಪಾರ್ದು ಅರನ್ನು ಎದ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀಯುತ ಸುರೇಶರು ಗಜಾನನ ಟ್ರೇಡರ್ಸ್ ಉಪ್ಪಿನಂಗಡಿದ ಮಾಲಕ್ಯರಾದೆ ನಮ್ಮ ಇನ್ನಿತ ಮಿತ್ತ ಚಾವಡ್ಡು ಮಲ್ಲ ಭಿನ್ನಯಾದ ಉಪಸ್ಥಿತರುಳ್ಳೇರು ದೊಡ್ಡ ಶುಭಾಶಯದ ನುಡಿಕೊರೋಡು ಪಂದು ಸುರೇಶ್ ಎರಡ ವಿನಂತಿ ಮಲ್ತೊಂದುಲ್ಲ. ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ವೇದಿಕೆಯ ಮುಖ್ಯಸ್ಥರೇ, ಅಧ್ಯಕ್ಷರೇ, ಸಾರಥಿಯಾದ ಈ 37ನೇ ವರ್ಷದ ವಿಜಯ ವಿಕ್ರಮ ಕಂಬ್ರನ್ನು ನಡಪನಂಚಿನ ಸಾರಥ್ಯವನ್ನು ಹೊಂದಿನಂತಿನ ನಮ್ಮ ಅಶೋಕ್ ರೈ ಗೌತಮ್ ಗಣೇಶ್ ಶೆಟ್ಟರನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಯಾನ್ ಭಾರತದ ಪೂರಾ ಮೂಲೆ ಮೂಲೆ ಸುತ್ತಿರ ಪಗ ಕೆಲವು ಕಡೆ ಬಾಂಬೆ ದಲ್ಪ ಪೋಯಿನ ಪಗ ಕೊಲ್ಪದಾರಣ್ಣ ಪಂಡಿರ ಉಪ್ಪಿನಂಗಡಿ ಬಂಡ ಅಪಗ ಅಖಿಲ್ ಪನ್ಪುನಿಂಚಿನ ಬಂಡ ಆ ವಿಜಯ ವಿಕ್ರಮ ಕರೆ ಅತ ಅಂದು ಉಂಟು ಎಂಕ ಸಂತೋಷ ಉಂಟು. ಓ ಉಪ್ಪಿನಂಗಡಿ ಮರೆತಿದ್ದಾರೆ ವಿಜಯ ವಿಕ್ರಮ ಕರೆ ಬಂದು ಬಂದಿಲ್ಲ, ಭಾರಿ ಸಂತೋಷ ಉಂಟು. ಅವೇ ರೀತಿ ಎಂಕ್ ಪೂರಾ ದೇಶದ ಮೂಲೆಡ್ತುನಗ ಇಂಚಿನ ಒಂಜಿ ತುಳುನಾಡದ ಸಂಸ್ಕೃತಿ ಓಲ್ಲಾ ತೋಜಿದ ಬಚ್ಚಿಂಚಿ ಭೂತಾರದ ನೆಪ್ಪಡು ಕಂಬಳ ಉಪ್ಪಡು ಜಾತ್ರೆ ಉಪ್ಪಡು ನಮ್ಮ ಮಲ್ಲ ಮಲ್ಲ ದೇವಸ್ಥಾನದ ಉಪ್ಪುನಂಚನ ಅನ್ನದಾನ ಒಂದು ಎಂಕ್ ಓಲ್ಲಾ ಅಂಚ ತುಯರ ಬತ್ತಿಂಚಿ ಅವು ಭಾರಿ ಸಂತೋಷ ಒಂದುಂಡು. ಇನ್ನು ಈ 37ನೇ ವರ್ಷದ ಕಂಬಳ ಈತೊಂಜಿ ಲಕ್ಸುರಿ ನಡತೊಂದುಂಡತ್ತ ಯಾನ್ ಎಲ್ಲಿಯಪ್ಪನಾಗ ಭಾರಿ ಸಿಂಪಲ್ ಆದಿತ್ತಂಡು ಇತ್ತಪ್ಪನಾಗ ಒಂದು ಭಾರಿ ಬೆಳಿತಂಡು ಈ ಸಂಸ್ಕೃತಿ ಮುಂದಕ್ಕೆ ಬಂದುಂಡು ಪಂಡ ದುಂಬುದ ಪರಂಪರೆನು ಇತ್ತೆ ಮನ್ಪನಂಚಿನ ಒಂದು ಸೇತುವೆ ಆದುಂಡು. ಅಶೋಕಣ್ಣೆ ಅವಿನ ಮುಂದರಿಸೊಂದು ಪೊಂದಿರು ಜನಕ್ಕಲಿನ ಸಂಘಟನೆ ಮಂತೊಂದು ಪ್ರತಿಯೊಂದು ಫೀಲ್ಡ್ ಇಲ್ಲ ತುಯ್ಯೆ ದೇವಸ್ಥಾನ ಅವಡು ಪ್ರತಿಯೊಂದು ಸಂಸ್ಕೃತಿ ಬೀಳ್ದ ಅಶೋಕಣ್ಣನ ಮರಪೆರೆಜ್ಜಿ ಈ ಸಂಸ್ಕೃತಿ ಅಂಚ ಅದು ಎಂಕ್ ಭಾರಿ ಸಂತೋಷ ಒಂದುಂಡು. ಈ ಕಂಬಳದ ನಡೆ ನುಡಿತುನಾಗ ಎಂಕ್ ಮುಲ್ಪತ್ತಿನ ಕಂಬಳದ ಬತ್ತಿನಕ್ಕಲು ಕಂಬಳನ ನಡಪವನ ಅಂಚಿನ ಈ ಯೋಧರ್ಲ ಕತೋಜ್ವೀರು ಬಹುಶಃ ಮುಕ್ಕನಪ್ಪವರೇ ಈ ದೇಶಕ್ಕೆ ಎಂಕ್ಲು
ಮಲ್ತೊಂದು ಪೋಂಡ ಮಿಲಿಟರಿ ಪವರ್ ದಂಚನೆ ತೋಜೊಂದು ನಿಂಗೆ ಆ ಪ್ರತಿಯೊಂದು ಊರುಡ್ಲ ಪೋಂಡ ದೇವಸ್ಥಾನ ಪೊಲಿತು ಪೋಂಡಂಚಿನ ಆ ಪರಂಪರೆದ ದುಂಬುದ ರಾಜನಕ್ಕಲು ಅವೆನ್ನು ತಡೆ ಕಟ್ಟೊಂದು ಬರಿಪರ ಅಲ್ಪ ಸಾಧ್ಯ ಆಯ್ತಿಜ್ಜಿ ಆಂಚಾಂಡ ತುಳುನಾಡಿಡು ವಾ ದೇವಸ್ಥಾನ ಪೊಲಿತಿಜ್ಜಿ ನಮ್ಮ ಮಧುರ ದೇವಸ್ಥಾನ ಪಂಡ ಅಲ್ಪಲ ಒಂಜಿ ಪೊಲಿಗೆ ತೋಜುಂಡು ಒಂಜಿ ಡ್ಯಾಮೇಜ್ ತೋಜುಂಡು ತೂನಗ ಬೇಜಾರಾಗುಂಡು ಈ ತಡೆ ದಾಯಗಾಂಡು ಮುಲ್ಪ ಉಪ್ಪಿನಂಗಡಿ ಈ ತುಳು ಕ್ಷೇತ್ರ ಆಯ್ತಿಜ್ಜಿ ದಾಯಿಗ ಪಂಡ ಇಂಚಿನ ಈ ಯೋಧರ ನಂಚಿನ ಕಾರ್ಯಕ್ರಮ ಅಂತಿನ ಇರ್ದಾದು ಏರೆಗ್ಲ ಮುಟ್ಟರಾತಿಜ್ಜಿ ಮುಲ್ಪದ ಕಂಬಳಾವಡು ಭೂತಾರಂದ ಬಾರ ಏಕಾಗ್ರತೆ ಹೋರಾಟದ ಮೈಕಳ ಸೋಪವೇರು ಪಂಪನಂಚಿನ ಕಾರಣ ಇರ್ದಾದು ತುಳುನಾಡು ಏರ್ಲ ಅಟ್ಯಾಕ್ ಮಂತಿಜ್ಜಿ ಭಾರಿ ಸಂತೋಷದ ಪರಂಪರೆ ಒಂದು ನಡಪ ಒಂದು ಬರಡು ಬಂದದ್ದು ಪ್ರಾರ್ಥನೆ ಬಂದು ಎನ್ನ ಈ ರಡ್ಡು ನುಡಿ ಮಾತನ್ನು ಮುಗಿತೊಂದಿಲ್ಲ ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಅನ್ಯ ಪೂಜಾರನ ಮೈಕ್ ಸರಿ ಇಜ್ಜಿ ಚೂರು ಸರಿ ಮಲ್ಪಲೆ ಅವೇ ಬಾರಿ ಪೊರ್ಲುಡು ತುಳುನಾಡ ಪರಂಪರೆನ ವೈಭವ ಇಂಚೆತ್ತಿನ ಪಂಡ ತೆರಿಪಾದ ಕೊರ್ನ ಸುರೇಶರಿಗೆ ಕಮಲ ಸಮಿತ ಪರವಾದ ಪ್ರೀತಿದ ಸೊಲ್ಮೇನ ಸಂದೈತ ಮಲ್ತೊಂದು ಇತೆ ಧನ್ಯನ್ನೇ ಅವು ಧನ್ಯನ್ನೇ ಪಾತೆರ್ಜಿನ ಆಪುಜಿನ ಪನ್ಪುಣ ಪಾತೆರ ಬತ್ತಂಡು ರಡ್ಡು ಶುಭಾಶಯದ ನುಡಿಕೊರಡು ಧನ್ಯ ಅನ್ನ ಈರ್ನ ಆ ನುಡಿ ಎಂಕ್ಲೆ ಮಾತು ಅರ್ಥಪೂರ್ಣವಾದ ತಿರಿಯೊಂದುಪ್ಪುಂಡು ಬಲೆ ಧನ್ಯನ್ನ ಶುಭಾಶಯದ ನುಡಿಕೊರ್ಲೆ ಬರೀ ಎಲೆಕ್ಟ್ರಿಷಿಯನ್ ಮಂಜಡ್ ದಡ ಬರೋಣ ಶ್ರೀ ಸಹಸ್ರಲಿಂಗೇಶ್ವರ ದೇವರನ್ನೆಲ್ಲ ಮಾಂಕಾಳಿ ಅಮ್ಮನ ಆಶೀರ್ವಾದ ಬೇಡೊಂದು ಈ ಜಾಗದ ದೈವ ದೇವರ ನಕ್ಕಲನೆಲ್ಲ ಆಶೀರ್ವಾದ ವೇದಿಕೆ ಎನ್ನ ಪ್ರೀತಿದ ಅಶೋಕಣ್ಣನವರೇ ಬೊಕ್ಕ ವೇದಿಕೆ ಹಿಡಿತಂಚಿತ್ತ ಮಾತಾ ಗಣ್ಯರೇ ಮುಲ್ ಸೇರಿದಂಚಿತ್ತ ಮಾತ ಸಜ್ಜನ ಕಂಬಳ ಅಭಿಮಾನಿಲೆ ಎಂಕ್ಲ ಪ್ರತಿ ವರ್ಷಲ ಅಶೋಕಣ್ಣನೊಟ್ಟಿಗೆ ಏಪಲ ಉಲ್ಲ ಎಂಕ್ಲ ಈರೊಟ್ಟಿಗೆ ಹುಲ್ಲು ನಿಜವಾದ ಕುಲ್ಲುಂಡ ಮಾತ್ರ ಒಂದು ಬುಕ್ಕ ರಡ್ಡು ದಾತಲ್ಲ ಪಾತೆರ್ಲ ಅಶೋಕಣ್ಣನ ಬಗ್ಗೆ ಎಂಕಲ್ಡ ಪಾತೆರ್ರಾಗ ವಿಷಯ ಕಮ್ಮಿಡಿದ ಕಮ್ಮಿ ಒಂಜಿ ಮೂಜಿ ತಿಂಗಳ ಕೊರಿಯರ್ನ ಒಂಜಿ ಚೂರು ಬಣ್ಣೊಳ್ಳಿ ಯಾರನ್ನ ಸುರುತಾಯಿ ಪಜ್ಜೇನು ಒಂಜಿ ಬಣ್ಣೊಳ್ಳಿ ಆತ ವಿಷಯ ಉಂಡು ಆರ್ನ ವಿಷಯ ಪಾತೆರಡನ ಯಾಂಗ್ ಕುಡ್ಲಕ ಪೋದ ಕೋಟೆ ಪೋದಿತ್ತೆ ಕುಡ್ಲ ಹಿಡಿದು ಪೋದು ಪಿರ ಬಣ್ಣಕ ತೂಪೆ ಕುಡ್ಲದ ಆ ಕೋಡಿ ಹಿಡಿದು ಅಶೋಕಣ್ಣನ ಕೈ ಇಂಚಾತ ನಾವು ಬ್ಯಾನರ್ಲು ಪೂರ ಮಾರ್ಗದ ಬೆಲ್ಟ್ ಉಂಡು ಎಂಕ ಪಕ್ಕ ತೋಜಿನ ಓ ಅಶೋಕಣ್ಣ ಈ ಸರ್ತಿ ನಿಶಾನಿಗೆ ನೀರು ಹಾಕಿರಿಂದೆ ಕಂಬ್ಳಡ್ ಮಾತ್ರ ನಿಶಾನಿಗೆ ನೀರು ಹಾಕದನತ್ತೆ ಉಬಾರ್ದ ವಿಜಯ ವಿಕ್ರಮ ಕಂಬ್ಳನ್ನ ನಿಶಾನಿಗೆ ನೀರು ಕೊಣತದಾಯ್ತ ಪುದಾರನ ಮಿತ್ತು ರಟ್ಟ ಇರೋಜುನು ಏನ ಆತ ಆರೆಗೆ ದಿಂಜ ಬನ್ಪುಜೇನು ಆರ್ನ ಜೀವನಡು ಪ್ರತಿ ಒಂಜೆಟ್ಲ ನಿಶಾನಿಗೆ ನೀರು ಹಾಕಾಡಂದು ಎನ್ನೊಂಜಿ ಪ್ರೀತಿದ ರಡ್ಡು ಪಾತೆರ ಕಂಬ್ಳನ್ ಒರಿಪೋಡ್ನ ಅಶೋಕಣ್ಣ ಎಂಚಿನ ಬೋರ್ಡ್ನಲ್ಲ ಒಂಜಿ ಬೋಡ್ತದ ಉಣಸಿನ ಬೋರ್ಡ್ನಲ್ಲ ಬುಡ್ಡ ರಡಿಲ್ಲರು ಕಂಬ್ಳದ ಮಿತ್ತು ಏರಲ್ಲ ಅಪಸ ಸೊರಲಕ್ಕಂಡ ಅಪಕ ಮಣತ್ತಾನಿ ಅಶೋಕಣ್ಣನ ಕೌಂಟರ್ ಉಂಡಾಯ್ಕೆ ಆರು ಉಣಸು ಬೋಡನ್ಲ ಬುಡ್ಡ ರಡಿಲ್ಲರು ಕಂಬ್ಳನ ಬುಡ್ಡ ರಡಿಜರು ಐಡ್ದವರ ಈ ಕಂಬ್ಳ ಈತು ಶೋಕುಡ ಒಂಜಿ ಮೆರವರ ಕಾರಣ ಆತನಂದು ಪಂಡ್ರೆ ಎಂಕ ಭಾಳ ಇಷ್ಟ ಆಪುಂಡು ಖಂಡಿತವಾದ ದೈವ ದೇವರನಲ್ಲ ಸಹಸ್ರಲಿಂಗೇಶ್ವರನಲ್ಲ ಸಂಪೂರ್ಣ ಆಶೀರ್ವಾದ ಈ ಕಂಬಳಗೆ ಇಪ್ಪಡು ಸಂಪೂರ್ಣ ಸತ್ಯವಾದ ನೆರವೇರಡನ್ನು ಕೊಂಡೊಂದು ಎಂಕ ಪಾತೆರ ರಡ್ಡ ಅವಕಾಶ ಮಾತ್ರೆಗಳ ಬಾಲಚಂದ್ರ ಶೆಟ್ಟರನ ಬಿಯರ್ಲು ಕರಗಿದ ತೊಂದಲ ಧನ್ಯನ್ನೇ ಪನ್ನಿ ನಮಕ್ಕೇಂಡ ಅಶೋಕ್ ರೈಕ್ಲಾರ್ನ ಜೀವನಡು ಕಂಬಳಡ ಕಣಪಳತೆಲ್ಲ ನಿಶಾನಿಗೆ ನೀರು ಪಾಡುವನ ಅಂಜನೆ ನಿಶಾನಿ ನೀರು ಪಾಡು ಪನ್ಪುಣ ಆ ಮೋಕೆದ ಪಾತೆರನ್ನು ಪಟ್ಟೊಂಡಿರು ಬಾರಿ ಸಂತೋಷಡು ಪಟ್ಟೊನ್ನ ಆ ಪಾತೆರ ಅವು ನಿಜಾವಡು ದೇವರಾರಿಗೆ ಒಳಿದು ಬರಡ ಅಶೋಕ್ ರೈಕ್ಲೆಯನ್ನು ಪಂಡೊಂದು ಧನ್ಯನಾಗ ಅಭಿನಂದನೆ ಪಂಡೊಂದು ಇತ್ತೆ ನಮ್ಮನ ಉದ್ದೇಶದ ಕರ್ನಣ್ಣೆ ಕರುಣಾಕರ ಸುವರ್ಣರು ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಮಾತೆಲ್ಲ ಗೊತ್ತುಂಡು ಅಲ್ಪ ಈ ಮೆರವಣಿಗೆ ಚಾಲನೆ ಕೊಡ್ದು ನಂಕ ನನಾತ್ ಉಮೇದು ಉತ್ತೇಜನ ಕೊರ್ನಾರು ಇತ್ತೆ ಅಧ್ಯಕ್ಷತೆ ನುಡಿಕೊರಡು ಬಂದು ಕನ್ನಡ ಮೋಕಳಿಕೆ ಕನ್ನಡ ಕ್ಷೇತ್ರದ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವರನ್ನು ಸ್ಮರಿಸುವ ಒಂದು ಅಂಚನೆ ಈ ಮನ್ನಡ ಆರಾಧನೆ ಮಲ್ಪನ ಮಾತಾ ದೈವ ದೇವರನ್ನು ನೆನೆತೊಂದು ಈ ಒಂಜಿ 37ನೇ ವರ್ಷದ ಕಂಬಳದ ವೇದಿಕೆ ಡಿಪ್ಪನಂಚಿತ್ತನ
ಉದ್ಘಾಟನೆ ಮಲ್ತರಂಚಿದ್ರ ನಟೇಶರೇ ಅಂಚನೆ ಧನ್ಯರೇ ಬೊಕ್ಕ ಈ ಕಂಬಳದ ಒಂಜಿ ರೂವಾರಿ ಆಯ್ನಂಚಿತನ ಎನ್ನ ಸನ್ಮಿತ್ರರಾಯಿನ ಅಶೋಕ ರೈಕುಲೆ ದಿವ್ಯಪ್ರಭಾ ಚೆಲ್ಲಡ್ಕರ್ ಮೇರೆ ಅಂಚನೆ ಸೇರಿದಂಚಿನ ಸುರೇಶ್ ಈ ವೇದಿಕೆ ಡಿಪ್ಪುನ ಮಾತ ಗಣ್ಯರೇ ನಮ್ಮ 37ನೇ ವರ್ಷದ ಈ ಕಂಬಳದ ಈ ಒಂಜಿ ಸುಸಂದರ್ಭಗಳು ನಮ್ಮ ಒಟ್ಟಿಗೆ ಉಲ್ಲ ಈ ಒಂಜಿ 37 ವರ್ಷ ಅಂಡ ಅನೇಕ ವರ್ಷಡು ಬೇತೆ ಬೇತೆ ಜನಕುಲು ಈ ಕಂಬಳನ್ನು ನಡಪಾಂಡಲ ಉಂಟುಂಡು ಪನ್ಪನಂಚಿತ್ತನ ಸಂದರ್ಭಡು ಈ ಕಂಬಳ ಉಂತೆರಬಲ್ಲಿ ಪಣಪನ ಒಂಜಿ ಉದ್ದೇಶ ಅನ್ನೋದು ಈ ಒಂದು ನಮ್ಮ ಅಶೋಕನ್ನೇ ಈ ಕಂಬಳನ್ನು ನೇತೃತ್ವ ವಹಿಸುವ ಒಂದು ದಾರಿ ಒಂಜಿ ಪೊರ್ಲುಡು ನಡಪಾದು ನಮ್ಮ ಊರಿಗೆ ಒಂಜಿ ಪುದರ ಬರ್ಪಲೆ ಕಂಚಿತ್ತನ ಕೆಲಸವನ್ನು ಮಲ್ತೇರು ಅಂಚಾದು ಆಗ್ರೆಗ್ ಈ ಒಂಜಿ ಕಂಬಳ ನನಲ ನೆನ್ ಒಂಜಿ ನೆಂಟದಳ ಪೊರ್ಲುಡು ಮಲ್ಪನಂಚಿತ್ತನ ಸೌಭಾಗ್ಯ ಆ ಒಂಜಿ ಅವಕಾಶ ಆರೆಗ್ ಒದಗದು ಬರಡು ಅಂಚನೆ ಆರೆಗ್ ಅನೇಕ ಸಮಾಜ ಸೇವೆ ಮಲ್ಪನಂಚಿತ್ತನ ಒಂಜಿ ತುಡಿತ ಇಪ್ಪನಂಚಿತ್ತನ ವ್ಯಕ್ತಿತ್ವ ಆರ್ನ ಆ ತುಡಿತೊಲೆಗೆ ಮಾತ ಆ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವರು ನಮ್ಮ ಊರುಡ ಈ ತುಳುನಾಡದ ಮಾತ ದೈವ ದೇವರನ್ನ ಆಶೀರ್ವಾದೋಡು ಆ ಒಂಜಿ ಸೇವೆ ಮಲ್ಪನಂಚಿತ್ತನ ಅವಕಾಶ ನನಾಥ ಸೇವೆ ಮಲ್ಪನಂಚಿತ್ತನ ಅವಕಾಶಗೂ ಆರ್ನ ಮನಸ್ಸುಡ್ದು ಆಯ್ತ ಮಾತ ಅಭಿಷ್ಟಲ್ ಉಲ್ಲನ ಅವು ಮಾತ ನೆರವೇರಡ ಪಣಪನ ಒಂಜಿ ಪಾತೆರಲ್ಲ ಈ ಸಂದರ್ಭಡು ಆ ದೇವರಡ ಪ್ರಾರ್ಥಿಸ ಒಂದು ಈ ಕಂಬಳ ಒಂಜಿ ಎಡ್ಡೆ ರೀತಿಡೆ ಈ ಒಂಜಿ ಜಿಲ್ಲೆಡೆ ಒಂಜಿ ಪುದರ್ ಪೋಯಿನಂಚಿನ ಕಂಬಳ ಅದು ಈ ಕಂಬಳ ನಡಪಾಡು ಒವೇ ಒಂಜಿ ತೊಡಕಿಜ್ಜ ಅಂದೆ ಈ ಕಂಬಳ ಪೊರ್ಲೂಡು ನಡಪಾಡು ಅಂದು ಪನ್ಪನ ಒಂಜಿ ಇಚ್ಛೆನ ಆ ದೇವರಡ ವ್ಯಕ್ತಪಡಿಸ ಒಂದು ಈ ಒಂಜಿ ಸಂದರ್ಭಡು ಎಂಕ ಈ ಒಂಜಿ ಸಭ್ಯತ ಅಧ್ಯಕ್ಷ ಸ್ಥಾನವನ್ನು ಕೊರ್ನಂಚಿತ್ತನ ಮಾತರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಅವಕಾಶ ಒಂದನೇ ಪುರುಷೋತ್ತಮ ಕೃಷ್ಣಗೌಡರನ್ನ ನಾವರದಲ್ಲಿ ಕರೆಕಿದತ್ತೊಂದಲ್ಲ ಮಾತೆನಲ್ಲ ಉಡಲ್ದೊಲ ಇದ ಪಾತೆರವು ಅಶೋಕ್ ರೈಕಲು ನಿಚಾರ ನೀರು ಹಾಕಡೊಂದು ಕರ್ಣಣ್ಣನ ಪಾತೆರತ್ತು ಆ ಸಹಸ್ರಲಿಂಗೇಶ್ವರ ದೇವರನ್ನ ಆ ಪ್ರಸಾದದ ಪಾತೆರಂದು ಎನ್ನೊಂದು ಬಾರಿ ಸಂತೋಷಡು ಮಾತೆರಲ್ಲ ದಾಯಪಂಡ ಒಂಜಿ ಸಮಾಜಡು ಕೆಲಸ ಕಾರ್ಯ ಮಲ್ಪುಣ ವ್ಯಕ್ತಿಗೆ ಶಕ್ತಿ ಕೊರ್ಪುಣವು ನಮ್ಮ ಧರ್ಮ ಒಂದು ಹಿರಿಯಕ್ಕಲು ಮಲ್ತೊಂದು ಬರ್ತದ ಪಾಲನೆ ಮಲ್ತೊಂದ ಧರ್ಮ ಆ ಧರ್ಮದ ಸತ್ಯ ಒರಿದು ಬರಡು ಪನ್ಪುಣ ಪಲ್ಲ ಪಾತೆರನ ಕರುಣಾಕರ ಸುವರ್ಣರಿಗೆ ಸಂದರ್ಭಡು ಸೊಲೈತ ಸೊಲ್ಮೆ ಸಂದೈತ ಮಲ್ತೊಂದು ನಮ್ಮೊಟ್ಟಿಗೆ ಒಳ್ಳೆರೆ ನಿಪ್ಪಾನ್ ಸಂಸ್ಥೆದ ನಿಪ್ಪಾನ್ ಪಂಡ ಪೇಂಟ್ ಪ್ರತಿ ಊರಿಲ ನಿಪ್ಪಾನ್ ಪೇಂಟ್ನೇ ಪಾಡೋಡು ಒಂದು ನಮ್ಮ ಪುತ್ತೂರು ಕಂಬಳದಿಂಚಿ ಪ್ರಚಾರ ಮಲ್ತೊಂದಿತ್ತ ನಿಪ್ಪಾನ್ ಕಂಪನಿದ ಡಿಸ್ಟ್ರಿಕ್ಟ್ ಮ್ಯಾನೇಜರ್ ಆಯ್ನ ಶ್ರೀಯುತ ಗುಣಪಾಲ್ ಆಲ್ವೇರು ನಮ್ಮೊಟ್ಟಿಗೆ ಅಲ್ಲೆಲ್ಲ ಈ ಸಂದರ್ಭಡು ಮೋಕೆಡ್ ಸ್ವಾಗತ ಮಲ್ತೊಂದು ಗುಣಪಾಲ್ ಆಲ್ವೇರಿಗೆ ಮೋಕೆದ ಸ್ವಾಗತ ಇತ್ತೆ ಬತ್ತರ ಮಾತ ಭಿನ್ನರೆಲ್ಲ ಮೋಕೆಡ್ ವಂದನಾರ್ಪಣೆ ಮಲ್ತೊಂದು ಸೊಲ್ಮೆ ಸಂದೈತ ಮಲ್ಪೊಡು ಪಂಡದು ಕಂಬಳ ಸಮಿತಿಯ ಕಾರ್ಯಾಧ್ಯಕ್ಷರಾಯಿನ ಅಶೋಕ್ ರೈ ಅರ್ಪಿಣಿ ಗುತ್ತು ಮೇರಡ ಕೇನೊಂದಿಲೆ ಬಲೆ ಅಶೋಕ್ ರೈ ಕೆಲೆ ಕೊಯ್ಲ ಬೊಟ್ಟುಮಜಲು ನಿವಾಸ ರಮೇಶ್ ದಾಸಯ್ಯರ ಒಂಜಿನ ನಂಬರ್ದ ನಾವರದಲ್ಲಿ ಜತ್ತಿರ್ಲು ಸಹಸ್ಲಿಂಗೇಶ್ವರ ಮಹಾಂಕಾಳಿ ಅಪ್ಪೆಣ್ಣೆ ತಂದು ಅಂಚನೆ ಜಾಗಡಿತಿನ ಸ್ಥಳ ಪರಿವಾರ ದೈವಲನ್ನ ಮಾತೆಲ್ಲ ತಂದು 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳ ಉಪ್ಪಿನಂಗಡಿ ಮುಲ್ಪ ನಡಪನಂಚಿನ ಇನಿತ್ತ ಈ ಉದ್ಘಾಟನಾ ಕಾರ್ಯಕ್ರಮಗೂ ಬತ್ತಿನಂಚಿನ ಬಿನ್ನೆರಡೆ ಉದ್ಘಾಟನಾ ಕಾರ್ಯಕ್ರಮ ಅಂತಿನಂಚಿನ ನಟೇಶ್ ಪೂಜಾರಿ ಅನನ್ಯ ಎಂಟರ್ಪ್ರೈಸಸ್ ಮೇರೆಗೆ ನಮ್ಮ ಕಂಬಳದ ಸಮಿತಿದ ಅಂಚನೆ ಮಾತ ಕಂಬಳಾಭಿಮಾನಿಗಳ ಪರವಾದ ಸೊಲೈತ ಧನ್ಯವಾದ ಮಾಡ್ಕೊಂಡುಲ್ಲೆ ಅಂಚನೆ ನಮ್ಮ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರ ಅಂಚಿನ ಕರುಣಾಕರ ಸುವರ್ಣರು ಮೇರೆಗಳ ನಮ್ಮ ಸಮಿತಿದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೋಲ್ಲ ಅಂಚನೆ ಗೌರವ ಉಪಸ್ಥಿತರು ಉಪನಂಚಿನ ಧನ್ಯಕುಮಾರ್ ರೈ ಕೊಲ್ಲುಲ್ಲೇರು ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಂತೋಲ್ಲ ಅಂಚನೆ ಪ್ರವೀಣ್ ಕುಮಾರ್ ಕದಿಕಾರ ಬೇಡು ಮೇರೆಗಳ ಸೊಲ್ಮೆ ಸಂದೊಲ್ಲ ಅಂಚನೆ ವಿಶ್ವನಾಥ್ ಶೆಣೈ ಹವಾಲ್ದಾರರೇ ಮಾಜಿ ಸೈನಿಕರು ಭಾರತೀಯ ಭೂಸೇನೆ ಮೇರೆಗಳ ಸೊಲ್ಮೆ ಸಂದೊಲ್ಲ ಅಂಚನೆ ರಾಜೇಶ್ ರೈ ಮಾಲಕರು ಮೇರೆಗಳ ಸೊಲ್ಮೆ ತಂದೊಂತಲ್ಲ ಅಂಚನೆ ಇತ್ತೇನೆ ನಮ್ಮೊಟ್ಟಿಗೆ ಎತ್ತದ ನಂಗೆ ಎಡ್ಡೆ ನುಡಿನ ಕೊರ್ನಂಚಿನ ಧರ್ಮ ಗುರುಕುಲು ಎಬೆಲ್ ಲೋಬೋ ದೀನರ ಕನ್ಯಾಮಾತೆ ದೇವಾಲಯ ಉಪ್ಪಿನಗಡಿ ಮೇರೆಗಳ ಸೊಲ್ಮೆ ಸಂದ ಒಂದುಲ್ಲ ಅಂಜನೆ ಸಂಕಲ್ಪ ನಮ್ಮ ಬಾರಿ ಹಿರಿಯರು ಬೇರೆ ನಮ್ಮೊಟ್ಟಿಗೆ ಮಾತಾ ಕಾರ್ಯಕ್ರಮ ನಂಗೆ ಮಾತಾ ವಿಷಯ ಎಡ್ಡೆ ಮದಿಪನ ಕೋರೊಂದುಲ್ಲೇರು ಮೇರೆಗಳ ಸೊಲ್ಮೆ ಸಂದ ಒಂದುಲ್ಲ ಅಂಜನೆ ಮಹಾನಿಗ ಕಜೆಕಾರು ಆರೇಗಳ ಸೊಲ್ಮೆ ಸಂದ ಒಂದುಲ್ಲ ಅಂಜನೆ ಸುರೇಶನ್ನೇ ನಮ್ಮ ಗಜನ ಟ್ರೇಡರ್ಸ್ ಮಾಲಕೇರಿ ಆರೇಗಳ ಸೊಲ್ಮೆ ಸಂದವಲ್ಲ ಅಂಜನೆ ನಿಪ್ಪನ್ ಪಾಯಿಂಟ್ಸ್ ಗುಣಪಾಲ್ ಆಳ್ವೇರು ಮೇರೆಗಳ ಸೊಲ್ಮೆ ಸಂದ ಒಂದುಲ್ಲ ಅಂಜನೆ ಆಸ್ಮಾ ಉಮಾರ್ ಉಲ್ಲೇರು ಮೇರೆಗಳ ಸೊಲ್ಮೆ ಸಂದ ಒಂದು ಅಂಜನೆ ದಿವ್ಯಪ್ರಭಾ ಚಿಂತಾಡಕ ಉಲ್ಲೇರು ಮೇರೆಗಳ ಸೊಲ್ಮೆ ಸಂದ ಒಂದು ಅಂಜನೆ ನಮ್ಮೊಟ್ಟಿಗೆ ಮಾತ ಬತ್ತಿನಂಚಿನ ಕಮಲಾಭಿಮಾನಿಲು ಅಂಜನೆ
ಮಾಧ್ಯಮ ಮಿತ್ರರು ಅಂಚನೆ ನಮ್ಮ ತೀರ್ಪುಗಾರರ ನಂಚಿನ ತೀರ್ಪುಗಾರರು ಅಂಚನೆ ಕಂಬಳಾಭಿಮಾನಿ ಪ್ರೇಕ್ಷಕರು ಮಾತಿರಿಗಳ ಒಂದೇ ಪಾತೆಡು ಸೊನ್ನೆ ಸಂದ ಒಂದು ಸಂದ ಕಾರ್ಯಕ್ರಮ ಮುಕ್ತಾಯ ಬಲೆ ಗಂತು ಬಲೆ ನಾರ್ ಪಗಡ್ದೆ ಬಲೆ ಬರೀ ಪುರ್ಲುಡು ಸೊಲ್ಮೆ ಸಂದ ಐತ ಮಲ್ತನ ಅಶೋಕ್ ರೈ ಅರ್ಪಿಣಿ ಗೊತ್ತು ಮೇರೆಗಲ ಸೊಲ್ಮೆ ಸಂದ ಐತ ಮಲ್ತನ ಬಾರಿ ಕಂಬಳ ಪಂಡ ಇಂಚನೆ ಒಂಜಿ ಪುಡಿದ್ದು ಕಂಬಳದ ಎರ್ಲು ಜತ್ತೊಂದು ಒಂಜಿ ಪುಡಿದ್ದು ಸಭಾ ಕಾರ್ಯಕ್ರಮ ಒಂದು ಪುಂಡು ಒಂದು ಕಂಬಳದ ರುಚಿ ಒಂದು ಕಂಬಳದ ಶಕ್ತಿಯಿಂದ ಪಂಡು ಒಂದು ನನ್ನ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಬಯ್ಯದ ಸಭಾ ಕಾರ್ಯಕ್ರಮ ನಡಪಿರೋಂಡು ಎರ್ಲು ಜತ್ತೊಂದು ಸ್ಪರ್ಧೆ ನಡತ್ತೊಂದು ಪುಂಡು ಬೇತೆ ಬೇತೆ ವಿಭಾಗದ ಎರ್ಲುಲ ಪಾಲು ಪಡೆಯೊಂದು ಮಾತ್ರೆಗಳ ಕುಡರ ಎರ್ಲು ಯಜಮಾನ್ರ ನಕಲಿಗೆ 10 ನಕಲಿಗೆ ತೀರ್ಪುಗಾರ ಮಂಡಳಿ ದಕ್ಕಲಿಗೆ ಮಾತ್ರೆಗಳ ಕುಡರ ಮೋಕೆದ ಸ್ವಾಗತ ಮಲ್ತೊಂದು ನನ್ನ ಕಂಬಳ ನಿರಂತರವಾದ ನಡತೊಂದು ಪುಂಡು ನೆಟ್ಟ ಮಾತ್ರೆ ನಮ್ಮ ಉಮೇದು ಉತ್ತೇಜನಡು ಪಾಲು ಪಡೆಕ ಅಂದ ಪಂಡೊಂದು ಮಾತ್ರೆಗಳ ಕುಡರ ಮೋಕೆದ ಸೊಲ್ಮೆನ ಸಂದೈತ ಮಲ್ತೊಂದು ಬೊಲ್ಪದ ಉದಿಪಣದ ಸಭಾ ಕಾರ್ಯಕ್ರಮಗೂ ವಿರಾಮ ಕೊರೊಂದುಲ ನಮಸ್ತೆ ನಮ್ಮ ಕುಡ್ಲ ಟಿವಿ ದಕ್ಕಲೆ ಬಾರಿ ಪೊರ್ಲುಡು ಕಂಬಳದ ವಿಚಾರಧಾರೆಯನ್ನು ಕೊರೊಂದುಲ್ಲೇರೆ ಟಿವಿಡ್ ನೆಲ್ಲ ನೀರು ಪಾಡ್ರ ಈ ಧೂಳು ಲಕ್ಕೊಂದುಂಡಣ್ಣ ನೀರಾವರಿ ಸಚಿವೇರು ಈ ಧೂಳು ಲಕ್ಕು ನಡೆ ನೀರು ಪಾಡ್ದು ಒಂಜಿ ಉಪಕಾರ ಮಲ್ಪೊಡು ನಿಖಿಲ ಕೇನೊಂದುಲ್ಲ ನೀರು ಪಾಡ್ನಾರು ದಯಮಲ್ತದೆ ಸಾದಿದ ಧೂಳು ಲಕ್ಕೊಂದು ನೀರು ಪಾಡೊಂದು ಕೇನೊಂದುಲ್ಲ ರಡನೆ ನಂಬರ್ದ ನವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದುಲ್ಲ ದೇವಸ್ಥಾನಡು ನಮ್ಮ ಸಮಿತಿ ದಾಖಲೆ ಎದುರೊಂಚೂರು ಕಾರ ದೀತಾರಿಗೆ ರೆಡ್ ಕಾರ್ ಅಲ್ಪ ದೀದೆ ಭಕ್ತಿಯರ್ನಾಗ್ಲೇ ಪೋಯಾರ ಅವನಿಜ್ಜಿಗೆ ದಯಮಲ್ತ ಆ ಕಾರ್ನಲ್ಲಿ ತೋರೋ ದೆಪ್ಪೋಳು ನಿಕ್ಕಲು ಅಣ್ಣ ಸರಿ ಮಲ್ ತುತ್ತಲೆ ಅತ್ತೂರು ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯ ಒಂಜನೇ ನಂಬರ್ದ ನಾವರದಲ್ಲಿ ಜತ್ತಿರಲು ಅತ್ತೂರು ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯ ಒಂಜನೇ ನಂಬರ್ದ ನಾವರದಲ್ಲಿ ಉಂತಲೆ ಪಿರಮಲ್ಪರಜಿ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಒಂಜನೇ ನಂಬರ್ದ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ ಕಾರಿಂಜ ಕೊಮ್ಮೆಯಲ್ಲಿ ಗುತ್ತು ಯಶಸ್ ಪ್ರಶಾಂತ್ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಜತ್ತಿರ್ಲು ಸರಪ್ಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ನಾವರದಲ್ಲಿ ಜತ್ತಿರ್ಲು ಬಲೆ ಪುತ್ತಿಲ ಹೊಸ ಮನೆ ಚರಣ್ ಕಿರಣ್ ಪೂಜಾರನ ಪುತ್ತಿಲ ಹೊಸ ಮನೆ ಚರಣ್ ಕಿರಣ್ ಪೂಜಾರನ ಎರಡನೇ ನಂಬರ್ದ ನಾವರದಲ್ಲಿ ಕರೆಗೆ ಜತ್ತೊಂದಲ್ಲ ಯರ್ಮಾಳ್ ಪುಚ್ಚಟ್ಟು ಬೀಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರದಲ್ಲಿ ಇರಲು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರದಲ್ಲಿ ವೇಣೂರು ಹೊಸಮನೆ ಅಕ್ಷತಾ ಭರತ್ ಜೈನ್ರ ನಾವರದಲ್ಲಿ ಇರಲು ವೇಣೂರು ಹೊಸಮನೆ ಅಣ್ಣ ಪತ್ಲೆ ಅಣ್ಣ ಪತ್ಲೆ ಅಣ್ಣ ನಾವರದಲ್ಲಿ ವಿಭಾಗದಲ್ಲಿ ಗಟ್ರ ಬಾಕಿತ್ನಾಗಲ್ಲ ಕೂಟ್ಲೆ ಕಟ್ಟತಾ ಇರೋದು ಬರೋಡು ಬಲೆ ಜಬ್ಬರ ಬಾಕಿತ್ನಾಗಲ್ಲ ಬಲೆ ರಿತೇಶ ಗೇರು ಕಟ್ಟಕೊಂಡೆ ಮಾರು ದಾಮೋದರಾಚಾರ್ಯನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ ಅಣ್ಣ ಬಲೆ
ಅಣ್ಣ ದುಂಬುಲೆತ್ತೋನಿ ಮತ್ತೆ ದುಂಬುಲೆತ್ತೋನಿ ಅಣ್ಣ ಪಲ್ಲೆ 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 ಸರಿತನ ಪಲ್ಲೆ ಬ್ರದರ್ ಬೆಳ್ಳಾರ ಕುಂಟಿಪ್ಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಇರಲು ಬೆಳ್ಳಾರ ಕುಂಟಿಪ್ಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಭಾಗದಲ್ಲಿ ಜಗ್ಗನ್ನೆ ನೀರು ಪಾಡ್ನಾರು ಪನೀತ್ ನೀರು ಪಾಡೋಡನ್ನ ಮುಲ್ಪ ನೀರು ವ್ಯವಸ್ಥೆ ಅಣ್ಣ ಬಲೆ ಬಲೆ ಜಪ್ಪನಂಗಲ್ ಬಲೆ ಬಲೆ ನಿಖಿಲಾಡಿ ಮಹಾವಿಷ್ಣು ಲಿಂಗಪ್ಪ ನಾಯ್ಕರ ನಾವರದಲ್ಲಿ ಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ ಜತ್ತೇರಲ್ ತಡಮಲ್ಪರ್ ಜಡೆಗೆ ಸರಿಮಲ್ ತುತ್ತಾಡು ಬಳ್ಳಮಂಜ ದೇವರ ಗುಂಡಿ ಶೀನಪ್ಪ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ ಪೆರ್ನೆನಾಡಾಳಿ ಶೀನ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ ಇಜ್ಜಕ್ಕಂಗಿತ್ಲು ಶಿವಕ್ಷೇತ್ರ ಉಮೇಶ್ ಪೂಜಾರನ ನಾವರದಲ್ಲಿ ಜಾತಿಯರ್ಲು ಯರ್ಮಾಳ್ ಪುಚ್ಚೊಟ್ಟು ಬೇಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಇರಲು ಯರ್ಮಾಳ ಪುಚ್ಚೊಟ್ಟು ಬೇಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಇರಲು ವಿಕ್ರಮ ಕರೆಕ್ಟ್ ಬರೋದಪ್ಪಣ ಯರ್ಮಾಳ ಪುಚ್ಚೊಟ್ಟು ಬೇಡು ಬಿ ಕನ್ನಡಕಟ್ಟೆ ಪಾಲ್ತ್ಯಾರು ವಿನಯ್ ಕುಮಾರ್ನ ಎ ಕನ್ನಡಕಟ್ಟೆ ಪಾಲ್ತ್ಯಾರು ವಿನಯ್ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಕ್ಟ್ ಜತ್ತೊಂದಲ್ಲ ಜತ್ತೀರಲ್ ತಡಮಲ್ಪರ್ ಜನ ಅಡಕ್ಕೆ ಸರಿಮಲ್ ತುತ್ತಲೆ ಬಲೆ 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 ಅಡ್ಡೂರು ನೋಯಿ ಶರೀಫ್ ಸಾಹೇಬರ ನಾವರದಲ್ಲಿ ವಿಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ ಸರಿಮಲ್ ತುತ್ತಲೆ ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು 80 ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪನ 80 ಬಡಗಬೆಟ್ಟು ಕಲ್ಲಾಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಸರಿಮಲ್ ತುತ್ತಲೆ ಅತ್ತೂರ್ಕ ಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ 2 ನಂಬರ್ದ ನಾವರದಲ್ಲಿ ಇರಲು ವೇಣೂರು ಅನಂತ್ಯಾರು ಹರೀಶ್ ಕುಮಾರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ ಬೆಳವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ರಂಜಿತ್ ಹೆಗಡೆರನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ ಒಳಲು ಪಡ್ಪು ಯುವ ಬಾಂಧವರ ನಾವರದಲ್ಲಿ ಇರಲು ಮುಳ್ಳೇರಿಯ ಕಾರ್ಲ ಬಾಲಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಕೆ ಜತ್ತೊಂದಲ್ಲ
ಬೆಳ್ಳಾರ ಕುಂಟಿಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡನವರದ ನಾವರದಲ್ಲಿ ಇರಲು ಬೆಳ್ಳಾರ ಕುಂಟಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡನೆ ನಂಬರ್ದ ನಾವರದಲ್ಲಿ ಅಣ್ಣ ಬಲೆ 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 ಜಪರ ಹಾಕಿದ್ನಾಗಲ್ಲ ಬಲೆ ಪೆರುವಾಜೆ ಐವನ್ ಡಿಸೋಜರ ನಾವರದಲ್ಲಿ ಇರಲು ಕರೆಕ್ಟ್ ಬರೋದು ಪುನರ್ಲು ಪೆರುವಾಜೆ ಶಾಂತಿಗೋಡು ಸಿಂಧು ಬಿಂದೂರನ್ನ ನಾವರದಲ್ಲಿ ಇರಲು ಕರೆಕ್ಟ್ ಜೊತ್ತೊಂದಿಲ್ಲ ಅಣ್ಣ ನಾವರದಲ್ಲಿ ಎಲ್ಲಿ ಭಾಗದಾಗಲ್ಲ ಕಟ್ಟರ ಹಾಕಿದ್ನಾಗಲ್ಲ ಕೂಡ್ಲೆ ಕಟ್ಟುತ್ತಾ ಇರೋದು ಬರಡು ಪಾಂಡವರ ಕಲ್ಲು ಕೆಂಚಗೊಂಡದ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಶಿರ್ತಾಡಿ ಶ್ರೀದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಸುರಬೈಲು ಕಂಡಿಗೆ ಹೈದರ್ ಸಾಹೇಬರ ನಾವರದಲ್ಲಿ ಇರಲು ಪತ್ವಾಡಿ ಹೊಸಮನೆ ಮುಸ್ತಾಫೇರ್ನ ನಾವರದಲ್ಲಿ ಜಾತಿ ಇರಲು ಅಲ್ಲ ನಿಖಲ್ ಪಿರಬಲೆ ಪಿರಬಲೆ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟರ್ನ ನಾವರದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಬಲೆ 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 ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ಬಿಳಿಯೂರು ರಮೇಶ್ ತೋಟ ದಾಸಯ್ಯರ್ನ ಯಶೋಧ ನಂಬರ್ ಚಿರಾಗ್ ನಾಯ್ಕರ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ಬಿ ಹಲೋ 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 ಅಣ್ಣ ಬಲೆ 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 ಜಪರ ಹಾಕಿದ್ನಾಗಲ್ಲ ಬಲೆ ಮೇರೆ ಮಜಲ್ ಮಿಷನ್ ಗ್ವಾಡ್ವಿನ್ ವಾಜರ್ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ಅಣ್ಣ ಅಲ್ಪ ಏರ್ಲೈನ್ ಕಟ್ಟೋಣ ಅಲ್ಪ ಗಾಡಿ ಅಡ್ಡ ದಿತ್ತರಿಗೆ ನನ್ನ K19MF ಹಲೋ 4233 ಒಂದು ಗಾಡಿ ಅಲ್ಪ ಕೂಡಲೇ ದೆಪ್ಪಡು ಹಲೋ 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 ಕೊಕ್ಕಡ ಇಬಾರ ಮನೆ ರಕ್ಷಿತ್ ಗೌಡ್ರನ್ನ ನಾವರದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತ್ತೊಂದಿಲ್ಲ ನಲ್ಲೂರು ಶೆಟ್ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನ ನಾವರದಲ್ಲಿ ಭಾಗದಿರಲು ವಿಕ್ರಮ ಕರೆಕ್ಟ್ ಬಂದಿಪ್ಪಣ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು ಹಲೋ ನೆಕ್ಕಿಲಾಡಿ ಮಹಾವಿಷ್ಣು ದೇವತಾ ಲಿಂಗಪ್ಪ ನಾಯ್ಕರ ನಾವರದಲ್ಲಿ ಜಾತಿ ಇರಲು ಅಣ್ಣ ಅಲ್ಪ ಗಾಡಿ ಅಡ್ಡ ಉಂಡಿಗೆ K19MB 1660
ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ನಾವಡದಲ್ಲಿ ವಂಜನೆ ನಂಬರ್ದಿರ್ಲು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಣ್ಣ ನಾವಡದಲ್ಲಿ ಭಾಗದಿರಲು. ಹಲೋ, ಓ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಭಾಗವಹಿಸಾರ ಬೈದನ ನಾವೆಡ್ದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರಾಗಲಿನಿ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲನ್ನ ನಾವೆಡ್ದ ಮಲ್ಲ ವಿಭಾಗದಾಗಲಿ 16 ಗಂಟೆಗೆ ಸರಿಯಾದ ಎರಲಿನ ಕಟ್ಟದ ಕರೆಗೆ ಜಪರ ತಯಾರಾದ ಬಾಡನ್ನ ನಾವೆಡ್ದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೇರೇಕ್ ನಾವೆಡ್ದ ಮಲ್ಲ ವಿಭಾಗದಾಗಲಿ ಕರೆಗೆ ಜಪರ ತಯಾರಾದ ಇಪ್ಪಡು ಸಹಕಾರ ಕೊರೋಡನ್ನ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿತ್ತ ನಾವಡದಲ್ಲಿ ಜತಿಯರು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿತ್ತ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಬರೋದು ಇಪ್ಪಡ ನಾ ಕರೆಗೆ ಜಪರ ಬಾಕಿತ್ತನಾಗಲಿ ನಾವಡದಲ್ಲಿ ವಿಭಾಗದಾಗಲಿ ಬಲ್ಲೆನಾ ಮುಲ್ಲೇರಿಯಕ್ಕರ್ಲೆ ಬಾಲಕೃಷ್ಣ ಶೆಟ್ಟರ್ ನಾವಡದಲ್ಲಿ ಇರಲು. ಮುಲ್ಲೇರಿಯಕ್ಕರ್ಲೆ ಕರೆಗೆ ಜಪ್ಪರ ಬಾಕಿತ್ತನಾಗಲಿ ತಡಮಲ್ಪಂದ ಬರೋಡು ಸಾಕಾರ ಕೊರೋಡನ ಬಲೆ ಬಲೆ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ ನಾವಡದಲ್ಲಿ ಜತಿಯರ್ಲು. ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ ನಾವಡದಲ್ಲಿ ವಿಭಾಗದಲ್ಲೂ ವಿಕ್ರಮ ಕರೆಕ್ಟ್ ಬರೋದು ಇಪ್ಪಣ ಅಲ್ಲಿಪ್ಪದ ದೇವಸ್ಯ ಪಡೋರು ವಿಜಯ್ ವಿ ಕೋಟೆ ಅಂಡ್ರನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಬೆಳವಾಯಿ ಮಟ್ಟೆಲಟ್ಟು ದೇವಸ್ಯ ಪಡೋರು ನಾವಡದಲ್ಲಿ ಜತಿಯರ್ಲು. ವಿಜಯ್ ವಿ ಕೋಟೆ ಅಂಡ್ರನ ಬೆಳವಾಯಿ ಬಂಗ್ಲೆ ಮಡ್ಯಲೊಟ್ಟು ರಂಜಿತ್ ಹೆಗ್ಡರ್ನ ನಾವಡದಲ್ಲಿ ಜತಿಯರ್ಲು. ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರನ ವಂಜನೆ ನಂಬರ್ದ ನಾವಡದಲ್ಲಿ ಜತಿಯರ್ಲು. ಪುತ್ತಿಲ ಹೊಸಮನೆ ಶರಣ್ ಕಿರಣ್ ಪೂಜಾರನ ಪರಣ ಬರ್ಕೆ ಕಮಲ ದುಗ್ಗಣ್ಣ ಪೂಜಾರನ ನಾವಡದಲ್ಲಿ ಜತಿಯರ್ಲು. ಅಣ್ಣ ನಾವಡದಲ್ಲಿ ಜತಿಯರ್ಲಿನ ಗಿಡ ಒಂದು ಬೋಯ್ನಕಲು ಚಾನ್ಸ್ ಗಿಡವರ ಕೂಡ್ಲೆ ಈ ತರ ಕೇರ್ಲನ್ ಪತ್ತೊಂದು ಬಲೆನ ತಡಮಲ್ಪರಿಜಿನಿಗಳು ಅಣ್ಣ ಚಾನ್ಸ್ ಗಿಡವರ ಬಲೆನ ಗೇಡದಡೆ ಬಲೆ ಏರ್ಲೈನ್ ಪತ್ತೊಂದು ಬಲೆ ಮೇರ ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ನ ನಾವಡದಲ್ಲಿ ಜತಿಯರ್ಲು. ಮೇರ ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ನ ಹೊಸಬಾರ್ ಸುರೇಶ್ ಕುಮಾರ್ ಶೆಟ್ಟನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಹೊಸಬಾರ್ ಸುರೇಶ್ ಕುಮಾರ್ ಶೆಟ್ಟನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಬಳ್ಳಮಂಜ ದೇವರ ಗುಂಡಿ ಶಿನಪ್ಪ ಪೂಜಾರನ ನಾವಡದಲ್ಲಿ 37ನೇ ವರ್ಷದ ಈ ಕಂಬಳಕೂಟದ ತೀರ್ಪುಗಾರರು ಇದ್ದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಒರಿ ಕಂಬಳದ ಓಟಗಾರ ಯಾವ್ದು ಕಂಬಳದ ಮಿತ್ ಬಾರಿಯಾತ ಅನುಭವ ಇತ್ತದೆ ಇತ್ತೆ ತೀರ್ಪುಗಾರರದ ಕಂಬಳನ್ನು ಸುಧಾರಿಕೆ ಮಲ್ಪರಿಪನಾರು ಇದ್ದು ಪಾಡ್ಯರ ಮನೆ ಅಜಿತ್ ಕುಮಾರ್ ಜೈನ್ರು ಈ ಪುರ್ತು ನಮ್ಮಪ್ಪ ಜೊತೆ ಆತರು ಅರಿನ್ ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವ್ಯರ್ನ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವ್ಯರ್ನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಬಲೆ ಬಲೆ ಅಣ್ಣ ಕರೆಗೆ ಜಪರ ಬಾಕಿ ತನಕ ಬಲೆ ಬಲೆ ತಡಮಲ್ಪನ ಬರ್ಚಿ ಬಲೆ
ಪಲ್ಲೆ ಕೋಲ್ನಾಡು ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗಿದೆ ತೊಂದಲ ಕೋಲ್ನಾಡು ಪೀಲೆಡ್ಕ ಪುರುಷೋತ್ತಮ ಕೃಷ್ಣಗೌಡ್ರನ ನಾವಡದಲ್ಲಿ ಜೊತೆಯರ್ಲು ಕೋಲ್ನಾಡು ಪೀಲೆಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪನ ಬಲೆ ಬಲೆ ಇರಲು ಬರಡು ಉಜಿರೆ ಯು.ಎ. ಉಸ್ಮಾನ್ ರಣ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಜೊತ್ತೊಂದಿಲ್ಲ ಬಲೆ ಬೆಳ್ತಂಗಡಿ ಸುತ್ತಮಗೆರು ಬ್ರಾಹ್ಮರಿ ನಿವಾಸ ಪ್ರವೀಣ್ ರತ್ನರ್ನ ನಾವಿಡದಲ್ಲಿ ಭಾಗದಲ್ಲೂ ಕರೆಗೆ ಜೊತ್ತೊಂದಿಲ್ಲ ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಾಯ್ ಶೆಟ್ರ್ನ ನಾವಡದಲ್ಲಿ ಜೊತೆಯರ್ಲು ಬಿ ಕನ್ನಡಕಟ್ಟೆ ಪಾಲ್ತಿಯಾರು ಬಿ ಕನ್ನಡಕಟ್ಟೆ ಪಾಲ್ತಿಯಾರು ಬಿ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ನಾವಡದಲ್ಲಿ ಜೊತೆಯರ್ಲು ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ರ್ನ ನಾವಡದಲ್ಲಿ ಜೊತೆಯರ್ಲು ಬೆಳ್ಳಿಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದಿಲ್ಲ ಹಲೋ ಓ ಓ ಓ ಕಡೇತ 2 ನಿಮಿಷದ ಅವಕಾಶ ಕೊರಪಣ್ಣ ಕರೆಗೆ ಜಪ್ಪರ ಬಾಕಿ ತನಗಲಿ 2 ನಿಮಿಷದಲ್ಲೇ ಕರೆಗೆ ಜತ್ತಾವಡು ಬೊಕ್ಕ ಬತ್ತ ನಗಲಿಗೆ ಮುಲ್ಪ ಅವಕಾಶ ತಿಕ್ಕಂದೆ ದಯದಿದ್ದು ಗಮನಿಸಲಿ ರಕ್ಷಿತ್ ಗೌಡ್ರನ ನಾವಡದಲ್ಲಿ ಇರ್ಲು ಕೊಕ್ಕಡ ಹಿಬಾರ ಮನೆ ರಕ್ಷಿತ್ ಗೌಡ್ರನ ನಾವಡದ ಇಲ್ಲಿರ್ಲು ಕೊಕ್ಕಡ ಹಿಬಾರ ಮನೆ ರಕ್ಷಿತ್ ಗೌಡರ್ನ ನಾವಡದಲ್ಲಿ ಭಾಗದಿರಲು ಕರೆಕ್ಟ್ ಬರೋದಿಪ್ಪಣ ಹಲೋ ಕಂಬಳಕೂಟದ ತೀರ್ಪುಗಾರರು ಬಂಗಾಡಿ ಸುದೀಶ್ ಕುಮಾರ್ ಆರಿಗೆರು ವೇಣೂರು ಕಜ ಮಹಾವೀರ್ ಜೈನ್ರು ಈ ಕಂಬಳಕೂಟಗೆ ಕಂಬಳ ಸುಧಾರಿಕೆಗೆ ಬತ್ತು ನಮ್ಮ ಜೊತೆ ಆತರ ಆಗ್ಲಿಗ್ಲ ಆತ್ಮೀಯ ವಾಣಿಜ್ಯನ ಸ್ವಾಗತನ ಬಯಸೊಂದಲ್ಲ ಅಂಚನೆ ಸ್ಕೈವ್ಯೂ ಸೆನ್ಸರ್ ಬೀಮ್ ನೆಟ್ವರ್ಕ್ ದ ಸ್ಕೈವ್ಯೂ ರತ್ನಾಕರ್ ಅಂಚನೆ ಆರ್ನ ತಂಡದಗಲ್ಲ ಈ ಕಂಬಳಕೂಟದ ಸುಧಾರಿಕೆಗೆ ಬತ್ತಿದ್ದೇರು ಆಗ್ಲಿಗ್ಲ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದಿಲ್ಲ ನಾವಿಡದ ಮಲ ವಿಭಾಗದಲ್ಲಿ ನಿಜಮಾನರಂಗ್ಲಿ ದಯದಿದ್ದು ಗಮನಿಸೋಡನ್ನ ನಾವಿಡದ ಎಲ್ಲಿ ವಿಭಾಗದ ಚಾನ್ಸ್ ಬಿರಿಕ್ ನಾವಿಡದ ಮಲ ವಿಭಾಗದಾಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರಡು ಹಲೋ ನಾವಿಡದಲ್ಲಿ ಆಗ್ಲೇನೆ ಚಾನ್ಸ್ ಆಗ್ಲೇತೊಲ್ಲೆ ಕರೆಗೆ ಜಪ್ಪನಾಗ್ಲಿ ಕಡೆತ 1 ನಿಮಿಷದ ಮಾತ್ರ ಕಾಲಾವಕಾಶ ಇಪ್ಪನು ಅವಿಡ್ದು ಜತ್ತಾವುಡು ಬಿಳಿಯೂರು ತೋಟ ಚಿರಾಗ್ ನಾಯ್ಕರ ನಾವಿಡದಲ್ಲಿ ಇರ್ಲು ಬಿಳಿಯೂರು ತೋಟ ಚಿರಾಗ್ ನಾಯ್ಕರನ ನಾವಿಡದಲ್ಲಿ ಭಾಗದಲ್ಲೂ ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪನ ಕಡಪಾಡಿ ಅಂಬಾಡಿ ಬಡಗು ಮನೆ ಕೃಷ್ಣಪ್ಪ ಕಮಲ ಪೂಜಾರನ ನಾವಿಡದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಾಯ್ ಶೆಟ್ರ್ನ 1ನೇ ನಂಬರ್ದ ನಾವಡದಲ್ಲಿ ಇರ್ಲು ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ರನ ನಾವಡದಲ್ಲಿ ಭಾಗದಲ್ಲೂ ಎ ಎ
ಹಲೋ ಓ ಚಾನ್ಸ್ಗಳಿತ್ತಲ್ಲವೇ ಅದೊಂದು ಬೈದಿರಿ ಬತ್ತಿರತ್ತೆ ಅಣ್ಣ ನಾವರ್ದೆಲ್ಲ ಚಾನ್ಸ್ ಗಿಡವ ರೈತರಿಗೆ ಕೂಡಲೇ ಬಲ್ಲಣ್ಣ ಗೇಟ್ ದಡ್ಡೆ ಏರ್ಲೈನ್ 21 ಬರೋಡು ಬಲೆ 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 ನಿಖಿಲ್ ಕರಗಿ ಚಪ್ಪನಾಗ್ಲಾ ಬಲೆ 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 ದಾದ ತಡ 11:45 ಗಂಟೆ ನಾನು ನಲ್ಲ ನಿಖಿಲ್ ಕರಗಿ ಚಪ್ಪನೇ ಮುಗಿದಾತಿಜಿ ಬಲೆ ಅಣ್ಣ ಮಂಜುಟ್ಟಿತ್ತನಗಳು ಮಾತ್ರ ನನ್ನ ಕರಗಿ ಚಪ್ಪರ ಮಾತ್ರ ಅವಕಾಶ ನನ್ನ ಎರಡಲ್ಲ ಕರಗಿ ಚಪ್ಪರ ಬಾಕಿತ್ತನಗಳು ಸೀದಾ ಗೇಟ್ ದಾಡಿ ಬೋಡು ಅಲ್ಲಿಪ್ಪಾದ ದೇವಸ್ಥಕ್ಕೆ ಅದಕ್ಕೆ ವಿಜಯ ವಿಕೋಟಿ ಹಂಡ್ರನ್ನ ನಾವರ್ದಲ್ಲಿ ಇರಲು ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ್ ವಿ ಕೋಟಿ ಅಂಡ್ರಣ ನಿಖಿಲ್ ಕರೆಗೆ ಜಪ್ಪನಾಗ್ಲತ್ತೆ ಬಲೆ ಬಲೆ ನಿಗ್ಲೆ ಅಲ್ಪ ಅಣ್ಣ ಪಿರಾಡ್ ಏರು ಕರೆಕ್ಟ್ ಜಪ್ಪನಾಗ್ಲಿ ನಿಗ್ಲೆ ಒಂದು ಹಂಚಿಕೊಂಡಲ್ಲಿ ಇರ್ಲೇನು ಬಲೆ ಬಲೆ ಪುತ್ತಿಲ ಹೊಸಮನೆ ಕಿರಣ್ ಕುಮಾರನ 2ನೇ ನಂಬರ್ ಇರಲು ಪುತ್ತಿಲ ಹೊಸಮನೆ ತಿರ್ಲು ಕರೆಕ್ಟ್ ಬರೋದು ಪಡ ಜೈತುಲ್ನಾಡ್ ಕಕ್ಕೆ ಬದ ಪುಣ್ಕೆ ದಡಿ ವಿಠಲ ಭಂಡಾರೇನ ನಾವಿರದಲ್ಲಿ ಭಾಗದಲ್ಲೂ ಕರೆಕ್ಟ್ ಜತ್ತೊಂದಲ್ಲ ಬಲೆ ಬಲೆ ಜೈತುಲ್ನಾಡ್ ಕಕ್ಕೆ ಬದ ಪುಣ್ಕೆ ದಡಿ ವಿಠಲ ಭಂಡಾರೇನ ನಾವಿರದಲ್ಲಿ ಭಾಗದಲ್ಲೂ ಕರೆಕ್ಟ್ ಜತ್ತೊಂದಲ್ಲ ಅಡ ಪಲ್ಲೆ ಪಲ್ಲೆ ಜತ್ತಿ ಅಣ್ಣ ತಡ ಮಲ್ಪರೆ ಜಡೆಗೆ ಸರಿ ಮಲ್ತಪ್ಪ ನೋಡು ಗೇರು ಕಟ್ಟಿಕೊಂಡೆ ಮಾರದ ನಾವರದಲ್ಲಿ ಜತ್ತಿ ಇರಲು ಗೇರು ಕಟ್ಟಿಕೊಂಡೆ ಮಾರ್ದ ನಾವರದಲ್ಲಿ ಭಾಗದಲ್ಲೂ ಮರವಾಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ ನಾವರದಲ್ಲಿ ಜತ್ತಿಯರ್ಲು ಹೊಸ್ಮಾರು ಸುರೇಶ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು ಹೊಸ್ಮಾರ್ ಸುರೇಶ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಹೊಸ್ಮಾರು ಸುರೇಶ್ ಕುಮಾರ್ ಶೆಟ್ಟರ್ನ ನಾವಿರದಲ್ಲಿ ಭಾಗದಲ್ಲೂ ವಿಕ್ರಮ ಕರೆಕ್ಟ್ ಬರೋದು ಪಣ ಹಲೋ ಅಜ್ಪತ್ತೇಳಿ ಜತ್ತಿರಲು ನಾವಿರದಲ್ಲಿ ಭಾಗಡಿ ಇತ್ನೇಟ ಕರೆಕ್ಟ್ ಜತ್ತಿರು ಇನ್ನಿತ ಕೂಟೋಡು ಭಾಗವಹಿಸೋದಿಲ್ಲ ನಾನು ನಾವಿರದಲ್ಲಿ ಭಾಗದಾಗಲಿ ಚಾನ್ಸ್ ಕಿಡ ಅವರನ್ನ ಗೇರ್ದಾಡಿ ಪೋಡನ್ನ ನಾವಿರದಲ್ಲಿ ಭಾಗದ ಚಾನ್ಸ್ ಬೆರೀಕೆ ನಾವಿರದ ಮಲ್ಲ ವಿಭಾಗದಾಗಲಿ ಕರೆಕ್ಟ್ ಜಪ್ಪರ ತಯಾರಾದಿಪ್ಪಡು ಶಾಂತಿಗೋಡು ಸಿಂಧು ಬಿಂದುವೇರನ ನಾವರದಲ್ಲಿ ಜತ್ತಿಯರ್ಲು ಅಣ್ಣ ನಾಯರ್ದ ಎಲ್ಲೇ ವಿಭಾಗದ ಇರ್ತೈತೆ ಮಣ್ಣಕ್ಲು ಗಮನಿಸಾಲೆ ಕರೆಕ್ಟ್ ಒಂದು ಎಳೆನ್ಮ ಜೊತೆ ಮಾತ್ರ ಬಾಕಿ ಇಪ್ನ ನಿಖಿಲ ಚಾನ್ಸ್ ಎರಡನ್ನು ಪತ್ತ ನಿಖಿಲ್ ಗೇಟ್ ತಡೆ ಬರೋಡು ಮೂಡುಬೆಳ್ಳೆ ಆದ್ಯ
ಯುವ ಬಾಂಧವರ ನಾವಡದಲ್ಲಿ ಜತಿಯರ್ಲು ಅಣ್ಣ ಸರಿ ಮಲ್ತು ಪಲ್ಲೆ ಅಡಿಗೆ ಸರಿ ಮಲ್ತಲೆ ಸರಿ ಮಲ್ತುತ್ತಲೆ ಅಡಿಗೆ ಹಾ ಪಲ್ಲೆ ಅಡಿಗೆ ಪಲ್ಲೆ ಸರಿತನ ಪಲ್ಲೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ರಡ್ಡ ನಂಬರ್ದ ನಾವಡದಲ್ಲಿ ಇರಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಬಿ. ಹಲೋ ಓ ಚಾನ್ಸ್ ಆಗ್ಲಿ ಬತ್ತಿರತ್ತೆ ತಯಾರು ಲೇರು ಒಂಜಿ ಕರೆಕ್ಟ್ ಚಾನ್ಸ್ ಆಗ್ಲಿ ಬುಡ್ಪಾಲಿ ಒಲ್ಲ ಬುಡ್ಪಾರ ರಾಬುಣ್ಣಂದ ಆವ್ ಲಿಸ್ಟ್ ಒಂಜಿ ಬರಡು ಈ ತಾರೀಕು ಲಿಸ್ಟ್ ಪತೋ ಒಂದು ಬರೋ ಒಂದು ಉಳ್ಳೇರು ಕಡಪಾಡಿ ಅಂಬಾಡಿ ಬಡಗು ಮನೆ ಕೃಷ್ಣಪ್ಪ ಕಮಲ ಪೂಜಾರ್ತಿಯರ ನಾವಡದಲ್ಲಿ ಜತಿಯರ್ಲು ಕಡಪಾಡಿ ಅಂಬಾಡಿ ಬಡಗು ಮನೆ ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ. ಹಲೋ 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 ಸಚ್ಚಾರ ವಿಜಯಕರ ಬರಲಿ ಅತ್ತಿರಲು ಚಾನ್ಸ್ ಗಿಡ್ಪಾರ ಬುಡ್ಪಲ್ಲಿ ಸರಿ ಓಕೆ ಗೊತ್ತಾಗದಾನೆ ಒಂದು ನಿಮಿಷ ಎಂತ ಆಯ್ತಣ್ಣ ಬುಡ್ಪೋಲ್ಯಾ ಒಂದು ನಿಮಿಷ ಮಾವಿರ್ರೆ ಓ ನಮಸ್ಕಾರ ಒಂದು ನಿಮಿಷ ಆಯ್ತಾ? ಆಯ್ತು ಸ್ವಲ್ಪ ಸರಿ ವ್ಯವಸ್ಥೆ ಎಲ್ಲ ಸರಿ ಆಗ್ಬೇಕಲ್ಲ. ಅಡಚಣೆಗಾಗಿ ಕ್ಷಮಿಸಿ. ಓಹೋ ಬಾರಿ ಕೆಲವು ವಿಚಾರಡು ಕೆಲವು ಸತ್ತಿ ಅಂಚ ಆಪುನೆ ಅದೇ ಮಾವಿರ್ರೆ ಅಂದ ಆಪಣ ಬೋಡುಂದತ್ತು ಅಂಚ ಅವ್ರ ಬೋರ್ಡ್ ಮಲ್ಪು ಜಾತ ಬೋಡುಂದು ಆಪುನೆ ಎತ್ತವು ಬಾರಿ ಪ್ರಯತ್ನಡು ಉಪ್ಪುವೇರು ಅನಾರು ಪಟ್ರಮೆ ಮುರುಳಗೊಂಡಿ ಆನಂದ ಆಚಾರ್ಯನ ನಾಯಿರದ ಎಲ್ಯ ಅರಳು ಕೊಟ್ಟಮೆ ಮುರುಳಗೊಂಡಿ ನಾರಾಯಣಾಚಾರ್ಯನ ನಾವಿಡ್ದು ಆನಂದಾಚಾರ್ಯನ ಜತ್ತಿರ್ಲತೆ ಸರಿಯಾಣ ರತ್ನಾಗರ್ರೆ ಸರಿಯಾಣ ಅವೇ ಬುಡ್ಲೆ ಚಾನ್ಸ್ ಎಲ್ಲ ಬುಡ್ಪೋಲಿ ಅಣ್ಣ ಬಲೆ ಚಾನ್ಸ್ ತಗೊಳ್ಳು ಬಲೆ ಅಣ್ಣ ವಿಜಯಕರಕ್ಕೆ ಬಲೆ ಚಾನ್ಸ್ ಗಿಡವರ ಬಲೆ ಅಣ್ಣ ಗೇಟ್ ತಗೊಳ್ಳು ಬಲೆ ಬಲೆ ಲಿಸ್ಟ್ ಬೈತ್ ಜತೆ ಹಲೋ ಲಿಸ್ಟ್ ಬರ್ತಿರೋದು ಕಡೆ ಕೊಂಡು ಬರ್ತೀರಿ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತನಾವಡದಲ್ಲಿಯ 2ನೇ ನಂಬರ್ದಿರಲು ಅಣ್ಣ ವಿಜಯಕರಕ್ಕೆ ಬಲೆ ಚಾನ್ಸ್ ತಗೊಳ್ಳು ಬಲೆ ಲೆತ್ತೊಲ್ಲೆ ಬಲೆ ವಿಜಯಕರಕ್ಕೆ ಬಲೆ ಚಾನ್ಸ್ ಅಲ್ಲಿ ಬರ್ಪುಜೇರ ಬತ್ತೇರೆ ಅಣ್ಣ ಬಲೆ ನಂಬರ್ ಬಲ್ಲೆ ಅಣ್ಣ ವಿಜಯಕರ ತುಂಜಿ ನಂಬರ್ ಬಲ್ಲೆ ಬಲೆ ಮಾವೀರ್ರೆ ಓ ನಮ್ಮ ಪ್ರಧಾನ ತೀರ್ಪುಗಾರರು ಒಳ್ಳೆರಾರು ಅಂದು ಬತ್ತನಕ್ಕೆ ಪನಿಯರ್ನೆ ಪ್ರಧಾನ ತೀರ್ಪುಗಾರ ಪನ್ಯಾನ ಒಂಜಿ 8 ಜನ ಪಾತೆರೆ ಕೇಂದ್ರ ಕಾತೊಂದು ಪುಣಂಚಿನ ಒಂಜಿ ಮರ್ಲ ಕಟ್ಟಾಯಿನ ಒಂಜಿ ಮಲ್ಲ ದೇಕಿದ ಪಾತೆರೋದಾರ ಕಾಂತಾರ ಸಿನಿಮಾಡು ಒಂಜಿ ಪಟ್ಲೇರ್ನ ನಟನೆ ಮಲ್ತದ ಒಂಜಿ 8 ಜನಕ್ಕುಲೆಗ್ ಯಾನ್ ಚಲನಚಿತ್ರಲ್ಲ ಬೊರ್ಲದ ಅಭಿನಯ ಮಲ್ಪ ಪನ್ಪುಡ ದೇಕಿನ ಪುಟ್ಟಾಯಿನಾರ ಎರ್ತೂರು ರಾಜೀವ ಶೆಟ್ರು 6ನೇ ಕಂಬಳ ಉಪಯೋಗದಲ್ಲ ಕಂಬಳ 6ನೇ ಕಂಬಳ ಪನ್ಪುಡ ದೃಷ್ಟಿಡು
ಬಾರಿ ಸಮಯದಿಂಚಿ ನಂಗೆ ಅನೇಕ ಮಾರ್ಗದರ್ಶನ ಕೊರೊಂದು ಕಂಬಳ ಕೂಟ ಪೊರ್ಲಾದ ಆವಡ್ನಾನ ಇಂಚಿನ ಮಾತ ವ್ಯವಸ್ಥೆ ಆವಡದು ಪಂಡದು ಒಂಜಾತ ಮಾರ್ಗದರ್ಶನ ಕೊರನಾರ್ಲಾರಿ ಶ್ರೀಯುತ ಎತ್ತೂರು ರಾಜು ಶೆಟ್ಟಿ ಉಪ್ಪಿನಂಗಡಿದ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಆಗಮಿಸಿದ್ದೇರು ಸಂತೋಷ ಆಗಮಿಸಿನ ಎತ್ತೂರು ರಾಜು ಶೆಟ್ರೇನು ಕಂಬಳ ಸಮಿತ ಪರವಾದ ಎಲ್ಲಿ ಯಜಮಾನಗಳ ಪರವಾದ ಸೇರ್ದಿ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಹಲೋ ಅದಕ್ಕೆ ಪೊರ್ಲುದೊಂದು ಶಾಲ್ ಪಾರ್ದು ದಿಲೀಪರೇ ಶಾಲ್ ಕೊಂಡು ಎತ್ತೂರು ರಾಜು ಶೆಟ್ರೇನು ಕಂಬಳ ಕೂಟಗೂ ವಿದ್ಯುಕ್ತವಾದ ಸ್ವಾಗತ ಮಲ್ತೊಂದಿಲ್ಲ ಹಲೋ ಹಲೋ ವಿಜಯ ಕರೆಟ್ ನಂಬರ್ 7 ಅವೇ 7 ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬೆರ ನಾವಡದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್ ತಯಾರು ಸರಿ ವಿಕ್ರಮ ಕರೆಟ್ ಜತಿ ಇರಲಿಲ್ಲ ಸರಿ ಸರಿ ಬುಡ್ಪಾವಲಿ ಚಾನ್ಸ್ ತೆರಲೇನು ಹಲೋ ಬುಡ್ಪಾವಲಿ ಅಣ್ಣ ಬುಡ್ಪಾವಲಿ ಬುಡ್ಪಾವಲಿ ಅಂಚನೆ ನಮ್ಮ ಮಲ್ಲ ತೀರ್ಪುಗಾರರು ಪ್ರಧಾನ ತೀರ್ಪುಗಾರರು ಕಂಬಳ ಅಕಾಡೆಮಿದ ಸ್ಥಾಪಕರು ಸಂಚಾಲಕರು ಮಾನ್ಯ ಗುಣಪಾಲ ಕಡಂಬೇರು ಅಂಚನೆ ಬತ್ತೇರು ಪನ್ನಾಗ ಒಂದು 10 ಜನಕ್ಕೆ ಒಂದು ಸಂಚಲನ ಮೂಡಿಸೋನಾರು ಏತ್ ನಂಬರ್ 7 ರೆಂಜಾಳ ಅಂಚಾರು ಭುಜಬಳಿ ಕಡಂಬೇರ್ನ ನಾವೆಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಗುಣಪಾಲ ಕಡಂಬೇರು ಉಪ್ಪಿನಂಗಡಿದ ವಿಷಯಗುಪ್ತಮ ಜೋಡುಕರೆ ಕಮಲ ಕೂಟ ಆಗಮಿಸಿದ ಮಾನ್ಯ ಕಡಂಬೇರನ್ನು ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ ಆರೆಗೆ ಶಾಲ್ದ ಮನಾದಿಗೆ ಮಲ್ಪೋಡು ಪಂಡದು ವೇದಿಕೆ ಸಮಿತಿಗಳ ವಿನಂತಿ ಮಲ್ತೊಂದಿಲ್ಲ ಚೈತುಲು ನಾಟಕಕ್ಕೆ ಪದವು ಇತ್ತ ಬತ್ತನ 14:49 ಹಲೋ ಪಲ್ಲೆ ವಿಕ್ರಮ ಕರೆಟ್ ಬತ್ತನ ಜತಿ ಇರಲವೆ ಏನು ಬತ್ತಿರುತ್ತೆ ವಿಕ್ರಮಗೆ ವಿಜಯ ಕರೆಟ್ ನಂಬರ್ 53 ಅತಿ ಮಾನ್ಯ ಸುದರ್ಶನ್ ನಾಯ್ಕರು ಹಿಂಗಲ್ಲ ಪುತ್ತೂರು ಕಂಬಳ ಕೂಟದ ಉಪಾಧ್ಯಕ್ಷರು ಒಂಜಿ ಆತ ಕಂಬಳ ಕೂಟ ಹೋದು ಎರಡು ಮುಡುಪುನಲ್ಪಲ್ಲ ಒಂಜಿ ಬಾರಿ ಪುರ್ಲದ ಸಹಕಾರ ಕೊರ್ಪುನಾರು ಇನಿ ಉಪ್ಪಿನಂಗಡಿ ಕಂಬಳ ಸಹಕಾರ ಕೊರಿಯರ್ ಎತ್ತಿನಾರು ನಮ್ಮ ಸುದರ್ಶನ್ ನಾಯ್ಕರಿನ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಪ್ರೀತಿಪೂರ್ವಕವಾದ ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅರೆಗೆ ಮೋಕೆದ ಸ್ವಾಗತ ದಿಲೀಪ್ ಶೆಟ್ಟಿ ಸಾಲು ಪಾರ್ದು ಸ್ವಾಗತ ಮಲ್ತೊ ನೋಡು ಜತಿ ಇರ್ಲತ್ತೆ ಒಂದು ಜತಿ ಇರಲು ವಿಜಯ ಕರೆಟ್ ನಂಬರ್ 53 ವಾಲ್ಪಾಡಿ ಹಾಲಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡನ್ರನ ನಂಬರ್ 53 ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾನರ್ನ ಚಾನ್ಸ್ ಇರಲು ವಿಜಯ ಕರೆಟ್ ವಾಲ್ಪಾಡಿ 12:36 ಅಣ್ಣ ಚಾನ್ಸ್ ಇರ್ಲಿನ ವಾ ಕಾರಣಗಳ ತಡ ಮಲ್ಪೆರೆದ್ದಿ ಬತ್ತೆ ಮುಕ್ಕ ಮುಡ್ಪವಣಿ ಗಂತರ್ದು ದಾಳಿ ಕೊಡ್ತಾಪಂಡು ಏರುಳ್ಳೇರು ವಿಜಯ ಕರೆಕ್ಟ್ ನಂಬರ್ 37 ಮಂದಾರ್ತಿ ಶಿರೋಡು ಮದ್ದು ಮನೆ ಗೋಪಾಲ್ ನಾಯ್ಕರ ನಾವರದಲ್ಲಿಯ ಚಾನ್ಸ್ ದೇರ್ಲು ವಿಜಯ ಕರೆಕ್ಟ್ ಇಲ್ಲ ವಿಕ್ರಮ ಕರೆಕ್ಟ್ ನಾವರದಲ್ಲಿ ಜತಿ ಇರ್ಲಿಲ್ಲ 16 ಗಂಟೆಗೆ ಹಲೋ 16 ಗಂಟೆ 15 ನಿಮಿಷಗೂ ನಾವೆಡ್ದ ಮಲ್ಲಕಲೇನು ತಯಾರಾದ ಬರೋದು ನಾವು ಬಂತತೆ ನಾವೆಡ್ದ ಮಲ್ಲ ವಿಭಾಗದ ಕಲೆಗೆ ಕುಡೋರ ಪಣ್ಣೊಂದಿಲ್ಲ ಅಣ್ಣ ನಾವೆಡ್ದಲ್ಲಿ ಚಾನ್ಸ್ ಬೆರೀಕೆ ನಾವೆಡ್ದ ಮಲ್ಲಕಲೆ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೂಟೋಡು ಭಾಗವಹಿಸ್ಯಾರ ಮಂಜೊಟ್ಟಿಗೆ ಬತ್ತ ತಯಾರಾದ ಉಪ್ಪೋಡನ್ನ ದಯಮಲ್ತದ ಬರೋಡು ನಮ್ಮ ಕಂಬಲತೆ ಅಂತ 12 ಕಾಲಿಕ್ಕೆ ವಿಕ್ರಮ ಕರೆಕ್ಟ್ ಜತಿ ಇರ್ಲವೆ ಚಾನ್ಸ್ ತಗಲಿ ಬೇಗ ಬಿಡ್ಪಲ್ಲ ಅಣ್ಣ ಚಾನ್ಸ್ ತಗಲು ವಿಜಯ ಕರೆ ತಗಲು ಕೊಡ್ತಾ ಇದ್ದೆ ಹಲೋ ಬನ್ನಿ ವಿಕ್ರಮ ಕರೆಗೆ ಚಾನ್ಸ್ ದಿರ್ಲೆತ್ತನು ಲೆಪ್ಪಲ್ಲಿ ನಂಬರ್ 16 ನಂಬರ್ ತಗಲಿ ತರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ನಾವಡದಲ್ಲಿ ಚಾನ್ಸ್ ದಿರ್ಲು ವಿಕ್ರಮ ಕರೆಕ್ಟ್ ನಂಬರ್ 12 ವಿಕ್ರಮ ಕರೆಕ್ಟ್ ನಂಬರ್ 37 ವಿಜಯ ಕರೆಕ್ಟ್ ಅಣ್ಣ ಪಲ್ಲೆ ವಿಜಯ ಕರೆ ತಗೊಳ್ಳು ಅಂತ ಬರ್ತಾ ಇಜ್ಜಿ ದಾಯ್ ತಡ ಮಲ್ಪೋರ ತಡ ಮಲ್ಪೇರ್ ಇಜ್ಜಿ ಇಜ್ಜತೆ ಬಲ್ಪುರ್ದೆ ಪಂತನೆ ಮಾತೆಲ್ಲ ಯಜಮಾನ್ ತಗಲಿನ ಪಂತನನ್ನ ಬರ್ತಾರೆ ನಂಬರ್ 12 ಸರಪಾಡಿ ಕೆಳಗಿನ ಬಳ್ಳಿ ಸರಪಾಡಿ ಫೆರ್ನಾಂಡಿಸ್ ಕೆಳಗಿನ ಬಳ್ಳಿ
ಲಿಯೋ 37 ವಿಜಯ ಆಂಟನ್ ಕರಟೆ. ಫೆರ್ನಾಂಡಿಸರ್ನ ವಿಜಯ ಕರಟೆ ವಿಕ್ರಮ ನಂಬರ್ ಕರೆಕ್ಟ್ ಬರ್ಪಣ 37. ಚಾನ್ಸರ್ಲು 13-31 ವಿಜಯ ಕರೆಕ್ಟ್ ನಂಬರ್ 37 ಮಂದಾರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನ 12-96 ಬಿಡ್ತಾರೆ. ನಂಬರ್ 40 ಬಳ್ಳಮಂಜ ದೇವರಗುಂಡಿ ಶಿವಪ್ಪ ಪೂಜಾರಿ ನಾವಡದಲ್ಲಿ ಚಾನ್ಸ್ ತೇರು. ಬಳ್ಳಮಂಜ ದೇವರಗುಂಡಿ ಶೀನಪ್ಪ ಪೂಜಾರನ ವಿಜಯ ಕರೆಕ್ಟ್ ಬರ್ಪಣ ಚಾನ್ಸ್ ಇರ್ಲು ನಾವಿಡ್ದಿಲ್ಲ ಚಾನ್ಸ್ 15-40 ವಿಜಯ ಕರೆಕ್ಟ್ ನಂಬರ್ 54. ಹಲೋ ಪಲ್ಲೆ ವಿಜಯ ಕರೆಕ್ಟ್ ನಂಬರ್ 54. ವಿಕ್ರಮ ಕರೆಕ್ಟ್ ನಂಬರ್ 13. ಬರ್ತಾರೆ. ನಂಬರ್ 13 ದೇಲಂಪಾಡಿ ಮೈಯಾಲ ನಿಶಾ ವಿಜಯ ಕರೆಕ್ಟ್ ನಂಬರ್ 54. ವಿಕ್ರಮ ಕರೆಕ್ಟ್ ಬರ್ಪಣ ಚಾನ್ಸ್ ಇರ್ಲು ನಂಬರ್ 54 ವಿಜಯ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ 14-69 ವಿಜಯ ಕರೆತ 12-88 12-08 ಚೂರು ಮಸ್ಕ್ ಆತಾನೆ ಸುಧರ್ಣ ಮಸ್ಕ್ ವಿಜಯ ಕರೆಕ್ಟ್ ನಂಬರ್ 14. ಹಾ ಯರ್ಮಾಳ್ ಚಟ್ಟು ಬೇಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರದಲ್ಲೇ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಒಂಜಿ ಜತ್ತಿ ಇರ್ಲಿಲ್ಲ ಬುಡ್ಪಲೆ ಒಂತೆ ಇತ್ತೆ ಬಾರಿ ಫಾಸ್ಟ್ ಬರ್ತನು ಒಂತೆ ಕಡೆ ಬಾರಿ ಪೊಡ್ತಾನೆ ಬರ್ತಾರೆ. ನಂಬರ್ 14 ಯರ್ಮಾಳ್ ಪುಚ್ಚೊಟ್ಟು ಬೇಡು ಯರ್ಮಾಳು ಬಾಲಚಂದ್ರ ಶೆಟ್ಟರ್ನ ಒಂಜನೇ ನಂಬರ್ ತೆರಲು ಪುಚ್ಚೊಟ್ಟು ಬೀಡು ಸಾಯಿಸ್ ಬಾಲಚಂದ್ರ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವೆಲ್ದೆಲ್ಯ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ 12-81 ವಿಜಯ ಕರೆಕ್ಟ್ ನಂಬರ್ 25 ಶಿವಕ್ಷೇತ್ರ ಇಜ್ಜಕಂಗಿತ್ಲು ಉಮೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್. ಅಣ್ಣ ಬಲೆ ವಿಕ್ರಮ ಕರೆಕ್ಟ್ ಬಲೆ ವಿಕ್ರಮ ಕರೆಕ್ಟ್ ಬಲೆ ವಿಕ್ರಮ ಕರೆಕ್ಟ್ ಬಲೆ ಅಣ್ಣ ಅಲ್ಪ ಕರೆದೆತ್ತು ಬಿಡ್ಲಿ ಅಣ್ಣ ಗೇಟ್ದಲ್ಪ ಕರೆದೆತ್ತು ಬಿಡ್ಲಿ ಅಣ್ಣ ಬಲೆ ಅಣ್ಣ ಮಾತ ಒಂದೇ ಕರೆಗೆ ಬೋಣ ಆಪಿಜಣ್ಣ ಬಲೆ ರಡ್ಡ ಕರಿಕಲ ಬರೋಡು ಅಲ್ಲಿ ಕರೆದೆತ್ತೆ ಬಿಡ್ಪಲೆ ಗೇಟ್ ಬಲೆ ಬಲೆ ವಿಕ್ರಮ ಕರೆಕ್ಟ್ ಬಲೆ ಬಿಡ್ತಾರೆ. ನಂಬರ್ 25 ಶಿವಕ್ಷೇತ್ರ ಇಜ್ಜಕಂಗಿತ್ಲು ಉಮೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಿಲು ಉಮೇಶ್ ಪೂಜಾರನ ನಾವೆಡ್ದಲ್ಲಿ ಚಾನ್ಸ್ ಇರ್ಲು ವಿಜಯ ಕರೆಕ್ಟ್ 12-54 ವಿಜಯ ಕರೆಕ್ಟ್ ನಂಬರ್ 46 ಬಿಳವಾಯಿ ಬಂಗ್ಲೆ ಮಡ್ಡೆಯಲ್ಲೊಟ್ಟು ರಂಜಿತ್ ಹೆಗ್ಡೇರ್ ನಾವಡದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ತಾರ ಒಂದು ಲೇರ್ ಅಣ್ಣ ವಿಕ್ರಮ ಕರೆಗೆ ಬಲೆ ದಾದೆ ಕತೆ ಒಂದು ಮಾತ ಒಂಜೇ ಕರೆಗೆ ಬಂಡ ಆಪುಂಡೆ ಅಣ್ಣ ಬಲೆ ಬಲೆ ವಿಕ್ರಮ ಕರೆಗೆ ಬಲೆ ಬರ್ತಾರೆ. ನಂಬರ್ 46 ಬೆಳವಾಯಿ ಬಂಗ್ಲೆ ಮಡ್ಡೆಯಲ್ಲೊಟ್ಟು ರಂಜಿತ್ ಹೆಗ್ಡೇರ್ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ಬೆಳವಾಯಿ ಬಂಗ್ಲೆ ಮಡ್ಡೆಲೊಟ್ಟು ರಂಜಿತ್ ಹೆಗ್ಡೇರ್ನ ನಾವೆಡ್ದಲ್ಲಿ ಚಾನ್ಸ್ ಇರ್ಲು ವಿಜಯ ಕರೆಕ್ಟ್ 12-98 ವಿಕ್ರಮ ಕರೆಕ್ಟ್ ಇರುಳ್ಳೇರಿ ವಿಜಯ ಕರೆಕ್ಟ್ ನಂಬರ್ 59 ಬರ್ತಾರೆ. ಮರವಡಿ ಹೊಸ ಮನೆ ಪ್ರಕಾಶ್ ಡಿಸೋಜರ್ ನಾರದಲ್ಲಿ ಚಾನ್ಸ್ ತೆರಲು ನಂಬರ್ 59 ಸರಿ. ಮರವಡಿ ಹೊಸ ಮನೆ ಪ್ರಕಾಶ್ ಡಿಸೋಜರ್ನ ನನ್ನ ಚೂರು ಬರಿಕೊಂಡ್ಲೆ ಚಾನ್ಸ್ ಇರ್ಲು ಬಲೆ ಬಲೆ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ 13-73 ಅತಿ
ಓ ಓ ವಿಜಯ ಕರೆಂಟ್ 10 ಜೊತೆ ಇರ್ಲು ಬತ್ತ ಅತ್ತೆ ಬರೇ ಒಂದ ಮುಲ್ಪ ವಿಕ್ರಮ ಕರೆಂಟ್ 2 ಜೊತೆ ಇರ್ಲು ಬತ್ತ ಹೌದಾನೆ ಜತ್ತಿ ಇರಲಿಲ್ಲ ಒಂಜಿ ಪಾಲ್ದಕ್ಕಲು ಬೇಗ ಒಂಜಿ ಪಾಲ್ದಕ್ಕಲು ಜತ್ತಿ ಇರಲಿಲ್ಲ ಅವು ಅದು ವಿಕ್ರಮ ಕರೆಂಟ್ ಚಾನ್ಸ್ ಇರ್ಲು ಬರೋಂದು ಇಜ್ಜಾಂಚ ವಿಜಯ ಕರೆಂಟ್ ನಂಬರ್ 14 ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ನಾವರದಲ್ಲಿ ಒಂಜಿನ ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರೆಂಟ್ ತಯಾರೊಂದು ಲೇರು ಸರಿ ವಿಕ್ರಮ ಕರೆಂಟ್ ಒಂಜಿ ಜತ್ತಿ ಇರಲಿಲ್ಲ ಅಣ್ಣ ಬಲಣ್ಣ ಬಲೆ ಚಾನ್ಸ್ ಗಿಡವರ ಬಲಣ್ಣ ಗಿಡದಲೆ ಬಲೆ ಪುತ್ತೂರು ಅಮ್ಮಂಜೆ ಶ್ರೇಯಸ್ ಕೃಷ್ಣರಾಜ್ ಮೈಲರ್ನ ನಾವಡದಲ್ಲಿ ಜತ್ತಿ ಇರಲು ಅಣ್ಣ ಅಣ್ಣ ಚಾನ್ಸ್ ತಗೊಳ್ಳು ಪುರ್ತಾಯ್ಜಿ ಅಣ್ಣ ಸರಿ ಮಲ್ತು ಉತ್ತಲ್ಲ ನಿಕುಲ್ ಒಂದು ಓ ಓ ಒಂಜೆ ತೆರ್ಲು ಅವಲೆ ಬರ್ಪ ಗೇಟ್ ಗಾದ ಹಿರೇಬಂಡಾಡಿ ಪಿರಾಬೆ ಹರೀಶ್ ಶೆಟ್ರಂದು ಲೆತ್ತೊನ್ಲೆ ಅವೇ ಅವಳು 20 ಮಜ ತೆರ್ಲು ಆ ಪುದರ್ ಸೇರ್ಸ ಬರ ಹಿರೇಬಂಡಾಡಿ ಪಿರಾಬೆ ಹರೀಶ್ ಶೆಟ್ಟಿನ ಪುದರ್ ಸೇರ್ಸವಳು 20 ಮಜ ತೆರ್ಲು ಇದ ಮುಟ್ಟ ನಾವೆಳ್ದು ಎಲ್ಲೇ ಬಾಗಾಡು ಪಾಲು ಪಡೆ ತೋಬಾರ್ದ ಕಮಲ ಕೊಟ್ಟೋಡು ಅಂತ ಬಿಡ್ತಾರೆ ನಂಬರ್ 16 ಹತ್ತೂರು ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ಒಂಜನ ನಂಬರ್ದ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ಒಂಜನ ನಂಬರ್ದ ಚಾನ್ಸ್ ತೆರಲು 1261 ಹಲೋ ಅವಳು ಗೇಟ್ ಕರೆದೆತ್ತೆ ಬಿಡ್ಪೋಣೆ ವಿಕ್ರಮ ಕರೆಕ್ಟ್ ರೂವಿ ಬರ್ತಾರೆ ಕರೆದೆತ್ತೆ ಬಿಡ್ಪುನು ಬಿಡ್ತಾರೆ ನಂಬರ್ 8 ಕೊಯ್ಲ ಬಟ್ಟು ಮಜಲು ನಿವಾಸ ರಮೇಶ್ ದಾಸ್ ಅಯ್ಯರ್ನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು ನಂಬರ್ 8 ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸಯ್ಯರ್ನ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ 1427 ಕರಿ ವರ್ಷ ಸಂಕಪನೆ ನೆನಪು ಅಂತೀರಿ ಅಣ್ಣ 25 ಜೊತೆ ನಾವೆಳ್ದು ಎಲ್ಲಿ ವಿಭಾಗಡು ಪಾಲು ಪಡಿತೀನಿ ಈ ವರ್ಷ 21 ಜೊತೆ ನಾವೆಳ್ದು ಎಲ್ಲಿ ವಿಭಾಗಡು ನನದ ಬುಕ್ಕ ತೂಕ 21 ವಿಜಯ ಕರೆಟ್ ನಂಬರ್ 41 ವಿಜಯ ಕರೆಟ್ ನಂಬರ್ 41 ವಿಕ್ರಮ ಕರೆಟ್ ನಂಬರ್ 24 ಚಾನ್ಸ್ ದೇರ್ಲವೆ ಒಲಾಲು ಪಡುಪು ಯೋಬಂಧವರ್ನ ನಾವೆಳ್ದು ಎಲ್ಲಿಯ ಚಾನ್ಸ್ ಇರಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ನಂಬರ್ 41 1536 1596 ವಿಕ್ರಮದ ವಿಜಯದ 1383 ಅವು ಏತು ನಂಬರ್ 41 ವಿಜಯ ಕರೆಟ್ ನಂಬರ್ 52 ಬೆಳೆಯೂರು ತೋಟ ಯಶೋಧರ್ ಚಿರಾಗ್ ನಾಯಕರ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್ ತಯಾರೊಂದು ಲೇರು ನಂಬರ್ 52 ಅಣ್ಣ ಬಲೆ ವಿಕ್ರಮ ಕರೆಗೆ ಬಲೆ ಎರಡು ಎತ್ತೊಲ್ಲಿ ಬಲಣ್ಣ ಬಲೆ ಬೆಳೆಯೂರು ಗಣೇಶ್ ರಾಜ್ ರೈಕಲು ಶೆಟ್ರು ಅಂಚನೆ ಕೋಡಿಂಬಾಡಿ ವಿಕ್ರಮ ಶೆಟ್ರು ಪುತ್ತೂರು ಕಂಬಳ ಸಮಿತಿಯಲ್ಲಿ ಒಂಜಾತ ಕೆಲಸ ಕಾರ್ಯ ಮಲ್ತದೆ ಉಪ್ಪಿನಂಗಡಿ ಕಂಬಳ ನಮ್ಮ ಕಂಬಳ ಪಂಬಳ ದೃಷ್ಟಿ ಇದೆ ಬತ್ತ ಭಾಗವಹಿಸಿದರೆ ಆಗ್ಲಿನ ಪ್ರೀತಿಯ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ ಬೆಲಿ ಪುತ್ತೂರದ ಒಂಜಿ ಮಂಜೊಟ್ಟಿದ ಆ ನಿರ್ವಹಣೆನೆ ಭಾರಿ ಅಚ್ಚುಕಟ್ಟಾದ ಮಲ್ತನ ವ್ಯಕ್ತಿ ನಕಲಿಡು ಗಣೇಶ್ ರಾಜನಿರ್ಲ ವಿಕ್ರಮ ಶೆಟ್ರಲ್ಲ ಭಾರಿ ಪರಿಪೂರ್ಣವಾದ ಪುತ್ತೂರದ ಕೂಟೋಡು ಆ ಒಂಜಿ ಮಂಜೊಟ್ಟಿ ನಿರ್ವಹಣೆ ಮಲ್ತನ ಸಂತೋಷ ಐತೊಟ್ಟಿಗೆ ಗೇಟ ನಿರ್ವಹಣೆ ಮಲ್ತನ ಸುದರ್ಶನ್ ನಾಯ್ಕರ್ಲ ಉಳ್ಳೇರಿ ಆ ಒಂಜಿ ಅನುಭವದೊಟ್ಟಿಗೆ ಉಪ್ಪಿನಂಗಡಿ ಕೂಟವು ಬತ್ತ ಭಾಗವಹಿಸಿದ್ರೆ ಅಕ್ಲೇನು ಭಾರಿ ಸಂತೋಷಡು ಉಬರ್ದ ಜವಾಬ್ದಾರಿ ಸ್ವಾಗತ ಮಲ್ತೊಂದುಲ್ಲ ಅಣ್ಣ ವಿಜಯ ಕರೆತಗಲು ದಾದಿ ದುಂಬ ಬೇರೆ ಒಂದು ಉಂತಲೆ ಒಂದು ಸರಿ ಮಲ್ತು ಉಂತಲೆಗೆ
ಅರೆ ಉಂತುಜಾ ದಾಯ ಚಾನ್ಸ್ ದೆಲ್ಲ ನೀತ್ ಬರ್ತು ಮಲ್ಪರ್ ಪಲ್ಲೆಗೆ ಒಕ್ಕಡೆ ಮಲ್ಪುಡಿ ದಾಯ್ ಸರಿ ಮತ್ತು ಪಲ್ಲೆ ಅಡಗಿ ಸರಿ ತಂಡೆ ಪಲ್ಲೆ ಕೇಶವ ಭಂಡಾರ್ಲು ಒಂಜಿ ಮುರಾಣಿದ್ದ ಬುಕ್ ಒಂಜಿ 150 ಸತ್ಯ 200 ಸತ್ಯ ಆದುಪ್ಪು ಅಂಚಿಂಚಿ ಪೋಯಿನ ಚೂರು ಜ್ವರ ಬತ್ತೊಂದಿತ್ತಲ್ಲ ನನ್ನ ಜವಾಬ್ದಾರಿ ಎಂಚಿನ ಪಣಪಣೆ ತುಜಿಪಾದು ಕೊರ್ಪುನಾರು ತುರು ಬಾತ ಕಂಬಳ ಕೂಟರು ಎರತೊಟ್ಟಿಗೆ ಬತ್ತ ಭಾಗವಹಿಸುವ ತೊಟ್ಟಿಗೆ ವಿಶೇಷವಾದ ಬಿಳಿಯೂರು ತೋಟ ಚಿರಾಗ್ ನಾಯ್ಕರ್ನ ಯಶೋಧರ ಚಿರಾಗ್ ನಾಯ್ಕರ್ನ ನಾವೆಡ್ದೆಲ್ಲ ಚಾನ್ಸರ್ಲು ವಿಜಯ ಕರೀಟ್ 13-18 ಕೇಶವ ಭಂಡಾರ್ಲ ಆ ಜವಾಬ್ದಾರಿ ನಮ್ಮ ಸಂತೋಷಡು ಆ ಕಂಬಳ ಮುಗಿನಿಂದ ಆ ಜವಾಬ್ದಾರಿ ಆರೋಗ್ಯ ಭಾಗ್ಯನು ದೇವರಾಜ ಕರುಣಿಸೋಣ ಕೆಲವೊಂದು ಭಾರಿ ಸಂತೋಷಡು ಈ ಕೂಟೋಡು ಜವಾಬ್ದಾರಿ ಭಾಗವಹಿಸೋಣ. ನಂಬರ್ 11 ವೇಣೂರು ಹೊಸಮನೆ ಅಕ್ಷತ್ ಭರತ್ ಜೈನರನ ನಾವರದಲ್ಲಿಯ ವೇಣೂರು ಹೊಸಮನೆ ಅಕ್ಷತ್ ಭರತ್ ಜೈನರ್ನ ನಾವರದಲ್ಲಿ ಚಾನ್ಸರ್ಲು ವಿಜಯ ಕರೆಕ್ಟ್ 14-39. ಬರ್ತಾರೆ ನಂಬರ್ 28 ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರ ನೆರಲು ವಿಕ್ರಮ ಕರೆಟ್. ನಂಬರ್ 15 ವಿಜಯ ಕರೆಟ್. ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಶಾಯಿಸ್ ಬಾಲಚಂದ್ರ ಶೆಟ್ಟರ್ನ 2 ನಂಬರ್ದಿರ್ಲು ವಿಜಯ ಕರೆಟ್. ವಿಕ್ರಮ ಕರೆತ 13-23 ವಿಜಯ ಕರೆತ 11-99. ಹಲೋ ಬತ್ತು ನಕಲಿ ದಾಲ ತೊಂದರೆ ಕಿಸೆಟ್ಟು ಚಿಲ್ಲರೆ ಇತ್ತಲ್ಲ ಮಧ್ಯಾಹ್ನ ಒಣಸೊಂಜಿ ಆತ ಪೊರ್ಲುದ ವೇದಿಕೆದ ಪಿರೋದ ಮೀಟ್ ಜೈನ್ ರೆಸ್ಟೋರೆಂಟ್ ದಕ್ಕಲು ಆ ಬಾರಿ ಪೊರ್ಲುದ ಬಲ್ಪದ ಉಪಹಾರಗಳು ಇತ್ತಂದು ಅಂಚ ಮಧ್ಯಾಹ್ನದ ಒಣಸಲ ತಯಾರಾತನಿಗೆ ಪಂಡ ಮನುಷ್ಯರಿಗೆ ಕಂಬಳ ಬತ್ತದ ಕೆಲವು ಸರ್ತಿ ಒಣಸ ಮಲ್ಪೊಡನೆ ಪೂಜಿ ನೆನಪು ಮಲ್ಪೊಡ ಪುಣ್ಣಮ್ಮ ಅಂದ ಅವಳು ಜೈನ್ ರೆಸ್ಟೋರೆಂಟ್ ದಕ್ಕಲ್ಲ ಒಣಸ ತಯಾರಾತನಿಗೆನ್ನ ಮಧ್ಯಾಹ್ನದ ಒಣಸ ಮಲ್ಪೆರಿತ್ತಿನಕಲ್ಲ ಆ ಉಪ್ಪಾಡು ಆ ಒಂಜಿ ನುಪ್ಪು ಆ ಒಂಜಿ ಬೆಂಜನ ಪೂರ ಪಾಡ್ದು ಉಣುಪುರಂಜಿನ ವ್ಯವಸ್ಥೆ ಜೈನರ್ನ ಬಾರಿ ಪೂರ್ಣ ಬರ್ತಾರೆ. ನಂಬರ್ 64 ಕಡ್ಪಾಡಿ ಅಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಕಮಲ ಪೂಜಾರ್ತಿಯರ ನಾವರದಲ್ಲಿ ಚಾನ್ಸ್ ತಿರ್ಲು. ಕಡ್ಪಾಡಿ ಅಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಪೂಜಾರ್ಯನ ನಾವರದಲ್ಲಿ ಚಾನ್ಸ್ ಇರ್ಲು 12.01 ಜೈನ್ ರೆಸ್ಟೋರೆಂಟ್ಸ್ ಒಣಸ್ತು ಮಲ್ಪೆರಿ ಇತ್ತಂದ ವೇದಿಕೆದ ಪಿರೋದ ಆ ಹೋಟೆಲ್ಗೆ ಪೋಲಿ ಅನ್ನ ಒಣಸ್ ತಯಾರುಂಡು. ನಂಬರ್ 58 ವಿಜಯ ಕರೆಟ್. ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್. ನಂಬರ್ 26 ವಿಕ್ರಮ ಕರೆಟ್. ವಿಕ್ರಮ ಕರೆಟ್. ಪಲ್ಲೆ ಪಲ್ಲೆ ಅಣ್ಣ ವಿಜಯ ಕರೆತಕ್ಕಲು ಪಲ್ಲೆ ಅಡಗೆ ಸರಿತನ ಪಲ್ಲೆ ಬರ್ತಾರೆ. ನಂಬರ್ 58 ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರ ನಾವರದಲ್ಲಿ ಚಾನ್ಸ್ ತೆರಲು. ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರನ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್. 12-12-79. ಹಲೋ ಜೈನ್ ರೆಸ್ಟೋರೆಂಟ್ ದಕ್ಕಲು ಅಕ್ಕಲ ಮೆನು ಕಡಪುಡಿಯರು ಅಂದೆ ಅಂದು ದಾಯಪಂಡ 13 ನಮ ಬಾರಿ ಒಂಜಿ ಕುಸಿಟ್ಟು ಬತ್ತದ ಎಂಕಲ್ ಕಂಬಳದ ಒಂಜಿ ಕ್ಯಾಂಟೀನ್ ಮಲ್ಪ ಬಂದದ್ದು ಮಲ್ಪುನ ಹಾಕಲು ಹಾಕಲು ಒಣಸಡು ಉಪ್ಪಡುಂಡಿಗೆ ಪಲ್ಯ ಬರ್ತಾರೆ. ನಂಬರ್ 26 ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು. ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ವಿಜಯ ಕರೆಟ್. ನಂಬರ್ 47 ವಿಕ್ರಮ ಕರೆಟ್ ಬರ್ಪುಣ ಚಾನ್ಸ್ ಇರ್ಲು 12-24 ವಿಜಯ ಕರೆಟ್. ನಂಬರ್ 47 ವಿಜಯ ಕರೆಟ್ ಬತ್ತನ ಮುಳ್ಳೇರಿಯ ಕರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ನ 15-30 15.30.
ಅಂಚ ಬದನೆ ನುರ್ಗೆದ ಗಸಿ ನುಪ್ಪು ಸಾರು ಪಾಯಸ ಎಲ್ಲ ಉಂಡು ಅಂಚ ಅದು ಹೋಳಿಗೆ ಇತ್ತನ ಜೈನ್ ರೆಸ್ಟೋರೆಂಟ್ ಇರ್ತದೆ ಒಣಸು ವ್ಯವಸ್ಥೆ ಉಂಡು ಒಣಸು ಮಲ್ಪನಾಕ್ಲಿ ಮಲ್ತೋನೊಳ್ಳಿ ಬಿಡ್ತಾರೆ ನಂಬರ್ 67 ಜೈತುಳುನಾಡು ಕಕ್ಕೆ ಪದವು ಪುನ್ಕೆದಡಿ ಜೈತುಳುನಾಡು ಕಕ್ಕೆ ಪದವು ಪುನ್ಕೆದಡಿ ವಿಠಲ ಭಂಡಾರ್ಲಿನ ನಾವಿಡ್ದೆಲ್ಯ ಚಾನ್ಸರ್ಲು ಕರೆಕ್ಟ್ 1279 ಬಿಡ್ತಾರೆ ನಂಬರ್ 3 ಕಾರಿಂಜೆ ಕೊಮ್ಮೇಲು ಗೊತ್ತು SS ಪ್ರಶಾಂತ್ ಪೂಜಾರನ 1ನೇ ನಂಬರ್ದ ನಾವಿಡ್ದಲ್ಲಿ ಚಾನ್ಸರ್ ಕಾರಿಂಜ ಕೊಂಬೇಳು ಗೊತ್ತು SS ನಿಶಾಂತ್ ಪ್ರಶಾಂತ್ ಪೂಜಾರ್ಲಿನ 1ನೇ ನಂಬರ್ದ ನಾವು ಡೆಲ್ಲಿ ಚಾನ್ಸರ್ಲು 1346 ನಂಬರ್ 20 ವಿಜಯ ಕರೆಟ್ ನಂಬರ್ 55 ವಿಕ್ರಮ ಕರೆಟ್ ಅಣ್ಣ ವಿಜಯ ಕರೆಟ್ ತಗೊಳ್ಳು ಪಲ್ಲೆ ಅಣ್ಣ ಉಂತಲ್ಲ ವಿಜಯ ಕರೆಟ್ ತಗೊಳ್ಳು ದೂರ ಪತೊಂಬೊಪ್ಪನು ಉಂತಲ್ಲ ಅಡಿಗೆ ಸರಿ ಮಲ್ತು ಪಲ್ಲೆ ನಂಬರ್ 20 ಪತ್ವಾಡಿ ಹೊಸಮನೆ ಮುಸ್ತಾಪೇರನ ಅವರದಲ್ಲಿ ಚಾನ್ಸ್ ತೆರಲು ಪತ್ವಾಡಿ ಹೊಸಮನೆ ಮುಸ್ತಾಪೇರ್ನ ವಿಕ್ರಮ ಕರೆಟ್ ನಂಬರ್ 55 ನಾವಿಡ್ದೆಲ್ಯ ಚಾನ್ಸರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ನಂಬರ್ 55 ವಿಕ್ರಮ ಕರೆಟ್ 1493 ವಿಜಯ ಕರೆ ವಿಕ್ರಮ ಕರೆ 1778 ವಿಕ್ರಮ ಕರೆಟ್ ಜತ್ತಿ ಇರಲವೇ ಇತ್ತ ಅವನ್ನ ಕೊಡ್ತಾರೆ ವಿಜಯ ಕರೆಟ್ ನಂಬರ್ 6 ಗೋಲ್ತಮಜಲು ಗೌತಮ್ ಗಣೇಶ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್ ತಯಾರೊಂದು ಲೇರು ನಂಬರ್ 6 ಬಿಡ್ತಾರೆ ನಂಬರ್ 6 ಗೋಲ್ತಮಜಲು ಗೌತಮ್ ಗಣೇಶ್ ಶೆಟ್ಟರ್ನ ನಾವಡದಲ್ಲಿ ಚಾನ್ಸ್ ತೆರಲು ನಂಬರ್ ಆಜಿ ಗೌತಮ್ ಗಣೇಶ್ ಶೆಟ್ಟರ್ನ 1346 ಪತ್ತೊನ್ನೆ ವಿಜಯ ಕರೆಟ್ ನಂಬರ್ 42 ಕನ್ನಡಕಟ್ಟೆ ಪಾಲ್ತಿಯರು ವಿನಯ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್ ಎತ್ ನಂಬರ್ 42 ಕನ್ನಡಕಟ್ಟೆಯೇ ಕನ್ನಡಕಟ್ಟೆ ಬಿಡ್ತಾರೆ ನಂಬರ್ 42 ಕನ್ನಡಕಟ್ಟೆ ಪಾಲ್ತಿಯರು ವಿನಯ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು ಕನ್ನಡಕಟ್ಟೆ ಪಾಲ್ತ್ಯಾರು ವಿನಯ್ ಶೆಟ್ಟರ್ನ ನಾವಿಡ್ದೆಲ್ಯ 1ನೇ ನಂಬರ್ದ ವಿಜಯ ಕರೆಟ್ ಬರ್ಪುಣ 1386 ನಂಬರ್ 27 ವಿಜಯ ಕರೆಟ್ ನಂಬರ್ 29 ವಿಕ್ರಮ ಕರೆಟ್ ಅಣ್ಣ ಪಲ್ಲೆ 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 ವಿಜಯ ಕರೆಟ್ ತಗೊಳ್ಳು ಪಲ್ಲೆ ಬಿಡ್ತಾರೆ ನಂಬರ್ 29 ತುರಿಬೈಲು ಖಂಡಿಗೆ ಹೈದರ್ ಸಾಹೇಬರ್ನ ನಾವಿಡ್ದೆಲ್ಲೆ ಚಾನ್ಸ್ ಇರ್ಲು ವಿಕ್ರಮ ಕರೆಟ್ 1323 ಅಣ್ಣ ವಿಜಯ ಕರೆಟ್ ತಗೊಳ್ಳು ಅಡೆಗೆ ಸರಿ ಮಂತು ಪಲ್ಲೆ ಬರ್ತಾ ಇದೆ ವಿಕ್ರಮ ಕರೆಟ್ ನಂಬರ್ 2
ಓ ಚಾನ್ಸ್ ಒಂದು ಬತ್ತನ ಬಿಡ್ತಾರೆ. ನಂಬರ್ 2 ವಿಕ್ರಮ ಕರೆಟ್, ನಂಬರ್ 27 ವಿಜಯ ಕರೆಟ್. ವಿಜಯ ಕರೆಟ್ ನಂಬರ್ 18 ಬೆಳ್ಳಾರಿ ಕುಂಟೆಪನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್. ನಂಬರ್ 17 ನಂಬರ್ 32 ವಿಕ್ರಮ ಕರೆಟ್ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ಒಂಜಿನ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. 32 ನಂಬರ್ 18 ವಿಜಯ ಕರೆಟ್, ನಂಬರ್ 32 ವಿಕ್ರಮ ಕರೆಟ್. ಉಲ್ಲ ಚಾನ್ಸ್ ತೆರಲು ಅಣ್ಣ ಚಾನ್ಸ್ ಗಿಡವರ ಬಾಕಿ ನಗಲು ಬಲ್ಲಣ್ಣ ಬಿಡ್ತಾರೆ. ನಂಬರ್ 18 ಬೆಳ್ಳಾರಿ ಕುಂಟಿಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ತೆರಲು. ಐದು ದಾಯ ಬಂಡ ಬಂಡ ನಾಡ್ದು ಮಲ್ಲಕಲೆ ಬಂತತ್ತೇನಮ್ಮ ನಾಡ್ದ ಮಲ್ಲಕಲು ತಯಾರಾದ ಬರಡು ಅಂದು ನನ್ನ ಇಚ್ಛಾನೊಂದು 10 ನಿಮಿಷ ಒಪ್ಪಾತಿ ಆತೆ ಅಣ್ಣ ನಾವಡ್ದ ಮಲ್ಲ ರಜೆ ಮಾಡ್ರಕಲ ನಾವಡದಲ್ಲಿ ಚಾನ್ಸ್ ಮುಗಿಯೊಂದು ಬತ್ತನಣ್ಣ ಕೂಡ್ಲೆ ನಿಕಲು ಕಟ್ಟುತ್ತಾ ಇರೋದು ಮಂಜುಟ್ಟಿದ್ದಾರೆ ಬರೋಡಿ ಅಣ್ಣ ನಾಯರ್ದ ಮಲ್ಲ ಭಾಗದಲ್ಲಿ ಹೆಣ್ಮ ಜೊತೆ ಇರಲಿಲ್ಲ ಚಾನ್ಸ್ ಬಾಕಿ ಉಂಡು ಕಟ್ಟದ ಆಯ್ನ ನಕಲು ಮಂಜುಟ್ಟಿ ನಂಬರ್ 32 ಹಳೆ ಅಂಗಡಿ ಕೊಪ್ಪಳ ಕೃಷ್ಣ ಪೂಜಾರನ ಹಳೆ ಅಂಗಡಿ ಕೊಪ್ಪಳ ಕೃಷ್ಣ ಪೂಜಾರಿನ ಒಂದನೇ ನಂಬರ್ದ ಚಾನ್ಸ್ ಸೇರಲು ವಿಕ್ರಮ ಕರೆಟ್ 13-23 ವಿಜಯ ಕರೆಟ್ ನಂಬರ್ 61 ವಿಕ್ರಮ ಕರೆಟ್ ನಂಬರ್ 66 ಅಣ್ಣ ದೂರ ನಿಕಲು ಓ ಅಕಲ್ ದೂರ ಬೈನ್ ಆಯ್ಜಾ ನಿಕುಲ್ ಬಲೆ ಹಲೋ ವಿಜಯ ಕರೆಟ್ ನಂಬರ್ 43 ಬಿಡ್ತಾರೆ. ನಂಬರ್ 66 ವಿಕ್ರಮ ಕರೆಟ್ ಬರೋದಿಪ್ಪನ ನಂಬರ್ 66 ಪುತ್ತೂರು ಅಮ್ಮುಂಜೆ ಶ್ರೇಯಸ್ ಕೃಷ್ಣರಾಜ ವೈಲಾಯರ್ನ ನಾವೆಡ್ದೆಲ್ಲಿಯ ವಿಕ್ರಮ ಕರೆಟ್ ಚಾನ್ಸ್ ಇರಲು 14-38 43 ನಾವೆಡ್ದಲ್ಲಿ ಚಾನ್ಸ್ ಬರೀಕೆ ನಾವೆಡ್ದ ಮಲ್ಲಕ್ಕಲ್ಲ ನನ್ನೊಂದು ಎನ್ಮ ಅವ್ರ ಜೊತೆ ಇರಲಿ ಚಾನ್ಸ್ ಉಪ್ಪುನಿ ನಾವೆಡ್ದ ಮಲ್ಲಕ್ಕಲೆ ಸಾಕಾರ ಕೊರೋಡ್ ನಿಕಲು ನನ್ನ 10 ನಿಮಿಷ ಸೋಲೈ ನಿಕಲು ಕಟ್ಟು ತಯಾರಾದ ಬರೋಡ ನಮ್ಮ ಮಂಜೊಟ್ಟಿಗೆ ಕನ್ನಡಿ ಕಟ್ಟೆ ಪಾಲ್ತ್ಯಾರು ವಿನಯ್ ಶೆಟ್ಟರ್ನ 2ನೇ ನಂಬರ್ದ ಬಿ 13-46 ನಂಬರ್ ಪನ್ಪುಜೇರಾ ಛೇ ನಮ್ಮ ಇನಿತ ಮುಖ್ಯ ಬಿನ್ನೇರ್ಲಂದು ಈ ಭಾಗದ ಎರ್ಲೇನ ಯಜಮಾನ್ರಲ್ಲಂದು ಎಂಕ್ಲೆ ಮಾತೊಂಜಿ ಮಾರ್ಗದರ್ಶಕ ಕೊರ್ಪುಣರ್ಲಂದು ಬಾನಿ ಸಾಗು ಹೊಸಮನೆ ಉಮೇಶ್ ಶೆಟ್ರು ಒಪ್ಪಿನಂಗಡಿದ ಕಮಲ ಕೂಟಗೂ 2-3 ಸತಿ ಬತ್ತದ ನಮ್ಮೊಟ್ಟಿಗೆ ಪಾಲು ಪಡೆದು ಇನಿ ಕೂಟಗೂ ವಿದ್ಯುಕ್ತವಾದ ಬೈದೇರು ಎರ್ಲೇನ 11 ಬೈದೇರು ಮಾನಿ ಸಾಗು ಉಮೇಶ್ ಶೆಟ್ಟರನ್ನು ಪ್ರೀತಿಪೂರ್ವಕವಾದ ಒಪ್ಪಿನಂಗಡಿದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ 44 ಅಡ್ಡೂರು ನೂಯಿ ಸರೀಫ್ ಸಾಹೇಬರ್ನ ನಾವೆಡ್ದೆಲ್ಲಿಯ ಚಾನ್ಸರ್ಲು ವಿಜಯ ಕರೆಟ್ 13-77 ಪಲ್ಲೆ ಈ ಪಡ ಪತೋನಿ
ನಂಬರ್ ಬನ್ನಿ ಚಾನ್ಸ್ ಅವಾರ್ಡ್ 45 ವೇಣೂರು ಅಳಂತ್ಯಾರು ವಿಜಯ ಕರೆಟ್ ನಂಬರ್ 61 ಬೆಳ್ತಂಗಡಿ ಸುಧಮಗೇರು ಭ್ರಾಮರಿ ನಿವಾಸ ಪ್ರವೀಣ್ ರತ್ನೇರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು ಬಿಡ್ತಾರೆ. ನಂಬರ್ 62 ಬೆಳ್ಳಿಪ್ಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ಮೋನಪ್ಪಣ್ಣಗುರ ವಯರ್ ಅಂಚಿಂಚಿ ನಂಬರ್ 61 ಬೆಳ್ತಂಗಡಿ ಸುಧಮಗೇರು ಭ್ರಾಮರಿ ನಿವಾಸ ಪ್ರವೀಣ್ ರತ್ನೇರ ನಾವರದಲ್ಲಿ ಚಾನ್ಸ್ ತೆರಲು. ಬೆಳ್ತಂಗಡಿ ಸುಧಮಗೇರು ಭ್ರಾಮರಿ ನಿವಾಸ ಪ್ರವೀಣ್ ರತ್ನೇರ್ನ 14. ವಿಜಯ ಕರೆಟ್ ನಂಬರ್ 22 ವಿಕ್ರಮ ಕರೆಟ್ ನಂಬರ್ 56 ಅಲ್ಲಿಪ್ಪಾದೆ ದೇವಸ್ಯ ಪಡೂರು ವಿಜಯ ವಿಕೋಟಿ ಅಂಡ್ರ ನಾವರದಲ್ಲಿ ಚಾನ್ಸ್ ತೆರಲು. ವಿಕ್ರಮ ಕರೆಟ್ ಬರ್ತಾರೆ ನಂಬರ್ 22 ವಿಜಯ ಕರೆಟ್ ನಂಬರ್ 22 ಪೆರುವಾಜೆ ಲಿವನ್ ಡಿಸೋಜರ್ನ ನಾವರದಲ್ಲಿ ಚಾನ್ಸ್ ತೆರಲು 17-12 ಪಲ್ಲೆ ವಿಜಯ ಕರೆಟ್ ನಂಬರ್ 4 ಬರ್ತಾರೆ ನಂಬರ್ 56 ಅಲ್ಲಿಪ್ಪಾದೆ ದೇವಸ್ಯ ಪಡೂರು ವಿಜಯ ವಿಕೋಟಿ ಅಂಡ್ರನ ನಾವರದಲ್ಲಿ ಚಾನ್ಸ್ ತೆರಲು. ಕರಿಣ ಕಮಲದ ಒಂಜನೇ ಬಹುಮಾನ ತೆರಲು. ಮೂಡ್ತಾರೆ ನಂಬರ್ 4 ಕಾರಿಂಜ ಕೊಂಬೇಲು ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ್ ಪೂಜಾರನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು. ನಂಬರ್ 4 ಕಾರಿಂಜ ಕೊಂಬೇಲು ಗೊತ್ತು ಯಶಸ್ ನಿಶಾಂತ್ ಪ್ರಸಾದ ಪೂಜಾರನ 2ನೇ ನಂಬರ್ದ ನಾವರದಲ್ಲಿ 13-22 ನಂಬರ್ 36 ಗೇರುಕಟ್ಟೆ ಕೊಂಡೆಮಾರು ದಾಮೋದರಾಚಾರ್ಯನ 14-15 ನಂಬರ್ 31 ವಿಟ್ಲ ಪಂಚಲಿಂಗೇಶ್ವರದ ಬಿ ಪಂಚಲಿಂಗೇಶ್ವರ ಬಿ ನಂಬರ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಪುಷ್ಪ ಪದ್ಮನಾಭಾಚಾರ್ಯನ 12-79 ವಿಜಯ ಕರೆಟ್ ನಂಬರ್ 49 ವಿಕ್ರಮ ಕರೆಟ್ ಅಣ್ಣ ನಂಬರ್ ವಿಜಯ ಕರೆಟ್ ನಂಬರ್ 49 ವಿಕ್ರಮ ಕರೆಟ್ ನಂಬರ್ 39 ಬರ್ತಾರೆ ನಂಬರ್ 49 ಪಾಂಡವರ ಕಲ್ಲು ಕೆಂಚಗುಡ್ಡೆ ಶ್ರೀಮತಿ ಸುದರ್ಶಿನಿ ದೀಕೆಯ ಪೂಜಾರ್ಯನ ನಾವರದಲ್ಲಿ ಚಾನ್ಸ್ ಇರಲು 15-14 ಅಣ್ಣ ವಿಜಯ ಕರೆತ ನಂಬರ್ 1 ಬರ
ಬರ್ತಾರೆ ನಂಬರ್ 17 ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ರಡ ನಂಬರ್ದ ನಾವಡದಲ್ಲಿ ಚಾನ್ಸ್ ಇರಲು ಕಾಬೆಟ್ಟು ಕೃಷ್ಣಾಚಾರ್ಯನ ಎರಡನೇ ನಂಬರ್ದ ನಾವೆಡ್ದಲ್ಲಿ ಚಾನ್ಸ್ ಇರಲು ಕಾಬೆಟ್ಟು ಬಿ 1203 ಅಣ್ಣ ನಾವರ್ದೆ ಇಲ್ಲಿಯರ್ ನಿಜಮಾನ್ರಕ್ಕೆ ಗಮನಿಸಲೆ ನಾವರ್ದಲ್ಲಿ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಕೂಡಲೇ ಈ ತರ ಕೇರಳ ಪತ್ತೊಂದು ಬಲೆ ತಡಮಲ್ ಪರ್ಚನ ದಾಯ್ ನಾಳೆ ಬರ್ಪಜರಿಗೆನಾ ಬರೋಡತೆ ಬರೋಡಿ ಅಣ್ಣ ನಾವರ್ದಲ್ಲಿ ಚಾನ್ಸ್ ಗಿಡವರ ಬಾಕಿತ್ ನಗಲನ ಬಲೆ ಗೇಡ್ದಲ್ಲ ಅಣ್ಣ ನಾಯರ್ದಲ್ಲಿ ಯಾಕಲೆ ಲೆಪ್ಪರೆ ಜೀಪ್ ಚಾನ್ಸ್ ಗಿಡ ಪೋಳೆ ಆತರಕ್ಕೆ ದಾಯ್ ಬರ್ತು ಮಲ್ಪೋರೆ ರಂಜಣ್ಣ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಕರ ನಂಬರ್ 39 ನಮ್ಮ ಮೂಡಂಬೈಲು ಶ್ರೀಧರ್ ಶೆಟ್ರ್ ಮಾಜಿ ಡಿಜಿಎಂ ವಿಜಯ ಬ್ಯಾಂಕ್ ಬರ್ತದಿರು ಆರನೇ ಗೌರವಪೂರ್ವಕದ ಸ್ವಾಗತ ಬಂತಂದುಲ್ಲ 39 ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದರ್ಕಾಸು ಬಿ ಮಹಾವಿಷ್ಣು ದರ್ಕಾಸು ಎರಡನೇ ನಂಬರ್ದ 1354 ಅಂಚನೆ ನಿರ್ಮಲ್ ಕುಮಾರ್ ಸೀನಿಯರ್ ಮ್ಯಾನೇಜರ್ ವಿಜಯ ಬ್ಯಾಂಕ್ ಮೇರ್ಲ ಬತ್ತೋಲೇರು ಮೇರೆಲ್ಲ ಸ್ವಾಗತ ಬಂತಂದುಲ್ಲ ಆಕೆ ಮಾತ್ರ ಸ್ವಾಗತ ಅಂಚನೆ ರಘುನಾಥ್ ಶೆಟ್ರ್ ಮೂಡಂಬೈಲು ಈರ್ನ ಬಾರಿ ಆತ್ಮೀಯರಿಗೆ ಆರೆಲ್ಲ ಸ್ವಾಗತ ಬಂತಂದುಲ್ಲ ಅರೆ ಸ್ವಾಗತ ಮಲ್ಪೊಡಿ ಕಂಬಳ ಪಂಡ ಅಂಚ ಅಶೋಕಣ್ಣ ಬತ್ತ ನಮಕ ಬಿನ್ನೇರ್ ನಕ್ಲಿ ನಾವು ಕಂಬಳ ಮಲ್ಪೋ ನಕ್ಲಿ ಸಮಿತಿ ನಕ್ಲಿ ಬಾರಿ ಸಂತೋಷದ ಸ್ವಾಗತ ಮಲ್ತದೆ ಅಂಚ ಅಣ್ಣ ಅವು ಅತಿಥಿ ಸತ್ಕಾರ ಪಂಡ ಅಂಚ ಅಣ್ಣ ಅತ್ತ ಅತ್ಯತ್ತಿ ಬಾರಿ ಸಂತೋಷ ಅಂಡ ಅವು ಸತ್ಕಾರ ಅಂತ ಪನ್ಪೇರು ರಾಜು ಅಣ್ಣೆಲ್ಲ ಖಂಡಿತ ಉಪ್ಪಿನಂಗಡಿದ ಕೂಟೋಟ್ಲ ಮಾತೆಲ್ಲ ಸೇರಿದ ಮಲ್ಪುಣ ಕೂಟ ಬತ್ತನ ಮಾತ ಬಿನ್ನೇರೇನು ಒರಿಯಂದು ಒರಿಯತ್ತೊಂದು ಪಂಡೊಂದು ಮಾತೆರೆ ಕೋಪೆಡ್ ಗೆತೊಂದು ವಿಶ್ವಾಸಡು ಗೆತೊಂದು ಸ್ವಾಗತ ಮಲ್ತೊಂದು ಅಂಚ ಕೂಟೋನು ಪುರ್ಲಾದ ಅರ್ಲಾದ ಕೊರ್ಪುಣ ಧರ್ಮ ಸರಿ ಅಣ್ಣ ಅದೇ ಅಂಚ ಅಣ್ಣ ವಿಜಯ ಕರ್ತಕಲು ಪಲ್ಲೆ ಹಲೋ ಪಲ್ಲೆ ವಿಜಯ ಕರೆಟ್ ನಂಬರ್ 50 ವಿಕ್ರಮ ಕರೆಟ್ ನಂಬರ್ 10 ಮರವಡಿ ಕೆಳಗಿನ ಮೆಣತಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನೆರ್ಲು ನಾವರ್ದ ಇಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯೊಂದು ಬತ್ತಂಡು ನಾವೆರ್ದ ಮಲ್ಲಕಲ್ ತಯಾರಾಪೇರಿ ಅಂದೆ ಅಂದಪ್ಪ ನಾವೆರ್ದ ಮಲ್ಲಕಲ್ ಜಪ್ಪೇರು ತಯಾರಾದ ಆಪೇರಿ ಖಂಡಿತ ಆಪೇರಿ ಇದ ಮುಟ್ಟ ಪ್ರತಿ ಕಂಬಳದ ಸಹಕಾರ ಕೊಡ್ತೇರಿ ಈ ಕಂಬಳೆಲ್ಲ ಕೊರಪೇರಿ ಅಣ್ಣ ಪಲ್ಲೆ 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 ಬಿಡ್ತಾರೆ ನಂಬರ್ 50 ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು 14 ವಿಜಯ ಕರೆಟ್ ನಂಬರ್ 9 ಬಿಡ್ತಾರೆ ನಂಬರ್ 9 ಕೊಯ್ಲ ಬುಟ್ಟು ಮಜಲು ನಿವಾಸ ರಮೇಶ್ ದಾಸಯ್ಯರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸಯ್ಯರ್ನ ಎರಡನೇ ನಂಬರ್ದ ಬಿಡ್ತಾರೆ ನಂಬರ್ 10 ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಶಾನಿ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು 87 ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಶಾನಿ ಪೂಜಾರನ ನಾವರದಲ್ಲಿ ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಶಾನಿ ಪೂಜಾರನ ನಂಬರ್ ಕರೆಕ್ಟ್ ಬತ್ತ ಚಾನ್ಸ್ ತೆರಲು 1250 ವಿಜಯ ಕರೆಟ್ ನಂಬರ್ 5 ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾ ಬಿಡ್ತಾರೆ ನಂಬರ್ 5 ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್ 1333 ಬಿಡ್ತಾರೆ ನಂಬರ್ 23 ಪರಣೆ ಬಾರಿಕೆ ಮನೆ ಕಮಲ ದುಗ್ಗಣ್ಣ ಗೌಡರ ನಾವರದಲ್ಲಿ ಚಾನ್ಸ್ ತೆರಲು ಪರಣೆ ಬಾರಿಕೆ ಕಮಲ ದುಗ್ಗಣ್ಣ ಗೌಡ್ರನ ನಾವೆಡ್ದಲ್ಲಿ ಚಾನ್ಸ್ ಇರಲು 1684 ವಿಜಯ ಕರೆಟ್ ನಂಬರ್ 35 ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್ 35
ವಿಕ್ರಮ ಕರಡು ನಂಬರ್ 51. 51. ಕೆಳಗಿನ ಕೋಟೆಕಾರ ಗುತ್ತು ಬರ್ತಾರೆ ನಂಬರ್ 51. ಕೆಳಗಿನ ಕೋಟೆಕಾರ ಗುತ್ತು ಕಿಶೋರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಕೆಳಗಿನ ಕೋಟೆಕಾರ ಗುತ್ತು ಕಿಶೋರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬರೋದಿಲ್ಲ. ಬರ್ತಾರೆ 13:49. ನಂಬರ್ 35. ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಿನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಿನ ಬಿ 15:36. ಅಣ್ಣ ಬಲೆ ಬಲೆ ಚಾನ್ಸ್ ಗಿಡವರು ಬಾಕಿತ್ತು ನಗಲು ಬಲೆ ಗೇಡ್ದೊಲೆ ಬಲೆ. ವಿಜಯ ಕರೆಕ್ಟ್ ನಂಬರ್ 65. ಪುತ್ತೂರು ಬೆದ್ರಾಳ ಸುಂದರ ಜನಾರ್ದನಾಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ತರೋದಿಲ್ಲ. ಬರ್ತಾರೆ ನಂಬರ್ 65. ಪುತ್ತೂರು ಬೆದ್ರಾಳ ಸುಂದರ ಜನ ನಾವರದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ 14:37. ವಿಜಯ ಕರೆಕ್ಟ್ ನಂಬರ್ 1. ಸವಣೂರು ಬಂಬಿಲ ಹಳೆಮನೆ ಶ್ರವಣ್ ಅಕ್ಷತ ಗೌಡರ್ನ 1ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್. ಹಲೋ ಓ ನನ್ನ ಏತು 2-3 ಜೊತೆ ಇರ್ಲತ್ತೆ ಚಾನ್ಸ್ ಬಾಕಿ ಪುಣಿ ಆನಂದ್ ನಾಡ್ದ ಮಲ್ಲಕ್ಕಳಣ್ಣ ನಿಗಲ್ ಕಟ್ಟ ತಯಾರ ಬಲೆ ಮಂಜೋಟಿಗೆ ಚಾನ್ಸ್ ಬಿಲಿಕ್ಕೆ ನಮ್ಮ ಜಪ್ಪಗ ಅದೇ ಆನಂದ್ ಚಾನ್ಸ್ ಮುಗ್ಗಿಡು ಚಾನ್ಸ್ ನಾವೆಡ್ದ ಮಲ್ಲ ವಿಭಾಗದಕ್ಕಳಣ್ಣ ಚಾನ್ಸ್ ನಾನು 2 ಜೊತೆ ಇರ್ಲಿಲ್ಲ ಬಾಕಿ ಪುಣಿ ಆತೆ ನೀವು ಕಟ್ಟಿದಾರೆ ಕಟ್ಟಿದ ತಯಾರಾದ ಬಲೆ ಬಂದ್ಬಿಟ್ಟು ಸಾಕಾರ ಕೊರ್ಲಿ. ಬರ್ತಾರೆ ನಂಬರ್ 1. ಸವಣೂರು ಬಂಬಿಲ ಹಳೆಮನೆ ಶ್ರವಣ್ ಅಕ್ಷತ ಗೌಡರ್ನ 1ನೇ ನಂಬರ್ದಲ್ಲೂ. ಅಣ್ಣ ಬಲೆ ನಾ ಇರ್ದಲ್ಲಿ ಯಾಕೆ ಚಾನ್ಸ್ ಗಿಡ ಬಾಕಿ ನಾಕ್ಲಿ ಬಲಿ. ಓ ಬತ್ತೀಜೇರು ಬರೋಂದುಲ್ಲೇರು ಅಣ್ಣ ನಿಖಿಲ್ ನಂಬರ್ ಬನ್ಲೆ ಅಣ್ಣ 4-5 ಪಾಲ್ದಾಗ ಮಾತ್ರ ಬಾಕಿ ಇಪ್ಪಣ ನಿಖಿಲ್ ಗಿಡಾರ ಬಲೆ ಅಂದು ಅಜ್ಪತ್ತ ಮೂಜಿ ವಿಜಯ ಕೆರೆಟ್ ನಂಜಣ್ಣ. ಬೆಲಿಪ್ಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯ್ಯ ಆಚರಣ 2ನೇ ನಂಬರ್ದ ನಾಯರ್ದೆಲ್ಲ ಚಾನ್ಸ್ ತೆರಲು ಬಲೆ ನಿಕ್ ಬಲೆ ವಿಕ್ರಮ್ ಕರೆಕ್ ಬಲೆ ಬಲೆ ನಂಬರ್ 34 ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರನ 1ನೇ ನಂಬರ್ದ ಬಲೆ ವಿಕ್ರಮ್ ಕರೆಕ್ ಬಲೆ ಬಲೆ ನಿಖಿಲ್ ಬಲೆ ಅಡಿಗೆ ನಾಯ್ ಕೊರ್ಲೆ ಭಾಗರ್ಲೆ ಬಿಡ್ಲೆ
ಬರ ಬಲೆ ಮಾರ್ಯಾರ ನಿಖಿಲ್ ದಾದಾ ನಿಖಿಲ್ ಕಷ್ಟ ಸುಖ ಪಾತಿರ್ನಿ ಅಲ್ಪ ಹಾ ಒಂದು ಚಾನ್ಸ್ ಇರಲಿ ನೀ ನಮ್ಮನೆ ಮನ್ ಬರ ಉಂಡ ಓ ಅಣ್ಣ ಬಲೆ ಅಣ್ಣ ನಿಖಿಲ್ 34 ನಂಬರ್ ಅದಕ್ಕೆ ಬಿಡೋಡು ನಿಖಿಲ್ ನಂಬರ್ ಬನ್ನಲವೇ ಇರೇ ಬನ್ನಡತೆ ವಿಕ್ರಮ ಕರೆಕ್ಟ್ ನಂಬರ್ 60 ಉಜಿರೆ VA ಉಸ್ಮಾನ್ ರೇಣ ಹಾ ವಿಜಯ ಕರೆಕ್ಟ್ ನಂಬರ್ 34 ಬರ್ತಾರೆ ನಂಬರ್ 34 ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಿನ ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರಿನ ನಾವೇ ಡೆಲ್ಲಿಯ ಒಂಜನೆ ನಂಬರ್ ಜರ್ಲು 15 ಯಾರು ಎಂಚಿನ 15 ಮಂಜಟಿ ಬತ್ತ ಹಾಕಿ ರೇಟಿ ಸಾರದ ಬಣ್ಪಣಿಗಳಿಗೆ ನಂಬರ್ ಅಜಿಪ್ಪ ಅಜಿಪ್ಪನ ನಂಬರ್ ಅಜಿಪ್ಪ ಉಜ್ಜಿರೆ VA UAನಾ VA ಉಸ್ಪಾನ್ರೇನ ಅಲೆ ಅಜಿಪ್ಪತ್ತ 97 ಅಲೆ ಐಪತ್ತ ಕರೆಕ್ಟ್ ಅಜಿಪ್ಪತ್ತ ಎನ್ಮ ವಿಜಯ ಕರೆಕ್ಟ್ ಅಜಿಪ್ಪತ್ತ ಎನ್ಮ ಹಿರೇ ಬಂಡಾಡಿ ತಕಲ್ನ ಅಜಿಪತ್ತೇನು ಮಾತು ಹಿರೇ ಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟರ್ನ ನಾ ಹಿಡ್ದ ಎಲ್ಲ ಯಾಕೆ ಕೊಡ್ತೇನೆ 22 67 ವಿಜಯ ಕರೆಕ್ಟ್ ನಂಬರ್ 57 ಉಸ್ಮಾರ್ ಸುರೇಶ್ ಕುಮಾರ್ ಶೆಟ್ಟನ ನಾಯರ್ ದಿಲ್ಲಿಯ ಚಾಂತರು ಅಣ್ಣ ಬಲೆ ನಾನೊಂದು ಮೂಜಿ ಬಾಲ್ದಾಗಲ ಮಾತ್ರ ಇಪ್ಪಣ ಚಾನ್ಸ್ ಬಾಕಿ ನಂದು ಹಾ ಅಣ್ಣ ಉಂತಲೇಡಿ ಅವಾತಚಿ ದಾನೆ ಈತ ಪೊರ್ತು ಮಾತ ಚಾನ್ಸ್ ದಾಯ ಎಂದು ರಾಯರ ಕುದುರೆ ಇಂದಿನ ಪಂಪೆರತ್ತೆ ಅಡೆ ಸರಿ ಬಂತು ಬಿಡ್ಲೆ ನಿಕ್ಲೆ ಎಂಚಿನೆ ಹಲೋ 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 ಓ ನಂಬರ್ 57 ಒಸ್ಮಾರು ಸೂರ್ಯಶ್ರೀ ಸುರೇಶ್ ಕುಮಾರ್ ಶೆಟ್ಟರ್ನ ನವದೆಹಲಿಯ ಚಾನ್ಸಲರ್ಲು ವಿಜಯ ಕರೆಕ್ಟ್ 1375 ವಿಜಯ ಕರೆಕ್ಟ್ ನಂಬರ್ 14 ಓನ್ ಗಿಡ ಬಾರ ಅನಿಕಲ್ ಗಿಡಲಿ ಬೆಲ್ಲಾರೆ ಕುಂಟೆ ಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 2ನೇ ನಂಬರ್ದ ನಾಯರ್ದೆಲ್ಲ ಚಾಂತೇರ್ಲು ನಂಬರ್ 14 ನಂಬರ್ 19 ಅಣ್ಣ ನಿಖಲ್ನ ದೇ ನೆಕ್ಕ ಬಲೆ ವಿಜಯ ಕರೆಕ್ಟ್ ನಂಬರ್ 14 ವಿಕ್ರಮಾಡಿಜ್ಜಿ ಪೂರ ಇಟ್ಟೆ ಹೇಳೇರು ಒಂಜೆ AB ಅಕ್ಲ ಗಿಡ ದೇರು ಅಕ್ಲ ಈ ಕರೆಕ್ಟ್ ಗಿಡ ದೇರು ಬಿ ತಕ್ಲ ಆ ಕರೆಕ್ಟ್ ಗಿಡ ಬೇರು ಅಂಚ ನೆಕ್ಕಿಲಾರ್ದ ಅಕ್ಲ
ನಂಬರ್ 19 ಬೆಲ್ಲಾರೆ ಕೊಂಟಪನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ 2ನೇ ನಂಬರ್ದ ನಾಯಿರ್ದೆಲ್ಲ ಚಾಂತೇರ್ಲು ವಿಜಯ ಕರೆಕ್ಟ್ ನಂಬರ್ 30 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡ್ರನ 1ನೇ ನಂಬರ್ದ ಓ ಮೂವತ್ತು ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಪದ್ಮನಾಭ ಗೌಡ್ರನ 1362 ವಿಜಯ ಕರೆಕ್ಟ್ ನಂಬರ್ 30 ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯಕೇರ್ನ 1ನೇ ನಂಬರ್ದ ನಾಯರ್ದ ಎಲ್ಲ ಚಾಂತರ್ಲು ಓ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ನಾವಿಡ್ದೆಲ್ಯ 1ನೇ ನಂಬರ್ ದತ್ತೆ ಅಂದಂದಂದಂದು 1463 ಪ್ರಕಾಶರೇ ಪಲ್ಲೆ ಪಲ್ಲೆ ಇದೆ 33 ನಂಬರ್ ವಿಜಯ ಕರೆಕ್ಟ್ 33 ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ನಾಯರ್ದೆಲ್ಲ 2ನೇ ನಂಬರ್ದ ಚಾಂತೇರ್ಲು ಅಕಲು ಒಂಜಿ ಎ ನೆಟ್ ಗಿಡದೀರು ಬಿ ಐ ಟಿ ಗಿಡ ಒಂದು ನಿಖಲ ನಂಬರ್ ಬಲ್ಲೆ ಬರ್ತಾರೆ ನಂಬರ್ 33 ಸರಿ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾ ನಂಬರ್ ನಿರಂಜನ್ ರೈಕ್ಲೆ ನಂಬರ್ 21 ಕೋಲ್ನಾಡು ಪಿಲ್ಲಾಡ್ಕ ಪುರುಷೋತ್ತಮ ಕೃಷ್ಣ ಗೌಡಿರನ ನಾಯರ್ದೆಲ್ಯ ಚಾಂತಿರ್ಲು ಒಂಜಿ ಎರು ಜಪ್ಪುನಾಗ ಜೋಡು ಬೊಂಡ ಕೊರಡು ಬಚ್ಚಿನದ ಮರ್ಯಾದೆ ಕೊರಡು ಪಣಪಣಕ್ಕೆ ಏನೊಂದು ತಾನು ಒರಿ ಪರಿಪೂರ್ಣವಾದ ಐದು ಸ್ವಯಂ ಪ್ರೇರಣೆ ಎರು ಜಪ್ಪುನಾಗ ತನ್ನ ಕರ್ತವ್ಯ ಪ್ರಜ್ಞೆ ತೆರೆಯೊಂದು ಮಲ್ಪುಣ ಕೆಲಸ ಅವು ವಿಶ್ವಾಸ ಇಟ್ಟರೆ ಮಾತ್ರ ಎತ್ತು ಅಂಚಿನ ಒಂಜಿ 10 ಜನ ಒಂಜಿ 50 ಜನ ತಯಾರಾಯರ್ನಾಡ ಇಂಚಿನ ಕಂಬಳ ನಂಬರ್ 21 ಕೋಲ್ನಾಡು ಪಿಲ್ಲಾಡ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರನ ನಾಯರ್ದೆಲ್ಯ ಚಾಂತಿರ್ಲು ಕೋಲ್ನಾಡು ಪಿಲ್ಲಾಡ್ಕ ಪುರುಷೋತ್ತಮ ಕೃಷ್ಣ ಗೌಡ್ರನ ನಾವೆಲ್ದೆಲ್ಲ ಚಾನ್ಸ್ ಇರಲು 1467 ಒಂದು ಒರಿ ಮಲ್ಪುಣ ಕೆಲಸ ನನ್ನ ಒಂದು 8 ಜನಕ್ಕೆ ಉತ್ತೇಜನ ಅವಡು ಉಪ್ಪಿನಂಗಡಿ ಕಂಬಳೋಡು ಇಂಚಿನ ಸಮಯ ಪ್ರಜ್ಞೆ ಕರ್ತವ್ಯ ಪ್ರಜ್ಞೆ ಮೂಡ್ದು ಬರಡು ಪಣ್ಣೊಂದು ಮಕ್ಕಳಿಗೆ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಹಲೋ ಒರ ಚಾನ್ಸ್ ಆಡತ್ತೆ ಒರ ಒಂಜಿ ನಿನ್ನ ಲೈನ್ ಚೇಂಜ್ ಮಲ್ಪೇರು ನಮ್ಮ ಮೋನಪ್ಪೇರು ಆರ್ಕೆ ದಕ್ಕಲು ಅತ ನಾವಿಡ್ದ ಮಲ್ಲಕ್ಕಲನ್ನ ಪೂರ ಬತ್ತ ತಯಾರುಳ್ಳೇರ ಏನ್ ಜೊತೆ ಬತ್ತ ಒರ ನಮ್ಮ ಮಕ್ಕಳು ತೂಲೆನ್ನ ಅಣ್ಣ ನಾವಿಡ್ದ ಮಲ್ಲಕ್ಕಲೆ ಒಂಜೆ ತೆರಲು ಬತ್ತಲ್ಲ ಮಂಜೊಟ್ಟಿಗೆ ನಾವಿಡ್ದಲ್ಲಿ ಚಾನ್ಸ್ ಆಡ ಕುಳ್ಳು ಜಪ್ಪೆರ ಅಂದ ಪಂತ ನಾವಿಡ್ದ ಮಲ್ಲಕ್ಕಲನ್ನ ಒರಿನಕಲ ಕಟ್ಟದ ಬರೋಡು ಪೊರ್ತು ಮಲ್ಪಾಡೆ
ಜಿಯಲದ ಕೆಲವೊಂಜಿ ಬ್ಯಾಗದ ವ್ಯವಸ್ಥೆ ಆ ಜೋಡು ಬೊಂಡ ಕೊರ್ನೇನು ಇರಲಿ ಯಜಮಾನ್ರ ಅಕ್ಲೆ 11 ಪೋಡ್ನಾಡು ಒಂಜಿ ಬ್ಯಾಗ್ ಬೋಡು ಅಕ್ಲ ಪೋದು ಪನ್ನಗ ಜ್ಯುವೆಲ್ಲರ್ಸ್ ಅಕ್ಲೆ ಮತ್ತೆ ಜ್ಯುವೆಲ್ಸ್ ಅಕ್ಲೆ ಪುತ್ತೂರು ದಕ್ಲೆ ಆ ಬ್ಯಾಗದ ವ್ಯವಸ್ಥೆ ಎಲ್ಲ ಮಲ್ತೇರು ಏರೇರು ಓವೋ ಕೆಲಸ ಕಾರ್ಯಡು ಮಲ್ತಾರ ನಿಖಿಲ್ನ ಸಾಕಾರೋನು ನಿಖಿಲೆ ಮಾತ್ರ ದೇವರೆಡ್ಡೆ ಮಲ್ಪಾಡು ಅದು ಪೊರ್ಲುದ ಬ್ಯಾಗ್ಲ ಕೊರ್ಪುನ ವ್ಯವಸ್ಥೆ ಮಲ್ದಾರೆ. ಅಣ್ಣ ನಾವಿರ್ದ ಒಂಜಿ ಹತ್ತೆರ್ಲು ಬೈದ ಮಲ್ಲಕಲು ಒರಿನಕಲು ದಾದಾನಿಕಲು ಬರ್ಪುಜಾರ ಮುಕಲ್ ಮುಳ ದೊಂಬುಡು ಅಂತ ಅವಡ ಒರ ಬಲೆ ಅಣ್ಣ ಕಟ್ಟ ತಾರಾಣಿಕಲು ಬಲೆ ದಾಯ ಪೊಡ್ತು ಮಲ್ಪೋರು ಬೇಗ ಬೇಗ ಜತ್ತೊಂದು ಬೇಗ ಬೇಗ ಕಂಬಳ ಸುಧಾರಿಪುಣಲ್ಪ ನಮ್ಮ ಸಾಕಾರ ಕೊರಕ್ಕ ನಾವಿರ್ದ ಮಲ್ಲ ವಿಭಾಗದಕಲು ಸುಮಾರು ಸತಿ ಎತ್ತ ನಾನಿಕಲೇನು ಒಂಜಿ 4 ಜತೆರ್ಲು ಬತ್ತಿ ಕೂಡಲೇ ಜಪ್ಪವ ಒರ ಬಲೆ ಪ್ರೀತಿದ ಬಲೆ ಮೋಕೆಡ ಬಲೆ ಅಂದು ನಮ್ಮ ಕಮ್ಮುಲ ನಿಕ್ಲೆ ಸೇರೋಳ್ನಿ ಸಾಕಾರ ಕೊರೋಣಗ ಅಲ್ಲ ನಾಯರ್ದ ಮಲ್ಲ ಯಜಮಾನ ಗಮನಿಸಲಿ ಕರೆ ಖಾಲಿ ಆತನು ನಾಯರ್ದೆಲ್ಲ ಚಾನ್ಸ್ ತಬೀರಿಗೆ ನಿಕ್ಲೆಗೆ ಜಪ್ಪರ ಅವಕಾಶ ಅಂತ ಗೊತ್ತುಂಡು ಒಂದು 2 ಪಾದಾಕಲ ಕಡ್ದು ಬತ್ತೇರ ನಾಪುಂಡ ಮಾತೆಲ್ಲ ಕಡ್ದು ಬಲ್ಲೆತ್ತೆ ಒರನೆ ಜತ್ತಂಡ ಪೊರ್ಲು ಅವು ಕಂಬಳದ ಪೊರ್ಲು ಅತ್ತೆ ಒಂಜಾದ ಆ ಒಂಜಿ ಬೇತೆ ಬೇತೆ ಅಂಗಿ ಬೇತೆ ಬೇತೆ ಪೊರ್ಲುದ ಲುಂಗಿ ಬೇತೆ ಬೇತೆ ಅಬ್ಬರದ ಮುಂಡಾಸು ಬೇತೆ ಬೇತೆ ಸಂತೋಷದ ದುತ್ತೈತೊಲು ತೆಲಿಕೆದ ಮೋನೆ ನಿನ್ನ ಮಾತ ಮಲ್ತೊಂದು ಜಪ್ಪುನಾಗ ಅವು ಕಂಬಳದ ಕೂಟ ಎರು ಜಪ್ಪುನ ಪೊರ್ಲು ಅವು ಕಂಬಳದ ಕೂಟೊಂಜಿ ಅರಳುನ ಪೊರ್ಲು ಅತೆ ಹಲೋ ಓ 2 ಜತೆರ್ಲು ಮಾತ್ರ ಬತ್ತೆ 4 ಜತೆ ಬರ್ಲಿ 4 ಜತೆರ್ಲು ಬತ್ತಿ ಕೂಡಲೇ ಜಪ್ಪ ಎಂಕ್ಲಾವೇ ಸರಿ ಪೊರ್ತು ಮಲ್ಪೊಡ್ಚಾನ ಬತ್ತು ಸೇರೋಗ ನಮ್ಮ ಕೂಟ ಅಂದು ನಮ್ಮ ಮಾತೆಲ್ಲ ಸಾಕಾರ ಕೊರೋಣಗ ಅಶೋಕ್ ರೈಕಲೊಂಜಿ ಅವೇ ಆ ಕೂಟದ ಜವಾಬ್ದಾರಿ ಇಲ್ಲಡೆ ನನ್ನ ಕಂಬಳ ಒಂದೇ ಪ್ಯಾರೆಜ್ಜಿ ಎರು ಜಪ್ಪನಾಗೆ ಅವನೊಂಜಿ ಶಾಲು ಪಾಡೋಡು ಬತ್ತ ಭಾಗವಹಿಸಿನ ಯಜಮಾಂಟ್ನಾಗ್ಲಿ ನಮ್ಮ ಗೌರವ ಕೊರಡು ಪನ್ಪುಣ ದೃಷ್ಟಿಕೋನ ಉಪ್ಪಿನಂಗಡಿ ಕಂಬಳ ಸಮಿತಲ್ಲ ಆ ಜೋಡು ಬೊಂಡ ಕೊರೊಂದು ಎಲ್ಲ ಯಜಮಾಂಟ್ರಿಗೆ ಶಾಲು ಪಾಡೊಂದು ಮೋಕೆಡೆ ಎತ್ಕೊಂದು ಕೂಟೋಗ ಬತ್ತ ಭಾಗವಹಿಸ ನಿಖಲಿಗೆ ಸೊಲ್ಮೇಲೆ ಪನ್ಪುಣ ಮಲ್ಲ ಪಾತೆರ ಪಣೊಂದು ಕೂಟೋಗ ಭಾಗವಹಿಸೋನಂಚಿನ ಎಲ್ಲ ಯಜಮಾಂಟ್ನಾಗ್ಲೇನು ಎದ್ಕೊಂಡ ಪೊರ್ಲು ಪ್ರತಿ ಕೂಟೋಡಿತ್ತಲ್ಲ ಉಪ್ಪಿನಂಗಡಿದ ಕೂಟೋಳ ಈ ಪೊರ್ಲುದ ವ್ಯವಸ್ಥೆಯಲ್ಲ ಅಣ್ಣ ದಾದ ನಾಯದ ಮಲ್ಲಗಲು ಏಜತೆ ಒತ್ತಾರ ನಿಖಲು ದಾಯಿ ಪೊರ್ತು ಮಲ್ಪೋರೆ 2 ಜತೆ ಇರಲು ಎಕಾರ್ದ ಉಕ್ಕ ಕಾತೊಂದುಲ್ಲೇರು ಪೊರ್ತು ಮಲ್ತನ ಸಮನ ಎಕಾರ್ದಿಂಚಿ 10 ಜನ ದಾಯಿ ಪೊರ್ತು ಮಲ್ಪೋರೆ
ಕಂಬಳ ಆ ಒಂದು ಬತ್ತಲಿಕ್ಕೆ ನಮ್ಮ ಭಾರಿ ಫಾಸ್ಟ್ ಆಗೋದು ತಯಾರಾದ ಉಪ್ಪುಡು ನಾವು ಭಾರಿ ಸ್ಲೋ ಅಪ್ಪ ಭಾರಿ ತಡ ಮಲ್ಪುವ ದಾಯಗಿಂದ ನಂಗೆ ಗೊತ್ತಿಜ್ಜಿ ಕೂಟ ಬೇಗ ಮುಗಿಯೋಡು ಅಂತ ಮಲ್ಪುಣ ಇರಾದೆಲ್ಲ ನಿಕ್ಕಿಲ್ಲವೇ ನಮ್ಮವೇ ಪೊರ್ತು ಮಲ್ಪುಣ ನಮ್ಮನೆ ದಾಯ ಇಂಚ ಒಂಜಿ 2 ಜೊತೆಯರ್ಲು ಬರ್ತದೆ ಮಂಜೊಟ್ಟಿಗೆ ಕಾಪುಣಿ ಆ ದೊಂಬುಡು ಒಂಜಿ 10 ಜೊತೆಯರ್ಲು 20 ಜೊತೆಯರ್ಲು ಕಟ್ಟದು ಒಕ್ಕಡೆ ಕಾಪಾವಣಿ ಒಂದು ಸರಿಯಾ ತಪ್ಪತ್ತಣ್ಣ ದಯಮಲ್ತ ಬತ್ತ ಸೇರೋಳ್ನಿ ಭಾಗವಹಿಸಾಗ ಬೇಗ ನಮ್ಮ ಬತ್ತದ ಕಂಬಳದ ಕೂಟೋಡು ಜಪ್ಪಾಯಿ ಕೂಡಲೇ ನಂಗೆ ಆ ಸಮಯ ಪ್ರಜ್ಞೆ ಕರ್ತವ್ಯ ಪ್ರಜ್ಞೆ ಜಾಗೃತ ಓಡಾಪಡು ನಮ್ಮ ಕಂಬಳದ ಪಂಪಳ ದೃಷ್ಟಿಕೋನ ನಮ್ಮ ಭಾಗವಹಿಸ ಓಡಾಪಡು ಏ ಜೊತೆಯರ್ಲು ಬತ್ತ ವಿಜಯ್ ಏ ಜೊತೆಯರ್ಲು ಬತ್ತ 2 ಜೊತೆ ಮಾತ್ರೇನಾ ನಮ್ಮ ಉಮಾನಾಥ್ ಶೆಟ್ಟಿ ಕಲಿಂಜ ನಮ್ಮ ಮಾತ ಧರ್ಮ ಕಾರ್ಯೋಡು ಸಮಾಜ ಸೇವೆಡು ಪೂರ ಮುಂಚೂಣಿ ಇಡಿಪ್ಪುನಾರು ಪೆರ್ನೆ ಉಮಾನಾಥ್ ಶೆಟ್ಟಿ ನಮ್ಮ ಕೂಟಗಳ ಬತ್ತದ ಎಕಡೆ ಬಲ್ಪಿಗೆ ವೈದ್ಯರಾರು ಬತ್ತದ ಉಪ್ಪಿನಂಗಡಿ ಕೂಟೋಡು ಬತ್ತ ಭಾಗವಹಿಸದಿರಾರೇನು ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ 37ನೇ ವರ್ಷದ ಜಪ್ಪಲ್ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗು ನಾವೆಡ್ದ ಮಲ್ಲ ವಿಭಾಗದಿರಲು ಸ್ಪರ್ಧೆ ಮಲ್ಪೇರ ಕೂಟ ಭಾಗವಹಿಸೋದಿಲ್ಲ ಕಕ್ಕೆ ಪದವು ಪೆರುಗಾಲು ಬಾಬು ವೆಂಕಪ್ಪ ಕೋಟ್ರ ನಾವೆಡ್ದ ಮಲ್ಲ ವಿಭಾಗದಿರಲು ಕೂಟದ ಭಾಗವಹಿಸೋದಿಲ್ಲ ಕಲ್ಲಡ್ಕ ಗೋಲ್ತ ಮಜಾಲು ನಯೀಬ್ ಸಾಹಿಬರ್ನ ನಾವೆಡ್ದ ಮಲ್ಲ ವಿಭಾಗದಿರಲು ಕೂಟದ ಭಾಗವಹಿಸೋದಿಲ್ಲ ನಾವೆಡ್ದಲ್ಲಿ ವಿಭಾಗದ ಚಾನ್ಸ್ ಆಂಡ್ ನಾವೆಡ್ದ ಮಲ್ಲ ವಿಭಾಗದಿರಲು ಉಪ್ಪಿನಂಗಡಿದ 37ನೇ ವರ್ಷದ ಈ ಶಾಸ್ತ್ರಲಿಂಗೇಶ್ವರ ದೇವರನ್ನ ಈ ಪವಿತ್ರವಾಯಿನ ಸುದೆತ್ತ ಬರೀತ್ ನಡಪುಣಂಚಿನ ಈ ಕೂಟೋಡು ಭಾಗವಹಿಸ್ಯಾರೆ ನಾವೆಡ್ದ ಮಲ್ಲ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಿಲ್ಲ ಅಣ್ಣ ನಾವೆಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಆಪಣಂಚಿನ ಪೊರ್ತಾತಂಡು ನಮ್ಮ ನನಲ ಕಟ್ಟದ ಬತ್ತಿ ಅಂದ್ ಮಂಡ ಒಂದು ದಾದ ನಮ್ಮ ಇರಾದೆ ಅಂದ್ ಗೊತ್ತಾಪುಜಿ 2 ಜೊತೆ ಇರಲು ಕೂಟೋಡು ಭಾಗವಹಿಸಿದ ಕರೆಗೆ ಜತ್ತ ಮಾತೆರ ಸಂಪೂರ್ಣವಾಗಿನ ಸಹಕಾರ ಕೊಡ್ದು ಬತ್ತನ ಮಾತ್ರ ಕೂಟ ಬೊರ್ಲಾಪುಣಿ ಐಕೊಂಜಿ ಅಚ್ಚುಕಟ್ಟು ಬರ್ಪುಣಿ ಐಕು ನಮ್ಮ ಸಹಕಾರ ಕೊರೋಡು ಕೂಟ ಬೊರ್ಲಾದ ಅರಲ್ದು ಬರೋಡು ನಾಡ ಎಲ್ಲ ನಿಜಮಾಂಟನಕ್ಲ ಮಾತೆರ ಸಹಕಾರ ಬೋಡಾಪುಂಡು ಬರ್ಪುಜಾರ ನಾನಿಕಲ್ ನಾವೆಡ್ದ ಮಲ್ಲಕ್ಲೆ ಏತು ಸೋಕುದೊಂಜಿ ಪದ್ಯ ಬುಕ್ಕ ನೆಕ್ಕಿಲಾಡಿ GS ಬ್ಯಾಂಡ್ ದಕ್ಕಲು ಗಂಗಾಧರನ ತಂಡ ಅದು ಉರಿಪ್ಪುನ ಒಂಜಿ ಪೊರ್ಲು ತುಲೆ ಬಾರಿ ಸೋಕದ ಯೂನಿಫಾರ್ಮ್ ಪಾಡ್ದೇರು ಅಶೋಕ ರೈಕಲ ಬೇಡಿಕೆ ಅನೇಕ ವರ್ಷೋಡು ಇತ್ತಂಡು ಯೂನಿಫಾರ್ಮ್ ಪಾಡ್ದು ನಿಕ್ಲಿ ಬ್ಯಾಂಡ್ ಆ ಬೊಟ್ಟೋಡು ಉರಿಪೋಡು ಒಂದು ಆತ ಪೊರ್ಲುದ ಒಂಜಿ ಉರಿಪ್ಪಟಿಗೆ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಪದ್ಯ
ಬಡಾರು ಗುತ್ತು ಸುಕುಮಾರ ಶೆಟ್ಟರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ಉಪ್ಪಿನ ಗಿಡ ಕೂಟಕ್ಕೆ ಬರ್ತದೆ ನಾವಿರ್ದ ಮಲ್ಲ ವಿಭಾಗಡ್ ಭಾಗವಹಿಸ್ಯಾರೆ ಕರೆಕಿ ಜಾತೊಂದುಲ್ಲೇರೆ ಬಡಾರು ಗುತ್ತು ಸುಕುಮಾರ ಶೆಟ್ಟರ್ನ ಇರಲು ಮುಂಡಾಜೆ ಬಾಂಧಬೆಟ್ಟು ಲಕ್ಷ್ಮಣರನೆಲ್ಲೂ ನಾವಿರ್ದ ಮಲ್ಲ ವಿಭಾಗಡ್ ಭಾಗವಹಿಸ್ಯಾರೆ ಕರೆಕಿ ಜಾತೊಂದುಲ್ಲೇರೆ ಮುಂಡಾಜೆ ಬಾಂಧಬೆಟ್ಟು ಲಕ್ಷ್ಮಣರನೆಲ್ಲೂ ಗೀತಾಂಜಲಿ ಏತ್ ಪರ್ವದ ಪದ್ಯ ಭಾರಿ ಪಿರಾಕದ ಒಂದು ಕನ್ನಡ ಚಲನಚಿತ್ರದ ಆ ಪದ್ಯನು ಕುಡೋರ ನೆನಪು ಪಂಜ ಕಾರ್ಯಕ್ರಮ ಏತು ಅರ್ಥಪೂರ್ಣವಾಯಿನ ಪದ್ಯ ಅದೇ ಬುಕ ಶಂಕರ್ನ ಅಂದಪ್ಪ ರತ್ನಾಕರ ಆಡೆಗೆ ನಿದ್ದೆ ಬರ್ಪುಣಿ ಈ ಪದ್ಯದಂಜಿ ಅಮಲ ತುಲೆವು ಆ ದುಮ್ಮುದ ಪದ್ಯ ಬಂಡಿಗುಡ್ಲಿ ನಿದ್ರೆ ಬರೋಡಿ ನಿದ್ರೆ ಬರ್ಪುಣತ್ತು ಅವನ್ನಮ್ಮನ ಆ ನಿದ್ರ ಲೋಕವು ಲೆತೊಂದು ಬೋಪುನಿ ಅದೇ ಅಂದಪ್ಪ ಆ ಒಂಜಿ ಸ್ವರ ಮಾಧುರ್ಯಡ್ ನಮ್ಮ ಮನಸ್ಸು ತಲ್ಲೀನತೆ ಆದ ಅವು ನಂಕೊಂಜಿ ಆಡೆಗೆ ಅಮಲ ಪುಟ್ಟ ಅವನಿ ಮಂಜುನಾಥ್ ಇರ್ಬೋದು ದಾದನ ನಾಯರದ ಮಲ್ಲಕ ನಾಲ್ ಜೊತೆರ್ಲು ಮಾತ್ರ ಕುಟುಂಬ ಭಾಗವಹಿಸದನೆ ದಾಯ ಪಡ್ತು ಮಲ್ಪೋರು ಬಲೆ ಗೀತಾಂಜಲಿ పెరిచిగట్టవున కక్కెపద పెరుగాళు బాబెంకప్ప గౌడరన నాయర్ద మల్లేర్లు కక్కెపదవు పెరుగాళు ಕಕ್ಕೆಪದವು ಪೆರುಗಾಳು ಬಾಬು ವೆಂಕಪ್ಪ ಗೌಡ್ರನ ನನ್ನ ನಾವೆಲ್ದ ಮಲ್ಲ ಜತ್ತಿರ್ಲು ಮೇರ ಮಜಲ್ ಮಿಷನ್ ಗಾಡ್ವಿನ್ ವಾಜೇರ್ನ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಕರೆಕಿ ಜತ್ತೊಂದುಲ್ಲೇರು ಕಲ್ಲಡ್ಕ ಗೊಲ್ತಮ ಜಲು ನಹೀಂ ಸಾಹೇಬೇರ್ನ ನಾಯರ್ದ ಮಲ್ಲೇರ್ಲು ಕಲ್ಲಡ್ಕ ಗೊಲ್ತಮ ಜಲು ಕಲ್ಲಡ್ಕ ಗೋಲ್ತಮ ಜಲು ನಯೀಂ ಸಾಹೇಬೇರ್ನ ಅಂತೀಯ ಬಲೆ ಬಲೆ ಯಾರು
ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರನ ನಾವೆರ್ದ ಮಲ್ಲ ಎರ್ಲು ಕರೆಕ್ಟ್ ಜಾತೊಂದಲ್ಲ ಉಪ್ಪಿನಂಗಡಿದ 37ನೇ ವರ್ಷದ ಕೂಟೋಗು ಭಾಗವಹಿಸ್ಯಾರ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರನೆರ್ಲು ಕರೆಕ್ಟ್ ಜಾತೊಂದಲ್ಲ ಪೆರ್ನೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ಸುನೀಲ್ ನೆಲ್ಸನ್ ಪಿಂಟೋ ಬೈದೇರ ಅರಂಜನೆ ಪೆರ್ನೆ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಅಬ್ದುಲ್ ಸಾಪಿಯರ್ಲ ಉಪ್ಪಿನಂಗಡಿದ 37ನೇ ವರ್ಷದ ಕೂಟೋಗ ಭಾಗವಹಿಸಿದ್ದಾರೆ ಅಧ್ಯಕ್ಷರು ಅಂಚನೆ ಮಾಜಿ ಅಧ್ಯಕ್ಷರು ಪೆರ್ನೆ ಗ್ರಾಮ ಪಂಚಾಯತಿದ ಮಕ್ಕಳಿನ ಪ್ರೀತಿಪೂರ್ವಕವಾದ ಉಪ್ಪಿನಂಗಡಿದ ಕೂಟೋಗು ಸ್ವಾಗತ ಮಲ್ತೊಂದಿಲ್ಲ. ರೆಂಜಾಲ ಮಲೆ ಬಿಟ್ಟು ಜಯಪ್ರಕಾಶ್ ಗೌಡ್ರನ್ನ ಮುಂಡಾಜ ಬಂದೊಟ್ಟು ಲಕ್ಷ್ಮಣರನ್ನ ಓ ಮುಂಡಾಜ ಬಂದೊಟ್ಟು ಲಕ್ಷ್ಮಣರನ್ನ ನಾ ಹೇಳಿದ ಮಲ್ಲ ಮುಂಡಾಜ ಬಾಂದೊಟ್ಟು ಲಕ್ಷ್ಮಣರನ್ನ ನಾವಿದ್ದ ಮಲ್ಲ ಜತ್ತಿಯರ್ಲು ವಿಕ್ರಮಕ್ಕರೆ ಅಣ್ಣ ಗಿಡ ಬೋಯ್ ನಾಕಲ್ಲ ಚಾನ್ಸ್ ಗಿಡಾರ ಬಳಿ ಅಂಚನೆ ತಕ್ರಮ ನಂದು ಬೊಕೊಂಜಿ ವಿಷಯ ಗೊತ್ತುಂಡು ಏರಿಗೆ ದಾದಾ ಕೋಡೆ ನಮ್ಮ ಉಮೇಶನೇರ್ನ ಪುಟ್ಟು ಪರ್ಬ ಅತೆ ಉಮೇಶರ್ನ ಮಾತ್ರ ಎತ್ತು ಪ್ರಕಾಶರೇ ರಮೇಶರ್ನಲ್ಲ ಅವತ್ತು ಜೇರಿಗೆ ಉಮೇಶ ರಮೇಶ ಅವಳಿ ಮಕ್ಕಳು ಅವ ಅವಡೆತ ನಂದಾವರ ಮಾಧವಿ ಶೆನೆ ಹಿರಿಯರಿಗೆ ಅಪಘಾತ ಪೊರ್ತುಡು ಸಾವಿರತ್ತ ವರ್ಮಣೂತ್ತ ಬಲಿ ಬಲಿ 74ನೇ ವರ್ಷವು ದುಮ್ಮು ರಡ್ಡು ಜೋಕುಲು ಪುಟ್ಟಿಯರಿಗೆ ಓಹೋ ರಮೇಶ ಬೊಕ್ಕ ಉಮೇಶ 20 ಪಾಣಿಲ ಬಾಡ ಪೂಜಾರಿನ ನಾವೆರ್ತ ಮಲ್ಲ ವಿಭಾಗದ 1ನೇ ನಂಬರ್ದ 20 ಪಾಣಿಲ ಬಾಡ ಪೂಜಾರಿನ ನಾವೆರ್ತ ಮಲ್ಲ ವಿಭಾಗದ 2ನೇ ನಂಬರ್ ತೆರಲು ಉಪ್ಪಿನಂಗಡಿದ 37ನೇ ವರ್ಷದ ಕೂಟಗೂ ಭಾಗವಹಿಸಿದ ಕರೆಕಿ ಜತ್ತೊಂದುಲ್ಲೇರು 20 ಪಾಣಿಲ ಎ 20 ಪಾಣಿಲ ಬಿ ಅಣ್ಣ ಬಲೆ ಬಲೆ ನಿಖಿಲ್ ಬಲೆ ಇದೆ ಜತ್ತಿಯಲ್ಲಿ ತಡ ಅನ್ಪೊಟ್ಟು ಬೇಗ ಬೇಗ ಕಚ್ಚಾ ಬಾರದು ಬಾರೋಡು ಬಲೆ ಅಕಲ್ ಎತ್ತುವರು ಬಲೆ 74 ವರ್ಷವು ದುಮ್ಮು ಪುಟ್ಟಿನ ರಡ್ಡು ಜೋಕ್ಲೇಡು ಉಮೇಶ್ ಶೆನೆಯರು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಗೌರವಾಧ್ಯಕ್ಷರಾಯರು ತಾಲೂಕು ಪಂಚಾಯತ್ ಸದಸ್ಯರಾಯರು ಬೇತೆ ಬೇತೆ ಕ್ಷೇತ್ರಗಳು ಧರ್ಮ ಕಾರ್ಯಲಿಡು ಸಾಮಾಜಿಕ ಕ್ಷೇತ್ರಲಿಡು ಜನಪದೀಯ ಕ್ಷೇತ್ರ ಭಾರಿ ಕೆಲಸ ಕಾರ್ಯ ಮಲ್ತನ ಒಂಜಿ ವ್ಯಕ್ತಿ ಐಟ್ ಉಮೇಶ್ ಶೆನೆಯರು ಮುಕ್ಕೊಂಜಿ ರಮೇಶ್ ಬಂಟ್ವಾಲಡು ಉದ್ಯಮ ಮಲ್ತೊಂದುಲ್ಲೇರು ಮುಕ್ಲಿ 2 ಜನಕ್ಕುಲ ಪುಟ್ಟು ಪರ್ಬದ ಶುಭಾಶಯಗಳನ್ನು ನಮ್ಮ ಅರ್ಪಣೆ ಮಲ್ತೊಂದುಲ್ಲ ಅಂದು ಬಲಿ
ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ ನಾವಿರ್ದ ಮಲ್ಲ ವಿಭಾಗದಿರಲು 27ನೇ ವರ್ಷದ ಕೂಟವು ಭಾಗವಹಿಸ್ತಾರೆ. ನಾವಿರ್ದ 1ನೇ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ದಿರಲು ಮಾಳ ಎ ಮಾಳ ಬಿ ಇರಲು ಕರೆಕ್ಕಿಜ ತೊಂದುಲ್ಲೇರೆ ನಾವಿರ್ದ ಮಲ್ಲ ವಿಭಾಗದ ಇರಲು ಕರೆಕ್ಕಿಜ ತೊಂದುಲ್ಲ. ಮೇರೆ ಮಜಲ್ ಮಿಷನ್ ಗಾಡ್ವಿನ್ ವಾಸನ ನಾಯದ ಮಲ್ಲೇರ್ಲು ಮೇರೆ ಮಜಲ್ ಮಿಷನ್ ಗಾಡ್ವಿನ್ ವಾಸರ್ನ ನಾವಿರ್ದ ಮಲ್ಲ ವಿಭಾಗದಿರಲು ಜತ್ತಿಯರ್ಲು ವಿಕ್ರಮ ಕರೆಟ್ಟಿ ಮೇರ ಮಜಲು ಕಲ್ಲೇರಿ ದಿಲೀಪೇರು ಇತರಕ್ಕೆ ಬರೋಡಿರು. ಮಾನಿಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಸೆಟ್ನ ನಾಯರ್ದ ಮಲ್ಲೇರ್ಲು ಮಾನಿಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಸೆಟ್ನ ನಾವಿರ್ದ ಮಲ್ಲ ವಿಭಾಗದ ಎತ್ತಿರ್ಲು ಮಾನಿಸಾಗು ಪತೋಣಿ ಪತೋಣಿ ರೆಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರ್ನ ನಾಯರ್ದ ಮಲ್ಲೇರ್ಲು ರೆಂಜಾಳ ಮಲೆಬೆಟ್ಟು ಜಯಪ್ರಕಾಶ್ ಗೌಡ್ರನ ನಾವಿರ್ದ ಮಲ್ಲ ಜತ್ತಿಯರ್ಲು ರೆಂಜಾಳ ಮಲೆಬೆಟ್ಟು ಬೋಳದ ಗುತ್ತು ಸತೀಶ್ ಶೆಟ್ರನ ನಾವಿರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ನಾವಿರ್ದ ಮಲ್ಲ 2ನೇ ನಂಬರ್ದ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ನಾವಿರ್ದ ಮಲ್ಲ 3ನೇ ನಂಬರ್ದ ಎ ಬೋಳದ ಗುತ್ತು ಬಿ ಬೋಳದ ಗುತ್ತು ಸಿ ನಾವಿರ್ದ ಮಲ್ಲ ವಿಭಾಗದ 3 ಜೊತೆಯಲ್ಲೂ ಬೋಳದ ಗುತ್ತದ 1ನೇ ನಂಬರ್ದ ಬೋಳದ ಗುತ್ತು 2ನೇ ನಂಬರ್ದ ಬೋಳದ ಗುತ್ತು ಸತೀಶ್ ಶೆಟ್ರನ 3ನೇ ನಂಬರ್ದಿರಲು ನಾವಿರ್ದ ಮಲ್ಲ ವಿಭಾಗದ ಕೂಟೋಡು ಭಾಗವಹಿಸುವ 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಎ ಬಿ ಸಿ ಇರ್ಲು ಕೂಟೋಡು ಭಾಗವಹಿಸುವ ಇರುವೈಲು ಪಾನಿಲ ಬಾಡಪೂಜಾರಿ ನಾಯರ್ದ ಮಲ್ಲ 1ನೇ ನಂಬರ್ದಿರಲು ಇರುವೈಲು ಪಾನಿಲ ಬಾಡಪೂಜಾರಿನ ನಾವಿರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದಿರಲು ಇರುವೈಲು ಪಾನಿಲ ಎ ಅನ್ನ ಬ್ಯಾಂಡೆ ಒಂಜಿ ಚೂರು ಬಟ್ಟೋಡತ್ತೆ ಇಂಚಲ ಈತ ಬಟ್ಟಿಯಾರು ನಾನು ಚೂರಿಪ್ಪುಗ
ಮುಕೋಣಸ್ತಿಗೆ ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ಹಲೋ ಹಲೋ ಎರು ಕಟ್ಟದ ನಲ್ಪಂಜಿ ಗಾಡಿನ ಅಡ್ಡ ಉಂಟದರ್ಗಣ್ಣ ಏತ ನಂಬರ್ಗೆ ನಂಬರ್ ಬಲ್ನವ್ರ K19 K19 MB ME 6776 6776 ವಾ ಜಾತಿದ ವಾ ಜಾತಿದ ಅಂದ್ಕೊಂಡಿದ್ದೀರಿ ಅನ್ನ ಕಾರಣ ಅಂತ ದೆಪ್ಪುಡತ್ತಾನ ನಿಖಿಲ್ ಕಟ್ಟದ ನಲ್ಪ ಲಕ್ಕ ದೆಪ್ಪಲೆ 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 ಆ ಎರು ಕಟ್ಟದ ನಲ್ಪ ಕಾರದೀತರ್ಗೆ ನಂಬರ್ ಪಂಡ ಅನ್ನ ಉಪದ್ರ ಅಪ್ಪಡಿಗೆ ಇವರ ದೆಪ್ಪಲೆ ಅಲ್ಪದ್ದು ಶಿಫ್ಟ್ ಕಾರ್ ಇರುವೈಲ್ ಪಾನಿಲ ಬಾಳ ಪೂಜಾರಿ ನಾರದ ಮಲರಡ್ಡೆ ನಂಬರ್ ದೇರ್ಲು ಇರುವೈಲು ಪಾನಿಲ ಬಾಡ ಪೂಜಾರ ನಾವಿರ್ದಮಲ್ಲ ವಿಭಾಗದ ಎರಡನೇ ನಂಬರ್ದ ಇರುವೈಲು ಪಾನಿಲ ಬಿ. ರಂಜಣ್ಣ ಓ ಕೋಡಿಂಬಾಡಿ ಗ್ರಾಮ ಪಂಚಾಯತ್ ಗೌರವಾನ್ವಿತ ಸದಸ್ಯರೇ ಜಗನ್ನಾಥ್ ಶೆಟ್ಟಿ ನಡುಮನೆ ಬೇರೆ ಬರ್ತದೆ ಮೇರಿನ ಗೌರವಪೂರ್ವಕವಾದ ಎತ್ಕೊಂಡಲ್ಲ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನಾವಿರ್ದಮಲ್ಲ ವಿಭಾಗದ ಎರಲು ಕರೆಕಿ ಜತ್ತದಲ್ಲ 37ನೇ ವರ್ಷದ ಉಪ್ಪಿನಂಗಡಿದ ಕೂಟಗಳು ಭಾಗವಹಿಸ್ಯಾರ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರಲು ಕರೆಕಿ ಜತ್ತೊಂದು ಜಗನ್ನಾಥ್ ಶೆಟ್ಟಿ ಬುಲ್ಪುಗೆ ಬರ್ತದೆ ನಮ್ಮೊಟ್ಟಿಗೆ ಇತ್ತೇ ರಶೋಕೆರೆ ಅಂದೆ ಭಾರಿ ಸಂತೋಷಡು ಮಾತ ಜವಾಬ್ದಾರಿನ ಕೊಡ್ದು ಜವಾಬ್ದಾರಿದ ಸ್ವಾಗತ ಮಲ್ತನೋಡು ಆರು ಬಯ್ಯ ಮುಟ್ಟ ಬೋರ್ಡು ಎಲ್ಲ ಮುಟ್ಟ ನಮ್ಮ ಒಟ್ಟಿಗೆ ಕಂಬಳ ಮುಗಿನೆಟ್ಟಲ್ಲ ಅಭಿನ ಮುಗಿನೆಟ ಅರ್ಬೋಡು ಅಂಚನೆ ಕೋಡಿಂಬಾಡಿ ಬದನಾರ್ದ ಹಿರಿಯ ಕಮಲಾಭಿಮಾನಿ ಶ್ರೀ ಶೀನಪ್ಪ ಪೂಜಾರ್ಲಲ್ಲಿ ಆರೆಲ್ಲ ಕಮಲಾವಿದ ಪರವಾದ ಎದ್ಕೊನೊಂದಿಲ್ಲ ಶ್ರೀಯುತ ಸೀನಪ್ಪ ಪೂಜಾರ್ಲ ಭಾರಿ ಒಂಜಿ ಸಜ್ಜನ ವ್ಯಕ್ತಿತ್ವದ ವ್ಯಕ್ತಿ ಬೇತೆ ಬೇತೆ ಸಮಾಜ ಕಾರ್ಯಗಳು ತನ್ನ ಜೋಕಲೆಲ್ಲ ಸಮಾಜಗೂ ಕೊರ್ನಾರು ಬದಿನಾರು ಸೀನಪ್ಪ ಪೂಜಾರೆಲ್ಲ ಪ್ರೀತಿಯ ಸ್ವಾಗತ ಮಲ್ತೊನಗ ಏತ ಪೊರ್ಲುದೊಂಜಿ ಪದ್ಯ ಮಾರ್ರೆ ಛೇ ನಾನು ಎಲ್ಲ ಮುಟ್ಟ ಇಂಚ ಉರಿತೇರ ಮಕ್ಕಳು ನಾನು ರಾಜುವನ್ನ ಏತಾಕ್ಲಿ ನನ್ನ ಪುಗರ ಉಂಡ ಹಿಂಗ್ ಗೊತ್ತಿಜ್ಜಿ ಈ ಪ್ರೇಮಾಲಯ ಒಂದು ಗ್ಲಾಸ್ ನೇರಲ ಇದೇ ವಿಚಾರ ಗೊತ್ತುಂಡ ಪ್ರಕಾಶರೇ ಈ ನಮ್ಮ ಶಿವರಾಮ ಶೆಟ್ಟಿ ಗೋಲ್ತ ಮಜಲ್ ಒಂಜಿ ನಮ್ಮ ಸ್ವಯಂ ಸೇವಕ ಶಾಲೆ ನೇರಳೆ ಶಾಲೆ ಪಾಡೊಂದೇರು ಐತೆ ಪರಿಯರ ಗ್ಲಾಸ್ ನೇರಲೇನಿ ನನ್ನ ನೇರಳದ ಪರಂದದ ಸರ್ಬತೆ ಕೊಡ್ತೀರ ಮಕ್ಕಳು ಅಂದಪ್ಪ ಪೂರ ನೇರಳೆ ರಂಜಣ್ಣ ಒಂದು ನಿಮಿಷ ಪೆಲುವಾಯಿ ಖಂಡಿಗ ಬಾಲಿಕೆ ಮನೆ ದತ್ತಾಕರ ಶೆಟ್ರನ ನಾವಿರ್ದಮಲ್ಲ ವಿಭಾಗದ 1ನೇ ನಂಬರ್ ತೆರಲು ಬೆಳುವಾಯಿ ಖಂಡಿಗ ಬಾಲಿಕೆ ದತ್ತಾಕರ ಶೆಟ್ರನ ನಾವಿರ್ದಮಲ್ಲ ವಿಭಾಗದ 2ನೇ ನಂಬರ್ ತೆರಲು 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆಕೆ ಅಂಬಳ ಕುಟ್ಟೋಡು ನಾವಿರ್ದಮಲ್ಲ ವಿಭಾಗಗಳು ಭಾಗವಹಿಸ್ಯಾರ ಕರೆಕಿ ಜತ್ತೊಂದಿಲ್ಲ ಅಣ್ಣ ಪಲ್ಲೆ ಸೊಕ್ಕೆರೆ ಪಲ್ಲೆ ಹಿರಿಯ ಕಮಲಾಭಿಮಾನಿ
ಕೆಯೂರು ಇಲಂತಾಜ ದೇವಕರ ರೈಕರು ಬತ್ತುಲೇರೆ ಆರೆನ್ನ ನಮ್ಮ ಕಂಬಳ ಭಾಗಗೂ ಎದ್ಕೊರೊಂದಿಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ನಾಯರ್ದ ಮಲ್ಲ ಒಂಜೆ ನಂಬರ್ ತೆರಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ನಾವಿರ್ತ ಮಲ್ಲ ವಿಭಾಗದ ಒಂದನೇ ನಂಬರ್ ತೆರಲು ಜತ್ತಿರ್ಲು ವಿಕ್ರಮ ಕರೆಟ್ ಬರೋದು ಲೇದು ಮಾಳ ಏ ದಾದಾಂಡು ಪತ್ತೋನಿ ನೀರೇ ಭದ್ರೆ ಗೊತ್ತು ಸುಂದರ ಶೆಟ್ಟನ ನಾವಿರ್ತ ಮಲ್ಲ ವಿಭಾಗದಿರ್ಲು ನಾವಿರ್ದ ಮಲ್ಲ ವಿಭಾಗದ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ ತೆರಲು ನೀರೇ ಭದ್ರೆ ಗೊತ್ತು ಸುಂದರ ಶೆಟ್ಟನಿರ್ಲು ಕರೆಕಿದ ತೊಂದುಲ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಕೂಟೋಡು ಭಾಗವಹಿಸಿದ್ದಾರೆ ನಾವಿರ್ದ ಮಲ್ಲ ವಿಭಾಗದ ಸ್ಪರ್ಧೆದಿರ್ಲು ನೀರೇ ಭದ್ರೆ ಗೊತ್ತು ಎ ನೀರೇ ಭದ್ರೆ ಗೊತ್ತು ಬಿ ನಾವಿರ್ದ ಮಲ್ಲ ವಿಭಾಗದಕ್ಲನ್ನ ನನ್ನ 5 ನಿಮಿಷದ ಅವಕಾಶ ಉಂಡಿಗ್ಲಿ ಮಂಜೊಟ್ಟಿ ಜಪ್ಪೆರೆ ದಯಮಲ್ತದೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಕಟ್ಟದಿತ್ತರ್ನ ಕಟ್ಟದ ಬಾಕಿ ಇತ್ತನ ಕಟ್ಟದು 5 ನಿಮಿಷದಲ್ಲೂ ಉಳಾಯಿ ಬತ್ತರ್ನ ಮಂಜೊಟ್ಟಿ ಜಪ್ಪೆರೆ ಅವಕಾಶ ಉಂಡನ್ನ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ನಾಯರ್ದ ಮಲ್ಲ 2ನೇ ನಂಬರ್ ತೆರಲು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ನಾವಿರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ ತೆರಲು ಮಾಳ ಎ ಬಿ ಬಿ ನಾವಿರ್ದ ಮಲ್ಲ ವಿಭಾಗದ ಕಲಿಗೆ ಹಲೋ ನಾವಿರ್ದ ಮಲ್ಲ ವಿಭಾಗದ ಕಲಿಗೆ ಮಂಜುಟ್ಟಿ ಜಪ್ಪೆರ 5 ನಿಮಿಷದ ಕಡೆದ ಅವಕಾಶ ಉಂಡು ಅತೆ 5 ನಿಮಿಷ ಕಟ್ಟದ ಬತ್ತೇರ ಮಂಜುಟ್ಟಿ ಜಪ್ಪೆರ ಅವಕಾಶ ಮಲ್ತು ಕೊರ್ಕ ಅವೇ ಬಾರಿ ಏತ ಪೊರ್ತುಗಳ ಎಂಚಲ ದಾಲ ಆಪುಡು ನಾಯರ ಬಲ್ಲಿ ಎದಾಗಲ ಬರ್ಪನತ್ತು ಅಂದಪ್ಪ ಒಂಜಿ ಪೊರ್ಲು ಓಡತ್ತಿ ಸುರು ಕೊಂಜಿ 2 ಜತೆರ್ಲು ಜತ್ತ ಬುಕ್ಕೊಂಜಿ 3 ಜತೆರ್ಲು ಜತ್ತ ಒಟ್ಟಾರೆ ಒಟ್ಟಾರೆ ಒಂದು ಪೋಪುಂಡು ದಯಮಲ್ತದು ಅಕಲ್ನ ಖುಷಿ ಪ್ರಕಾರನೇ ಕಟ್ಟೊಂದು ಬತ್ತೇರ ಬಯ್ಯ ಉಂಟಲ್ಲ ಜತ್ತೊಂದಿಪ್ಪಿರಿ ಎಲ್ಲ ಮುಟ್ಟಲ್ಲ ಅಂಜ ಜಪ್ಪುನವೇ ಅವು ಅಂದು ನಾವಿರ್ದ ಮಲ್ಲಾಕಲ್ಲಿ ಕಟ್ಟಿರ ಬಾಕಿ ಇತ್ರಣ 5 ನಿಮಿಷದೊಳಗೆ ಕಟ್ಟದ ಮಂಜೊಟ್ಟಿ ಜಪ್ಪೆರ ಬರಡು ನಲ್ಲೊಂಜಿ 2 ಪಾಲ್ದಾಗ ಜಪ್ಪರ ಬಾಕಿ ಉಂಡು 5 ನಿಮಿಷದೊಳಗೆ ಬತ್ತರ್ನ ಮಾತ್ರ ಮಂಜೊಟ್ಟಿ ಜಪ್ಪೆರ ಅವಕಾಶ ಕೊಡ್ಬೋದು ಖಂಡಿತ ದಯಪಂಡ ಬುಕ್ಕ ನಾಯರ್ದ ಮಲ್ಲ ಚಾನ್ಸ್ ಶುರು ಆಪುಂಡು ಚಾನ್ಸ್ ಶುರು ಆಯ್ದ ಬುಕ್ಕ ಮಂಜೊಟ್ಟಿ ಜಪ್ಪೆರ ಅವಕಾಶ ಆಪುಜಿ ಪುತ್ತೂರದ ದಿನಪತ್ರಿಕೆ ಸುದ್ದಿ ಮಾಧ್ಯಮದ UP ಶಿವಾನಂದರ್ನ ಸುಪುತ್ರೆ ಸೃಜನ್ ರೀಡೆ ಆಗಮಿಸದರೆ ಅಂದಪ್ಪ ಆರೆಗೆ ಹೃತ್ಪೂರ್ವಕ ಸ್ವಾಗತ ಕೋರೋನುಲ್ಲ ಅಂದ ಅವತ್ತ ಅಕ್ಕಲ್ಲ ಮಾಧ್ಯಮದಕ್ಕೆಲ್ಲ ಒಳ್ಳೇರ ತಮ್ಮಲು ಮಸ್ತ್ ಜನ ಒಳ್ಳೇರು ಸುದ್ದಿದಕ್ಕೆಲ್ಲ ಒಳ್ಳೇರು ನಮ್ಮ ಕುಳ್ಳದಕ್ಕೆ ಲೈವ್ ಮಲ್ತೋನು ಸುದ್ದಿದಕ್ಕೆ ಲೈವ್ ಮಲ್ತೋನು ಒಳ್ಳೇರ ಜಗಣ್ಣ ಸುದ್ದಿದಕ್ಕೆ ಲೈವ್ ಮಲ್ತೋನು ಒಳ್ಳೇರು ಇಲ್ಲ ಪನೋಡ್ ನಮ್ಮ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ 1ನೇ ನಂಬರ್ ತೆರಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವಿರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ಜತ್ತಿಯರ್ಲು ಬೋಳದ ಗುತ್ತು ಎ ಸುದ್ದಿ ಮಾಧ್ಯಮ ಅಂದ ಪಂಡ ಒಂಜಿ ಮಾಧ್ಯಮ ಕ್ಷೇತ್ರ ಅಪರಿಮಿತವಾಗಿನ ಸಾಧನೆ ಮಲ್ತನ ಹೊತ್ತ ಜಗಣ್ಣ ಸುದ್ದಿ ಪೇಪರ್ ಇನ್ನಿತ್ತ ಕಾಲೋಡು ಬಲ್ಪು ತಿಕ್ಕಂದೆ ಕೆಲವು ಜನಕ್ಕೂ ಓವೇ ಕಾರ್ಯಕ್ರಮ ಮಲ್ಪಂದಲೆ ಕಾದು ಪೋತುಂಡು ಸುದ್ದಿ ತೂ ಒಂದೇ ಓಲಜ್ಜಿ ಪತ್ರಿಕಾ ಮಾಧ್ಯಮಡು ಅಂಚನೆ ದೃಶ್ಯ ಮಾಧ್ಯಮಗಳು ಒಂಜಿ ಬಾರಿ ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು ಸುದ್ದಿ ದಕಲು ಇಡೀ ಮುಲ್ಪದ ಲೈವ್ ಮಲ್ತೊಂದುಲ್ಲೇರಿಗೆ ಅಂಚನೆ ಐತ ಮಾಧ್ಯಮದ UP ಶಿವಾನಂದರ ಸುಪುತ್ರೆಲ್ಲ ಬತ್ತು ನಮ್ಮೊಟ್ಟಿಗೆ ಭಾಗವಹಿಸೊಂದುಲ್ಲೇರು ಮಕ್ಕಳಿಗೆ ಮಾತಗಳ ಮಾಧ್ಯಮದ ಕಲೆಗೆ ಮೋಕೆದ ಸ್ವಾಗತನ ಬಯಸೊಂದುಲ್ಲ ಕಂಬಳ ಸಮಿತ ಪರವಾದ ನಮ್ಮ ಕುಡ್ಲದ ಕಲ್ನಲ್ಲ ಲೈವ್ ಇಜ್ಜನ್ನೇ ಕಂಬಳ ಇಜ್ಜಿಂದ ಮನ್ಪಡಾlte ಇರ್ತದಂಡು ಕಂಬಳ ತೂವೋಡ್ನಾಡ ನಮ್ಮ ಕುಡ್ಲಾಡ ತೂವೋಡನ್ನು ಪನ್ಪುನಾಡೆ ಮುಟ್ಟ ಒಂಜಿ ಭಾರಿ ಮಲ್ಲ ಸಾಧನೆ ಮಲ್ತನಕಲು ನಮ್ಮ ಕುಡ್ಲದಕ್ಕಿಲ್ಲ
ಇಡೀ ಚಿತ್ರೀಕರಣ ಮಲ್ತದು ಕಂಬಳ ಇಲ್ಲಲೇ ತೂಪುಲೆಕ ಮಲ್ತು ಬಿಡ್ತು ಒಂಜಿ ಜನಕ್ಕಲು ಒಂಜಿ ಆಕರ್ಷಣೆ ಆಪುಲೆಕ ಮಲ್ತನಕಲ್ ನಮ್ಮ ಕುಡ್ಲದಕ್ಕಲ್ಲ ಅಂಜನೆ ಬೇತೆ ಬೇತೆ ಪತ್ರಿಕಾ ಮಾಧ್ಯಮದಕ್ಕಲು ಕಂಬಳ ಕ್ಷೇತ್ರ ಏರು ಮಾತ ಉಳಯಿದ್ದು ಬೆನ್ನೊಂದುಲ್ಲರ ಕಂಬಳನ ಅರಲ್ಪ ಒಂದುಲ್ಲರ ಕಂಬಳನ ಜನಕ್ಕೆ ಆಕರ್ಷಣೀಯವಾದ ಮಲ್ತೊಂದುಲ್ಲರ ನಿಖಲೆ ಮಾತಿರೆಗಿಲ ಉಬಾರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಮೊಕ್ಕೆದ ಸೊಲ್ಮೇನ ಸಂದೈತ ಮಲ್ತೊಂದುಲ್ಲ ನಮ್ಮ ಕುಡ್ಲಡ್ಲ ಒಂಜಿ ಲೈವ್ ಮಲ್ಪುಣ ಆ ಒಂಜಿ ಪಾತೆರೆ ಕತೆ ಕಂಬಳದ ಬಗ್ಗೆ ವಿಶೇಷವಾಯಿನ ಅನುಭವವನ್ನು ಪಟ್ಟೊನ್ನಂಚಿನ ವ್ಯವಸ್ಥೆಲು ಒಂದು ಮಾತ ತೂನಗ ಕಂಬಳಗ ನನಾತ ದುಣ್ಣ ಬರ್ಪುಣಂಚಿನ ಮೌಲ್ಯ ಬರ್ಪುಣಂಚಿನ ಕಂಬಳ ಕ್ಷೇತ್ರನು ಪಿರೊಂಜಿ ಮರ್ಗಿಲಿಡು ತೂಪುಣಂಚಿನ ವ್ಯವಸ್ಥೆನ ಮಲ್ತನ ಮಾತ ಮಾಧ್ಯಮ ದಾಖಲೆ ಇಲ್ಲ ನಮ್ಮ ಕುಡ್ಲಾದಪ್ಪು ಸುದ್ದಿ ಮಾಧ್ಯಮ ದಾಖಲಾದಪ್ಪು ಬೇತೆ ಬೇತೆ ಮಾಧ್ಯಮ ಕ್ಷೇತ್ರ ದಾಖಲೆಗಳ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಮೊಕ್ಕೆದ ಸೊಲ್ಮೇನ ಸಂದೈತ ಮಲ್ತೊಂದಿಲ್ಲ ಕಂಬಳ ಪಂಡ ಅಂಚ ಮಾತ ಜಾತಿ ಧರ್ಮದ ನಿನ್ನ ಮೀರದು ಕಟ್ಟುಪಾಡನ್ನು ಮೀರದು ಮಾತೆಲ್ಲ ಭಾಗವಹಿಸೋನಂಚಿನ ಒಂದು ಕ್ಷೇತ್ರ ಪಂಡ ಅವು ಕಂಬಳ ಕ್ಷೇತ್ರ ಕಂಬಳ ಕ್ಷೇತ್ರ ಅಂದ ಪಂಡ ಮಲ್ಲಾಯಿ ಎಲ್ಯಾಯಿ ಆಯಿ ಎಂಬೆ ಪಂಡ ಭೇದ ಭಾವ ದಾಂತೆ ಮಾತೆಲ್ಲ ಒಂಜಪ್ಪನ ಕಂಬಳ ಕ್ಷೇತ್ರ ಬೋಳದ ಗುತ್ತು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾವಿಡ್ದ ಮಲ್ಲ ವಿಜಯ ವಿಕ್ರಮ ಕರೆಕ್ಟ್ ಲವಕುಶ ಜೋಡುಕರೆ ಕಂಬಳ ಸಮಿತಿ ನರಿಂಗಾಣ ಉಳ್ಳಾಲ ತಾಲೂಕು ಮಾಜಿ ಸಚಿವರಾದ ಕರ್ನಾಟಕ ಸರ್ಕಾರದ ಘನತೆವೆತ್ತ ಮಾಜಿ ಸಚಿವರಾದ ಶಾಸಕರಾದ ಭಾರಿ ಕೆಲಸ ಕಾರ್ಯ ಮಲ್ತೊಂದು ಪುನಃ ಸನ್ಮಾನ್ಯ UT ಖಾದರ್ನ ಗೌರವ ಅಧ್ಯಕ್ಷತೆ ಪ್ರಶಾಂತ ಕಾಜವೇರ್ನ ಕಾರ್ಯಾಧ್ಯಕ್ಷತೆ ಲವಕುಶ ಜೋಡುಕರೆ ನರಿಂಗಾಣದ ಒಂದು ಕಂಬಳೋತ್ಸವ ಪ್ರಥಮೋತ್ಸವದ ಕಂಬಳ ಮಾರ್ಚ್ 25 ಅಂಚನೆ 26ನೇ ತಾರೀಕದ ಶನಿವಾರ ಬುಕ್ಕ ಆದಿತ್ಯವಾರ ದಾನಿ ನರಿಂಗಾಣ ಉಳ್ಳಾಳ ತಾಲೂಕದ ನರಿಂಗಾಣ ನಡಪೆರೋಣ್ಣ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಮಂಡಾರ್ಲಿನ ನಾವೆಡ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಮಂಡಾರ್ಲಿನ ನಾವೆಡ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ ತೆರಲು ನಮ್ಮ ಉಪ್ಪಿನಂಗಡಿದ ಕಂಬಳ ಕೂಟದ ಪ್ರಧಾನ ಕಾರ್ಯದರ್ಶಿಗಳು ಬೇತೆ ಬೇತೆ ಕ್ಷೇತ್ರಗಳು ಅನೇಕ ಸನ್ಮಾನವನ್ನು ಸ್ವೀಕಾರ ಮಲ್ತನ ಕೃಷಿ ಕ್ಷೇತ್ರಗಳು ಅಪರಿಮಿತವಾದ ఆయన ಸಾಧನೆ ಮಲ್ತನ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕುಮಂಡಾರ್ಲಿನ ನಾವೆಡ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ನಾವೆಡ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ ತೆರಲು ಕರೆಕ್ಕೆ ಜತ್ತೊಂದುಲ್ಲೇರಣ್ಣ ನೀಲಭದ್ರೆ ಗೊತ್ತು ಸುಂದರ್ ಶೆಟ್ಟರ್ನ ನಾವೆಡ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ ತೆರಲು ವಿಕ್ರಮ ಕರೆಕ್ಟ್ ಲವಕುಶ ಜೋಡುಕರೆ ಕಂಬಳ ಸಮಿತಕಲೆ ಒಪ್ಪಿನಂಗಡಿ ಬೈದೇರು ಮಾರ್ಚ್ 25 ಅಂಚನೆ 26ನೇ ತಾರೀಕಿದ ಕಂಬಳಗೂ ನಿಖಲು ಮಾತ ಬತ್ತದ ಭಾಗವಹಿಸೋಡು ಪನ್ಪುಣ ಒಂದು ಆಮಂತ್ರಣ ಪತ್ರಿಕೆ ದೊಟ್ಟಿಗೆ ನರಿಂಗಾಣ ಮೋರ್ಲದ ಬೋಳದ ಪದವುಡ ಆ ಜಾಗೆಡು ಭಾರೀ ಒಂಜಿ ಶ್ರಮ ಮಲ್ತದು ಒಂಜಿ ಮಲ್ಲ ಜಾಗೆಡು ಒಂಜಿ ಮಲ್ಲ ಕಂಬಳ ಒಂದು ಪ್ರಥಮ ವರ್ಷದ ನರಿಂಗಾಣದ ಕಂಬಳ ಕೂಟ ನಿಕ ಮಾತೆಲ್ಲ ಬತ್ತದ ಭಾಗವಹಿಸೋಣ ಪನ್ಪುಣ ಇರಾದದೊಟ್ಟಿಗೆ ಕಂಬಳ ಸಮಿತಿಗಳೆಲ್ಲ ಸ್ವಾಗತ ಮಲ್ತೊಂದು ನಮ್ಮ ಮಾತ ಕಂಬಳದ ಎರ್ಲಿನ ಪತ್ತೊಂದು ಎಲ್ಲಂಜಿ ಉಳ್ಳಾಲದ ನರಿಂಗಾಣದ ಕಂಬಳ ಕೂಟಡು ಪಾಲು ಪಡೆಯರೆ ಮಾತೆಲ್ಲ ಪೋಡನ್ನ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ನಾಯದ ಮಲ್ಲೆರ್ಲು ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನ ನಾವೆಡ್ದ ಮಲ್ಲ ವಿಭಾಗದ ಎರ್ಲು ವಿಕ್ರಮ ಕರೆಕ್ಟ್ ಬರೋದಿಲ್ಲ ಭಾರ್ಯ ಬಳ್ಳಿದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬೈಗೌಡ್ರನ್ನ ನಾವೆಡ್ದ ಮಲ್ಲ ವಿಭಾಗದ ಎರಲು
37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡು ನಾವಿಡ್ದ ಮಲ್ಲ ವಿಭಾಗದ್ರು ಭಾಗವಹಿಸಿದ ಕರೆಟಿ ಜತ್ತೊಂದುಲ್ಲನ್ನ ಭಾರ್ಯ ಬಳ್ಳಿ ದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬೆಗೌಡ್ರನ್ನ ಬಂಗಾಡಿದ ಕಮ್ಮಳ 18ನೇ ತಾರೀಕು ದಾನಿ ಐತಲ ಆಮಂತ್ರಣ ಪತ್ರಿಕೆ ಭಾರಿ ಸಂತೋಷೋಡು ನಮ್ಮ ಬಂಗಾಡಿ ಕಂಬಳ ಕೊಳ್ಳಿ ಕಂಬಳ ಸಮಿತಿಗಳು ಬತ್ತ ಕುರ್ತೇರು ಮಾರ್ಚ್ 26ನೇ ತಾರೀಕು ದಾನಿ 25-26ನೇ ತಾರೀಕು ದಾನಿ ಉಳ್ಳಾಳದ ಕಂಬಳ ನರಿಂಗಾಣದ ಹೊಸ ಕಂಬಳ ಮೋರ್ಲ ಅಂದ ಪಾರ್ದಾರ ಪನ್ಪೇರು ಮುಲ್ಪ ತೂದಿತ್ತಾರ ಪೋದಿತ್ತಾರ ನಮ್ಮ ಬೋತುಜಿ ಅಂದಂದು ಪನ್ಪೇರು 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 ಬಾರಿ ಶೋಕದ ಜಾಗ ಅಂಚ ಪನ್ನಗ ರಾಜವನ್ನೇ ಪನ್ಪೇರು ಗೆ ಅಂದು ಪನ್ನೋಡಿಗೆ ಬಾರಿ ಪುರ್ಲದ ಕರೆಗೆ ಅತೆ ಅಂದು ಜತ್ತ ಇತ್ತನ ಪನ್ನೋಡಿಗೆ ಬಾರಿ ಎಡ್ಡೆ ಕರೆ ಬಾರಿ ಶೋಕದ ಕರೆ ಜತ್ತದ ನಡತ ತುಯೆ ಗೆ ಗೆ ಅದು ಎಡ್ಡೆ ಅಂದು ಮಾತೆಲ್ಲ ಪನ್ಪೇರು ಉಮೇಶ್ ಕರ್ಕೇರಿ ಬೋತೆರಿಗೆ ಉಮೇಶ್ ಕರ್ಕೇರಿ ಬೋತೆರಿಗೆ ಪೋದು ಕರಿಕೆ ಜತ್ತೇರಿಗೆ ಜತ್ತದ ಒಂಜಿ ಚೂರು ಪಾರ್ದೇರಿಗೆ ಮಹಾವೀರ್ ಜೈನ್ಲ ಬೋತೆರಿಗೆ ಪೋಯರಿಗೆ ಇಲ್ಲಡಿ ಅಡೆ ಅಡೆ ನರಿಂಗಾಣಗ ನರಿಂಗಾಣ ಕರೆ ಉದ್ಘಾಟನೆ ದಾನಿ ಅಕಲ್ ಬೋತೀರಿ ಮಾವೀರ್ ಮೋರ್ಲಾಗ ಪೋಯಿನಾರು ಪೋಯಿನೇನಾ ಅಂದು ಮೋರ್ಲ ಪೋಯಿನಾರು ಅಡೆ ಪೋಯರಾ ಅಡೆಗೆ ಅಡೆಗೆ ಪೊಡಿ ಕಂಬಳದ ಅಡಿಗೆನಾ ಕಂಬಳದ ಅಡಿಗೆ ಅಂದಪ್ಪ ಉಸ್ತುವಾರಿ ಪೊಡಿ ಸತ್ತಿ ನಂಗೆ ಅಂಚಂಬೇರ್ಲ ಬೋತೀರಿ ಸಂಕಾಪಣ್ಣೆಲ್ಲ ಬೋತೀರಿ ಏ ನಗ್ರಿ ಬುಕ್ಕ ಸಂಕಪಣ್ಣೆ ಸುಮಾರು ಸಂಕಪಣ್ಣೆ ನಕ್ಲೇರು ನಗ್ರಿ ನಗ್ರಿ ಅಂದು ದೇ ಬತ್ತೇರಿ ದೇ ಬಡವತ್ತೊಂದು ಅತೆ ಅಂದ ನಾವೆಡ್ದ ಮಲ್ಲ ವಿಭಾಗಡೆ 37ನೇ ವರ್ಷದ ಕೂಟೋಡು 22 ಜತೆಯಲ್ಲೂ ಕೂಟೋ ಭಾಗವಹಿಸೋದನ್ನ ಕಕ್ಕೆ ಬದೋ ಪೆರಂಗಾಳು ಬಾಬು ವೆಂಕಪ್ಪ ಗೌಡ್ರನ ಕನ್ನಡಕ ಗೋಲ್ತಮಜಲು ನಯೀಂ ಸಾಯಿಬೇರ್ನ ಪಡಾರು ಗೊತ್ತು ಸುಕುಮಾರ್ ಶೆಟ್ಟರ್ನ ಸತೀಶ್ ಶೆಟ್ಟರ್ನ ಮುಜನೆ ನಂಬರ್ದ ನಾರ್ದ ಮಲ್ಲೇರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಜನೆ ನಂಬರ್ದ ಬೋಳದ ಗುತ್ತು ಸಿ ಮುಂಡಾಜೆ ಬಾಂಧಬಿಟ್ಟು ಲಕ್ಷ್ಮಣರನ ಮೇರಮಜಲು ಮಿಷನ್ ಗಾಡ್ವಿನ್ ವಾಜೇರ್ನ ಮಾಣಿಸಾಗು ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ ರೆಂಜಾಲ ಮಳೆಬಿಟ್ಟು ಜಯಪ್ರಕಾಶ್ ಗೌಡ್ರನ ಇರುವೈಲು ಪಾಣಿಲ ಬಾಟ ಪೂಜಾರೇನ ಅಣ್ಣ ಚಾನ್ಸ್ ಗಿಡರ ಬಲೆ ವಿಜಯ ಕಾರ್ಯಕ್ಕೆ ಬಲೆ ವಿಜಯ ಕಾರ್ಯ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಏ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ ದಿರ್ಲು 37ನೇ ವರ್ಷದ ಕೂಟೋಗು ಭಾಗವಹಿಸ್ತಾರೆ ಕರೆಕ್ ಜತ್ತೊಂದುಲ್ಲೇರಣ್ಣ 24 ಜತೆರ್ಲು ನಾವಿಡ್ದ ಮಲ್ಲ ವಿಭಾಗಡು ಒಪ್ಪಿನಂಗಡ್ದ ಕೂಟೋಡು ಭಾಗವಹಿಸದ 28 ಜತೆರ್ಲು ನಾವಿಡ್ದ ಎಲ್ಲೇ ವಿಭಾಗಡು ಕೂಟೋಡು ಭಾಗವಹಿಸದ ಬಿಳುವಾಯಿ ಖಂಡಿಗೆ ರತ್ನಾಕರ್ ಶೆಟ್ಟರ್ ನಾರ್ದ ಮಲ್ಲ ಒಂಜನ್ ನಂಬರ್ ತೆರ್ಲು ಬೆಳುವಾಯಿ ಖಂಡಿಗೆ ರತ್ನಾಕರ್ ಶೆಟ್ಟರ್ ನಾವಿಡ್ದ ಮಲ್ಲ ವಿಕ್ರಮ ಕರೆಕ್ಟ್ ಬತ್ತನೇರ್ಲು ಬೆಳುವಾಯಿ ಖಂಡಿಗೆ ಮಾನಿಸ್ ಸಾಗು ಹಲೋ ಪಲ್ಲೆ ಪಲ್ಲೆ ಒಂದು ಗಾಡಿ ತೆಪ್ಪವನವೇ ಬೇಲೆ ಅಂಡತಿ ಅಂದಪ್ಪ ಜನಕ್ಕೂ ಒಂಜಿ ಚೂರು ತೂದು ದೀಯ ನೀತಿ ಮಲ್ಲ ಮಂಡೆ ವೆಚ್ಚ ಉಂಡ ಇದು ಪಿರಂಜಲ್ ಬೇರೆಗಾಡ್ದ ಪಿರಂಜಿ ಗಾಡಿ ದಿತ್ತಾರೆ ಗಣ್ಣ ಸ್ವಿಫ್ಟ್ ಕಾರ್ K19 MF 49 33 ಆ
ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಯನ ನವರತ್ನ ಮಲ್ಲ ವಿಭಾಗದ ಎ. ಮೊಗ್ಗದೈಪಿಲ ಪ್ರಶಾಂತ್ ಸಂತೋಷ್ ಪೂಜಾರ್ಯನ ವೆಂಕಪ್ಪ ಪೂಜಾರ್ಯನ ನವರತ್ನ ಮಲ್ಲ ವಿಭಾಗದ ಬಿ ಎರ್ಲು 37ನೇ ವರ್ಷದ ಕೂಟ ಭಾಗವಹಿಸಿದರೆ ಕರೆಕ್ಕೆ ಜತ್ತೊಂದುಲ್ಲೇರಣ್ಣ. ಮೊಗ್ಗದೈಪಿಲ ಎ ಓ ಮೊಗ್ಗದೈಪಿಲ ಬಿ ಒಂದು ಜತೆ ಒಂದೇ ಪುಣ್ಯ ರೈಕ್ಲೆ ಆಡು ಸಮಯ ಮುಗಿಯಿತು. ವಿಜಯ ಕರೆಕ್ಟ್ ನಾಯರ್ದ ಮಲ್ಲ ಚಾಂಚಲ್ ತಗೊಂಡ್ ಬೆಂಗುಳಿತೆ ಅವು ಬರಡಕು ನನ್ನ ಜಪ್ಪಾರಿ ಜಿ ಮೂಲೆ ಇಜ್ಜಿ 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 హలో రెంజాల మలై పెట్టి ఒటేకడ పండే 20 పానీల బాట పూజార 9 నంబర్ దేర్లు 20 పానీల బాట పూజಾರ 2 ನಂಬರ್ ದೇರ್ಲು ಮಾಳ ಆನಂದಲಿನ ಶೇಖರ ಶೆಟ್ಟನ 9 ನಂಬರ್ ದ ಮಾಳ ಆನಂದಲಿನ ಶೇಖರ ಶೆಟ್ಟನ 2 ನಂಬರ್ ದ ಬೋಳದ ಗುತ್ತು ಸಟಿ ಶೆಟ್ಟನ 9 ನಂಬರ್ ದ ಬೋಳದ ಗುತ್ತು ಸಟಿ ಶೆಟ್ಟನ 2 ನಂಬರ್ ದ ಬೋಳದ ಗುತ್ತು ಸಟಿ ಶೆಟ್ಟನ 3ನೇ ನಂಬರ್ ದ ಐಕಲಪಟ್ಟೆ ಸಿನೇರ ರೋಸನ್ ಡಿಸೋಜರ್ನ ಬಿಳುವಾಯಿ ಕಂಡಿಗ ರತ್ನಾಕ ಶೆಟ್ಟನ 9 ನಂಬರ್ ದ ಬಿಳುವಾಯಿ ಕಂಡಿಗ ರತ್ನಾಕ ಶೆಟ್ಟನ 2ನೇ ನಂಬರ್ ದ ನೀರೆ ಭದ್ರೆ ಗುತ್ತು ಸುಂದರ ಶೆಟ್ಟನ 1ನೇ ನಂಬರ್ ದ ನೀರೇ ಭದ್ರೆ ಗುತ್ತು ಸುಂದರ ಶೆಟ್ಟನ 2ನೇ ನಂಬರ್ ದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ಲಿನ 1ನೇ ನಂಬರ್ ದ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ಲಿನ 2ನೇ ನಂಬರ್ ದ ಬಾರೆಬಳ್ಳಿ ದಡ್ಡ ಗುತ್ಯಂಡ ಪರಮೇಶ್ವರ ಡೊಂಬೈಗೌಡ್ರನ್ನ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 1ನೇ ನಂಬರ್ ದ ಚೊಕ್ಕಾಡಿ ಕಡಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 2ನೇ ನಂಬರ್ ದ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಯನ 1ನೇ ನಂಬರ್ ದ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ಯನ 2ನೇ ನಂಬರ್ ದ 20 ಆದ್ಯತೆರ್ಲು ನಾವಿರ್ದಮಲ್ಲ ವಿಭಾಗಡು ಉಬಾರ್ದ ಕೂಟೋಡು 37ನೇ ವರ್ಷೋಡು ಭಾಗವಹಿಸಿದ್ದೇನೆ. ಅದು 22 ನಾವಿರ್ದು ಇಲ್ಲಿ ಒಟ್ಟಿಗೆ ತಾನು ಸಂಕಪಣ್ಣ ಸ್ವಲ್ಪ 4 ಜತೆ ಇದೆ ಮುಟ್ಟ ಸ್ವಲ್ಪ 4 ಜತೆ ಇರ್ಲು ನಾವಿರ್ದು ಇಲ್ಲಿ ನಾವಿರ್ದ ಮಲ್ಲೇಟು ಉಬಾರ್ದ ಕೂಟೋಡು ಕರೆಕ್ಕೆ ಜತ್ತೆರಣ್ಣ ನೀ ಅಲ್ಸೆಟ್ರೆ ಸ್ವಲ್ಪ 4 ಜತಿರ್ಲು ಇದೆ ಮುಟ್ಟ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾಯರ್ದ ಮಲ್ಲ 1ನೇ ನಂಬರ್ ದೇರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ಲಿನ 1ನೇ ನಂಬರ್ ದ ಹಲೋ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೋಟಡೆ ನಾವಿಡದಲ್ಲಿ ವಿಭಾಗದ 52 ಜತೆಯಲ್ಲಿ ಕೂಟೂರು ಭಾಗವಹಿಸೊಂದುಲ್ಲೇರು ನಾವಿಡದಲ್ಲಿ ವಿಭಾಗದ ಸುರೂತ ಸರ್ತಿದ ಸಾಲು ಎಂಚ 52 ಜತೆಯಲ್ಲಿಗೆ 34 ಸಾಲು ಇತ 14 ಸಾಲು ಪನ್ಪ 14 ಸಾಲದ 32 ಜತೆಯಲ್ಲಿ ಯಜಮಾನರಗಳ ಕಡೆದ ಪರಬರೋಡನ ಅಳ್ಳಿಪಾದ ದೇವಸ್ಥೆ ಪಡೂರು ವಿಜಯ ವಿ ಕೋಟ್ಯಾಂಡ್ರಗಳ ಹಿರಂಬಾಡಿ ಪೆರಾಬೆ ಹರೀಶ್ ಶೆಟ್ರಗಳ ಮರುಡಿ ಕೆಳಗಿನ ಮನೆ ಕೃತೇಶನ್ನಿ ಪೂಜಾರಿಗಳ ಅನಾರ್ ಪಟ್ರಮೆ ಮೂರ್ತಿಗುಂಡಿ ಆನಂದಾಚಾರ್ಯಗಳ ಎರ್ಮಾಲ್ ಪುಚ್ಚಟ್ಟುಬೇಡು ಶಾಯಿಸ್ ಬಾಲಚಂದ್ರ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ವೇಣೂರು ಅಳಂತ್ಯಾರು ಹರೀಶ್ ಕುಮಾರ್ ರೆಗಳ ಕಡಪಾಡ ಅಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಕಮಲ ಪೂಜಾರಿಗಳ ಪೆರುವಾಜೆ ಲವೆಂಡಿ ಸೋಜರಿಗಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರನ 2 ನಂಬರ್ದಲ್ಲಿಗಳ ಪರಮೆ ಬಾರಿಕೆ ಕಮಲ ದುಗ್ಗಣ್ಣ ಗೌಡಿರೆಗಳ ಬೆಳ್ಳಾರಿ ಕುಂಟುಬಿಡುಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಳ ಸವಣೂರು ಬೆಂಬಿಲ ಹಳೆಮನೆ ಶ್ರವಣ್ ಅಕ್ಷತ್ ಗೌಡರನ 2 ನಂಬರ್ದಲ್ಲಿಗಳ ಕೊಕ್ಕಡಿ ಬಾರಮನೆ ಆದ್ವಿ ರಕ್ಷಿತ್ ಗೌಡರಿಗಳ ಒಲಾಲು ಪಡಪು ಯುವ ಬಾಂಧವರಿಗಳ ಬಡಗಬೆಟ್ಟು ಕಲ್ಲಾಪು ಶೇಖ ಸಂದೀಪ್ ಶೆಟ್ಟರಿಗಳ ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರನ 1ನೇ ನಂಬರ್ದಲ್ಲಿಗಳ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರಿಗಳ ಬಲ್ಲಮಂಜಿ ದೇವರಗುಂಡಿ ಶ್ರೀನಪ್ಪ ಪೂಜಾರಿಗಳ ವಾಲ್ಪಾಡಿ ಹಾಲಾಜೆ ಲೆರೋಯ್ ಲೋಯಿಸ್ ಸಲ್ದಾನ್ರೆಗಳ ಮುಲ್ಲೇರಿ ಕಾರ್ತಿ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರಿಗಳ ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಉಮೇಶ್ ಪೂಜಾರಿಗಳ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ 1ನೇ ನಂಬರ್ದಲ್ಲಿಗಳ ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃಷ್ಣ ಪೂಜಾರನ 2 ನಂಬರ್ದಲ್ಲಿಗಳ ಪಾಂಡವರಕಲ್ಲು ಕೆಂಚಗುಂಡೆ ಶ್ರೀಮತಿ ಸುದರ್ಶಿನಿ ಡಿಕಯ್ಯ ಪೂಜಾರಿಗಳ ಬಿಳುವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟ ನಾಯರ್ದ ಮಲ್ಲ 2ನೇ ನಂಬರ್ ದೇರ್ಲು ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ 1ನೇ ನಂಬರ್ದಲ್ಲಿ ಎರಲೆಗಳ ಉಜಿರೆ ಯುಎ ಉಸ್ಮಾನ್ ರೆಗಳ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರಿಗಳ ಶಾಂತಿಗೂಡು ಸಿಂಧು ಬಿಂದುರೆಗಳ ಜೈತುಲ್ ನಡಕಕ್ಕೆ ಬದ ಪುನ್ಕೆದಡಿ ವಿಠಲ ಭಂಡಾರಿಗಳ ಪತ್ಪಾಡಿ ಹೊಸಮನೆ ಮುಸ್ತಾಪರಿಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರನ 2 ನಂಬರ್ದಲ್ಲಿಗಳ ದೇಲಂಪಾಡಿ ಮಯ್ಯಲ ನಿಶಾಲ್ ಕೆ ಪೂಜಾರಿಗಳ 14 ಸಾಲದ 32 ಜತೆಯಲ್ಲಿ ಯಜಮಾನರಗಳ ಕರೆದ ಪರಬರೋಡನ ಹಲೋ
ನಾವಿಡ್ದ ಮಲ್ಲ ವಿಭಾಗದಲ್ಲಿ ಚಾನ್ಸ್ ಗೆಲ್ಲೆತ್ತ ನೋಡು ನಾಡ್ದ ಮಲ್ಲ ವಿಭಾಗ ಚಾನ್ಸ್ ತಾಕಲಿ ಬಲೆ ವಿಜಯ ಕರೆಕ್ ಬಲೆ ಅಣ್ಣ ಬಾ ಗೇಟ್ ಬಿಡ್ಲೆ ಗೇಟ್ ಜವಾಬ್ದಾರಿ ತಕಲಿ ದಾಮೋದರ ಸೆಟ್ರಲ್ಲ ಮಲ್ಲಿಗೆ ಸೆಟ್ರಲ್ಲ ಛೇ ಇಂಚಿನೊಂಜಿ ಬೇಲೆ ಕರೆ ರಿಪೇರಿದ ಒಂಜಿ ವ್ಯವಸ್ಥೆ ಪ್ರಕಾಶರೆ ಭಾರಿ ಸೊಕ್ಕು ಗೋಪಾಲ ದಾಮಣ್ಣೆಲ ನಿರಂಜನ್ ರೇ ಓ ಈ ಗೇಟ್ ಜವಾಬ್ದಾರಿ ಕ್ಲಿಯರ್ ಗೇಟ್ ಜವಾಬ್ದಾರಿ ನಾವು ಹೆಚ್ಚಿ ಸೆಟ್ರಿ ಅಲ್ಪ ಚಾನ್ಸ್ ಇರ್ಲಿ ಬಿಡ್ಲತ್ತಿ ಯತಿ ಸೆಟ್ರು ನಮ್ಮ ಸುದರ್ಶನರೆಲ್ಲ ಪೋಯರು ನಮ್ಮ ಸುದರ್ಶನ್ ನಾಯ್ಕರು ಪುತ್ತೂರು ಗೇಟ್ಲ ಅಡಿ ಬರ್ಪುಣಿತ್ತೆ ಅಂದ ರಡ್ಡು ಗೇಟ್ಲ ಒಂಜಾಪುಡು ಉಬಾರ್ಡು ಸಂಗಮ ಪುತ್ತೂರು ಗೇಟ್ಲ ಉಬಾರ್ ಗೇಟ್ಲ ಅವು ಮೂಲ ನಮ್ಮ ಉಬಾರ್ ಗೇಟ್ ಆಪುಣಿತ್ತೆ ಅತೆ ಅಂದು ಉಬತ್ತಿಂದ ಎಡ್ಡೇನಿ ಅಂಚ ವ್ಯವಸ್ಥೆ ತೂಲೆ ಇರುತ್ತೆ ಗೇಟ್ ವ್ಯವಸ್ಥೆ ಇಂಚೋಣ್ಣು ಗೇಟ್ ವ್ಯವಸ್ಥೆ ಆಪುಂಡು ಗಂತಿರ್ಲ ಆಪುಂಡು ಕಂಬಳ ಬೇಗ ಮುಗ್ಗ್ಯಾರ ಮುಗಿಪುಂಡು ಮುಗಿಯೋಡು ಭಾರಿ ಬೇಗ ಅನ್ನೋದು ಎಲ್ಲ ಬಲ್ಪು 5 ಗಂಟೆ ಮುಗಿಪಾಡಿ ಅತ್ತ ಮುಗ್ಗಿಂದ ಎಡ್ಡೆ ಬಸ್ ಇಜ್ಜಿಂದು ಅತೆ ಅಂದು 7 ಗಂಟೆ ಗಂಟೆ ಬಸ್ ಶುರು ಆಪುಂಡು ಅಂದು ತೂಕ ರಾಣಿ ಗೊತ್ತಿತ್ತು ಅಶೋಕ್ ರೈಕಲ್ ಬಸ್ ವ್ಯವಸ್ಥೆ ಮಲ್ತುವೇರು ಇತ್ತೆ ಆಪು ಜೊತೆ ಇನ್ನು ಶನಿವಾರ ಅಲ್ಲ ಅಂದು 7 ಗಂಟೆ ಅವತ್ತು ಮುಗಿಪೊಡ್ಚು ಅಂತ ಬಿಡ್ತಾವಾಡು 8 ಗಂಟೆ ಅವತ್ತಾವಾಡು ಅತೆ ಅಣ್ಣ ಬಲೆ ವಿಜಯ ಕರೆಕ್ಟ್ 20 ಪಾನ್ಲ ಬಾಡ ಪೂಜಾರ ನಾಡ್ದ ಮಲ ಒಂಜೆ ನಂಬರ್ದ ಚಾನ್ಸ್ ತೆರ್ಲು ಪ್ರಕಾಶರೇ ಓ ಇನಿ ಇಂಚಿನ ವಾರ ಶನಿವಾರ ಅಂದು ನಾಳೆ ಆದಿತ್ಯವಾರ ಬುಕ್ಕ ಶನಿವಾರ ಮಧ್ಯಾಹ್ನ ಒಟ್ಟ ಶಾಲೆ ಆ ಮಧ್ಯಾಹ್ನ ಒಟ್ಟ ಶಾಲೆ ಅದು ಜೋಕುಲು ಇಲ್ಲಲ್ಲ ಪುರಕ್ಕೇನೊಂದಿ ಇದೆ ಬೈದೇರು ಅಂತ ಜೋಕುಲು ಅತೆ ಅವು ಅವೇ ಕಂಬಳದ ವಿತ್ತ ಆಸಕ್ತಿ ಅಂದು ಕೆಲವು ಜೋಕುಲು ರಜೆ ಮಾಡ್ದೆ ಕೊಳ್ಳುದೇರು ಅವಳ ಆಸಕ್ತಿ ಅಂದು ಸಂಚ ಬಿಡ್ಪ ಬಿಡ್ಪಲೆ 20 ಪಾನ್ಲ ಬಾಡ ಪೂಜಾರನ ನಾಡ್ದ ಮಲ್ಲ ಒಂಜೆ ನಮ್ಮದ ಚಾನ್ಸ್ ತೆರ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಜತ್ತಿರ್ಲು ಒಂಚೂರು ತಡಾಂಡು ಜಲ್ದಿ ಮಂತ್ರ ಜತ್ತಿರ್ಲಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರೆ ನಾಡ್ದ ಮಲ್ಲ 2 ನಂಬರ್ ತೆರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ಲೆನ ಬಿ ಪತ್ತೊನಿ ಅನ್ನ ಹಲೋ ಓ ನಾವೆಡ್ದ ಮಲ್ಲ ಚಾನ್ಸ ಬೆರಿಕೆ ನಾವೆಡ್ದ ಎಲ್ಲಿ ಸಾಲು ಸ್ವಲ್ಪ ಚೀಟ್ ತೊಂದುಲ್ಲೇರು ಅಕ್ಕಲ್ ತಯಾರಾದ ಬರೋಡು ಅಂದ ಈ ನಾವೆಡ್ದ ಮಲ್ಲ ಚಾನ್ಸ ಬೆರಿಕೆ ನಾವೆಡ್ದ ಎಲ್ಲಿ ಸಾಲು ಅಂದು ನಾಯರ್ದ ಮಲ್ಲ ಚಾನ್ಸ್ ಮುಗ್ಗಿ ಕೂಡ್ಲೆ ಅಕ್ಕಲಿಗೆ ಸಾಲು ಅಂದು ಅಕ್ಕಲ್ ತಯಾರಾವಡು ಅಂದು ಗಂಟೆ ತಾಂಡಿತ್ತೆ ಕಾಪು ಗಂಟೆ ತಾಂಡು ಗಂಟೆನೆ ರಡ್ಡಾಂಡು ಅಂದು ಒಂಜೆ ಮುಕ್ಕಾಲ ಒಂಜಿ 40 ಆಜಿ 1 ಗಂಟೆ 45 ನಿಮಿಷ ಅತೆ ಅಂದು ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟನ ನಾಡ್ದ ಮಲ್ಲ 2 ನಂಬರ್ ತೆರ್ಲು ನೀರಭದ್ರ ಗೊತ್ತು ಬಿ ನೀರೇ ಭದ್ರೆ ಗೊತ್ತು ಸುಂದರ್ ಶೆಟ್ರನ ಬಿ ಪತನಿ ಅನ್ನ 20 ಪಾನಿಲ ಬಾಡ ಪೂಜಾರಿ ನಾಡ್ದ ಮಲ್ಲ ಒಂಜೆ ನಂಬರ್ದ ಚಾನ್ಸ್ ತೆರ್ಲು ಓ
ದಾದಾ ಹಲೋ ಓ ಓ ಆ ಎರ್ಲು ಬತ್ತದ ತಿರ್ಗಿನಿ ಅಂದು ಎರ್ಲು ಬಣ್ಣಗ ಅತೆ ಅಂದು ಅಕ್ಲು ಬರಡು ಗಿಡ ಒಂದು ಬೈನಾಕ ಅಂದಂದು ಬರೋಣ ನಿಕ್ಕಲು ನೀರೇ ಬದ್ರೆ ಗೊತ್ತು ಅಕ್ಲ ಹಲೋ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ ಶೆಟ್ಟನಾರ್ದ ಮಲ್ಲ ಒಂದೇ ನಂಬರ್ ದೇರ್ಲು ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ನಾವೆರ್ದ ಮಲ್ಲ ಏ ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಯರ್ದ ಮಲ್ಲ ಒಂದೇ ನಂಬರ್ ದೇರ್ಲು ಮುಗ್ಗ ದೈಪಿಲ ಎ ಮುಗ್ಗದೈಪಿಲ ಏ ಅಣ್ಣ ಯಾವ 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 ಅಣ್ಣ ರಡ್ಡೆ ಜತೆ ಎರಲು ಮಂಜೊಟ್ಟೆ ತಿಡ್ತು ಬತ್ತ ದಾದ ಅಕ್ಲಿ ಎರು ಪತ್ತನ ಗೋಲ್ಪಲ್ಲಪ್ಪ ಅಣ್ಣ ಮೂಲ ಪೀರ ಒಳ್ಳೆರು ಅಣ್ಣ ನಿಖಿಲ್ ಒಂಚೂರು ಪೀರ ಬಲ್ಲಿಗೆ ಈ ಮಿತ ಬಿಟ್ಟಿತ್ತು ನಗಲಿ ಅಣ್ಣ ನಿಖಿಲ್ ಬಲೆ ವಿಜಯ ಕರ್ತಿತ್ತು ನಗ್ಲು ಎರಲು ಪಾಡು ಇಂಚವಾಳಿ ಹಲೋ ಓ ಓ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮ್ಮಲಕುಟ್ಟಡು ಭಾಗವಹಿಸರ ಬೈದನ ಬಲ್ಲುದು ಇಲ್ಲಿ ಅಂಚಿನ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರಾಗ್ಲೇನು ಈ ಕಮ್ಮಲಕುಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲನ್ನ ಮೂಜರ ಗಂಟೆದ ಪೊರ್ತುಗೂ ಸರಿಯಾದ ಬಲ್ಲುದ ಇಲ್ಲಿ ಅಂಚಿನ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಕಟ್ಟದ ನಿಗಲಿ ಕರೆಗೆ ಜಪರ ತಯಾರಾದ ಬಾಡನ್ನ ಮೂಜರ ಗಂಟೆದ ಪೊರ್ತುಗೂ ಸರಿಯಾದ ಬಲ್ಲುದ ಇಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕಟ್ಟದ ತಯಾರಾದ ಬಾರಡು 2 ಗಂಟೆ ದುಂಬು ನಿಗಲಿಗೆ ಒಂದು ಆಹ್ವಾನ ಕೊರೊಂದುಲ್ಲ ಮೂಜರ ಗಂಟೆಗೆ ನಿಗಲಿ ತಯಾರಾದಿಪ್ಪಡು ಅವಿಡ್ ದುಂಬ ಎಂಗ್ಲು ನಾವಿಡ್ದಲ್ಲಿ ವಿಭಾಗದ ಸಾಲು ಮುಗಿಪೋ ಶಿರ್ವ ವಿಶ್ವನಾಥ್ ಪ್ರಭುಕಲು ಕಮಲಕುಟ್ಟದ ತೀರ್ಪುಗಾರರು ಈ ಪುರ್ತು ನಮ್ಮಡಪ್ಪ ಜೊತೆ ಆತೇರು ಅರಣ್ಯ ಸೇರಿದ ಮಾತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕುಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಯರ್ದ ಮಲ್ಲ 2ನೇ ನಂಬರ್ ದೇರ್ಲು ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ನೇ ನಂಬರ್ದ ನಾವಿಡ್ದ ಮಲ್ಲ ವಿಭಾಗದ ಇರಲು ಮುಗ್ಗ ದೈಪಿಲ ಬಿ ಹಲೋ ಓ ಓ ಚಾನ್ಸ್ ಆಗಲಿಲ್ಲ ತೊಲ್ನೆ ಚಾನ್ಸ್ ಹಾಕಲೆ ವಿಜಯ ಕ್ಯಾಟುಲೇರು ಬಿಡಲತಿ ಬಿಡ್ಬಲ್ಲಿ ಹಾ ಇರುವೈಲ್ ಪಾನ್ಲ ಬಾಡ ಪೂಜಾರಿನ 2ನೇ ನಂಬರ್ದ ಚಾನ್ಸ್ ತೆರ್ಲು ವಿಜಯ ಕ್ಯಾರೆಟ್ ಇರುವೈಲು ಪಾನಿಲ ಬಾಡ ಪೂಜಾರನ ಬಿ ಅಣ್ಣ ಕರೆತ್ತ ಮೆತ್ತಿತ್ತು ಒಂಚೂರು ಬರಿಯ ಬಲೆ ಬರಿಯ ಬಲೆ ಹಲೋ ಓ ಓ ಒಂಜಿ ನಿಮಿಷ ವಿಜಯ ಕರೆಕ್ಟ್ ಇರಲಿ ಬಿಟ್ಪೋರ್ಚಿ ಅಣ್ಣ ಬಿಡ್ಪಾರ್ಚೆ ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ನಾಯರ್ದ ಮಲ್ಲ 2ನೇ ನಂಬರ್ ದೇರ್ಲು ಚೊಕ್ಕಾಡಿ ಕಡ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದ ಇರಲು
ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಣ ಚೊಕ್ಕಾಡಿ ಕಡಪಾಡಿ ಬಿ. ಹಲೋ ಓ ನಾವೆಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರೇಕ್ ನಾವೆಡ್ದ ಎಲ್ಲಿ ವಿಭಾಗದ ಸಾಲ್ ನಾವೆಡ್ದ ಎಲ್ಲಿ ವಿಭಾಗದ ಇರಲಿ ನಿಜಮಾನರಲ್ಲಿ ದೈದಿಕ ಗಮನಿಸಿ ಅವರನ್ನ ನಾವೆಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರೇಕ್ ನಿಗಲಿ ಸಾಲಕ್ಕೆ ತಯಾರಾದಿಪ್ಪಡು ಅಣ್ಣ ನಾ ಹೇಳ್ತಾ ಮಲ್ಲ ಚಾನ್ಸ್ ತಾಕಲು ಬಲೆ ಎತ್ತಿ ಎರಡು ಮೂಜಿ ಪಾಲ್ ತಾಕಲು ಮಾತ್ರ ಒಳ್ಳೆ ಉಳ್ಳಾರು ಬಾಕಿ ತಾಕಲು ಚಾನ್ಸ್ ಗಿಡ ಅವಜಾರ ನಿಗಲು ಬಲೆ ಚಾನ್ಸ್ ತಾಕಲು. ಹಲೋ ಓ ಅವ ನಾವೆಡ್ದ ವಿಭಾಗದ ಸಾಲು ಉಂಡತ್ತೆ ಐಟು ಒಂಜಿ ಬದಲಾವಣೆ ಅತ್ತ ಬೈಜಿ ಅತ್ತ ಲಿಸ್ಟ್ ವೈದ್ಯ ಬತ್ತಂಡ ಇತ್ತು ಬರ್ಬಣವು ಬತ್ತನತ್ತೆ ಬರ್ಬಂಡೆ ಅವು ಸುರುತ್ತ ಸಾಲದ ಐನೇ ಸಾಲಗಳೇ ತೊಗೊಂಡವೆ. ಸರಿ ಹಲೋ ಓ ನಾಯರದಲ್ಲಿರಲು ಮುಂದುವರಿದ ಭಾಗ ಪಲ್ಲೆ ಎರ್ಮಾಳು ಪುಚ್ಚೊಟ್ಟು ಸಾಯಿಸ್ ಬಾಲಚಂದ್ರ ಶೆಟ್ಟರ್ನ ಒಂಜನ ನಂಬರ್ದರ್ಲೆಗ್ಲ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ಒಂಜನ ನಂಬರ್ದರ್ಲೆಗ್ಲ ಕೊಯ್ಲ ಬೊಟ್ಟುಮೊಜಲು ನಿವಾಸ ರಮೇಶ್ ದಾಸಯ್ಯರ್ನ ಎರಡನೇ ನಂಬರ್ದರ್ಲೆಗ್ಲ ಕೊಳ್ನಾಡು ಪಿಳ್ಳಡ್ಕ ಪುರುಷೋತ್ತಮ ಕೃಷ್ಣಗೌಡರಿಗ್ಲ ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರಿಗೆಲ್ಲ ಬೆಳ್ಳಿಪಾಡಿ ಕೊಡಪೆಟ್ಟ ಸುರೇಶ್ ಕೃಷ್ಣಯಾಚಾರ್ನ ಎರಡನೇ ನಂಬರ್ದರ್ಲೆಗ್ಲ ಬೆಳುವಾಯಿ ಬಂಗ್ಲೆ ಮಡ್ಲಿಲೊಟ್ಟು ರಂಜಿತ್ ಹೆಗ್ಡೆರಿಗಳ ಪುತ್ತಿಲೋಸವನೆ ಚರಣ್ ಕಿರಣ್ ಪೂಜಾರ್ನ ಎರಡನೇ ನಂಬರ್ದರ್ಲೆಗ್ಲ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ ನಾಯ್ಕರಿಗೆಲ್ಲ ರೆಂಜಾಳ ಅಂಚಾರು ಭುಜಬಲಿ ಕಡಿಮೆರೆಗಳ ಕಾರಿಂಜ ಕೊಮ್ಮೇಲ್ ಗುತ್ತು ಎಸ್ ನಿಶಾಂತ್ ಪ್ರಶಾಂತ್ ಪೂಜಾರ್ನ ಎರಡನೇ ನಂಬರ್ದರ್ಲೆಗ್ಲ ವೇಣೂರು ಹೊಸಮನೆ ಅಕ್ಷತಾ ಭರತ್ ಜೈನ್ರೆಗ್ಲ ಮುಡಾರ ಕೊಂಡಿಬಿಟ್ಟು ಶರಣ ಪೂಜಾರಿಗಳ ಪುತ್ತೂರು ಅಮ್ಮುಂಜೆ ಶ್ರೇಯಸ್ ಕೃಷ್ಣರಾಜ್ ವೈಲಾಯರೆಗಳ ಸುರಿಬೈಲು ಕಣ್ಣಿಗ ಹೈದರ್ ಸಾಹೇಬರಿಗಳ ಪುತ್ತೂರು ಬೆದರಾಳ ಸುಂದರ ಜನಾರ್ದನಾಚಾರ್ಯಗಳ ಭಾರ್ಯ ಬಲ್ಲಿದಡೆ ಗುತ್ತಿಯಂಡ ಜೊತೆಯರ್ಲ ಅಂದಂದ ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಡೊಂಬಯ್ಯ ಪರಮೇಶ್ವರ ಗೌಡ್ರನ ಸುರಿಬೈಲು ಕಣ್ಣಿಗೆ ಹೈದರ್ ಸಾಹೇಬರಿಗಳ ಪುತ್ತೂರು ಬೆದಾಳ ಸುಂದರ ಜನಾರ್ದನಾಚಾರ್ಯಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ಒಂಜನ ನಂಬರ್ದರ್ಲೆಗ್ಲ ಕೊಯ್ಲ ಬೊಟ್ಟು ಮಂಜಲ್ ನಿವಾಸ ರಮೇಶ್ ದಾಸಾಯರ್ನ ಒಂಜನ ನಂಬರ್ದರ್ಲೆಗ್ಲ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ ಇರ್ಗಲ ಏರುಕಟ್ಟೆ ಕೊಂಡೆಮಾರು ದಾಮೋದರಾಚಾರ್ಯಗಳ ಮಾರೂರ ಸೋನೆ ಪ್ರಶಾಂತ್ ಪೂಜಾರಿಗಳ ಬೆಳ್ತಂಗಡಿ ಸುತ್ತಮುಗಿರು ಬ್ರಾಹ್ಮರಿ ನಿವಾಸ ಪ್ರವೀಣ್ ರತ್ನಗಳ ಕಾರಿಂಜ ಕೊಮ್ಮೇಲಿ ಗುತ್ತು ಎಸ್ ನಿಶಾಂತ್ ಪ್ರಶಾಂತ್ ಪೂಜಾರ್ನ ಒಂಜನ ನಂಬರ್ದರ್ಲೆಗ್ಲ ಶಿರ್ತಾಳಿ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರಿಗಳ ಗೋಲ್ತಮಂಜಲ್ ಗೌತಮ್ ಗಣೇಶ್ ಶೆಟ್ಟರ್ಗಳ ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ ಒಂಜನ ನಂಬರ್ದರ್ಲೆಗ್ಲ ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ ಎರಡನೇ ನಂಬರ್ದರ್ಲೆಗ್ಲ ಪೆರ್ನಿನಾಡಳ್ಳಿ ಶಿನ ಪೂಜಾರಿಗಳ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟರ್ಗಳ ಅಡ್ಡೂರು ನೋಯ್ ಶರೀಫ್ ಸಾಹೇಬರಿಗಳ ಬೆಳ್ಳಾರಿ ಕುಂಡಮುಂಡಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ಎರಡನೇ ನಂಬರ್ದರ್ಲೆಗ್ಲ ಹೊಸಮಾರು ಸೂರ್ಯಶ್ರೀ ಸುರೇಶ್ ಕುಮಾರ್ ಶೆಟ್ಟರ್ಗಳ ನೆಕ್ಕಿಲಾಡಿ ಮಹಾವಿಷ್ಣು ದರಕಾಸ್ ಲಿಂಗಪ್ಪ ನಾಯ್ಕರ್ನ ಎರಡನೇ ನಂಬರ್ದರ್ಲೆಗ್ಲ ಸವಳೂರು ಬಂಬಿಲ ಹಳೆಮನೆ ಶ್ರವಣ್ ಅಕ್ಷತ್ ಗೌಡ್ರನ ಒಂಜನ ನಂಬರ್ದರ್ಲೆಗ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡ್ರ ಒಂಜನ ನಂಬರ್ದರ್ಲೆಗ್ಲ ಮರೋಡಿ ಕೆಳಗಿನ ಮನೆ ಪ್ರಕಾಶ್ ದಿಸೋಜರ್ನಿರ್ಲೆಗ್ಲ ಪುರಿನ ಸಾಲದಕ್ಕಲ್ ಪೂರ ಕರೆದೆ ಪೇರೆ ಬರೋಣ. ಹಲೋ ಓ ಚಾನ್ಸ್ ತಗಲೇ ಬಿಡು ಬಾಬಾ ನಾನು ಬಿಡ್ಬಾ ಒಂದೇ ಬಲಿ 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 ಇರುವ ಇಲ್ಪಾನಿಲ ಬಾಳ ಪೂಜಾರಿ ನಾಯ್ದ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ದೇ ಬಲೆ ವಿಕ್ರಮ ಕರೆಕ್ಟ್ ಬಲೆ ಚಾನ್ಸ್ ತಗಲೆ ವಿಕ್ರಮ ಕರೆಕ್ಟ್ ಬಲೆ
ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರೆ ನಾಯರ್ದ ಮಲ್ಲ ಒಂಜೆ ನಂಬರ್ದ ಚಾಂತಿರ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಇರಲಿ ಇರುವೈಲ್ ಪಾಣಿಲ ಬಿ ಬುಡು ಬುಡು ಸರಿ ಮಾಡ್ತಿದ್ದು ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ನಾಯರ್ದ ಮಲ್ಲ 2 ನಂಬರ್ದ ಚಾಂತಿರ್ಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರ್ನ 2 ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರೆಟ್ ಬರೋದು ಪುನಃ ಇರುವೈಲ್ ಪಾಣಿಲ ಬಿ 11:77 11.77 ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರಿ ನಾಯರ್ದ ಮಲ್ಲ ಒಂಜೆ ನಂಬರ್ದ ಚಾಂತಿರ್ಲು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರದ ಮಲ್ಲ ಏನಬಿಯ ಏ ಒಂದನೇ ನಂಬರ್ದ ಚಾನ್ಸ್ ಇರಲಿ ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ 12:35 12.35 ರೆಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರ್ನ ನಾಯರ್ದ ಮಲ್ಲ ಚಾಂತಿರ್ಲು ವಿಜಯ ಕರೆಟ್ ಅಣ್ಣ ವಿಕ್ರಮ್ ಕರೆಗೆ ಬಲೆ ಮಾಲಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟಿನ ನಾಯರ್ದ ಮಲ್ಲ ಒಂಜೆ ನಂಬರ್ದ ಚಾಂತಿರ್ಲು ವಿಕ್ರಮ ಕರೆಟ್ ಈ ರೆಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರ್ನ ಬರ್ತಾರೆ ರೆಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರ್ನ ನಾಯರ್ದ ಮಲ್ಲ ಚಾಂತಿರ್ಲು ರೆಂಜಾಳ ಮಲಬೆಟ್ಟು ಜಯಪ್ರಕಾಶ್ ಗೌಡರನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಟ್ ಬರೋದು ಪುನಃ ರೆಂಜಾಳ ಮಲೆಬೆಟ್ಟು 12.98 12.98 ಶ್ರೀಯುತ ರಘುರಾಮ್ ಶೆಟ್ಟಿ ಕಾಪು ಮೇರೆ ನಮ್ಮ 37ನೇ ವರ್ಷದ ಕಂಬಳಕೋಟಗ ಅಶೋಕ್ ರೈಕಲ್ನ ಒಂಜಿ ಸಂಬಂಧಿಯ ಒಂದು ಕಂಬಳದ ಮಿತ್ತ ಪ್ರೀತಿ ಇದು ಬತ್ತ ಆಗಮಿಸಿದ್ದೇನೆ ಇರುವೈಲ್ ಪಾಣಿಲ ಬಾಡ ಪೂಜಾರಿನ ನಾಯರ್ದ ಮಲ್ಲ ಒಂಜೆ ನಂಬರ್ದ ಚಾಂತಿರ್ಲು ವಿಜಯ ಕರೆಟ್ ಸ್ವಾಗತ ಮಲ್ತೊಂದುಲ್ಲ ವಿಕ್ರಮ ಕರೆ ತಕ್ಕಲ್ದಾನೆ ಮಾಲಾ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟಿನ ಒಂಜೆ ನಂಬರ್ದ ನಾಯರ್ದ ಮಲ್ಲ ಚಾಂತಿರ್ಲು ವಿಕ್ರಮ ಕರೆಟ್ ಈ ಸಂದರ್ಭ ಬಿಡುತ್ತೀರಿ ಬಿಡ್ಲಿ ನೇಣ ಅಲ್ಪ ಆ ಗ್ಯಾಲರಿ ಮಲ್ದಿನಿ ಪೊಂಜೋನಕ್ಲೆ ಕುಲ್ಲೆರೆಂದು ಐಟ್ ಆಂಜೋನಕ್ಲು ಮಾತ ಉಲ್ಲಾರು ಪೊಂಜೋನಕ್ಲು ಉಂತೊಂದೇರಿಗೆ ಅಂಚಾದ ನಿಕುಲ್ ಅಲ್ಪಡ್ದೊಂದು ಜತದಕ್ಲೆ ಕುಲ್ಲೆರೆ ಅವಕಾಶ ಮಲ್ತು ಕೊರಡು ಮಿತ್ತಿಡ್ದು ಲಾಗಿ ಹಿಡಿದು ತಿರ್ತುಕುಲ್ ಉಣತ್ತು ಅಲಕ್ಕ ಜಪ್ಪೋಡು ಇರುವೈಲು ಪಾಣಿಲ ಬಾಡ ಪೂಜಾರಿ ನಾಯರ್ದ ಮಲ್ಲ ಒಂಜೆ ನಂಬರ್ದ ಚಾಂತಿರ್ಲು ಇರುವೈಲ್ ಪಾಣಿಲ ಬಾಡ ಪೂಜಾರ ನಾಯರದ ಮಲ್ಲ ಒಂಜನೆ ನಂಬರ್ದ ಚಾನ್ಸ್ ಇರಲು ವಿಜಯ ಕರೆಟ್ ಬರೋದು ಪುನಃ ಇರುವೈಲ್ ಪಾಣಿಲ ಎ 11.86 11.86 ಅಂದ್ರೆ ನನ್ನ ಒಂದೇ ಜನ ಆಂಜನಕ್ಕಳು ದಾನೆ ಜತ್ತು ಜರ ಗ್ಯಾಲರಿ ಹಿಡಿದು ಯಾಕಡೆ ನಿಕ್ಲೆಗೆ ಪಂಡತ್ತೇನು ಬಚ್ಚಿರ ಬಲ್ ತಿಂದದ ಅವಡು ಬೊಕ್ಕ ಜಬ್ಲಿ ಬಲೆ ಬಲೆ ವಿಜಯ ಕರೆಕ್ ಬಲೆ ನನ್ನ ಒಂದೇ ಜನ ಸಂಶಯ ಉಂಡ ಒಂದು ಆಂಜೋ ರಾಜು ಅಣ್ಣ ಓ ಶಕ್ಕು ಅಕ್ಕ ಬಯ್ಯಗಲ ಬರೋಡಿತ್ತು ಬಯ್ಯಗಲ ಬರ್ಪೇರಿ ಬಯ್ಯಗ ಬರುವೇರು ಇತ್ತೆ ಬತ್ತನೆ ಹಿಡ್ದದ್ ಬರೇ ಅಂತ ಬರ್ಪಾರೆ ಆರೆಗ್ಲ ನಿಗಂಟು ಪಂದು ಬರ್ಪೇನೆ ಇರು ನಿಗಂಟು ಮಲ್ತಾರೆ ಬರ್ಪೇರು ಬಯ್ಯಾಗೆ ಅಂಡ ಕಂಬಳದ ಮಿತ್ತ ಅಭಿಮಾನ ಪಂಡಂಚ ಕಂಬಳದ ಬಗ್ಗೆ ಯಾರಿಗೆ ಇಂಚಿನ ಮಾತ ವಿಚಾರದಾರರುಳ್ಳ ಮಾತ ಯಾರಿಗೆ ಗೊತ್ತುಂಡು ಪುತ್ತೂರದ ಕಂಬಳದ ಕೊಟ್ಟಿಚೆನೆ ಜೋಡುಕರೆ ಕಂಬಳದ ಒಂಜಿ ಮಾತ ರೀತ ಮಾರ್ಗದರ್ಶನ ಕೊರೊಂದು ಆ ಕಂಬಳದ ಒಂಜಿ ಪೊರ್ಲಾದಾರ
ಅವಕಾಶ ಮಲ್ತುಕೊಂಡು ಉಪ್ಪಿನಂಗಡಿ ಕಂಬಲಲ್ಲ ಒಂಜಿ ಪೊರ್ಲಾವಡು ಪನ್ಮ ದೃಷ್ಟಿಕೋನೋಡು ಅನೇಕ ಸಲಹೆ ಸೂಚನೆ ಕೊರ ಮಾರ್ಗದರ್ಶಕರಾರು ಮಾಜಿ ಶಾಸಕರಾದ ಒಂಜಿ ಆತ ಕೆಲಸ ಕಾರ್ಯ ಮಲ್ತದ ಒಂಜಿ ಪ್ರತಿ ವರಿಯನ ಬಾಯಿಡ್ಲ ಅಕ್ಕ ಓ ಅಕ್ಕ ಶಕು ಅಕ್ಕ ಪನ್ಪುನ ಪಾತ್ರೆನು ಪನ್ಪಾಯಿನಾರು ಅಂದಂದು ಅವು ಪ್ರಿಂಟ್ ಮಲ್ಪುನ ಮಾತ್ರ ಶಕುಂತಳ ಟಿ ಶರ್ಟ್ ಏರೆಗಳ ಶಕುಂತಲ ಅಂದ್ ಏರ್ಲ ಪನ್ಪುಜೆ ಶಕು ಅಕ್ಕ ಎಂಕಲ್ನ ಅಕ್ಕ ಅಂದ್ ಅವು ಆತ ಮೋಕೆನು ಉಡಲ್ ದೊಲೈ ತಿಂಜ ಹೊಡ್ದಾಂಡ್ ಅವು ಆತ ಮಲ್ಲ ಒಂಜಿ ಪರಿಶ್ರಮ ಆರ್ನ ಮನಸ್ಸು ಡುಪ್ಪು ಅಂದ ಜನಕ್ಕುಲ ಸೇವೆ ಮಲ್ಪುನ ಒಂಜಿ ಇರಾದೆ ಒಂಜಿ ಜನಾಕರ್ಷಣೆದ ಒಂಜಿ ಪ್ರೀತಿದ ಪಾತೆರ ಒಂದು ಶಕ್ವಕ್ಕನ ಮನಸ್ಸು ಪ್ರತಿ ವರಿಲ ಏತು ಒಂಜಿ ಮನಸ್ಸು ಕೋಪ ಇತ್ತನ ಅರೆಂತುನಾಗ ಅಡೆಗೆ ಒಂಜಿ ಬೆಣ್ಣೆದ ಲೆಕ್ಕ ಕರಗದ್ದು ಪೋಪಿ ಇಲ್ಲೋ ಕೆಲ ಬೈಜೇರು ಅಂದ ನಾನು ಬತ್ತಿ ನನ್ನವರವಳೆ ಪೊಣ ಬರ್ಪೇರ ಏಪ ಪಂಡರಾಣಿ ಬರ್ಪೇರು ಆತ ಕಾರ್ಯದ ಒತ್ತಡಲ್ಲ ಒಪ್ಪುಂಡು ನೀರಭದ್ರ ಗೊತ್ತು ಮಾಜಿ ಶಾಸಕರನ್ನ ಒಂದು ಶಾಸಕರ ಲೆಕ್ಕ ಕೆಲಸ ಕಾರ್ಯ ಮಲ್ಪುಣ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟನ ನಾಯರ್ದಮಲ್ಲ ಒಂದೇ ನಂಬರ್ ಚಾಂತಿಯಲ್ ವಿಜಯ ಕರೆಕ್ಟ್ ಶಕ್ವಕ್ಕ ಕರೆಕ್ಟ್ ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ಟ ಒಂದೇ ನಂಬರ್ ದಿರ್ಲು 27ನೇ ವರ್ಷದ ಉಪಾರ್ಧ ಕೋಟಿ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟ ಆಗಮಿಸಿದರು ಆಗಮಿಸನ ಈಗಲ ಮೋಕೆದ ಶಕೋಕ್ಕನ ಅಶೋಕ ರೈಕಲ್ನ ಸಾರಥ್ಯದ ಈ ಕಮಲಕೂಟಗೂ ಅಶೋಕ ರೈಕಲ ಪರವಾದ ಅಂಜನೆ ಸೇರಿದ ಸಮಸ್ತ ಕಮಲಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಸ್ವಾಗತ ಮಲ್ತೊಂದಿಲ್ಲ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ನೀರೇ ಭದ್ರ ಗೊತ್ತು ನೀರೆ ಭದ್ರ ಗೊತ್ತು 13:05 13.05 ಜಿಲ್ಲಾ ಸೇವಾ ದಳದ ಅಧ್ಯಕ್ಷರೇ ಶ್ರೀಯುತ ಜೋಕಿಮ್ ಡಿಸೋಜರ್ ಆರ್ಲ ಪುತ್ತೂರದ ಕಮಲಕೂಟದ ಉಪಾಧ್ಯಕ್ಷರ್ಲಂದು ಶ್ರೀಯುತ ಜೋಕಿಮ್ ಡಿಸೋಜರ್ನ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಈ ಕಮಲಕೂಟಗೂ ಅಂಚನೆ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ಅಧ್ಯಕ್ಷರೇ ಈ ಭಾಗದ ಒಂಜಿ ಸಹಕಾರಿ ಕ್ಷೇತ್ರದ ಒಂಜಿ ಬಾರಿ ಮಲ್ಲ ಪುಗರ್ತಿನ ಪಡೆಯನ್ನ ಬೆಳ್ಳಿಪ್ಪಾಡಿ ಪ್ರಸಾದ್ ಕೌಶಲ್ ಶೆಟ್ರ್ ಸಹಕಾರಿ ಜಿಲ್ಲಾ ಸಹಕಾರಿ ಯೂನಿಯನ್ದ ಅಧ್ಯಕ್ಷರು ಪ್ರಸಾದ್ ಕೌಶಲ್ ಶೆಟ್ರ್ಲ ನಮ್ಮ ಕೂಟೋಡು ಮಿತ ಚಾವಡ್ ಉಪಸ್ಥಿತರು ಅಳೆಲ್ಲ ಈ ಸಂದರ್ಭಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಬೆಳ್ಳಿಪ್ಪಾಡಿದ ಒಂಜಿ ಕ್ಷೇತ್ರದ ಜೀರ್ಣೋದ್ಧಾರದ ಕೆಲಸ ಕಾರ್ಯ ಮಲ್ಪುಣದ ಒಟ್ಟಿಗೆ ಆ ಉಮೇದ ರೂಪ ಆ ಧರ್ಮ ಕಾರ್ಯಡ್ಲ ಕೆಲಸ ಕಾರ್ಯ ಮಲ್ತೊಂದಿಲ್ಲ ಪ್ರಸಾದ್ ಕೌಶಲ್ ಶೆಟ್ರೇನ ಈ ಸಂದರ್ಭಡು ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ ಕೃಷ್ಣರಾವ್ ಅರ್ತಿಲ ಮೇರ್ಲ ಒಂಜಿ ಉದ್ಯಮಿಲ ಒಂದು ಪ್ರತಿ ವರ್ಷಲ ಕಮಲಕೂಟಗೂ ಸಂದರ್ಭಡು ಮೋಕೆದು ಸ್ವಾಗತ ಮಲ್ತೊಂದಿಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ನಾಯರದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ಮಾಳ ಆನಂದ ನಿಲಯ ಎ 12:64 ಒಂದು ಯುವ ನಾಯಕರ ಒಂದು ನಂಗೆ ಮಾತು ಒಂದು ಪ್ರೀತಿದ ವ್ಯಕ್ತಿ ಒಂದು ನಮ್ಮೊಟ್ಟಿಗೆ ಉಪಸ್ಥಿತರು ಪ್ರೀತಿದೆ ಅಂಚನೆ 13:29 ಇಕ್ಬಾಲ್ ಬಸ್ತಿಕಾರರು ಇಕ್ಬಾಲ್ ಉದ್ಯಮಿಲ ಒಂದು ಕಮಲದ ಮಿತ್ತ ಬತ್ತದ ಅಭಿಮಾನದ ಬತ್ತ ಭಾಗವಹಿಸುವ ಒಂದು ಇಕ್ಬಾಲ್ನೆಲ್ಲ ಈ ಸಂದರ್ಭಡು 37ನೇ ವರ್ಷದ ಕಮಲ ಸಮಿತ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಅಂದಾಜ ಬಂದ ಬೆಟ್ಟು ಲಕ್ಷ್ಮಣರೇ ನಾರ್ದಮಲ ಚಾಂತಿಯಲು ವಿಕ್ರಮ ಕರೆಕ್ಟ್ ಹಲೋ ಓ ನಾಯರದ ಮಲ್ಲ ಚಾನ್ಸ್ ಬೇರೆ ನಾಯರದ ಇಲ್ಲೇ ಸಾಲದಿರಲು ತಯಾರಾದ ಬರೋಡು ಅಣ್ಣ ನಾಯರದ ಭಾಗದ ಯಜಮಾನ ಗಮನಿಸಲೇ ನಾಯರ್ದಮಲ್ಲ ಶಾಂತ ಬೇರೆ ನಿಖಿಲಿಗೆ ಸಾಲು ಮುಂಡಾಜ ಬಾಂಧಬೆಟ್ಟು ಲಕ್ಷ್ಮಣರ ನಾಯರ್ದಮಲ್ಲ ಚಾನ್ಸ್ ಇರಲು ಮುಂಡಾಜ ಬಾಂಧಬೆಟ್ಟು ಲಕ್ಷ್ಮಣರನ ನಾಯರ್ದಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಮುಂಡಾಜೆ ಬಾಂಧಬೆಟ್ಟು 12:90 ರಾಜವಣ್ಣ ಇದು ಪನ್ನಲೆಕೊನಿ ಸಕೋಕರ ಶುಭಾಶಯದ ಪಾತೆರ ಈ ವೇದಿಕೆ ಎದ್ದು ಮೂದು ಬರ್ರ ಮೂರ್ದು ಬರೋಡು ಸಕೋಕರಡ್ಡು ಪಾತೆರಡು ಪನ್ಪುಣ ಅಂಗಲಪ್ಪ ಮಾತ ಜನಕ್ಕುಲ್ನಲ್ಲ ಅಪ್ಪಗ ನಿಘಂಟಾಂಡೆ ಬಯ್ಯಾಡ್ ಬರ್ಪುಜೇರಂದು ಆತ ಮಲ್ತ ಪಾಡ್ಯಾರಿ ಬಯ್ಯ ಖಂಡಿತ ಬರ್ಪೇರಿ ಅಟೊಟ್ಟಲ್ಲ ಬರ್ಪೇರಿ ಗೊತ್ತಾಡತ್ತೀರಿ ಇತ್ತ ಸಕೋಕರಡ್ಡು ಪಾತೆರಡು ಬಲೆಕ್ಕ ಬಲೆ ರಡ್ಡು ಆ ಅರ್ತಿ ಪಿರ್ತಿದ ಪಾತೆರಡು ಎಂಕ್ಲಿಗೆ ಕೊರಡು 37ನೇ ಸಕೋಕ ಪಾತೆರಡು ಬಂದು ಚಾಂತಿಯಲು ವಿಜಯ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂದೇ ನಂಬರ್ದ ನಾಯರ್ದಮಲ ಚಾಂತಿಯಲು ವಿಕ್ರಮ ಕರೆಕ್ಟ್ ಉಬಾರ್ದ 37ನೇ ವರ್ಷದ
ವಿಜಯ ವಿಕ್ರಮ ಜೋಡುಕೆರೆ ಈತನ ಇಟ್ಟ ಅಶೋಕ್ ಅಣ್ಣನ ಉಮೇಶ್ ಅಣ್ಣನ ಕಂಬಳ ಆದಿತ್ತಂಡು ಇತ್ತೆ ಎಂಕ್ಲೆ ಕಂಬಳ ಇತ್ತೆ ಈತನ ಇಟ್ಟ ಎಂಕ್ಲೆಗೆ ಒಂಜಿ ಕಂಬಳ ಇತ್ತಂಡು ಇತ್ತೆ ಎಂಕ್ಲೆಗೆ ರಡ್ಡು ಕಂಬಳ ಆತಂಡು ಅಂಚಾಯನ ಇಟ್ಟು ಬೋಳದ ಗೊತ್ತು ಸತೀಶ್ ಜಾಸ್ತಿ ಆಪಣ ಅಂತ ತೋಜುಂಡು ಮೇರೆ ಮಜಲು ಮಿಷನ್ ಗಾಡ್ವಿನ ಒರಿಪೆರಬಾರ್ದು ಈ ಕಂಬಳನ್ನು ಒರಿತ ನೋಡೊಂದು ಹೋರಾಟ ಮಲ್ತನೇಟ್ ಅಶೋಕಣ್ಣೆಲ್ಲ ಒರಿ ಇತ್ತನೇ ಹಿಡ್ದು ಸುರೂಟಿ ಅನ್ನಾರಿಗೆ ಅಭಿನಂದನೆ ಸಲ್ಲಿಸವನ್ಬೆ ಮಾತ ಕಂಬಳದಾಕ್ಲೆ ಲೆಕ್ಕೊಡು ಕಂಬಳಡು ಗೋಣೇರು ಮಂಡ ಎಂಚಿನ ಎರ್ಲೆನು ತಾಂಕುನಿ ಮಂಡ ಎಂಚಿನ ಆಯ್ತ ಬಂಗ ಎಂಚಿನ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯರದ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯರದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋಪನ ಬೋಳದ ಗೊತ್ತು ಬೋಳದ ಗೊತ್ತು ಒಂಜಿ 25 ದಿನ ಮಾತ್ರ ಕಳಕ್ ಜಪ್ಪನಂಚಿನ ಎರ್ಲು ಬಹುಶಃ ತಾಂಕನಾಯನ ಇಲ್ಲದ ಗೌರವವನ್ನು ಒರಿಪೆರೆ ಗೊತ್ತಜ್ಜಿ ಮಿಷನ್ ಗೌಡವಿನ ವಾಸರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದಪ್ಪರ ಮೇರಮ್ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ನ 1199 ಮೊರಾಣಿ ಪುತ್ತೂರುಡು ರಡ ಜೊತೆ ಗಿಡೇರ್ನ ಮಾಲಾ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ ರಡನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ರಡನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಉಳ್ಳೇರನ್ನು ಬಂಡದೆ ಆಪೇದ ದಾಖಲೆ ಹಿಡಿದು ದುಮ್ಮಬಹುದು ಬಹುಶಃ ಆ ಇಲ್ಲದ ಗೌರವವನ್ನು ಒರ್ತದನೆಂದು ಬಂದಾಗ ಒಂಜಿ ಪ್ರಾಣಿಲ ಹಣ್ಣಲ್ಲ ತಾಂಕನಾಯನ ಮಿತ್ತು ಏತ್ ಗೌರವ ಪ್ರೀತಿ ದೀತನಂದು ತೋಜಾವು ನಂಚಿನ ಒಂಜಿ ಕ್ರೀಡೆ ಕಂಬಳ ಈ ಕಂಬಳ ಬಹುಶಃ ಕಾಂತಾರ ಹಿಡಿದು ಒಕ್ಕ ಕಂಬಳ ಬೂತೋಲು ಪೂರ ಸಮಾಜಕ್ಕೆ ತೋಜರೆ ಶುರು ಆತಂಡು ರಾಜೀವಣ್ಣೆ ನಿರಂಜನಣ್ಣೆ ಪಲ್ನೆಕ್ಕ ರಾತ್ರಿ ಬರಿಯರ ಪ್ರಯತ್ನ ಮಲ್ಪುವೆ ಆಂಡ ಬತ್ತುಜಿಂದ ಲಾ ದ್ವೇ ಶುಭ ಹಾರೈಕೆಂದು ಎನ್ನೊಂದು ಈ ಕಂಬಳ 37 ವರ್ಷ ಸಂದಾಯಿನ ಈ ಕಂಬಳ 100 ವರ್ಷ ಮುಟ್ಟ ಅಶೋಕಣ್ಣ ಈರ್ನ ಕೈಟೆ ನಡಪಾಡು ಎಡ್ಡೆ ಪುದರ್ ಬರೆಡು ರಾಜ್ಯೋಡು ಎಡ್ಡೆ ಪುದರ್ ಬರ್ಪುನಂಚನ ಕಂಬಳ ಆವಡಂದು ಶುಭ ಹಾರೈಕೆ ದೊಟ್ಟು ಎನ್ನ ಪಾತ್ರ ಅಂತಾರೆ ರಾಜವನ್ನೇ ಪನ್ನ ಅಡಿಗೆ ಎತ್ತಂಡು ಅತ್ತ ಅಂದಪ್ಪ ಬಾರಿ ಶೇಖರ್ ಶೆಟ್ಟರ್ ರಡನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ಇರಲು ಮಾಡ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ನ ನಾಯರದ ಮಲ್ಲ ರಡನೇ ನಂಬರ್ದ ಚಾನ್ಸ್ ಇರಲು ಅರ್ಥಪೂರ್ಣವಾದ ನಂಗೆ ಮಾತ್ರ ಇಲ್ಲ ಚೈತನ್ಯ ಬರ್ಪುಣಂಚಿನ ಪಾತೆರ್ನ ಇರ್ಲು ಪೌಡವೆ ಅವು ಏರಿ ಕರೆಕ್ಟ್ ಜೊತೆ ನೀರು ಮುಲ್ಪ ಬರೋಡವೆ ಅಂದವ್ಲು ಎರಲೊಂದು ಚಾನ್ಸ್ ಉಲ್ಲ ನನ್ನ ಕೇನೋ ನಂದೆ ಒಟ್ಟಾಗಿ ಕರೆಕ್ಟ್ చెప్పను ಶಕೋಕ್ಕಗೆ ಮಾತೆರ ಪರವಾದ ಪ್ರೀತಿದ ಸೊಲ್ಮೇನ ಸಂದೈತ ಮಲ್ತೊಂದುಲ್ಲ ಕಂಬಳ ಬಾರಿ ಪೊರ್ತು ಸರಿಯಾದ ಪ್ರಾರಂಭ ಆತಂಡು ಅಂಚಾದು ಪೊರ್ತು ಸರಿಯಾದ ಕುಡೋರಕ್ಕೇನೊಂದು ಕಂಬಳ ಕೂಟ ನಿರಂತರವಾದ ನನಲ ನಡತೊಂದು ಪೋಪುಂಡು ಬಯಗೆ ಸಭಾ ಕಾರ್ಯಕ್ರಮ ನಡಪುಂಡು 5 ಬುಕ್ಕ ಎಲ್ಲೇ ಬಹುಮಾನ ವಿತರಣೆ ಕಾರ್ಯಕ್ರಮಲ ಮುಗ್ದಲ್ದ ಲೇಸ್ಲೊಟ್ಟಿಗೆ ನಡಪುಂಡು ಈ ಕಾರ್ಯಕ್ರಮವನ್ನು ಮಾತ ನಿಖಿಲು ಸೇರೊಂದು ಬೆರಿಸಾಯಾದ ಸಾಕಾರ ಕೊರ್ದು ಕಂಬಳ ನನಾಥ್ ಪುರ್ಲಾಪಲಿಕ ಮಲ್ಪಲೆ ಪಣ್ಣನಿಗಲಕ್ಕೇನೊಂದು ಇತ್ಯದ ಕಾರ್ಯಕ್ರಮವು ವಿರಾಮ ಕೊರ್ಪ ನಮಸ್ತೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಾಯರದ ಮಲ್ಲ ರಡನೇ ನಂಬರ್ದ ಚಾನ್ಸ್ ಇರಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ರಡನೇ ನಂಬರ್ದ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಬೋಳದ ಗುತ್ತು ಬಿ 12-02 ಅಣ್ಣ ನಿಖಿಲ್ ಅಲ್ಪ ದಿನೇಶರೇ ಒಂಚೂರು ಪಿರ ಒಂಚೂರ ಬಲ್ಲೆ ಸುರೇಶ
ಮುಲ್ಪ ಮುಲ್ಪ ಜನಕ್ಕೊಂದು ಪಿರ ಒಂದು ಎರಲು ಬರ್ತದೆ ತಿರುಗಿದ ಪಿರ ಅಂಚೆ ಪೋಪ ನೀವು ಏ ಸತಿ ಪಂಡಿರ ನನಗೆ ಎರಲು ಏ ಸತಿ ಕರೆಂಟ್ ಪಾರ್ಯ ಅಂಚೆ ಹಲೋ ಕುಂತಿ ಓ ನಾಯರ್ದು ಎಲ್ಲಿಟ್ಟು ಒಂದು ಎಲ್ಲಿ ಹೊಂದಾಣಿಕೆ ಉಂಡು 24ನೇ ಸಾಲದಾಕಲು ಸುರಿಬೈಲು ಕಂಡಿಗೆಲ್ಲ ಪುತ್ತೂರು ಬಿದ್ದಳೆಲ್ಲ 33ನೇ ಸಾಲಿಗೆ ತಯಾರವಳು 21ನೇ ಸಾಲದ ಗೋಳ್ತ ಮಜಲ್ದಕುಲ್ಲ ಕನ್ನಡಗಟ್ಟೆದಕುಲ್ಲ 34ನೇ ಸಾಲಿಗೆ ತಯಾರವಳು ಕಲ್ಲಡ್ಕ ಗೋಲ್ತ ಮಜಲ್ ನಯೀಂ ಸಾಹೇಬೇರ್ನ ನಾಯರ್ದ ಮಲ್ಲ ಶಾಂತಿಯರ್ಲು ವಿಕ್ರಮ ಕರೆಟ್ ವಿಜಯ ಕರ್ತಕ್ಕೆ ಬಿಡೋಡು ಪೊರ್ತಾಂಡು ಕಲ್ಲಡ್ಕ ಗೋಲ್ತ ಮಜಲು ನಯೀಂ ಸಾಹೇಬೇರ್ನ ನಾಯರ್ದ ಮಲ್ಲ ಶಾಂತಿಯರ್ಲು ಕಲ್ಲಡ್ಕ ಗೋಳ್ತ ಮಜಲು ನಯೀಂ ಸಾಹೇಬೇರ್ನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಕಲ್ಲಡ್ಕ ಗೋಳ್ತ ಮಜಲು 13 ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿ ನಾಯರ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ಇರಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ನಾಯರ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ಇರಲು ಬೆಳ್ಳಿಪಾಡಿ ಕೈಪ ಬಿ 1190 ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ನಾಯರ್ದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ಇರಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆ ಪದವ ಪೆರಿಂಗಾಳು ಬಾಬು ಎಂಕಪ್ಪ ಗೌಡರ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಏರಿಯೇ ಮಡಾಲ್ ನಿಗಲ ತರೆಕ್ ಬೂರ್ನ ಚೊಕ್ಕಾಡಿ ಕಟ್ಪಾಡಿ ದಕ್ಕಲೆ 1ನೇ ನಂಬರ್ದರ್ಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆ ಪದವ ಪೆರಿಂಗಾಳು ದಕ್ಕಲೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ನಾಯರ್ದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ಇರಲು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ಚೊಕ್ಕಾಡಿ ಕಟ್ಪಾಡಿ 1257 ನಿಕ್ಲು ಎರಲು ಬತ್ತು ನಕಲು ಓಲುಲ್ಲ ರೀ ನಿಕ್ಲು ಏತ್ ಜೊತೆ ಎರಲು ಪಿರ ತಿರುಗಿದು ಪೋಯ ನಾಯರಿಗೆ ಇರಲ ಕೈ ಕೊರ್ಲಿ ಐಕಲ ಪಟ್ಟ ಸಿನೋರ ರೋಷನ್ ಡಿಸೋಜನ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಟ್ ಕಕ್ಕೆ ಪದವ ಪೆರಿಂಗಾಳು ಬಾಬು ಎಂಕಪ್ಪ ಗೌಡರ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ಹೋಗಿರ್ಲು ಕಕ್ಕೆ ಪದವ ಪೆರಿಂಗಾಳು ಬಾಬು ಎಂಕಪ್ಪ ಗೌಡರನ ಕಕ್ಕೆಪ್ಪದ ಪೆರಂಗಾಲ ಬಾಬು ವೆಂಕಪ್ಪ ಗೌಡರ ನಾಯರ್ದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ 12-18 ಬಿಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ಟನ ನಾಯರ್ದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್
ಏರೊಲ್ಲರ ಕರೆಕ್ಟ್ ಐಕ್ಕಲ ಪಟ್ಟದ ಬೋರ್ತೆರೆ ಬಿಳುವಾಯಿ ಕಂಡಿಗೆ ದಕ್ಕಲ ವಿಕ್ರಮ ಕರೆಕ್ಟ್ ಐಕ್ಕಲ ಪಟ್ಟದ ದಕ್ಕಲ ವಿಜಯ ಕರೆಕ್ಟ್ ಬಿಳುವಾಯಿ ಕಂಡಿಗೆ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಇಲ್ಲ ಐಕ್ಕಳ ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನಲ್ಲೂ ವಿಜಯ ಕರೆಕ್ಟ್ ಇಲ್ಲ ವಿಕ್ರಮ ಕರೆತ 12-9 ವಿಜಯ ಕರೆತ 14-14 ಬೋಲದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಮುಜೆ ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಅಣ್ಣ ವಿಕ್ರಮ ಕರೆಕ್ಟ್ ಬಲಿ ಪತನ್ ಹಲೋ ಓ ನಾಯರದಿಲ್ಲ ಸಾಲ್ದಿರಲು ಬರ್ತೀರಾ ನಾಯರ್ದೆಲ್ಲ ಸಾಲ್ ದಾಖಲೆ ಬಣ್ಣ ನಾಯರ್ದೆಲ್ಲ ಸಾಲ್ ದಾಖಲೆ ಬರೋಡು ನಿಕ್ಲೆ 4 ಪಾಲ್ ದಾಖಲೆ ಮಾತ್ರ ಚಾನ್ಸ್ ಬಾಕಿ ಪುನಃ ಬಿರಿಕ ನಾಯರ್ದೆಲ್ಲ ಸಾಲ್ ಅಣ್ಣ ನಾಯರದಲ್ಲಿ ನಕ್ಕಲು ಸಾಲ್ದಿರಲು ತಯಾರಾವಡ್ ನಿಗಳು ನಲ್ಲ ಪೊತ್ತು ಜಾರಿಗೆ 4 ಜೊತೆ ಇರಲಿನ ಚಾನ್ಸ್ ಮಾತ್ರ ಬಾಕಿ 5 ಬೇರಿಕೆ ನಿಕ್ಲಿಗೆ ಸಾಲು ನಾಯರದಲ್ಲಿ ಇರಲು ಪೋಡು ಅಲ್ಲಿಪಾದ ದೇವಸ್ಯ ಪಡೆಯರು ವಿಜಯ್ ವಿ ಕೋಟೆ ಅಂಡ್ರೆಗಳ ಹಿರೇ ಬಂಡಾಡಿ ಫೆರಾಬೆ ಹರೀಶ್ ಶೆಟ್ಟಿ ನಿರ್ಲೆಗಳ ಮರುಡಿ ಕೆಳಗಡೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿ ನಿರ್ಲೆಗಳ ಅನೀರ್ ಪಟ್ರಾಮೆ ಮೂರ್ತಿಗುಣಿ ಆನಂದಾಚಾರ್ಯಗಳ ಎರ್ಮಾಲ್ ಪುಚ್ಚೊಟ್ಟಿಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟನ 2 ನಂಬರ್ ನಿರ್ಲೆಗಳ ವೇಣೂರು ಅಲಂತಿಯವರು ಹರೀಶ್ ಕುಮಾರ್ ನಿರ್ಲೆಗಳ ಕಟ್ಪಾಡೆಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಕಮಲ ಪೂಜಾರಿ ನಿರ್ಲೆಗಳ ಪೆರುವಾಜೆ ಲಿವಂಡಿ ಸೋಜರಿಗಳ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ 2 ನಂಬರ್ ನಿರ್ಲೆಗಳ ಪರಣೆ ಬಾರಿಕೆ ಕಮಲಾ ದುಗ್ಗಣ್ಣ ಗೌಡ್ರೆಗಳ ಬರ್ಬಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಮೂಜನೇ ನಂಬರ್ದ ಚಾನ್ಸ್ ತೆರಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಮೂಜನೇ ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ಬೋಳದ ಗುತ್ತು ಸಿ 12-95 ಬೆಲ್ಲಾರ ಕೊಂಟಪುನಿ ಗುತ್ತು ಎ ಸವನೂರು ಬಾಂಬಿಲ ಅಲೆಮನೆ ಬಿ ಕೊಕ್ಕಡ ಇಬ್ಬರಮನೆ ಒಲಾಲು ಪಡ್ಪು ಬಡಗುಬೆಟ್ಟು ಕೊಲ್ಲಾಪು ಪುತ್ತಿಲ ಬಸಮನೆ ಎ ನಾಯರ್ದಲ್ಲಿ ಹೋದ ಸಾಲ್ ದಾಖಲೆ ಬಲಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ನಾಯರ್ದಮಲ 2 ನಂಬರ್ದ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್ ಅಮರಮ್ಮ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಯರ್ದಮಲ 1 ನಂಬರ್ದ ಚಾನ್ಸ್ ತೆರಲು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ಎ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಯರ್ದಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪುನಃ ಮುಗ್ಗ ದೈಪಿಲ 14-11 ಎ ಏನ ಬಿಲುವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟನ ನಾಯರ್ದಮಲ 2 ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಬಿಯಾ ಅವಿತ ಬತ್ತನ ಬಿಗೆ ಅವಿ
ಬಿಳುವಾಯಿ ಕಂಡಿಗೆ ರತ್ನಾಕರ ಶೆಟ್ಟನೆ ನಾಡ್ದಮಲ ಎರಡನೇ ನಂಬರ್ ಶಾಂತಿಯಲ್ಲಿ ವಿಜಯ ಕರೆಟ್. ವಿಕ್ರಮ ಕರೆಟ್ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ಎರಡನೇ ನಂಬರ್ ದಿರ್ಲು. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ಟನ ನಾಡ್ದಮಲ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು. ಚೊಕ್ಕಾಡಿ ಕಟ್ಪಾಡಿ ಬಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು. ಚೊಕ್ಕಾಡಿ ಕಟ್ಪಾಡಿ ಬಿ 12:59. ಬಿಳುವಾಯಿ ಕಂಡಿಗ ರತ್ನಾಕರ ಶೆಟ್ಟನ ನಾಯರ್ದಮಲ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು. ಓ ಬಿಳುವಾಯಿ ಕಂಡಿಗ ರತ್ನಾಕರ ಶೆಟ್ಟನ ಬಿ ಬಿಳುವಾಯಿ ಕಂಡಿಗ ರತ್ನಾಕರ ಶೆಟ್ಟರ ನಾಯರ್ದಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೆರಲು. ಬಿಳುವಾಯಿ ಕಂಡಿಗ ಬಿ 11:77. ನಾಯರ್ದಲ್ಲಿ ಸಾಲದಲ್ಲಿ ಬರ್ತೀರಾ? ಬತ್ತೀಜೇರಿ ದಾನಿ ಬೈಜೇರಿ ಅದು ಬರೋಡತ್ತ ಏಟ್ ನಾಯರ್ದೆಲ್ಲ ಇವಾಗದ ಸಾಲ ದಾಖಲೆ ಬಲಿ ಬಲಿ. ಹಲೋ ರಾಜವಣ್ಣ, ಓ ಮಾಲದ ಒಂದು ಸಮಯ ಪನೋಡಿಗೆ ಮಾಲ ದಾಖಲೆ ಏ ಪದ ಏಕಡಕಲಿನ ಪಿರ ಏರ್ಲೇನ್ ಪಿರ ಬರ್ರೆ ಬಣ್ಣತಿ ಮೂಲ ಸೆನ್ಸರ್ ಆದ ಮಂಡ ಅಂದ ಅಕ್ಲ ಬರೋಡು ಒಂದು ಶೇಖರಣೆ ಬಣ್ಣ ಎಕಡೆ ಬೋರ್ಡ್ ಇರಲೊಂದು ಐನ್ ಜೊತೆ ಇರ್ಲೇನ ಚಾನ್ಸ್ ಬಾಕಿ ಉಂಡು. ಸುಧಾರಣೆ ಕೇಂದ್ರ ಬಂದಿರಿ ಪಂಚ ಅಂದ್ ಸುಧಾರಣೆ ಮೂಲೋರಿ ಗೇಟ್ ವಾಲ್ ತಿರ್ಗ ಜಾಸ್ತಿನಿ ಅವ್ಳು ಇರ್ಲೇನ್ ಬುಡ್ನಾಗ ಅದೇ ಹಾ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಯರ್ದಮಲ್ಲ ಒಂಜನೇ ನಂಬರ್ದ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಯರ್ದಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತೆರಲು. ವಿಜಯ ಕರೆಡ್ ಬರೋದು ಪನ ಮುಗ್ಗ ದೈಪಿಲ ಎ 12:23. ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂಜನೇ ನಂಬರ್ ದಿರ್ಲು ವಿಜಯ ಕರೆಟ್. ವಿಕ್ರಮ ಕರೆ ಕಾಲಿದಾನೆ ಅಣ್ಣ ವಿಕ್ರಮ ಕರೆಗೆ ಬಲತ್ತೆ ಪುರಾ ಎ ಬಿ ಕೆಲ ಗಿಡ ದಾತಂಡು ಕೆಲ ದಕ್ಲ ಇಟ್ಟು ಹೋಗ್ತೀರಿ ಆಯ್ತು ಕೆಲ ದಕ್ಲ ನೆಟ್ಟು ಗಿಡದಿ ಅಂದು ಬೋಳದಕ್ಲೆ ಕಡೆ ಆಯ್ತು ವಿಕ್ರಮನ ಗಿಡದೀನಿ ಅದು ಅಕ್ಲ ಅನ್ನಂದು ಎ ಬಿ ಸಿ ಅಂದು ಗೊತ್ತುಂಡು ಯಾಕಡೆ ಅಕ್ಲೆ ಕೊಡೊಂದು ಚಾನ್ಸ್ ಕೊರು ನಾಯರ್ ಬುಡ್ನೇಕ್ ಅಂದಂದು ಅಕ್ಲ ಗಿಡದ ನೆಟ್ಟೆ ಕಡೆ ಅಂದು ವಿಕ್ರಮ ಕರೆಕ್ಟ್ ಗಿಡದೀನಿ ಅಂದು ಇಂಕ ಆತು ಪ್ರಾಯ ಆತು ಜಿತ್ತೆ ಮರತ್ತು ಬೋಪುಣಾತ್ ಬಿಡ್ಲೆ ಬಿಡ್ಲೆ ಅಡಿಗೆ ಅಣ್ಣ ನಾಯರ್ದಲ್ಲಿ ಮಗ ಸಾಲ ದಾಖಲೆ ಬಲೆ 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 ಕರಿಕೋಲೆ ಅಲ್ಲಿಪದ ದೇವಸ್ಯ ಹಿರೇ ಬಂಡಾಡಿ ಮರೋಡಿ ಕೆಲೆಗನ ಮನೆ ಅನಾರು ಪಟ್ರಮೆ ಎರ್ಮಾಲ್ ಪುಚ್ಚೊಟ್ಟಿ ಬೀಡು ವೇಣೂರು ಅಲಂತ್ಯಾರು ಕಟ್ಪಾಡಿ ಎಂಬಾಡಿ ಬೆಳಗು ಮನೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತೆರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತೆರಲು. ವಿಜಯ ಕರೆಡ್ ಬರೋದು ಪುನಃ ಬೋಳದ ಗುತ್ತು ಎ 12:80 12.80. ಹಲೋ ಓ ನಾಯರ್ದ ಇಲ್ಲ ಸುರುತ್ತ ಸಾಲ ಇನ್ನೇ ಸಾಲ ಗದೆ ಅಂದ ಯಾಕಂದ್ರೆ ಸತ್ಯರ್ ಪಂಡೇರು ಪಂಡ ಇದಕ್ಕೆಲ್ಲ ಬದಲಾವಣೆ ಎಟ್ಟು ಮಂತಿಜಿ ನೆಟ್ಟು 24 ಸಾಲ 32 ಸಾಲಗಳ 29 ಸಾಲ 34 ಸಾಲಗಳ ಬಂದು ಬರುತ್ತದೆ ಅಂದು ಬಾಕಿದ ಬದಲಾವಣೆ ಇಜ್ಜಿ ನೆಟ್ಟು ಅವು ಬ್ರಹ್ಮನ ಬರುವುದಲ್ಲ ಬರೀಂಡ ಅಂಡಾಡಿ ಪಂಡ ಸುರುತ್ತ ಸಾಲದಾಗ ಸುರುಕ್ಕೆ ಬರುಡು ಬಲಿ ಅಲ್ಲಿಪಾದ ದೇವಸ್ಥಾನದಕ್ಕಲೆ ಹಿರೇ ಬಂಡಾಡಿ ದಕ್ಕಲೆ
ಮಾನಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟಿ ನಾರದಮಲ್ಲ ಚಾಂತಿಯವರು ವಿಜಯ ಕೆರೆಟ್. అన్న అడే బాల్ దగ్గర ఛాన్స్ చెప్పును నాయర్ తెల్ల సాల్ దగ్గర బలే ಸುಧನ್ನ ಆ ಕಡೆ ನಂಕದಾನೆ ನಮ್ಮ ಪನ್ಪುರಂತ ಪಂತತೆ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪನ ಮಾಣಿ ಸಾಗು ಹೊಸಮನೆ 13-09 ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ ಒಂಜಣ್ಣ ಮರದ ಚಾನ್ಸ್ ತೆರಲು ಅಣ್ಣ ಬಲೆ ನಾಯರ್ದೆಲ್ಲ ಸಾಲ್ ದಾಖಲೆ ಬಲೆ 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 ಅಲ್ಲಿ ಬಾಲ್ ದಾಖಲಾರ ನೀರಭದ್ರ ಗುರುತು ಏನೋ ಬೀರ್ಯಾ ನೀರಭದ್ರ ಗೊತ್ತು ಬಿ ಹಲೋ ಓ ಓ ನಾಬರ್ದಿಲ್ಲ ಸಾಲ್ ದಾಖಲೆ ಬರ್ತಾರೆ ಮರೋಡಿ ದಾಖಲು ಎರಡನೇ ಸಾಲ್ ದಾಖಲೆ ಓಕೆ ರೀ ಬರೋಡು ಅಣ್ಣ ಇರ್ಮಾಲ್ ಪುಚ್ಚೋಡಿ ಬಿಡಿ ದಾಖಲು ಮರೋಡಿ ದಾಖಲೆಗೆ ಅನಾರ್ ಪಟ್ರಾಮೆ ದಾಖಲೆ ಬರೋಡು ಅನಾರ್ ಪಟ್ರಾಮೆ ಹಲೋ ಓ ಓ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಅಂಚೆ ನೆಲ್ಲು ವಿಭಾಗದಾಗಲಿ ನಾಬರ್ದಿಲ್ಲ ಸಾಲದ ಬೆರಕೆ ತಯಾರಾದಿ ಪಡೋಣ 3 ಗಂಟೆದ ಪುರ್ತುಕು ಸರಿಯಾದ ಬಲ್ಲು ದಿಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರೋಡು ತಟ ಮಲ್ಪರ ಬಲ್ಲಿ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ ರೆಡ್ ನಂಬರ್ದ ಚಾನ್ಸ್ ತೆರಲು ನೀರಭದ್ರ ಗೊತ್ತು ಸುಂದರ ಶೆಟ್ರನ ರಡನ್ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಪಡ ನೀರೇ ಭದ್ರ ಗೊತ್ತು ಬಿ 12.28 ಅಣ್ಣ ಬಲೆ ಅಲ್ಲಿ ಪಾದೆ ದೇವಚ್ಚ ಹಿರೇ ಬಂಡಾರ ದಾಖಲಾರ ಹಲೋ ಓ ನಾಡ್ದ ಮಲ್ಲ ಚಾನ್ಸ್ ಮುಗಿನೆ ನಾಡ್ದ ಮಲ್ಲ ದಡ್ಡ ಪಾದ ಗಿಡ ಯಾರೊಳ್ಳೇರು ಆಗ್ಲಿದಾನೆ ಬತ್ತಿಜೇರು ಭಾರ್ಯ ಬಲ್ಲಿ ದಡ್ಡ ದಾಖಲೆ ಗಿಡ ಹತ್ತಿಜೇರು ಆಗ್ಲಿ ಗಿಡ ಅಜ್ಜೇರು ಮಾಲ ದಾಖಲೆ ಒಂಜಿ ಪಾದ ದಾಖಲೆ ಬರ್ರಂಡು ಅಂದ ಆಗ್ಲಿ ಗಿಡ ಹೊಡತ್ತೈತಾನೆ ಗಿಡ ಗಿಡ ಹೊಡು ಅಕಲ್ನ ಭಾರ್ಯ ದಾಖಲ್ನ ಚೂ ನಾ ಇರ್ದ ಸಮಸ್ಯೆ ಅನಾರ್ ದಾಖಲೆ ಬರ್ತಾರ ಅನಾರ್ ಪಟ್ರಮೆ ಬಲೆ ಬಲೆ ಸಾಲ್ ದಾಖಲ ಬಲೆ ಬಲೆ ಸಾಲ್ ದಾಖಲೆ ರತ್ನಾಕರ್ ಬಲೆ ಮರೋಡ್ ದಾಖಲೆ ರತ್ನಾಕರ್ ಒಂದು ನಿಮಿಷ ಬಿಡ್ಪ ಅವ್ರು ಪನ್ಪ ಬಲಿ ಹಲೋ ಓ ಓ ಓ ಪನ್ಪೆ ಬಿಡ್ಪ ಅವ್ರ ಸರಿ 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 ಹಲೋ ಓ ಓ ಬಿಡ್ಬಲಿ ಬಾ ಬಲೆ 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 ಅನಾರ್ ಪಟ್ರಮ್ ದಾಖಲೆ ಬಲೆ ನಿಖಿಲ್ ದಾಯ್ತಾ ಪಿರಾ ಬಿರಾ ಹಲೋ ಓ ರಡ್ನೇ ಸಾಲವೇ ಅವು ಮರೋಡಿ ಕೆಳಗಡೆ ಮನೆ ಕೃತ್ಯ ಸಣ್ಣ ಪೂಜಾರನೆರಲು ವಿಕ್ರಮ ಕರೆಕ್ಟ್ ಅನಾರ್ ಪಟ್ರಮ್ಮೆ ಮೂರ್ತಿಗುಣಿ ಆನಂದಾಚರಣೆರಲು ವಿಜಯ ಕರೆಕ್ಟ್ ವಿಕ್ರಮಕರೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರನ ನಾವಡದಲ್ಲಿ ವಿಭಾಗದ ಇರಲಿಗೆ ವಿಜಯಕರೆ ಅನಾರ ಪಟ್ರಮೆ ಮೂರ್ತಿಗುಂಡಿ ಆನಂದ ಆಚಾರ್ಯನ ನಾವಡದಲ್ಲಿ ವಿಭಾಗದ ಇರಲಿಗೆ
ಅಣ್ಣ ಅಲ್ಲಿಪ್ಪದೆ ದೇವಸ್ಥಾನದ ಕುಲ್ಲ ಹಿರೇಬಂಡಾಡಿದ ಕುಲ್ಲ ನೆತ್ತ ಬೆರಿತ ಸಾಲಗು ಬಲೆಣ್ಣ ಹಿರೇಬಂಡಾಡಿದ ಕುಲ್ಲರ ಅಣ್ಣ ಹಿರೇಬಂಡಾಡಿ ಹಲೋ ಓ ಓ ಅವು ಅಲ್ಲಿಪ್ಪದೆಲ್ಲ ಹಿರೇಬಂಡಾಡಿ ಉಂಡತ್ತೆ ಅನ್ನಂದು ಅವೇನು 5ನೇ ಸಾಲಿಗೆ ಲೆತ್ತ ನೋಡಿ ಎಕಡ್ದಕ್ಕ ಪನ್ನೊಂದುಂಡು ಅಲ್ಲಿಪ್ಪದ ಕುಲ್ಲ ಉಳ್ಳೇರು ಉಳ್ಳೇರ ಅನ್ನಂದು ಹಾ ಅಣ್ಣ ಹಿರೇಬಂಡಾಡಿದ ಕುಲ್ಲ ಉಳ್ಳರ ಸರಿ ಅಣ್ಣ ಹಿರೇಬಂಡಾಡಿದ ಕುಲ್ಲ ಇತ್ತಣ್ಣ ಬಲೆಣ್ಣ ಬಲೆ ಅಣ್ಣ ಎರ್ಮಾಳು ಪುಚ್ಚೊಟ್ಟು ಬೇಡದಕ್ಕಲ್ಲ ವೇಣೂರು ಅಳಂತ್ಯಾರದಕ್ಕಲ್ಲ ಬಲಣ್ಣ ಮರೋಡಿ ಕೆಳಗಿನ ಮನೆ ಕೃತಿಶಾನ್ಯ ಪೂಜಾರನೆರಲು ವಿಕ್ರಮ ಕರಟುಲ್ಲ ಅಣಾರು ಪಟ್ರಮೆ ಮೂರ್ತಿಗುಂಡಿ ಆನಂದಾಚಾರ್ಯನೆರಲು ವಿಜಯ ಕರಟುಲ್ಲ ನಾವರದಲ್ಲಿ ವಿಭಾಗದ ಸುರೂತ ಸರತಿದ ಸಾಲದಿರಲು ಕರೆಕ್ಟ್ ತಯಾರ ಒಂದುಲೇರು ಹಲೋ ಓ ಓ ದಾನೆ ಅಂడి ಸುರುತ ಸಾಲಾಗ್ಲೆ ಅಣ್ಣ ಉಂತಲೆ ಉಂತಲೆ ನಡಪವ್ರು ಉಂತಲೆ ಹಾ ಹಾ ಉಂತಲೆ ಅಣ್ಣ ಉಂತಲೆ ಅಣ್ಣ ಉಂತಲೆ ದಾಯ ತಡಮಲ್ಪೋರ್ ಸುರುತ್ತ ಸರತಿದ ಸಾಲು ಮರೋಡಿ ಕೆಳಗಿನ ಮನೆ ತಗಲಿ ವಿಕ್ರಮ ಕರೆಟ್ ಅನಾರ ಪಟ್ರಮ ತಗಲಿ ವಿಜಯ ಕರೆಟ್ 37ನೇ ವರ್ಷದ ನಾವರದಲ್ಲಿ ವಿಭಾಗದ ಸುರೂತ ಸಾಲದ ಎರಲು ಕರೆಕ್ಟ್ ಬರುವುದಿಲ್ಲ ವಿಕ್ರಮ ಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರನ ಎರಲು ಮರೋಡಿ ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರನ 12.45 ಹಲೋ ಓ ವಿಜಯ ಕರೆಕ್ಟ್ ನಾವರ್ದು ಮಲ್ಲ ಚಾನ್ಸ್ ತೆರಲು ಹಾ ಮಾಳ ಆನಂದ ನಳೆಯ ಶೇಖರ ಶೆಟ್ಟನ 1ನೇ ನಂಬರ್ದ 2ನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ತಯಾರ ಒಂದು ಲೇರು ಅಣ್ಣ ಹಿರೇಬಂಡಾಡಿ ತಗೊಳ್ ಬತ್ತಾರ ಹಿರೇಬಂಡಾಡಿ ಅಣ್ಣ ಬಲೆ ಹಿರೇಬಂಡಾಡಿ ಅಣ್ಣ ನೆತ್ತ ಬೆರಿತ ಸಾಲಿಗೆ ಅಲ್ಲಿ ಪದೇ ದೇವಸ್ಥಾನದಕ್ಕಲ್ಲ ಹಿರೇಬಂಡಾಡಿ ಪೆರಾಬಿತಕ್ಕಲ್ಲ ಆಯ್ತಾ ಬೆರಿಕ ಎರ್ಮಾಳು ಪುಚ್ಚೊಟ್ಟು ಬಿಡುದಕ್ಕಲ್ಲ ವೇಣೂರು ಅಳಂತೇರದಕ್ಕಲ್ಲ ಕಡಪಾಡಿ ಅಂಬಾಡಿ ಬಡಗು ಮನೆ ತಕ್ಕಲ್ಲ ಪೆರುವಾಜಿ ತಕ್ಕಲ್ಲ ಕಾಬೆಟ್ಟು ತಕ್ಕಲ್ಲ ಪರಣೆ ಬೆರಕೆ ತಕ್ಕಲ್ಲ ಬೆಳ್ಳಾರ ಕುಂಟಿ ಬಣಿ ಗುತ್ತಕ್ಕಲ್ಲ ಸವಣೂರು ಬಂಬಿಳದಕ್ಕಲ್ಲ ಅಣ್ಣ ಬಲೆ ನಾವರದಲ್ಲಿ ಸಾಲದಕ್ಕಲ್ಲಣ್ಣ ಮಾತ ಸಾಲದಕ್ಕಲ್ಲ ತಯಾರದ ಬಲೆ ಹಲೋ ಓ ಓ ಚಾನ್ಸ್ ಹಾಕ್ಲಿ ಬಿಡ್ಪಲ್ಲಿ ಬಿಡ್ಪ ಅಣ್ಣ ಚಾನ್ಸ್ ತಗೊಳ್ಳು ಅಂತ ಪುರ್ತಾ ಇಜ್ಜಿ ಅಣ್ಣ ಉಂತಲ್ ವಿಜಯ ಕರೆತಕ್ಕಲು ಅಂತ ಪುರ್ತಾಂಡು ಹಲೋ ಓ ಓ ಓ ಚಾನ್ಸ್ ಆಗ್ಲತ್ತೆ ಸಂದರ್ಭ ಉಳ್ಳೇರು ಅಂದ ನೆತ್ತ ಬೇರೆ ಸಾಲಾಗ್ಲು ಉಳ್ಳೇರತ್ತೆ ಉಳ್ಳೇರು ಬೊಕ್ಕೊಂದು ಚಾನ್ಸ್ ಆಗ್ಲೆ ಚಾನ್ಸ್ ತಗೊಳ್ ಬರೋಡತ್ತಿ ಬಾರಿಯ ಬಲ್ಲಿ ದಡ ತಗಲೆ
ನಾಯರ್ ಪೋತನ್ಗೆ ನಾಯರ್ ಕಟ್ಟೊಂದು ಲೇರ್ ಹಲೋ ಓ ಅನ್ನಾರ ಪಟ್ರ ಮೇಲೆ ಎರಲಕ್ಕೂ ಮಂಜಟ್ಟಿಡುಲ್ಲ ಪತ್ತು ನಗ್ಲಿಜ್ಜರತ್ತೆ ಅಂದೆ ಹಾ ಅಣ್ಣ ಅಣ್ಣ ಉಂತಲಿ ಪೊರ್ತಾಂಡು ಅಡೆಗೆ ಸರಿ ಮೇಲೆ ತುತ್ತಲಿ ಪಲ್ಲೆ ಸರಿತ್ರ ಪಲ್ಲೆ ಕೊಡ್ತಾರೆ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ರೆಡ್ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ ರೆಡ್ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ಬರಂದು ಪಡ ಮಾಳ ಬಿ 12.14 ಹಲೋ ಓ ನಾವರ್ದ ಮಲ್ಲ ಚಾನ್ಸ್ ಅವು ಬಾರಿಯ ಬಳ್ಳಿ ದಡ್ಡ ಗುತ್ತೇಂಡ ಪರಮೇಶ್ವರ ಡೊಂಬೈಗೌಡರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವಿಜಯ ಕರೆಟುಲ್ಲ ಅಣ್ಣ ಬಿಡ್ಪಲ್ಲೆ ಬಲೆ ಬಲೆ ಅಣ್ಣ ಅಲ್ಲಿ ಪಾದದಕ್ಕಲ್ಲ ಹಿರೇಬಂಡಾಡ್ದಕ್ಕಲ್ಲ ಬಲೆನ ಬಲೆ ಹಿಂಗಂತ ಬಲೆ ಅಣ್ಣ ತಡಮಲ್ ಪ್ರಜ್ಜಿ ಚಾನ್ಸ್ ತಗೊಳ್ಳು ತೋಜಿನ್ ಅಣ್ಣ ಬಲೆ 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 ಚಾನ್ಸ್ ತಗೊಳ್ಳು ತಾದೆ ಒಂದು ಹಲೋ ಕೊಡ್ತಾರೆ ಬಾರಿಯ ಬಲ್ಲಿ ದಡ್ಡ ಗುತ್ತೇಂಡ ಪರಮೇಶ್ವರ ಡೊಂಬೈಗೌಡರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಬಾರ್ಯ ಬಲ್ಲಿ ದಡ್ಡ ಗುತ್ಯಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರನ ನಾವರ್ದ ಮಲ ವಿಭಾಗದ ಚಾನ್ಸ್ ತರಲು ವಿಜಯ ಕರೆಕ್ಟ್ ಬರಂದು ಪಡ ಬಾರ್ಯ ಬಲ್ಲಿದ್ದಡ್ಡ ಗುತ್ಯಂಡ 12.26 ಸಾಲಾಗ್ಲತೆ ಆನಂದ್ ಅಲ್ಲಿಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟಿ ಅಂಟರ್ನಲ್ಲೂ ವಿಜಯ ಕರೆಟ್ ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ಟರ್ನಲ್ಲೂ ವಿಕ್ರಮ ಕರೆಟ್ ಹಲೋ ಓ ಅಲ್ಲಿಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟಿ ಅಂಟರ್ಡ ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ಟರ್ನಲ್ಲೂ ಸಾಲನ್ ಪತ್ತಂಜನವರದವರ ಅಲ್ಲಿಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟಿ ಅಂಟರ್ನಲ್ಲಿ ಗಿಡ ಒಂದು ಬರ್ಪೇರೆ ಪಟಕ್ಕ ಬಿಡ್ಬೋದು ಹಾ ಅಣ್ಣ ನೇರ್ಪಕರ್ಲಿ ರೆಡ್ ಬಾಲ್ದಕ್ಕಲ್ಲ ಹಲೋ ಏನಾಯ್ತು ಬಿಡಪ್ಪ ಅಣ್ಣ ಅಣ್ಣ ನೆತ್ತ ಬೆರೆತ ಸಾಲಕ್ಕಲು ಎರ್ಮಾಳ್ ಪಿಚ್ಚೋಟು ಬಿಡದಕ್ಕಲ್ಲ ವೇಣೂರು ಅಳಂತಿ ಆರ್ದಕ್ಕಲ್ಲ ಬರಣ್ಣ ಆಯ್ತಾ ಬೆರಿಕ್ ಕಟ್ಪಾಡಿ ಅಂಬಾಡಿದಕ್ಕಲ್ಲ ಪೆರವಾಜೆ ತಕೊಲ್ಲ ಆಯ್ತಾ ಬೆರಿಕ್ ಕಾಬೆಟ್ಟು ತಕೊಲ್ಲ ಪೆರಣೆ ತಕೊಲ್ಲ ಪೆರಣೆ ಬಾರಿಕೆ ತಕೊಲ್ಲ ಆಯ್ತಾ ಬೆರಿಕ್ ಬೆಳ್ಳಾರೆ ಕುಂಟಿ ಪುಣಿ ಗುತ್ತು ತಕೊಲ್ಲ ಸವಣೂರು ಬಂಬಿಳ ತಕೊಲ್ಲ ಅಣ್ಣ ಬಲಣ್ಣ ಬೆಳ್ಳಾರೆ ಕುಂಟಿ ಪುಣಿ ಗುತ್ತು ತಕೊಲು ಸವಣೂರು ಬಂಬಿಳ ತಕೊಲ್ಲ ಬಲೆ ಅಣ್ಣ ಪಲ್ಲೆ ಹಲೋ ಓ ಒಂದು ಸಾಲು ಪತ್ತಂದನ ಸಾಲತ್ತೆ ಅನ್ನ ಈತ್ ಬಿಡ್ತು ಬೋಡ
ಅಣ್ಣ ಅಣ್ಣ ಪಲ್ಲೆ ಪಲ್ಲೆ ತಡಮಲ್ ಪಡ್ಚಿ ಪಲ್ಲೆ ಅಣ್ಣ ಒಂದು ದುಮ್ಮು ಪಿರ ಮಲ್ಪರಜ್ಜಿ ಉಂತಲೆ ಅಡಿಗೆ ಸರಿತನ ಪಲ್ಲೆ ಅಣ್ಣ ನಾವರದಲ್ಲಿ ಸಾಲದಕ್ಕಳಣ್ಣ ತಡ ಮಲ್ಪರಜ್ಜಿ ಬಲೆ ಅಗ್ಲಿ ತಡ ಮಲ್ಪರಜ್ಜಿ ಕರೆಕ್ಟ್ ಬತ್ತನಗಲ್ದೆ ತಡ ಮಲ್ಪುನು ಬಿಡ್ಪೇರು ಬಿಡ್ಪೇರು ಅಣ್ಣ ಬಿಡ್ಪೇರು ಏಪಾ ಉಂತಲೆ ಪಲ್ಲೆ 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 ಅಡಿಗೆ ಸರಿತಂಡೆ ಪಲ್ಲೆ ಬಿಡ್ತಾರೆ ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ ವಿಕೋಟ್ಯಾಂಡ್ರ ನಾವರದಲ್ಲಿ ಇರಲು ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರ ನಾವರದಲ್ಲಿ ವಿಭಾಗದ ಇರಲು ವಿಜಯ ಕರೆಕ್ಟ್ ಹಿರೇಬಂಡಾಡದಾಗ್ಲಿ ಸಾಲ್ಪತ್ತೆ ನಡೆದವರ ಅಲ್ಲಿಪ್ಪಾದ ದೇವಸ್ಯ ಪಡೋರ್ದಾಗ್ಲಿ ಗಿಡ ಒಂದು ಬತ್ತೀರ 11.95 ಹಿರೇಬಂಡಾಡಿ ಪೆರಬೆ ಹರೀಶ್ ಶೆಟ್ಟರ್ನ ಇರಲು ಹಿರೇಬಂಡಾಡಿ ಪೆರಾಬೆ ಹರೀಶ್ ಶೆಟ್ಟರ್ ನೆರಲೆಲ್ಲ ವಿಕ್ರಮ ಕರೆಕ್ಟ್ ಗಿಡ ಒಂದು ಬತ್ತೀರ ಯರಮಾಳು ಪುಚ್ಚೊಟ್ಟು ಬೇಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟುಲ ವೇಣೂರು ಆಳಂತಿಯರು ಹರೀಶ್ ಕುಮಾರ್ನ ಎರಲು ವಿಕ್ರಮ ಕರೆಟುಲ ಒಂದು ನಿಮಿಷ ಬಿಡ್ಪವರ್ಚಿ ಹಾ ನಾನು ರಡ್ ಬಾಲಕ್ ನೇರ್ಪಕಲ್ಲಿ ಕಟ್ಪಾಡಿ ಅಂಬಾಡಿ ಬಡಗು ಮನೆ ತಗೊಲ್ಲ ಪೆರವಾಜೆ ಲಿವನ್ ಡಿಸೋಜರ್ಲ ಅಣ್ಣ ಬಲೆ ಪೆರವಾಜೆ ಲಿವನ್ ಡಿಸೋಜರ್ ಬಲೆ ಬಿಡ್ಬಲೆ ಹಾ ಅಣ್ಣ ಬಲೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಶಾಯಿಸ್ ಬಾಲಚಂದ್ರ ಶೆಟ್ಟರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವೇಣೂರು ಅಳಂತಿ ಅವರು ಹರೀಶ್ ಕುಮಾರ್ ನೆರಲು ವಿಕ್ರಮ ಕರೆಕ್ಟ್ ಅಣ್ಣ ಕಾವೆಟ್ಟು ಕೃಷ್ಣಯ್ಯ ಆಚಾರ ರಡ ನಂಬರ್ದಿರಲ್ಲ ಪರಣೆ ಬಾರಿಕೆ ಕಮಲ ದುಗ್ಗಣ್ಣ ಗೌಡ್ರಲ್ಲ ಅಣ್ಣ ಬಲೆ ನೆತ್ತ ಬೆರಕ್ ನಿಕ್ಲೆ ಸಾಲು ಬಲೆ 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 ಕರೆತೋಲೆ ಬಲೆ ಬೆಳ್ಳಾರೆ ಕುಂಟಿ ಪುಣಿ ಗೊತ್ತು ತಕೊಲ್ಲ ಸವಣೂರ ಬಂಬಿಳ ಹಲೆ ಮನೆ ತಕೊಲ್ಲ ಕೊಕ್ಕಡ ಇಬಾರೆ ಮನೆ ತಕೊಲ್ಲ ಒಳಾಳು ಪಡಪು ಯುವ ಬಾಂಧವಿರಲ್ಲ ಬಲನ ಬಲೆ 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 ಬಡಗಬೆಟ್ಟು ಕಲ್ಲಾಪ ತಕಲು ಪುತ್ತಿಲ ಹೊಸ ಮನೆ ತಕಲು ತಯಾರಿ ಪಡೋಣ ನಾವರದಲ್ಲಿ ಸಾಲ ತಕಲು ಬುಡ್ತಾರೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡದಾಗಲೇ ವಿಜಯ ಕರೆಕ್ಟ್ ವೇಣೂರು ಅಳಂತಾರ್ದಾಗಲೇ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ರಡನೆ ಬರ್ದಿರ್ಲು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಿ 11.99 16.85 ವಿಕ್ರಮ ಕರೆತ್ತ ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಕೃಷ್ಣಪ್ಪ ಕಮಲ ಪೂಜಾರ್ತಿ ನೆರಲು ವಿಕ್ರಮ ಕರೆಟ್ ಪೆರುವಾಜೆ ಲಿವನ್ ಡಿಸೋಜರ್ ನೆರಲು ವಿಜಯ ಕರೆಟ್ ಹಲೋ ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಕೃಷ್ಣಪ್ಪ ಕಮಲ ಪೂಜಾರಡ ಪೆರುವಾಜೆ ಲಿವನ್ ಡಿಸೋಜರ್ ಸಾಲನ್ ಪತ್ತರಿಂದ ಅವರ ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ತಗಲು ಗಿಡ ಒಂದು ಬರ್ಪೇನೆ ಪಟಕ್ಕ ಬಿಡ್ಪ ಅವಡು ಹಾ ಅಣ್ಣ ಬರ್ಲಿ ಪಲ್ಲ ಬೋಡ್ತಾರೆ ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಕೃಷ್ಣಪ್ಪ ಕಮಲ ಪೂಜಾರನ ನಾವರದಲ್ಲಿ ಇರಲು ಕಡಪಾಡಿ ಅಂಬಾಡಿ ಬಡಗು ಮನೆ ಕೃಷ್ಣಪ್ಪ ಕಮಲ ಪೂಜಾರನ ವಿಕ್ರಮ ಕರೆಕ್ಟ್ ಬರೋ ನಿಪ್ಪನೇರ್ಲು ಪೆರುವಾಜೆದಾಗ್ಲ ಸಾಲ್ಪತ್ತೆ ನಡೆದವರ ಕಡಪಾಡಿ ಅಂಬಾಡಿ ಬಡಗು ಮನೆ ತಗ್ಲಿ ಗಿಡ ಒಂದು ಬತ್ತೀರಿ ಪೆರುವಾಜೆ ಲಿವನ್ ಡಿಸೋಜರ್ ನಾವರದಲ್ಲಿ ಇರಲು 12.34 ಪೆರುವಾಜೆ ಲಿವನ್ ಡಿಸೋಜರ್ ನೆರಳಿನ ಗಿಡ ಒಂದು ಬತ್ತೀರಿ ವಿಜಯ ಕರೆಕ್ಟ್ ಅಣ್ಣ ಕೊಕ್ಕಡ ಇಬಾರ ಮನೆ ತಕೊಲ್ಲ ಒಳಾಳು ಪಡಪು ತಕೊಲ್ಲ ಬಲಣ್ಣ ಒಳಾಳು ಪಡಪು ಯುವ ಬಾಂಧವರೆಲ್ಲ ಕೊಕ್ಕಡ ಇಬಾರ ಮನೆ ತಗೊಲ್ಲ ಬಲೆ ಕರೆತೋಲ್ಲ ಬಲೆ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರನ ರಡ ನಂಬರ್ದಿರಲು ವಿಕ್ರಮ ಕರೆಟ್ ಪರಣೆ ಬಾರಿಕೆ ಕಮಲ ದುಗ್ಗಣ್ಣ ಗೌಡ್ರ ನೆರಲು ವಿಜಯ ಕರೆಟ್ ಅಣ್ಣ ಕೊಕ್ಕಡ ಇಬಾರ ಮನೆ ತಕೊಲ್ಲ ಒಳಾಳು ಪಡಪು ಯುವ ಬಾಂಧವರೆಲ್ಲ ಬಲೆ ಬೆಳ್ಳಾರ ಕೊಂಟಿ ಪುಣಿ ಗೊತ್ತು ತಕೊಲ್ಲ ಸವಣೂರು ಬಂಬಿಳ ತಕೊಲ್ಲ ಅಣ್ಣ ಬಲೆ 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 ನಲ್ಲೂರು ಶೆಟ್ಟಿ ಕಂಪೌಂಡ್ ತಕೊಲ್ಲ ಬಳ್ಳ ಮಂಜ ದೇವರ ಗುಂಡಿ ತಕೊಲ್ಲ ಬಲಣ್ಣ ಬಲೆ ಕರೆತೋಲ್ಲ ಬಲೆ ಕಾಬೆಟ್ಟುಲ ಪರಣೇತ ಆನಂದ್ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪರಣೆ ಬಾರಿಕೆ ಕಮಲ ದುಗ್ಗಣ್ಣ ಗೌಡರ್ ನೆರಲು ವಿಜಯ ಕರೆಕ್ಟ್
ಅಣ್ಣ ಬಿಡ್ರಣ್ಣ ಎರಡು ಪಾಲ್ ತಗೊಳ್ಳ ಬಲೆ కాబట్టు బి విక్రమ కరెక్ట్ పరనే బారికి తగిలి విజయ కరెక్ట్ ವಿಕ್ರಮ ಕರೆತ್ತ కాబట్టు ಕೃಷ್ಣಯ್ಯಾಚಾರ್ಯನ ಎರಡನೇ ನಂಬರ್ದಲ್ಲೂ కాబట్టు ಕೃಷ್ಣಯ್ಯಾಚಾರ್ಯನ ಎರಡನೇ ನಂಬರ್ದ 12.92 19-15 ವಿಜಯ ಕರೆತ್ತ ಅಣ್ಣ ಕೊಕ್ಕಡ ಇಬಾರ ಮನೆ ತಗೊಳ್ಳ ಒಳೋಡು ಪಡ್ಪದಕ್ಕಲ್ಲ ಬಲೆ ಕೊಕ್ಕಡ ಇಬಾರ ಮನೆ ಆದ್ವಿ ರಕ್ಷಿತ್ ಗೌಡರ್ನೆರ್ಲು ವಿಜಯ ಕರೆಟ್ ಒಳಾಳು ಪಡ್ಪು ಯುವ ಬಾಂಧವರ್ನೆರ್ಲು ವಿಕ್ರಮ ಕರೆಟ್ ಅಣ್ಣ ಬಡಗು ಬೆಟ್ಟು ಕಲ್ಲಾಪದಕ್ಕಲ್ಲ ಪುತ್ತಿಲ ಹೊಸ ಮನೆ ತಗೊಳ್ಳ ಬಲೆಣ್ಣ ಪುತ್ತಿಲ ಹೊಸ ಮನೆ ತಗೊಳ್ಳ ಬಡಗು ಬೆಟ್ಟು ಕಲ್ಲಾಪದಕ್ಕಲ್ಲ ಬಲೆ ಹಲೋ ಓ ಮಾಣಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರೇ ಅಣ್ಣ ಬಾಲಕೃಷ್ಣ ಆಳ್ವೇರ್ ನಮ್ಮಳ್ಕೊಳ್ಳೇರು ಉಪ್ಪಿನಂಗಡಿದ 37 ವರ್ಷದ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳಕ್ಕೆ ಆಗಮಿಸಿದ್ದಾರೆ ಬೇರೆ ಕರಿಣ ಕಂಬಳದ ಮೂಡೂರು ಪಡೂರು ಜೋಡು ಕರೆ ಕಂಬಳ ಕೂಟರು ಬಾರಿ ಪೊರ್ಲು ನಿರ್ವಹಣೆ ಮಲ್ತೇರು ಹಾರಿನಿ ನಮ್ಮಳ್ಕೊಳ್ಳೇರು ನಮ್ಮ ಕಂಬಳ ಸಮಿತಿದ ಪರವಾದ ಹಾರಿನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಪುತ್ತಿಲ ಹೊಸ ಮನೆ ತಗೊಳ್ಳ ಬಲೆ ಬಲೆ ಎದುರು ಬಲೆ ಬಲೆ ಕೊಕ್ಕಡಿ ಬಾರ ಮನೆ ಆದ್ವಿ ರಕ್ಷಿತ್ ಗೌಡರ್ ನೆರ್ಲು ವಿಜಯ ಕರೆಟ್ ಹಲೋ ಹಲೋ ಓ ಎಡಮನೆ ಸಾಲ್ ಬಡಗಬೆಟ್ಟು ಕಲ್ಲ ಪಾಪು ತಗ್ಲ ಪುತ್ತಿಲ ಹೊಸ ಮನೆ ತಗ್ಲ ಅಣ್ಣ ಬಡಗು ಬೆಟ್ಟು ಕಲ್ಲ ವಾಪು ತಗೊಳ್ಳ ಬಲೆ ಎದುರು ಬಲೆ ಬಲೆ ಓ ಬಡಗು ಕಲ್ಲ ಬಾಪ್ ಬಲೆ ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರ್ಲು ವಿಜಯ ಕರೆಟ್ ಪುತ್ತಿಲ ಹೊಸ ಮನೆ ಚರಣ್ ಕಿರಣ್ ಪೂಜಾರಿನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಓ ಸಂದೇಶ ಸಂದೇಶ ಬಡಗು ಬೆಟ್ಟು ತಗೊಳ್ಳ ಬಲೆ ಓ ಅವೇ ಅವೇ ಬಡಗು ಬೆಟ್ಟು ಹಲೋ ಬಡಗ ಬೆಟ್ಟು ತಗೊಳ್ ಬಲೆ ಕರೆಕ್ಟ್ ಬಲೆ ಗಂತು ಬಲೆ ಇತ್ತ ಏರು ಬತ್ತದಿರಿ ಇತ್ತ ಬಲೆ ಪುತ್ತಿಲ ವರ್ಷ ಮಾಡಿ ತಗೊಳ್ ಬಲೆ ಹಲೋ ಓ ಓ ಒಂಜಿ ಸಾಲದ ಬೇರಿಕೆ ಬಕ್ಕೊಂದು ಸಾಲದಾಗ್ಲಿ ತಯಾರಾದ ಇಪ್ಪುಜಾರ ಆಕಲ್ನ ಇತ್ತ ಗಿಡ ಒಂದು ಪೋಯಿನ ಆತ ಗಿತ್ತ ಬತ್ತ ಪನೊಂದು ಲೇರ ಆಕಲ್ ಆಯ್ತಾ ಬೇರೆ ತಗಲನೆ ತೊಂದು ಲೇತೆ ಲೆತ್ತೊಲ್ಲೆ ಹಲೋ ಸತ್ಯರ ಓ ರಡ್ಡು ಪಾಲ್ದ ಸಾಲದಾಗ್ಲು ರಡ್ಡು ಸಾಲದಾಗ್ಲಿಗ್ಲ ಗಿಡ್ಪುಣಾಗ್ಲಿಕ್ಕೆ ಇಜ್ಜಿ ಸುರುತ ಒಂಜಿ ಸಾಲದ ಒಂಜಿ ಪಾಲ್ದಾಗ್ಲೆ ಜನ ಇಜ್ಜಿ ಬೊಕ್ಕೊಂಜಿ ಸಾಲದಾಗ್ಲಿಗ್ಲ ಬೊಕ್ಕೊಂಜಿ ಪಾಲ್ ಜನ ಇಜ್ಜಿ ಆಯ್ತಾ ಬೇರೆ ಸಾಲದಾಗ್ಲಿ ಅವೇ ತಗೊಳ್ಳೆ ಮೂಜಿನದ ಒಟ್ಟು 34 ಸಾಲು ಮಾವೇರ್ರೆ ಅನ್ನಂದು ಗೊತ್ತಾ ವಾಹನ ಮುನ್ಲೆ ಬದಲಾವಣೆ ಮಲ್ಪಲ್ಲಿ ಪೊರ್ತರು ಮಲ್ಪಲ್ಲಿ ಅನಿತ್ಯ ಕರೆಕ್ಟ್ ಬತ್ತಿ ಹೋಗ ಬರ ನೀವು ಗಂತೆ ಇವತ್ತು ಒಂಜಿ ಪಾಲ್ದಾಗ್ಲಿ ನಾಯರ್ ಭಾಗ ರೆಡ್ಡಿ ಬೊಕ್ಕೊಂಜಿ ಪಾಲ್ದಾಗ್ಲಿ ಎಂಗ್ಲ ಜನ ಬರೋಡು ಹತ್ರ ಇದು ಎಂಚ ಗೊತ್ತುಂಡೆ ಹಾ ಪಲ್ಲೆ 14 ಸಾಲದಾಗ್ಲಿ ಈ ಪೊರ್ತುಡು ಅಲ್ಪ ಗಂತದ ಅಲ್ಪ ತಯಾರಾದ ಇಪ್ಪೋಡು ಇಪ್ಪೋಡೆ ಆ ಚಪ್ಪರದ ವ್ಯವಸ್ಥೆ ನೀರಲ್ದ ವ್ಯವಸ್ಥೆ ಉಂಡು ಅಂದ ಅಂಚ ದಿಪ್ಪನಾಗ ಪೊರ್ತುಗಾಗ್ಲಿ ತಯಾರಾದ ಇಪ್ಪೋಡು ಬರೋಡತ್ತ ಬದಲಾವಣೆ ಇತ್ತಿನ ಅಲ್ಪನೆ ಮಲ್ಪರ ಸಾಧ್ಯತೆ ಆಬುಂಡು ಅತೆ ಅಂಚಾದಿ ಪುನಗ 14 ಸಾಲದಾಗಲ ತಯಾರಾದಿ ಪೊಡಲ್ಪ ಮೂಜರ ಗಂಟೆದ ಪೊರ್ತುಕು ಸರಿಯಾದ ಬಲ್ಲು ದೆಲ್ಲಿ ಅಂಚನ ಬಲ್ಲದು ಮಲ್ಲ ವಿಭಾಗದಾಗಲಿ ಕರಿಗಿಜ ಪರ ತಯಾರಾದಿ ಪೊಡನ್ನು ಬರೋಡು ಬರೋಡು ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ ನೆರಳು ವಿಜಯ ಕರಟುಲ ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರನ ಮುಂಜಿನ ನಂಬರದಲ್ಲೂ ವಿಕ್ರಮ ಕರಟುಲ ಅಣ್ಣ ಬಲೆ ಹಲೋ ಸಸ್ಸರೆ ಓ 7ನೇ ಸಾಲದಕ್ಕಲ್ಲ ಬೈ ಕೊಕ್ಕಡ ಇಬ್ಬರ ಮನೆ ತಗೊಲ್ಲ ಒಲಾಳು ಪಡ್ಪದಕ್ಕಲ್ಲ ಹಾ ಕೊಕ್ಕಡಿ ಬಾರ ಮನೆ ತಗಲಿ ವಿಜಯ ಕರೆಟ್ಟಿ ವಿಕ್ರಮ ಕರೆಟ್ಟಿ ಒಲಾಲು ಪಡಪದಾಗ್ಲಿ ಅಣ್ಣ ನೆತ್ತ ಬೆರಿಕೆ ಬಡಗು ಬೆಟ್ಟದಕ್ಕಲ್ಲ ಪುತ್ತಿಲ ಹೊಸ ಮನೆ ತಗಲ್ಲ ಬಲೆ ಹಲೋ ಓ ಸಾಲು ಅಂತ ತಡ ಒಂದಿರ್ಲಿಕ್ಕೆ ತೋಜ್ಜ ಅನ್ನ
ಅಣ್ಣ ಸವಣೂರು ಬೊಂಬಿಲ ಬೊಂಬಿಲ ಬರ್ತಾರೆ ಬುಡ್ತೇರಿ ಕೊಕ್ಕಡ ಈ ಬಾರಿ ಮನೆ ತಗ್ಲಿ ವಿಜಯ ಕರೆಟ್ ಒಲಾಳು ಪಡ್ಪು ತಗ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕೊಕ್ಕಡ ಈ ಬಾರ ಮನೆ ಆದ್ವಿ ರಕ್ಷಿತ್ ಗೌಡರ್ನ ಕೊಕ್ಕಡ ಈ ಬಾರ ಮನೆ ಆದ್ವಿ ರಕ್ಷಿತ್ ಗೌಡರ್ನ 12.30 16-8-0 ವಿಕ್ರಮ ಕರೆತ್ತ ಪಡಗುಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲೂ ವಿಜಯ ಕರೆಟುಲ ಪುತ್ತಿಲ ಹೊಸಮನೆ ಚರಣ್ ಕಿರಣ್ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ ಅಣ್ಣ ಬೆಳ್ಳಾರ ಕುಂಟಿ ಪಣಿಗುತ್ತದಲ್ಲ ಸವಣೂರು ಬಂಬಿಳದ ಕುಲ್ಲ ಅಣ್ಣ ಸವಣೂರು ಬಂಬಿಳದ ಕುಲ್ಲ ಬರ್ತಾರ ಬಲಣ್ಣ ಬಲೆ ಕರೆತ್ತೊಲೆ ಬಲೆ ಬಲೆ ಅಣ್ಣ ಸವಣೂರು ಕುಲ್ಲ ಬಲೆ ಕರೆತ್ತೊಲೆ ಬಲೆ ಅಣ್ಣ ನಲ್ಲೂರು ಶೆಟ್ಟಿ ಕಂಪೌಂಡ್ ಕುಲ್ಲ ಬಳ್ಳಮಂಜ ದೇವರ ಗುಂಡಿ ಕುಲ್ಲ ಬಲಣ್ಣ ನಲ್ಲೂರು ಶೆಟ್ಟಿ ಕಂಪೌಂಡ್ ಬಳ್ಳಮಂಜ ದೇವರ ಗುಂಡಿ ಉಲ್ಲರ ಹಾಂ ಅಣ್ಣ ವಾಲ್ಪಾಡಿ ಹಾಲಜದ ಕುಲ್ಲ ಮುಲ್ಲೇರಿಯ ಕಾರ್ಲೆದ ಕುಲ್ಲ ಬಲೆ ಮುಲ್ಲೇರಿಯ ಕಾರ್ಲೆ ವಾಲ್ಪಾಡಿ ಹಾಲಜೆ ಬಲೆ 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 ಉಂತಲೆ ಬಲೆ ಅಣ್ಣ ಉಂತಲೆ ಉಂತಲೆ ಸರಿ ಮಲ್ ತುತ್ತಲೆ ಒಬ್ಬ ಬರೋಚಿ ಹಲೋ ಓ ಓ ಓ ಅಲ್ಲಿ 29ನೇ ಸಾಲು ಉಂಡತೆ ಐನು 30ನೇ ಸಾಲಿಗೆ ಮಲ್ಪಡು 29ನೇ ಸಾಲು 30ನೇ ಸಾಲು 30ಗು ಬೊಕ್ಕ 30ನೇ ಸಾಲು ಉಂಡತೆ ಐನು 34 ಮಲ್ಪಡು 30-34 ಬರೀತನುಂಡತೆ ಐನು ತಿರ್ತಿ ಮಿತ್ ಮಲ್ತಾರ ನಾನು ನಂಬರ್ 34 ಬರೀತ ನಡೆ 30 ಮಲ್ಪಲೆ 30 ಬರೀತ ನಡೆ 34 ಮಲ್ಪಲೆ ಇತ್ತ ಬಡಗಬೆಟ್ಟಲ್ಲ ಪುತ್ತಿಲ ಬಡಗುಬೆಟ್ಟು ಕಲ್ಲಾಪು ತಕ್ಕಲು ವಿಜಯ ಕರೆಟ್ ಪುತ್ತಿಲ ಹೊಸಮನ ತಕ್ಕಲು ವಿಕ್ರಮ ಕರೆಟ್ ಅಣ್ಣ ಪೊರ್ತಾಂಡು ಉಂತಲೆ ரெண்டு பால் நடப்ப வந்து போச்சு உந்தலே புட்லே புட்பலே புட்பலே ಹಲೋ ಓ ಓ ಓ ನಾವಿರ್ದಲ್ಲಿ ವಿಭಾಗದ ಸಾಲು 33 ಗಂಟೆ ತೊಲೈ ಮುಗಿದವಡು ಉಂತಲೆ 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 ನಡಪೋರ್ಚು ಉಂತಲೆ ಅಣ್ಣ ಉಂತವರ ಬನ್ನಡು ಉಂತದ್ದು ಕೊರ್ಲೆ ದಾಯ ನಡಪ ಒಂದು ಬೋಪಾರ ಬನ್ಲೆಗೆ ನಿಕಲು ಉಂತಲೆ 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 ನಡಪೋರ್ಚು ಉಂತಲೆ ನಡಪವರ್ಚು ಉಂತಲೆ ಅಣ್ಣ ರಡ್ಡು ಪಾಲకుల ನಡಪ ಒಂದು ಬಂಡ ಆಪುಜುಂದು ದಾದ ಕತೆ ಒಂದು ಉಂತಲತಿ ಉಂತಲೆ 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 ಹಾ ಹಾ ಬುಡ್ತೇರಿ ಬಡಗುಬೆಟ್ಟು ಕಲ್ಲಾಪು ತಗ್ಲಿ ವಿಜಯ ಕರೆಟ್ ಪುತ್ತಿಲ ಹೊಸಮನೆ ಎ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನೆರಳು ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 12.72 14.91 ವಿಕ್ರಮ ಕರೆತ್ತ ಹಲೋ ಓ ಎತ್ತನೇ ಸಾಲ್ ಆಜಿನ ಸಾಲ್ ಬೆಳ್ಳಾರ ಕುಂಟೆ ಪಣಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ್ಲ ಸವಣೂರು ಬಂಬಿಲ ಹಳೆಮನೆ ಶ್ರವಣ್ ಅಕ್ಷತ ಗೌಡರ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟುಲ್ಲ ವಿಕ್ರಮಕರ ಬೆಳ್ಳಾರ ಕುಂಟೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲಿಗೆ ವಿಜಯಕರೆ ಸವಣೂರು ಬಂಬಿಲ ಮನೆ ಬಂಬಿಲ ಹಲೆ ಮನೆ ಶ್ರವಣ್ ಅಕ್ಷತ್ ಗೌಡರ್ನ ರಡ ನಂಬರ್ದಲ್ಲಿ ನೆತ್ತ ಬೆರಿಕೆ ನಲ್ಲೂರು ಶೆಟ್ಟಿ ಕಂಪೌಂಡ್ ತಕುಲ್ಲ ಬಳ್ಳಮಂಜ ದೇವರ ಗುಂಡಿ ತಕುಲ್ಲ ತಯಾರೋಡು ಐತೆ ಬೆರಿಕೆ ಬಾಲ್ಪಾಡಿ ಹಾಲಜ್ಜ ತಕಲ ಮುಲ್ಲೇರಿ ತಕಲ ತಯಾರೋಡು ಶಿವಕ್ಷೇತ್ರ ಇಜ್ಜಕ ಕಂಗಿತ್ತುಲ್ ತಕುಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟೆ ತಕುಲ್ಲ ತಯಾರೋಡು ಹಳೆ ಅಂಗಡಿ ಕೊಪ್ಪಳ ತಕಲ ಪಾಂಡವರ ಕಲ್ಲು ತಯಾರೋಡು
ಕಾಬೆಟ್ಟು ಕೃಷ್ಣಯ್ಯ ಆಚರಣ ಒಂಜಿನ ನಂಬರ್ದಲ್ಲ ಉಜಿರೆ UA ಉಸ್ಮಾನಿಯರ್ನೆಲ್ಲ ತಯಾರಾವಡು ಮೂಡು ಬೆಳ್ಳೆ ತಗಲ ಶಾಂತಿ ಗೋಡು ತಗಲ ಐತೆ ಬರೀತ ಸಾಲಕ್ಕೆ ತಯಾರಾವಡನ್ನ ಜೈತುಳುನಾಡು ಕಕ್ಕೆ ಪದವು ಪುಣ್ಕೆದಡಿ ತಕಲ ಹತ್ಪಾಡಿ ಹೊಸಮನೆ ಮುಸ್ತಾಪೇರ್ಲ ತಯಾರಾದಿಪ್ಪಡು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಬಿ ದೇಲಂಪಾಡಿದ ಮಯ್ಯಾಳದೇರ್ಲು ಐತೆ ಬರೀತ ಸಾಲಕ್ಕೆ ತಯಾರಾವಡು ಅಣ್ಣ ನಾವರ್ದೆಲ್ಲ ಸಾಲಕಲಣ್ಣ ತಡ ಮಾಲ್ಪಂದೆ ಸಾಲಕ್ಕೆ ತಯಾರಾದ ಬಲೆ ಉಂತಲೆ ಎರಡು ಪಾಲಕಲು ಉಂತಲೆ ಉಂತ ಸಾಕಾರ ಕೋರ್ಲೆ ತಡ ಮಾಲ್ಪುರ್ಚಣ ಬೆಳ್ಳಾರೆ ಕುಟುಂಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಸವಣೂರು ಬಿಂಬಿಲ್ ಹಾಳೆ ಮನೆ ಶ್ರವಣ್ ಅಕ್ಷತ್ ಗೌಡರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಬೆಳ್ಳಾರೆ ಕುಟುಂಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಮುಂಜಿನ ನಂಬರ್ದರ್ಲು ಬೆಳ್ಳಾರೆ ಕುಟುಂಬನ ಗೊತ್ತು A 13.22 16.51 ವಿಜಯ ಕರೆತ್ತ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ ನೆರಳು ವಿಜಯ ಕರಡೋಲ ಬಳ್ಳಮಂಜ ದೇವರಗುಂಡಿ ಶಿನಪ್ಪ ಪೂಜಾರ ನೆರಳು ವಿಕ್ರಮ ಕರಡೋಲ ಅಣ್ಣ ವಾಲ್ಪಾಡಿ ಹಾಲಜದ ಕೊಲ ಮುಲ್ಲೇರಿ ಕಾರ್ಲದ ಕೊಲ ಉಲ್ಲರ ವಿಜಯ ಕರೆ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ ನೆರಳಿಗೆ ವಿಕ್ರಮ ಕರೆ ಬಳ್ಳಮಂಜ ದೇವರಗುಂಡಿ ಶಿನಪ್ಪ ಪೂಜಾರನ ನಾವಿರದಲ್ಲಿ ವಿಭಾಗದಿರಲಿ ಅಣ್ಣ ನೆತ್ತ ಬರಿತ ಸಾಲದಕಲು ವಾಲ್ಪಾಡಿ ಹಾಲಜದ ಕೊಲ್ಲ ಮುಲ್ಲೇರಿಯ ಕಾರ್ಲದ ಕೊಲ ಉಲ್ಲರತ ಆಯ್ತಾ ಬರೀಕೆ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತುಲ್ದ ಕೊಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟದ ಕೊಲ ಬಲಣ್ಣ ಅಣ್ಣ ಬೆಳ್ಳಿಪಾಡಿ ಕೊಡಪಟ್ಟದ ಕೊಲು ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತುಲ್ದ ಕೊಲು ಉಲ್ಲರ ಅಣ್ಣ ಬಲಣ್ಣ ಬಲೆ ಕರತೊಲೆ ಬಲೆ ಮುಂತಲೆ ಅಣ್ಣ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತುಲ್ದಕುಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟದಕುಲ್ಲ ಬರ್ಪರ ಅಣ್ಣ ಕರತೊಲೆ ಬಲೆ ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಕುಲ್ಲ ಪಾಂಡವರ ಕಲ್ಲು ಕೆಂಚಗುಡ್ಡದಕುಲ್ಲ ಬಲೆ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ದಾಗಲಿ ವಿಜಯ ಕರೆಕ್ಟ್ ಬಳ್ಳಮಂಜ ದೇವರಗುಂಡಿ ದಾಗಲಿ ವಿಕ್ರಮ ಕರೆಕ್ಟ್ ಅಣ್ಣ ಬೆಳ್ಳಿಪಾಡಿ ಕೊಡಪಟ್ಟದಕುಲು ಅಣ್ಣ ಸಾಲು ಪತ್ತುವರ ನನ್ನ ಬಲ್ಲಣ್ಣ ಬೋಡ್ತಾರೆ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ ನೆರಳು ವಿಜಯ ಕರೆಕ್ಟ್ ಬಳ್ಳಮಂಜ ದೇವರಗುಂಡೆ ಶಿನಪ್ಪ ಪೂಜಾರ್ ನೆರಳು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ ನೆರಳು ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನ 12.29 15.54 ವಿಕ್ರಮ ಕರೆತ್ತ ವಾಲ್ಪಾಡಿ ಹಾಲಜೆ ಲೊರೆಯ ಲೋಯಸ್ ಸಲ್ರಾನ್ ನೆರಳು ವಿಜಯ ಕರಟುಲ್ಲ ಮುಳ್ಳೇರಿ ಕರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ ನೆರಳು ವಿಕ್ರಮ ಕರಟುಲ್ಲ ಅಣ್ಣ ಶಿವಕ್ಷೇತ್ರ ಇಜ್ಜ ಕಂಗಿರ್ತುಲ್ಲಕುಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟದಕುಲ್ಲ ಬಲೆ ನೆತ್ತ ಬೆರಿಕ್ ನಿಕ್ಲೆ ಸಾಲು ಆಯ್ತಾ ಬೆರಿಕ್ ಹಳೆ ಅಂಗಡಿ ಕೊಪ್ಪಳದಕುಲ್ಲ ಪಾಂಡವರ ಕಲ್ಲು ಕೆಂಚಗುಡ್ಡದಕುಲ್ಲ ಬಲಣ್ಣ ಇತ್ತ ಬಾಲ್ಪಾಡಿ ಇದ್ದಾಗಲ್ಲ ಮುಳ್ಳೇರಿಯದಾಗ್ಲತೆ ಅನ್ನೊಂದು ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಕಲು ಪಾಂಡವರ ಕಲ್ಲು ಕೆಂಚಗುಡ್ಡದಕಲು ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳ ಬಲನೆ ಬಲೆ ಬಲೆ ಕರತೊಲ ಬಲೆ ಕಾಬೆಟ್ಟು ತಕಲ್ಲ ಉಜಿರೆ UA ಉಸ್ಮಾನ್ರ ಬಲಣ ಕಾಬೆಟ್ಟು ಎ ಉಜಿರೆ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರೇ ಶಾಂತಿಗೋಡು ಸಿಂಧು ಬಿಂದುವೇರು ಅಣ್ಣ ಬಲಣ ಬಲೆ ಜೈತುಳುನಾಡು ಕಕ್ಕೆ ಪದವುದಕಲ್ಲ ಹತ್ಪಾಡಿ ಹೊಸಮನೆ ಮುಸ್ತಾಪೆರ್ಲ ಅಣ್ಣ ಬಲೆ ನಾವ್ರದೆಲ್ಲ ಸಾಲಕಲಣ್ಣ ಬಲೆ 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 ತಡಮಲ್ಪುರ್ಚಿ ಬಲೆ ವಾಲ್ಪಾಡಿ ಹಾಲಾಜಯ್ ಲೆರೋಯಿ ಲೂಯಿಸ್ ಸಲ್ದಾನ್ರ ನೆರಳು ವಿಜಯ ಕರೆಕ್ಟ್ ಮುಲ್ಲೇರಿಯ ಕಾರ್ಲೆ ಕಟ್ಟದ ಮನೆ ಬಾಲಕೃಷ್ಣ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜಯ್ ತಗಲಿ ವಿಜಯ ಕರೆಕ್ಟ್ ಮುಲ್ಲೇರಿಯ ಕಾರ್ಲೆ ತಗಲಿ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಬಲೆ ವಿಜಯ ಕರೆತ್ತ ವಾಲ್ಪಾಡಿ ಹಾಲಾಜಯ್ ಲಿರೋಯಿ ಲೂಯಿಸ್ ಸಲ್ದಾನ್ರಣ 12.18 17-20 ವಿಕ್ರಮ ಕರೆತ್ತ
ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಉಮೇಶ್ ಪೂಜಾರನೆರಲು ವಿಕ್ರಮ ಕರಟುಲ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ಒಂಜಿನ ನಂಬರ್ದಲ್ಲೂ ವಿಜಯ ಕರಟುಲ ಅಣ್ಣ ಬೆರೆತ ಸಾಲದಕ್ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕ್ಕಲ್ಲ ಪಾಂಡವರ ಕಲ್ಲದಕ್ಕಲ್ಲ ಬಲೆ ಅಣ್ಣ ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯನ ಒಂಜಿನ ನಂಬರ್ದಿರಲ್ಲ ಉಜಿರೆ ಯು ಎ ಉಸ್ಮಾನ್ ಇರಲ್ಲ ಅಣ್ಣ ಬಲೆ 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 ಕರತೋಲ ಬಲೆ ಅಣ್ಣ ಕಾಬೆಟ್ಟು ತಗಲು ಅಣ್ಣ ಉಜಿರೆ ತಗಲು ಬಲೆ ಅಣ್ಣ ಕಾಬೆಟ್ಟು ತಗಲು ಬರ್ತಾರ ಬಲೆ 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 ಕರತೋಲ ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಉಮೇಶ್ ಪೂಜಾರನರು ವಿಕ್ರಮ ಕರೆಟ್ಟೆ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್ಟೆ ಅಣ್ಣ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವಿರಲ್ಲ ಶಾಂತಿಗೌಡು ಸಿಂಧು ಬಿಂದುವೇರ್ನ ಇರಲ್ಲ ಬಲೆಣ್ಣ ಬಲೆ ಕರತೋಲ ಬಲೆ ಜೈತುಲನಾಡ್ ಕಕ್ಕೆ ಪದವುದಕ್ಕಲ್ಲ ಹತ್ಪಾಡಿ ಹೊಸಮನೆ ಮುಸ್ತಾಪ ಇರಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುಡಿತಕ್ಕಲ್ಲ ದೇಲಂಪಾಡಿ ಮೈಯಾಳದಕ್ಕಲ್ಲ ಅಣ್ಣ ಬಲಣ್ಣ ಬಲೆ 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 ಉಂತಲೆ ಉಂತಲೆ ಬಲೆ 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 ಉಂತಲೆ ನಡಪ ಉಂತಲೆ ಬಲೆ ಹಲೋ ಓಹೋ ಮೂಜರ ಗಂಟೆದ ಪೊರ್ತುಗು ಸಾಲು ಮಾತ ಮುಗಿದಾದಿಪ್ಪಡು ಬರ್ತಾರೆ ಶಿವಕ್ಷೇತ್ರ ಇಜ್ಜಕಂಗಿತ್ತುಲ್ಲಾಗ್ಲಿ ವಿಕ್ರಮ ಕರೆಟ್ಟೆ ಬೆಳ್ಳಿಪಾಡಿ ಕೊಡಪಟ್ಟಿದಾಗ್ಲಿ ವಿಜಯ ಕರೆಟ್ಟೆ ವಿಕ್ರಮ ಕರೆತ್ತ ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಉಮೇಶ್ ಪೂಜಾರಣ ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಉಮೇಶ್ ಪೂಜಾರಣ 13.07 15-20 ವಿಜಯ ಕರೆತ್ತ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ರಣನಂಬರದಲ್ಲೂ ವಿಕ್ರಮ ಕರೆಟೆ ಪಾಂಡವರ ಕಲ್ಲು ಕೆಂಚಗುಡ್ಡೆ ಶ್ರೀಮತಿ ಸುದರ್ಶಿನಿ ಡಿಕಯ್ಯ ಪೂಜಾರನೆರಲು ವಿಜಯ ಕರೆಟೆ ಅಣ್ಣ ಕಾಬೆಟ್ಟು ತಗೊಲ್ಲ ಉಜಿರೆ ತಗೊಲ್ಲ ಕಾಬೆಟ್ಟು ಉಜಿರೆ ಹಾ ಅಣ್ಣ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವಿರಲ ಶಾಂತಿಗೌಡು ಸಿಂಧು ಬಿಂದುರ್ನ ಬಲಣ್ಣ ಮೂಡುಬೆಳ್ಳೆ ಶಾಂತಿಗೌಡು ಹಲೋ ನನ್ನ ಪದ್ರಾಡನ ಸಾಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ರಡ ನಂಬರದಲ್ಲಿ ವಿಜಯ ಕರೆಟ್ಟೆ ಪಾಂಡವರ ಕಲ್ಲು ಕೆಂಚಗುಡ್ಡೆ ಶ್ರೀಮತಿ ಸುದರ್ಶಿನಿ ಡಿಕಯ್ಯ ಪೂಜಾರನರ್ಲು ವಿಕ್ರಮ ಕರೆಟ್ಟೆ ಹಲೋ ಓ ಸರಿ ಓ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ವಿಕ್ರಮ ಕರೆಟುಲೇರು ಪಾಂಡವರ ಕಲ್ಲದಾಗಲಿ ವಿಜಯ ಕರೆಟ್ ಅವು ಕರೆ ಒಂಚೂರು ತುಲಿ ವಿಜಯ ಕರೆ ಹಳೆ ಅಂಗಡಿದಾಗ್ಲಿಗೆ ವಿಕ್ರಮ ಕರೆ ಪಾಂಡವರ ಕಲ್ಲದಾಗ್ಲಿಗೆ ಅದತ್ತು ವಿಕ್ರಮ ಕರೆ ಹಳೆ ಅಂಗಡಿದಾಗ್ಲಿಗೆ ದೇ ಐಕ್ಯ ಪಂಪುಡು ಅವು ಬರೆದ ನೆಟ್ಟ ಉಂತೋಡು ಒಕ್ಕ ಎಂಗ್ಲೆಗೆ ಅವು ಕರೆ ಒಂದು ಕರೆ ಅಂತ ಪಣ್ಣೊಂದು ಇಪ್ಪನತ್ತು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಪಾಂಡವರ ಕಲ್ಲು ಕೆಂಚಗುಡ್ಡೆ ಶ್ರೀಮತಿ ಸುದರ್ಶಿನಿ ಡಿಕಯ್ಯ ಪೂಜಾರನಲ್ಲಿ ವಿಜಯ ಕರೆನ ಬಲೆ ನೆತ್ತಬರಿಗೆ ಕಾಬೆಟ್ಟದಾಗಲ್ಲ ಉಜಿರೆದಾಗಲ್ಲ ಉಳ್ಳಾರ ಉಜಿರೆದಾಗಲಿ ಅಣ್ಣ ಮೂಡು ಬೆಳೆದಾಗಲ್ಲ ಶಾಂತಿ ಕೊಡದಾಗಲ್ಲ ಮೂಡು ಬೆಳೆದಾಗಲ್ವರ ಶಾಂತಿ ಕೊಡದಾಗಲ್ಲ ಅಣ್ಣ ಶಾಂತಿ ಕೊಡದಾಗಲಿ ಅಣ್ಣ ಪತ್ಮಾಡಿ ಹೊಸ ಮಣ್ಣದಾಗಲಿ ಕರೆತೊಲೆ ಬಲಿ ಪತ್ಮಾಡಿದಾಗಲಿ
ದಾನೇಡು ಸರಿ ಮಾಡಿ ಬಡಗಿ ಬಿರಮಲ್ ಬರ ಸರಿ ಮಾಡಿ ಬಡಗಿ ವಿಕ್ರಮ ಕರಟೆ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ, ವಿಜಯ ಕರಟೆ ಪಾಂಡವರ ಕಲ್ಲುದಾಗಲಿ. ಉಂತಲ್ಲ ಸರಿ ಮಲ್ತು ಉಂತಲ್ಲ ಅಡಿಗೆ ಬುಡ್ತಾರೆ ಹಳೆ ಅಂಗಡಿ ಕೊಪ್ಪಳ ಬಿ ವಿಕ್ರಮ ಕರಟೆ ಪಾಂಡವರ ಕಲ್ಲು ಕೆಂಚನಗುಡ್ಡೆದಾಗಲಿ, ವಿಜಯ ಕರಟೆ. ವಿಕ್ರಮ ಕರೆತ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ರಡನೆಯನ್ನು ಬರೆದರು. ಹಳೆ ಅಂಗಡಿ ಕೊಪ್ಪಳ ಬಿ 13.65 15.02 ವಿಜಯ ಕರೆತ. ಕಾಬೇಟು ಕೃಷ್ಣ ಆಚಾರ್ಯ ರಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್. ಉಜಿರೆ UA ಉಸ್ಮಾನ್ ರನ್ನಲ್ಲಿ ವಿಕ್ರಮ ಕರೆಟ್. ನೇರ ಪಕ್ಕಲ್ಲ ಎರಡು ಬಲ್ಕ ನೇರ ಪಕ್ಕಲ್ಲ ಬಲೆ ಸುದ್ದಿ ಸೇರಿ ಸಾಲ ತಾಡ ಒಂದುಂಡು ಒಂತ ಜಲ್ದಿ ಅವಳಿಗೆ ಒಂತ ಸಾಲ ಒಂತ ಜಲ್ದಿ ಅವಳು ಬಲೆ ರಪ್ಪ ತಿರ್ಕಲ್ಲಿ ಏತ್ ಬರ್ತು. ಅಣ್ಣ ನೆತ್ತೆ ಬೇರೆ ಸಾಲಕ್ಕೆ ಮೂಡು ಬೆಳೆದಾಗಲ್ಲ ಶಾಂತಿ ಕೊಡೋದಾಗಲ್ಲ ಅಣ್ಣ ಪತ್ ಮಾಡಿದಾಗಲ್ಲ ಬತ್ತಾರ ಪತ್ ಮಾಡಿ ಹೊಸ ಮನೆ ತಗಲಿ ವಿಟ್ಲ ಪಂಚಲಿಂಗೇಶ್ವರದಾಗಲ್ಲ ದೇಲಂಪಾಡಿ ಮೈ ಹೇಳೋದಾಗಲ್ಲ ನನ್ನ ಮೇಲೆ ಕರಿತಲ್ಲ ಬಳಿ ಅದೇ ಹಲೋ ಓ ರಡ್ಡು ಚಾನೆಲ್ದಾಗಲಿ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರು ಒಂಜಿ ಮೇಟಿ ನಮ್ಮ ಕುಡ್ಲದಾಗಲೇ ಬಕ್ಕೊಂಜಿ ಸುದ್ದಿ ವಾಹಿನಿದಾಗಲಿ ಅಂದು ಒಂಜಿ ನಮ್ಮ ಕುಡ್ಲಾಡ ಸತೀಶರ್ ಬನ್ಪುನಾರು ಬಾರಿ ಎಡ್ಡೆ ವರ್ಕ್ ಮಲ್ಪೇರು ಒಳ್ಳೆ ಕುಲೊಂದು ಹರೀಶರು ಬಾರಿ ಎಡ್ಡೆ ಕೆಲಸ ಮಲ್ಪೇರು ಇನ್ನು ಪ್ರಸಾರ ಮಲ್ಪನ ಏನೇ ಗೊತ್ತುಂಡೆ ಮಗಳು ಖಾಲಿ ಕ್ಯಾಚ್ ಅಪ್ ಮಲ್ಪುನು ಐನ್ ಡಿವೈಡ್ ಮಲ್ತ್ ಕಡಪುನ್ನು ಉಳ್ಳಾಡಿಕೊಳ್ಳೊಂದು ಆ ಕಂಪ್ಯೂಟರ್ ವರ್ಕ್ ಮಲ್ಪಡ್ತಾರೆ. కాబెట్టు కృష్ణయ్య ఆచారణ వంజన నంబర్ದಲ್ಲಿ ವಿಜಯ ಕರೆಕ್ಟ್. ಉಜಿರೆ UA ಉಸ್ಮಾನ್ ರನ್ನೆರ್ಲು ವಿಕ್ರಮ ಕರೆಕ್ಟ್. ವಿಜಯ ಕರೆತ್ತ కాబెట్టు ಕೃಷ್ಣಯ್ಯಾಚಾರಣ వంಜನ ನಂಬರ್ದರ್ಲು కాబెట్టు ಕೃಷ್ಣಯ್ಯಾಚಾರಣ వంಜನ ನಂಬರ್ದ 12.53 15.05 ವಿಕ್ರಮ ಕರೆತ್ತ. ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರನ್ನೆಲ್ಲ ವಿಜಯ ಕರೆಕ್ಟ್. ಶಾಂತಿಕೋಡು ಸಿಂಧು ಬಿಂದೂರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಬಲೆ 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 ಬಿಡ್ರನಿ ತಡ ಮಲ್ಪನೆ ಬಲೆ ಎಲ್ಲೆತ್ತು ಬಲೆ ಅಣ್ಣ ಪತ್ ಮಾಡಿದಾಗಲೇ ಬರ್ತಾರ ಪತ್ ಮಾಡಿದಾಗಲೇ ಉಲ್ಲಾರ ನೆತ್ತೆ ಬೇರೆ ಕಕ್ಕೆ ಬದ ಬುನ್ಕದಾಗಲ ಪತ್ ಮಾಡಿದಾಗಲ ಐತೆ ಬೇರೆ ವಿಟ್ಲ ಪಂಚಲಿಂಗೇಶ್ವರದಾಗಲ ದೇಲಂಪಾಡಿ ಮೈ ಹೇಳದಾಗಲಿ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರನ್ನೆರಲು ವಿಜಯ ಕರೆಕ್ಟ್. ಶಾಂತಿಗೋಡು ಸಿಂಧು ಬಿಂದೂರನ್ನೆರಲು ವಿಕ್ರಮ ಕರೆಕ್ಟ್. ವಿಜಯಕರ ಮೂಡುಬೆಳ್ಳೆದಾಗಲಿ ವಿಕ್ರಮ ಕರೆಕ್ಟ್. ಶಾಂತಿಗೋಡದಾಗಲಿ ವಿಜಯ ಕರೆತ್ತ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರನ್ನ 12.49 ಜೈ ತುಳುನಾಡು ಕಕ್ಕೆ ಬದ ಬುಣ್ಕದಡಿ ವಿಠಲ್ ಭಂಡಾರನಲ್ಲಿ ವಿಕ್ರಮ ಕರೆಕ್ಟ್. ಪತ್ಪಾಡಿ ಹೊಸಮನೆ ಮುಸ್ತಾಫರ್ನಲ್ಲಿ ವಿಜಯ ಕರೆಕ್ಟ್. ನೇರ್ಪಗಲಿ ಅಣ್ಣ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ್ಲ ನೆಕ್ಕೆಲಾಡಿದಾಗಲ್ಲ ಕರೆತಲ್ಲ ಬಲೆ ಎರ್ಮಾಳ ಪುಚ್ಚೊಟ್ಟು ಬಿಡು ನೆಕ್ಕೆಲಾಡಿ ಬಲೆ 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 ಕರೆತಲ್ಲ ಬಲೆ ಅಣ್ಣ ಎರ್ಮಾಳ ಪುಚ್ಚೊಟ್ಟು ಬಿಡಿದಾಗಲ್ಲ ನೆಕ್ಕೆಲಾಡಿದಾಗಲ್ಲ ಕೊಯ್ಲ ಬೊಟ್ಟು ಮಂಜಲ್ದಾಗಲ್ಲ ಕೋಲ್ನಾಡು ಬೀಲಾಡಕದಾಗಲಿ ಮಂದಾರ್ತಿ ಶಿರೂರು ಮುದ್ದೆ ಮಾಡಿದಾಗಲ್ಲ ಬೆಳ್ಳಿಪಾಟಿ ಕೋಟೆ ಪಟ್ಟದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಹಲೋ ಸುದೀಪರೇ
ಬಲ್ಲುದ ಎಲ್ಲಿ ಅಂಚನ ಬಲ್ಲುದ ಮಲ್ಲ ವಿಭಾಗದಾಗಲಿಗೆ 3 ಗಂಟೆಗೆ ಕರೆಗೆ ಜಪರ ನಮ್ಮ ಲೆಪ್ಪೋಲೆ ಕೊಡ್ತಾ ಅಂದು ಒಂಜೆ ಒಂಜಿ ಪಾಲ್ದಾಗಲ ಕೊಂಬುಕ್ಕೆ ನೊಂದಿಜ್ಜಿ 3 ಸಾಲು ಪುರ ಮುಗಿಡು ಅನ್ನಂದು ಅಣ್ಣ ಬಲ್ಲುದ ಎಲ್ಲಿ ಅಂಚನ ಬಲ್ಲುದ ಮಲ್ಲ ವಿಭಾಗದಾಗಲಿ ಕಟಕ್ತಾರ ಅವಡನ್ನ ಸಾಕಾರ ಕೊರಡು ಜೈತೂಲ್ ನಡ್ಕಕ್ಕೆ ಪದ ಪುಣ್ಕಿದಡಿ ವಿಠಲ ಭಂಡಾರ ನೆರಲು ವಿಕ್ರಮ ಕರೆಟ್ ಪತ್ಪಾಡಿ ಹೊಸಮನೆ ಮುಸ್ತಾಫಿರ್ ನೆರಲು ವಿಜಯ್ ಕರೆಟ್ ಯಾವ ಬಲೆ ಲೆತ್ತೋನಿ ಬಲೆ ಗಂತ ಬಲೆ ಅಣ್ಣ ಬಲೆ ಲತೀಫ್ ಲೆತ್ತೋನಿ ಬಲೆ ಒಂಚೂರು ಗಟ್ಟಿ ಮಲ್ಪಲಿ ಅಣ್ಣ ಬೇರೆ ಮಲ್ ಬೇಟೆಗೆ ಬೇರೆ ಮಲ್ಪಲಿ ಹಲೋ ಓ ಎಕಡ್ತ ಸಾಲು ಪಟಕ್ಕ ಬುಡ್ಪಾಯರ್ ಉಡ್ಪದರಲ್ಲಿ ಮುಗುಲಿ 10 ನೀರು ಉಂತುನೇ ಜೊತೆ ಒಂಜಿಲ ಅಂದ ಬಲೆ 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 ನಿಗಲು ಎತ್ತನೆ ಬಲೆ ಜೈತೂಲ್ ನಡ್ಕಕ್ಕೆ ಪದ ಪುಣ್ಕೆ ದಡಿ ತಗಲೆ ವಿಕ್ರಮ ಕರೆಟ್ ಪತ್ಪಾಡಿ ಹೊಸಮನೆ ತಗಲೆ ವಿಜಯ ಕರೆಟ್ ಅಣ್ಣ ಕರೆಕ್ಕೆ ಮತ್ತೆ ಬಾರಿ ಬರ್ತಾನೆ ನಿಕ್ಕು ದಾದ ವ್ಯವಸ್ಥೆ ಅವ್ ನಿಕ್ಕಿ ಹಲೋ ಓ ಒಂದು ಆಯ್ ಜತಿ ಒಂದು ಆಯ್ತು ಒಂಜಿ ಏರು ಉತ್ತರಕ್ಕೆ ಒಂದಿಜ್ಜಿ ನಲ್ಲ ಈತು ಪೊರ್ಮುದುಲ ಜೈತೂಲ್ ನಡ್ಕಕ್ಕೆ ಪದ ಪುಣ್ಕೆ ದಡಿ ತಗಲಿ ವಿಕ್ರಮ ಕರೆಟ್ ಪತ್ಪಾಡಿ ಹೊಸಮನೆ ತಗಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ ಜೈತೂಲ್ ನಡ್ಕಕ್ಕೆ ಪದ ಪುಣ್ಕೆ ದಡಿ ವಿಠಲ ಭಂಡಾರೇಣ ಜೈತೂಲ್ ನಡ್ಕಕ್ಕೆ ಪದ ಪುಣ್ಕೆ ದಡಿ ವಿಠಲ ಭಂಡಾರೇಣ 12.18 14.46 ವಿಜಯ ಕರೆತ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್
ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರನ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ದೇಲಂಪಾಡಿ ಮೈಯಳ ನಿಶಾಲ್ ಕೆ ಪೂಜಾರ್ನೆಲ್ಲ ವಿಜಯ ಕರೆಟ್. ಬಲೆ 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 ನೇರ ಮಗಲೆ ಬಲೆ. ಪೊಯ್ಲೆ ಬೊಟ್ಟು ಮಂಜಲ್ದಾಗಲ್ಲ ಕೋಲಾರ ಬೀಲೆ ಅಡಕದಾಗಲ್ಲ ಬಲೆ. ವಿಟ್ಟ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಟಿ. ದೇಲಂಪಾಡಿ ಮಯ್ಯಾಳ ನಿಶಾಲ್ ಕೆ ಪೂಜಾರ ನೆರಳು ವಿಜಯ ಕರೆಟ್. ಲೆತ್ತೋನಿ ಹಲೋ ಓಹ್ ಒಂದೊಂದು ಸಾಲಕ್ಕೆ ಬಾರಿ ಬಾರಿ ಪೊಡ್ತಾ ಒಂದೊಂದು ಬಾರಿ ಪೊಡ್ತಾ ಒಂದೊಂದು ಸುರೂತು ಸರ್ತಿದ ಸಾಲತ್ತೆ ಸುದೀಪೇರೆ ಒಂದೊಂದು ಈತ ಪೊಡ್ತು ಬೋಡ ಸರಿ ಪಡಿಗೆ ಸರಿ ಮಲ್ಪಡಿ. ಲೆತ್ತೋನಿ ಹಲೋ ಓ ದಾದೆ ಕತೆ ಏರುಳ್ಳಿ ಫ್ಲಾಗ್ಡ್ ವಿಶ್ವನಾಥ್ ಪ್ರಭುಕ್ಲ ಅಂತ ಜಲ್ದಿ ಅವರು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತಗಲಿ ವಿಕ್ರಮ ಕರೆಟ್. ದೇಲಂಪಾಡಿ ಮಯ್ಯಾಳ ತಗಲಿ ವಿಜಯ ಕರೆಟ್. ಹಲೋ ಚೂರು ಸರಿ ಮಲ್ಪಲಿ ದಾದ ಏತು ಪಡ್ತಿರೋದು ಬೊಕ್ಕ ಸರಿ ಮಲ್ಪಲಿ ದಾದ ಸರಿ ಮಲ್ಪ ನಾವು ಇತೇರ್ನ ವಿಜಯ ಕರೆ ತಗಲ ಇರ್ಲು ಉತ್ತರಕ್ಕೆ ನೊಂದು ಜಾ ಒಂಜೇರು ಉತ್ತರಕ್ಕೆ ನನ್ನ ಪ್ರಯತ್ನ ನೋಡಲೇರು. ಹಾ ಬರ್ತಾರೆ ಬರ್ತಾರೆ
ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತಗಲಿ ವಿಕ್ರಮ ಕರೆಟ್ ದೇಲಂಪಾಡಿ ಮಯ್ಯಾಳ ತಗಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರ್ನ ರಡನೆ ನಂಬರ್ದಿರಲು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಬಿ 13.30 15:37 ವಿಜಯ ಕರೆತ್ತ ಯರ್ಮಾಳ ಪುಚ್ಚೊಟ್ಟಬೇಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಅಣ್ಣ ನೇರ ಪಕ್ಕಲೆ ನೆತ್ತ ಬೇರಿಕೆ ಕೊಯ್ಲ ಬೊಟ್ಟ ಮಂಜಲ್ದಾಗಲ ಕೋಲಾಡ ಪೀಲಟ್ಕದಾಗಲಿ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ತಗಲಿ ಬೆಳಿಪಾಡಿ ಕೊಡಪಟ್ಟೆದಾಗಲಿ ಬೆಳವಾಯಿ ಬಂಗ್ಲೆ ಮಡ್ಡಿಲ್ ಒಟ್ಟದಾಗಲ ಪುತ್ತಿಲ ಹೊಸ ಮನೆ ತಗಲಿ ಬಿಳಿಯೂರು ತೋಟದಾಗಲ ರಂಜಾಳ ಅಂಚಾರದಾಗಲ ಬೆಲೆ ಕರೆತಲ್ಲ ಬೆಲೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೆಕ್ಕಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನೆತ್ತ ಬಿರಿಸಾಲೆ ಕೊಯ್ಲ ಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸಯ್ಯರ್ನ 2ನೇ ನಂಬರ್ದಲ್ಲ ಕೋಲ್ನಾಡು ಪಿಲ್ಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ನ ಇರಲು ತಯಾರಾವಡು ಹಲೋ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ ವಿಜಯ ಕರೆಟ್ ನೆಕ್ಕಲಾಡಿ ಮಹಾವಿಷ್ಣು ದರ್ಕಾಸು ಎ ವಿಕ್ರಮ ಕರೆಟ್ ವಿಜಯ ಕರೆತ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 1ನೇ ನಂಬರ್ದರು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ 12.80 14.44 ವಿಕ್ರಮ ಕರೆತ ಕೊಯ್ಲ ಒಟ್ಟು ಮಜಲು ನಿವಾಸ ರಮೇಶ್ ದಾಸಯ್ಯನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೋಲಾರ ಪೀಲರ್ಕೆ ಪುರುಷೋತ್ತಮ ಕೃಷ್ಣ ಗೌಡರ್ನಲ್ಲಿ ವಿಕ್ರಮ ಕರೆಟ್ ಹಲೋ ಬಲ್ಲದ ಮಲ್ಲ ವಿಭಾಗದಾಗಲ್ಲ ಕರೆಕ್ಟ್ ಜಪ್ಪನೊಂಚಿನ ಸಮಯ ಕೈತಲ್ ಬತ್ತನ್ರಿ 3 ಗಂಟೆಗೆ ತಯಾರಾದ ಬಾರ್ಡು ಬಂತ 3 ಗಂಟೆ ಅವೊಂದು ಬತ್ತನ್ರಿ ಒಂಜಿ ಪಾಲ್ದಾಗ್ಲಿ ಬೈಜಾರಣ್ಣ 5 ನಿಮಿಷದ ಅವಕಾಶವನ್ನು ನಲ್ಲ ನಾ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಬಲ್ಲದಿಲ್ಲಿ ವಿಭಾಗದಾಗಲಿ ತಯಾರಾವಣು ಅಣ್ಣ ಮಂದಾರ್ತಿ ಶಿರೂರದಾಗಲಿ ಬೆಳಿಪಾಡಿ ಕೊಡಪಟ್ಟ ಮಂದಾರ್ತಿ ಶಿರೂರದಾಗಲಿ ಹುಲ್ಲಾರ ಮಂದಾರ್ತಿ ಶಿರೂರು ಹಲೋ 1 ನಿಮಿಷ ಬಿಡ್ಪ ಹೊರ್ಚಿ ಹಲೋ ಬಿಡ್ಬಲೆ ಹಾ ಅಣ್ಣ ಬೆಳವಾಯಿ ಬಂಗ್ಲೆದಾಗೆಲ್ಲ ಪುತ್ತಿಗೆ ಹೊಸ ಮನೆ ತಗಲ ಬೆಲೆ ಕರೆತಲ್ಲ ಬೆಲೆ ಉಂತಲಿ ತಡ ಮಾಡ್ಬಿಡ್ತೀರಿ ಉತ್ತಲಿ ಒಂಜಿ ಚೂರು ಗಟ್ಟಿ ಮಲಪಲ ಪತ್ತಿ ಹತ್ತಿರಪ್ಪ ಬಾಚಾವ್ ಅಣ್ಣ ಪುತ್ತಿಲ ಹೊಸ ಮನೆ ಬರ್ತಾರ ಪುತ್ತಿಲ ಹೊಸ ಮನೆ ಅಣ್ಣ ಪುತ್ತಿಲ ಹೊಸ ಮನೆ ತಗಲಿಲ್ಲಾರ ಸುದೀಪೇರೆ ಹಲೋ ಸಾಲದಾಗ್ಲಿ ನಮ್ಮಲ್ಲಿ ಎತ್ತು ಬನ್ಪತ್ತೆ ಅಂದು ಆಗ್ಲಿ ತಯಾರಾದ್ದು ಬರುಡು ಎಂಗ್ಳು ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದಲ್ಲಿ ಭಾಗದಲ್ಲಿ ತಯಾರಾದ ಬತ್ತಿನ ಪಗ ಸಾಲು ಉಂತವ ಆತ್ನೆಟ ಸಾಲು ನಡತೊಂದು ಇಪ್ಪನು
ಕೊಯ್ಲಬೊಟ್ಟಿ ಮಜಲ್ ನಿವಾಸ ರಮೇಶ್ ದಾಸೇರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಕೊಲ್ಲಾಡಿ ಪಿಲ್ಲರ್ಕ ಪುರುಷೋತ್ತಮ ಕೃಷ್ಣ ಗೌಡರ್ ನೆರಳು ವಿಕ್ರಮ ಕರೆಟ್. ವಿಜಯ ಕರೆತ ಕೊಯ್ಲಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸೇರ್ನ 2ನೇ ನಂಬರ್ದಲ್ಲೂ. ಕೊಯ್ಲಬೊಟ್ಟು ಮಜಲ್ ನಿವಾಸ ರಮೇಶ್ ದಾಸೇರ್ನ 2ನೇ ನಂಬರ್ದ 13.57 15.30. ಅಣ್ಣ ಮಂದಾತ ಶಿರೂರ ಬೆಲೆ ಮಾಡಿ ಕೊಡಬಟ್ಟೆ ಬಲ್ಲೆ ಗಂತ ಬಲ್ಲೆ ಸುದೀಪರೆ ಕಂಬಳ ಡಿಪ್ಪು ನಂಚಿನ ಅಪರೂಪದ ಕ್ಷಣದಾದ ಅನ್ಪಂಡ ಒಂಜಿ ಕರೆಕ್ಟ್ ಫಲೈ ಒಂಜಿ ಕರೆಕ್ಟ್ ಮೆಗ್ಗಿರ್ಲೇನ್ ಗಿಡ ಅವನು ಒಂದು ಕಂಬಳದ ಒಂಜಿ ವಿಶೇಷತೆ. ಮಂದಾತ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕ ವಿಜಯ ಕರೆಕ್ಟ್ ಬೆಳ್ಳಿ ಪಡೆ ಕೊಡಪಟ್ಟ ಸುರೇಶ್ ಕೃಷ್ಣ ಆಚಾರ್ಯ ರಡಾಮರದಲ್ಲಿ ವಿಕ್ರಮ ಕರೆಕ್ಟ್. ಅಮ್ಮೆ ಮಗೆ ಗಿಡದ ನಂಚಿನ ನಿದರ್ಶನ ಎಲ್ಲ ಉಂಡು. ರವಿಕುಮಾರ್ಲ ಅವ್ರನ್ನ ಮಗೆಲ ಗಿರೀಶರ್ಲ ಒಟ್ಟಿಗೆ ರಡ್ಡು ಕರೆಕ್ಟ್ ಇರ್ಲೇನ್ ಗಿಡದ ನಂಚಿನ ಸನ್ನಿವೇಶ ಎಲ್ಲ ಉಂಡು. ನಾರ್ಬಗರ್ಲಿ ಬಲೆ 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 ಬಿಡ್ರಣ್ಣ ಬಲೆ ಅಣ್ಣ ಪುತ್ತಿಲ ಹೊಸ ಮನೆ ತಗ್ಲಿಲ್ಲ ಪುತ್ತಿಲ ಹೊಸ ಮನೆ ತಗ್ಲಿ. ಅಣ್ಣ ಕಾರಂಜಿ ಕೊಂಬೆಲಿ ಗೊತ್ತಾಗಲ್ಲ ವೇಣು ರೋಸ ಮನೆ ತಗಲ್ಲ ಕರೆತಲ್ಲ ಬಲೆ ಕಾರಂಜಿ ಕೊಂಬೆಲಿ ಗೊತ್ತಾಗಲಿ ಅಣ್ಣ ಕೊಂಬೆಲ್ ತಗಲಿ ಬಲೆ ಕರೆತಲ್ಲ ಬಲೆ. ಪದ್ದೂರು ಸಾಲತ್ತೆ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನಲ್ಲಿ ವಿಜಯ ಕರೆಟ್. ಬೆಳ್ಳಿಪಾಡಿ ಕೊಡೆ ಪಠ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ 2 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ಬುರ್ತೆರೆ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ತಗ್ಲಿ ವಿಜಯ ಕರೆಟ್. ಬೆಳ್ಳಿಪಾಡಿ ಕೊಡಪಟ್ಟಿ ತಗ್ಲಿ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನ 12.80 16.36 ವಿಕ್ರಮ ಕರೆತ್. ಬೆಳವಾಯಿ ಬಂಗಲೆ ಮಡ್ಡಿಲೊಟ್ಟು ರಂಜಿತ್ ಹೆಗಡೆ ನೆಲೆ ವಿಕ್ರಮ ಕರೆಟ್. ಪುತ್ತಿಲ ಹೊಸ ಮನೆ ಕಿರಣ್ ಪೂಜಾರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಹಲೋ ವಿಜಯ ಕರೆತ ಓ ಸೆನ್ಸಾರ್ 125 ಮೀಟರ್ ಅಳವಡಿಕೆ ಆತನು. ಪಾರ್ನ ಎರಲೆಗೆ ಸಮಯ ಬೋರ್ನು 125 ಮೀಟರ್. ನೆತ್ತ ಬೆರೆತ ಸಾಲಕ್ಕೆ ಬಿಳಿಯೂರು ತೋಟದಾಗಲ್ಲ ರಂಜಾಳ ಅಂಚಾರದಾಗಲ್ಲ 5 ಬೇರಿಗೆ ಕಾರಂಜಿ ಕೊಂಬೇಲು ಗೊತ್ತಾಗಲ್ಲ ವೇಣು ರೋಸ ಮನೆ ತಗಲಿ 5 ಬೇರಿಗೆ ಮುಡಾರು ಕೊಂಡು ಬೆಟ್ಟದಾಗಲ್ಲ ಪುತ್ತೂರು ಅಮ್ಮಂಜಿದಾಗಲಿ. ಅಣ್ಣ ಕಾರಂಜಿ ಕೊಂಬೇಲು ಗೊತ್ತಾಗ್ಲಿ ಅಣ್ಣ ಕೊಂಬೇಲು ಗೊತ್ತಾಗ್ಲಿ ಬಲೆ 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 ಕರೆತಲ್ಲ ಬಲೆ. ಹಲೋ ಇತ್ತೆ ಸಾಲು ಇತ್ತೆ ಇರುವಣ ಸಾಲು ಬೆಳವಾಯಿ ಬಂಗಲೆ ಮಡ್ಯಲೊಟ್ಟು ರಂಜಿತ್ ಹೆಗ್ಡರ್ ನೆರಳು ವಿಕ್ರಮ ಕರೆಟ್. ಪುತ್ತಿಲ ಹೊಸ ಮನೆ ಕಿರಣ್ ಪೂಜಾರನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್. ಉಂತಲೆ ಬರ್ತಾರೆ. ಬೆಳವಾಯಿ ಬಂಗಲೆ ಮಡ್ಯಲೊಟ್ಟು ತಗಲಿ ವಿಕ್ರಮ ಕರೆಟ್. ಪುತ್ತಿಲ ಹೊಸ ಮನೆ ತಗಲಿ ವಿಜಯ ಕರೆಟ್. ವಿಕ್ರಮ ಕರೆತ ಬೆಳವಾಯಿ ಬಂಗಲೆ ಮಡ್ಯಲೊಟ್ಟು ರಂಜಿತ್ ಹೆಗ್ಡರ್ ನೆರಳು. ಬೆಳವಾಯಿ ಬಂಗಲೆ ಮಡ್ಯಲೊಟ್ಟು ರಂಜಿತ್ ಹೆಗ್ಡರ್ನ 13.15 15.16 ವಿಜಯ ಕರೆತ. ಬೆಳಿಯೂರು ತೋಟ ಯಶೋಧರ್ ಚಿರಾಗ್ ನಾಯ್ಕರ್ನಲ್ಲಿ ವಿಜಯ ಕರೆಟ್. ರಂಜಾಳ ಅಂಚಾರು ಭುಜಬಲಿ ಕಡಂಬರ್ನಲ್ಲಿ ವಿಕ್ರಮ ಕರೆಟ್.
ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ್ನೆರ್ಲು ವಿಜಯ ಕರೆಟ್. ರೆಂಜಾಲ ಹಂಚಾರು ಭುಜಬಲಿ ಕಡಬೇರ್ನೆರ್ಲು ವಿಕ್ರಮ ಕರೆಟ್. ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಕೊಯ್ಲೆ ಬೊಟ್ಟು ಮಜಲ್ದಾಗಲ್ಲ ಬಲೆ ಕರೆತಲ್ಲ ಬಲೆ ಅದೇ ಬೇರೆ ಸರ್ಪಾಡ ಕೆಳಗೆ ಬಳಿದಾಗಲ್ಲ ಗೇರು ಕೊಟ್ಟೆ ಕೊಂಡೆ ಮಾರದಾಗಲಿ ಉಂತಲೆ ಉಂತಲೆ ಏರು ಉತ್ತಲೆ ನಡಪಾಡು ಜರುತ್ತಲೆ ಅವು ಪುರ ಕ್ರಮ ಉಂಡ ಏರು ತಿರ್ಗಾವಣಪುರ ಬಿಳಿಯೂರು ತೋಟದಾಗಲಿ ವಿಜಯ ಕರೆಟ್, ರೆಂಜಲ್ ಅಂಚಾರದಾಗಲಿ ವಿಕ್ರಮ ಕರೆಟ್. ಅಣ್ಣ ನಕ್ರ ಪ್ರವೀಣ್ ಕೂಡ್ಲೆ ಬರೋ ಹೊಡಿತಾರೆ ಬುಡ್ತೇರಿ. ಬಿಳಿಯೂರು ತೋಟದಾಗಲಿ ವಿಜಯ ಕರೆಟ್, ರೆಂಜಲ್ ಅಂಚಾರದಾಗಲಿ ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ್ನ. ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರ್ನ 13.65, 16.42 ವಿಕ್ರಮ ಕರೆತ್ತ. ಕಾರಂಜ ಕೊಂಬೆ ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ್ ಭುಜನ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್. ವೇಣೂರು ಹೊಸಮನೆ ಅಕ್ಷತ್ ಭರತ್ ಜೇಂಟ್ರನೆಲ್ಲ ವಿಕ್ರಮ ಕರೆಟ್. ನೇರ್ಬಾಗಲ ರಡಬಾದಾಗಲ ನೆತ್ತೆ ಬೇರೆ ಮುಡಾರ ಕೊಂಡಿ ಬೆಟ್ಟದಾಗಲಿ ಪುತ್ತೂರು ಅಮ್ಮುಂಜದಾಗಲಿ ಅದೇ ಬೇರೆ ಹಳೆ ಅಂಗಡಿ ಕೊಪ್ಪಳದಾಗಲ ಕೊಯ್ಲ ಬೊಟ್ಟು ಮಜಲ್ದಾಗಲಿ ಸರಪಾಡಿ ಕೆಳಗಿನ ಬಳಿದಾಗಲ ಗೇರುಗಟ್ಟೆ ಕೊಂಡೆ ಮಾರದಾಗಲಿ ಮಾರೂರು ರೋಸ ಮಣ್ಣದಾಗಲಿ ಬೆಳ್ತಂಗಡಿ ಸುಧಮಗೊರದಾಗಲಿ ಅದೇ ಬೇರೆ ಕಾರಂಜ ಕೊಂಬೇಲ್ ಗೊತ್ತದಾಗಲ ಶಿರ್ತಾಡಿಸಿ ದುರ್ಗಿ ನಿವಾಸದಾಗಲಿ ಅಣ್ಣ ಬೆಲೆ ಕರೆತಲ್ಲ ಬೆಲೆ. ಹಲೋ ಓ ಮೂಜಾರೆ ಗಂಟೆ ದಾಂಟೇನೆ ಒಂದೇ ಬಲ್ಲು ದಿಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲಿ ಬತ್ತಿದ್ದೀರತ್ತೆ ಬರೋಡು ಅಣ್ಣ ತಯಾರಾವಡು ನಿಗಲ್ ಬರೋಡು ಬರೋಡು ಬಲ್ಲು ದಿಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲಿ ತಲಮಲ್ ಪರಬಲ್ಲಿಯನ್ನ ಸಹಕಾರ ಕೊರಡು. ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಬಿಡ್ತಾರೆ. ಕಾರಿಂಜ ಕೊಂಬೆಲೆ ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ್ ಪೂಜಾರ್ನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್. ವೇಣೂರು ಹೊಸಮನೆ ಅಕ್ಷತ ಭರತ್ ಜೈನ್ರನೆರ್ಲು ವಿಕ್ರಮ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕಾರಿಂಜ ಕೊಂಬೆಲೆ ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರನ ರಡನೆ ನಂಬರ್ದಲ್ಲು 13.23, 15.60 ವಿಕ್ರಮ ಕರೆತ್ತ. ಗುರ್ತೇರಿ ಮುಡಾರು ಕೊಂಡು ಬಿಟ್ಟು ಶರಣ್ ಪೂಜಾರನೆರ್ಲು ವಿಜಯ ಕರೆಟ್. ಪುತ್ತೂರು ಅಮ್ಮುಂಜೆ ಶ್ರೇಯಸ್ ಕೃಷ್ಣರಾಜ್ ವೈಲಾಯರ್ನೆರ್ಲು ವಿಕ್ರಮ ಕರೆಟ್. ವಿಜಯ ಕರೆತ ವಿಜಯ ಕರೆತ ವಿಜಯ ಕರೆತ ಮುಡಾರು ಕೊಂಡು ಬಿಟ್ಟು ಶರಣ್ ಪೂಜಾರನ ಮುಡಾರು ಕೊಂಡು ಬಿಟ್ಟು ಶರಣ್ ಪೂಜಾರನ 13.14, 13.96 ವಿಕ್ರಮ ಕರೆತ.
ಓ ನಲ್ಲ ದಾದ ಕತೆ ಅಣ್ಣ ನಾವರದಲ್ಲಿ ವಿಭಾಗದ ಸಾಲು ಸುಮಾರು ಪೊರ್ತಾನು ಶುರುವಾದ ಸರಿ ಸುಮಾರು ಒಂಜಿ 10-20 ಸಾಲು ಮುಗಿದಾನ್ರಿ ನಲ್ಲೊಂಜಿ 16 ಸಾಲು ಬಾಕಿ ಉಂಟು ನಿಂಗೆ ಸಾಲದಿರ್ಲು ಕೂಡಲೇ ತಯಾರಾದ ಬೋಡು ದಾದ ಕತೆ ಬಲ್ಲುದೆಲ್ಲಿಯ ಬಲ್ಲುದ ಮಲ ವಿಭಾಗದಾಗಲಿ ತಯಾರಾದ ಬಂದಾಗ ಬನ್ಪ ಆ ಪುರ್ತುಕು ಸಾಲು ಉಂಟವ ಇತ್ತ ಸಾಲು ನಡತ ಉಂಡತೆ ನಿಗಲ್ ತಯಾರಾದ ಬೋಡು ಇತ್ತು ಏರ್ ಬರ್ತೇರಿ ಏರ್ ಬರೋಡು ಹಾ itu pokoknya kata tanya deh. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃಷ್ಣ ಪೂಜಾರಿನ ಮುಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಟ್ ಕೊಯ್ಲ ಬುಟ್ಟು ಮಂಜಲ್ ನಿವಾಸ ರಮೇಶ್ ದಾಸರ್ನ ಮುಂಜಿನ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಬುಡ್ತೇರಿ ಹಳೆಯಂಗಡಿ ಕೊಪ್ಪಳ ಎ ವಿಜಯ ಕರೆಟ್ ಕೊಯ್ಲ ಬುಟ್ಟು ಮಂಜಲ್ ನಿವಾಸ ಎ ವಿಕ್ರಮ ಕರೆಟ್ ವಿಜಯ ಕರೆತ ವಿಜಯ ಕರೆತ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ಮುಂಜಾನೆ ನಂಬರ್ದರ್ಲು ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ಮುಂಜಾನೆ ನಂಬರ್ದ 13.46 14:31 ವಿಕ್ರಮ ಕರೆತ ಸರಪಾಡಿ ಕೆಳಗಿನ ಮಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನಲ್ಲಿ ವಿಜಯ ಕರೆಟ್ ಗೇರುಕಟ್ಟೆಕೊಂಡೆ ಮಾರು ದಾಮೋದರ ಆಚಾರ್ನಲ್ಲಿ ವಿಕ್ರಮ ಕರೆಟ್ ಅಣ್ಣ ನೆತ್ತ ಬೆರಿಕೆ ಸಾಲಕ್ಕೆ ಮಾರೂರು ಹೊಸಮನೆ ತಗಲು ಬರೋಡು ಅಣ್ಣ ಮಾರೂರು ಹೊಸಮನೆ ತಗಲಿ ಅದೇ ಬೆರಿಕೆ ಬೆಳ್ಳಾರ ಕುಂಟು ಪುಣೆ ಕುತ್ತು ತಗಲ ಹೊಸಮಾರು ಸೂರಶ್ ತಗಲ ಬರೋಡು ಕಾರಂಜಿ ಕೊಂಬೆಲ್ ಗೊತ್ತಾಗಲ್ಲ ಶಿರ್ತಾಡಿ ಶ್ರೀದುರ್ಗ ನಿವಾಸದಾಗಲಿ ಬರ್ತಾರೆ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ನೆರಳು ವಿಜಯ ಕರೆಟ್ ಗೇರುಕಟ್ಟೆ ಕೊಂಡಿಮಾರು ದಾಮೋದರ ಆಚಾರ್ಯ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆತ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನ 13.22 14.74 ವಿಕ್ರಮ ಕರೆತ ಅಣ್ಣ ಮಾರೂರು ಹೊಸ ಮನೆ ತಗಲಿ ಬೆಳ್ತಂಗಡಿ ಸುತ್ತ ಮುಖರ ತಗಲಿ ಕರೆಕ್ಟ್ ಅಣ್ಣ ಮಾರೂರು ಹೊಸ ಮನೆ ತಗಲಿ ಸಾಲ ಬತ್ತ ಬರಂದ್ರೆ ಒಂಜಿ ನಡೆದು ಬರ್ಸೋತು ನಿಗ್ಲಿ ದಾದ ಒಂದು ಏತು ಬರ್ತದೆ ತಕ್ಕಲ್ಲಿ ಎತ್ತು ಮಾಡೋದು ಸಾಲದಿರ್ಲೇನು ಅಣ್ಣ ಮಾರೂರು ಹೊಸ ಮನೆ ತಗಲಿ ಇಲ್ಲಾರ ಅಣ್ಣ ಮಾರೂರು ಹೊಸ ಮನೆ ತಗಲಿ ಅಣ್ಣ ನಿಗ್ಲಾರ ಬಗ್ಲಿ ಹಲೋ ಓ ಅಲ್ಪ ಎರ್ಲಿನ ಕಟ್ಟಣ ಅಲ್ಪ ಗಾಡಿಯಲ್ಲಿ ಪೂರ ಅಡ್ಡದಿತ್ತೇರಿಗೆ ಒಲ್ಪಗೆ ಓ ಮುಲ್ಪ ಮಿತ್ತಡು ವಿಜಯ ಕರೆತ ಅಲ್ಪ ಮಿತ್ತಡು ಗಂಟು ಸ್ವಲ್ಪ ಮಿತ್ತಡು K19 MB 6776 ಒಂಜಿ ಸ್ವಿಫ್ಟ್ ಕಾರ್ ಒಂಜಿ ಅಡ್ಡದಿತ್ತರಿಗೆ ನಾವು ಕೂಡಲೇ ದೆಪ್ಪಡು ಅಲ್ಪಡದು ಅಣ್ಣ ಎರ್ಲಿನ ಕಟ್ಟದ ಅಲ್ಪ ನಿಗ್ಲ ಗಾಡಿ ಅಡ್ಡದಿತ್ತರಿಗೆ ಅಣ್ಣ ಎರ್ಲಿನ 11 ಬರೋಡು ನನ್ನ ನಿಗ್ಲ ಆ ಗಾಡಿ ನಲ್ಪಡ ದೆಪ್ಪಡು ಮೂಲು ಸಾಲ್ದಿರ್ಲಿ ನಿಗ್ಲ ಎಪ್ಪುನಾಗ
ಎರ್ಲು ಬರೊಂದಿಜ್ಜ ದಯಂದಿಕೆಂಡ ನಿಲ್ ಗಾಡಿ ಅಡ್ಡ ದಿನೆಡ್ದವರ ಎರ್ಲು ಬರೊಂದಿಜ್ಜ ಅಂಜಾದಿ ಪುನಗ ಏರ್ ಮಾತ ಗಾಡಿದ ಚಾಲಕರು ಮಾಲಕರು ಉಳ್ಳರ ನಿಖಿಲ್ ಒಂಚೂರು ಗಮನ ವಹಿಸವಡು ಅಲ್ಪ ಪಾರ್ಕಿಂಗ್ ದ ವ್ಯವಸ್ಥೆ ಮಲ್ದಿರ ಅಲ್ಪ ನಿಖಿಲ್ ಗಾಡಿನ ಉಂತವಡು ಏರ್ಲೈನ್ ಕಟ್ಟದ ಅಲ್ಪ ನಿಖಿಲ್ ಗಾಡಿನ ಉಂತವರ ಬಲ್ಲಿ ಬಲೆ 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 ನೀವು ಬಿಡ್ರಿ ಬಲೆ K19MD 6776 6776 ನಂಬರ್ದ ಒಂಜಿ ಗಾಡಿಗನ ಆ ಗಾಡಿ ನಲ್ಪಡ್ದು ಇತ್ತೇನೆ ದಿಪ್ಪೋಡು ಇಜಿಂದ ಎರ್ಲು ಬರ್ರ ಒಂತೆ ತೊಂದರೆ ಆಗು ಮಾರೂರು ಹೊಸಮನೆ ಪ್ರಶಾಂತ ಪೂಜಾರ್ನೆಲ್ಲು ವಿಕ್ರಮ ಕಿರೆಟ್ ಬೆಳ್ತಂಗಡಿ ಸ್ವಿಫ್ಟ್ ಡಿಸೈರ್ ಗಾಡಿಗೆನ ಪ್ರವೀಣ್ ರತ್ತರ್ನೆಲ್ಲು ವಿಜಯ ಕಿರೆಟ್ ಇತ್ತೇತ್ನೆ ಸಾಲು ಅಣ್ಣ ಬೆಳ್ಳಾರ ಕೊಂಡು ಬಣ್ಣ ಗೊತ್ತಾಗಲಿ ಬಲೆ ಬೆಳ್ಳಾರದಾಗಿ ಮಾರೂರು ಹೊಸಮನೆಲ್ಲ ಬೆಳ್ತಂಗಡಿ ಇಲ್ಲತೆ ಮಾರೂರು ಹೊಸಮನೆ ಪ್ರಶಾಂತ ಪೂಜಾರನೆರ್ಲು ವಿಕ್ರಮ ಕರೆಟ್ಟೆ ಬೆಳ್ತಂಗಡಿ ಸುದ್ದಿಮಗ್ಗೆರು ಬ್ರಾಹ್ಮರಿ ನಿವಾಸ ಪ್ರವೀಣ್ ರತ್ನರ್ನೆರ್ಲು ವಿಜಯ ಕರೆಟ್ ಅಣ್ಣನತ್ತೆ ಬೆರ್ತ ಸಾಲಗೂ ಕೆಳಗಿನ ಕೋಟಗಾರದಾಗಲ ಅಡ್ಡೂರು ಇದಾಗಲ ಬರ್ತಾರೆ ಮಾರೂರು ಹೊಸಮನೆ ತಗ್ಲಿ ವಿಕ್ರಮ ಕರೆಟ್ ಬೆಳ್ತಂಗಡಿ ಸುದ್ದಿಮಗ್ಗೆರು ತಗ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರಣ ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರಣ 13.57 1464 ವಿಜಯ ಕರೆತ್ತ ಕಾರಂಜ ಕೊಂಬೆಯಲ್ಲಿ ಗೊತ್ತು SS ನಿಶಾಂತ್ ಪ್ರಶಾಂತ ಪೂಜಾರ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರ್ ನೆಲ್ಲು ವಿಕ್ರಮ ಕರೆಟ್ ಅಣ್ಣ ಬೆಳ್ಳಾರ ಕೊಂಡು ಬಣ್ಣ ಗೊತ್ತಾಗಲಿ ಬಲಿ ಗೋಲ್ತ ಮಜಲ್ದಾಗೆಲ್ಲ ಕರ್ನಾಟಕ ಪಾಲ್ತಿಯಾರ್ದಾಗ್ಲಿ ಇತ್ತೆ ಕೊಂಬೆಲು ಗುತ್ತುಲ ಶಿರ್ತಾಲಿಲ್ಲತೆ ಅನ್ನಂದು ಇನ್ನೆತ್ತ ಬೇರೆ ಸಾಲಿಗೆ ಬೆಳ್ಳಾರ ಕೊಂಡು ಬಣ್ಣ ಗೊತ್ತದಾಗಲು ಬರೋಡು ಅಣ್ಣ ಬೆಳ್ಳಾರದಾಗಲಿ ತಡಮಲ್ ಬರ್ತಿ ಬಲೆ ಕಾರಿಂಜ ಕೊಂಬೆಲು ಗುತ್ತು ಯಶಸ್ ನಿಶಾಂತ್ ಪೂಜಾರನ ಮಜನನ್ನು ಬರ್ದಿರ್ಲು ವಿಜಯ ಕರೆಟ್ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸ ಕಾರ್ತಿಕ್ ಪೂಜಾರನ್ನೆರ್ಲು ವಿಕ್ರಮ ಕರೆಟ್ ಅಣ್ಣ ನೆಕ್ಕೆಲಾಡಿ ಮಹಾವಿಷ್ಣು ದರ್ಕಾಸುದಾಗಲ್ಲ ಸವಣೂರು ಬಂಬಿಳದಾಗಲಿ ಅಣ್ಣ ಸವಣೂರು ಬಂಬಿಳದಾಗಲ್ಲ ನೆಕ್ಕೆಲಾಡ್ದಾಗಲಿ ಕರೆತಲ್ಲ ಬಲಿ ಆಯ್ತಾ ಬರೀಕೆ ವಿಟ್ಲ ಪಂಚಲಿಂಗೇಶ್ವರದಾಗಲ ಮರೋಡಿ ಹೊಸ ಮನೆ ತಗಲಿ ಗೋಲ್ತ ಮಜದಾಗಲ್ಲ ಕರ್ನಾಟಕ ಪಾಲ್ತಿಯಾರ್ದಾಗಲಿ ಅಣ್ಣ ಗೋಲ್ತ ಮಜದಾಗಲ್ಲ ಕರ್ನಾಟಕ ಪಾಲ್ತಿಯಾರ್ದಾಗಲ್ಲ ಬಲೆ ಕರೆತೊಲೆ ಬಲೆ ಬರ್ತಾರೆ ಕಾರಿಂಜ ಕೊಂಬೆಲು ಗುತ್ತದಾಗಲೇ ವಿಜಯ ಕರೆಟ್ ಶಿರ್ತಾಡಿ ಶ್ರೀ ದುರ್ಗಿ ನಿವಾಸದಾಗಲೇ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಕಾರಿಂಜ ಕೊಂಬೆಲು ಗುತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರನ ಭಜನೆಯನ್ನು ಬರೆದಿರಲು 13.49 14.89 ವಿಕ್ರಮ ಕರೆತ್ತ ಬೆಳ್ಳಾರ ಕೊಂಡ ಬಣ್ಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಹೊಸ್ಮಾರ್ ಸುರೇಶ್ ಕುಮಾರ್ ಶೆಟ್ಟರ್ನೆಲ್ಲು ವಿಜಯ ಕರೆಟ್ ಬಲೆ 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 ಗಂತ ಬಲೆ ನಾರ್ ಬಗರ್ಲಿ ಹಲೋ ನನ್ನ ಓರಿದಿನ ಕೇವಲ 5 ಸಾಲ್ ಮಾತ್ರ ಅತೆ ಸಾಲಕ್ಕೆ ಗೋಲ್ತ ಮಂಚದಾಗಲ್ಲ ಕರ್ನಾಟಕ ಪಾಲ್ತಿಯಾರ್ದಾಗ್ಲಿ ಬಲ್ಲುದಲ್ಲಿ ಅಂಚನೆ ಬಲ್ಲದ ಮಲ ವಿಭಾಗದಾಗಲನ್ನ ಕಡುತ್ತಾ ಇರೋದು ಬಾಡು ಕೇವಲ 5 ಸಾಲ್ ಮಾತ್ರ ಬಾಕಿ ಓರಿದ್ದೇನೆ ಆ ಸಾಲ್ ಮುಗಿ ಕೂಡಲೇ ನಿಗಲು ಮಂಜುಟ್ಟಿಟ್ಟು ತಯಾರಾದಿ ಪೊಡರ್ನ ಸಹಕಾರ ಕೊಡು ಹಲೋ ಜಿಲ್ಲಾ ಕಮಲ ಸಮಿತಿದ ಗೌರವ ಅಧ್ಯಕ್ಷರು ಕಮಲ ಉತ್ತುನಂಚಿನ ಪೊಡ್ತುಡು ಕಮಲದ ಪರವಾದ ಹೋರಾಟ ಮಲ್ತದನಾರು ಬಲ್ಲದ ಮಲ್ಲ ವಿಭಾಗದ ಇರುತ್ತೆ ಯಜಮಾನರಲಾದಿ ಪುಣಂಚಿನ ಕುಳೂರು ಪಯ್ಯಲ್ PR ಶೆಟ್ರ್ ಕಮಲ ಒರಿಪರ ಸಲವಾದ ಮಲ್ಲ ಪೊರ್ಮಾಟ ಮಲ್ದನಾರು ಶ್ರೀಯುತ ಕುಳೂರು ಪಯ್ಯಲ್ PR ಶೆಟ್ರ್ ಈ ಪೊರ್ತು ನಮ್ಮಡಪ್ಪ ಜೊತೆಯ ಒಂದು ಲೇರಿ
ಗೌರವಾನ್ವಿತ PR ಶೆಟ್ಟರ್ನ ಸೇರಿದ ಮಾತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಅಣ್ಣ ಗೋಲ್ತ ಮಜಲ್ದಾಗೆಲ್ಲ ಕನ್ನಡಕಟ್ಟ ಪಾಲ್ತಿಯಾರು ಅಣ್ಣ ನೆತ್ತೆ ಬೇರಿಗೆ ನಿಗ್ಲಿಗೆ ಸಾಲು ಕನ್ನಡಕಟ್ಟ ಪಾಲ್ತಿಯಾರದಾಗೆಲ್ಲ ಗೋಲ್ತ ಮಜಲ್ದಾಗೆಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ ಇತ್ತೆ ಬೆಳ್ಳಾರೆಲ್ಲ ಹೊಸಮಾರ್ಲತೆ ಅಣ್ಣ ಬೆಳ್ಳಾರಿ ಕುಟುಂಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಹೊಸಮಾರು ಸುರೇಶ್ ಕುಮಾರ್ ಶೆಟ್ಟರ್ನಲ್ಲೂ ವಿಜಯ ಕರೆಟ್ ಅಣ್ಣ ಕನ್ನಡಕಟ್ಟ ಪಾಲ್ತಿಯಾರದಾಗಲ್ಲ ಬತ್ತಾರ ಗೋಲ್ತ ಮಜಲ್ದಾಗಲ್ಲ ಬತ್ತೀರ ಅಣ್ಣ ಬಲೆ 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 ಕರೆತಲೆ ಬಲೆ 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 ಬಿಡ್ರಣ್ಣ ಬಲೆ ಅಣ್ಣ ಸುರಿಬೈಲು ಕಂಡಿಗೆದಾಗೆಲ್ಲ ಪುತ್ತೂರು ಬೆದ್ರಾಳದಾಗಲಿ ಅಣ್ಣ ನಾವಡದಲ್ಲಿ ಭಾಗದ ಒರಿದ್ನ ಮಾತಾ ಇರಲಿಲ್ಲ ನಂಗ್ಲಿ ಬಲೆ ಕರೆತಲೆ ಬಲೆ ಅಣ್ಣ ಗೋಲ್ತ ಮಂಜಲ್ದಾಗೆಲ್ಲ ಕನ್ನಡಕಟ್ಟ ಪಾಲ್ತಿಯಾರದಾಗಲಿ ಕರೆತಲೆ ಬಲೆ ಮೊಗಲ ಕತ್ತಿದ್ದಾನೆ ಎಂದು ಬಲಿ ಎರ್ಲುಂತು ಬಾ ಬೊಕ್ಕ ಬೊಕ್ಕ ತಾನೆ ಬಿಡುವುಜೀರು ಎರ್ಲು ಉತ್ತಿ ಅಂದ ಬಿಡ್ಪಾವಲಿಯತ್ತೆ ಬೆಳ್ಳಾರೆ ಕೊಟ್ಟೆ ಗೊತ್ತದಾಗ್ಲಿ ವಿಕ್ರಮ ಕರೆಟ್ ಹೊಸಮಾರ ಸುರೇಶ್ ಇದಾಗ್ಲಿ ವಿಜಯ ಕರೆಟ್ ವಿಜಯ ಕರೆತ್ತ ಹೊಸಮಾರ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಹೊಸಮಾರ ಸುರೇಶ್ ಕುಮಾರ್ ಶೆಟ್ಟರ್ನ 13.03 13.55 ವಿಕ್ರಮ ಕರೆತ್ ಗೋಲ್ತ ಮಜಲು ಗೌತಮ್ ಗಣೇಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನಾರ್ಬಕರ್ಲಿ ನೆತ್ತೆ ಬೇರೆ ಕೆಳಗಿನ ಕೋಟಗಾರ ಗೊತ್ತಾಗಲ್ಲ ಅಡ್ಡೂರು ಇದಾಗಲ್ಲ ಅದೇ ಬೇರೆ ಸುರಿಬೈಲು ಕಂಡಿಗೆದಾಗೆಲ್ಲ ಪುತ್ತೂರು ಬೆದ್ರಾಳದಾಗಲ್ಲ ಅಣ್ಣ ಕೆಳಗಿನ ಕೋಟಗಾರದಾಗಲಿ ಅಣ್ಣ ನೆತ್ತೆ ಬೇರೆ ಕೆಳಗಿನ ಕೋಟಗಾರ ಗೊತ್ತದಾಗಲ್ಲ ಅಡ್ಡೂರು ನೋಯ್ದಾಗಲಿ ಕರೆಕ್ಟ್ ಉಳ್ಳೇರಿ ಕೆಳಗಿನ ಕೋಟಗಾರ ಗೊತ್ತಾಗಲಿ ಬಲೆ ಗೋಲ್ತ ಮಜಲು ಗೌತಮ್ ಗಣೇಶ್ ಶೆಟ್ಟರ್ನರ್ಲು ವಿಕ್ರಮ ಕರೆಟ್ ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ವಿಜಯ ಕರೆಟ್ ಅಣ್ಣ ನೆಕ್ಕೆಲಾಡ್ದಾಗ್ಲಿ ಬಲೆ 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 ನೆಕ್ಕೆಲಾಡ್ದಾಗ್ಲಿ ಕರೆತಲ್ಲ ಬಲೆ ಅಣ್ಣ ಕೆಳಗಿನ ಕೋಟಗಾರ ಗೊತ್ತಾಗ್ಲಿ ಬಲೆ ನೆತ್ತೆ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲು ಬರ್ತಾರೆ ಗೋಲ್ತ ಮಜಲು ಗೌತಮ್ ಗಣೇಶ್ ಶೆಟ್ಟರ್ನರ್ಲು ವಿಕ್ರಮ ಕರೆಟ್ ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ ಗೋಲ್ತ ಮಜಲು ಗೌತಮ್ ಗಣೇಶ್ ಶೆಟ್ಟರ್ನ ಗಣೇಶ್ ಶೆಟ್ಟರ್ನ 13.07 13.98 ವಿಜಯ ಕರೆತ್ ಅಣ್ಣ ಕೆಳಗಿನ ಕೋಟಗಾರ ಗೊತ್ತಾಗಲಿ ಬಲೆ ಗಂತು ಬಲೆ ಕೆಳಗಿನ ಕೋಟಗಾರ ಗೊತ್ತು ಕಿಶೋರ್ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಅಡ್ಡೂರು ನೋಯಿ ಶರೀಫ್ ಸಾಹೇಬರ್ನಲ್ಲಿ ವಿಕ್ರಮ ಕರೆಟ್ ಬಲೆ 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 ಗಂತು ಬಲೆ ನಾರ್ಬಗರ್ಲಿ ಹಲೋ ಓ
37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೋಟಗ ಹಾ ಜಿಲ್ಲಾ ಕಂಬಳ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿಲು ಹಾ ಇರುತ್ತೆ ಯಜಮಾನರಲ್ಲಾದಿತ್ತನ ನಾರವಿ ರಕ್ಷಿತ್ ಜೈನರಿ ಪೊರ್ತು ನಮ್ಮ ಜೊತೆ ಒಂದಿಲ್ಲಿರೆ ನಾರವಿ ರಕ್ಷಿತ್ ಜೈನರಿಗೆ ಕಂಬಳ ಸಂಘಟಕರ ಪರವಾದ ಸೇರಿನ ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಉಚ್ಚ ನ್ಯಾಯಾಲಯದ ನ್ಯಾಯವಾದಿಲು ರಕ್ಷಿತ್ ಜೈನ್ರು. ಬಲ್ಲುದಿಲ್ಲಿ ಅಂಚಿನ ಬಲ್ಲುದಮಲ ವಿಭಾಗದಗಳನ್ನ ಸಾಲು ಮುಗಿಯೊಂದು ಬತ್ತನು ಅಂಡಲ್ಲ ನಿಗಲು ಒಂಜೇ ಒಂಜಿ ಪಾಲ್ದಾಗಲಿ ಮಂಜೋಟಿಗೆ ಬೈಜ್ಜಾರು ಗಮನಿಸಲೆ ಈ ಸಾಲ ಅನಿತ ಬೆರೀಕ್ ನಿಗಲೆ ಮಂಜೊಟ್ಟಿಗೆ ತಯಾರಾದಿಪ್ಪಡು ಕಂಬಳ ಕೊಟ್ಟದ ಗೌರವದ ಪ್ರಕಾರವಾದ ಕರೆಗೆ ಚಪ್ಪರ ನಿಗಲಿ ತಯಾರಾದಿಪ್ಪುತ್ತೇರೆ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ಟೆ ಅಡ್ಡೂರ್ ನುಯಿ ಶರೀಫ್ ಸಾಹೇಬರ್ನಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟನ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟನ 13.81 13.99 ವಿಕ್ರಮ ಕರೆತ್ ಅಣ್ಣ ಸುರಿಬೈಲು ಖಂಡಿಗೆ ತಗಲ ಪುತ್ತೂರು ಬೆದರಾಳದಾಗಲಿ ಬಲೆ ಗಂತು ಬಲಿ ಪುತ್ತೂರು ಬೆದರಾಳದಾಗಲ ಸುರಿಬೈಲು ಖಂಡಿಗೆ ತಗಲಿ ಪುತ್ತೂರು ಬೆದರಾಳದಾಗಲ ಪುತ್ತೂರು ಬೆದರಾಳನ ಬಲೆ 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 ನೇರ ಬಗರ್ಲಿ ನೆಕ್ಕಿಲಾಡಿಲ್ಲ ಸವಣೂರ್ಲಾನೆ ಅಂದ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ರಡನ್ನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಒಂದು ನಿಮಿಷ ಸರ್ ಸುರಿವೈಲು ಖಂಡಿಗ ಹೈದರ್ ಸಾಹೇಬನಲ್ಲೂ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಬೆದ್ರಾಳ ಸುಂದರ ಜನಾರ್ದನ ಆಚಾರ್ಯನಲ್ಲೂ ವಿಜಯ ಕರೆಕ್ಟ್ ಸರಿ ಸುರಿಬೈಲು ಖಂಡಿಗ ಹೈದರ್ ಸಾಹೇಬರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಪುತ್ತೂರು ಬೆದ್ರಾಳ ಸುಂದರ ಜನಾರ್ದನಾಚಾರ್ಯನಲ್ಲೂ ವಿಜಯ ಕರೆಕ್ಟ್ ನೆತ್ತ ಬೆರೀತ ಸಾಲ್ಗ್ ನೆಕ್ಕಿಲಾಡಿದಾಗಲು ಬರಡು ಅಂದೆ ಐತ ಬೇರೆ ಕೇರ್ತಾ ಇರ ಅವ್ರು ವಕೀಲರ ವಿಟ್ಲ ಪಂಚಲಿಂಗೇಶ್ವರಲ್ಲ ಮರೋಡಿ ಹೊಸ ಮನೆಲ್ಲ ಆಯ್ತ ಬೆರಿಕ್ 34ನೇ ಸಾಲು ಕನ್ನಡಿ ಕಟ್ಟೆ ಪಾಲ್ತಾರುಲ ಪೆರ್ನೆ ನಾಡಾಳಿಲ ಕನ್ನಡ ಕಟ್ಟೆ ಪಾಲ್ತ್ಯಾರುಲ ಬುರ್ತೇರು ಸುರಿಬೈಲು ಖಂಡಿಗ ಹೈದರ್ ಸಾಹೇಬರ್ ನೆರಳು ವಿಕ್ರಮ ಕರೆಕ್ಟ್ ಪುತ್ತೂರು ಬೆದ್ರಾಳ ಸುಂದರ ಜನಾರ್ದನಾಚಾರ್ಯ ನೆರಳು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ಸುರಿಬೈಲ್ ಖಂಡಿಗ ಹೈದರ್ ಸಾಹೇಬರ್ನ 13.23 15.08 ವಿಜಯ ಕರೆತ್ತ ಬಲೆ ಗಂತು ಬಲೆ ನೇರ ಬಗರ್ಲೆಣ್ಣ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸ್ ಲಿಂಗಪ್ಪ ನಾಯ್ಕರ್ನ ರಡ್ಡ ನಂಬರ್ದಲ್ಲೂ ವಿಜಯ ಕರೆಟ್ ಸವಣೂರು ಬಂಬಿಲ ಹಳೆಮನೆ ಶ್ರವಣ್ ಅಕ್ಷತ್ ಗೌಡರ್ನ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್ ಅಣ್ಣ ಸ್ವಿಫ್ಟ್ ಡಿಸೈರ್ ಗಾಡಿ ಒಂಜಿ ಎಂಗ್ ನಂಬರ್ ಪಂತ 6776 ನಂಬರ್ದ ಒಂಜಿ ಗಾಡಿ ಅಣ್ಣ ಅಲ್ಪಡ್ದಿಗ್ಲ ಗಾಡಿ ಅಲ್ಪಡ್ ದೆಪ್ಪೋಡು ಎಕಡ್ದು ಒಕ್ಕ ಪಣೊಂದುಲ್ಲ ಸ್ವಿಫ್ಟ್ ಡಿಸೈರ್ ಗಾಡಿ ಅಲ್ಪಡ್ದು ಇರ್ಲೇನು 11 ಬಾರ್ಡು ನಂಡ ನಿಗಲಿ ದೀತನಂಚನ ಗಾಡಿ ಅಲ್ಪಡ್ದು ತೆರವುಗೊಳಿಸೋಡು ದಯವಿಟ್ಟು ಗಮನಿಸಿ ಸ್ವಿಫ್ಟ್ ಡಿಸೈರ್ ಗಾಡಿ ನೀವು ಎಲ್ಲಿ ಗಾಡಿ ಇಟ್ಟಿದ್ದೀರಾ ಆ ಗಾಡಿಯನ್ನ ಅಲ್ಲಿಂದ ತೆರವುಗೊಳಿಸುವಂತೆ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಹೊಸತ್ತು ಗಾಡಿಯನ್ನ ಬೇಗ ದೆಪ್ಪೇರು ಹೊಸತ್ತು ಗಾಡಿಯನ್ನ ಬೇಗ ದೆಪ್ಪೇರು ಅದೇ ಹೊಸತ್ತಾಡು ಪರತ್ತಾಡು ಎಂಚ ಗೊತ್ತುಂಡೆ
ಎರ್ಲಿನ 11 ಬರ್ಮಣ ಅಂಚನ ಕಡಿಟಿ ಏಪಲ ಗಾಡಿದಿ ವರಬಲ್ಲಿ ದೀವರಬಲ್ಲಿ ಐಕಿಂದೆ ಪಾರ್ಕಿಂಗ್ ದ ವ್ಯವಸ್ಥೆ ಕಂಬಳದ ಸಂಘಟಕರ ನಗಲ್ ಮಲ್ಪೇರು ಖಂಡಿತ ನಮ್ಮ ಅಲ್ಪವದು ಗಾಡಿನ ಉಂತವಡು ಅಂದ ಮುಲ್ಪ ಉಂತದ್ದಾಯಿ ಉಪದ್ರ ಮಾತೆಲ್ಲ ಉಪದ್ರತೆ ಬೊಕ ಇತ ಸಾಲ್ದರ್ಲಿ ಲೆತ್ತು ಬನ್ನಗ ನಮ್ಮ ಏತು ಸಾರಿ ಅಣ್ಣ ವಿಜಯ ಕರೆತಾಗ್ಲೆ ಗಂತರು ತಿರ್ಗಾರಜ್ಜಾತೆ ಸಚೇರ ಓ ಬೋ ನಾರ್ದಲ್ಲಿ ರಡ್ಡೆ ಸಾಲ ಬಾಕಿ ಪುನಃ ಅಂದಿತ್ತ ಬಲ್ಲುದಲ್ಲಿ ಆಗ್ಲ ಬಲ್ಲದ ಮಲ್ಲಾಗ್ಲ ಬರೋಡತ್ತೆ ಬಕಿಲ್ಲೇರೆ ಬರೋಡತ್ತೆ ನನ್ನ ಬೈದ್ಯರು ನನಗೆ ಬರೋಡು ಬರೋಡು ಅಣ್ಣ ಬಲ್ಲುದಿಲ್ಲಿ ಅಂಚನೆ ಬಲ್ಲದ ಮಲ ವಿಭಾಗದಾಗಲಿ ನಾವಿಡ್ದ ಎಲ್ಲಿ ವಿಭಾಗದ ಕರೆಕ್ಟ್ ಇತ್ತನ ಒಂಜಿ ಸಾಲ ಹತ್ತಂದೆ ಬೊಕ್ಕ 2 ಸಾಲ ಮಾತ್ರ ಬಾಕಿ ಒರಿದಿನ ನಿಗಲಿ ತಯಾರಾದ ಬರೋಡು ಒಂಜಿ ಬಲ್ಲಾಗಲಿ ರೆಡಿ ಆತರಿಗೆ ಮಾತೆಲ್ಲ ರೆಡಿ ಅವಡತ್ತೆ ಹನ್ನೊಂದು ಒಟ್ಟಿಗೆ ಕರೆಕ್ಟ್ ಜಪ್ಪರ ಬಲ್ಲುದಿಲ್ಲಿಯ ಬಲ್ಲದ ಮಲ ವಿಭಾಗದಾಗಲಿ ಒಟ್ಟಿಗೆ ಕರೆಕ್ಟ್ ಜಪ್ಪರ ಅಂಚನೆ ಒಂಜಿ ಅವಕಾಶ ಇತ್ತೆ 33ನೇ ಸಾಲತೆ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಸವಣೂರು ಬಂಬಿಲ ಹಳೆ ಮನೆ ಶ್ರವಣ್ ಅಕ್ಷತ್ ಗೌಡನ 1 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಕೊಡ್ತೇರೆ ನೆಕ್ಕಲಾಡಿ ಮಹಾವಿಷ್ಣು ದರ್ಕಾಸ್ ತಗಲೆ ವಿಜಯ ಕರೆಕ್ಟ್ ಸವಣೂರು ಬಂಬಿಲ ಹಳೆ ಮನೆ ತಗಲೆ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ 2ನೇ ನಂಬರ್ದರ್ಲು ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ 2ನೇ ನಂಬರ್ದ 1327 1390 ವಿಕ್ರಮ ಕರೆತ್ತ ಕನ್ನಡಿಕಟ್ಟೆ ಪಾಲ್ತ್ಯಾರು ವಿನಯ್ ಶೆಟ್ರನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೆರ್ನೆ ನಾಡಾಳಿ ಶೀನಪ್ಪ ಪೂಜಾರನ ನಾಯರ್ದೆಲ್ಲಿಯರ್ಲು ವಿಜಯ ಕರೆಕ್ಟ್ ನೆತ್ತ ಬೆರಿಕ್ ನಾಯರ್ದೆಲ್ಲಿ ಅಕೇರಿದ ಸಾಲು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತಕಲ್ಲ ಮರೋಡಿ ಹೊಸಮನ ತಕಲ್ಲ ಕರೆಕ್ಟ್ ತಯಾರುಲ್ಲೇರು ಅವರದು ಬೊಕ್ಕ ಸತೀಶರೇ ಓ ಬಲ್ಲದ ಮಲಗ ಬತ್ತೇರಾ ಬತ್ತಿದ್ದೀರಿ ಒಂಜಿ ಬಲ್ಲಗಲಿ ತಯಾರದು ಇಲ್ಲ ಅಂದ್ ಬಂಡೇರು ಅಂಚಾದ ತಯಾರ ದಿಪ್ಪೇರು ಒಳ್ಳೆ ನೀರೆಡ್ಡು ಉಳ್ಳೇರದನ್ನ ಬರೋಡನ್ನ ಬಲ್ಲುದಲ್ಲಿ ಬಲ್ಲದ ಮಲ್ಲಗಲಿ ನನ್ನ ಒಂಜಿ ಸಾಲ ಮಾತ್ರ ಬಾಕಿ ಇವರಿದ್ದೇನೆ ಆಯ್ತು ಬೇರೆ ತಯಾರಾದಿಪ್ಪಡು ಬೋಡ್ತೇರು ಕನ್ನಡಗಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಪೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರನೆರಲು ವಿಜಯ್ ಕರೆಕ್ಟ್ ವಿಕ್ರಮ ಕರೆತ್ತ ಕನ್ನಡಗಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ನ 2ನೇ ನಂಬರ್ದರ್ಲು ಕನ್ನಡಗಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ನ 2ನೇ ನಂಬರ್ದ 12.76 12.82 ವಿಜಯ ಕರೆತ್ತ 76.82 ಒಂದೇ ಕೊರೊಂದು ಚಪ್ಪಾಲೆ ಬಿಟ್ರು ನಾನು ಬಾರಿ ಪೊರ್ಲು ಇರಲು ಪಾರ್ಯ ಸಮಾನತೆದ ಪಂತೊಡು ಪಾರಿನಿ ಅಂಚನಿರಲು ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ವ್ಯತ್ಯಾಸತೆ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಹೊಸ ಮನೆ ಪ್ರಕಾಶ್ ಡಿಸೋಜನಲ್ಲಿ ವಿಕ್ರಮ ಕರೆಕ್ಟ್ ಅಂದು ಅಣ್ಣ ಬಲ್ಲುದಲ್ಲಿ ಬಲ್ಲದ ಬಲ್ಲಗಲಿ ಕಟ್ಟಿತಾ ಇರತ್ನಾಗಲಿ ಬಲೆ ಮಂಜಟ್ ಬಲೆ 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 ಮಂಜಟ್ ಬಲೆ ಒಂದು ಸಾಲ ಮಾತ್ರ ಬಾಕಿ ಅವರಿದ್ದೇನೆ ನಿಗಲ್ತಾ ಇರೋದಿಪ್ಪಡು ಅಡ ಕಮಲದ ವ್ಯವಸ್ಥಾಪಕರನಾಗಲಿ ಕರೆಕ್ಟ್ ಜಪ್ಪನಂಚೆ ನಿರ್ಲೆ ನಿಜಮಾನನಾಗ್ಲೇನೆ ಗೌರವಡೆ ಎದುಕೊಂಡರೆ ನಿಗಲೆ ಮಂಜಟ್ ದರ್ಬಾರ್ಡನ್ನು
ಬಲ್ಲುದಿಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಾಗಲೇ ಅಣ್ಣ ಬಲ್ಲೆ ಬಲ್ಲೆ ಪರುತು ಪುನಃ ಪದ್ಮನಾಭ ಪಕ್ಕಲ ಇರ್ಬರು ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಎ ವಿಜಯ ಕರೆಟ್ಟೆ ಮರುಡಿ ವಸಮಣ ತಗಲೆ ವಿಕ್ರಮ ಕರೆಟ್ಟೆ ವಿಜಯ ಕರೆತ್ತ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರ್ನ ಮುಂಜಾನೆ ನಂಬರ್ ದರ್ಲು 13.34 13.70 ವಿಕ್ರಮ ಕರೆತ್ತ ಅಣ್ಣ ಬಲ್ಲುದಲ್ಲಿ ಬಲ್ಲದ ಮಲಗಲೆ ಕಡಿತಾರ ತಕ್ಕಲ ಬಲ್ಲೆನ ನಾವರದಲ್ಲಿ ವಿಭಾಗದ ಸಾಲು ಮುಗಿನೆ ಅಣ್ಣ ಒಂಜಿ ಬ್ಯಾಂಡ್ದಾಗ್ಲಿ ಹೊರ ಸ್ವರ ಲಕ್ಕ ಅವನು ನಿಖಿಲ್ನ ಪದ್ಯ ಮುಗಿದಾನಾಗ ಬಲ್ಲುದೆಲ್ಲಿಯ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಮಾತೆರ್ಲ ಕಟ್ಟದೆ ಮಂಜೊಟ್ಟಿಗೆ ತಯಾರಾದಿ ಪಡೋಣ ಹಲೋ ಓ ಎಕಡೆ ಕಟ್ಟಕ್ಕೆ ತಯಾರಾದ ಬಡ ಪಂತಂಡು ಅಂಡ ಅಗ್ಲೆಗ್ಲಿ ಹೆಚ್ಚುವರಿ ಸಮಯ ತಿಕ್ಕಂಡು ಆಂಡ ಒಂಜಿ ಪಾಲ್ದಾಗ್ಲಿ ಮಾತ್ರ ಮಂಜೊಟ್ಟಿ ತೋಜಿವೇರು ಮಾತೆರ್ಲ ಒಟ್ಟಿಗೆ ಕರೆಗೆ ಜಪರ ತಯಾರಾದ ಬಡೋಣ ಒಂಜಿ ಶೃಂಗಾರ ರೂಪಡು ಬಲ್ಲುದು ಇಲ್ಲಿಯ ಬಲ್ಲದ ಮಲ್ಲ ವಿಭಾಗದಾಗ್ಲಿಗೆ ಕರೆಗೆ ಜಪಣ ಅಂಚಿನ ಪೊರ್ತು ನಿಖಿಲಿ ಐನಾತ್ವೇಗ ಕಟ್ಟಕ್ಕೆ ತಯಾರಾದ ಬರಡು ಅಣ್ಣ ಬಲ್ಲುದಲ್ಲಿ ಬಲ್ಲದ ಮಲ್ಲಾಗಲಿ ಕಟ್ಟಿದ್ದಾರೆ ಅಂತ ಬಲೆ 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 ಹಲೋ ಕಮ್ಮಳಕೂಟದ ತೀರ್ಪುಗಾರರು ರೆಂಜಾಳ ವಿದ್ಯಾಧರ ಜೈನರು ಈ ಪುರ್ತೂರು ನಮ್ಮಪ್ಪ ಜೊತೆ ಒಂದುಲ್ಲೇರೆ ಅರಣ್ಯ ಸೇರ್ತನ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ
ಅಣ್ಣ ಏತ್ ಬಾಲ್ದಾಗ್ಲು ಲೇರಿ ರಡ್ಡೇನಾ ರಡ್ಡೆ ಬಾಲ್ದಾಗ್ಲಿ ಪುನಃ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲ ವಿಭಾಗದಾಗ್ಲನ 3 ಗಂಟೆದ ಪೊರ್ತುಗೂ ಸರಿಯಾದ ನಿಗಲಿ ಕರೆಗೆ ಜಪ್ಪರ ಆಹ್ವಾನ ಕೊಡ್ತಾನ ಸುಮಾರು ಪೊರ್ತು ಆಂಡಲ್ಲ ನಲ್ಲ ನಿಗಲಿ ತಯಾರಾದ ಬತ್ತಿಜಾರಿ ಒಂದೇ ದಯದಿದ್ದು ಗಮನಿಸಲಿ ಆಯ್ನತ್ತು ಬೇಗ ಇರಲಿ ಕಟ್ಟಿದ್ದು ತಯಾರಾದ ಬರುಡು ನನ್ನ ಒಂದು 2-3 ನಿಮಿಷದೊಳೈ ಬಲ್ಲುದಲ್ಲಿ ಬಲ್ಲುದ ಮಲ್ಲ ವಿಭಾಗದಾಗ ಮಾತಿರಲ್ಲ ಮಂಜುಟ್ಟಿ ತಯಾರಾದಿ ಪಡು ಅಣ್ಣ ಬರೀ ಒಂದು ಗಾಡಿದ ಕೀ ಕಲೆ ಒಂದೇರಿಗೆ ಎರಡಲ್ಲ ತೆಗೆದಿತ್ತು ನನ್ನ ಗಾಡಿದ ಕೀನ್ ಮುಲ್ಪ ಕೊಡಂತ ಎತ್ತವಡು ಬಲ್ಲುದಲ್ಲಿ ಅಂಚನೆ ಬಲ್ಲದ ಮಲ ವಿಭಾಗದಾಗ್ಲನ್ನ ಮದಿಮೆ ಆಯ್ತದ ರೂಪಡು ಸಿಂಗಾರ ಅದು ಎರ್ಲೆನ ಕಟ್ಟದ ನಿಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರಡು ಆ ಎರ್ಲೆಗೆ ಬರೀ ಪೊರ್ಲುಡು ಸಿಂಗಾರ ಮಲ್ತದೆ ಕರೆಗೆ ಜಪ್ಪುಣ ಅಂಚನ ಒಂಜಿ ಪೊರ್ತು ಮಧ್ಯಾಹ್ನದ ಬೊಕ್ಕ ಈ ಪುರ್ತು ಅನಾಗ ಕೂರ್ದು ಬೈದಿನಿ ಅಂಚಾದ ಪುನಗ ಬಲ್ಲುದ ಇಲ್ಲಿಯ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಒಟ್ಟಿಗೆ ಮಾತ್ರ ಒಟ್ಟಿಗೆ ಕರೆಗೆ ಜಪ್ಪರ ತಯಾರಾದ ಬರಡು ಒಂಜಿ 2 ಬಾಲ್ದಾಗ್ಲಿ ಮಾತ್ರ ಮಂಜೊಟ್ಟಿಡ್ ಉಳ್ಳೇರಿ ಬೊಕ್ಕದಾಗ್ಲಿ ಐನಾತ್ ಬೇಗ ಬರಡು ಕೊರಿನಂಚಿನ ಸಮಯ ನಿಗಲಿ ತಯಾರಾದ ಪಡು ಅವು ಇಂಚಿನ ಸಾನ್ವೀರ್ ರೈ ಏನನ್ನ ಪುದಾಡು ಒಂದು ಪಂಡೇರು ಅದೊಂದು ಸ್ವಿಫ್ಟ್ ಡಿಸೈರ್ ವೈಟ್ ಕಾರ್ 7667 ಅತ್ತೇವು ಆನಂದ್ 67 67776 ತುಕನ ಕೈತಲ್ ಬಲ್ಲೆ ನಿಗ್ಲಿ ಅಣ್ಣ ಬಲ್ಲುದಲ್ಲೇ ಬಲ್ಲದ ಮಲ್ಲಾಗಲಿ ಬಲೆ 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 ಬಲೆ
ಬಲೆ ಬಲೆ ಹಲೋ ಹಲೋ ಮಾತೆರ್ಲ ಒಟ್ಟಿಗೆ ಬರೋಡು ಒಟ್ಟಿಗೆ ಬತ್ತದ ಕರೆಗೆ ಜಾತಿರ ನಂಡ ತೂಪು ನಗ್ಲೆಗ್ಲ ಬಾರಿ ಪೊರ್ಲು ಬಾರಿ ಐಸರೋಡ ಒಮ್ಮೂರ್ದು ಬರ್ಪುಂಡು ಅಂಜಾದಿ ಪುನಗ ಬಲ್ಲುದು ಎಲ್ಲಿಯ ಬಲ್ಲುದು ಮಲ್ಲ ವಿಭಾಗದಾಗ್ಲ ಮಾತೆರ್ಲ ಒಟ್ಟಿಗೆ ಕರೆಗೆ ಜಪ್ಪರ ತಯಾರಾದ ಬರೋಡನ್ನ ಇತ್ತೆ ಮಂಜೊಟ್ಟಿ ಬತ್ತ ನಗ್ಲೆಗ್ಲು ಕರೆಗೆ ಜಪ್ಪಡ ಬಾ ಬೊಕ್ಕದಾಗ್ಲಿ ಏರ್ ಮಾತ ಕರೆಗೆ ಜಪ್ಪರ ಬಾಕಿನ ನಿಗ್ಲು ಕೂಡ್ಲೆ ಬರೋಡು ಮಂಜೋಟಿ ಬತ್ನಾಗ ಸುಮಾರು ಪಡ್ತಾ ನಗ್ಲಿತ ಜಪ್ಪಡ ಬಾ ಸಚ್ಚೇರ ಓ ಈ ರೆಕಾರ್ಡ್ ದೊಕ್ಕಲ್ ಎತ್ತ ಬಂತಾರೆ ಹಾ K19 MD 6776 76 ಆಗ್ಲಿ ಗಾಡಿದ ಐತ ಓನರ್ ನೆಟ್ ಇತ್ತಾರ ನಂದ ನಿಗಲು ಒಂಚೂರು ಗಮನಿಸಾವುಡು ಆ ಗಾಡಿ ನಾಲ್ ಪಡ್ದೆಪ್ಪಡು ಮಧ್ಯಾಹ್ನದ ಬೊಕ್ಕ ಮುಲ್ಪ ಟೆಂಟ್ ಎದುರು ಅಂತದರಿಗೆ ಹಾ ಒಂಜಿ ವೇಳೆ ಆ ಕಾರಗ್ ದಾದಾಂಡ್ಲ ಹಾನಿ ಅಂಡ ಸಮಸ್ಯೆ ಬರ್ತದ ಎರುತ್ತ ದನಿ ನಕ್ಲ ಆಡು ಏರ್ಲ ಹೊಣೆಗಾರ ಅತ್ತು ಅತ್ತ ಅವ್ ದೀತನಾರ್ನ ತಪ್ಪು ಅದೇ ಹಾ ಅರೊಂಜಿ ದೀನಾಗ ಒಂಜಿ ಆಲೋಚನೆ ಮಲ್ಪಡತ್ತೆ ಆಲೋಚನೆ ಮಲ್ಪಡು ನಮ್ಮ ಈತ ಸರಿ ಬೆನ್ನಾಗ ಇನ್ನಿಕ್ಕೆ ನೋಡೋರು ಏನ್ ಸರ್ತಿಲತ್ತಪ್ಪ ನನ್ನ ಕಮಲದಲ್ಪ ಇದ್ದೀರ ಆಗ್ಲು ಕಮಲದಲ್ಪ ದಂತನಾರು ಗಾಡಿ ದೂರ ಬೋತುನಾರು 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮ್ಮಳ ಕೋಟಗೆ ಶೃಂಗಾರ ರೂಪಡು ಮದಿಮ್ಯಾನ ಐತೋಡು ಬಲ್ಲುದ ಇಲ್ಲಿ ಅಂಚನ ಬಲ್ಲದ ಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದರ ಬಲೆ ಇತ್ತ ಬ್ಯಾನ್ ಬಿಟ್ಲಿ ಕೊಳಕಿರುವತ್ತೂರು ರೋಷನ್ ಶಂಕರ ಪೂಜಾರಿನ ಬಲದ ಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಕೊಳಕಿರುವತ್ತೂರು ರೋಷನ್ ಶಂಕರ ಪೂಜಾರಿನ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಎದುರ್ಲೆ ತೊಲೆ ಬಲೆ ಪದವು ಕಕ್ಕೆ ಬಿಟ್ಟು ವೈಶಾಖ್ ವೈಭವ ಮಡಿವಾಳ್ರಣ ಬಲ್ಲುದೆಲೆಯ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಪದವು ಕಕ್ಕೆ ಬಿಟ್ಟು ವೈಶಾಖ್ ವೈಭವ ಮಡಿವಾಳ್ರಣ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ ಅತ್ಯಂತ ಗೌರವಪೂರ್ವಕವಾದ ಬತ್ತಿನಂಚಿನ ಕರೆಗೆ ಜಪ್ಪನಂಚಿನ ಇರ್ಲೇನೆ ಎದುಕೊಂಡಂಚಿನ ಪುರ್ಲುದ ಪದ್ಧತಿ ಇನೇ ಉಪ್ಪಿನಂಗರದ ಕಮಲ ಕೂಟೋಡು ಮುರಿದು ಬರೋದುಂಡು ಜೋಡು ಬಂಡದ ಮುಖಾಂತರ ಶಾಲದ ಮಾನಾದಿಗೆ ಮಲ್ತದೆ ಇರ್ಲಿ ಯಜಮಾನರನ್ನಾಗ್ಲೇನೆ ಗೌರವಡೆ ಎದುಕೊಂಡಂಚಿನ ಬಾರಿ ಪುರ್ಲುದ ವ್ಯವಸ್ಥೆ ಉಪ್ಪಿನಂಗಡಿದ 37ನೇ ವರ್ಷದ ಕಂಬಳಡೆ ಬಾರಿ ಐಸರೋಡು ಮುರಿದು ಬರೋದು ಜೋಡು ಬಂಡ ಬಂಡೆ ಜೋಡಿ ಬಂಡದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ಟನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ಟನ ಬಿಯರ್ಲು ಕರೆಗೆ ಜತ್ತೊಂದಲ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿಯರ್ಲು ಕರೆಗೆ ಜತ್ತೊಂದಲ್ಲ ಅಣ್ಣ ಕರೆಗೆ ಜಪ್ಪರ ಬಾಕಿ ಇತ್ತನಾಗ್ಲಿ ಕಡದ ತಯಾರ ಇತ್ತನಾಗ್ಲಿ ಕೂಡ್ಲೆ ಮಂಜೊಟ್ಟಿಗೆ ಬರೋಡಣ್ಣ ತಡಮಲ್ಪಂದು ಬರೋಡು
ತಗೊಂಡು ಎದುರ್ಲೆತ್ತು ನಿಖಿಲ ಬಲೆ ಕಲ್ಲೇರಿ ಬೋಲ್ ನಡ್ಕ ಜಿನ್ನಪ್ಪ ನಾಯ್ಕರ್ನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಕಲ್ಲೇರಿ ಬೋಲ್ ನಡ್ಕ ಜಿನ್ನಪ್ಪ ನಾಯ್ಕರ್ನ ಬಲ್ಲುದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಪೊರ್ತುಗು ಸರಿಯಾದ ಎರಲೇನು ಕಟ್ಟೋಡು ಪೊರ್ತುಗು ಸರಿಯಾದ ಎರಲೇನು ಕರೆಗೆ ಜಪಡವನು ನನ್ನ ಏರು ಮಾತ ಬಲ್ಲುದ ಎಲ್ಲಿಯ ಮಲ್ಲು ವಿಭಾಗದ ಕರೆಗೆ ಜಪರ ಬಾಕಿ ಉಂಡನ್ನ ನಿಗಲ ಐನಾತ್ ಬೇಗ ಎರಲೇನು ಪತ್ತೊಂದು ಮಂಜೊಟ್ಟಿಗೆ ಬರಡು ಎರಲೇನು ಕರೆಗೆ ಜಪಡವಡು ಅಣ್ಣ ಬಲ್ಲುದಲ್ಲಿ ಬಲ್ಲದ ಮಲ್ಲ ವಿಭಾಗದಾಗಲಿ ಬಲೆ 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 ತಡಮಲ್ ಪರ್ಬಲ್ಲಿ ಬಲೆ ಅಣ್ಣ ಬಲ್ಲುದಲ್ಲಿ ಬಲ್ಲುದ ಮಲ್ಲಾಗಲಿ ಬಲೆ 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 ಕರೆಗೆ ಜಪ್ಪರ ನಲ್ಲ ಕೆಲವು ಜನ ಬಾಕಿ ಇಲ್ಲಾರಣ್ಣ ಕೆಲವೆರಲು ಕರೆಗೆ ಜಪ್ಪರ ಬಾಕಿ ಉಂಟು ಅಂಚಾದ ಪುಣಗ ದೈದಿದೆ ಐನತ್ತು ಬೇಕ ಬಲ್ಲುದು ಎಲ್ಲಿಯ ಬಲ್ಲುದ ಮಲ್ಲ ವಿಭಾಗದಾಗಲಿ ಬಾಕಿ ಇತ್ತನಾಗಲಿ ಐನತ್ತು ಬೇಕು ಕರೆ ಕೇರಳ ಜಬಡವರು ಕೊಳಕ್ಕೆ ಇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಬಲದ ಮಲ್ಲರ್ಲು ಕೊಳಕೆ ಇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಬಲದ ಮಲ್ಲ ವಿಭಾಗದರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಬಿಡ ಕೊಳಕೆ ಇರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಓಯ್ ಓಯ್ ಯಾರೋ ಯಾರೋ
ಸುರತ್ಕಲ್ ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಪದವು ಕಕ್ಕೆ ಬಿಟ್ಟು ವೈಶಾಖ್ ವೈಭವ್ ಮಡಿವಾಳ್ರನ ಬಲದಲ್ಲಿ ಇರಲು. ಪದವು ಕಕ್ಕೆ ಬಿಟ್ಟು ವೈಶಾಖ್ ವೈಭವ ಮಡಿವಾಳ್ರನ ಬಲದಲ್ಲಿ ಭಾಗದ ಜತ್ತಿ ಇರಲು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಣ. ಪದವು ಕಕ್ಕೆ ಬಿಟ್ಟು ಉದ್ಯಾವರ ಪೊನ್ನೆ ಶರತ್ ಕುಮಾರನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಉದ್ಯಾವರ ಪೊನ್ನೆ ಶರತ್ ಕುಮಾರನ ಬಲ್ಲದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಬಲೆ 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 ರೆಂಜಾಳ ಎದ್ಯಾರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯರ್ನ ಎ ರೆಂಜಾಳ ಎದ್ಯಾರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯರ್ನ ಬಿ ಇರಲು ಕರೆಗೆ ಜತ್ತೊಂದಿಲ್ಲ. ರೆಂಜಾಳ ಎದ್ಯಾರ ಮನೆ ಎ ರೆಂಜಾಳ ಎದ್ಯಾರ ಮನೆ ಬಿ ಇರಲು ಕರೆಗೆ ಜತ್ತೊಂದಿಲ್ಲ. ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶಟರ್ನ ಬಲದಲ್ಲಿ ಇರಲು 1ನೇ ನಂಬರ್ ಇರಲು. ಬೆಳವಾಯಿ ಪೆರವಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಭಾಗದ ಜೊತೆ ಇರಲು. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಎ ಮುಪ್ಪತ್ತೇಳನೇ ವರ್ಷದ ನಮ್ಮ ಉಬಾರದ ಕಂಬಳ ಕೂಟಗೂ ಶ್ರೀಯುತ MS ಮಹಮ್ಮದೇರು ಜಿಲ್ಲಾ ಪಂಚಾಯತದ ಮಾಜಿ ಉಪಾಧ್ಯಕ್ಷರಾದ ಎಂಗಳ ಮಾತ ಪ್ರೀತಿದ ನಾಯಕರಾದ ಒಂಜಿ ಬಾರಿ ಮಲ್ಲ ವಾಗ್ಮಿ ಆದ ಕಂಬಳದ ಪ್ರೇಮಿ ಆದ ಉಪ್ಪಿನಂಗಡಿದ ಕೂಟ ಆಗಮಿಸಿದರು. ಆಗಮಿಸಿನ MS ಮಹಮ್ಮದೇರಿನ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ ತೊಂದಿಲ್ಲ. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಎ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಬಿ ಇರಲು ಕರೆಗೆ ಜತ್ತೊಂದಿಲ್ಲ. ಕಲ್ಲೇರಿ ಬೋಲಡ್ಕ ಚಿನ್ನಪ್ಪ ನಾಯ್ಕರ್ನ ಬಲದಲ್ಲಿ ವಿಭಾಗದ ಜೊತೆ ಇರಲು. ಪ್ರವೀಣ್ ಚಂದ್ರ ಆಳ್ವೇರು ಕರೆಕ್ಟ್ ಬರೋದಿಪ್ಪನ. ಪ್ರವೀಣ್ ಚಂದ್ರ ಆಳ್ವೇರು ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಮಾಜಿ ಅಧ್ಯಕ್ಷರಾದ ಭಾರತೀಯ ರಾಷ್ಟ್ರೀಯ ಕಾಂಗ್ರೆಸ್ ಪಕ್ಷದ ನಾಯಕರಾದ ನನಗೆ ಮಾತ್ರೆಗಳ ಮಾರ್ಗದರ್ಶನ ಕೊರೊಂದು ಪುನಃ ಶ್ರೀಯುತ ಪ್ರವೀಣ್ ಚಂದ್ರ ಆಳ್ವೇರ್ಲ ಉಪ್ಪಿನಂಗಡಿದ ಉಭಾರದ ಕೂಟ ಆಗಮಿಸಿದ್ರೆ ಆಗಮಿಸಿನ ಪ್ರವೀಣ್ ಚಂದ್ರ ಆಳ್ವೇರನ್ನು ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ ತೊಂದಿಲ್ಲ. ಭಾರತೀಯ ರಾಷ್ಟ್ರೀಯ ಕಾಂಗ್ರೆಸ್ ಪಕ್ಷದ ಜಿಲ್ಲಾ ಕಾರ್ಯದರ್ಶಿ ಆಯ್ನ
ಶ್ರೀಯುತ ಮುರಳೀಧರ್ ರೈ ಮಠಂತಬೆಟ್ಟು ಮಾಜಿ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ದ ಮಾಜಿ ಅಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಕಂಬಳದ ಪ್ರೇಮಿಯಾದ ಉಪಸ್ಥಿತರೊಪ್ಪುನ ಮುರಳೀಧರ್ ರೈಕ್ಲೆಲ್ನ ಉಬಾರದ ಕೂಟಗೂ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಸೀತಾರಾಮ್ ಶೆಟ್ರು ಅಂಚನೆ ಗೋಲ್ತಮ್ಮಜಲ್ಲಿ ಶಿವರಾಮ್ ಶೆಟ್ರು ಬಾರಿ ಪೊರ್ಲುಡು ಶಾಲ್ ಪಾರ್ದು ಮಕ್ಕಳೇನು ಸ್ವಾಗತ ಮಲ್ತೊಂಡರು ಬತ್ತನ ಮಾತ ಭಿನ್ನರೆಗಿಲ ಮೋಕೆದ ಸ್ವಾಗತನ ಬಯಸೊಂದುಲ್ಲ. ಅಣ್ಣ ಕರೆಕ್ಟ್ ಜಪ್ಪರ ಬಾಕಿ ತನಕ ಬಲ್ಲೆನ ತಗೊಂಡಿಗೆ ಒಂಚೂರು ಎದುರ್ಲೆ ತೊಲೆ ಇರ್ಲೇನೆ ನಂದಲಿಕ್ಕೆ ತಗಲಿ ಒಂದು ಎದುರ್ಲೆತ್ತಾನೆ ಆವ್ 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 ಸರಿತಿನ ಪಲ್ಲೆ ಬೋಡ್ತಾರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದ ಮಲ್ಲ ವಿಭಾಗದಲ್ಲೋ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದ ಮಲ್ಲ ವಿಭಾಗದಲ್ಲೋ ವಿಕ್ರಮ ಕರೆಕ್ಟ್ ಬಂದು ಪಡ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ನಕ್ರ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಲು ಬಲದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತೆ ಬೆಳೆಯೂರು ಮೇಕಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಬಲ್ಲದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಕಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಬಲ್ಲದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ ಉದ್ಯಾವರಪ್ಪನ್ನೇ ತರಣ್ ಶರತ್ ಕುಮಾರನ ಬಲದಲ್ಲಿ ಇರಲು ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ ತೊಗಡೆ ಒಂಚೂರು ಎದುರ್ಲೆ ತೊರ್ಲೆ
ಬಲೆ ಪಳ್ಳಿಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರನ್ನ ಬಲದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತೆಗಿಲ್ಲ ಪಳ್ಳಿಪಾಡಿ ಗರುಡಿ ಹೊಸಮನೆ ಅನ್ವರ್ ಸಾಹೇಬರನ್ನ ಬಲದಲ್ಲಿ ಭಾಗದಲ್ಲಿ ಕೊಕ್ಕಡೆ ಎಳ್ಳು ಗದ್ದೆ ದೀಪಾ ಸುರೇಶ್ ಹಲ್ಲುದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತೆಗಿಲ್ಲ ಕೊಕ್ಕಡೆ ಎಳ್ಳು ಗದ್ದೆ ದೀಪಾ ಸುರೇಶನ ಬಲದಲ್ಲಿ ಭಾಗದಲ್ಲಿ ಕರೆಗೆ ಜೊತೆಗಿಲ್ಲ ರೆಂಜಾಳ ಎತ್ತರಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯನ್ನ ಮುಂದಿನ ನಂಬರ್ದಲ್ಲಿ ಭಾಗದಲ್ಲಿ ರೆಂಜಾಳ ಎತ್ತರಮನೆ ಅಡ್ಡಾರು ಕೇಂಜೂರು ಮನೆ ಮೋನು ಸಾಹೇಬರ್ನ ಬಲದಲ್ಲಿ ಭಾಗದರ್ಲು ಕರೆಗೆ ಜತ್ತೊಂದುಲ್ಲ ಅಡ್ಡಾರು ಕೇಂಜೂರು ಮನೆ ಮೋನು ಸಾಹೇಬರ್ನ ಬಲದಲ್ಲಿ ಭಾಗದರ್ಲು ಕರೆಗೆ ಜತ್ತೊಂದುಲ್ಲ ಹಿರ್ನಿ ಸವೀನ್ ಕುಮಾರ್ ಜೈನ್ರನ ಬಲದ ಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಹಿರ್ನಿ ಸವೀನ್ ಕುಮಾರ್ ಜೈನ್ರನ ಬಲದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಅಣ್ಣ ಜತ್ತೊಂದು ಅಣ್ಣ ಕರೆಕ್ಟ್ ಜತ್ತೊಂದು ಬರೋದು ಇಪ್ಪನ ಒಂಚೂರು ನಡುದಂಡೆ ಬುಡ್ದು ಬರೋಡಣ್ಣ ಚೂರ ಕರೋಡು ಬಲಿ ಕರೆಗೆ ಜಪ್ಪರ ಬಾಕಿತ್ತ ನಗಲನ್ನ ಬರೋಡು ಪಲ್ಲೆ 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 ಸರಿತನ ಪಲ್ಲೆ ತಡಮಲ್ ಪುಡ್ಚಿ ಜತ್ತಿ ಇರ್ಲಂತ ತಡಮಲ್ ಪರಜ್ಜಿ ಹಲೋ ಓ ನಾವೆಡ್ದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜೊತೆ ಚಾನ್ಸ್ ಆದ ಅಕ್ಲ ಸಾಲು ಮಾತಾಂಡು ಇತ್ತೆ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಬಲ್ಲುದೆಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದು ఇప్పుడు నుంచిన పొడుతూ అప్పుడు బొక్క కనపల ఎంచిన అడ్డపల దగ్గర సమయ పన్ప పొడుతుకు కనపల ఎంచిన అడ్డపల దగ్గర తయారాది ఇప్పుడు బలే మిజారు ప్రసాద నిలయ ప్రసిద్ధ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದಮಲ್ಲ ವಿಭಾಗದ ಒಂದನೇ ನಂಬರ್ದ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದಮಲ್ಲ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತೊಂದಲೇರು ಮಿಜಾರು ಪ್ರಸಾದ ನಿಲಯ ಎ ಮಿಜಾರು ಪ್ರಸಾದ ನಿಲಯ ಬಿ ಇರ್ಲು ಕರೆಗೆ ಜತ್ತೊಂದಲ್ಲ ರೆಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯರ್ನ ಬಲದ ಇಲ್ಲಿ ಎರಡನೇ ನಂಬರ್ದಿರ್ಲು ರೆಂಜಾಳ ಎದ್ದರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿಯರ್ನ ಎರಡನೇ ನಂಬರ್ದ ಬಲದಲ್ಲಿಯ ಜತ್ತಿ ಇರ್ಲು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪನ ರೆಂಜಾಳ ಎದ್ದರ ಮನೆ ಬಿ ಬಲೆ ಬಲೆ ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾರಿನ ಬಲದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾರಿನ ಬಲದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ಅಣ್ಣ ಬರೀ ಆರ್ಕೆದ ಎಲೆಕ್ಟ್ರಿಷಿಯನ್
ಕಟ್ಟೆದಲ್ಲ ಬೆಳವಾಯಿ ಬೇರೆ ಪೆರೋಡಿ ಸ್ಕಿನ್ ಪುತ್ತಿಗೆ ಬಿಡ್ತಾನೆ ಗೊತ್ತು. ತೂಬೋಡು ನರಸಿಂಹ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲುದೆ ಎಲ್ಲಿರ್ಲು ಬೆಳವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ಟನ 2ನೇ ನಂಬರದ ಬಲದಲ್ಲಿ ಭಾಗದ ಜೊತೆ ಇರಲು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಬಿ ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಅರ್ಜೆಂಟ್ ಬರೋಡು ಆರ್ಕೆದ ಬರೀ ಎಲೆಕ್ಟ್ರಿಷಿಯನ್ ಕೂಡ್ಲೆ ಬರೋಡಣ್ಣ ಬಲೆ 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 ನಿಲ್ ಬಲೆ ಬಲೆ ಕರೆಗೆ ಜಪ್ಪನಾಗ್ಲಿ ಬಲೆ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಸುವರ್ಣರ್ನ ಬಲದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದುಲ ತಿಂಗಳಾಡಿ ಬಾಲಾಯ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣರ್ನ ಬಲದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದುಲ ಬಲ್ಲುದ ಮಲ್ಲ ವಿಭಾಗದಿರಲು ಕ್ಷಮಿಸಲಿ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣರ್ನ ಬಲದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲ ಬಲೆ ಉಪ್ಪಿನಂಗಡಿ ಕಾರಿಂಜ ದುರ್ಗಾಶ್ರೀ ಸುರೇಂದ್ರ ಕೊರಗಪ್ಪ ಪೂಜಾರನ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ಮಲ್ಲನೇನ ಅವು ಕೇಂದ್ರನಿಗಿಲ್ಲ ಉಪ್ಪಿನಂಗಡಿ ಕಾರಿಂಜ ದುರ್ಗಾಶ್ರೀ ಸುರೇಂದ್ರ ಕೊರಗಪ್ಪ ಪೂಜಾರನ ಬಲ್ಲದ ಮಲ್ಲ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ಅಣ್ಣ ಒಂತೆ ಅಣ್ಣ ಕರೆಕ್ಟ್ ಬರ್ಪನಕಲು ಅಂತ ದಂಡೆ ಬಿಡ್ದು ಬಲೆ ಅಣ್ಣ ನಡು ದಂಡೆ ಬಿಡ್ದು ಬಲೆ ಒಂಚೂರು ದೂರ ಬಲೆ ಅಣ್ಣ ಕರೆಕ್ಟ್ ಬರೋದಿಪ್ಪನಕಲು ಒಂಚೂರು ದಂಡೆ ಬಿಡ್ದು ಬಲೆ ಚೂರು ಅಕ್ಕರೋಡ್ ಬಲೆ ಹಾ ಅಣ್ಣ ಪಲ್ಲೆ ಸರಿ ತನ ಪಲ್ಲೆ ನಿಕಲು ಬಲೆ ಕೊಳಕೆರುವತ್ತೋರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಣ ಬಲದಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ಕೊಳಕೆರುವತ್ತೋರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಣ ಬಲ್ಲುದ ಎಲ್ಲಿ ಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ಹಲೋ ಓ ಓ ಜತ್ತಿನೆಲ್ಲಿನ ತಡ ಮಲ್ಪುಂಡ್ ಬರ್ಚಿ ಅಣ್ಣ ಜತ್ತಿಯರನ್ನ ತಡ ಮಲ್ಪರಂಚಿ ನಿಕಲು ಸರಿ ಮಲ್ ತುತ್ತಲೆ ಅಣ್ಣ ಬರೀ ಎಲೆಕ್ಟ್ರಿಷಿಯನ್ ಅರ್ಜೆಂಟ್ ಬರೋಣ ಕೂಡ್ಲೆ ಬರೋಣ ಸಚ್ಚರೆ ಓ ಬೋ ಓ ಸ್ವಲ್ಪ ಐತ ಸ್ಕಿನ್ ವೈರ್ ದ ಪೋತು ಎಲೆಕ್ಟ್ರಿಷಿಯನ್ ಇದು ಅರ್ಜೆಂಟ್ ಅವ ಇರ್ತಕ್ಲಂತು ಉಪದ್ರ ಸ್ಕಿನ್ ಔಟ್ ಆತಂಡು ಅಂದು ಒಂಜಿ ಸ್ಕಿನ್ ಔಟ್ ಒಂಜಿ ಸ್ಕಿನ್ ಆನ್ ಮಲ್ಪಡತ್ತ ಆಫ್ ಮಲ್ಪಡತ್ತ ಪೊಡ್ತಾಂಡೆ ಸರಿ ಮಲ್ ತುತ್ತಲೆ ಆರ್ಕೆದ ಅಣ್ಣ ಬರೀ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಬರೋಣ ಹೊರ ಬರೋಡತ್ತೆ ಚೂರ್ ಅರ್ಜೆಂಟ್ ಜತ್ತಿಯರ್ಲಿನ ತಡ ಮಲ್ಪರಂಚಿ ನಾ ದಯದಿದ್ದು ಒರೇ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಅಗತ್ಯ ಉಂಡು വേർ ദ ഇൻസുലേഷൻ പോത്തുനിക്ക് നാവിനെങ്കില് ಕ್ಯಾಂಟೀನ್ ನಡೆ ಬರೋಡು ಅಂದ್ ಮಾಲಿಂಗೇರಿ ಕಾತೊಂದುಲೇರು ಮುಲ್ಪ ಅಂದೆ ಅಂದ್ ಒಂದ ಐಕೈಕ್ ಸಂಬಂಧಪಟ್ಟನಕಲೆ ಮೋನಪ್ಪೇರು ಆರಕ್ಕೆದ ಮೋನಪ್ಪೇರು ಅಂದ್ ಅಣ್ಣ ಉಂತಲೆ ಸರಿ ಮಲ್ ತುತ್ತಲೆ ಪೊಡ್ತಾ ಇಜ್ಜಿ ಸರಿ ಮಲ್ ಪಲ್ಲೆ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರೇ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ ಮುಂಜಿನ ನಂಬರ್ದಲ್ಲೋ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ಮುಂಜಿನ ನಂಬರ್ದ ಬಲದ ಮಲ್ಲ ವಿಭಾಗದಲ್ಲೋ ವಿಕ್ರಮ ಕರೆಕ್ಟ್ ಬರೋದು ಬಿಡ ನಂದಲಿಕೆ ಎ ಪತ್ತಿ ಬಲ್ಪುಂದೂರು ಸಸ್ಯರೇ ಓಬೋ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರೇ ಕಡೆ ಬೈದೇರು ಎಂದೇ ಎರ್ಮಲ್ ರೋಹಿತ್ ಅಣ್ಣೆ ಅಂದೆ ಎರ್ಲುಲ್ಲ ಆರ್ಲ ಕುಳೂರು ಪಯ್ಯಲು PR ಶೆಟ್ಟನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಕುಳೂರು ಪಯ್ಯಲು PR ಶೆಟ್ಟನ ಎರಡನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದಲ್ಲೋ
ಕರೆಗೆ ಜತ್ತೊಂದುಲ್ಲ ಒಂಜಿ ಕುಳೂರು ಸರಕಾರಿ ಪಯ್ಯಲು ಎ ಕುಳೂರು ಪಯ್ಯಲು ಬಿ ಇರ್ಲು ಕರೆಗೆ ಜತ್ತೊಂದುಲ್ಲ ಒಂಜಿ ಸರ್ಕಾರದ ಅಧಿಕಾರಿ ಆದಿತ್ತದ ನಿವೃತ್ತ ಜೀವನೊಡ್ಲ ಅಪಗಲ ABCD 4 ಜೊತೆ ಇರ್ಲನ್ನು ಕಟ್ನಾರ ಎಂಕಲ್ನ ಜಿಲ್ಲಾ ಅಧ್ಯಕ್ಷರು ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ಲ ಒಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟು ಎಲ್ಲನೊಟ್ಟಿಗೆ ಬತ್ತ ಆಗಮಿಸ ನಂಚಿನ ಎರ್ಮಾಲ್ ರೋಹಿತ್ ಹೆಗ್ಡೆರೇನು ಮಾತ ಕಂಬಳ ಸಮಿತ ಪರವಾದ ಪ್ರೀತಿಡು ಜಿಲ್ಲಾ ಅಧ್ಯಕ್ಷರನ್ನು ಸ್ವಾಗತ ಮಲ್ತೊಂದುಲ್ಲ ಬೆಲೆ ಬೆಲೆ ಪಿರ್ನನಾಡಲ್ಲಿ ಶೀನಪ್ಪ ಪೂಜಾರನ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ ಪಿರ್ನನಾಡಲ್ಲಿ ಶೀನಪ್ಪ ಪೂಜಾರನ ಬಲ್ಲುದಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದುಲ್ಲ ಅಣ್ಣ ದೊಮ್ಮು ಪಿರಮಲ್ ಪರಜ್ಜಿ ಉಂತಲೆ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಬಲ್ಲುದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ ನಿತ್ಯ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ನಕ್ರ ಮಹೋದರ್ ನಿವಾಸ ಈಶಾನಿ ನಾರಾಯಣ ಭಂಡಾರನ ಬಲದ ಮಲ್ಲ ವಿಭಾಗದಿರಲು ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಬಲ್ಲುದಿಲ್ಲಿ ವಿಭಾಗದರಲು ಕರೆಗೆ ಜತ್ತೊಂದುಲ್ಲ ಅಣ್ಣ ಒಂತ ದಂಡೆ ಬಿಡುದು ಬಲೆ ಅಣ್ಣ ಕರೆಕ್ಟ್ ಬರೋದು ಪಣಗಳು ಚೂರು ದಂಡೆ ಬಿಡುದು ಬಲೆ ಒಂಚೂರು ಕರೆಕ್ಟ್ ಬಲೆ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ ವಿಭಾಗದರಲು ಕರೆಗೆ ಜತ್ತೊಂದುಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲ್ಲದ ಮಲ್ಲ ವಿಭಾಗದರಲು ಕರೆಗೆ ಜತ್ತೊಂದುಲ್ಲ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಕಡಬಾಡಿ ಬೋರ್ಡದ ಮೂಡುಪಾಡು ಜೋಡುಕರ ಕಂಬಳ ಕೂಟದ ವ್ಯವಸ್ಥಾಪಕರೇ ನಿವೃತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ ತೆರಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಕರಿಣ ಕಮಲದ ಭಜನೆ ಬೊಮ್ಮನ ತೀರ್ಪಾಡಿನ ಬಲದ ಮಲ್ಲ ವಿಭಾಗದರಲು ನಂದಳಿಕೆ ಬಿ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರೇ ಕಸ್ಟಮ್ಸ್ ನಿವೃತ್ತ ಅಸಿಸ್ಟೆಂಟ್ ಕಮಿಷನರ್ ಲಾದಿಪುಣ ಎರ್ಮಾಲ್ ರೋಹಿತ್ ಹೆಗ್ಡೆರಿ ಕಂಬಳ ಕೊಟ್ಟೋಗ ಆಗಮಿಸಿದರೆ ಅವರಿಗೆ ಆತ್ಮೀಯ ವಣಿಚಿನ ಸ್ವಾಗತನ ಬಯಸೊಂದು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ ವಿಭಾಗದರಲು ಕರೆಗೆ ಜತ್ತೊಂದುಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ನ ಬಲದಲ್ಲಿ ಭಾಗದರಲು ಕರೆಗೆ ಜತ್ತೊಂದುಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ನ ಬಲದಲ್ಲಿ ಭಾಗದರಲು ಕರೆಗೆ ಜತ್ತೊಂದುಲ್ಲ
ಪಲ್ಲೆ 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 ಅಡೆ ಸರಿತ್ತಿನ ಪಲ್ಲೆ ಬಲೆ ರೆಂಜಾಲ ಸ್ಥಾನದ ಬಾಕ್ಯಾರು ನಿಮೇಶ್ ಮಹೇಶ್ ಪೂಜಾರನ ಬಲದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮೇಶ್ ಮಹೇಶ್ ಪೂಜಾರನ ಬಲದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಕೊಕ್ಕಡ ಎಳ್ಳು ಗದ್ದೆ ದೀಪಾ ಸುರೇಶ್ವರನ ಬಲದಲ್ಲಿ ಇರಲು. ಕೊಕ್ಕಡ ಎಳ್ಳು ಗದ್ದೆ ದೀಪಾ ಸುರೇಶ್ವರನ ಬಲದಲ್ಲಿ ವಿಭಾಗದ ಜತೆಯರು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಡ. ಕೊಕ್ಕಡ ಎಳ್ಳು ಗದ್ದೆ ದೀಪಾ ಸುರೇಶ್ವರನ ಅನ್ನ ಬ್ಯಾಂಡ್ ತಗ್ಲದಾದ ಮಲ್ತೊಂದುಲ್ಲರು ಇರು ಜತ್ತೊಂದೆಲ್ಲು ಅಣ್ಣ ಬ್ಯಾಂಡ್ ತಕ್ಕಲು ಪುಗಾರಿ ಕಡೆ ಬಾರಿ ಗಂಗಣ್ಣ ಬ್ಯಾಂಡ್ ಬಟ್ಟು ಒಂದೇ ಬೋಡು ಇರು ಜಪ್ಪನಾಗ ಅವು ಒಂಜಿ ಪೊರ್ಲತ್ತಿ ಅಕ್ಲ ಅಂಚ ಬೊಟ್ಟು ಒಂದಿತ್ತೇರು ಭಾಷೆ ಬೊಟ್ಟು ಭಾಷೆ ಉಡ್ತೊಂದು ಇತ್ತೇರು ಅತ ಕೆಲವು ಪದ್ಯ ಪುರ ಅವು ಬಾರಿ ಪಿರಾಕದ ಪದ್ಯಲು ರಂಜನ್ರೆ ಓ ಬಾರಿ ಪಿರಾಕದ ಪದ್ಯಲು ಅಂದು ಪಿರಾಕದ ಪದ್ಯಲು ಬಾರಿ ಇಂಪಾಪುನು ಇಂಪಾಪುನ ಪದ್ಯಲು ಆ ಪದ್ಯಗಳಿಗೆ ಮಾತ್ರ ಅರ್ಥ ಉಂಟು. ತಂಪು ಕೊರ್ಪುನ ಪದ್ಯಲು ಅನ್ನಂದು ಅತ ದುಮ್ಮದ ಪದ್ಯಗಳಿಗೆ ಮಾತ್ರ ಅರ್ಥ ಉಂಟು ಒಂಜಿ ಅರ್ಥ ಆಪುಂಡು ಅಂದು ಇತ್ತದ ಕೆಲವು ಪದ್ಯಗಳಿಗೆ ಅರ್ಥನೇ ಆಬುಜಿ ಅರ್ಥ ಆಯ್ತಿಲ್ಲ ಎಡ್ಡೆ ಪದ್ಯ ಅಂದ್ರೆ ಮನ್ಪೆ ಐತ ಮ್ಯೂಸಿಕ್ ದ ಸೌಂಡ್ ಮಾತ್ರ ಕೇನು ಅವೇ ಏಸೋದ ಪದ್ಯ ತುಲೆ ಇತ್ತವೇ ಪೊರ್ಲು ಸ್ವರ ಒಂಚೂರು ಕಮ್ಮಿ ಅನ್ರಿ ಯಾಕಂದ್ರೆ ನಮ್ಮ ಕಮಲ ಕೂಟಗೂ ಸತೀಶರೇ ಡಾಕ್ಟರ್ ಉಮ್ಮಪ್ಪ ಪೂಜಾರಿ ನಮ್ಮ ಕೈತಲ್ದಾರೆ ಬಲದಲ್ಲಿ ಬಲದ ಮಲಗಲಿ ಕಡಿತ 5 ನಿಮಿಷದಲ್ಲೇ ಮಾತಾಡ ಕರೆಗೆ ಜತ್ತ ಹೊಡ ಬರೋಡು ಬಲೆ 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 PhD ಮಲ್ತದೆ ಗೋಕರ್ಣಾಥೇಶ್ವರ ಶಿಕ್ಷಣ ಸಂಸ್ಥೆ ಮಂಗಳೂರು ಮುಲ್ತ ಡೀನ್ ಆದ ನಮ್ಮೊಟ್ಟಿಗೆ ಪುನರ್ ಒಂಜಿ ಕಮಲ ಪ್ರೇಮಿ ಶಿಕ್ಷಣ ತಜ್ಞೆ ಶ್ರೀಯುತ ಉಮ್ಮಪ್ಪ ಪೂಜಾರ ಮರು ಪೆರ್ನೆದಾರದ ಪಂಡ್ರೆಂಕ ಅತೀವ ಆಯ್ನ ಸಂತೋಷ ಆಪುಂಡು ಎಲ್ಲಿ ಎಪ್ಪುನಾಗ ಬತ್ತದ ಉಪ್ಪಿನಂಗಡಿ ಕಮ್ಮಲಾಡಿ ಕೂಟೋಡು ಭಾಗವಹಿಸೋಣ ನೆನಪುನವಾರು ಉಮ್ಮಪ್ಪಣ್ಣೆ ಪಟ್ಟೊಂದುಲ್ಲೇರು ಅವು ನಮ್ಮ ಕಂಬಳದ ಮಿತ್ತಿತ್ತಿನ ಪ್ರೀತಿ ಈ ತುಳುನಾಡದ ಪೆರ್ಮೆದ ಮಣ್ಣದ ಮಿತ್ತಿತ್ತಿನ ಅಭಿಮಾನ ಅಂತ ಪಣ್ಣೊಂದು ಶ್ರೀಯುತ ಉಮ್ಮಪ್ಪ ಪೂಜಾರ್ಲೇನೆ ಪ್ರೀತಿಪೂರ್ವಕವಾದ ಕಂಬಳ ಸಮಿತ ಪರವಾದ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲೆ ಸರ್. ಅಡ್ಯಾರು ಕೆಂಚೂರು ಮೋಡು ಸಾಹೇಬರನ ಬಲದಲ್ಲಿ ಇರಲು. ಅಡ್ಯಾರು ಕೆಂಚೂರು ಮೋನು ಸಾಹೇಬರನ ಬಲದಲ್ಲಿ ವಿಭಾಗದ ಜತೆಯರು ಹಲೋ ಓ ಚಪ್ಪುನಕಲ್ ಮಾತಾಂಡೆ ಜಪ್ಪನಾಗ್ಲಿಕ್ಕೆ ಪಂತನಿತ್ತ ಕಡೆತ 3 ನಿಮಿಷ ಮಾತ್ರ ಬಾಕಿ ಹೊರಿದ್ದೇನೆ ಅದೇ ಹಾ ಅಣ್ಣ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ಇರಲಂಡೆ ಜತ್ತಿ ಇರ್ಲಂಗೆ ಗಿಡ ಒಂದು ಪೈನಕಲು ಚಾನ್ಸ್ ಗಿಡವರ ಕೂಡ್ಲೆ ಈ ತರ ಕೇರ್ಲಂಡೆ ಪತ್ತೊಂದು ಬಲೆಣ ಬೊಡ್ತಾರೆ ಕೊಯ್ಲ ಹಿರ್ನಿ ಸವೀನ್ ಕುಮಾರ್ ಚೇಂದ್ರನ ಬಲ್ಲದ ಮಲ್ಲ ಇರಲು ಹಿರ್ನಿ ಸವೀನ್ ಕುಮಾರ್ ಜೈನ್ರನ ಬಲದಲ್ಲಿ ವಿಭಾಗದ ಮಲ್ಲ ಬಲದ ಮಲ್ಲ ವಿಭಾಗದ ಜತೆಯರಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ಹಿರ್ನಿ ಸವೀನ್ ಕುಮಾರ್ ಕಲ್ಲಡ್ಕ ವಾಸುದೇವ ಪ್ರಭುಕ್ಕುಲು ಒಂಜಿ ಪೊರ್ತುಡು ಪಾರುನೆಟ್ ಚಾಂಪಿಯನ್ ಪನ್ಪುಣ ಪುದರ್ಕೇನಾರು ವಾಸುದೇವ ಪ್ರಭುಕ್ಕುಲು ವಾ ಎರುತೊಟ್ಟಿಗೆ ಎಂಚ ಪಾರೋಡು ವಾ ಎರುಕು ಓಲು ದಿಯೋಡು ವಾ ಎರುಕು ಓಲು ಕೂಟುಡು ಬಲ್ಲ ದಿಯೋಡು ಪಂಡದು ಒಂಜಿ ಭಾರಿ ಮಲ್ಲ ಪಾಡು ತಜ್ಞ ಆದಿತ್ತನ ಕಲ್ಲಡ್ಕ ವಾಸುದೇವ ಪ್ರಭುಕ್ಕುಲು ನಮ್ಮ ಉಪ್ಪಿನಂಗಡಿದ ಕೂಟ ಆಗಮಿಸಿದ್ರೆ ಆಗಮಿಸೇನ ವಾಸುದೇವ ಪ್ರಭುಕ್ಕುಲೇನ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಸತೀಶರೇ ಜವಾಬ್ದಾರಿ ಪಂಡ ಒಂಜಿ ಕರ್ತವ್ಯ ಪಂಡ ಇಂಚ ಪಂಡ ಎಂಕಲ್ನ
ಕೊಲ್ಲೊಟ್ಟು ವಿಠಲನ ನಂಚಿನಾಕ್ಲೆ ಏನು ತೂದು ಕಲ್ಪೋಡು ಮಾಲಿಂಗೇರಿ ವಿಠಲನ್ನೇ ಕೊಂಚ ಆತ ಜನ ಬೊಲ್ಪುರ್ದ ಬೊಕ್ಕ ನೀರು ಪಾಡು ನಂಜಿ ಪೊರ್ಲು ಆ ದೂಡು ಲಕ್ಕಂದ ಲೆಕ್ಕ ಅದೇ ಏರೆಗೆ ಆ ಕರ್ತವ್ಯ ಮಲ್ಪೇರ ಮನಸ್ಸುಂಡ ಮಲ್ಪೊಳಿ ಬಂದ್ಬಿಡಗೆ ಮಕ್ಕಳು ಪೂರ ಉದಾಹರಣೆ ಖಂಡಿತವಾದಿಲ್ಲ ಮಕ್ಕಳಿಗೆ ಎಂಚ ಕೃತಜ್ಞತೆ ಪಣಿಯಲ್ಲ ಸಾಧ್ಯ ಅಜ್ಜಿ ಪ್ರಾಮಾಣಿಕವೈನಂಚಿನ ವ್ಯವಸ್ಥೆಗೆ ಕೈ ಜೋಡಿಪುನಂಚಿನ ಮಲ್ಲ ಮನಸ್ಸಾಗ್ಲಿ ಎಡ್ಡೆ ಕೆಲಸ ಕಾರ್ಯಕ್ಕೆ ಒಂದು ಉಮೇದು ಕೊಡ್ದು ಉತ್ತೇಜನ ಕೊಡ್ದು ಎಡ್ಡೆ ಅವರನ್ನು ಪಡೆದು ಭಯಕೊನಕ್ಕಲು ಅದೇ ಅಂದು ಹಲೋ ಓ 37 ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮ್ಮಳಕೂಟದ ಭಾಗವಹಿಸರ ಬೈದನಂಚಿನ ಕಣಪಲ ಎಂಚಿನ ಅಡ್ಡಪಲದ ವಿಭಾಗದಲ್ಲಿ ಯಜಮಾನರಾಗ್ಲೇನೆ ಈ ಕಮ್ಮಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲನ 5 ಗಂಟೆ 35 ನಿಮಿಷಕ್ಕೂ ಸರಿಯಾದ ಕಣಪಲ ಎಂಚಿನ ಅಡ್ಡಪಲ ಇರ್ಲೇನೆ ಕಟ್ಟದ ಕರೆಗೆ ಜಪರ ತಯಾರಾದ ಬಾಡನ ದಯದಿದ್ದು ಗಮನಿಸಲೇ ಬಲ್ಲುದ ಎಲ್ಲಿ ಅಂಚಿನ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರೇಕೆ ಕನಪಲ ಎಂಚಿನ ಅಡ್ಡಬಲದ ವಿಭಾಗದ ಎರಲಿನ ಕಟ್ಟದ ನಿಗಲಿ ಕರೆಗೆ ಜಪರ ತಯಾರಾದಿ ಪಡನು 5 ಗಂಟೆ 35 ನಿಮಿಷ ಗತಿ 30 ನಿಮಿಷಗ 35 ಅಂತಾರೆ 40 ನಿಮಿಷದ ಕಾಲಾವಕಾಶ ಉಂಟು ದಾಯ ಪಂಡ ಆ ಕಣಪಲದ ನೀರು ತುಪ್ಪನಕ್ಲೆಲ್ಲ ಮುಜ್ಜನ ತಯಾರಾದ ಉಪ್ಪಳು ಅಲ್ಪ ಲಿಸ್ಟ್ ಕೊಡ್ತಾ ನಮ್ಮ ಕಮ್ಮಳ ಸಮಿತಿ ಸದಸ್ಯರ ನಕಲಾಕಲು ಈ ಕಣಪಲ ಇದೆರಲು ಜಪ್ಪನಾಗ ನೀರು ತುಯ್ಯರ್ಲ ನಿಖಲ್ ತಯಾರಾದ ಉಪ್ಪಡ ಪುದರ್ ಇತ್ತಿನಕಲು ದಯಮಲ್ತದ ಗಮನಿಸೋಡು ಹಲೋ ಸಸ್ಸರ ಓ ಬೋ ಲೀಸ್ಟ್ ಒಂಜಿ ಬರಡವೆ ಈ ತರಕ ಲೀಸ್ಟ್ ಕಡಬ್ರು ಅಣ್ಣ ಕರೆಗೆ ಜಪ್ಪನಾಗ್ಲಿ ಏರು ಮಾತ ಬಾಕಿ ಇಲ್ಲಾರ ನಿಗ್ಲಿಕ್ಕೆ ನಾನು ಕೇವಲ 1 ನಿಮಿಷದ ಅವಕಾಶ ಮಾತ್ರ ఇప్పుడు ಮಂಜಿಟ್ಟಿಡಿ ಕರೆಗೆ ಜಪ್ಪರ ಬಾಕಿ ತನಗ್ಲಿ ಬಲಿ ಅಣ್ಣ ಸರಿತ್ರ ಪರಡು ಪುರ್ತಾಂಡು ಅಣ್ಣ ಪಲ್ಲೆ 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 ಸರಿತ್ರ ಪಲ್ಲೆ ಸರಿ ಮತ್ತು ಉಂತಲಿ ಪೊರ್ತಾಂಡು ಅಡೆಗೆ ಸರಿ ಮಲ್ ತುಪ್ಪ ನೋಡು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದ ಬಲ್ಲದ ಮಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದ ಬಲ್ಲದ ಮಲ್ಲ ಜತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಮಿಜಾರು ಪ್ರಸಾದ ನಿಲಯ ಈ ಹಲೋ ಈ ಕಂಬಳ ವೀಕ್ಷಣೆಗೆ ಬೋಡಾದೆ ಕಂಬಳ ವೀಕ್ಷಣೆಗಾಗಿ ಬೆಂಗಳೂರಿನಿಂದ ಒಂದು ತಂಡ ಬಂದಿದೆ ಹೌದಾ ಸರಿಸುಮಾರು ಒಂದು 10 ಜನರ ತಂಡ 20 ಜನರ ತಂಡ ಈ ಕಂಬಳ ವೀಕ್ಷಣೆಗಾಗಿ ಬಂದಿದ್ದಾರೆ ಈ ಕಂಬಳದ ವ್ಯವಸ್ಥಾಪಕರ ಪರವಾಗಿ ಎಲ್ಲ ಕಂಬಳ ಅಭಿಮಾನಗಳ ಪರವಾಗಿ ಕೋಣದ ಯಜಮಾನರುಗಳ ಪರವಾಗಿ ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದಾವೆ 20 ಜನರಿಗೆ ಆತ್ಮೀಯ ಸ್ವಾಗತ ಸುಸ್ವಾಗತ ಅವರೆಲ್ಲರೂ ಕೂಡ ಕಂಬಳವನ್ನು ಸಂಪೂರ್ಣವಾಗಿ ವೀಕ್ಷಿಸಿ ಕಂಬಳ ಮುಗಿದ ಮೇಲೆ ಇಲ್ಲಿಂದ ಹೋಗಬೇಕು ನಿಮ್ಮ ಉದ್ಯೋಗದ ಊರಿನಿಂದ ಬಂದವರು ಹೌದೌದು ಹೌದು ಬಲ್ಲುದ ಇಲ್ಲಿ ಅಂಚಿನ ಬಲ್ಲುದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರೇಕ್ ಕನಪಲ ಎಂಚಿನ ಅಡ್ಡಪಲ ದಗ್ಲನ ನಿಗಲೆ ಕರೆಗೆ ಜಪರ ತಯಾರಾದಿ ಪಡು ತಯಾರಾದ ಬರೋಡು ಪಲ್ಲೆ ಪಲ್ಲೆ ಸರಿ ಮಲ್ ತುತ್ತಲ್ಲ ಅಡಿಗೆ ಪನ್ಪಣೆ ಸರಿತನ ಪಲ್ಲೆ
ಪಲ್ಲೆ ಪಲ್ಲೆ ಪಲ್ಲೆ. ಹಲೋ ಓ ಜತಿನರ್ಲಿಕ್ಕೆ ತಡ ಮಲ್ಪಣ ಬರ್ಚಿ ತಡ ಮಲ್ಪರ ಬಲ್ಲಿನ ಪಣಂದುಲ್ಲ ಎಂಕ್ಲು ಅದೇ ಅನ್ನ ಇತ್ತು ಚಾನ್ಸ್ ಆಗ್ಲಿ ಬತ್ತೇರೆ ಉಳ್ಳೇರಿ ಪುರ ಗೇಟ್ ಸ್ವಲ್ಪ. ಹಾ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಬಲ್ಲದ ಎಲ್ಲೇರ್ಲು. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಕರಿಣ ಕಂಬಳದ ಬಲದಲ್ಲಿ ಭಾಗದ ಉಂಜನೆ ಭವನ ತೀರ್ಪಡೆನ ಇರ್ಲು ಆ ಜತ್ತೇಲಿ ತಡ ಮಲ್ಪರ ಬಲ್ಲಿ ಒಂದು ಸಹಕಾರ ಕೊರಡು ಮತ್ತ ಭಾರಿ ಪುರ್ತು ಮಲ್ಪುವಾರು ಆತ ಪೊರ್ತು ಮಲ್ಪನ ಅಗತ್ಯ ಉಂಡ ಬಲ್ಲಿ ಅತ್ತ ಬಲ್ಲಿ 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 ಅಂಡ್ ಎರ್ಲು ಕೆಲ ಸರ್ತಿ ಒಂಚೂರು ತೊಂದರೆ ಕೊರ್ಪ. ಬಲ್ಲದಲ್ಲಿ ಭಾಗಡೆ 14 ಜತೆ ಬಲ್ಲದ ಮಲ್ಲ ವಿಭಾಗಡೆ 14 ಜತೆ ಇರಲು ಇಣಿತ ಕುಟ್ಟೋಡು ಭಾಗವಹಿಸದ ಕರೆಗೆ ಜತ್ತೇರಿ ಬಲ್ಲದಲ್ಲಿ ಅಂಚನ ಬಲ್ಲದ ಮಲ್ಲ ವಿಭಾಗದಗಳನ್ನ ಕರೆ ಹಿಡಿದು ಮಿತ್ತು ಬತ್ತೆ ನಡೆದ ಬೊಕ್ಕ ನಿಗಲಿ ಚಾನ್ಸ್ ಗಿಡ ಅವರ ಗೇಟ್ ದಾಡೆ ಪೋಡು ಸರಿ ಪುನಃ ಪನೋಡುವಂತೆ. ಹಲೋ ಓ ಏನಾಯ್ತು ಬಿಡ್ತಾರೆ ಬಿಡ್ತಾರೆ ಏನು ಬಿಡ್ತಾರೆ ಅಡಿಗೆ ಅಡಿಗೆ ಸರಿ ಮಾಡಿ ಅಡಿಗೆ ಸರಿ ಮಲ್ಪಿ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲ್ಲದ ಎಲ್ಯ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದಲ್ಲಿ ಭಾಗದ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಬಿಡ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಹಲೋ ಸಚ್ಚಾರ ಓಬೋ ವಿಜಯಕರಕ್ಕೆ ಚಾನ್ಸ್ ಎಲ್ಲ ನಿಲ್ತೊಂದು ಮಂದ ಅವು ಸರಿ ನಂಬರ್ 5 ತಗಲು ಉದ್ಯಾವರಪ್ಪನ ಶರತ್ ಕುಮಾರನ ಬಲದ ಎಲ್ಲ ಚಾನ್ಸ್ ಎಲ್ಲ ವಿಜಯಕರಟುಳ್ಳೆ ರವೆ ಅವ ನಂಬರ್ 5 ರತ್ನಾಕರ್ ಚಾನ್ಸ್ ಆಗ್ಲಿ ಎಸ್ ಸರಿ ಮಲ್ಪಡು ಅಡಿಗೆ ಸರಿ ಮಲ್ಪಡು ವೇಣೂರು ಗುಂಡೂರಿ ವಾಮಜೆ ರಮೇಶ್ ಜ್ಞಾನೇಶ್ ಪೂಜಾರಿನ ಬಲ್ಲದ ಎಲ್ಲಿ ಇರಲು ವೇಣೂರು ಗುಂಡೂರಿ ವಾಮಾಜ ಜ್ಞಾನೇಶ್ ರಮೇಶ್ ಪೂಜಾರಿನ ಬಲದಲ್ಲಿ ಭಾಗದ ಜತ್ತಿ ಇರಲು ವಿಜಯ ಕೆರೆಟ್ ಚಾನ್ಸ್ ಇರಲಿಲ್ಲ ಅವು
ಉದ್ಯಾವರಪ್ಪನೆ ಶರತ್ ಕುಮಾರನ ಬಲ್ಲದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಟುಳ್ಳೇರು. ಸರಿ ಸರಿ. ಇತ್ತ ಚಾನ್ಸ್ ಆಗಲಿಲ್ಲ ಅಂಚೆನೆ ಜತ್ತನಗ್ಲ ಕತ್ತಿದ್ದಾನೆ ಅನ್ನ ತಡಮಲ್ಪಲ್ಲಿ ಜತ್ತನಗ್ಲ ಬಲ್ಲ ಕುರಿಯರತ್ತದೆ ಹಾ ಬಿಡ್ತೇರೆ. ಉದ್ಯಾವರಪ್ಪನೆ ಶರತ್ ಕುಮಾರನ ಬಲ್ಲದಲ್ಲಿ ಚಾನ್ಸ್ ಇರಲು. ಉದ್ಯಾವರಪ್ಪನೆ ಶರತ್ ಕುಮಾರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ವಿಜಯ ಕರೆಕ್ಟ್ ಬರೋದು ಉದ್ಯಾವರಪ್ಪನೆ ಶರತ್ ಕುಮಾರನ 14.47. ಏರ್ ಬರ್ತಾರಣ್ಣ ವಿಜಯ ಕರೆಕ್ಟ್. ನಕ್ರೆ ಮಹೋದಯ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಉಳ್ಳೇರು. ಸತೀಶರೇ ಓ ಬಲ್ಲದ ಮಲ್ಲ ಅಬಾವ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು. ವಿಜಯ್ ಕರೆಕ್ಟ್. ಜತ್ತಿಯರ್ಲು ನಕ್ರೆ ಪವನ್ ಕುಮಾರ್. ಓ ಗೊತ್ತೇರಾ? ಒಂತೆ ಸರಿ ಮಲ್ತು ನನ್ನ ಅಡಿಗೆ ಹಲೋ ಓ ಜತ್ತಿನಿರ್ಲೆಗಾಡು ಚಾನ್ಸ್ ಇರ್ಲೆಗಾಡು ತಡಮಲ್ ಪರೆಜ್ಜಿ ಬಲ್ಲಿ ಮೈಕ ಬಂದ ಮಲ್ಸೆಗ್ಲು ಪಣ್ಣನುಲ್ಲ ಬಾಯ್ಡ್ ಬಂದ ಓಹೋ ಅಡಿಗೆ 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 ಪುರ್ತಾಯ್ಜ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ನಾರಾಯಣ ಭಂಡಾರಿನ ಬಲದ ಮಳೆ ಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ತಯಾರೊಂದುಲೇರಿ ಅಂದೆ ಮಿಜಾರ್ ದಕ್ಲೆ ಜತಿ ಇರಲು ಅಂದ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದ 2ನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದ ಜತಿ ಇರಲು ವಿಕ್ರಮ ಕರೆಕ್ಟ್. ಹಲೋ ಹಲೋ ಅಣ್ಣ ನಿಖಿಲ್ ಜಮಂತನ ಆಜ್ ಬಾರಿ ಪೊರ್ತಾನ ಜತ್ತೆ ಆಯ್ಜೆ ಒಂದು ಪರ ಬಲ್ಲಿಂದು ಸಾಕರ ಕುರುಡತೆ ಜತ್ತಿನಲ್ಲಿ ಗೀತ್ ಬರ್ತು ಮಲ್ಪರ ಉಂಡ
ಗುರ್ತೇರಿ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಸೆಟ್ಟನ ಬಲ್ಲದ ಮಲ್ಲ ರಡ್ಡನೇ ನಂಬರ್ ದೇರ್ಲು ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡ್ಡನ ಬರದ ಬಲ್ಲದ ಮಲ್ಲ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಬಿಡ ಮಿಜಾರು ಪ್ರಸಾದ್ ನಿಲಯ ಬಿ ವಿಜಯ ಕರೆಕ್ಟ್ ನಕ್ಕಳ ಮಹೋದಯ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಿನ ಬಲ್ಲದ ಮಲ್ಲ ಚಾನ್ಸ್ ಸೇರ್ಲು ಗುರ್ತೇರಿ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಿನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಣ ಬಳದಮಲ್ಲಿ ಭಾಗದ ಚಾನ್ಸ್ ಸೇರಲು ವಿಜಯ ಕರೆಕ್ಟ್ ಬರೋದು ಬಿಡ ನಕ್ರೆ ಮಹೋದರ ನಿವಾಸ 12.59. ಪದಾವು ಕಕ್ಕೆ ಬಿಟ್ಟು ವೈಭವ್ ಮಡಿವಾಳನ ಬಲದೆಲ್ಲ ಚಾನ್ಸ್ ಅಲ್ಲಿ ವಿಜಯ ಕರೆಕ್ಟ್ ಉಳ್ಳೇರಿ ಕೂಳೂರು ಪೈಯಲು ಪಿ ಆರ್ ಸೆಟ್ನ ಬಲದ ಮಲ್ಲ ಒಂಜನ್ ನಂಬರ್ ಜತ್ತಿಯರ್ಲು ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟನ ಭುಜನ ನಂಬರದ ಬಲದ ಮಲ್ಲ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಬಿಡ ಕುಳೂರು ಪೈಯಲು ಎ ಪದವು ಕಕ್ಕೆ ಬಿಟ್ಟು ವೈಭವ ಮಡಿವಾಳನ ಬಲದೆಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಸರಿ ತಿಂಗಳಾಡಿ ಬಾಲಯ ಪುಷ್ಪವತಿ ಬಾಳಪ್ಪ ಪೂಜಾರ ಅಣ್ಣ ವಿಜಯ ಕೆರೆತಗಳನ್ನು ಜಲ್ದಿ ಮಲ್ಪಡು ಚಾನ್ಸ್ ಇಲ್ಲ ತಡ ಮಲ್ಪರವಲ್ಲಿ ಬಿಡ್ತೇರಿ ಪದವು ಕಕ್ಕೆ ಬಿಟ್ಟು ವೈಭವ ಮಡಿವಾಳರನ್ನ ಬಲ್ಲದೆಲ್ಲ ಚಾನ್ಸ್ ಇರಲು ಪದವು ಕಕ್ಕೆ ಬಿಟ್ಟು ವೈಭವ ಮಡಿವಾಳರನ್ನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದು ಬಿಡ ಪದವು ಕಕ್ಕೆ ಬಿಟ್ಟು 12.58. ರಂಜಾಳ ಇದ್ದರ ಮನೆ ಸುಮಿತ್ರ ಯುವರಾಜ್ ಮಧ್ಯರ್ನ ಒಂಜಿನ ನಂಬರ್ದ ಬಲುದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟುಲ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಪೂಜಾರನ ಬಲದ ಮಲ್ಲ ಜತ್ತಿಯರ್ಲು ವಿಕ್ರಮ ಕರೆಟುಲ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಪೂಜಾರನ ಬಲದ ಮಲ್ಲರ್ಲು ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣರನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ಬಾಳಪ್ಪ ಪೂಜಾರನ ಬಾಳಪ್ಪ ಪೂಜಾರ ತಿಂಗಳಾಡಿ ಬಾಲಯ ಜತ್ತಿಯರು ಜತ್ತಿಯರು ಅಣ್ಣ ಚಾನ್ಸ್ ಗಿಡವರ ಬಲೆ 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 ಗೇಟ್ ದಡ ಇರ್ಲೆಂಡು ಕೂಡ್ಲೆ ಪತ್ತೊಂಬಲೆ
ರಂಜಾಳ ಇದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿಯರ್ನ ಬಲುದೆಲ್ಲಿಯ ವಿಭಾಗದ ಒಂದಿನ ನಂಬರ್ದ ಚಾನ್ಸ್ ತೆರಲು ರೆಂಜಾಳ ಇದ್ದಾರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದಿರ್ನ ಬಳದಲ್ಲಿ ಭಾಗದ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ರೆಂಜಾಳ ಎದ್ದರ ಮನೆ ಎ 12.83. ಹಲೋ ಓ 37 ವರ್ಷದ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ್ ಜೋಡುಕರೆ ಕಂಬಳ ಕೊಟ್ಟಡು ನಾವಿರದ ಮಲ್ಲ ವಿಭಾಗದ 20 ಆದ್ಯತೆಯಲ್ಲಿ ಕೂಟೋಡು ಪಾಲ್ಪಡೆದಿದ್ದೇವೆ. ನಾವಿರದ ಮಲ್ಲ ಸುರುತ್ತ ಸತ್ಯದ ಸಾಲೆ ಎಂಚಗೆ ಆಜಿ ಜೊತೆಯಲ್ಲ ಗೊತ್ತೇ ಇರುವ ಜೊತೆಯಲ್ಲಿ 10 ಸಾಲೆ ಕೂಳೂರು ಪಯ್ಯಲು PR ಶೆಟ್ ನ 2ನೇ ನಂಬರ್ದ ಬಲದ ಮಲ್ಲರ್ಲು ಕೂಳೂರು ಪಯ್ಯಲು PR ಶೆಟ್ ಬಲದ ಮಲ್ಲ 2ನೇ ನಂಬರ್ದ ಕೂಳೂರು ಬಿ. ಹಲೋ ಒತ್ತೆ ಏರಗೆ ಬೋಳ್ದು ಗೊತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಇರುವಾಯಿಲ್ ಪಾಣಿಯ ಬಾಡ ಪೂಜಾರನ 1ನೇ ನಂಬರ್ದಲ್ಲಿಗೆ ಇರುವಾಯಿಲ್ ಪಾಣಿಯ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲಿಗೆ ಬೆಳುವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಬೆಳ್ಳಿ ಪಾಡಿ ಕೈಪ ಕೇಶವ ಮಾಂಕ್ ಭಂಡಾರೇನ 2ನೇ ನಂಬರ್ದಲ್ಲಿಗೆ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಜರೆಗೆ ಸಾಲು ಎಂಚ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರೆಗಳೇ ಕಕ್ಕೆಪದ ಪೆರಂಗಲ್ ಬಾಬು ವೆಂಕಪ್ಪ ಗೌಡರಿಗಳ ಮುಗ್ಗದೈಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ 2ನೇ ನಂಬರ್ದಲ್ಲಿಗಳ ಹಿರ್ನಿ ಸವಿನ್ ಕುಮಾರ್ ಚೈಂಡ್ರನ ಬಲದ ಮಲ್ಲ ಚಾನ್ಸ್ ತೆರಲು ಹಿರ್ನಿ ಸವಿನ್ ಕುಮಾರ್ ಜೈನ್ರ ಬಲದ ಮಲ್ಲ 12.41. ಮುಗ್ಗದೈಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ 1ನೇ ನಂಬರ್ದಲ್ಲಿಗಳ ಪಡಾರ ಕುತ್ತು ಸುಕುಮಾರ್ ಶೆಟ್ಟರ್ಗಳ ಬಾರ್ಯ ಬಲ್ಲಿದಡೆ ಕುತ್ತಿನ ಪರಮೇಶ್ವರ ಡೊಂಬೈ ಗೌಡರಿಗಳ ಕಲ್ಲಡ್ಕ ಗೋಲ್ತಮಜರ್ ನಯೀಂ ಸಾಹೇಬರಿಗಳೇ ನೀರೇ ಬದರ್ಕತ್ತು ಸುಂದರ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಮಾಣಿತ್ ಸಾಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ರಿಗಳೇ ಬೆಳ್ಳಿ ಪಾಡಿಕೈಪ ಕೇಶವ್ ಮಾಂಕ್ ಭಂಡಾರಿನ 1ನೇ ನಂಬರ್ದಲ್ಲಿಗಳ ನೀರೇ ಬದರ್ಕತ್ತು ಸುಂದರ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಚೊಕ್ಕ ಆಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ರಿಂಜಾಳ ಮಲೆಬೆಟ್ಟಿ ಜಯಪ್ರಕಾಶ್ ಗೌಡರಿಗಳೇ ಚೊಕ್ಕ ಆಡಿ ಕಟ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಬೋಳದು ಗುತ್ತು ಸತೀಶ್ ಶೆಟ್ನ 3ನೇ ನಂಬರ್ದಲ್ಲಿಗಳ ಮಾಳ ಆನಂದ ನಿಲಯ ಶೇಖರ್ ಜಯ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಬೆಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಬೋಳದು ಗುತ್ತು ಸತೀಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಮುಂಡಾಜೆ ಬಂದೊಟ್ಟು ಲಕ್ಷ್ಮಣ ಇರಗಲ 10 ಸಾಲದ ಇರುವ ಜೊತೆಗೆ ಯಜಮಾನನಗಲ್ಲ ಕರಣಿ ಮಲ್ಪರ ಈ ತರಕ್ಕೆ ಬರ್ಪಾರ ಕಲ್ಲೇರಿ ಬೋಲ್ ನಟ್ಕ ಜಿನ್ನಪ್ಪ ನಾಯ್ಕರ್ನ ಬಲುದೆಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟುಲ್ಲ ದುರ್ಗಾಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರನ ಬಲದ ಮಲ್ಲ ಜತ್ತಿಯರ್ಲು ವಿಕ್ರಮ ಕರೆಟುಲ್ಲ ದುರ್ಗಾಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರನ ಬಲದ ಮಲ್ಲ ಜತ್ತಿಯರ್ಲು ದುರ್ಗಾಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರನ ಬಲದ ಮಲ್ಲ ಜತ್ತಿಯರ್ಲು ದುರ್ಗಾಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರನ ಬಲದ ಮಲ್ಲ ವಿಭಾಗದ ಜತ್ತಿಯರು ಅಣ್ಣ ಚಾನ್ಸ್ ತಗಲು ಪೊರ್ತಾಯ್ಜಿ ದಾಯ ದುಮ್ಮ ಪಿರ ಮಲ್ಪುಣು ಪಲ್ಲೆ ಸರಿ ತಂಡ ಅಣ್ಣ ವಿಜಯಕರ ತಕಲು ಸರಿ ಮಲ್ತು ಉಂತಲ್ಲಣ್ಣ ದಾಯಿಗೆ ಅಣ್ಣ ವಿಜಯಕರ ತಕಲು ಅಂತ ಪೊರ್ತಾಂಡು ಸರಿ ಮಲ್ತು ಉಂತಲ್ಲಣ್ಣ ದಾದೆದ್ದು ಚಾನ್ಸ್ ತೆರಲಿನ ದಾಯ ತಡ ಮಲ್ಪುವಾರೆ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳಗೂ ನಮ್ಮ ಕೈತಲ್ದಾರ ನಂಚಿನ ಅಕ್ಷಯ ಕಾಲೇಜಿದ
ಸಂಚಾಲಕರು ಕಲ್ಲೇರಿ ಜಯಂತ ಬೋಲ್ನರ್ಕ ನಡುಬೈಲು ಚಿನ್ನಪ್ಪ ಮೇರೆ ನಾಯ್ಕನ ನಮ್ಮೊಟ್ಟಿಗೊಳ್ಳೆರು ಚಾನ್ಸ್ ಮೇರೆನಾಗ ಪ್ರೀತಿ ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಅಂಚನೆ ಕಲ್ಲೇರಿ ಬೌಲರ್ಕ ಕೈ ವಿಭಾಗದ ಚಾನ್ಸ್ ತರಲು ಜಿನ್ನಪ್ಪ ನಾಯ್ಕರ್ನ ಕಲ್ಲೇರಿ ಬೌಲರ್ಕ ಗೆಜ್ಜೆಗಿರಿ ಕ್ಷೇತ್ರದ ಜಿನ್ನಪ್ಪ ನಾಯ್ಕರ್ನ ಬಲದಲ್ಲಿ ಭಾಗದ ಚಾನ್ಸ್ ತೆರಲು ಪ್ರಧಾನ ಕಾರ್ಯದರ್ಶಿ ಲೈನಂಚಿನ ಉಲ್ಲಾಸ್ ಕೋಟ್ಯಾನ್ ಮೇರ್ಲೌಲೇರು ಕೋಡಿಂಬಾಡಿ ಮೇರ್ಲೌಲೇರು ಮೇರೆಲ್ಲ ಪ್ರೀತಿ ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ವಿಜಯ ಕರೆಟ್ ತಯಾರೊಂದುಲ್ಲೇರು ವಿಕ್ರಮ ಕರೆಟ್ ನಿಟ್ಟಪ್ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಬಲದಲ್ಲಿ ವಿಭಾಗದ ಜತ್ತಿಯರ್ಲು ವಿಕ್ರಮ ಕರೆಟ್ ತಯಾರೊಂದುಲ್ಲೇರು ನಿಟ್ಟಪ್ಪರಪ್ಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಬಲದಲ್ಲಿ ವಿಭಾಗದ ಜತ್ತಿಯರ್ಲು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಬಲದಲ್ಲಿ ಭಾಗದ ಜತ್ತಿಯರ್ಲು ಕರ್ಣಕಮಲದ ಎರಡನೇ ಬಹುಮಾನ ತೀರ್ಪಡಿನ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರನ ಪಳ್ಳಿಪ್ಪಾಡಿ ಕರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ಬಲದಲ್ಲಿ ಚಾನ್ಸ್ ತೆರಲು ಪಳ್ಳಿಪ್ಪಾಡಿ ಕರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ಬಲ್ಲದ ಎಲ್ಲಿ ವಿಭಾಗದ ಚಾನ್ಸ್ ತೆರಲು 15.16 ಕೊಳಕೆ 20 ಭಾಸ್ಕರ್ ಸುಬ್ಬೈ ಕೋಟೆ ಅಂಡ್ರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ವಿಜಯ ಕೆರಟುಲ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ಬಲದಲ್ಲಿ ಜತ್ತಿಯರ್ಲು ವಿಕ್ರಮ ಕೆರಟುಲ್ಲ ಅಣ್ಣ ಬಲದಲ್ಲಿ ಅಂಚನೆ ಬಲದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಕೂಡ್ಲೆ ಬರೋಡನ ಈ ತರಕ್ಕೆ ಕೂಡ್ಲೆ ಇರ್ಲೇನೆ 11 ಬಲೆ ತಡಮಲ್ ಪರ್ಚನ ಬಲೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ನ ಬಲದಲ್ಲಿ ವಿಭಾಗದ ಜತ್ತಿಯರ್ಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೇರ್ನ ಬಲದಲ್ಲಿ ಭಾಗದ ಜತ್ತಿಯರ್ಲು ಉಡುಪಿ ಬ್ರಹ್ಮಗಿರಿ ಹಲೋ ನಾಬೆಡದ ಮಲ್ಲು ವಿಭಾಗದ ಸಾಲೆತ್ತು ಪಂಡಣ್ಣ ಸಾಲೆತ್ತು ಪಂಡ ಕರೆದೆ ಪರ ಬರೋಡು ನಾಬೆಡದ ಮಲ್ಲು ವಿಭಾಗದ ಇರಲಿ ನಿಜಮಾನರನ್ನಾಗಲಿ ಕರೆದೆ ಪರ ಏರೇನು ಬತ್ತ ಪಂಡನಿಗೆ ಕರೆದೆ ಪರ ಬರೋಡು ರೆಂಜಾಳ ಸಾನದ ಬಾಕ್ಯಾರು ನಿಮೇಶ್ ಮಹೇಶ್ ಪೂಜಾರನ ಬಲದ ಮಲ್ಲು ವಿಭಾಗದ ಜತ್ತಿ ಇರಲು ವಿಕ್ರಮ ಕರೆಟೆ ರೆಂಜಾಳ ಸಾಣದ ಬಾಕ್ಯಾರು ಕೊಳಕೆರೆ ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರನ ಬಲದಲ್ಲಿ ಭಾಗದ ಚಾನ್ಸ್ ಸೇರ್ಲು ವಿಕ್ರಮ ಕರೆಕ್ಟ್ ಬರೋದು ಪಡ ಕೊಳಕೆ ಕೊಳಕೆ 20 12.10 12.10 ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಬಲದ ಮಲ್ಲ ಜತ್ತಿ ಇರ್ಲು ಎರ್ಮಾಳ್ ಎರ್ಮಾಳ್
ಹಲೋ ಓ ಓ ಓ ಕರೆಕ್ಟ್ ನೀರು ಯಾವಂದ ಬಂದ್ ಮಲ್ಪಿಲ್ಲ ಕರೆಕ್ಟ್ ಬರ್ನ ನೀರು ಎಂಚೂರು ಬಂದ್ ಮಲ್ಪಡು ಎತ್ತಯ್ಯ ಅವನಿಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಜಯ ಕರಟುಲ್ಲ ರೆಂಜಾಳ ಎತ್ತರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರಟುಲ್ಲ ಜಪ್ಪನಗ್ಲ ಪುರ ಅಂಡತೆ ಹಾ ಅಣ್ಣ ಬಲ್ಲುದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರೇಕ್ ಒಂಜಿ ಜತೆರ್ಲುಲ್ಲ ಜತಿಯರ್ಲು ಅಂದ ಬಲ್ಲುದೆಲ್ಲಿಯ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರೇಕ್ ಕನಪಲ ಅಂಚನೆ ಅಡ್ಡಪಲದಾಗ್ಲಿ ಕರಗಿ ಜಪರ ತಯಾರಾದಿ ಪಡನ ಸಾಕಾರ ಕೊರಡು ತಡಮಲ್ಪರ ಬಲ್ಲಿ ಅಣ್ಣ ವಿಜಯ ಕರ್ತಗಳು ಚೂರು ಅಡಿಗೆ ಸರಿ ಮತ್ತು ಪಲ್ಲೆ ಅಣ್ಣ ಉಂತಲೆ ಸರಿ ಮಲ್ ತುತ್ತಲೆ ಅಡಿಗೆ ರಂಜಾಳ ಎದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ್ನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ರೆಂಜಾಳ ಎದ್ದರ ಮನೆ ಸುಮಿತ್ರಾ ಯುವರಾಜ್ ಮುದ್ದೇರ್ನ ಬಲದಲ್ಲಿ ಭಾಗದ 1ನೇ ನಂಬರ್ದ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಜಯ ಕರೆಟ್ ವಿಕ್ರಮ ಕರೆತ್ತ 13.05 ವಿಜಯ ಕರೆತ್ತ 13.24 ನಂದಳಿಕೆ ಎ ರಂಜಾಳ ಬಿ ಅವಿ ರೆಂಜಾಳ ಬಿಯ ಆವೋ ರೆಂಜಾಳ ಬಿ ಅಡ್ಯಾರ್ ಕೆಂಚೂರು ಮೋನು ಸಾಹೇಬರ್ನ ಬಲುದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರಟುಲ್ಲ ಪೆರ್ನೆ ನಡಾಲಿ ಶೀನಪ್ಪ ಪೂಜಾರನ ಬಲುದಲ್ಲಿ ಜತ್ತಿರ್ಲು ವಿಕ್ರಮ ಕರಟುಲ ಬೋಡ್ತಾರೆ ಪೆರ್ನೆ ನಡಾಲಿ ಶೀನಪ್ಪ ಪೂಜಾರನ ಬಲದಲ್ಲಿ ವಿಭಾಗದ ಜತ್ತಿರ್ಲು ಪೆರ್ನೆ ನಾಡಾಳಿ ಶೀನಪ್ಪ ಪೂಜಾರನ ಬಲದಲ್ಲಿ ಭಾಗದ ಜತ್ತಿಯರ್ಲು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪಣ ಪೆರ್ನೆ ನಾಡಾಳಿ ಶೀನಪ್ಪ ಪೂಜಾರನ ರೆಂಜಾಲ ಮಲೆಬೆಟ್ಟು ತಗಲಬಾರಡನ ಪಡಾರ ಗುತ್ತು ತಗಲಬಾರಡು ಕಲ್ಲಡ್ಕ ಗೋಲ್ತ ಮಜಲ್ ತಗಲಬಾರಡು ಅಣ್ಣ ಉಜಿರೆ ದಿವಕರ್ ಈ ತರಕ್ಕೆ ಬರಡು ಅಸ್ಲಾಂ ಬರಡು ಹಲೋ ಸಸ್ಸರೆ ಓ ಒಂಜಿ ಪರ್ಸ ತಿಕ್ಕದನತಿ ತಿಕ್ಕಣ ಅನ್ನಂದು ಪರ್ಸ ಒಂಜಿ ಪರ್ಸ್ ಗಟ್ಟಿಡ್ ಬತ್ತ ನೋಡಿ ಚೇರೆಗ್ಲ ಕೊರಡು ಗಟ್ಟಿಡ್ ಬತ್ತೊಲ್ಲೆ ಕೊರೋಲಿ ಕೊರೋಲಿಯಾ ಅನ್ನಂದು ಅಪ್ಪನ ಲೆತ್ತದು ಕೊರಲಿ ಬತ್ತೆರಡು ಕೊರೋಲಿ 10 ರಡ್ಡು ನೋಟು ಅಂಚೆ ಎಂಚ ಅಂದ್ ಗೊತ್ತುನೆ ಪನ್ಪುನು ಏರ್ ಪರ್ಸ್ ಕಲೆ ಒಂದರ ನಿಖಿಲ್ ಮುಲ್ಪ ರೆಫ್ರಿ ಕೌಂಟರ್ ದಲ್ಪ ಪರ್ಸ್ ಉಂಡು ಗಂತದಲ್ಪ ಮುಲ್ಪ ಅಡ್ತ 11 ಪೊಲ್ಲೆ ಎಂತ ಪನ್ನೋಡು ನಂದು 10 ಬೋರ್ಡ್ ಹಾಕಲು ಅಂಚ ಪನ್ನೋಡು ಆಗ್ಲು ಓಲು ನಾನು ಕಲೆ ಒಂದು ನನಗೆ ಓಲು ನಾನು ಗೊತ್ತಾಯ್ಜೆ ಒಂತಲು ವಿಜಯ ಕರ್ತಗಳು ಅಂತ ಸರಿ ಮತ್ತು ಪಲ್ಲೆ ಅಡಗಿ ಸರಿ ತಂಡ ಹಲೋ ಓ ಬಲ್ಲದು ಎಲ್ಲಿ ಪಕ್ಕ ಬಲ್ಲದು ಮಲ್ಲಲಿನ ಚಾನ್ಸ್ ಬೇರಿಕ ಅಡ್ಡಪಲ ಪಕ್ಕ ಕನಪಲ್ಲದ ಮಾರನಾಗಲಿ ಕರಕಿ ಚಪ್ಪರ ಕಟ್ಟ ತಯಾರು ನಮ್ಮ ಪಂತ ದಯದಿದು ಅಡ್ಡಪಲ ಪಕ್ಕ ಕನಪಲದ ಮಾರನಾಗಲಿ ಗಮನಿಸಾಲೆ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಮುಗಿತೊಂದು ಬರ್ತದೆ ಅಣ್ಣ ವಿಜಯ ಕರ್ತಗಳು ದಾದ ಕತೆ ಅನ್ನೊಂದು ಒಂಚೂರು ಚಾನ್ಸ್ ಇಲ್ಲ ಜಲ್ದಿ ಮಲ್ಪೋಡು ದಾಯ ತಡ ಮಲ್ಪೋರು
ಸರಿತಿನ ಪಲ್ಲೆ ತಡೆಗೆ ವಿಜಯ ಕರೆಕ್ಟ್ ಬಿಡೋಡ್ಚಿ ವಿಜಯ ಕರೆಕ್ಟ್ ಉಂಟಲ್ಲ ಓಯ್ ಚೂರು ಕರೆಕ್ ಬರ್ಬನ ನೀರ್ದೆ ವ್ಯವಸ್ಥೆಲೇನ್ ಪುರ ಸರಿ ಮಲ್ತೊಂದುಲ್ಲೇರೆ ಅಂಚಿನ ಬುಣ್ಣಗ ಚೂರು ಮಂಜೊಟ್ಟಿರ್ದಪ್ಪ ಕೆಲವು ಸರ್ತಿ ತೂವ ನೋಡು ನಿಗ್ಲೆ ನನ್ನ ಬಿಡ್ಪಲ್ಲ ನಿಗಲ್ ತೊಂದ್ರೆ ಜಿ ಬಿಡ್ಬಲ್ಲ ನನ್ನ ತಡಮಲ್ ಕೊಡ್ತಾನ ನಮ್ಮ ಸರಿತ ನಡಿಗೆ ಪಲ್ಲೆ ಸ್ಕೈಯು ರತ್ನಾಕರ್ ಕೆಲವು ಸರ್ತಿ ಬುಡ್ಚಿ ಬುಡ್ಚಿ ಪನ್ಪೇರೆ ನಾವು 2 ಸರ್ತಿ ಕೆಲವು ಸರಿ ಅರಣ್ಯ ಮಿತ್ತಲ ಒಂಜಿ ಕಣ್ಣದಿ ಓಡಿತ್ತೆ ಯಾರು ಒಡೆ ಬೋಪೇರಿಂದತ್ತೆ ದಾದ ಸಿಗ್ನಲ್ ಕೊರ್ಪೇರಿಂದ ಏರಲ್ಲಿರ ಅಶ್ವತ್ರೆ ಅಡ್ಯಾರು ಕೆಂಚೂರು ಮೋನ ಸಾಹೇಬರನ ಬಲದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಟುಲೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಟು ವಿಕ್ರಮ್ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ನರಸಿಂಹ ಶೆಟ್ಟರ್ನ ಇರ್ಲು ಅಣ್ಣ ವಿಜಯ ಕರೆತಕಲು ಅಂತ ಸರಿ ಮಲ್ತು ಪಲ್ಲಣ್ಣ ದಾಯ ತಡಮಲ್ ಪೋರ್ನಿಕಲು ಬರ್ತಾರೆ ಅಡ್ಯಾರು ಕೆಂಚೂರು ಮೋಡ ಸಾಹೇಬರನ ಬಲದಲ್ಲಿ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನು ಬೆಳವಾಯಿದಾಗಲೇ ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳವಾಯಿದಾಗಲೇ ವಿಕ್ರಮ ಕರೆಕ್ಟ್ ಬತ್ತನ 12:99 ವಿಜಯ ಕರೆಕ್ಟ್ ಬತ್ತನ 13:77 ಅಡ್ಯಾರು ಕೆಂಚೂರು ಮೋನು ಸಾಹೇಬರ್ನ 13:77 ನಾವೆರ್ದ ಮಲ್ಲೆಲಿನ ಕರಣಿನ ಮಲ್ಪರ ಪಡಾರ್ ಗೊತ್ತದಾಗಲೇ ಕಲ್ಲಡ್ಕ ಗೋಲ್ತಮಜಲ್ ಅಣ್ಣ ಬಲೆ ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದ ಕರಣಿನ ಮಲ್ಪರ ಅಣ್ಣ ಬಲೆ ಬಲೆ ವಿಕ್ರಮ ಕರೆಗೆ ಬಲೆ ಬಲದ ಮಲ್ಲ ಚಾನ್ಸ್ ತಗಲು ಅಣ್ಣ ಬಲೆ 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 ಅಣ್ಣ ವಿಕ್ರಮ ಕರೆಗೆ ಬಲೆ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನಕ್ಕೆ ಗಮನಿಸಲಿ ಚಾನ್ಸ್ ಗಿಡ ಬನ್ನ ಬರೋಣ ಗುದ್ದಾಯ್ ಕರೆ ಕಾಲಿಂಡತ್ತೆ 5 ಗಂಟೆ 30 ನಿಮಿಷಾಗ ನಾವೇ ಅಡ್ಡಪಲ ಬೇಕ ಕನಪಲ್ಲದ ಇರಲಿ ಯಜಮಾನರಾಗಲಿ ನಮ್ಮ ಪಂತ ಅತ್ತೆ ನಮ್ಮ ಅಂದಾಜಿ ಮಂಡ 5 ತುಂಬ ಬಲ್ಲದ ಎಲ್ಲಿ ಬೇಕ ಬಲ್ಲದ ಮಲ್ಲ ಚಾನ್ಸ್ ಆದಿಪ್ಪು ಪರಮನ ದೃಷ್ಟಿ ಆಂಡಲ ನನ್ನಲ್ಲ ಕೆಲವು ಪಾಲು ಗಿಟ್ಪರ ಬಾಕಿ ಇರುತ್ತೆ ಮಾವಿರ್ರೆ ಅಣ್ಣ ಬಲೆ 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 ತಡ ಮಲ್ಪಡ್ತಿ ಬಲೆ ಅಣ್ಣ ಚಾನ್ಸ್ ಗಿಡ ಬರ ತಡ ಮಲ್ಪರವಲ್ಲಿ ಕರೆ ಕಾಲಿಂಡ ಇರಲಿ ಪತ್ತ ಬರೋಣಿಗ್ಲೆ ಸಾಕರ ಕೊರಡು ವಿಕ್ರಮ ಕರೆ ಕಾಲಿಂಡು ಅವಳು ಅಡ್ಡಪಲ ಕನ್ನಪಲದಾಗ ಮಂಜೆಡ್ದಲ್ಪ ತಯಾರು ಆತೇರಿ ಅಂದೆ ಬೆಲೆ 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 ಅಣ್ಣ ನಂದಲ್ಲಿ ಕದಕಲ್ ನೆಕ್ ಬಲೆ ಅಣ್ಣ ವಿಕ್ರಮ ಕರೆಗೆ ಬಲೆ ಒಂಜ ಐಟು ಗಿಡ ಏನತ್ತಣ್ಣ ಬಲೆ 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 ವಿಕ್ರಮ ಕರೆಗೆ ಬಲೆ ಕೂಳೂರು ಪಯ್ಯೋಲು PR ಶೆಟ್ಟರ್ನ ಬಲದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರೆಟುಲ್ಲ ಅಣ್ಣ ವಿಕ್ರಮ ಕರೆಗೆ ಬಲೆ ವಿಜಯ ಕರೆಕ್ಟ್ ತಾರೊಂದು ಕೂಳೂರು ಪುಯ್ಯಲ್ PR ಶೆಟ್ನ ಬಲದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಇಲ್ಲ ಅಣ್ಣ ವಿಕ್ರಮ ಕರೆಕ್ಟ್ ಬಲ್ಲೇನ ಅಣ್ಣ ಬಲೆ ಬಲೆ ಬಲದ ಮಲ್ಲ ಚಾನ್ಸ್ ತಗೊಳ್ ಬಲೆ ವಿಕ್ರಮ ಕರೆಗೆ ಬಲೆ ಕೂಳೂರು ಪಯ್ಯಲು PR ಶೆಟ್ಟರ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಕೂಳೂರು ಪಯ್ಯಲ್ PR ಶೆಟ್ನ ಬಲದ ಮಲ್ಲ ಒಂಜಿ ನಂಬರ್ದ ವಿಜಯ ಕರೆಕ್ಟ್ ಬರಂದಿಪ್ಪನ ಕೂಳೂರು ಪಯ್ಯಲು 12.08 12.08 ಅನ್ನ ಕಲ್ಲಡ್ಕ ಗೋಲ್ತಮ ಜಲು ನಯೀಂ ಸಾಹೇಬರ್ ನಾವೆರದ ಮಲ್ಲು ವಿಭಾಗದ ಕರಡಿ ಮಲ್ಪರ ಈ ರೀತಿ ಬರಡು ಕಲ್ಲಡ್ಕ ಗೋಲ್ತಮ ಜಲು ನಯೀಂ ಸಾಹೇಬರ್ ಅಣ್ಣ ವಿಕ್ರಮ ಕರೆಗೆ ಬರ್ಪಾರ ಬಲಣ್ಣ ಬಲೆ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಬಲಣ್ಣ ಕರೆತೋಲೆ ಬಲೆ ಹಲೋ ಓ ಓ ಓ ಈ ಪುರ್ತಕ್ ನಮ್ಮನೊಟ್ಟು ವೀರಕಂಬ ಶೀನ ಶೆಟ್ರು ಒಂಜಿ ಕಾಲದ ತೀರ್ಪುಗಾರರು 37 ವರ್ಷದ
ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡ್ಕರೆ ಕಮಲ ಕೂಟಡೆ ಪಾಲ್ಪಡೆಂದಿಲ್ಲೇರಿ ಬತ್ತನ ಚಿತ್ನ ಹಿರಿಯರಾಯಿನ ವೀರಕಂಬ ಶ್ರೀನ ಶೆಟ್ಟರಿಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ಬಯಸೊಂದಲ್ಲ ವಿದ್ಯಾಧರ್ರೆ ವೇಣೂರು ಗುಂಡೂರಿ ಬಲ್ಲೆ ರಂಜನ್ರೆ ವೀರಕಂಬ ಸೀನಣ್ಣನ ಆ ಪುರ್ತು ಆ ಸ್ವರ ದೇಕಿ ಆ ಪಾತೆರದೊಂಜಿ ಪೊಳಪು ಮಾತ ನಂಗೆ ಏಪಲ ನೆನಪ ಒಂದು ಪುಣತ ವಿದ್ಯಾಧರ್ರೆ ಖಂಡಿತ ಆತರಕ್ಕೆ ಕುಳ್ಳದೊಂಜಿ ಪಾತೆರನ ಪಾತೆರ ಇಂಚಿತ್ನ ಆಧುನಿಕ ಒವ್ವೇ ತೀರ್ಪು ಕೊರ್ಪುಡಂಚಿನ ವ್ಯವಸ್ಥೆಯಲ್ಲಿ ಇಪ್ಪಂದನ ಪೊರ್ತುಡು ಆ ಕಣ್ಣಳತೆಗೆ ಐತ ಒಟ್ಟುಗು ತೀರ್ಪುಗಾರರು ಕೊರ್ಪುನಂಚಿನ ತೀರ್ಪುಗು ಆ ಮಾತ ಇರಲನೆ ಯಜಮಾನರನಾಗಲೇ ಒಪ್ಪುನಂಚಿನ ಪಾತೆರ ಮನಸ್ಸು ಯಜಮಾನರನಾಗಲ್ಲ ಎಡ್ಡೆ ಇತ್ತಂದ್ರೆ ಆ ವೀರಕಂಬದ ಇಲ್ಲೇ ಅಂಚನೆ ವೀರಕಂಬ ಸೀನ ಸೆಟ್ರಿ ವೀರಕಂಬ ತಿಮ್ಮಪ್ಪ ಸೆಟ್ರಿ ವೀರಕಂಬ ಜಯಂತ ಸೆಟ್ರಿ ಅರೆಗೆ ಮುರಣಿ ಸನ್ಮಾನ ಕಟ್ಪಾಡಿದ ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಡ್ಯಾನೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಡ್ಯಾನೇಶ್ ಪೂಜಾರೇನೆ ವೇಣೂರು ಗುಂಡೂರಿ ವಾಮಾಜೆ 1368 13.68 ವೀರಕಂಬ ಸೀನ ಸೆಟ್ರೇನೆ ನೀತಿಪೂರ್ವಕವಾದ ಶಾಲು ಪಾರ್ದು ಅಲ್ಪ ಸ್ವಾಗತ ಮಲ್ಪೇರ ಬರ್ತೇವೆ ನಾವು ಕಂಬಳ ಸಂಗೀತಕ್ಕೆ ಈಗಿನ ವೇದಿಕೆಯಲ್ಲಿ ಎತ್ತುದುವೆ ಅರೇನ ವಯೋವೃದ್ಧೇರೆ ವಯೋವೃದ್ಧೇರ್ನೊಟ್ಟಿ ಜ್ಞಾನ ವೃದ್ಧೇರ್ಲ ಅಂದ ಅಂದೆ ಅರೇನೆ ಕಮಲ ಸಮಿತಿಯ ಪದಾಧಿಕಾರಿಗಳು 37 ವರ್ಷದ ಈ ಕೂಟಗಡೆ ಕಮಲದ ಶಾಲೆಯನ್ನು ಪಾಡದೆ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಬಲದಲ್ಲಿ ಚಾನ್ಸ್ ಇರಲು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಜ್ಞಾನೇಶ್ ಐತಪ್ಪ ಭಂಡಾರೇನ ಅದೇ ಕರಿಣ ಕಮಲದ ಬಹುಮಾನ ಪಡೆಯನಿರಲು ಅದೇ 1265 ಬಲ್ಲದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿತ್ ನಕಲನ ಬಲನ ಬಲೆ ದಾಯ ತಡ ಮಲ್ಪೋರೆ ಕರೆತೊಲೆ ಬಲೆ ಬಲದ ಎಲ್ಲಿಯೋ ವಿಭಾಗಲ್ಲ ನನವಲ ಕೆಲವು ಪಾಲ್ದಾಗ್ಲೂ ಲೇರೆ ಬಲದ ಮಲ್ಲ ವಿಭಾಗಲ್ಲ ಬಾಕಿ ಲೇರೆ ಬಲೆ ಕರೆತೊಲೆ ಬಲೆ ವಿಕ್ರಮ ಕರೆ ಕಾಲಿಡು ಬಲೆ ಅಂಚೆನ ಅಡ್ಡಪಲ ಇಬ್ಬಕ್ಕ ಕನಪಲಾದ ಇರಲಿನ ಯಜಮಾನನಾಗಲಿ ಕಡು ತಯಾರಾತಾರಣ್ಣ ನಿಗಲ್ ಮಂಜೊಟ್ಟಿಗೆ ಬರಡನ್ನ ಬರೀ ಪೊರ್ಲುದ ಪೊರ್ತು ಈ ಪೊರ್ತುಗು ಕನಪಲಾಯದ ಎರಲು ಕರೆಗೆ ಜತ್ತಂಡ ಸೂರ್ಯಾಸ್ತಮಾನದ ಈ ಪೊರ್ತುಗ ನಿಶಾನಿಗೆ ನೀರು ರಟ್ಟುನ ಚಿತ್ನ ಪೊರ್ಲು ಛಾಯಾಚಿತ್ರಗ್ರಾಹರ ಕರೆಗಳ ಬಾರಿ ಎಡ್ಡೆ ತೂಪುನ ಚಿತ್ನ ಕಮಲಾಭಿಮಾನಿಲೆಗ್ಲ ಬಾರಿ ಪೊರ್ಲುದ ಒಂಜಿ ದೃಶ್ಯವು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಜಯ ಕರಟುಲ್ಲ ಕರಿಣ ಕಮಲದ ಬಲದ ಮಲ್ಲು ವಿಭಾಗದ 1ನೇ ಬಹುಮಾನ ತೀರ್ಪಡೆಯೇನಿರಲು ಅಣ್ಣ ಬಲೆ ಬಲೆ ಕರೆತೊಲೆ ಬಲೆ ಚಾನ್ಸ್ ಗಿಡವರ ಬಾಕಿತ್ ನಕಲು ಬಲೆ ಅಣ್ಣ ಬಲೆ ವಿಕ್ರಮ್ ಪರೇಡ್ ಬರ್ತಿದ್ದೀರಿ ಎಲ್ಲ ಅಶ್ವತ್ರೆ ಹೆಜ್ಜತ್ತೆ ಅಣ್ಣ ಒಂಜೇ ಒಂಜಿ ಪಾಲ್ ನಕಲು ವಿಕ್ರಮ ಕರೆಗೆ ಬರ್ಪುಜೇರಿ ನನ್ನ ಸಾಲದ ಬರ್ತುಗಳದ ಒಂಜೇ ಕರೆಕ್ಟ್ ಗಿಡ್ ಪರಾಮುಡ ಕ್ರಮ ನಂಚ ಅತ್ತೆ ಅಪೆದ ಕರೆಕ್ಟ್ ಗಿಡ್ ಪರ ಹೆಜ್ಜೆ ಬಕ್ಕ ಅಂದ್ ಅಣ್ಣ ಬಲಣ್ಣ ಬಲೆ ಚಾನ್ಸ್ ಗಿಡವರ ಬಾಕಿತ್ ನಕಲು ಬಲೆ ಕರೆತೊಲೆ ಬಲೆ ತಡಮಲ್ ಪುರ್ಚಿ ಬಲೆ ಎರ್ಮಾಳ್ ರೋಹಿತ್ ತೆಗ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟುಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತೆರಲು ವಿಜಯ ಕರೆಟುಲ್ಲ ರಡ್ಡು ಪಾಲ್ದಾಗ ಚಾನ್ಸ್ ಗಿಡವರ ಬಾಕಿತ್ ನಕಲು ಬಲೆ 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 ವಿಶೇಷ ಜವಾಬ್ದಾರಿ ಇತ್ತನಾಗಲಿ ಅಣ್ಣ ಬಲೆ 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 ಚಾನ್ಸ್ ಗಿಡವರ ಬಾಕಿತ್ ನಕಲು ಅಣ್ಣ ಬಲೆ ಅಣ್ಣ ಪೆರಂಗಾಲ್ ಕೃತಿಕ್ ಗೌಡ್ರು ಈ ತರಕ್ಕೆ ಬರೋಡು ಅಣ್ಣ ವಿಜಯಕರ ತಗೊಳ್ಳು ಅಂತ ಪುರ್ತಾಜಿ ಸರಿ ಮಲ್ತಲೆ ಉಂತಲೆ ಅಣ್ಣ ಚಾನ್ಸ್ ಗಿಡವರ ಬಾಕಿತ್ ನಕಲಣ್ಣ ಕೂಡ್ಲೆ ಬಲೆ ತಡ ಮಲ್ಪರ್ಚ್ ಬಲೆ ಜತಿಯಲ್ಲಿ ತಡಮಲ್ ಪರಬಲ್ಲಿ ಒಂದು ಸಹಕಾರ ಕೊಡಣ್ಣ ಭಾರಿ ಬರ್ತಾನೆ ಚಾನ್ಸ್ ಇರಲಿ ತಡಮಲ್ ಪರಬಲ್ಲಿ ಒಂತೆ ಸಹಕಾರ ಕೊಡ್ಲಿ
ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಲ್ಲದ ಮಲ್ಲ 2 ನಂಬರ್ದ ಚಾನ್ಸ್ ಇರಲು ವಿಜಯ ಕೆರೆಟುಳ್ಳೇರು. ಸಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಪೂಜಾರಿನ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಪೂಜಾರನ ಬಲ್ಲದು ಎಲ್ಲಿ ಅತೆ ಅಲ್ಲನ ಮಾವ್ರೆ ಹಲೋ ಪ್ರಿಂಗಾಲ್ ಅನ್ನ ಬರೋಣ ನೀರು ಈ ತಾರೀಕು ಬರೋಡು ಇನ್ನೊಂದು ಅಗತ್ಯ ಉಂಟು ಒಂಚೂರು ಕೊಡ್ತಾ ಇದ್ಯಾ ಆಂಡತೆ ದುರ್ಗಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರಿನ ಬಲ್ಲುದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಟುಳ್ಳೇರು. ದುರ್ಗಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರೇನ ಬಲ್ಲದ ಮಲ್ಲ ಇರಲು ವಿಕ್ರಮ ಕರೆಟೆ ವಿಜಯ ಗಟ್ಟೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಲ್ಲದ ಮಲ್ಲ 2 ನಂಬರ್ದ ಅಣ್ಣ ದಯದಿದ್ದು ಬಲ್ಲದ ಮಲ್ಲ ಬೊಕ್ಕ ಬಲ್ಲದ ಎಲ್ಲಿನ ಯಜಮಾನನಾಗಲಿ ಗಮನಿಸಲಿ ವಿಜಯ ಕರೆಟಿ ರೆಗ್ಲೆ ಗಿಟ್ಪುನ ಇಂತಂಡ ఆయన ಬೇಗ ಗಿಟ್ಪೊಡಿ ಜಿಂಡ ಕನಪಲ ಬೇಕು ಅಡ್ಡಪಲ ಇರಲು ಮಂಜಟೆಗೆ ಬತ್ತಾನ ಈ ಕರೆಟಿ ಎಂಗುಲ ಅಡ್ಡಪಲ ಬೇಕು ಕನಪಲ ಇರಲಿ ಚಪಡವ ಅದೇ ಜಪಡವಡತ್ತಾ ಭಾರಿ ಪೊರ್ತಾನ್ ನಮ್ಮ ಈ ರೀತಿ ಸಹಕಾರ ಅಂತ ಕೊರೋಣ ನಮ್ಮ ಪೊರ್ತಾಯ್ಜ ಬಾರಿ ಮಾವಿರ್ರೆ ಪೊರ್ತು ಒಂತೆ ಅತೆ ಚಾನ್ಸ್ ಇರ್ಲಿ ಸಾಲ್ದೆ ಇರ್ಲೇನು ಬಿಡ್ಬುನ ಪೊರ್ತಾಂಡ್ ಪಣಂದು ಉಲ್ಲ ಇಂಕುಲು ಅಂದ್ ಬಟ್ರು ಮೂಲು ಮಂಜೆಟ್ಟದಲ್ಪ ಉಲ್ಲೇರು ನಮ್ಮನ ಅಂದಪ್ಪ ಬೋಡ್ತೇರಿ ದುರ್ಗಾಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರಿನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ವಿಕ್ರಮ ಕರೆಟ್ ಬರೊಂದಿಪ್ಪುನ ದುರ್ಗಾಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರಣ ಬಲದ ಮಲ್ಲ ಚಾನ್ಸ್ ಇರಲು 13.72 ದುರ್ಗಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಕೊರಗಪ್ಪ ಪೂಜಾರಣ ವಿಕ್ರಮ ಕರೆಟ್ ಬತ್ತನ 13.72 ಶ್ರೀಯುತ ಸಂತೋಷ್ ಕುಮಾರ್ ಶಾಂತಿನಗರ ಸುದ್ದಿ ಪತ್ರಿಕೆದ ಬೆಳ್ತಂಗಡಿದ ಮುಖ್ಯ ವರದಿಗಾರರಾದ ನಮ್ಮ ಊರದ ನಂದಲಿಕೆ ಶ್ರೀಕಾಂತ ಸಂತೋಷ್ ಕುಮಾರ್ ಉಪ್ಪಿನಗರ ಕಮಲಕೂಟಗಳ ಆಗಮಿಸಿದ್ದಾರೆ ಆಗಮಿಸಿದ ಸಂತೋಷ್ ಕುಮಾರ್ ಶಾಂತಿನಗರ ಮೇರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದಲ್ಲ ವೀರಕಂಬ ಜಯಂತನೆಲ್ಲ ವೈದ್ಯರಿಗೆ ವೀರಕಂಬ ಜಯಂತನಲ್ಲ ವಿಶೇಷವಾದ ಉಪ್ಪಿನಂಗಡಿದ ಕೂಟಗೂ ಮಾತ ಕಂಬಳಾಭಿಮಾನಿ ಪ್ರೇಕ್ಷಕರನ್ನ ಪರವಾದ ಎಲ್ಲ ಯಜಮಾನರ ಪರವಾದ ವೀರಕಂಬ ಜಯಂತ ಸಿಟ್ರೇನು ವೀರಕಂಬ ಜಯಂತನ ಪ್ರೀತಿನ ಸ್ವಾಗತ ಮಲ್ತೊಂದುಲ್ಲ ಮರ್ಪಣ ಶನಿವಾರದನೆ ಬಂಗಾಡಿ ಕೊಳ್ಳಿದ್ದು ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳಕೂಟ ಬಂಗಾಡಿ ಕೊಳ್ಳಿ ಆಯ್ತಾ ಪೂರ ಪದಾಧಿಕಾರಿಗಳು ವಿಶೇಷವಾದ ಬಂಗಾಡಿ ಮಲ್ಲಿಗೆ ಮನೆ ಕಾಸಿಂ ಸಾಹೇಬರು ಬರ್ಪಣ ಶನಿವಾರದ ಸೂರ್ಯಚಂದ್ರ ಜೋಡ್ಕರೆ ಕಂಬಳಕೂಟದ ಆಮಂತ್ರಣ ಪತ್ರಿಕೆನ ಎರಡನೇ ಯಜಮಾನಗಳಿಗೆ ಅಂಜರಿ ಮಾತ ಕಮಲಾಭಿಮಾನಿ ಬಂಧುಲೆಗೂ ಕೊರೊಂದುಲ್ಲೇರಿ ಬೇಗ ವೈದ್ಯರು ವಿದ್ಯಾಧರ ಅಂದೆ ಈ ಪುರ್ತು ಬಲ್ಲದ ಮಲ್ಲ ಇರ್ಲುಬೇಕ ಕನಪಲ ಇರ್ಬೇಕು ಅಡ್ಡಬಲದ ಇರ್ಲಿ ಜಪ್ಪನ ಪುರ್ತು ಕೂಡ ವಿಶೇಷವಾದ ಆಹ್ವಾನ ಅಂದ ಆಮಂತ್ರಣ ಕೊರಡತ್ತೆ ಮಾತೆರ್ಲ ಬರೋಡು ಅಂದೆ ಕಡೆ ಇರು ಮತ್ತೊಂದು ಬರೋಡು ಅಂದೆ ಅಂಚ ಒಂಜಿ ಮೂಡೆ ಈ ತಾರೆ ಟಾಬ್ ನಂಚಿನ ಕಂಬಳ ಅಂದೆ 5 ಬಕ್ಕ ಒಂಜೆ ಕಂಬಳ ಒರಿದನೆ 5 ಬಕ್ಕ ಅವು ಕಂಬಳ ನಮ್ಮ ಉಳ್ಳಾಳದ ಹೊಸತ್ತು ನರಿಂಗಾನದ 25 ಲವಕುಶ ಜೋಡುಕರೆ ಕಂಬಳ ಅಂದ್ ಲವಕುಶ ಜೋಡುಕರೆ ಕಂಬಳ ಕೂಟ ಅಂದ ಒಂದೇ ದಾನಕತ್ತ ಪ್ರಕಾಶರೇ ಇತ್ತೆ ವಿಜಯ ತಗೊಂಚೂರು ತಡಾಣತ್ತ ಇದು ಬೊಕ್ಕ ಅಡ್ಡಬಲೆ ಕನಪಲೆದಾಗ ಬತ್ತೇರ ನನ್ನ ಬೊಕ್ಕ ವಿಜಯ ಕರಟಿ ಎರುಗು ಚಾನ್ಸ್ ಇರ್ಲಂಗಿಟ್ಟು ಪರಾಮಜಿ ಪ್ರಕಾಶರೇ ಪೂರ ವಿಜಯ ಉಳ್ಳೇರು ಅಂದೆ ಅಂದಿತ್ತು ತಾನು ಅಲ್ಪ ಅಡ್ಡಬಲೆ ಬೊಕ್ಕ ಕನಪಲೆದಾಗ ಬತ್ತೇರಡ ಬತ್ತೇರ್ನ ಜಪಡವನು ಅಂದೆ ಬೊಕ್ಕ ವಿಕ್ರಮ ಕರೆ ಟಿಕೆಟ್ ಪೋಡು ಚಾನ್ಸ್ ಇರ್ಲೇನೆ ಅಂದು ಅಂಚಂದ ಮಗುಲ್ಲ ಬಹುಜ್ಜೇರತ್ತೆ ದುಂಬು ದುಂಬು ಬೋಪಾರ ಸರಿ ಮಂತ ಒಂಜಾರು ವಿಜಯ ಕರ್ತಕಲ್ ಸರಿ ಮಂತ ನೋಡು ಬುಡೋಡು ಬರ್ತಾರೆ ಇರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ಚಾನ್ಸ್ ತರ್ಲು ಇರ್ಮಾಲ್ ರೋಹಿತ್ ಹೈಡರ್ ಬಲದ ಮಲ್ಲ ಚಾನ್ಸ್ ತರ್ಲು ವಿಕ್ರಮ ಕರಡ್ ಬರದಿಪ್ರ ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರೇ ಇರ್ಮಾಲ್ 11.9
8 11.98. ಬಲೆ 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 ದಾದಂದು ವಿಕ್ರಮ ಕರೆಗೆ ಬಲೆ ಐತೆ ವಿಜಯ ಕರೆಕ್ಟ್ ಉಳ್ಳಾರತ್ತಲ್ಲ ಅಡ್ಡ ಬಲೆ ಕಣಪಲೆ ಜಪಡಿ ದಾನ ಕತೆ ಎಂದು ಅಂಚ ಇಜ್ಜಿ ಕ್ರಮ ಇಜ್ಜಾವು ಅಡೇಗೆ ಸರಿ ಅಂತ ನೋಡು ನೊಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ 2ನೇ ನಂಬರ್ದ ವಿದ್ಯೆ ಕರೆಕ್ಟ್ ಬರಂದಿಪ್ರ ನೊಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲ್ಲದ ಮಲ್ಲ 2ನೇ ನಂಬರ್ದ ಕರಿಣೆ ಕಮಲದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ತೀರ್ಪಡೆನೆಲ್ಲೋ ನೊಂದಳಿಕೆ ಬಿ 11.99 1199. ಬಲೆ ಬಲೆ ವಿಕ್ರಮ ಕರೆಗೆ ಬಲೆ ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ನ ಬಲ್ಲದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ತೆರಲು ವಿಜಯ ಕರೆಕ್ಟ್ ಬರ್ಪುಣ 25-26ನೇ ತಾರೀಕು ನಡಪುಣ ಚಿತ್ತ ಮೋರ್ಲದ ಲವಕುಶ ಜೋಡ್ಕರೆ ಕಮಲದ ಪದಾಧಿಕಾರಿ ಲೇಡುವರಿ ಕರುಣಾಕರ್ ಶೆಟ್ರು ಅರ್ಲ 37ನೇ ವರ್ಷದ ಉಪ್ಪಿನಂಗಡಿದ ಕಮಲ ಕೂಟೋಡ್ ಬತ್ತು ಪಾಲ್ಪಡೆಯುವುದಲ್ಲೇ ಶ್ರೀಯುತ ಕರುಣಾಕರ್ ಶೆಟ್ಟರಿಗೆಲ್ಲ ಆತ್ಮೀಯವಾದ ಸ್ವಾಗತ ಬಯಸುವುದಿಲ್ಲ. ಕುಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರನ ಬಲ್ಲದ ಇಲ್ಲ ಚಾಂತಲ್ ವಿಕ್ರಮ ಕರೆಕ್ಟ್ ಮಿಜಾರು ಎ ವಿಜಯ ಕರೆಕ್ಟ್ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನೇರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಮಲ್ಲ 1ನೇ ನಂಬರ್ದಲ್ಲಿ ಮಿಜಾರ್ದಗಲು ವಿಜಯಡ್ ವಿಕ್ರಮ ಕರೆಕ್ಟ್ ಕೊಕ್ಕಡ ಎಳ್ಳುಗದ್ದೆ ಉಪ್ಪಿನಂಗಡಿದ ವಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲದ ಮಲ್ಲ ವಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬಲ್ಲದ ಮಲ್ಲ 1ನೇ ನಂಬರ್ದ ಮಿಜಾರು ಪ್ರಸಾದ್ ನಿಲಯ ಎ ಮಾಲಕೆರೆ 12 ಬಿರುವ ಸೆಂಟರ್ ಬಣ್ಣಂಕ ಮಾತೆಲ್ಲ ಗೊತ್ತುಂಡು ಒಂಜಿ ಪಾಣೇರದೆ ಆತ್ ಲೇಸ್ ನಡಪುನಂಚಿನ ಒಂಜಿ ಎದ್ದೆ ಜಾಗೆಡೆಪ್ಪುನಂಚಿನ ಬಿರುವ ಸೆಂಟರ್ ದಲ್ಲ ಮಾಲಿಕೆರೆ ಶ್ರೀಯುತ ಸಂಜೀವ ಪೂಜಾರ್ಲು ನಮ್ಮ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕುಟ್ಟಗು ಆಗಮಿಸಿದ್ದೇವೆ ಆಗಮಿಸಿನ ಶ್ರೀಯುತ ಸಂಜೀವ ಪೂಜಾರ್ಲೇನೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಕೊಕ್ಕಡ ಎಳ್ಳುಗದ್ದೆ ಜಿಲ್ಲಾ ಪಂಚಾಯತ್ ದೀಪಾ ಸುರೇಶರನ ಮಾಜಿ ಸದಸ್ಯರು ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನ ವಿಕ್ರಮ ಕರೆಕ್ಟ್ ಬರಂದಿ ಪುನಃ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶರ್ನ ಬಲ್ಲದ ಇಲ್ಲ 14:53 ಶ್ರೀಯುತ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರೇ ಸರ್ವೋತ್ತಮ ಗೌಡ್ರು ಅಂಚನೆ ಜಿಲ್ಲಾ ಪಂಚಾಯತ್ ಕುಡೋರಿ ಮಾಜಿ ಸದಸ್ಯರೇ ಪ್ರತಿ ವರ್ಷಲ ಕಮಲ ಬತ್ತ ನಮ್ಮೊಟ್ಟಿಗೆ ಪುನರ್ ವರ್ಗೀಸ್ ಮುಕ್ಲೆಲ್ಲ ಸರ್ವೋತ್ತಮ ಗೌಡ್ರೆ ಅಂಚನೆ ವರ್ಗೀಸರೇನೆ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಪಂಚಜನ್ಯ ಯೋಗೀಶ್ ಪೂಜಾರಿ ಬಲ್ಲದ ಮಲ್ಲ ಚಾಂತಿರ್ಲು ವಿಜಯ ಕರೆಕ್ಟ್ ಸೊಳಕೆಲತ್ತೂರು ರೋಷನ್ ಶಂಕರ ಪೂಜಾರಿನ ಬಲ್ಲದ ಮಲ್ಲ ಚಾಂತಿರ್ಲು ವಿಕ್ರಮ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರಿನ ಬಲ್ಲದ ಮಲ್ಲ ಇರ್ಲು ವಿಜಯ ಕರೆಕ್ಟ್ ಸುರತ್ಕಲ್ ಪಂಚಜನ್ಯ ಒಂಜಿ ಪೊರ್ತುದ ಯೋಗೀಶ್ ಪೂಜಾರಿ ರೆಕಾರ್ಡ್ ಮಲ್ತುನಂಚಿನ ಓಟಗಾರರು ಶ್ರೀಯುತ ಎಂಕಲ ಮಾತಿನದ ಪ್ರೀತಿ ದಾನ್ಯ ಪ್ರತಿ ಕಮಲ ಕೂಟಗೂ ಬರ್ಪುನನ್ನಿ ಶ್ರೀಯುತ ಕರುಣಾಕರ ಶೆಟ್ಟಿ ಮೋರ್ಲ ಆ ಇಲ್ಲ ಆ ರೆಕಾರ್ಡ್ ಬ್ರೇಕ್ ಮಲ್ಪದೆ ಎರಗಳ ಆತು ಜೇತ ಕರ್ನಣ್ಣ 100 ಮೀಟರ್ ರೇಸ 81-82 100 ಮೀಟರ್ ರೇಸ್ಡ್ ನನ್ನ ರೆಕಾರ್ಡ್ ಬ್ರೇಕ್ ಮಲ್ಪದ ನಂಚಿನ ರೆಕಾರ್ಡ್ ಮಲ್ತಿನಾರೆ ಕಮಲ ಕೂಟದಲ್ಲಿ ಒಂದು ಅಭಿಮಾನಡು ಪ್ರತಿ ಕಮಲ ಕೂಟ ಭಾಗವಹಿಸವನಾರೆ ಒಂದು ಉದ್ಯಮಿ ಆದ ಕಮಲದ ಬಗ್ಗೆ ಪ್ರೀತಿ ಮದಿಪು ಪುಟ್ಟವನಾರು ಕರುಣಾಕರ್ ಶೆಟ್ಟಿ ಮೋರ್ಲ ಮೇರೆಲ್ಲ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೂಟಗೂ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ ಎಲ್ಲಂಜಿದ ಕಂಬಳದ ಒಂಜಿ ಆ ಸಮಿತಿದ ಪದಾಧಿಕಾರಿ ಆದ
ಲವಕುಶ ಜೋಡುಕರೆ ಕಂಬಳ ಎಲ್ಲ 25 ತಾರೀಕು ನರಿಂಗಾನ ನಡಪುನಾಗ ಐತ ಒಂಜಿ ಪದಾಧಿಕಾರಿಯಾದ ಆ ಓಳೆಲ್ನ ಆಮಂತ್ರಣ ಪತ್ರಿಕೆಲ್ನ 11 ನಮ್ಮನ ಮಾತ ಲೆಪ್ಪುನಾರು ಕರುಣಾಕರ್ ಶೆಟ್ಟಿ ಮೋರ್ಲ ಮೆರೆಲ್ನ ಈ ಸಂದರ್ಭಡು ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲ್ಲ. ಸುರತ್ಕಲ್ದಾಗಲೇ ವಿಜಯ್ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಕೊಳಕೆ ಇರುವತ್ತೂರ್ದಾಗಲೇ ನಾನು ಒಂಬ ಬಾಲ್ದಾಗಲೇ ಚಾನ್ಸ್ ಗಿಟ್ ಬರಬೇಕು ನನ್ನ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲೇರ ನಿಜ ಮಾಡನಾಗಲೇ ಚಾನ್ಸ್ ಗಿಟ್ ಬರ ಬಾಕಿತ್ ನಗಲು ಕೂಡ್ಲೆ ಆ ತಾರೀಕು ಬುದ್ ನಿಗಲ್ ಚಾನ್ಸ್ ಗಿಟ್ ಬಡನ ಶ್ರೀಯುತ ನಜೀರ್ ಮಠ ಒಂಜಿ ಭಾರತೀಯ ರಾಷ್ಟ್ರೀಯ ಕಾಂಗ್ರೆಸ್ ಪಕ್ಷ ಒಂಜಿ ನಾಯಕರಾದ ಈ ಭಾಗದ ಒಂಜಿ ಸಮಾಜ ಸೇವೆಗೆ ಸ್ಫೂರ್ತಿ ಆದ ಉಪ್ಪುನಾರು ಶ್ರೀಯುತ ನಜೀರ್ ಮಠ ಎಲ್ಲ ಉಳ್ಳಾಲದ ಕಂಬಳಗಳು ನಜೀರ್ ಮಠ ಖಂಡಿತವಾದ ಒಪ್ಪುವರು ಯುಟಿ ಖಾದರ್ ನಂಜಿ ಸ್ನೇಹಿತರಾದ ಕೊಳಕೆ ಇರುವತ್ತೂರು ರೋಷನ್ ಶಂಕರ್ ಪೂಜಾರಣ ಬರಲ್ಮಲ್ಲ ಕೊಳಕ್ಕೆ ಇರುವತ್ತೂರು ನಜೀರ್ ಮಠ ಮೇರೆಲ್ಲ ಈ ಸಂದರ್ಭಡು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ 12.50 12.50. ಹಲೋ ಪ್ರಕಾಶರೇ ಅಡ್ಡಪಲ ಬೇಕ ಕನಪಲ ದೇರ್ಲು ಜತ್ತಾದ ಅಡ್ಡಪಲ ಇರ್ಲಿನ ಚಾನ್ಸ್ ಬೇರಿಕ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಬಲದ ಮಲ್ಲೇರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ವಿಜಯ ಕರಡು ಬಂದಿಪ್ಪನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಬಲದ ಮಲ್ಲ 12.49. ಹಲೋ ಹಲೋ ನಾವಿರದ ಮಲ್ಲ ಇರ್ಲು ಸಾಲಿಗೆ ತಯಾರಾವಡಾಗಲೇ ಅಡ್ಡಪಲ ಇದೆಲ್ಲ ಚಾನ್ಸ್ ಬರೀಕ ನಾವಿರದ ಮಲ್ಲ ಇಲ್ಲ ಸಾಲೆ ವಿಜಯದರ್ರೆ ಓ ಪಲ್ಲೆ ಅಡ್ಡಪಲ ಇಲ್ಲ ಕನಪಲ ಇಲ್ಲ ನಮ್ಮ ಲೆತ್ತೊಂದ ಅಂದೆ ಬತ್ತೇನ ಜಪ್ಪವನಿಯತೆ 5:30 ನಿಗಲ್ ತಯಾರಾವಡೊಂದು ಪಂತ ಇಕಡೆ 35 ನಿಮಿಷ ಬಂತಾರೆ ಇತ್ತೆ ದನತಿನ ಬನ್ನಗ ಒಂಜಿ 47 ಪಾಲ್ದಾಗಲ ಚಾನ್ಸ್ ಬಾಕಿ ಉಂಡು ದಾದಾತ್ರ ಮಂಡ ಬ್ಯಾಂಡ್ ದಾಖಲರ ಮಿತ್ತು ಪಾರೋಣ ಐಕಿ ದುಮ್ಮು ನಮ್ಮ ಜಪ್ಪದ ಆವಡಾಪುಂಡು ಇತ್ತೆ ಮಗುಲೊಂಜಿ ನಮಲ ಅರ್ಜೆಂಟ್ ಪಾಲ್ದ ದಯ ಬನ್ನಗ ಆಗ್ಲೇಗೆ ಚಾನ್ಸ್ ಎಲ್ಲ ಮುಗಿದಿಜಿ ಐತೊಂಜಿ ಒಂಜಿ 10 ಜನ ಪತ್ರಿಕೆ ದಾಖಲೆ ಮಾಧ್ಯಮ ದಾಖಲೆ ಐನ ಪಲಿಪಿನ ಕನಪಲದ ನೀರು ತೂದು ಫೋಟೋ ದೆಪ್ಪರೆ ಕಾತೊಂದುಲ ಒಳ್ಳೇರು ಈ ಪುರ್ತಕು ನಮ್ಮನೊಟ್ಟಿಗೂ ಜಿಲ್ಲಾ ಕಂಬಳ ಸಮಿತಿಯ ಹಿರಿಯ ತೀರ್ಪುಗಾರರು ಶ್ರೀತ ಮೊಗೇರೊಡೆ ಸುಧಾಕರ್ ಶೆಟ್ರು ಎಕಡೆ ಬೈದೇರಾರು ಎಕಡೆ ಬತ್ತಿತ್ತಾರ ಇದೇ ಬತ್ತ ನಿತ್ತೆ ಅಂದ ಬೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರನ ಬಲದಲ್ಲಿ ಚಾಂತರ್ಲು ವಿಜಯ ಕೆರೆಟ್ ಬರ್ತಾರೆ ಬೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರನ ಬಲದಲ್ಲಿ ಚಾಂತರ್ಲು ಪೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರನ ಬಲದಲ್ಲಿ ಪೆರ್ನೆ ನಾಡಾಳಿ ಶೀನಪ್ಪ ಪೂಜಾರನ ಬಲ್ಲದ ಎಲ್ಲಿ ಎಲ್ಲೋ 12.98 12.98 ಅಣ್ಣ ಬಲ್ ಅಡ್ಡಪಲ ಇರ್ಬೇಕ ಕನಪಲ ಇದೆಲ್ಲ ನಿಜ ಮಾಡನಾಗಲಿ ಕಟು ತಯಾರತ್ನಾಗಲಿ ಕೂಡ್ಲೆ ಮಂಜೆಟ್ಟೆಗೆ ಬರಡನ್ನ ಈ ಪುರ್ತು ಕನಪಲ ಇದೆ ಇರ್ಲು ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಬಿ ಶೆಟ್ಟನ ಬಲ್ಲದ ಇಲ್ಲ ಒಂಜೇ ನಂಬರ್ದ ಚಾಂತರ್ಲು ವಿಕ್ರಮ ಕರೆಟ್ ಹಾ ಬೆಳುವಾಯಿ ಪೆರಡು ಪುತ್ತಿ ಗೊತ್ತು ನರಸಿಂಹ ಬಿ ಶೆಟ್ರನ ಬಲ್ಲದೆಯ ಎಲ್ಯ ಬಿಯ ಓ ಏನ ವಿಜಯದರ್ರೆ ಓಪಲ್ನೆ ಒಂದು ಉಪದ್ರವ ಅಂದ ಆಜೆ ಕಾಲು ಗಂಟೆಗೆ ನಮ್ಮ ಮೆರವಣಿಗೆ ಎಪ್ಪಲ ಅಲ್ತದ್ದು ಸಂಕೋದ ಅಲ್ತದ್ದು ಇದೇ ಅತಿಥಿಲಿ ತೊಂದು ಬತ್ತೊಂದು ಮೂಲು ಸೇರೋಣ ನಾವು ಆಜಿ ಗಂಟೆ 15 ನಿಮಿಷಕ್ಕೊಂದು ಆ ಮೆರವಣಿಗೆ ದಾಖಲೆಗೆ ಸೂಚನೆ ಅಲ್ತದ್ದು ಪಿದಾಡಿಯರುಂಡು ಅಕ್ಲೇನ ವಿಚಾರ ಅಕ್ಲಿಗೆ ಅರ್ಥ ಯಾರ ಒಂದು ಪಣ್ಣೊಂದು ಆಜಿ ಗಂಟೆ 15 ನಿಮಿಷಕ್ಕೂ ಮೆರವಣಿಗೆ ಸಂಕೋದ ಅಲ್ತದ್ದು ಪ್ರಾರಂಭ ಆಪುಂಡು ಪ್ರಕಾಶ್ ಎಕಡೆ ಬಹುದು ಎಕಡೆ ಬಹುದು ಬಿಯ ಬಿ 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 ಒಂದು ನರಸಿಂಹ ಕೆ ಶೆಟ್ರ ಅವಡವಿ ಮಲ್ಪುಗ ಮಲ್ಪುಲೆ ಎಕಡೆ ತಪ್ಪಂಡ ಬಿ 12.99 ನರಸಿಂಹ ಕೆ ಶೆಟ್ರು ಬೆಳುವಾಯಿ ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದ ಮಲ್ಲ ಚಾಂತರ್ಲು ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದ ಮಲ್ಲ ವಿಜಯ ಕಟ್ಟ ಬರ್ದಿಪ್ಪನ ರೆಂಜಾಳ ಸ್ಥಾನದ ಬಾಕ್ಯಾರು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ 13:31 ಬೆಳುವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ನರಸಿಂಹ ಕೇಶಟ್ನ ಬಲ್ಲದ ಎಲ್ಲಿಯ ಒಂಜಿ ನಂಬರ್ದ ಬೆಳುವಾಯಿ ಎ
1294 ಅಣ್ಣ ಕನಪಲ ಇಬ್ಬಕ್ಕ ಅಡ್ಡಪಲದ ಯಜಮಾನನಾಗಲಿ ಮೂರ ವಿಭಾಗದಾಗಲು ಕರೆಕ್ ಜಪ್ಪನಾಗಲ್ಲ ಬ್ಯಾಂಡ್ ವಾದನ ಇತ್ತಂಡು ನಿಗಲು ಕೂಡಲೇ ತಯಾರಾದ ಬರಡು ವಿಶೇಷವಾದ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಗ್ಬಿಡು ಐತೊಟ್ಟು ಕೊಂಚ ಮೆರವಣಿಗೆ ಕಾರ್ಯಕ್ರಮ ಇಪ್ಪು ನಡೆದಾತ್ರ ಈ ಶಬ್ದೋಲು ಪೂರ ಎಂಚಿನೋಲ್ಲನ ಆ ಮೆರವಣಿಗೆ ಕೊಟ್ಟು ಸೇರ ಇಪ್ಪು ನಡೆದಾತ್ರ ಬಕ ಕನಪಲ ಇದ ಅಡ್ಡಪಲದ ಇರ್ಲು ಜಪ್ಪನಾಗ ಎಂಗ್ಲಿಗೆ ಬ್ಯಾಂಡ್ ಬಟ್ಟುಡ್ಚಿಂದ ಅಪಾದ ವಾಡೋಡ್ಚಿ ಅದೇ ರಂಜನ್ರೆ ಅಗ್ಲಿಗೆ ಪೂರ ಆ ಮೆರವಣಿಗೆ ಕೊಟ್ಟು ಸೇರ ಇಪ್ಪು ನಡೆದಾತ್ರ 5:35 ಪಂತ ನಿಗ್ಲೆಗೆ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ನ ಬಲದಲ್ಲಿ ಚಾಂತಿರ್ಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ ಹೆಗ್ಡೆರ್ನ ಬಲದಲ್ಲಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ ಗಣನಾಥ್ ಹೆಗ್ಡೆರ್ನ 13:33 ಅಣ್ಣ ನಂಜಿ ರಡ್ಡು ಪಾಲ್ದಾಗಲ್ಲ ಮಾತ್ರ ಚಾನ್ಸ್ ಬಾಕಿ ಅಣ್ಣ ಕಣಪ್ಪಲೆ ಬಕ ಅಡ್ಡಪಲ್ಲದೆಲ್ಲ ಇದೆ ಮಾಡ್ರಾಗಲೇ ಬಲಿ ಬಲಿ ಒಂಜೇ ಒಂಜಿ ಪಾಲ್ದಾಗಲು ಬೈಜಾರ ತಣ್ಣನಿಗಲೇ ಕತೆ ಪ್ರಕಾಶರೇ ಓ ಕನಪಲೆ ಬಕ ಅಡ್ಡಪಲ್ಲದಾಗಲು ಬತ್ತಿಚೇರತ್ತ ದಾನೆ ದಾನೆ ಕತೆ ತಾ ಏಪಲ್ ಈ ತಡ ಮಲ್ಪುಜೇರಾಗಲೇ ಕಟ್ಟದ ತಾರಾದ ಬರ್ಪೆ ರೆಕಾರ್ಡ್ ಪಿದಾರ್ಜಾರ ಕಲ್ಪುರ ಪಿದಾರ್ಜಾರ ಒಲ್ಲ ಟ್ರಾಫಿಕ್ ಜಾಸ್ತಿ ಉಂಡ ಪ್ರಕಾಶರೇ ದಾನೆ ಕತೆ ಅಂಚದಾಲೆಜ್ಜಿ ಅಣ್ಣ ಕಣಪಲ ಬಕ್ಕ ಅಡ್ಡಪಲ ಇರ್ಲೇನೆ ಯಜಮಾನನಾಗಲಿ ನನಂಜಿ ಬಲ್ಲುದ ಮಲ್ಲ ಬಕ್ಕ ಎಲ್ಲಿ ವಿಭಾಗ ರಡ್ಡು ಜೊತೆ ಇರ್ಲೇನೆ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುನು ಕರೆ ಕಾಲಿವರೆಯವರ ಬಲ್ಲಿ ಕನಪಲಯದ ಅಂಚಿನ ಅಡ್ಡಪಲದ ಯಜಮಾನನಾಗಲಿ ಕಡ ತಯಾರಾದ ಕೂಡ್ಲೆ ಕರೆಗೆ ಜಪ್ಪರ ಬರಡು ಕೂಳೂರು ಪೈಯೋಲ್ PR ಸೆಟ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾಂತಿರ್ಲು ವಿಜಯ ಕರೆಕ್ಟ್ ಅಣ್ಣ ಬಲೆ ವಿಕ್ರಮ ಕರೆಕ್ ಬಲೆ ಗಿಡವನಕ್ಲೆ ತಿಂಗಳದಕ್ಲೆ ನೆಕ್ಕ ಬಲಿ ಐಟೇನ ಮಂಜುನಾಥ ಭಂಡಾರ್ಲು ಶ್ರೀಮಾನ್ ಕಂಬಳದ ಬಗ್ಗೆ ಒಂಜಿ ದೇಕಿದ ಪಾತೆರನು ವಿಧಾನ ಪರಿಷತ್ತಿನ ಪಾತೆರ್ದು ಕಂಬಳ ಕ್ಷೇತ್ರಕ್ಕೊಂಜಿ ಕುಡಾತ್ ಬೆಂಬಲನ್ನು ಕೊರ್ನಾರು ಮಂಜುನಾಥ ಭಂಡಾರ್ಲು ಪಂಡ ಬೇತೆ ಕ್ಷೇತ್ರದ ಬೇತೆ ಮಜಲದ ಕೆಲಸ ಕಾರ್ಯ ಮಲ್ತಂಚಿನ ಮಹಾನ್ ವ್ಯಕ್ತಿಯಿಂದಲ ಪನೊಳ್ಳಿ ವಿಧಾನ ಪರಿಷತ್ತದ ಸದಸ್ಯರಾದಿತ್ತೊಂದು ನಂಗೆ ಮಾತೆರೆಗಳೊಂದು ಆಶಾಕಿರಣದಲ್ಲಿ ಕಂದನ ವ್ಯಕ್ತಿತ್ವವನ್ನು ಮೂಡಿಸೈನಾರು ಮಂಜುನಾಥ ಭಂಡಾರ್ಲು ನೀ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಆಗಮಿಸಿದ್ದಾರೆ ಸಮಸ್ತ ಎಲ್ಲ ಯಜಮಾನಗಳ ಪರವಾದ ಕಂಬಳ ಅಭಿಮಾನಿಗಳ ಪರವಾದ ತುಳೆ ಚಪ್ಪಲೆ ಅವೇ ಕಂಬಳ ಕೊರ್ಪಣ ಬೆಂಬಲಗೂ ನಮ್ಮ ಒಂಜಿ ಕೈ ತಾಟಿಪ್ಪಾಡನ್ನು ಪಂಡೊಂದು ಪ್ರೀತಿಡು ಮಂಜುನಾಥ ಭಂಡಾರ್ಲನಿ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲ ಅಶೋಕ್ ಕುಮಾರ್ ರೈಕಲ್ ಅರೆಗೆ ಶಾಲದ
ಮಾನಾದಿಗೆ ಮಲ್ಪಡು ಪಂದೆ ಅನ್ನ ವಿನಂತಿ ಮಲ್ತೊಂದಲೆ ನಮ್ಮ ಸಾರಥ್ಯನ ವಹಿಸೋಣ ಸಮರ್ಥ ಅಧ್ಯಕ್ಷರಾದ ಕಂಬಳ ಕ್ಷೇತ್ರ ಒಂಜಿ ಪುಟೆಡ್ದು ಕುಡೊಂಜಿ ಸತ್ಯನು ಕೊರ್ನಾರು ಅಶೋಕ್ ಕುಮಾರ್ ರೈಕಲ್ ಮಂಜುನಾಥ ಬಂಡರ್ಲೆಗ ಪ್ರೀತಿದ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಅಲ್ಲಿ ಸರಿ ಇತ್ತನ ಬಿಡುರಣ್ಣ ಕನಪಲದೇರ್ಲು ಮಂಜೊಟ್ಟಿಗೆ ಬತ್ತಿರು ಪ್ರಕಾಶ್ರೆ ಮತ್ತೆ ಒಂದು ಗಂಟೆ ಪಾಲ್ ತಕೊಳ್ಳಿರ ಆ ಕರೆಕ್ಟ್ ಅವೇ ಅದೇ ಡಾಕ್ಟರ್ ಕಿರಣ್ ನಮ್ಮ 37ನೇ ವರ್ಷದ ಒಪ್ಪಿನಂಗಿದ್ದ ಕೂಟ ಆಗಮಿಸಿದ್ದೇನೆ ಡಾಕ್ಟ್ರೇನು ಕಿರಣ್ ರೇನು ಪ್ರೀತಿಡಿ ಕೂಟಗೂ ಅರ್ತಿಪಿಡ್ತಿಡಿ ಸ್ವಾಗತ ಮಲ್ತೊಂದುಲ್ಲ ಅರೆಗ್ಲ ಅಶೋಕ್ ರೈಕಲ್ ಶಾಲ್ದ ಮಾನಾದಿಗೆ ಮಲ್ಪಡು ಬಂದು ಭಿನ್ನಯ ಮಲ್ತೊಂದುಲ್ಲೆ ಕುಳೂರ್ ಪಿ ಆರ್ ಶೆಟ್ರನ ಬಲದ ಮಲ್ಲ ಒಂಜಿ ನಂಬರ್ ಅದೇ ಬಿಯಾ ಹಾ ಹಲೋ ವಿಶೇಷವಾದ ಮಾರ್ಚ್ 25-26 ತಾರೀಕಿಗೆ ಕೂಳೂರ್ ಪಯ್ಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತೆರಲು ಕೂಳೂರ್ ಪಯ್ಯಲ್ ಪಿ ಆರ್ ಶೆಟ್ನ ಬಲದ ಮಲ್ಲ 2ನೇ ನಂಬರ್ದ ಕೂಳೂರು ಪಯ್ಯಲು ಬಿ 1199 11.99 1199 ಪ್ರಕಾಶರೇ ಬರ್ಪುನ 25-26 ತಾರೀಕು ದಾನೆ ಈ ವರ್ಷದ ಅಕೇರಿದ ಕೂಟ ಅಂದ್ಲ ಬನ್ನೂಲಿ ಹೊಸ ಕರೆ ಲವಕುಶ ಜೋಡು ಕರೆ ಕಂಬಳ ಕೂಟ ಆಮಂತ್ರಣ ಪತ್ರಿಕೆ ಕೊರೊಂದುಲ್ಲೇರಿ ಐಟ್ ಒಂಜಿ ಎಲ್ಲೇ ಬದಲಾವಣೆ ಉಂಡು ಕನಪ್ಪಲಯದ ಆ ಬಹುಮಾನಗೆ 7ನೇ ಕೊಳದ ನಿಸಾನಿಗೆ ನೀರು ಪಾಡಿயிருந்தாನ ರಡ್ಡು ಪವಂದ ಬಹುಮಾನ ಆಜರೆ ಕೋಲದ ನಿಶಾನಿಗೆ ನೀರು ಪಂಡ ಒಂಜಿ ಪವಂದ ಬಹುಮಾನ ವಿಶೇಷವಾದ ಕಂಬಳ ಕೊಟ್ಟಾಡೆ ಕನಪ್ಪಲಯದ ಇರ್ಲೆಗೆ ಪ್ರಾಧಾನ್ಯತೆ ಉಪ್ಪಿನಂಗಡಿ ಪ್ರಾಧಾನ್ಯತೆ ಗ್ರಾಮ ಪಂಚಾಯತದ ಸದಸ್ಯರು ಜನಾನುರಾಗಿ ಸಮಾಜ ಸೇವಕಿಯಾದ ಯುವ ನಾಯಕರಾದ ಪುನಃ ಯುಟಿ ತೌಸಿಪ್ಪೆರೆಲ್ಲ ಈ ಸಂದರ್ಭಡು ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲೆ 37ನೇ ವರ್ಷದ ಕೂಟಗೂ ತೌಸಿಪ್ಪೆರೆಗೆ ಪ್ರೀತಿದ ಸ್ವಾಗತ ತಿಂಗಳಾಡಿ ಬಾಲಯದಾಗಲು ವಿಜಯ ಕರೆಕ್ಟತೆ ಅಣ್ಣ ಕಣಪಲಯ ಬಗ್ಗೆ ಅಡ್ಡಪಲಯದ ಇರಲೇನೆ ಯಜಮಾನ್ರಾಗ್ಲೆ ಅಣ್ಣ ಕಡುತ್ತಾ ಇರತ್ತಂಗೆ ನನ್ನ ತಡ ಮಲ್ಪಡ್ಚಿ ಬಲ್ಲೆಣ್ಣ ಒಂಜಿ ಪಾಲ್ದಾಗ್ಲಿ ಬತ್ತದ ಉತ್ತದೇರೆ ಒಂಜಿ 2 ಪಾಲ್ದಾಗ್ಲಿ ಬತ್ತಂಡ ಒಟ್ಟಿಗೆ ಚಪಡಾಗ ಅಂದಂಜಿ ಅಣ್ಣ ಬ್ಯಾಂಡದಾಗಲಿ ಉಲ್ಲಾರತ್ತಣ್ಣ ಅಂದ ನಿಗಲಿ ಈ ಕರೆಕ್ಟ್ ಜಡ್ಡಿ ಮಾಡ್ಬಿಡು ಚೂರು ಪ್ರಕಾಶರೇ ಒಂಜಿ 2-3 ಪಾಲ್ದಾಗಲಿ ಬತ್ತದ ಆಂಡೆ ಉಪ್ಪಿನಂಗಡಿದ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಎಂಗ್ಲ ಮಾತ ಪ್ರೀತಿದ ಅಬ್ದುಲ್ ರೈಮಾನ್ರು ನಮ್ಮೊಟ್ಟಿಗೊಳ್ಳೆರು ಅರೇನು ಪ್ರೀತಿಪೂರ್ವಕವಾದ ಉಬಾರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಶ್ರೀಯುತ ಹಾಚಿ ಕೆಂಪಿ ಮೆರ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೆರು ಅರೆಲ್ಲ ಈ ಕೂಟಗೂ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲ ಉಬಾರ್ದ ಕೂಟಗೂ ಮಕ್ಕಳಿಗೆ ಮಾತ್ರೆಗೆಲ್ಲ ಪ್ರೀತಿದ ಸ್ವಾಗತ ತಿಂಗಳಾಡಿ ಬಾಲೆಯ ಪುಷ್ಪವತಿ ಬಾಳಪ್ಪ ಪೂಜಾರನೆರ್ಲು ವಿಜಯ ಕರೆಡ್ತಾ ಇರೋದಲ್ಲ ಅನ್ನ ಈ ಎರ್ಲು ಕರಡಿತನೆರ್ಲು ಮಿತ್ತು ಬತ್ತಿ ಕೂಡ್ಲೆ ಅಡ್ಡಪಲಯ ಬಕ್ಕ ಕನಪಲದ ಎರ್ಲು ನಿಜ ಮಾಡ್ನಾಗಲೇ ಕರೆಗೆ ಚಪ್ಪರ ತಯಾರಿಪಡು ಅನ್ನ ತಿಂಗಳಾಡಿ ಬಾಲಯದಾಗಲಿ ಅಂಚನೆ ಕಂಬಳ ಸಮಿತ ಪದಾಧಿಕಾರಿಲು ಕಣಪಲಯ ಬಕ್ಕ ಅಡ್ಡಪಲದ ಎರ್ಲೆ ನಿಜ ಮಾಡ್ನಾಗ್ಲೇನು ಈ ಕೂಟಗಳು ತಯಾರುಳ್ಳಿರಲ್ಪ ಎಂಕಲ ವಿಶ್ವನಾಥನೆ ಕಂಗುವೆ ಇದ್ದೀರಾ ಉಳ್ಳೇರು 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 ಆಹಾರ ಬಲ್ಪುಡ್ ದೊಕ್ಕ ಐತೆ ಬಿರಿಯಾನಿ ಅಂಡ ಕೂಡೋರ ನೆನಪು ಮಲ್ಪುಂಡ್ರ ಅಂದ ಖಂಡಿತ ಬಾರಿ ಅಡ್ಡೆ ಬೊಕ್ಕೊಂಜಿ ವಿದ್ಯಾಧರ್ರೆ ಪಲ್ನೆ ಬ್ಯಾಂಡ್ ದಕ್ಲೆ 10 ನಿಮಿಷದ ಉಳಾಯ್ತಲೆ ತೊಂದು ಪೋಡಾತಿ ದಯವಾದ ಮೆರವಣಿಗೆ ಬೇಗ ಜಪ್ಪ ಓಡು ಓಕೆ ಓಕೆ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಳಪ್ಪ ಪೂಜಾರನ ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಳಪ್ಪ ಪೂಜಾರನ 12:30
12.30 ಅನ್ನ ಬ್ಯಾಂಡ್ ತಗಲೆ ಪ್ರಕಾಶರೇ ಹಲೋ ವಿಜಯ ಕರೆಕ್ಟ್ ಬಿಡ್ಪ ಹೊಡ್ಚಿ ಹಾ ಬ್ಯಾಂಡ್ ತಗೊಳ್ಳೇರತಾ ಉಳ್ಳೇರು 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 ಹಲೋ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರೆ ಕಮಲಕುಟದ ಅತ್ಯಂತ ಪ್ರತಿಷ್ಠಿತ ವಿಭಾಗ ಕನಪಲಯದ ಇರ್ಲು ಅಂಚನೆ ಅಡಪಲಯದ ಇರ್ಲು ಕರೆಕೆ ಜತ್ತೊಂದಿಲ್ಲ ವಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಯದ ಇರ್ಲು ಕರೆಕೆ ಜತ್ತೊಂದಿಲ್ಲ ವಿಶೇಷವಾದ ತಿರುವಲ್ಲಿ ಗೊತ್ತದ ಸಂಕುಪುಂಜ ದೇವಪುಂಜ ಜೋಡ್ಕರೆ ಕಮಲಕುಟದ ವ್ಯವಸ್ಥಾಪಕರೇ ನಾವೆರ್ದ ಎಲ್ಲಿಯ ಅಂಚನೆ ಕನಪಲಯದ ಇರ್ಲಿನ ಕಡೆದ ಕಮಲಕುಟ್ಟೋಡು ಪಾಲ್ಪಡೆ ಒಂದಿಪ್ಪನಾಗಲಿ ಕನಪಲಯದ ವಿಭಾಗಡೆ ವಿಶೇಷವಾದ ಆಜರ ಎಲ್ಲರ ಕೊಲ್ಕು ನಿಶಾನಿಗೆ ನೀರ್ ಪಾಡ್ದನಾಗಲಿ ಅನೇಕ ಬಹುಮಾನ ಪಡೆಯನಾಗಲಿ ವಾಮಂಜೂರು ತಿರುವೆಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಯದಲ್ಲೂ ಕರೆಗೆ ಜೊತ್ತೊಂದಿಲ್ಲ ಅಂಚನೆ ಕನಪ್ಪಲಯದ ನೀರ್ ತೂಪನ ಜವಾಬ್ದಾರಿದಾಗಲಿ ಅವು ಸದಾಶಿವ ಸಾಮಾನ್ಯರೇ ಪದ್ಮನಾಭ ಪಕ್ಕಲಿರೇ ಅವು ಲಿಸ್ಟ್ ಉಂಡವೆ ಉಂಡತೆ ಅವು ಲಿಸ್ಟಿನ ಕೈತೆ ಉಂಡು ತುಲೆ ಬರೀತೆ ನಿಶಾನಿಗೆ ನೀರು ತುಪ್ಪನಾಗ್ಲಿ ಮುರಳೀಧರ್ ರೈಲು ಪದ್ಮನಾಭ ಶೆಟ್ರು ಚಂದ್ರಶೇಖರ ಮಡಿವಾಳ್ರು ಸದಾಶಿವ ಸಾಮಾನ್ಯರು ಬಕಲ್ ಪೂರ 4 ಜನ 3 ಜನ ಇಟ್ಟು ಬೋಡಿ ಅಂದ 3 ಜನ ಅಂತ ಬೋಡೆ ಅಂದಪ್ಪ ಇಚ್ಚಿನ ಮೊಬೈಲ್ ನಂಬರ್ ಸಣ್ಣ ಕೊಡ್ತೇನೆ ನೆಟ್ ಮೊಬೈಲ್ ನಂಬರ್ ದಾದಾನ ಪುಣ್ಯಾಕ್ಲೇನು ನಿಶಾನಿದ ನೀರು ತೂಪುನಾಕ್ಲಣ್ಣ 3 ಜನ ಕಣಪಳೇಜರ್ಲು ಬಂದಾಗ ನಿಖಿಲ್ ನಿಶಾನಿದ ನೀರು ತುಯ್ಯರ ತಯಾರು ಬೋಡಲ್ಪ ಮಲ್ಲೆಜಿ ವಾಮಂಜೂರು ತಿರುವೈಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವನ ಕಣಪಲಯದಲ್ಲೂ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನಪಲಯದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ ಬಹುಶಃ ಈ ವರ್ಷದ ಕೂಟಲೆಡೆ ಕನಪಲಯದ ವಿಭಾಗದ ಅತ್ಯಂತ ಹೆಚ್ಚಿನ ಬಹುಮಾನ ಪಡೆಯನಾಗಲಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನಪಲಯದಲ್ಲೂ ಬಹುಶಃ ಒಂಜಿ ಕಂಬ್ಲಾಡ್ ಮಾತ್ರ ಈ ವರ್ಷದ ಕೂಟಲೆಡೆ ಕನಪಲಯದ ನಿಶಾನೆಗೆ ನೀರು ಪಾಡ್ದೇರೆ ಅವು ಇತ್ತಂಡ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನಪಲಯದ ಇರ್ಲು ಬಾಕಿದ ಪೂರ ಕಂಬ್ಲಾಡ್ಲ ನೀರು ತೂದು ಬಹುಮಾನ ಕೊರ್ಬಣಂಚಿತ್ನ ವ್ಯವಸ್ಥೆ ಆತಂಡೆ ಒಂಜು ಕೋಡಿ ನಿಶಾನೆಗೆ ನೀರು ಪಡೆದೇರೆ ಅವು ಪಾಡ್ದನ ದಂಡ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕನಪಲಯದ ಇರ್ಲು ವಿದ್ಯಾಧರ್ರೆ ಓಪಲ್ನೆ ಎಲ್ಲ ಉಳ್ಳಾಲದ ಕಂಬಳದ ಬಹುಮಾನದ ಒಂಜಿ ಪಂಡೇರ ಪಂಡ ಅಂದು ಕನಪಲಯದ ವಿಭಾಗಡೆ ಏಳರೆ ಕೊಲ್ಗು ರಡ್ಡು ಪವನ್ ಆಜರೆ ಕೊಲದ ನಿಶಾನಿಗೆ ಒಂಜಿ ಪವನ್ ಆಮಂತ್ರಣ ಪತ್ತೆಗೆ ಚೂರು ಆತಂಡೆ ಬದಲಾವಣೆ ದಯಪಂಡ ಕಮಲಗುಟ್ಟಾಡು ಕನಪಲಯದ ವಿಭಾಗ ವಿಶೇಷವಾದ ಪ್ರಾಧಾನ್ಯತೆ ಉಂಡು ಆ ದೃಷ್ಟಿ ಕನಪಲಯದ ಯಜಮಾನರಾಗಲಿಗೆ ಪ್ರಥಮ ಏಳರೆ ಕೊಲದ ನಿಶಾನಿಗೆ ರಡ್ಡು ಪವನ್ ನರಿಂಗಾನದ ಕಂಬಳಾಡು ಆಜರೆ ಕೊಲದ ನಿಶಾನಿಗೆ ಒಂಜಿ ಪವನ್ದ ಬಹುಮಾನ ನರಿಂಗಾನದ ಲವಕುಶ ಜೋಡುಕರೆ ಕಮಲ ಕೊಟ್ಟಾಡು ಅಡ್ಡಪಲ ಆಗ್ಬೇಕು ಕನಪಲಯದ ಯಜಮಾನರಾಗ್ಲಿ ಬರಡನ್ನ ರಡ್ಡು ಪಾಲದಾಗಲಿ ಮಾತ್ರ ಕರೆಗೆ ಜತ್ತಾಡು ರಸಿಕ ಗೊಂಬೆ ಬಳಗದಕ್ಕಲು ಇತ್ತೆ ಮೆರವಣಿಗೆ ಬರಿಯರುಂಡು ಗೊಂಬೆ ದಕ್ಕಲ ತಯಾರುಪ್ಪೋಡು ಗೊಂಬೆದ ಜವಾಬ್ದಾರಿನ ಪತ್ತೊಂಡ್ನಾರು ಮಲ್ತದ ಮೆರವಣಿಗೆಗೆ ತಯಾರಾದು ಪೆರೆ ನಿಖಿಲ್ ತಯಾರಾವಡು ಬೊಂಬೆ ದಕ್ಕಲು ನನಗೆ 4 ಗಂಟೆ ತೊಲೆ ಮೆರವಣಿಗೆ ಬರಿಯರುಂಡು ಅಲ್ತದ್ದು ಅಂಕದ ಅಲ್ತದ್ದು 10 ನಿಮಿಷದಲ್ಲೇ ಅಡ್ಡಪಲ ಬಕ್ಕ ಕನಪಲಯದ ಯಜಮಾನರಾಗಲಿ ಕರೆಗೆ ಜತ್ತಾವಡು ಜತ್ತದ ಆವಡು ಬಕ್ಕ ಬ್ಯಾಂಡ್ ದಾಗಲಿ ಪೋಡು ಅಂದು ಅಣ್ಣ ಬಲೆನ ಬಲೆ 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 ಮಿಜಾರು ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಸೆಟ್ನ ಬಲ್ಲದ ಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ಅಲ್ಲಿ ವಿಕ್ರಮ ಕರೆಟುಲ್ಲೇರಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ ಬಲ್ಲದ ಮಲ್ಲ ರಡ್ಡೆ ನಂಬರ್ದಲ್ಲೂ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರನ ವಿಕ್ರಮ ಕರೆಟ್ ತಯಾರ ಒಂದಲ್ಲೇರಿ
ಅನ್ನ ಅಡ್ಡಪಲ ಇದೆಲ್ಲ ನಿಜ ಮಾಡ್ದಂಗ್ಲ ಕತ್ತದಾನೆ ಬಲೆನೆ ಕಟ್ಟುತ್ತಾ ಇರತ್ನಾಗ್ಲ ಬಲೆ ಗೊಂಬೆ ದಕ್ಕಲು ತಯಾರುಳ್ಳೇರು ಗಲ್ಪ ಬ್ಯಾಂಡ್ ದಕ್ಕಲು ಮುಲ್ಪದ ಆಣ್ ನಾನಣ್ಣ ನಿಕ್ಲೋರ ಈ ತರಕ್ಕೆ ಕೂಡ ವೇದಿಕೆ ಬರೋ ನಂಗೆ ಆಡೆ ಪಾರುಂಡು ಆ ಬ್ಯಾಂಡ್ ದಗಲು ನೀವು ಅದೋಟು ಬೊಟ್ಟೊಂದೆ ಪಾರಡ ಅಡ್ಡಪಲ ಇದಾಗಲಿ ಜತ್ತನೇಕೆಲ್ಲ ಆಪುಂಡು ಮೆರವಣಿಗೆ ಆಪುಂಡು ಆವಂದಣ್ಣ ಗಂಗಣ್ಣ ಮಲ್ಪ ನೆಡ್ಡೆ ಗಂಗಣ್ಣ ಮಾತಲ್ಲ ಆವಡತ್ತ ಮಣಿಪಿಜೇರಾಗಲ್ಲ ಮಣಿಪುರ ಚಾಮಿನಿ ಪರಂದುಲ್ಲ ಈ ಸೆಟ್ರೋಂಜಿ 50 ಆನ್ ಜಾಗೊಂಡು ತೂರ್ಪುಣ ಆರ ಅಂಚ ಬೆಚ್ಚ ಪತ್ತೊಂದು ಪೋಯಿರ್ದೋ ಜೋಡು ಅಂದಂದು ಸೆಟ್ ನನ್ನ ಸಭಾ ಕಾರ್ಯಕ್ರಮ ಒಂದು ಚಾ ಉಂತಾಗ ಅಂದಿತ್ತೆ ನನ್ನ ಆರು ಪನ್ಮಣೆ ಏನು ಗೊತ್ತುಂಡೆ ಅಂದಪ್ಪ ಆರು ಬಲಿಪ್ರೇಂದು ನಂಗೆ ಮಂಡೆ ವೆಚ್ಚ ನನ್ನ ಚಾ ಪರ್ರ ಬೋಡಿತ್ನಾಗಲು ತಿಂಡಿದ ವ್ಯವಸ್ಥೆ ತಗಲು ಪೂರ ಅವರ ಕ್ಯಾಂಟೀನ್ಗೆ ಹೋದು ಬೋಂಡ ಪೋವಾಡು ಅಂದ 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 ಮುಖದಾದ ಏತ್ ಸತಿ ಬಲಿಪ್ರೇಂದು ನಾನೇ ಮಂಡೆ ವೆಚ್ಚ ಆರವರ ಪುತ್ತೂರದ ಕಮಲ ಅವರು ಎಕ್ಸ್ಪ್ರೆಸ್ ರೈಲ್ ಲೆಕ್ಕ ಹಾಕ್ತೀರಿ ತಪ್ಪಡ್ದು ಓದ್ತಿರೋ ಸೆಟ್ರೆ ನಾನು ಯಾವ ಉಂತಾಲೆ ಅವೇ ನನ್ನ ಪುಡ್ಚಿ ಪನ್ಪೇರಿ ನನ್ನ ಮೆರವಣಿಗೆ ತಡೆ ಪೋಯಿ ನಮ್ಮ ಅನ್ನ ಬ್ಯಾಂಡ್ ದಕ್ಕಲು ಮೆಲಾಣೆ ಆಡನಾಳ ಉರಿತ ಆಡನಾಳ ஒரு ಇಂಚು ಬರಡು ನಂಗೆ ಮೆರವಣಿಗೆ ತಡೆ ಪರಂಡು ಗಂಗಣ್ಣ ಅಣ್ಣ ಅಡ್ಡಪಲದ ಅಂಚನೆ ಕನಪಲ್ಲದ ನಡೀತಿ ಮಾಡಿದಾಗಲಿ ರಡ್ಡು ಪಾಲದಾಗಲಿ ಮಾತ್ರ ಕರೆಕ್ಟ್ ಬೊಕ್ಕದಾಗಲಿ ಕತೆದಾನೆ ಅಣ್ಣ ಬಲೆ ತಾಂಕಿಡೆ ಪರ್ಪುಣ ನೀರ್ದ ಒಂಚೂರು ಕೊರತೆ ಉಂಡಿಗೆ ಐತೆ ಜವಾಬ್ದಾರಿ ದಕ್ಕಲು ನೀರಾವರಿ ಮಿನಿಸ್ಟ್ರಿ ಆ ನೀರು ಪಾಡಿನ ವ್ಯವಸ್ಥೆ ಅವಡನ್ನ ಏನೇನು ಜವಾಬ್ದಾರಿ ವಹಿಸೋದು ನಿಖಿಲಿನ ಮಲ್ಪುಲೆ ಅವರ ನಿಖಿಲ ಬಾರಿ ಶೋಕದ ವ್ಯವಸ್ಥೆ ಮಲ್ದ ನೀರು ದಕ್ಕಲೆ ಅಣ್ಣ ನಿಶಾನ್ ಜವಾಬ್ದಾರಿ ದಕ್ಕಲೆ ಒಂಚೂರು ವೈರಸ್ ಮಿನಿ ಬೀಜಾಲೆ ಇತ್ತಾರ ನಾಡ ಅಲ್ಲೇ ಬೀಜೇರಿ ಉಳ್ಳೇರು ಅತ್ತೆ ಅಂದನ್ ಕನಪಲ್ದಾಗಲ ಆ ಕರೆಕ್ಟ್ ಬಿಟ್ಪೇರ್ಗೆನಾ ನಿಜಾರು ಪ್ರಸಾದಿನ ಪ್ರಸಿದ್ಧಿ ಶಕ್ತಿ ಪ್ರಸಾದ್ ಸೆಟ್ಟನ ಬಲ್ಲದ ಮಲ್ಲ ರಡ್ಡನೇ ನಂಬರ್ ಚಾನ್ಸ್ ವಿಕ್ರಮ ಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಸೆಟ್ ಬಲ್ಲದ ಮಲ್ಲ ರಡ್ಡನೇ ನಂಬರ್ ಮಿಜಾರು ಪ್ರಸಾದ್ ನಿಲಯ ಬಿ 1272 ಅಣ್ಣ ನಿಗಲಿ ಬೆರಿ ಪಾಡದ ಬಲ್ಪನ ಅಣ್ಣ ಮಂಜೊಟ್ಟೆಡ ಆತಿ ಎದ್ರದೆ ಆಯ್ತು ಬಲೆ ಕನಪಲ್ಲ ಬಲೆ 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 ವಿಟ್ಲಣ್ಣ ಬ್ಯಾಂಡ್ ತಗಲಿ ಎತ್ತೊಂದೆ ಬಲೆ ವಿಟ್ಲಣ್ಣ ಬಲೆ ಬಲೆ ಲೇಟಾ ಒಂದುಂಡು ಮಾತೆಲ್ಲ ಒಂಜಿ ತಾಯಿ ಮುಂದುಂಡು ಅತ್ತಿ ಬಲೆ ಬಲೆ ಮೂಡುಬಿದ್ರೆ ಅಲಂಗಾರು ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ನ ಅಡ್ಡಪಲ ಇದೆರಲು ಮೂಡುಬಿದ್ರೆ ಅಲಂಗಾರು ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ನ ಅಡ್ಡಪಲ ಇದೆರಲು ಕರೆಕ್ಟ್ ಜೊತ್ತೊಂದಲ್ಲ ಸಮಿತಿದ ಪದಾಧಿಕಾರಿನಕಲೆ ಮೆರವಣಿಗೆ ಭಾಗವಹಿಸುವನಕಲೆ ದಯಮಲ್ತು ಅಡೆ ಸಂಕದಡೆ ಪೋಡಣ್ಣ ಬ್ಯಾಂಡ್ ತಕಲೆ ಪೋಂದುಲೇರು ಅಧ್ಯಕ್ಷರು ಪಿದಾಡಿಯರು ಅಲ್ಪ ಅತಿಥಿನಗಲಿ ಕಾತೊಂದುಲೇರು ಅಕಲೆ ಮೆರವಣಿಗೆಯಲ್ಲಿ ಎತ್ತೊಂದು ಬರ್ತದೆ ಭಾರಿ ಶೋಕದ ಬಯ್ಯದ ಸಭಾ ಕಾರ್ಯಕ್ರಮ ನಮ್ಮ ಪಾಲ್ಪಡೆ ಉಣ್ಗ ನಮ್ಮ ಆತ ಸೇರೋಣ್ಗ ಅಣ್ಣ ಅಡ್ಡಪಲ್ಲ ಇದೆಲ್ಲ ನಿಜ ಮಾಡಿ ನನ್ನೆಲ್ಲ ಕೆಲ ಪಾಲದಾಗಲಿ ಬರೋಲ್ಲಾರು ಬಲೆ ಅಣ್ಣ ಬಲೆ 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 ವಾಮಂಜೂರು ತಿರುವೈಲುಗುತ್ತು ನವೀನ್ ಚಂದ್ರ ಆಳ್ವೇನ ಕನಪಲ್ಲ ಇದೆರಲು ವಿಕ್ರಮ ಕರೆಕ್ಟ್ ಉಳ್ಳೇರಿ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇನ ಕನಪಲ್ಲ ಇದೆರಲು
ವಿಕ್ರಮ ಕರೆಟ್ ತಯಾರೊಂದುಲ್ಲೇರೆ ಬಲ್ಲದ ಎಲ್ಲಿ ವಿಭಾಗದ ಒಂಜತೆರ್ಲಿನ ಚಾನ್ಸ್ ಬಾಕಿಂಡು ಮಾವ್ರೆ. ಹಲೋ ಬಲ್ಲದ ಎಲ್ಲಿ ವಿಭಾಗದ ಒಂಜತೆರ್ಲಿನ ಚಾನ್ಸ್ ಬಾಕಿಂಡು ಅದೇ ಅಗ್ಲೊಂದು ಚಾನ್ಸ್ ಗಿಟ್ಪಡು ಬರ್ವೇರಿ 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 ಪಂಡ್ರ ಅಪ್ಪಜಿ ಬರೋಡು ಆಪನು ಅಡ್ಡಪಲಯದಲ್ಲಿನ ಚಾನ್ಸ್ ಬೇರಿಕ ನಾವೆರದ ಮಲ್ಲಲಿನ ಸಾಲೆ ವಾಮಂಜೂರು ತಿರುವಲ್ಗುತ್ತು ನವೀನ್ ಚಂದ್ರಾಳ್ವರ್ನ ಕನಪಲದೇರ್ಲು ವಾಮಂಜೂರು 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 ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೆರ್ನೆ. ಹಲೋ ಅಡ್ಡಪಲಯದಲ್ಲಿನ ಚಾನ್ಸ್ ಬೇರಿಕ ನಾವೆರದ ಮಲ್ಲಲಿನ ಸಾಲೆ ಅಡ್ಡಪಲದಲ್ಲಿ ಬರೋಡೆ ಅಂದು ನಾವೆರದ ಮಲ್ಲಾಗಲಿಗೆ ನಮ್ಮ ಸೂಚನೆ ಕೊರ್ನ ಎಚ್ಚರಿ ಎಡಿಪೋಡಾಗ್ಲಿ ಅಂದು 10 ಸಾಲದ 20 ಜೊತೆ ಯಜಮಾನಲ್ಲ ನಾವೆರದ ಮಲ್ಲೆಲಿನ ಸುರುತ ಸರ್ತಿದ ಸ್ಪರ್ಧೆಗೆ ಅಡ್ಡ ಫಲದಿರ್ಲಿನ ಚಾನ್ಸ್ ಬೇರಿಗೆ ತಯಾರಿ ಪಡೋಣ ಇಪ್ಪೋಡಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ ಚಟ್ಟನ ಕನಪಲದಿರ್ಲು ವಿಕ್ರಮ್ ಕರೆಡಿ ತಯಾರ ಒಂದುಲ್ಲೇರಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕನಪಲದಿರ್ಲು ವಿಕ್ರಮ್ ಕರೆಡಿ ತಯಾರ ಒಂದುಲ್ಲ ಕನಪಲಯದ ಇರ್ಲಿನ ಯಜಮಾನಗಳ ಮಾಯೂರಂಜ್ ಕೇನುಲ್ಲೆ ಕರೆಕ್ಟ್ ನೀರು ಹೆಚ್ಚಿಗೆ ಅವ ಕಮ್ಮಿ ದಾನೆ ಕತೆ ಅಂತ ಕೇನುಲ್ಲೆ ಮತ್ತೆ ಸರಿ ಮಲ್ತ ನುಲ್ಲ ಎಂಕ್ಲು ಉಲ್ಲರ ಅದು ಮೂಲ ಕರೆಕ್ಟ್ ನೀರು ಬರೊಂದುಂಡು ಅವೇ ಎಂಕ್ಲು ಫೋನ್ ಮೂಲಕ ಅಂದ ಒಂಜಿ ಇತ್ತನ ಎಡ್ಡ ಅಂದಿ ಒಂಜಿ ಕಲ್ಲಡು ಉಪ್ಪಿನಂಗಿಡಿದ ವಿಜಯ ವಿಕ್ರಮ ಜೋಡ್ಕರೆ ಕಂಬಳ ಕೂಟ ಅಕೇರಿದ ಆ ಸೀಸನ್ದ ಅಕೇರಿದ ಕಂಬಳ ಮಂಜೇಶ್ವರಡ್ದು ಸುರಾಯಿನಿ ಅಂಚಿತ್ನ ಕಂಬಳದ ಆ ಸೀಸನ್ ಉಪ್ಪು ನೀರಿಡು ಸುರು ಮಲ್ತದ ಚಪ್ಪೆ ನೀರಿಡು ಮೀಬುನ ಅಂಚಿತ್ನ ಒಂಜಿ ಆ ವರ್ಷದ ಸೀಸನ್ ಇತ್ತು ಕಂಬಳಲು ಜಾಸ್ತಿ ಆತ ನವಂಬರ್ದು ದುಂಬು ಎಲ್ಲ ತಯಾರಿ ಮುನ್ಕೂರ್ ತಿಳಿಪೇರಿ ಅನ್ನಬಲೆ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ ಚಟ್ರನ ಕನಪಲದಿರ್ಲು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಚಟ್ನ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಚಟ್ನ ಕನಪಲದಿರ್ಲು ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ಬಲ್ಲದೆಲ್ಲ ಚಾಂತಲ್ ವಿಕ್ರಮ ಕರೆಟ್ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರ ಬಲ್ಲದೆಲ್ಲ ಅಡ್ಡಪಲಯದ ಚಾಂತ ಬೇರೆಕ್ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ನಾಯರ್ದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ ಅಡ್ಡಪಲಯದ ಚಾಂತ ಬೇರೆಕ್ ನಾಯರ್ದ ಮಲ್ಲ ವಿಭಾಗದ ಸಾಲು ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ 2ನೇ ನಂಬರ್ ತೆರಲಿಗಳ ಮಾನಿಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ನ ಇರಲಿಗಳ ಕಕೆಪದವ ಪೆರಿಂಗಾಲು ಬಾಬೆಂಕಪ್ಪ ಗೌಡರಿಗಳ ಮುಗ್ಗದೈಪಿಳ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 2ನೇ ನಂಬರ್ ತೆರಲಿಗಳ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 1ನೇ ನಂಬರ್ ತೆರಲಿಗಳ ರೆಂಜಾಲ ಮಳೆಬೆಟ್ಟು ಜಯಪ್ರಕಾಶ್ ಗೌಡರ ಇರಲಿಗಳ ಭಾರ್ಯ ಬಲ್ಲಿದ ಗುತ್ತೆಂಡ ಪರಮೇಶ್ವರ ಡುಂಬಾಯಗೌಡ ನೆರಳಿಗಳ ಕಲ್ಲಡ್ಕ ಗೋಲ್ತಮಜಲ್ ನಹೀಂ ಸಾಹಿಬೇರಿಗಳ ಮಾಲಾ ಆನಂದ ನಿಲಯ ಶೇಖರಯ್ಯ ಶೆಟ್ನ 2ನೇ ನಂಬರ್ ತೆರಲಿಗಳ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜನ್ ಇರಲಿಗಳ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಗಬಂಡ 1ನೇ ನಂಬರ್ ತೆರಲಿಗಳ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ನ 1ನೇ ನಂಬರ್ ತೆರಲಿಗಳ ಎಎಂ ಆಡಿಟೋರಿಯಂದ ಮಾಲಕೆರೆ ಉದ್ಯಮಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ನ 2ನೇ ನಂಬರ್ ತೆರಲಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 37ನೇ ನಂಬರ್ ತೆರಲಿಗಳ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕುಟಗು ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ ವೀಣಾ ರೋಡ್ರಿಗಸರ್ನ ಅಡ್ಡಪಲಯದಲ್ಲೂ ಕರೆಕ್ಟ್ ಜೊತ್ತೊಂದುಲ್ಲ ಶೇಖರಯ್ಯ ಶೆಟ್ನ 1ನೇ ನಂಬರ್ ತೆರಲಿಗಳ ವೀಣಾ ರೋಡ್ರಿಗಸರ್ನ ಕರಿನ ಕಂಬಳದ ಅಡ್ಡಪಲಯದ ವಿಭಾಗದ 2ನೇ ಬಹುಮಾನದ ತೀರ್ಪಡೆ ನೇರ್ಲು ಬೆಳವಾಯಿ ಮುರ್ಕತ್ಪಲ್ಕೆ ಲಿನೋರಾ
ವೀನರ್ ರೋಡ್ರಿಗಸ್ ಅಡ್ಡಫಲ ಇದೆ ಮುಗ್ಗದ ಇಪ್ಪೆಲ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾನ ಒಂದನೇ ನಂಬರ್ ಇರಲಿಲ್ಲ ಪಡಾರ ಗುತ್ತು ಸುಕುಮಾರ್ ಶೆಟ್ನ ಇರಲಿಲ್ಲ 7ನೇ ಸಾಲಿಗೆ ನಿಕ್ಲ ಬರೋಡು ಬೋಳದ ಗುತ್ತು ಸತೀಶ್ ಶೆಟ್ನ ಒಂದನೇ ನಂಬರ್ ಇರಲಿಲ್ಲ ಮುಂಡಾಜ ಬಾಂದೊಟ್ಟು ಲಕ್ಷ್ಮಣರನ ನಾಯರದ ಮಲ್ಲ ಇರಲಿಲ್ಲ 10 ಸಾಲದ 20 ಜೊತೆ ಇರಲಿಲ್ಲ ಯಜಮಾನಗಲ್ಲ ನಾವಿರದ ಮಲ್ಲ ವಿಭಾಗದ ಸ್ಪರ್ಧೆಗೆ ತಯಾರಿ ಪಡೋಣ ಅಣ್ಣ ಅಲ್ಪ ನಡುದಂಡದವರಿಗೆ ಬರಬಲ್ಲಿ ನಿಗ್ಲು ಜತನಗ್ಲು ಅಡ್ಡಪಲೈ ಕಣಪಲೈ ಚಾನ್ಸ್ ತೆರಲಿ ಬಿಡ್ಪ ನೀರಭದ್ರ ಗುತ್ತು ಬಿ ಮಾಣಿಸಾಗುವ ಸಮನೆ ಕಕ್ಕೆಬದವು ಪೆರಂಗಾಳು ಮುಗ್ಗದೈಪಿದ ಬಿ ಕಟ್ಪಾಡಿಯೇ ರೆಂಗಾಲ ಮಲೆಬೆಟ್ಟು ತಯಾರೌಟ್ ಭಾರ್ಯ ಬಲ್ಲಿದಾಡೆ ಗುತ್ತೆಂಡ ಕಲ್ಲಡ್ಕ ಗೋಲ್ತ ಮಜಾಲು ಅಡ್ಡಪಲ ಇದೆ ಬಲೆ ಮಾಲಾಣ ನಿಲಯ ಬಿ ಐಕಲ ಪಟ್ಟೆ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳ್ರನ್ನ ಅಡ್ಡಫಲ ಇದೆ ಅಲ್ಲೂ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳ್ರನ್ನ ಅಡ್ಡಫಲ ಇದೆ ಅಲ್ಲೂ ಕರೆಯಕ್ಕೆ ಜೊತ್ತೊಂದಲ್ಲ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳ್ರನ್ನ ಅಡ್ಡಫಲ ಇದ 1ನೇ ನಂಬರ್ದ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳ್ರನ್ನ ಅಡ್ಡಫಲ ಇದ 2ನೇ ನಂಬರ್ದ ಎಲ್ಲೂ ಕರೆಯಕ್ಕೆ ಜೊತ್ತೊಂದಲ್ಲ ಪೆರಿಯಾವು ಗೊತ್ತು ಎ ಪೆರಿಯಾವು ಗೊತ್ತು ಬಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನರ ಬಲದಲ್ಲೇ ಚಾಂತೇರ್ಲು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನರ ಬಲದಲ್ಲ ಕರಿಣ ಕಮಲದ ಬಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯನೇರ್ಲು ನಿಟ್ಟೆ ಪರಪಾಡಿ 1299 ಅಣ್ಣ ಸೆಕ್ಯೂರಿಟಿ ತಗಲಿ ಇತ್ತಿನ ಅಲ್ಪ ಒಂಚೂರು ಗಮನಿಸೋಡು ಖಾಲಿ ಅತಿಥಿ ನಕಲ್ನ ಗಾಡಿ ಮಾತ್ರ ಮಿತ್ತದ ತಿತ್ತು ಬುಂಡಾಂಡು ಇತ್ತ ಒಂತೆ ಪೊಡ್ತರೆ ಜಾಮ ಆಪುಡು ಮುಲ್ಪ ಇರ್ಲು ಬಣ್ಣಗ ಗಾಡಿದ ಗ್ಲಾಸ್ ಮಾತ್ರ ಪೊಡಿಯಾವು ಸೆಕ್ಯೂರಿಟಿ ತಗಲ್ನ ಗಮನಗು ಖಾಲಿ ಗಾಡಿ ಮಾತ್ರ ತಿತ್ತು ಬುಂಡಾಂಡು ಐವನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಕಣಪಲೆ ಅಡ್ಡಪಲ ಇದಿರ್ಲು ಮೂಡುಬಿದ್ರೆ ಅಲಂಕಾರ್ ಖಾನ ಅಡ್ಡಪಲ ಇದಿರ್ಲು ಐವನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಅಡ್ಡಫಲ ಇದೆ ಕರೆಕ್ ಜತ್ತೊಂದುಲ್ಲೇರೆ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳ್ರನ್ನ ಅಡ್ಡಫಲ ಇದೆ 1ನೇ ನಂಬರ್ದ ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಯಾಳ್ರನ್ನ ಅಡ್ಡಫಲ ಇದೆ 2ನೇ ನಂಬರ್ದ ಇರ್ಲು ಮೂಡಬೆದ್ರೆ ಅಲಂಗಾರ್ ಖಾನ ಐವನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಅಡ್ಡಪಲ ಇದೆ ಮೂಡುಬಿದ್ರೆ ಅಲಂಗಾರ್ ಖಾನ ಐವನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಮೂಡುಬಿದ್ರೆ ಅಲಂಗಾರು ಖಾನ ಐವನ್ ಫ್ರಾನ್ಸಿಸ್ ಡಿಸೋಜರ್ನ ಹಲೋ ಬಲೆ ಬರೋಣ ಬಲೆ ತೆಗಿಲ್ಲ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ರನ ಕನಪಲ ಇದೆಲ್ಲೂ ಕರೆಯಕ್ಕೆ ಜೊತ್ತೊಂದಲ್ಲ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ನ ಅಡ್ಡಫಲ ಇದ ಎರಲು ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ನ ಅಡ್ಡಫಲ ಇದೆರಲು ಕರೆಯಕ್ಕೆ ಜೊತ್ತೊಂದಲ್ಲ ಜಪ್ಪಿನ ಮೊಗರು ಕಂಬಳ ಕೂಟದ
ಅಧ್ಯಕ್ಷರು ಇರ್ಲಿನ ಯಜಮಾನ್ರಲ್ಲಂದು ನಂಗೆ ಮಾತ್ರ ಒಂಜಿ ಮೋಕೆದಾರು ಜಪ್ಪು ಮಣ್ಕು ತೋಟ ಕುತ್ತು ಅನಿಲ್ ಶೆಟ್ರು ಅನಿಲ್ ಅಣ್ಣೆ ನಮ್ಮ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಗಲ ಆಗಮಿಸಿದ್ದಾರೆ. ಆಗಮಿಸಿನ ಜಪ್ಪು ಮಣ್ಕು ತೋಟ ಕುತ್ತು ಅನಿಲ್ ಶೆಟ್ರನ ಪ್ರೀತಿಡ್ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಿಲುವಾಯಿ ಮುರ್ಕತ್ ಪಲಿಕೆ ರೆನೋರಾ ವೀಣಾ ರೋಡ್ರಿಗಸ್ ಅಡ್ಡ ಬಲಾಯ್ದೇರ್ಲು ವಿಕ್ರಮ ಕರೆಕ್ಟ್ ಕುಡ್ಲದ ಉದ್ಯಮಿಗಳು ಮಾತ್ರ ಪ್ರೀತಿ ಮಲ್ಪುನಾರು ಎಂಗಳ ಮೋಕೆದಾರು ಸಕೀನ್ ಶೆಟ್ರು ನಮ್ಮ ಕೂಟ ಆಗಮಿಸಿನ ಸಕೀನ್ ಶೆಟ್ರೇನು ಪ್ರೀತಿಡ್ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಕಂಬಳದ ಅಲ್ಪದ ಉಸ್ತುವಾರಿ ಡೋರಿ ಸಕೀನ್ ಅಣ್ಣನ ಮೋಕೆನ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮನ ಎರ್ಲೆಗೆ ಸಂಬಂಧಪಟ್ಟ ಎರ್ಲಿನ ಯಜಮಾನ್ರನ್ನ ಒಂಜಿ ಮೊಬೈಲ್ ದಕ್ಕದು ಪೋತುಂಡು ಏರಂಡಲ ತಿಕ್ಕದನ ಇತ್ತಂಡ ಕೌಂಟ್ರು ಕಣತ್ ಕೋರ್ಡನ್ನ ಜಪ್ಪಿನ ಮಗರು ಕಮಲ ಕೂಟದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಸಂದೀಪ್ ಶೆಟ್ರು ನಮ್ಮ 37ನೇ ವರ್ಷದ ಕೂಟಗೂ ಬತ್ತುದುಲ್ಲೇರೆ ಮೋಕೆಡ ಬೈದಿನ ಶ್ರೀಯುತ ಸಂದೀಪ್ ಶೆಟ್ರೆಲ್ಲ ಉಬಾರ್ದ ಕೂಟಕ್ಕೂ ಪ್ರೀತಿನ ಸ್ವಾಗತ ಮಲ್ತೊಂದುಲ್ಲ. ಬೆಳವಾಯಿ ಮುರ್ಕತ್ ಪಲ್ಕೆ ಲಿನೋರಾ ವೀನರ್ ರೋಡ್ರಿಗಸ್ ಅಡ್ಡಪಲ ಇದಲ್ಲತೆ ಅಂದ ಬೆಲುವಾಯಿ ಮುರ್ಕತ್ ಪಲಿಕೆ ರೆನೋರಾ ವೀಣಾ ರೋಡ್ರಿಗಸ್ ಇರ್ನ ಬೆಲುವಾಯಿ ಮುರ್ಕತ್ ಪಲಿಕೆ ರೆನೋರಾ ವೀಣಾ ರೋಡ್ರಿಗಸ್ ಅಡ್ಡ ಬಲಾಯ್ದೇರ್ಲು ಬೆಳವಾಯಿ ಮುರ್ಕತ್ ಪಲ್ಕೆ ಲಿನೋರಾ ವೀಣಾ ರೋಡ್ರಿಗಸ್ ಬೆಳವಾಯ್ ಮುರ್ಕತ್ ಪಲ್ಕೆ ಅಣ್ಣ ಅಡ್ಡಪಲಾಯ್ ಬೊಕ್ಕ ಕನಪಲಾಯ್ದ ವಿಭಾಗಡ್ ಕರೆಕ್ ಜಪ್ಪರ ಕಡುತ್ತಾ ರತ್ನಗಲಿಯರ್ಲ ಇತ್ತಂಡು ದಂಡ ಕಡೇತ ಒಂಜಿ 5 ನಿಮಿಷದ ಅವಕಾಶ ನಿಗಿಲ್ ಬತ್ತದ ಮಂಜೊಟ್ಟೆ ಬರ್ಡನ್ನ ಅಣ್ಣ ಅಡ್ಡಪೊಲಯದ ಅಂಚನೆ ಕನಪೊಲಯದ ಇರ್ಲೇನೆ ಯಜಮಾನನಾಗಲಿ ನನ್ನಲ್ಲ ಒಂಜಿ ರೆಡ್ ಪಾಲ್ದಾಗಲಿ ಬರ್ರ ಬಾಕಿ ಉಲ್ಲಾರ ನಿಗಲಿ ಬಲೆಣ್ಣ ಹಲೋ ಓ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡ್ಕರ ಕಮಲ ಕೋಟಗ್ ಈ ತರೆಟ್ ಬರೀ ಪೊರ್ಲೋಡು ಎರಡು ಬುಡಪಾದ ತೀರ್ಪುಗಾರಿಕೆ ಮಂತೊಂದಿಪ್ಪನಾರು ಅಲ್ಲಿಪಾದೆ ಅಪ್ಪು ಯಾಣಿ ವೆಲರಂಡೇಚರ್ ಈ ಪೊರ್ತುಗು ಪಾಲ್ ಪಡೆತರಣ ಸಮಸ್ತ ಕಮಲ ಅಭಿಮಾನಗಳ ಪರವಾದ ಕಮಲದ ಕೂಟದ ಪರವಾದ ಎರ್ಲಿನ ಯಜಮಾನಗಳ ಪರವಾದ ಆತ್ಮೀಯವಾದ ಒಂಜಿ ಕಮಲ ಕೂಟಕ್ಕೆ ಸ್ವಾಗತ ಮಂತೊಂದುಲ್ಲ ಎರ್ಲಿನ ಯಜಮಾನರುಲ ಅಂದಾರತೆ ಒಂದು ಪೊರ್ತುಡು ಓಟಗಾರಿ ಅಂದೆ ಐದು ಪಕ್ಕ ಓಟಗಾರೆ ಆಟಗಾರೆ ಪೂರಲ್ಲ ಅಂದೆ ಮಾತಾ ಈ ಭಾಗಗಳಲ್ಲಿ ಕ್ರಿಕೆಟ್ ದ ಒಂಜಿ ಆಟಗಾರಿ
ಪುರ್ಸೊತ್ತಿತ್ತನೆ ಕೂಡ ನೋಟಗಾರೆಲ್ಲ ಅಪ್ಪು ಯಾನಿ ಒಲೆರೆಂಡೆ ಸಾರನಿ ಪೊರ್ತುಗು ಪುರರ ಸ್ವಾಗತ ಮಂತಂದು ಅಲ್ಲಿಪ್ಪಾದೆ ಅಪ್ಪು ಯಾನೆ ಒಲೆರೆಂಡೆ ದಿವಸ 37 ವರ್ಷದ ಕೂಟೋಗು ಪ್ರೀತಿದ ಮೋಕೆದ ಎತ್ಕೊನುವ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಇದೆರ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದೆರ್ಲು ಬಹುಶಃ ಕಂಬಳ ಕೂಟಾಡೆ ಕನಪಲದ ವಿಭಾಗಡ ಪಾಲ್ ಪಡೆಯಿನ ಕಂಬಳಡೆ ಬಹುಮಾನ ಪಡೆಯಿನ ಎಲ್ಲ ಯಜಮಾನರು ಅಡ್ಡಪಲದ ವಿಭಾಗಡ ಈ ವರ್ಷದ ಅತ್ಯಂತ ಹೆಚ್ಚಿನ ಬಹುಮಾನ ಪಡೆಯಿನ ಇರ್ಲನ ಯಜಮಾನರು ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನ ಕನಪಲ ಇದೆ ಇರ್ಲು ಬೋಳರ ತ್ರಿಶಾಲ್ ಕೆ ಪೂಜಾರಿನ ಅಡ್ಡಪಲ ಇದೆ ಇರ್ಲು ಕರೆಗೆ ಜೊತ್ತೊಂದಲ್ಲ ವಿಜಯದರ್ರೆ ರಾಜವಣ್ಣಿತ್ರವರ ವೇದಿಕೆ ಹೊರ ಬರೋಡಿಗೆ ಮತ್ತೆ ಪಿದಾಡಿಯರು ಅಂದ್ ಹೊರ ಬರೋಡು ಅರಿನ ಬಾರಿ ಜನ ಮೂಲಕ ಏನೊಂದು ಒಳ್ಳೆ ಹೊರ ಬರೋಡು ಒಂದು ಪ್ರೀತಿ ವೇದಿಕೆ ಲೆತ್ತೊಂದಿಲ್ಲ ಮೂರು ಬಾರಿ ಪಿರಾಕದ 2 ಜನ ತೊಟ್ಟು ಕುದುಲೊಂದು ಪಾರೆತ್ತರೆ ಸೀನನ್ನೇ ಉಳ್ಳೇರ ಉಳ್ಳೇರು ಕಲ್ಲಡ್ಕ ಉಳ್ಳೇರು ಅಂಚ ಅನ್ನ ನಾನೊಂಜಿ ಪಾತ್ರದ ಆದೆ ಬರ್ಪೇರ್ ಅಂಚನೆ ಉಮೇಶ್ ಶೆನೆ ಇರಲಿಲ್ಲ ಆರು ಮೆರವಣಿಗೆ ಪೋದುಪ್ಪೋಡು ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಅಡ್ಡಪಲ ಇದೆರಲು ವಿಕ್ರಮ ಕರೆಕ್ಟ್ ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮನ್ ಶೆಟ್ಟನ ಅಡ್ಡಪಲ ಇದೆರಲು ಅಂಕರ್ಜಾಲು ಶ್ರೀನಿವಾಸ್ ಬಿರ್ಮಣ್ಣ ಶೆಟ್ಟರ್ನ ಅಡ್ಡಪಲ ಇದ ಹಂಕರ್ಜಾಲು ವಿದ್ಯಾಧರ್ರೆ ಭಾರಿ ಸೋಕದ ಮೆರವಣಿಗೆ ಭಾರಿ ಅರಲ್ದು ಒಂಜಾತ್ ಗೊಂಬೆ ಬಳಗದ ಕಲ್ನ ಭಾಗವಹಿಸೋ ತೊಟ್ಟಿಗೆ ಬಹುಶಃ ತುಳುನಾಡು ಸಂಸ್ಕೃತಿದ ಅಫಲ್ನೆ ರಂಜನ್ರೆ ಕಂಬಳ ಕೂಟಾಡು ಬಹುಶಃ ಸಭಾ ಕಾರ್ಯಕ್ರಮದ ಆ ವೇದಿಕೆಗೆ ಅತಿಥಿ ಚಿತ್ನ ಒಂಜಿ ಆ ಪೊರ್ಲು ಮೆರವಣಿಗೆ ಲೆಪ್ಪುನ ಚಿತ್ನ ಪೊರ್ಲು ಮೆರವಣಿಗೆ ಉಪ್ಪಿನ ಅಂಗಡಿದ ವಿಜಯ ವಿಕ್ರಮ ಜೋಡ್ಕರೆ ಕಂಬಳಾಡು ಮಾತ್ರ ಈ ಇಂಚಪದ ದಿನಗಳು ನಮ್ಮ ತೂವೊಂದುಲ್ಲ ಅಂದೆ ಈ ಅಶೋಕ ರೈಕಲ್ನ ಸಾರಥ್ಯದ ಈ ಕೂಟೋಡು ಒಂಜಿ ಹೊಸತನ ಬೋಡು ಅಂದೆ ಈ ಸುಯತ್ತ ಬರಿಟಾಪುನಂಚಿನ ಪೊರ್ಲ ಕಂಠದ ಜಾಗೆದ ಈ ಕಾರ್ಯಕ್ರಮ ಒಂಜಿ ಆತು ಜನಕ್ಕೂ ಪ್ರೇರಣೆ ನವೀನ್ ಚಂದ್ರ ದೂರೊಡ್ದೆ ಬತ್ತ ನಕಲಿನ ಲೆತ್ತೊಂದು ಮೂರೊಡ್ದು ಬರ್ಪಣಗ್ಲೆ ಪೊರ್ಲೋಡು ಕುಡೊಂತೆ ಮೆರವಣಿಗೆ ಲೆತ್ತೊಂದು ಬತ್ತೊಂದು ಮಲ್ತೊನ್ನ ಕಾರ್ಯಕ್ರಮ ಅಡ್ಡಪಲಯದಲ್ಲೂ ಕರೆಗೆ ಜೊತ್ತೊಂದಲ್ಲ ಮೋರ್ಲ ಗಿರೀಶ್ ಹಾರ್ಡ್ವೇರ್ನ ಬರ್ಪಣ 25 ತಾರೀಕಿದ ಕಂಬಳಾಡ್ಲ ವಿಶೇಷವಾದ ಜವಾಬ್ದಾರಿ ಮೋರ್ಲ ಗಿರೀಶ್ ಹಾರ್ಡ್ವೇರ್ನ ಅಡ್ಡಪಲಯದಲ್ಲೂ ಕರೆಗೆ ಜೊತ್ತೊಂದಲ್ಲ ಭಾರಿ ಸೋಕುದ ನಮ್ಮ ಗಂಡು ಕಲೆ ಯಕ್ಷಗಾನದ ಪೋಷಾಕುದ ಒಂಜಾತ್ ಗೊಂಬೆ ಬಳಗದ ಕಲ್ನ ಪೊರ್ಲುದ ಮೆರವಣಿಗೆ ಒಂಜಾತ್ ನಮ್ಮ ಬೊಂಬೆ ಕುಣಿತದ ಪೊರ್ಲು ಪುಳ್ಳಿಗೆದ ಮೆರವಣಿಗೆ ಬ್ಯಾಂಡ್ ವಾದ್ಯದ ಒಂಜಾತ್ ಸ್ವರತ್ತೊಟ್ಟಿಗೆ ಸ್ವರ ಮಾಧುರ್ಯದೊಟ್ಟಿಗೆ
ಕೊಂಬುದ ಉರಿಪುದೊಟ್ಟಿಗೆ ಆ ಒಂಜಿ ಕಂಬಳದ ಮೆರವಣಿಗೆ ಅವು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟದ ಮೆರವಣಿಗೆ ಸನ್ಮಾನ್ಯ ಅಶೋಕ್ ರೈಕ್ನ ಸಾರಥ್ಯದ ಈ ಉಪ್ಪಿನಂಗಡಿದ ಕೂಟ ಒಂದು ತುಳುನಾಡದ ಒಂಜಿ ಪೊರ್ಲುದ ಕೂಟ ಅದು ಬುಳೆದು ಬರೊಂದು ಪುಣಿತ ಸಾಕ್ಷಿ ಅದು ಸಭಾ ಕಾರ್ಯಕ್ರಮಕ್ಕೂ ಅತಿಥಿ ನಗಲಿ ಲೆತೊಂದು ಬರ್ಪುಣ ಬಿನ್ನೆರಿನ ಆ ಭಿನ್ನಾತಿಗೆ ಲೆತೊಂದು ಬರ್ಪುಣ ಪೊರ್ಲ ಕಂಠದ ಕೂಟದ ಸಭಾ ಕಾರ್ಯಕ್ರಮದ ಮೆರವಣಿಗೆ ಬತ್ತು ಸೇರೊಂದುಂಡು ಮಾತೆರ್ಲ ಒಂಜೇ ಅಪ್ಪನ ಜೋಕುಲು ಪನ್ಪುಣ ದೃಷ್ಟಿಕೋನ ದೀವೊಂದು ಒವೇ ರೀತಿದ ಅಂತರದಂತೆ ಪ್ರೀತಿದ ಪುರ್ಪ ಕೊರೊಂದು ಮಾತೆರ್ಲ ಲೆತೊಂದು ಬತ್ತೊಂದು ಸೇರ್ತಾ ಒಂದು ಅಧ್ಯಕ್ಷರು ಅಂಚನೆ ಮಾತ ಪದಾಧಿಕಾರಿ ನಕಲು ಗೌರವ ಅಧ್ಯಕ್ಷರು ಇಂಥ ಮುಖ್ಯ ಬಿನ್ನೆರ್ ನಕಲು ಮಾತ ಬತ್ತು ಸೇರೊಂದು ಈ ಕೂಟ ನನಾತ್ ಪೊರ್ಲಾಪುಳಂಚಿನ ಪೊರ್ತು ಒಂದು ಬಯ್ಯದ ಪೊರ್ತು ಒಂಜಾತು ಜನ ಮುಖ್ಯ ಬಿನ್ನೆರ್ ನಕಲು ಮಿತ್ತ ಚಾವಡ್ಡು ಉಪಸ್ಥಿತರುಳ್ಳೇರು ಆ ಕಾರ್ಯಕ್ರಮ ನನಾದ ದುನ್ನ ಕೊರಪುಣಂಚಿನ ಬಣ್ಣ ಕೊರಪುಣಂಚಿನ ಮೌಲ್ಯ ಕೊರಪುಣಂಚಿನ ಪೊರ್ತು ಇತ್ತೆ ಮಾತ ಸೇರೋನ್ಗ ಕಮಲ ಕೂಟ ನನಾತ ಪೊರ್ಲು ಮಲ್ತೋನ್ಗ ಉಬಾರದ ಕೂಟವು ನನಾತ ಮೌಲ್ಯ ಕೊರ್ಕ ಇಡೀ ಜನಪದ ಈ ಸಂಸ್ಕೃತಿಗೆ ನಮ್ಮ ಪೊರ್ಲು ಕೊರ್ಕ ಅಂದು ಪಣ್ಣೊಂದು ಮಾತೆರೆಲ್ಲ ಕಂಬಳ ಸಮಿತ ಪರವಾದ ಮೋಕೆಡೆ ಸ್ವಾಗತ ಮಲ್ತೊಂದುಲ್ಲ ರಂಜನ್ರೆ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡೆ ನಾವಿರದ ಎಲ್ಲ ವಿಭಾಗದ 27 ಜೊತೆ ನಾವಿರದ ಮಲ್ಲ ವಿಭಾಗದ 20 ಆಜಿ ಜೊತೆ ಇರಲು 20 ಆಜಿ ಬಲ್ಲದ ಎಲ್ಲ ವಿಭಾಗದ 16 ಜೊತೆ ಇರಲು ಬಲ್ಲದ ಮಲ್ಲ ವಿಭಾಗದ 14 ಜೊತೆ ಇರಲು ಕನಪಲಯದ ವಿಭಾಗದ 3 ಜೊತೆ ಇರಲು ಅಡ್ಡಪಲಯದ ವಿಭಾಗದ 7 ಜೊತೆ ಇರಲು ಒಟ್ಟು 130 ಆಜಿ ಜೊತೆ ಇರಲು 130 ಆಜಿ ಜೊತೆ ಇರಲು ಕರಿನೇ ವರ್ಷ 125 ಜೊತೆ ಇರಲು ತೋಜೋಡು 5 ಜಾಸ್ತಿ ಅನ್ನತ್ತೆ ಈ ಸರಿ ಜಾಸ್ತಿ ಆತನ ಬದಲಾವಣೆ ಅಂಚೆನೆ ಉದ್ಯಮಿಲು ಶ್ರೀಯುತ ವೇಣುಗೋಪಾಲ್ ಶೆಟ್ಟಿ ಅಶೋಕ್ ರೈಕಲ್ ಒಂದು ಅತಿ ಆತ್ಮೀಯರ ಒಂದು ತುಳುನಾಡದ ಈ ಮನ್ನಡ ಪುಟ್ಟೊಂದು ಈ ಮಣ್ಣದ ಮಲ್ಲಾದಿಕೆಗೆ ಬಿಲೆ ಕೊರೊಂದು ನಮ್ಮೊಟ್ಟಿಗೆ ಬತ್ತು ಸೇರೋಣ್ಣಾರು ಶ್ರೀಯುತ ಉದ್ಯಮಿಲು ವೇಣುಗೋಪಾಲ್ ಶೆಟ್ಟಿ ನಮ್ಮ ಉಪ್ಪಿನಂಗಡಿದ ಕೂಟಕ್ಕೆ ಬತ್ತು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅರೇನು ಮಾತೆರ್ನಲ್ಲ ಅರ್ತಿ ಪಿಟ್ಟಿಡು ತಾಟಿದೊಟ್ಟಿಗೆ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ವೇಣುಗೋಪಾಲ್ ಶೆಟ್ಟಿ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರೇ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರೇ ಬೇತೆ ಬೇತೆ ಕ್ಷೇತ್ರದ ಕೆಲಸ ಕಾರ್ಯ ಮಲ್ಪುಣ ಎಂಕಲ ಮೋಕೆದ ನಮ್ಮ ಕಂಬಳದ ಸಂಚಾಲಕ ಇರಲ್ಲ ಅರೆಗೆ ನನಾದ ಜವಾಬ್ದಾರಿ ಉಂಡು ಶ್ರೀಯುತ ಶಶಿಕುಮಾರ್ ರೈ ಬಾಲ್ಯಟ್ಟು ಮೇರೆಲ್ಲ ಈ ಸಂದರ್ಭ ಪ್ರೀತಿದೆ ಸ್ವಾಗತ ಮಲ್ತೊಂದುಲ್ಲ ಕೋಲ್ಪೆ ಗುತ್ತು ರಾಜರಾಮ್ ಶೆಟ್ಟಿ ನಮ್ಮ ಮಿತ್ತ ಚಾವಡ್ಡಿ ಪೊರ್ಲುದ ಈ ವೇಳೆಡೆ ಉಪಸ್ಥಿತರುಳ್ಳೇರು ಅರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಶಶಿಕುಮಾರ್ ರೈ ಬಾಲ್ಯಟ್ಟಿಗೆ ಶಾಲು ಪಾರ್ದು ಸ್ವಾಗತ ಅಡೆಗೆ ಸರಿ ಮಂತೊಲ್ಲಿ ಅಡೆಗೆ ಸರಿ ಮಂತೊಂದು ಬಿಡ್ಲಿ ವಕೀಲರೇ ದೇವಿಪ್ರಸಾದ್ ಸಾಮಾನ್ಯರೇ ನಮ್ಮ 37ನೇ ವರ್ಷದ ಕೂಟಗೂ ನಮ್ಮೊಟ್ಟಿಗೆ ಬರ್ತದೆ ಆಸೀನರಾದುಳ್ಳಿರ ಆಗಮಿಸ ನಂಚಿನ ಸಾಮಾನ್ಯರೇನೆ ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನ ಅಡ್ಡಬಲಯದ ಒಂದೇ ನಂಬರ್ ತೆರಲು ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳ್ರನ ಅಡ್ಡಬಲಯದ ಚಿತ್ತರಂಜನ್ರೆ ನಮ್ಮ ಈ ಕೂಟೋಡು ಉಪಸ್ಥಿತರು ಆಗಮಿಸ ನಂಚಿನ ಚಿತ್ತರಂಜನ್ರೇನು ಪ್ರೀತಿಲಿ ಸ್ವಾಗತ ಮಲ್ತೊಂದುಲ್ಲೆ ಬೋಲಾರ ತ್ರಿಶಾಲ್ಕೆ ಪೂಜಾರನ ಕಣಪಲ್ಲದಲ್ಲಿ ವಿಜಯ ಕರೆಕ್ಟ್ ಶ್ರೀಯುತ ಮಂಜು ಪ್ರಸಾದ್ ನಮ್ಮ 37ನೇ ವರ್ಷದ ಕೂಟ ಬತ್ತು ನಮ್ಮೊಟ್ಟಿಗೆ ಆಸೀನರಾದುಲ್ಲೇರು ಮಿತ್ತ ಚಾವಡ್ಡು ಶ್ರೀಯುತ ಮಂಜು ಪ್ರಸಾದ್ ಪ್ರೀತಿಲಿ ಸ್ವಾಗತ ಮಲ್ತೊಂದುಲ್ಲ
ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಅಧ್ಯಕ್ಷರೇ ಡಾಕ್ಟರ್ ರಾಜಾರಾಮ್ ಕೆ ಬಿ ಬುಲ್ಪುಗಳ ನಮ್ಮ ಮೆರವಣಿಗೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. ಡಾಕ್ಟರ್ ರಾಜಾರಾಮ್ ಎರೇನು ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲೆ ಆ ಸಮಿತಿ ಒಳ್ಳೆಯರು. ಅಣ್ಣ ಅವರಿ ಎಲೆಕ್ಟ್ರಿಷಿಯನ್ ಈ ತರಕ್ಕೆ ಬರೋಡು ಗಂತದಡೆ ಬರೋಡು ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಪಿ ಡಿ ಕೃಷ್ಣಕುಮಾರ್ ರೈಕಲ್ ಒಂಜಿ ವಿಜಯ ಬ್ಯಾಂಕ್ದ ಮಾಜಿ ಉದ್ಯೋಗಿ ಆದ ಕಂಬಳದ ಮಿತ್ತೆ ತುಳುನಾಡದ ಈ ಮೋಕೆದ ಕೂಟೋಡು 27ನೇ ವರ್ಷದ ಈ ಕೂಟೋಡು ನಮ್ಮೊಟ್ಟಿಗೆ ಒಳ್ಳೆಯ ಕೃಷ್ಣಕುಮಾರ್ ರೈಕಲ್ ಕೃಷ್ಣಕುಮಾರ್ ರೈಕಲ್ ಈ ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಕಲ್ಲೇರು ದಿಲೀಪೇರು ಈ ತರಕ್ಕೆ ಬರೋಡೇರು ಕಾರ್ಕೋಟಕ ಪತ್ರಿಕೆದ ಸಂಪಾದಕರು ನಮ್ಮ ಮಾತಿರ್ನಲ್ಲ ಸ್ಪಷ್ಟ ಸತ್ಯ ವರದಿನ ಬರೆಪುನಾರು ಶೇಖ್ ಇಶಾಕೆರ್ಲ ನಮ್ಮೊಟ್ಟಿಗೆ ಮಿತ್ತ ಚಾವಲ್ಡು ಉಪಸ್ಥಿತರುಳ್ಳರು. ಶೇಖ್ ಇಶಾಕೆರನ್ ಈ ಸಂದರ್ಭಡು 37ನೇ ವರ್ಷದ ಕೂಟಗೂ ಪ್ರೀತಿದು ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ರಾಜಗೋಪಾಲ್ ರೈಕಲ್ ಪ್ರತಿ ವರ್ಷಲ ಉಪ್ಪಿನಂಗದ ಕೂಟೋಡು ರಾಜಗೋಪಾಲನ್ನೇ ಅಶೋಕ್ ರೈಕಲ್ ಆತ್ಮೀಯರಾದ ಕಂಬಳದ ಪ್ರೇಮಿಯಾದ ಉಪಸ್ಥಿತರಿಪ್ಪುನಾರು. ಉದ್ಯಮಿಲು ರಾಜಗೋಪಾಲ್ ರೈಕಲೇನು 37ನೇ ವರ್ಷದ ಕೂಟಗೂ ಪ್ರೀತಿದು ಸ್ವಾಗತ ಮಲ್ತೊಂದುಲ್ಲ. ಸರಿತನ ಪಲ್ಲೆ ಸರಿತನ ಪಲ್ಲೆ ರೊಟೇರಿಯನ್ ಎಜೆ ರೈಕಲು ಜಗಜೀವನ್ ದಾಸ್ ರೈಕಲು ಪುತ್ತೂರು ತಾಲೂಕು ಬಂಟರ ಸಂಘದ ಉಪಾಧ್ಯಕ್ಷರ್ಲಂದು ಬೇತೆ ಬೇತೆ ಸೇವೆಡು ಸಮಾಜ ಸೇವೆಡು ಉಪಸ್ಥಿತರುಪ್ಪುನ ಜಗಜೀವನ ರೈಕಲೇನು ಚಿನ್ಮೆತ್ತಾರು ಮೇರೇನು ಪ್ರೀತಿದು ಸ್ವಾಗತ ಮಲ್ತೊಂದುಲ್ಲೆ. ಎಂ ಗಂಗಾಧರ್ ರೈಕಲು ಅಂಬ ನಮ್ಮ ಕೊಯ್ಲ ಅಂಬದ ಗಂಗಾಧರ್ ರೈಕಲ್ಲ 37ನೇ ವರ್ಷದ ಕೂಟೋಡು ಉಪಸ್ಥಿತರುಳ್ಳ ಅರೆಲ್ನ ಈ ಸಂದರ್ಭಡು ಪ್ರೀತಿದು ಸ್ವಾಗತ ಮಲ್ತೊಂದುಲ್ಲ. ಸರಿತನ ಪಲ್ಲೆ ಇನಿ ಸನ್ಮಾನ ಸ್ವೀಕರಿಸ್ತಾರೆ ಪುನಃ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಶಾಲೆ ಅಂದ್ರೆ ಮಿತ್ತ ಚಾವಡಿ ಬರಡು ಎಂಕಲ್ನ ಮೋಕೆದ ಎರ್ತೂರು ರಾಜೀವ ಶೆಟ್ರು ಪ್ರಧಾನ ತೀರ್ಪುಗಾರರಂದು ಈ ಕಂಬಳದೊಂಜಿ ಸಮಿತಿ ಸದಸ್ಯರ ಲೆಕ್ಕ ನಂಗೆ ಮಾರ್ಗದರ್ಶನ ಕೊರ್ಪುನಾರು ಎರ್ತೂರು ರಾಜೀವ ಶೆಟ್ರು ರಾಜೀವಣ್ಣೆ ಎಂಕ್ಲೆ ಮಾತ್ರ ಸಲಹೆ ಸೂಚನೆ ಕೊರೊಂದು ಒಂಜಿ ಕಂಬಳದ ಅಚ್ಚುಕಟ್ಟೆಗೆ ಕಾರಣೀಕರ್ತೆರಾರು. ಒಂಜಿ ಕಾಂತಾರ ಸಿನಿಮಾಡು ಅಭಿನಯ ಮಲ್ಪುಣಿತ ಆ ಒಂಜಿ ಕಲಾವಿದೆ ಅದು ನನಾತ್ ಜನಕ್ಕಳಿಗೆ ಒಂದು ಉಮೇದು ಉತ್ತೇಜನ ಕೊರ್ನಾರು ಎರ್ತೂರು ರಾಜೀವ ಶೆಟ್ರು ನಮ್ಮೊಟ್ಟಿಗೆ ಉಪಸ್ಥಿತರು ಅರೆಲ್ನ ಈ ಸಂದರ್ಭಡು ಕೂಟಗೂ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾದರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾದರ್ಲು ಅಣ್ಣ ಕಲ್ಲೇರು ದಿಲೀಪೇರು ಬರ್ಪಾರ ರೈತರಕ್ಕೆ
ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಅಡ್ಡಪಲದ ಜತ್ತಿರ್ಲು ವಿಕ್ರಮ ಕರೆಡ್ ತಯಾರ ಒಂದು ಲೇರು ಶ್ರೀಯುತ ಶಿವರಾಮ್ ಪ್ರಸಾದ್ ಪುಳಗಂ ಆಂಧ್ರದಾರಂತೋಜುಂಡು ಮಿಸ್ಟರ್ ಶಿವರಾಮ್ ಪ್ರಸಾದ್ ಪುಳಗಂ ಇವರು ನಮ್ಮೊಂದಿಗೆ ಬಂದು ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಪ್ರೀತಿಯಿಂದ ಈ ಕೂಟಕ್ಕೆ ಸ್ವಾಗತಿಸುತ್ತಿದ್ದೇವೆ. ಅಣ್ಣ ಅಡ್ಡಪಲದ ಚಾನ್ಸ್ ಗಿಡವರ ಕೂಡಲೇ ಇತರಕ್ಕೆ ಇರ್ಲೇನ್ ಗೇಟ್ ದಾಡೆ ಪತ್ತೊಂಬಲಣ್ಣ ಅಡ್ಡಪಲದ ಚಾನ್ಸ್ ಗಿಡವರ ಶ್ರೀಯುತ ಮೋಹನ್ ಕುಲಾಲ್ ರೇ ಕುಲ ಮೋಹನ್ ರೇ ಹಿಂದುಳಿದ ವರ್ಗದ ಭಾರತೀಯ ರಾಷ್ಟ್ರೀಯ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷರೇ ವಿಟ್ಲ ಬ್ಲಾಕ್ದ ಮೇರೆಲ್ನ ಈ ಸಂದರ್ಭಡು ಪ್ರೀತಿಯ ಸ್ವಾಗತ ಮಲ್ತೊಂದುಲೆ ತುಳು ಫಿಲ್ಮದ ಪ್ರೊಡ್ಯೂಸರ್ ಮಹೀಂದ್ರ ರೇ ಅಂಚನೆ ಧನುಷ್ ರೈ ಬುಕ್ಕ ಸಚಿನ್ ರಾಜ್ ರೈ ಮೊಕಲು ಮಿತ್ತ ಚಾವಡ್ ಉಪಸ್ಥಿತರು ಅಕ್ಲೇನು ಮೋಕೆಡ್ ಪ್ರೀತಿಡ್ 37ನೇ ವರ್ಷದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಸುಬ್ರಹ್ಮಣ್ಯ ಗೌಡ್ರು ಕೊಡಿಪಾಡಿ ಬನ್ನೂರು ರೈತರ ಸೇವಾ ಸಹಕಾರಿ ಸಂಘದ ನಿರ್ದೇಶಕರೇ, ಕೊಡಿಪಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರೇ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇನು ಪ್ರೀತಿಡ್ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ದಾಸಪ್ಪ ಗೌಡ್ರುಳ್ಳೇರು ಮಾತ ಬುಲ್ಪು ಮತ್ತು ನಮ್ಮೊಟ್ಟಿಗೆ ಇತ್ತು ಸೇರೋಣ ಅನೇಕ ಮಿತ್ರರು ಈ ಸಂದರ್ಭದ ಉಪಸ್ಥಿತರುಳ್ಳೇರು. ಹಲೋ ವಿದ್ಯಾಧರ್ರೆ, ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಾಲ ಇದೆರ್ಲೋ ವಾಮಂಜೂರು ತಿರುವೈಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಾಲ ಇದೆ. ಶ್ರೀಯುತ ಲಾರೆನ್ಸ್ ನಮ್ಮ ಇಂಥ ಕೂಟೋಡು ಅಶೋಕ್ ರೈಕಲ್ ಒಂಜಿ ಹಿತೈಷಿಯ ಒಂದು ಪ್ರೀತಿದಾರ ಒಂದು ಲಾರೆನ್ಸ್ 37ನೇ ವರ್ಷದ ಈ ಕೂಟದ ಸಭಾ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರುಪ್ಪುನ ಲಾರೆನ್ಸ್ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ವಿದ್ಯಾಧರ್ರೆ, ಎಂಗ್ಲ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುವ ಗಮನ ಅವೇ ಹಲೋ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ತೊಂದುಲ್ಲೇರಿ ನಮ್ಮ ಐತ ಬಗ್ಗೆ ಇರೇ ಗೊತ್ತುಂಡು ವಿಜಯ ಕರೆಟ್ ಕನಪಲ ಇದೆರ್ಲು ಆತ್ಮೀಯ ಬಂಧುಲೆ ನೇರ್ತೋಪನಕಲು ಇರುತ್ತೆ ಮುತ್ತೈಸಿ ಮುಂಡೋಡು ಕುಂಕುಮ ಮಾಜಂದಿ ಲೆಕ್ಕ ಬೊರಿಪಿ ಪೊತ್ತದ ಪೇರು ಆಜಂದಿ ಲೆಕ್ಕ ಜಪ್ಪಾಯಿ ಬಾಳೆದ ತೊಟ್ಟಿಲ ಬಲ್ಲು ಕಡಿ ಅಂದಿ ಲೆಕ್ಕ ನರ್ತಿನ ಅಲಫಲ ಕರೆಂಚಂದಿ ಲೆಕ್ಕ ನಮ್ಮನ್ನು ಕಾಪುನ ನಮ್ಮ ದೇವರು ಉಪ್ಪಿನಂಗಡಿ ದಕ್ಷಿಣ ಕಾಶಿ ಗಾಯಪ್ಪದ ಕ್ಷೇತ್ರದ ಮಲ್ಲ ದೇವರು ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವರನ್ನ ಪುಣ್ಯ ಪಾದಗಳಿಗೆ ಪ್ರಣಾಮಗಳನ್ನು ಸಲ್ಲಿಸೋ ಒಂದು ಶ್ರೀ ಮಹಾಕಾಳಿ ಅಪ್ಪನ ಪುಣ್ಯ ಪಾದಗೂ ಅಡ್ಡಬೂರೊಂದು ಪೂಜ್ಯ ಪಾಡೊಂದು ಈ ಕ್ಷೇತ್ರದ ಮಾತ ನಂಬುನ ಮಾತ ಧರ್ಮದಕ್ಕಲು ಮಾತ ಜಾತ್ಯಕ್ಕಲು ಮಾತ ಪಂಥದಕ್ಕಲು ನಂಬುನ ಸರ್ವ ದೈವ ದೇವರಿಗೆ ಅಡ್ಡಬೂರೊಂದು 30 ಆಜಿ ವರ್ಷದೊಡು ನಡತೊಂದು ಬತ್ತನ ಕೂಟನೇ ಅವು ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ಅನೇಕ ವಿಚಾರಧಾರೆಯನ್ನು ಪಟ್ಟೊಂದು ತುಳುನಾಡದ ಈ ಮಲ್ಲಾದಿಗೆದ ಜನಪದ ಪದಿಯ ಕಲೆ ಈ ಕಂಬಳ ಕೂಟಗೂ ಒಂದು ಮಲ್ಲ ಪಂಕ್ತಿ ಪಾಡ್ನಲ್ಲ ಆ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ದಾಯ ಪಂಡ ಕಂಬಳಗ ಒಂಜಿ ಸಂದರ್ಭಡು ಸಂಕಟ ಬನ್ನಗ ವೆಂಕಟ ರಮಣ ಲೆಕ್ಕ ಬತ್ತನಾರು ಈ ನಿತ್ಯ ನಮ್ಮ ಕೂಟದ ಸಾರಥ್ಯನ ವಹಿಸೋನಾರು ನಮ್ಮ ಮಾತೇನಲ್ಲ ಪ್ರೀತಿ ಪಾತ್ರರು ಶ್ರೀಯುತ ಅಶೋಕ್ ಕುಮಾರ್ ರೈಕಲು. ಅಶೋಕ್ ಕುಮಾರ್ ರೈಕಲ್ನ ಸಾರಥ್ಯ ನಡಪಣ ಈ ಕೂಟ ನನಾಥ ಜನಕಲೆಗೆ ಒಂದು ಎಡ್ಡೆ ಪಂಕ್ತಿನ ಪಾಡದು ಕೊರ್ದು ಇಂಚಿನ ಮಂಜುನಾಥ ಬಂಡಾರ್ಲೆ ನಂಚಿನ ಒಂದು ವಿಧಾನ ಪರಿಷತ್ ಸದಸ್ಯರ ನಕಲು ಜನಪ್ರತಿನಿಧಿ ನಕಲ್ನ ಆಶಯನ ದೆರ್ತ ಪಾತ್ರದ ಲೆಕ್ಕ ಒಂಜಾತ್ ಜನಕುಲೆಗೆ ಇರ್ಮೆನ ಉಂಟು ಮಂತನಾರು ಮಂಜುನಾಥ ಬಂಡಾರ್ಲೆ ನಂಚಿನ ಜನಪ್ರತಿನಿಧಿ ನಕಲ ಈ ಸಂದರ್ಭಡು ಕುಡರ ಬತ್ತನ ಮಾತ ಬಿನ್ನೇರ್ ನಕಲೆಲ್ಲ ವಿಕ್ರಮ ಕರೆಕ್ಟ್ ಬೋಲಾರದಾಗಲೇ ವಿಜಯ ಕಡೆ ಕಾಂತಾವರ ಬೇಲಾಡಿಪ್ಪಾವದಾಗಲೇ ಮಾತೆರೆಲ್ಲ ಪ್ರೀತಿಡು ಕಂಬಳ ಸಮಿತ ಪರವಾದ ಎರ್ಲಿನ ಯಜಮಾಂಟನಕಲ ಪರವಾದ
ಸೇರಿಸಿ ಸಮಸ್ತ ಕಂಬಳಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಪ್ರೀತಿಯ ಸ್ವಾಗತ ಮಲ್ತೊಂದು ಕುಡರ ನಡೋರ ಸ್ವಾಗತ ಮಲ್ತೊಂದು ನಮ್ಮ ಕೂಟದ ಸಭಾ ಕಾರ್ಯಕ್ರಮ ದುಮ್ಮಕೊಂಡು ಹೊಂದಿಲ್ಲ. ಅಶೋಕ್ ಕುಮಾರ್ ರೈಕಲ್ ಈ ಕಂಬಳ ಮಲ್ಪೆರ ಕಂಬಳದ ನಾಯಕತ್ವವನ್ನು ಪಡೆಯವನೇರ ಕಂಬಳದ ಸಾರಥ್ಯವನ್ನು ಪಡೆಯವನೇರ ದಾದ ವಿಚಾರ ಪಂಡ ಒಂದು ಎನ್ನ ಭೂಮಿ ಯಾನು ಪುಟ್ಟಿನ ಊರು ಈ ಊರುದ ಈ ಮಲ್ಲಾದಿಗೆದ ಕಲೆ ಒಂದು ಒರಿದು ಬರೋಡಾಂಡ ನಾವು ಮಾತ ಸೇರೋ ನೋಡು ಪನ್ಪುಣ ಮಲ್ಲ ಆಶಯದೊಟ್ಟಿಗೆ ಒಂದು 6 ಜನಕ್ಕಳನ್ನು ಒಟ್ಟು ಪಾಡೊಂದು ಕುಡರ ಉಪ್ಪಿನಂಗರದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗು ನನಾತ್ ಮೆರುಗುನು ಕೊರ್ನಾರು ಅಶೋಕ್ ಕುಮಾರ್ ರೈಕಲ್ ಇಡೀ ಸಾರಥ್ಯನ ಪತ್ತೊಂದು ಒಂದು 6 ಜವನರಿಗೆ ಉಮೇದು ಉತ್ತೇಜನ ಕೊರದು ಕಂಬಳದ ಕೂಟ ಇಂಚ ನಡಪುಂಡು ಕಂಬಳದ ಕೂಟ ಇಂಚ ಒರಿಪುಂಡು ಕಂಬಳದ ಕೂಟ ಇಂಚ ನಡತೊಂದು ಬರ ಸಾಧ್ಯತೆ ಉಂಡು ಪನ್ಪುಣ ಅಡಿಪಂಕ್ತಿ ಪಾಡಿನಾರು ಅಶೋಕ್ ಕುಮಾರ್ ರೈಕಲು ಇತ್ತೆ ಪ್ರಾಸ್ತಾವಿಕವಾದ ದೊಡ್ಡ ಪಾತೆರ ಪಾತ್ರ ಎಂಗಿಲ್ಲ ನಾನಾತ್ ಈ ಕಂಬಳದ ಬಗ್ಗೆ ವಿಚಾರನ ಪುಟ್ಟವಡು ಪಂಡು ಅವರ ಪ್ರೀತಿಕ್ಕೆ ಏನೊಂದಿಲ್ಲ. ಶಾಸ್ತ್ರಲಿಂಗೇಶ್ವರ ದೇವರನ ಅನುಗ್ರಹ ನಟ್ಟೊಂದು ಅಪ್ಪೆ ಮಹಿಷಮರ್ದನ್ನ ಅನುಗ್ರಹ ನಟ್ಟೊಂದು 37ನೇ ವರ್ಷದ ಉಪ್ಪಿನಂಗಡಿ ಜೋಡುಕರೆ ಕಂಬಳದ ಸಭಾ ಕಾರ್ಯಕ್ರಮದ ವೇದಿಕೆಡಿ ಪುಣಂಚಿನ ನಮಕ್ ಕಂಬಳಗಿನಿ ಕಾಣಿಕೆ ಕೊರನಂಚಿನ ಎನ್ನ ಮಾರ್ಗದರ್ಶಕರಾಯನ ಮಂಜುನಾಥ್ ಭಂಡಾರ್ಲೆ ಅಂಚನೆ ಮುಂಬೈದ ಉದ್ಯಮಿ ಆಯ್ನಂಚಿನ ವೇಣುಗೋಪಾಲ್ ಶೆಟ್ರೆ ವೇದಿಕೆದ ಮಿತ್ತಿತ್ತಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ ಪಂಡ ಒರಿಯೊರಿಯನವೇ ಪುದಾರ ಪಂಪುಜಿ ಸುಮಾರು ಜನ ಅತಿಥಿತಿನದಾದ ಒರಿಯೊರಿಯನವೇ ಪುದಾರ ಪಂಡ ಸುಮಾರು ಸಮಯದಿತ್ತನು ಇತ್ತೆ ವೇದಿಕೆ ಮಾತ ಗಣ್ಯಾದಿ ಗಣ್ಯರೇ ವೇದಿಕೆದ ಎದುರುಡಿತ್ತಿನಂಚಿನ ಮಾತ ಕಮಲಾಭಿಮಾನಿ ಬಂಧುಲೆ ಕಂಬಳದ ಬಗ್ಗೆ ಈತಿನೇಟ ಪಾತ್ರೊಂದಿತ್ತನೆ ಪಂಡ ಕಂಬಳದಾಗಲಿಗೆ ಬಹುಶಃ ಪೇಟದಾಗಲಿ ಕಂಬಳಗೆ ಉಪಾದ್ರ ಕೊರ್ನೆರ್ದಾರ ಕಂಬಳ ಈತ ಪ್ರಸಿದ್ಧಿಯಾರ ಕಾರಣ ಆತನೆಂದು ಬಂದ್ರೆಲ್ಲ ಇಷ್ಟಪಣಪೆ ಒಂಜಿಗೊಡ್ಡು ಉಪದ್ರ ಕೊರಿಯಂಡ ಒಂಜಿಗೊಡ್ಡು ಮಾತೆರ್ನೆಲ್ಲ ಸಾಕಾರ ಇನ್ನಿತಿ ಕೊಡುಂದಾಂಡ ಇನಿ ಮಾಧ್ಯಮ ಮಿತ್ರರು ಮಾತ ರಾಜಕೀಯ ಪಕ್ಷದಕಲಿ ಒಟ್ಟು ಸೇರಿದ ಕಂಬಳನ್ನು ಒರಿಪಾರ ಪೇಚಾಟ ಮಲ್ತಿರಂದಾಂಡ ಅವು ಪೇಟದಾಗಲಿ ಉಪದ್ರ ಕೊರ್ನೆರ್ದಾರಂದು ಪಂದ್ರೆ ಇಷ್ಟಪಡಪೆ ದಾಯ ಪಂಡ ದುಂಬು ಕಂಬಳಗೆ ಬೋಪುಣೇನಂಡ ಒಂಜಿ ಕಂಬಳನ ಅಂದ್ ಪನಪುನ ವಿಚಾರ ಐತಿನಿ ಇನಿ ಕಂಬಳ ಬಣ್ಣಂದಾಂಡ ಮಾತೆರ್ಲ ಸೇರ್ದು ಇಲ್ಲದಕ್ಲು ಜೋಕುಲು ಬಾಲೆಲ್ಲ ಪೂರ ಸೇರ್ದು ನಡಪಾಣ ಒಂಜೊಂದು ಕಾರ್ಯಕ್ರಮ ಒಂಜಿ ಕ್ರೀಡೆ ಇತ್ತಂದಾಂಡ ಅವು ಕಂಬಳ ಅಂದ ಬಂದ್ರೆ ನಮ್ಮ ಇಷ್ಟಪಡಪ ಇನ್ನು ಈತ ಜನ ಬತ್ತದನ್ನು ತೂಗೋಡುಂದಾಂಡ ಮಾತೆರ್ಲ ಸೇರ್ದು ಕುಟುಂಬ ಸಮೇತರ ತೂಪುಣಂಚಿನ ಒಂಜಿ ಕ್ರೀಡೆ ಇತ್ತಂದಾಂಡ ಅವು ಕಂಬಳ ಪನೇರ ನಾನು ಇಷ್ಟಪಡಪೆ ಏತಾದಿಗಿಟ್ಟು ಇನಿ ಕಂಬಳ ಮಲ್ಪೆರ ಆನಿ ನಮ್ಮೋರ ಒಂಜಿ ಸರ್ತಿ ಕಂಬಳ ಉಂತುಣು ಅಂದಾಂಡು ಮಾತೆರ್ಲ ಕಂಬಳದ ಪದಾಧಿಕಾರುలు ಬರ್ತದೆ ಕಂಬಳ ಉಂತಾಗ ನನ್ನ ಎರ್ಲ ಕಟ್ಟುನಕ್ಲೆಲ್ಲ ಸಾಕಾತಂಡಿ ಕಂಬಳ ಮಲ್ಪುನಕ್ಲೆಲ್ಲ ಸಾಕಾತಂಡಿ ನನ್ನ ಕಂಬಳ ಉಂತಾಗ ಬಣಪನ ವಿಚಾರಕ್ಕೆ ಬಂದಾಗ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳಗೆ ರಡ್ಡ ಮೂಜಿ ದಿನ ಐತೇನೆ ಅಪ್ಪ ಎಂಕಲ ಕೋರ್ಟ್ ಪೋಪುನ ಮುಖಾಂತರ ಕಂಬಳಗೆ ಪುನರ್ಜೀವ ಕೊರಪುನಂಚಿನ ವ್ಯವಸ್ಥೆ ಅಂಡ್ ಮಾತ ಕಂಬಳ ಸಮಿತಿದಾಗಲಿ ಕುಡ್ಲಾಡು ಮಲ್ಲ ಒಂಜಿ ರ್ಯಾಲಿ ಸೇರಿದೆ ಮಾತ ಎರುಕುಲ ಯಜಮಾನರನ್ನಾಗಲಿ ಸೇರಿದೆ ಮಾತ ಕಂಬಳ ಸಮಿತಿದಾಗಲಿ ಹೋರಾಟ ಮಲ್ತನರ್ದಾರ ಕಂಬಳ ನಿರಂತರ ಇನಿಮುಟ್ಟ ನಡಪನಂಚಿನ ವ್ಯವಸ್ಥೆ ಆತನೆ ಇನಿ ಕೂಡ ಇನಿ ನಮ್ಮ ಇನಿ ಒಂಜಿ ಹಂತಡು ಉಳ್ಳೋ ಸುಪ್ರೀಂ ಕೋರ್ಟುಡು ಕಂಬಳದ ವಿಚಾರ ಪೂರ ವಿಚಾರಣೆ ಆದ ತೀರ್ಪುಗೂ ಕಾದಿರಿಸದೇರೆ ಇನಿ ಒಂಜಿ ತಿಂಗೊಳ್ಡ 10 ದಿನೊಟ್ಟ 15 ದಿನೊಟ್ಟ ಏಪನ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರು ಎಂಕೆಲ್ನ ಪೂರ ಪ್ರೋತ್ಸಾಹ ಮಲ್ಪನ ಕಂಬಳದ ಅಭಿಮಾನಿ ಇನಿ ಈ ಕಂಬಳಗೆ ಅತಿಥಿಯಾದ ಬತ್ತೊಂದು ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಅರೆಲ್ಲ ಮಾತ ಕಂಬಳಮಯ ಮಾನೆಲ್ಲ ಪರವಾದ ಈ ಕಂಬಳದ ಕೂಟಗೂ ಸ್ವಾಗತ ಮಲ್ತೊಂದೊಲ್ಲೆ. ಹಲೋ ಓಪಲ್ನೆ ವಿಜಯ ಕೆರೆಟ್ ಚಾನ್ಸ್ ತೆರಲು ಏರ್ ಪಲ್ನೆ ಹಂಕರ್ಜಾಲು ಶ್ರೀನಿವಾಸ ಬ್ರಹ್ಮಣ್ಯ ಶೆಟ್ಟರ್ನ ಅಡ್ಡಪಲ್ಲದ ಚಾನ್ಸ್ ತೆರಲು ವಿಜಯ ಕೆರೆಟುಲ್ಲ ಬಿಡ್ಪಲೆ ರತ್ನಾಕರ್ ಅಣ್ಣ ಬಲೆ ವಿಕ್ರಮ ಕೆರೆಗೆ ಬಲೆ ಇನಿ ಕಂಬಳದ ಕೇಸ್ ಸುಪ್ರೀಂ ಕೋರ್ಟ್ ಮುಟ್ಟಬಹುದು ಮುಲ್ಪ ರಾಜ್ಯ ಸರ್ಕಾರ ಬುಕ್ಕ ಕೇಂದ್ರ ಸರ್ಕಾರ ಸುಗ್ರೀವಾಜ್ಞೆ ಮಲ್ತಿಂದ ಅಂದ ಇನಿ ಪೇಟ ದಕ್ಕಲಿ ಪ್ರಾಣಿದಯ ಸಂಘ ಒಂಜಿ ಸಂಘಟನೆ ದಕ್ಕಲಿ ಇನಿಲ ಕಂಬಳನ ಉಂತಾರ ಬಡದು ನಿರಂತರ ಪ್ರಯತ್ನ ಮಲ್ತೊಂದುಲ್ಲೇರಿ 5 ದಿನ ನ್ಯಾಯಾಧೀಶರನ್ನ ಇನಿ ಕೂಟೋಡು ನ್ಯಾಯಾಧೀಶರು ತೀರ್ಪುನು ಕಾದಿರಿಸದೇರು ಇನಿ ಏಪ ನಮಂಕೆ ಕೋರ್ಟ್ದ ಆದೇಶ ಬರ್ಪುಣು ನಂಗೆ ಗೊತ್ತಿಜ್ಜಿ
ಕೋರ್ಟ್ದ ಆದೇಶ ನಮ್ಮ ಪರವಾದಲ ಬರು, ಕೋರ್ಟ್ದ ಆದೇಶ ನಮ್ಮ ವಿರುದ್ಧವಾದಲ ಬರು. ಸುಪ್ರೀಂ ಕೋರ್ಟ್ದ ಆದೇಶ ವಿರುದ್ಧವಾದ ಬತ್ತನ ಖಂಡಿತ ನನ್ನ ಮಿತ್ತಿಗೆ ಕಂಬಳ ಮಲ್ಪೆರ ಸಾಧ್ಯಜ್ಜಿ ಅಣ್ಣ ವಿಚಾರದಾನೆ ಪಂಡ ಕಂಬಳ ಉಪ್ಪಿನಂಗಡಿ ಕಂಬಳದಕ್ಕಲ್ಲಿ ಮಾತ್ರ ಇನಿ ಸುಪ್ರೀಂ ಕೋರ್ಟ್ ವಾದ ಮಲ್ಪನಾಗ ಕೇಂದ್ರ ಸರ್ಕಾರದ ಬುಕ್ಕ ರಾಜ್ಯ ಸರ್ಕಾರದ ವಕೀಲರ ಮುಂಡ ವಿಜಯ ವಿಕ್ರಮ ಉಪ್ಪಿನಂಗಡಿ ಕಂಬಳದ ಅಶೋಕ್ ರೈ ಮಾತ್ರ ಇನಿ ಸುಪ್ರೀಂ ಕೋರ್ಟ್ ವಾದ ಮಲ್ತೊಂದು ಒಂಜ ಕೋರ್ಟ್ ಅಪ್ಲಿಕೇಶನ್ ಪಾರ್ದು ನಿರಂತರ ಹೋರಾಟ ಮಲ್ಪನಂಚಿನ ಕೆಲಸ ಇನಿ ವಿಜಯ ವಿಕ್ರಮ ಉಪ್ಪಿನಂಗಡಿ ಕಂಬಳದ ಮುಖಾಂತರ ಆತದೆ. ಅಂತರ್ಜಾಲ ಶ್ರೀನಿವಾಸ ನಾನೊಂದು ವಿಚಾರಣೆಯನ್ನು ಮಂಡನೆ ಮಲ್ಪರ ಇಷ್ಟಪಡಪೆ. ಇನಿ ಕಮಲಗ ಹೋರಾಟ ಮಲ್ತನಂಚಿನ ವಿಧಾನ ಪರಿಷತ್ ಸದಸ್ಯರಾಯನಂಚಿನ ಮಂಜುನಾಥ ಬಂಡಾರ್ಲು ವಿಧಾನ ಪರಿಷತ್ ಇನಿ ಕಮಲದ ಬಗ್ಗೆ ಉಲ್ಲೇಖ ಮಲ್ತದೆ. ಕಮಲದ ಸಭಾಪತಿ ವಿಧಾನ ಪರಿಷತ್ ಸಭಾಪತಿ ಎಂಗ್ಲೇನು ಪೂರ ಲೆತ್ತಿದೆ ಬೆಂಗಳೂರು ಮೀಟಿಂಗ್ ಮಲ್ತದೆ. ಕಮಲಗ 2 ಕೋಟಿ ಕೊರಪನ ಪ್ರಸ್ತಾಪನೆ ನಮ್ಮ ದುಮ್ಮುದೀತೆ. ಈಗಲೂ ಒಂದು ಕಮಿಟಿ ಮಲ್ತ ಬಲೆ 1 ಕೋಟಿ ರೂಪಾಯಿ ಪ್ರವಾಸೋದ್ಯಮ ಇಲಾಖೆ ಹಿಡ್ದು 1 ಕೋಟಿ ರೂಪಾಯಿ ನಮ್ಮ ಬೇತೊಂಜಿ ಇಲಾಖೆ ಹಿಡ್ದು ಕೊರಪುನಂಚಿನ ವ್ಯವಸ್ಥೆಗೆ ಜೋಡಣೆ ಮಲ್ತದೆ. ಕಂಬಳದ ಒಂಜಿ ನಿಖಿಲ ಸಂಘಟನೆ ಮಲ್ತದೆ ಬರೋಡು ಪಣಪನ ವಿಚಾರಣೆ ಪಣದಿತ್ತೇರು ಆಂಡ ಇಂಕಲ ಕಂಬಳದ ಸಮಿತಿದಕ್ಕೆಲ್ಲ ಒಂತೆ ದುಂಬು ಪಿರ ಉಳ್ಳು ಒಂದು ಪಡೆಯರೇನೆ ಬೇಜಾರ ಪಡಪೆ ದಾಯ ಪಂಡ ಕಂಬಳದ ಸಮಿತಿದಕ್ಕಲ್ಲ ಇನಿ ಮುಟ್ಟ ಐನು ಪೊರ್ಲುದ ಒಂಜಿ ಕಮಿಟಿ ಮಲ್ತು ಕೊಡ್ತೀವರ್ನ ಬಹುಶಃ ನಂಕಲಿಗೆ 2 ಕೋಟಿ ರೂಪಾಯಿ ಬರಪುನಂಚಿನ ವ್ಯವಸ್ಥೆ ಆತು. ಕಂಬಳದಕ್ಕೆಲ್ಲ ಕಂಬಳ ಸಂಘಟಕರು ಎರುತ್ತ ಯಜಮಾನರಕ್ಕಲು ಏನಾನು ಸೇರ್ದು ಕಂಬಳ ಯೋಜನೆ ಮಲ್ಪನಕ್ಕಲು ಏರು ಕಂಬಳ ಆಯೋಜನೆ ಮಲ್ಪರ ಮುಕ್ಕಲು ಪೂರ ಸೇರ್ದು ಈ ಕಂಬಳ ಒರಿಯೋಡು ನಾಂಡ ನಮ್ಮ ಮಾತೆಲ್ಲ ಒಟ್ಟಿಗೂ ಸೇರ್ದು ಸಾಧನೆ ಮಲ್ತನ ಸರ್ಕಾರದ ಖಂಡಿತ ನಂಗೆ ದುಡ್ಡು ಬರ್ಪಣಂಚಿನ ವ್ಯವಸ್ಥೆ ಹಾಪುಂಡು. ದುಡ್ಡು ಬತ್ತಿಜಿನ ಅಲ್ಲ ಉವೇ ಒಂಜಿ ಪಕ್ಷ ಇಪ್ಪಾಡೆ ರಾಜ್ಯಕ್ಕೆ ಉವೇ ಪಕ್ಷದಕ್ಕಲು ಇದು ಇತ್ತಿನ ಅಲ್ಲ ಕಂಬಳ ಅಂದು ಬಣ್ಣಗ ಐಕೆ ಮಾನ್ಯತೆ ಗೌರವ ಕೊರ್ಪಣಂಚಿನ ಸಂಗತಿ ಉಂಡು. ದಾಯ ಪಣ್ಣನಂಡ ಈತಿಯಲ್ಲಿ ಒಂದು ಎಲ್ಲಿಯ ಖರ್ಚಿನ ಕಾರ್ಯಕ್ರಮ ಮಲ್ಪಣಂಚ ಈ ಕಂಬಳಗೆ ಪೂತ ರೈತಾಪಿ ವರ್ಗದ ಜನಕ್ಕಳು ಬರಪಣಾಕಲು ಇನಿ ಒಂಜಿ 170 100 ಸ್ವಲ್ಪ ಜೊತೆ ಎರುಕುಳು ಬತ್ತಂಡ ಒಂಜಿ ಎರುಕುಲ್ನ ಜೊತೆ ಕನಿಷ್ಠ 25-30 ಜನ ಬರ್ಪೇರು. ಆ 30 ಜನ ರೈತಾಪಿ ವರ್ಗದ ಬಂಧುಲು ಒಂಜಿ ಎರುಣು ಕಂಬಳದ ಕರಕ್ಕೆ ಜಪ್ಪಡು ಒಂದಾಂಡ 35,000-50,000 ರೂಪಾಯಿ ಖರ್ಚುಂಡು. ಏನಿನಿ ಅಲ್ಪ ಹಾಕ್ಲೇನು ಸ್ವಾಗತ ಮಲ್ಪನಾಗ ತಗೊಂಡಿತ್ತೆ 25 ಜನ 30 ಜನ ಬತ್ತನ ಇತ್ತಂದ ಪೂರ ರೈತಾಪಿ ವರ್ಗದ ಜನಕ್ಕಳು ಧೈರ್ಯ ಪನಡು ಎಂಕಲ ರೈತರು ದಾಯ ನಮ್ಮ ದುಂಬು ದೂಪಣೆ ಪಿರಾವು ದೂಪಣೆ ತಿಗಲ ಬಟ್ಟದೆ ಬನ್ನೆ ಎಂಕಲ ರೈತರು ಕಂಬಳ ಎಂಕಲ್ನ ಹಕ್ಕದ ಎಂಕ್ಲೆಗೆ ಸರ್ಕಾರದ ಎಂಕ್ಲ ಈತ ಟ್ಯಾಕ್ಸ್ ಕೊರಪು ಸರ್ಕಾರದ ಬರ್ಪಣ ವ್ಯವಸ್ಥೆಯನ್ನು ಪೂರ ಎಂಕ್ಲೆ ಬರೋಡೊಂದು ದುಂಬದ ಇನ್ನೊಟ್ಟು ಇನಿ ಪನ್ನಗ ಬನ್ಪೇರು ಈತನೇಟ ಉಪ್ಪಿನಂಗಡದ ಕಂಬಳ ರಾಜಕೀಯದ ಬಣ್ಣದ ಪೂರ ತಿರುಗೊಂದಿತ್ತೇನೆ ಆಂಡ ಏನು ಪನ್ನಗ ಬನ್ಪೇರು ಉವೇ ಒಂಜಿ ಕಂಬಳಾಡು ಇನಿ ಮುಟ್ಟ ರಾಜಕೀಯ ಬಡ್ಚಿ ಕಂಬಳ ಮಾತೇರ್ನಲ್ಲ ಮಾತ ಜಾತಿ ದಕ್ಕಲ್ಲ ಎರು ಕಟ್ಟು ಬೇರೆ ಮಾತ ಬಂದುಲ್ಲ ಕಟ್ಟು ಬೇರೆ ನಮ್ಮ ಮಾತ ಜನಕುಳು ಸೇರಿದೆ ಒಂಜಪ್ಪೆ ಜೋಕುಳ್ಳಕ ಕಂಬಳನ ದುಂಬು ಕೊಡಕ ದಟ್ಟಿ ರಾಜಕೀಯ ಬಡ್ಚಿನ ಬಣ್ಣ ವಿಚಾರಣೆ ಏನು ಬಂದೊಂದಿಲ್ಲ ಅಂಚ ಉಪ್ಪಿನಂಗಡದ ಕಂಬಳದಲ್ಲ ಲೆಕ್ಕ ರಾಜಕೀಯ ಬಣ್ಣ ಬತ್ತಿಜಿ ಮಾತೆರ್ಲ ಸೇರ್ದು ನಡಪುಣ್ಣಂಚಿನ ಕಂಬಳ ಕೆಲವುದಾಗ್ಲಿ ಪನ್ಪೇರು ಅಶೋಕ್ ರೈಗ್ಲಿ ಅವಳುಲ್ಲೇರು ಮೂಳುಲ್ಲೇರು ದೇವಸ್ಥಾನದ ಬ್ರಹ್ಮ ಕಲಶ ಮಲ್ಪೇರು ಬುಕ್ಕ ಒಂಜಿ ಕಂಬಳದ ಕಂಡೆಡು ಪುರಳಿದು ಬರಪೇರು ಅಕ್ಲೆಗೆ ಪುರ ವಿರೋಧ ಮಲ್ಪಲೆ ಪನಪನ ವಿಚಾರ ಪನ್ಪೇರು ಅಕ್ಲೆಗೆ ಉತ್ತರ ಕೊರ್ರೆ ಪೋಪುಜಿ ಅಕ್ಲ ನಮ್ಮ ಹಿರಿಯರು ಅಕ್ಲ ನಮ್ಮ ಗೌರವ ಇತ್ತೇರು ಅಂಚ ಏನು ಏರೆಗಳಾಕ್ಲೆ ಉತ್ತರ ಕೊರಪುಜಿ ಅಶೋಕ್ ರೈನಿ ಬ್ರಹ್ಮ ಕಲಶ ಮಲ್ತಿಂತಿಂದಾಂಡ ಅಶೋಕ್ ರೈನಿ ಕಂಬಳ ಮಲ್ತಿಂತಿಂದಾಂಡ ಈ ರೈತಾಪಿ ರೊಕ್ಕದ ಬಡವೇರ್ನ ಪಾಪದಕ್ಕಲ್ಲ ಒಂಜಿ ವಿಚಾರಡು ಅಕ್ಲ ನಡಪುಣಂಜನ ಕಂಬಳಗೆ ಅಕ್ಲಿಗೆ ಸಮ ಕೊಡದು ಮಲ್ಪುಣಂಚಿನ ಬ್ರಹ್ಮ ಕಲಶೋಗು ಆ ಒಂಜಿ ಸಹಕಾರ ಕೊಡ ದೃಷ್ಟಿಕೋನ ತೀವಣ ತಂದೆ ಓವೇ ರಾಜಕೀಯ ಉದ್ದೇಶರು ಅಶೋಕ್ ರೈ ಐಕೆ ಕೈ ಪಾರ್ಟ್ನರ್ ಅತ್ತೆ ಇನಿ ನಮ್ಮ ಬಂಡಾರ್ನುಳ್ಳೇರು ಇನಿ ಅಕ್ಲ ಮುರಾನಿರ್ದಿಂಚಿ ಐ ಕಂಬಳಕ್ಕೆ ಬೋಳೇನಾತು ಹೋರಾಟ ಮಲ್ಪೇರು ದುಂಬುದ ಏನು ನನ್ನ ಜಾಸ್ತಿ ಪಾತ್ರ ಬಾಬುಜಿ ಕಂಬಳಕ್ಕೆ ನಮ್ಮ ಎಂಚಿನ ಮಲ್ಪಡ ಈತ ಜನ ನಮ್ಮ ರೈತಾಪಿ ವರ್ಗದಾಗಲಿ ಪೂರ ಉಳ್ಳೋ ಸರ್ಕಾರ ಒವ್ವೇ ಸರ್ಕಾರ ಇಪ್ಪಾಡು ಓಡಾಯಿನ ವ್ಯವಸ್ಥೆ ಕಂಬಳದ ಆಯೋಜನೆ ಮಲ್ಪಣಗಳಿಗೆ ಕಂಬಳದ ಎರು ಗಡಪುಣಗಳಿಗೆ ಕಂಬಳದ ಎರು ಸಾಂಕುಣಗಳಿಗೆ ಸರ್ಕಾರದ ವ್ಯವಸ್ಥೆ ಬರಡು ಜೊತೆಟ್ಟಿ ನಮ್ಮ ಪಿಲುಕುಳದ 2 ಎಕರೆ ಜಾಗೆಲ್ಲ ಕಂಬಳ ಸಮಿತಿಗೆ ಮಲ್ತದೆ ಕಂಬಳ ಭವನ ಮಲ್ಪೇರ ವ್ಯವಸ್ಥೆ ಮಲ್ತು ಕೊರಡು ಐಕ್ಯ ಸರ್ಕಾರದ ಒತ್ತಾಯ ಪಾಡ್ನ ಅವಶ್ಯಕತೆ ನಮ್ಮ ರೈತಾಪಿ ವರ್ಗದ ಮತ್ತು ಕಂಬಳ ಸಮಿತಿ ಉಂಡು. ನನ್ನ ಒವ್ವೇ ಒಂಜಿ ವಿಚಾರ ಇತ್ತಿಲ್ಲ ನಮ್ಮ ದುಂಬುದ ದಿನೊಟ್ಟು ಕಂಬಳ ಬೊಲೆವಡು ಮಾತೆರ್ಲ ಈ ರೈತಾಪಿ ವರ್ಗದಕ್ಕಲು ಸೇರಿದು ತೆಕ್ಕಿದನ್ನು ಬೊಲೆಪುಣಂಚಿನ ವ್ಯವಸ್ಥೆ ಅವಡು ಪ್ರಾಣಿ ದಯ ಸಂಘದಕ್ಕಲು ಏತು ಬೊಂಡ ಹೋರಾಟ ಮಲ್ಪಾಡು ಕಂಬಳಡು ಈ ಸರ್ತಿ ಬರಪುಣಂಚಿನ ಆದೇಶ ನಮಕ್ ಪಣಿತಿ ರಿಸ್ಟ್ರಿಕ್ಷನ್ ಬರು ಹೊರತಂದೆ ಕಂಬಳ ಉಂತಾವಣಂಚಿನ ವ್ಯವಸ್ಥೆ ಆಪುಜಿ ಕೋರ್ಟ್ ವಿಚಾರಣೆ ಕೊಡು ನಮ್ಮ ವಕೀಲರ ಮುಖಾಂತರ ಮಾಹಿತಿ ಕೊರಪುಣಂಚಿನ ವ್ಯವಸ್ಥೆ ಆತನೆ ಪ್ರಾಣಿ ದಯ ಸಂಘದಕ್ಕಲು
ಕಂಬಳದ ಎರುಳೆಗೆ ಉಲಾಯಿ ಕಟ್ಟದೆ ಹಾಕುನ ವಿಡಿಯೋನು ಕೊರ್ಪುನಂಚಿನ ಪ್ರಯತ್ನ ಮಾಡ್ತಿದ್ದಾರೆ. ಕಂಬಳದಲ್ಪ ಹಾಕುನಂಚಿನ ವ್ಯವಸ್ಥೆ ಕಂಬಳದಲ್ಪ ಹಾಕುನಂಚಿನ ವಿಡಿಯೋನು ಕೊರ್ಪುನಂಚಿನ ವ್ಯವಸ್ಥೆ ಮಲ್ಪಿದ್ದಾರೆ. ದುರಾದೃಷ್ಟ ಬಂಡ ಬಂಡ ಕಂಬಳದ ಒಂಜಿ ನಮ್ಮ ಜಲ್ಲಿಕಟ್ಟು ಇಪ್ಪು ಈ ಜನ ಬುಲ್ಲಕ್ಕಾಟ್ ರೇಸ್ ಇಪ್ಪು ದೆಕ್ಕಪುರ 500 ಜನ ಆ ರಾಜ್ಯದ ಅಪ್ಲಿಕೇಶನ್ ಪಾಡ್ದು ಹೋಗಿಲರೆ ನೇಮಕ ಮಾಡ್ತಾರೆ. ಆಂಡ ಕಂಬಳಗೆ ಇವೇ ಒಂಜಿ ನಮ್ಮ ಉವೇ ಸಂಘಟನೆಗಳು ಇನಿ ಮುಟ್ಟ ಅಪ್ಲಿಕೇಶನ್ ಪಾಡಂದೆ ಒಂಜಿ ವಿಜಯ ವಿಕ್ರಮ ಉಪ್ಪಿನಂಗಡಿ ಕಂಬಳ ಬುಂಡ ಬೇತ ಏರ್ಲ ಪಾಡ್ದಿಜೇರಿ ಇನಿ ತಮಿಳ್ನಾಡ್ದಾಗ್ಲ 510 ಜನ ಅಂಚನೆ ಮಹಾರಾಷ್ಟ್ರದಾಗ್ಲ 700 ಜನ ಅಪ್ಲಿಕೇಶನ್ ಪಾಡ್ದು ಐನ ವಿರುದ್ಧ ಹೋರಾಟ ಮಲ್ಪಣಂಚಿನ ವ್ಯವಸ್ಥೆ ಆತನಿ. ಆಂಡ್ಲ ನಮ್ಮ ಜಯಶಾಲಿ ಆದ ಬರ್ಪೋ ದಾಯ ಪಂಡದನ ಕಂಬಳ ಪಂಡ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ದೈವ ದೇವರನ ಕಲೆಕ್ಟ್ ನಡಪುಣಂಚಿನ ಈ ಕ್ರೀಡೆ ಖಂಡಿತ ನಮಗೆ ಸುಪ್ರೀಂ ಕೋರ್ಟ್ ನಮ್ಮ ಜಯಶಾಲಿ ಆದ ಬರ್ಪಣ ಪಾತ್ರ ಪಣ್ಣೊಂದು ದುಂಬು ಅಶೋಕ್ ರಾಯ್ಗೆ ದಾದಾನ್ಲ ಒಂದು ಅವಕಾಶ ಬರ್ತದ ಮಾತ ಬಂದುಲೆ ನಿಗಲು ಸಾಕಾರ ಮಲ್ತನಲ್ಪ ಖಂಡಿತ ಕಂಬಳನ ಬೊಲೆಪಾವಣಂಚಿನ ಕೆಲಸ ಎಂಕ್ಲ ನಡೆದು ಆಪುಣ ಬಣಪಣ ಪಾತ್ರ ಪಣ್ಣೊಂದು ಏಪಲ ಈ ಅಶೋಕ್ ರಾಯ್ಗೆ ನಿಗಲ ಆಶೀರ್ವಾದ ದೇವರನ ಅನುಗ್ರಹ ಇಪ್ಪಡು ಬಣಪಣ ಪಾತ್ರ ಪಣ್ಣೊಂದು ನಿಗಲ ಮಾತರೆಗಳ ತಲೆ ತಗ್ಗಿಸದು ವಂದಿಸದು ಎನ್ನ ಪಾತ್ರ ಮುಂದೆ. ಜೈ ಹಿಂದ್. ಮನಸ್ಸೋಲೈದ ಪಾತೆರನ್ನು ಬಾರಿ ಪೊರ್ಲಾದ ಅರಲ್ಪಾದ ನಮ್ಮ ಉಡಲ್ಗ ದಿಂಜಾಯಿನ ಸಾರಥ್ಯನ ವಹಿಸುವನ್ನ ಅಧ್ಯಕ್ಷರು ಅಶೋಕ್ ಕುಮಾರ್ ರೈಗಳಿಗೆ ಸಂದೈತ ಮಲ್ತೊಂದುಲ್ಲ ಇತ್ತೆ ಮಂಜುನಾಥ್ ಭಂಡಾರ್ ಬಾರಿ ಪೊರ್ತು ತುಂಬೆ ಬತ್ತದ ಈ ಒಂಜಿ ಅಶೋಕ್ ರೈಕಲಾರ ಬಗ್ಗೆ ಉಲ್ಲೇಖ ಮಲ್ತೇರು ಮಂಜುನಾಥ ಭಂಡಾರ್ಲು ಒಂಜಿ ಕಂಬಳ ಗಣನಾಥ ಗಣಸ್ತಿಕೆನ ಕೊರ್ಪುಣಂಚ ಮಲ್ತನಾರು ಲಡ್ಡು ಶುಭಾಶಯದ ನುಡಿ ಕೊರ್ದು ನಂಗೆ ಉತ್ತೇಜನ ಕೊರಡು ಬಂದು ವಿಧಾನ ಪರಿಷತ್ ಸದಸ್ಯರು ಮಾನ್ಯ ಮಂಜುನಾಥ್ ಭಂಡಾರ್ಲ ಎಡ ವಿನಂತಿ ಮಲ್ತೊಂದುಲ್ಲೆ. ಮೊಲು ಸೇರ್ದಿನಂಚಿನ ಪೂರ ಆತ್ಮೀಯರೇ ಯಾ ನಿಜವಾದ ಕಂಬಳ ತುಯರೆ ಬೈದಿನ ಹೊತ್ತಂದೆ ಕಂಬಳ ಭಾಷಣ ಮಲ್ಪೆರೆ ಬೈದಿನತ್ತು ಅಂಡ್ ಒಂಜಿ ಪಾತೆರ ಪನೊಂದುಲ್ಲ ಅಶೋಕ್ ರೈಕಲು ಬಾರಿ ಸವಿಸ್ತರವಾದ ಕಂಬಳದ ಬಗ್ಗೆ ಪಾತೆರಿಯರು ಅಂಡ್ ಎಂಕಲ ಕಂಬಳದ ಬಗ್ಗೆ ಪಾತೆರ್ನಂಚಿನ ಅವಕಾಶ ತಿಕ್ಕದಿತ್ತುಂಡು ಅಂಚನೆ ನಾನು ವಿಧಾನ ಪರಿಷತ್ ಕಂಬಳದ ಬಗ್ಗೆ ಪಾತೆರ್ದಿತ್ತೆ ಪಾತೆರ್ದಿನಕ್ಕೆ ತಕ್ಕ ಎಂಕಲ ಸಭಾಪತಿಲು ಸರಕಾರಗೊಂದು ನಿದರ್ಶನ ಕೊಡ್ತೇರು ಕಂಬಳಗು ಬೋಡಾಪಿನಂಚಿನ ಸಹಕಾರ ಮಲ್ಪೋಡು ಪಂಡದು ಐತೆ ಲೆಕ್ಕನೆ ಐಕೊಂಜಿ ಸಮಿತಿ ಮಲ್ತದು ಐಕ ಅನುದಾನ ಕೊರ್ಪಿನ ವಿಷಯ ಇಡ್ಲ ಅವ್ರು ಪಂತೇರು ಅಂಡ ಅಶೋಕ್ ರೈಕಲ್ ಪಂಡ್ಲೆಕ್ಕನೆ ಅದು ಸಮಿತಿ ಮಲ್ಪುನೆಟ್ಟು ಅಂತ ನಿಕ್ಕಲೆ ಪಂಡ ಕಂಬಳದಕ್ಕಲ್ನ ನಡೆದು ಒಂತ ಲೇಟ್ ಆತಂಡು ಪಂಡದು ಎನ್ನ ಭಾವನೆ ಆಂಡಲ ಮಲ್ಲೇಜಿ ಆಯ್ನಾತ್ ಬೇಗ ಮಲ್ತುಕೊಂಡ ಸರಕಾರದ ತಿಕ್ಕುನಂಚಿನ ಅನುದಾನವನ್ನು ಯಾನು ಏತು ತಿಕ್ಕೊಂಡು ಅದು ಕೊರ್ಪಾಯರ ತಯಾರುಲ್ಲೆ ಪಂಡದು ನಿಕ್ಕಲೆ ಇದ್ರ ಪನ್ನೊಂದುಲ್ಲೆ ಐಡ್ದಿಲ್ಲ ಮುಖ್ಯವಾದ ಕುಡಂಜಿ ಪಂಡ ಈ ಸರ್ತಿದ ವಿಧಾನ ಪರಿಷತ್ ನಮ್ಮ ಮಣ್ಣದ ಕಲೆ ಆಯ್ನಂಚಿನ ಈ ಕಂಬಳನ ಕರಾವಳಿದ ನಾಡ ಕ್ರೀಡೆ ಪಂಡದ ಘೋಷಣೆ ಮಲ್ಪೋಡು ಪಂಡದ ಅನ್ಕೆ ಏನೊಂದಿತ್ತೆ ಐಕ್ ಮಂತ್ರಿಲು ಮುಖ್ಯಮಂತ್ರಿಲು ಒಂದು ಸಮಿತಿನ ಮಲ್ತದು ಅವನ ಅಧ್ಯಯನ ಮಲ್ತದು ಕಂಬಳನ ಕರಾವಳಿದ ನಾಡ ಕ್ರೀಡೆ ಅಂಚನೆ ನಿಕ್ ರಾಜ್ಯ ಕ್ರೀಡೆ ಪಂಡದ ಗುರುತಾವಡು ಪಂತಿನಕ್ ಒಂದು ಸಮಿತಿ ಮಲ್ತದೇರು ಬಹುಶಃ ದುಂಬ ಬರ್ಪಿನಂಚಿನ ಸರ್ಕಾರ ಅವೇನ್ ಮಲ್ಪುಂಡು ಪಂಡದು ಅವೇನ್ ಮಲ್ತುಂಡ ಈ ಕಂಬಳದ ಕರಾವಳಿದ ಒಂಜಿ ನಾಡ ಕ್ರೀಡೆ ಆಯ್ ಬಕ್ಕ ನೆಕ್ಕ ಐತನೇ ಆಯ್ನ ಒಂಜಿ ಮಾನದಿಗೆ ಉಪ್ಪುಂಡು ತಿಕ್ಕೊಂಡು ಪನ್ಪಿನ ದಾದ ಕಂಬಳ ಸಮಿತಿದ ಕಂಬಳನ್ ಮಲ್ತೊಂದುಲ್ಲೆರ ಎಡ್ಡೆ ಅವಾರ್ಡ್ ಪಂಡದ ಅವಕಾಶ ಕೊರ್ನ ಈ ಉಬಾರ್ದ ಕಂಬಳದ ಸಮಿತಿದ ಒಂದಿಸದ ರಡ್ಡು ಪಾತ್ರ ಮುಗಿತಂದುಲ್ಲ ಕರೆಕ ಬರ್ಪಣ ನೀರನ್ನು ಉತ್ತಾವಡುತ್ತೆ ಅಣ್ಣ ನೀರದ ಜವಾಬ್ದಾರದಾಗ ಕರೆಕ ನೀರು ಯಾವಾಗ ಕರೆಕ ಬರ್ಪಣ ನೀರನ್ನು ಉತ್ತಾವಡು ಆಯ್ತು ಬಾರಿ ಪೊರ್ಲುಡು ಉಮೇದು ಉತ್ತೇಜನಡು ಕಂಬಳದ ಬಗ್ಗೆ ನಂಗೆ ವಿಚಾರಧಾರಣೆ ಕೊರ್ನ ಮಂಜುನಾಥ ಭಂಡಾರ್ಲೆಗೆ ಸೊಲ್ಮೇನ್ ಸಂದೈತ ಮಲ್ತೊಂದುಲ್ಲ ಬಾರಿ ಪೊರ್ತುಗು ತುಂಬೆ ಬತ್ತದು ಕಂಬಳದ ಈ ಉಪಸ್ಥಿತಿ ಕಂಬಳ ವೀಕ್ಷಣೆ ಮಲ್ತನಾರ ಮಂಜುನಾಥ ಭಂಡಾರ್ಲಂದು ಪಣ್ಣೊಂದು ಶ್ರೀಯುತ ವೇಣುಗೋಪಾಲ್ ಶೆಟ್ರನ ಬಗ್ಗೆ ಒಂದು ಚೂರು ತೆರೆಯೋನೇರ ಅವಕಾಶ ಒಂದು 3000 ಜನಕ್ಕೂ ಉದ್ಯೋಗ ಕೊರ್ನ ಅನ್ನದಾತೆ ವೇಣುಗೋಪಾಲ್ ಶೆಟ್ರು ಈತ ಎಲ್ಲೇ ಪ್ರಾಯೋಡೆ ಅನೇಕ ಸೇವಾ ಕೈಂಕರ್ಯಡೆ ತನ್ನನ್ನು ತಾನು ತೊಡಗಿಸದೆ ಒಂದು 10 ಜನಕ್ಕೂ ಪೊಣ್ಣು ಜೋಕಲೆಗೆ ಮದಿಮೆ ಮಲ್ಪನಲ್ಪ ಸೇವಾ ಕೈಂಕರ್ಯಡೆ ಭಾಗಿಯಾಯಿನಾರು ಸರ್ ಒಂಜಿ ಸನ್ಮಾನ ಮಾತೇನ ಪರವಾದ ಅವು
ಕಂಬಳ ಒಂಜಿ ಕೊರಡು ಮಲ್ಪೋಡು ಒಂಜಿ ಇಲ್ಲ ಒಂಜಿ 5 ನಿಮಿಷ ಸರ್ ಇಂತ 5 ಮಲ್ಪುವ ಅಣ್ಣ ನಾಯರ್ದ ಮಲ್ಲ ಸಾಲ ವೇಣುಗೋಪಾಲ್ ಶೆಟ್ಟಿ ಒಂಜಿ ಮೆಲ್ಲ ದೈತ್ಯ ವ್ಯಕ್ತಿ ಅಶೋಕ ರೈಕಲೆ ಅಂತ ತಿಳಿಯುವಂತೆ ಒಂಜಿ ಸೇವಾ ಕೈಂಕರಡಿ ಈ ತುಳುನಾಡದ ಮಣ್ಣದ ಮಲ್ಲಾದಿಗೆ ಈ ತುಳುನಾಡದ ಪಂಚವರ್ಣದ ಈ ಮಣ್ಣದ ಪುಟ್ಟೊಂದು ಈ ತುಳುನಾಡದ ಬಗ್ಗೆ ಅಭಿಮಾನ ದಿವೊಂದು ತಾನು ನಡತುಂದು ಬತ್ತನ ಸಾಧಿನ ಕುಡಲ ತಿರುಗಿತು ಒಂದು ಐಕ ಪಂಪೇರು ಸಿಂಹಾವಲೋಕನ ದಯ ಬಂಡ ಸಿಂಹ 4 ಪಜ್ಜ ಪೋದು ಒಂಜಿ ಪಜ್ಜ ಪಿರ ತಿರುಗಿತು ಪುಣಿಗೆ ಯಾನೆಂಚ ಬತ್ತೆ ಯಾನೆಂಚ ಮಿತ್ತು ಬರಿಯರ ಕಾರಣೀಕರ್ತೇರೇರು ಎಂಕಿ ಈತ ಮಲ್ಲ ಶಕ್ತಿ ಕೊಡ ಶಕ್ತಿಯವು ನೆನ ಮಾತ ತೆರೆಯೊಂದು ನಡತೊಂದು ಬತ್ತನಾರು ವೇಣುಗೋಪಾಲ ಶೆಟ್ರೆ ಇತ್ತೆ ನಮ್ಮ ಉದ್ದೇಶದ ರಡ್ಡು ಪಾತಿರದ ಮದಿಪು ಕೊರಡು ಬಂದಾರ್ದ ವಿನಂತಿ ಮಲ್ತುಂದುಲ್ಲೆ ನಮ್ಮ ಕಂಬಳದ ಮಹಾಪೋಷಕರ್ಲಾರೆ ಬಲೆ ಸರ್ ಸುರುಕಾದ ಎನ್ನ ಪೆದ್ದೆ ಪೆನ್ನೆನದೊಂದು ಯಾನ್ ನಮ್ಮೊಂದು ಬೈದಿನ ತಿರುಪತಿ ವೆಂಕಟರಮಣ ದೇವರನ ಕಾರುಗಡ್ಡ ಬೋರೊಂದು ಈ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟಿನಂಚಿನ ಮಾತ ದೈವ ದೇವರನ್ನು ನೆನೆವರಿಕೆ ಮಲ್ತೊಂದು ಇನಿತ ವಿಜಯ ವಿಕ್ರಮ ಜೋಡುಗರೆ ಕಂಬಳದ ರುವಾರಿಯನ ಅಶೋಕ್ ರಾಯ್ಕುಲೆ ಅಂಚನೆ ನಮ್ಮೊಟ್ಟಿಗಿತ್ತ ವೇದಿಕೆಡು ಸಹಕಾರ ರತ್ನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಅಂಚನೆ ವೇದಿಕೆಡಿತ್ತಿನ ಮಲಮಲ್ಲ ಗಣ್ಯರೇ ಸೇರ್ದಿನ ಮಾತ ಕಂಬಳ ಪ್ರೇಮಿ ನಿಕಲೆ ಮಾತ್ರೆಗಳನ್ನ ಸೊಲುಮೆಲು ಎನ್ನ ಬಗ್ಗೆ ಮೇರೆಡ್ ಪಾತೆರ ಬಂಡೇರು ಯಾನ್ ಐಕ್ ಆಹಾರ ಉಲ್ಲೇನ ಪಂಡದ ಹೆಂಗ್ ಗೊತ್ತುಜ್ಜಿ ಆಂಡ ಯಾನೊಂಜಿ ತಿನ್ನೋರ ವೀಣಾ ಅಡ್ಡಪಾಲದ ಚಾಂತರ್ಲು ಕುಟುಂಬಡು ಬೆಳೆದ ಬೈದಿನ ಲೀನಾ ರೋಡ್ಗೆ ಸರ್ನ ಬೆಳವಾಯ್ ವಿಜಯ ವಿಕ್ರಮ ಜೋಡು ಕಂಬಳ 37ನೇ ವರ್ಷದೊಂದಿಗೆ ಯಾನ ಅಶೋಕಣ್ಣನ ಇತ್ತೆ ಒಂಜಿ ಆಜಿ 7 ತಿಂಗಳು ಎಂಕಲ್ನ ಸಂಬಂಧ ಆಯ್ನಿ ದಯಪಂಡನ ಅಂಡ ಆರ್ನೊಂಜಿ ಕುಡ್ಲದರ್ ಪಾಪಟ್ಟಿಡಿ ಯಾನ ದೆತೊನ್ನೆಡ್ದ ಹತ್ರ ಎಂಕಲ್ನ ಸಂಬಂಧ ಜೋಡು ಕೊರೆ ಕಂಬಳ ಹೆಂಗ್ ಯಾನ ಬಚ್ಪೇದಾಯ್ ಒಂದು ಉಪ್ಪಿನಂಗಡಿ ಮಸ್ತ್ ಅಂತರ ಉಂಟು ನೆಕ್ ಅಂಡ ತುಳುನಾಡದ ಕಂಬಳ ಒಂದು ಅವರ ನಡುಟು ಉಂತುದು ಬೋದಿತ್ತುಂಡು ಆಂಡಲ ನಮ್ಮ ಕಂಬಳ ಪ್ರೇಮಿ ನಕಲ್ನ ಸಹಕಾರೋಡದ ಹತ್ರ ಐಕ್ ನನರ ಸುರುವಾನಾಗ ದುಂಬುಡ್ದು ನೂದು ಪಟ್ಟು ಐಕ್ ಜನಕಲ್ನ ಸಹಕಾರಾಲ ತಿಕ್ಕಂಡು ಅವು ಎಡ್ಡೆ ರೀತಿ ನಡದೊಂದು ಬೋಂಡು ನನೊಂಜಿ ದಾದ ಪನ್ಪೆ ಬಂಡ ನಮ್ಮ ಕಂಬಳ ರಾಜ್ಯ ಮಟ್ಟೊಡೆ ಸೀಮಿತವಾದಿತ್ತುಂಡು ಐಡ್ದು ಪಕ್ಕ ರಿಷಬ್ ಶೆಟ್ಟರ್ನ ಕಾಂತಾರ ಪಿಕ್ಚರ್ದ ಹತ್ರ ಅವು ರಾಜ್ಯ ಮಟ್ಟ ಬಿಡ್ದು ರಾಷ್ಟ್ರ ಮಟ್ಟ ಬೋಂಡು ರಾಷ್ಟ್ರ ಮಟ್ಟ ಬಿಡ್ದು ಇತ್ತ ಅಂತಾರಾಷ್ಟ್ರ ಮಟ್ಟ ಬಿಟ್ಟ ನಮ್ಮ ಕಂಬಳದ ಈ ಪುದರನ್ನು ಪಸರಿಸಾದಿರು ಅರೆಗ ನಮ್ಮ ಮಾತೆರ್ಲ ಒಂಜಿ ಸೊಲುಮೆನಲ್ಲಿ ಸಂದೋಡ ಆಪುಂಡು ಯಾನು ಹೆಚ್ಚ ಪಾತೆರಂದ ಯಾನೊಂದು ಪಾತೆರೆಲ್ಲ ಬೈದಿನತ್ತು ಅಶೋಕಣ್ಣನ ಲೆಪ್ಪುಗೊಂಜಿ ಕೊಡ್ದು ಕಂಬಳಣ್ಣು ಒಂಜಿ 5 ನಿಮಿಷ ತೂಕ ಪಂಡದು ಬೈದಿನಿ ಹೆಚ್ಚ ಪಾತೆರಂದ ಎಂಕ್ ರಡ್ಡು ಪಾತೆರ ಪಣಿಯರೆ ಅವಕಾಶ ಕೊರನೆಕ್ ಕುಡರ ಸೊಲುಮೆಲ್ಲಿ ಸಂದೈತ ಮಲ್ತೊಂದು ಎನ್ನ ರಡ್ಡು ಶಬ್ದವನ್ನು ಮುಕ್ತಾಯ ಮಲ್ತೆ ನಮಸ್ಕಾರ ಬಾರಿ ಪೊರ್ಲುಡು ನಂಗೆ ನುಡಿಕೊರ್ನ ಶ್ರೀಯುತ ವೇಣುಗೋಪಾಲ್ ಶೆಟ್ರಿಗೆ ಮೋಕೆದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ ಇತ್ತೆ ಒಂಜಿ ಅತೀವೈನ ಸಂತೋಷದ ವಿಚಾರಣೆಗಳೇ ಪಟ್ಟೊಂದುಲ್ಲ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಅನ್ನೊಂದು ಶಾರದಿಲೆ ತಮ್ಮಣದ ಶಾರದಿಲೆನ್ನ ಗದ್ದಿಗೆ ದಿಯೋಡು ಪಂದ್ಯ ವಿನಂತಿ ಮಲ್ತೊಂದುಲ್ಲೆ ಸಹಕಾರ ರತ್ನ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಸಹಕಾರ ಕ್ಷೇತ್ರದ ಒಂದು ಅಪರಿಮಿತವಾಯಿನ ಸಾಧಕ ಯಾರು ಬತ್ತದ ತಮ್ಮಣದ ಗದ್ದಿಗೆಡೆ ಓಲಗಾವಡು ಪಂದು ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ವಿನಂತಿ ಮಲ್ತೊಂದುಲ್ಲೆ ಇಂದು ಆರೇ ಕೊರ್ಪುಣ ಸನ್ಮಾನ ಅತ್ತೊಂದು ನಮಕ್ಕೆ ನಾವು ಮಲ್ತೊಂದಂಚಿನ ಸನ್ಮಾನ ಅಂಚಿನ ಮಲ್ಲ ಮಹನೀಯಾಗಿ ಈ ಒಂಜಿ ಕಂಬಳ ಕೂಟೋಡು ನಮ್ಮೊಂಜಿ ಸನ್ಮಾನ ಮಲ್ಪುಡಿ ಪಂಡ ಅವು ನಂಕೊಂಜಿ ಸಂತೋಷದ ವಿಚಾರ ಪಂಡ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ತಮ್ಮಣದ ಗದ್ದಿಗೆಡೆ ಓಲಗಾವಡು ಪಂದ ವಿನಂತಿ ಮಲ್ತೊಂದುಲ್ಲೆ ಬೆಂಗಳೂರು ಸಹಕಾರ ಮಹಾಮಂಡಲದ ಅಧ್ಯಕ್ಷರ ಒಂಜಿ ಆಜಿ 7 ಸರ್ತಿ ರಾಜ್ಯ ಅಪೆಕ್ಸ್ ಬ್ಯಾಂಕರ್ದು ಸಾಧನ ಪುರಸ್ಕಾರ ಪಡೆಯೊಂದು ಇನಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಾತೆಲೊರ ಉಂಟು ನೋಡು ಮಾತ ಬಿನ್ನರ್ ನಕ್ಲು ಸೇರೊಂದು
ಕಂಬಳ ಕೂಟದ ಮಹಾಪೋಷಕರಾದ ಉಪ್ಪಿನಂಗಡಿದ ಕೂಟ ಕೊಂಜಾತ್ ಚೈತನ್ಯನ ಕೊರ್ದು ನಮ್ಮ ಕಂಬಳ ಒರಿಯೋಡು ಪನ್ಬಡ ದೃಷ್ಟಿಕೋನ ದಿವೊಂದು ಅಶೋಕ್ ರೈಕಲ್ ಒಂಜಿ ಹಿತೈಷ ಒಂದು ಪೊಲೀಸಿ ನಮ್ಮೊಟ್ಟಿಗೆ ಪುನಾರು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಆ ಮಲ್ಲ ಒಂಜಿ ಮನಸ್ಸದ ಮಹಾನಿಯಾಗಿ ಒಂಜಾತ್ ಜನಕ್ಕಳಿಗೆ ನವೋದಯ ಸ್ವಸಹಾಯ ಸಂಘದ ಮೂಲಕ ಉಪಕಾರ ಮಲ್ಪುನಾರು ಶಿಶಕ್ತಿ ದಕ್ಕಲಿಗೆ ಪುಣ್ಯನಕಲಿಗೆ ಒಂಜಾತ್ ಬೆಂಬಲ ಕೊರ್ದು ಅಕಲ ಆರ್ಥಿಕ ಶಕ್ತಿನ ಉದ್ದೀಪನ ಮಲ್ಪುನಾರು ಸಹಕಾರ ಕ್ಷೇತ್ರದ ಮಲ್ಲ ವ್ಯಕ್ತಿ ಸಹಕಾರ ರತ್ನ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ಗೆ ಮಾತರ ಪರವಾದ ಅರ್ತಿ ಪಿರ್ತಿದ ತಮ್ಮನ ಒಂದು ಉಪ್ಪಿನಂಗಡಿದ ಕೂಟೋಡಾರೆಗೆ ಕೊರ್ಪುನಂಚಿನ ಎಂಗಳೊಂಜಿ ಮೋಕೆದ ಕಾಣಿಕೆ ನಿನ್ನ ಸ್ವೀಕಾರ ಮಲ್ತೊನ್ನ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ಗೆ ಮಾತೆರ ಪರವಾದ ಮೋಕೆದ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಸನ್ಮಾನ ಮಲ್ತನಕಲಿಗೆ ಅಂಜನೆ ಸನ್ಮಾನ ಪಡೆಯಿನ ಎಂಗಳ ಮೋಕೆದ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಎಂಗಳ ಮಾತೆನಲ್ಲ ಅರ್ತಿ ಪಿತ್ತಿದ ಸನ್ಮಾನ ಅಂಚನೆ ವೇಣುಗೋಪಾಲ್ ಶೆಟ್ಟಿ ತಮ್ಮನದ ಮನೆಟ್ಟು ಓಲಗಾವಡು ಬಂದು ವೇಣುಗೋಪಾಲ್ ಶೆಟ್ಟರವರ ವಿನಂತಿ ಮಲ್ತೊಂದುಲೆ ಬೇರೆ ಲ ನಮ್ಮ ಉಪ್ಪಿನಂಗಡಿ ಕಂಬಳದ ಮಹಾಪೋಷಕರೇ ಒಂಜಿ ಮನುಷ್ಯಗೆ ನಮ್ಮ ದಾಯಿ ತಮ್ಮನ ಮಲ್ಪೋಡು ಪಂಡ ಆಯ ನಡ್ತೊಂದು ಪೋಯಿನ ಸಾಧಿನ ನಮ್ಮ ತೂವೊಡುಗೆ ಆಯನ ಆದರ್ಶ ಗುಣಕ್ಕುಲೇನು ನಮ್ಮ ಜೀವನ ಅಳವಡಿಸೋನೊಡುಗೆ ಆಡಳಿತನ ನಾಯಕತ್ವ ಗುಣೊಂಡೇನು ನಮ್ಮ ಜೋಕುಲು ದುಮ್ಮದ ಜನಾಂಗವು ತೆರಿಪಾದ ಕೊರೊಡುಗೆ ಹಿರಿಯಕ್ಕಲ್ನ ಕಟ್ಟಕಟ್ಟಲೆ ಪ್ರಕಾರ ಅಕಲ ಆಶಯದ ಪ್ರಕಾರ ನಾವು ಬದುಕೋಡು ನಾಡ ಇಂಚಿನ ಸಾಧಕರ ನಕಲೆಗೆ ಅಕಲ ಸನ್ಮಾನದ ಅಣ್ಣ ಸಮ್ಮಾನ ಮಲ್ಪುಣ ಮುಖಾಂತರವಾದ ನಮ್ಮ ಶಕ್ತಿ ಕೊರ್ಪುಣವು ನಮ್ಮ ಉದ್ದೇಶ ಈ ತುಳುನಾಡದ ಪಂಚವರ್ಣದ ಪುಂಚದ ಮಣ್ಣದ ಈ ಒಂಜಿ ಮನ್ನಡು ಈ ಮಣ್ಣದ ಮಲ್ಲಾದಿಗೆಡು ವೇಣುಗೋಪಾಲ ಶೆಟ್ಟಿಗೆ ಈ ಕಂಬಳದ ಮಹಾಪೋಷಕರಾದ ಒಂಜಿ 3000 ಜನಕ್ಕಳಿಗೆ ಅನ್ನದಾತ ಪೊನ್ನು ಜೋಕಲಿಗೆ ಮದುವೆ ಮಲ್ಪುಣ ಮುಖಾಂತರವಾದ ಆಶಯ ಕೊರ್ನಾರೆ ಶ್ರೀಯುತ ವೇಣುಗೋಪಾಲ ಶೆಟ್ಟಿಗೆ ಮಾತೆರ್ನ ಪರವಾದ ನಮ್ಮ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ರಂಜನೆ ಅಶೋಕ್ ಕುಮಾರ್ ರೈಕಲ ಮಾತ ಮಹನೀಯರ ನಕಲು ಸೇರೊಂದು ಈ ಮೋಕೆದ ತಮ್ಮನ ನಮ್ಮ ತಮ್ಮನ ಉಪ್ಪಿನಂಗಡಿ ಉಬಾರದ ಕೂಟದ ತಮ್ಮನ ಸಮಾಜ ಸೇವಕಗೆ ಕೊರ್ಪುಣಂಚಿನ ತಮ್ಮನ ಅಂದು ಪಂಡೊಂದು ಮಹಾಪೋಷಕರಾಯಿನ ವೇಣುಗೋಪಾಲ ಶೆಟ್ಟಿಗೆ ಮಾತೆರ್ನ ಪರವಾದ ಅರ್ತಿ ಪಿರ್ತಿದ ತಮ್ಮನನ್ನು ಪಟ್ಟೊಂದುಲ್ಲ ಸ್ವೀಕಾರ ಮಲ್ತನ ವೇಣುಗೋಪಾಲ್ ಶೆಟ್ಟಿಗೆ ತಮ್ಮನ ಮಲ್ತನ ಮಾತ ಮಹನೀಯರ ನಕಲೆಗಳ ಈ ಸಂದರ್ಭದ ವಿಶೇಷವಾಯಿನ ಅಭಿನಂದನೆ ಪಟ್ಟೊಂದುಲ್ಲ ದುಮ್ಮದ ಜೀವನ ಹಿರೇಗಲ ಪಾವನವಾದ ಶಾಸ್ತ್ರಲಿಂಗೇಶ್ವರ ದೇವೇರು ಆಶೀರ್ವಾದ ಮಲ್ಪಡಲು ದೇವೇರ ನಟ್ಟೊಂದುಲ್ಲ ಇತ್ತೆ ತಮ್ಮನದ ಗದ್ದಿಗೆದ ಓಲಗಾಪುನಾರು ಕಂಬಳ ಕ್ಷೇತ್ರದ ಮಹಾನ್ ಸಾಧಕಿ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾಂಡ್ರು ಕೇಶವ ನಾರಾಯಣ ಗದ್ದಿಗೆದ ಕುಲ್ಲಲೆ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲದೇರು ವಿಜಯ ವಿಕ್ರಮ ಜೋಡುಕರೆ ಯಾರನ್ನ ತಮ್ಮನ ಪತ್ರನು ಓದುವರಲ್ಲ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಉಪ್ಪಿನಂಗಡಿ ಶ್ರೀ ಅಶೋಕ್ ಕುಮಾರ್ ರೈ ಕೆ.ಎಸ್. ಮೇರ್ನ ಸಾರಥ್ಯದ ಉಬಾರ ಕಂಬಳದಲ್ಲಿ ಕೃಷ್ಣಾಪುರ ನಡುಮನೆ ಶ್ರೀ ಪರಮೇಶ್ವರ ಸಾಲ್ಯಾನ್ ಇವರಿಗೆ ಕಂಬಳ ಕ್ಷೇತ್ರದ ಸಾಧನೆಗೆ ಅರ್ಪಿಸುವ ಸನ್ಮಾನ ಪತ್ರ. ಬಂಟ್ವಾಳ ತಾಲೂಕು ಅಮಟೂರು ಗ್ರಾಮದ ಕೃಷ್ಣಾಪುರ ನಡುಮನೆ ಕಂಜೋಳಿ ಮತ್ತು ಬಲ್ಲೆರಿ ದಂಪತಿಗಳ 5 ಮಕ್ಕಳಲ್ಲಿ ಕೊನೆಯವರಾಗಿ ಜನಿಸಿದ ತಾವು ಅಮಟೂರು ಮತ್ತು ಕಲ್ಲಡಕದಲ್ಲಿ ವಿದ್ಯಾಭ್ಯಾಸವನ್ನು ಪಡೆದಿರುತ್ತೀರಿ. ಸುಮಾರು 25 ವರ್ಷಗಳಿಂದ ತುಳುನಾಡಿನ ಜನಪದ ಕ್ರೀಡೆ ಕಂಬಳ ಕ್ಷೇತ್ರದಲ್ಲಿ ಹಗ್ಗ ಹಿರಿಯ, ಹಗ್ಗ ಕಿರಿಯ, ನೇಗಿಲು ಹಿರಿಯ, ನೇಗಿಲು ಕಿರಿಯ ವಿಭಾಗದಲ್ಲಿ ಜಿಲ್ಲೆ ಹಲವಾರು ಕಂಬಳ ಕೂಟದಲ್ಲಿ ಪಾಲ್ಗೊಂಡು ಕಂಬಳ ಕೋಣಗಳ ಯಜಮಾನರಾಗಿ ಬಹುಮಾನವನ್ನು ಪಡೆದುಕೊಂಡಿರುತ್ತೀರಿ. ತಮ್ಮ ಕಂಬಳ ಕ್ಷೇತ್ರದ ಅದ್ವಿತೀಯ ಸಾಧನೆಗೆ ಕಿನ್ನಿ, ಮೋಡ, ಮಂಜ ಮುಂತಾದ ಅಪ್ರತಿಮ ಕಂಬಳ ಕೋಣಗಳ ಯಜಮಾನರಾಗಿದ್ದ ತಾವು ಪ್ರಸ್ತುತ ಕೆಪಿ ಬುಲ್ಲ ಎಂಬ ಕಂಬಳ ಕೋಣದ ಯಜಮಾನರಾಗಿ ಕಂಬಳ ಕೂಟದಲ್ಲಿ ತಮ್ಮ ವರ್ಚಸ್ಸನ್ನು ಪಡೆದುಕೊಂಡಿದ್ದೀರಿ. ನಾವು ನಂಬಿರುವ ಶ್ರೀ ಸಹಸ್ರಲಿಂಗ ಮಹಾಕಾಳಿ ದೇವರು ತಮಗೆ ಮತ್ತು ಸಕುಟುಂಬಕ್ಕೆ ಆಯುರಾರೋಗ್ಯ, ಐಶ್ವರ್ಯ, ಶಾಂತಿ, ಪ್ರೀತಿ, ನೆಮ್ಮದಿಯನ್ನು ಕರುಣಿಸಲಿ ಎಂದು ಬೇಡಿಕೊಳ್ಳುತ್ತಾ ಈ ಸನ್ಮಾನವನ್ನು ಕಂಬಳ ಕ್ಷೇತ್ರದ ಸಾಧನೆಗೆ ಅರ್ಪಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಪದಾಧಿಕಾರಿಗಳು ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿ. ಅಡ್ಡಪಲ್ಲ ಇದ್ದಾಗಲೂ ಚಾನ್ಸ್ ಬರ್ತಾರ ಪ್ರಕಾಶರೇ ರುಲ್ಲೆ
ಈ ಕೆಲವು ದಾಖಲೆ ಕೆಲವು ಇತ್ತೆ ನಮ್ಮ ಉದ್ದೇಶಿಸದೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರೇ ಬೋಲಾರ ತುಷಾರ್ ಕೆ ಪೂಜಾರಿ ನಾಟ ಬಲೈದರ್ ಕಣಪಲೈದರ್ ನುಡಿಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಅನ್ನ ಆರ್ಕೆದ ಮೋನಪ್ಪಣ್ಣೆ ಹತ್ತೊಂದು ತಂಡ 2 ತಾರೀಕು ಬರೋಡು ಗಂತದಡಿ ಬಲೆ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ ಸಮಿತಿ ಉಪ್ಪಿನಂಗಡಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕಣಪ್ಪಲ ಈ ಒಂಜಿ ವಿಕ್ರಮ ಕರೆಕ್ಟ್ ಕಾರ್ಯಕ್ರಮದ ಸಭಾಧ್ಯಕ್ಷರು ಈ ಕಂಬಳ ಸಮಿತಿದ ಅಧ್ಯಕ್ಷರು ಆತ್ಮೀಯರು ಆಯ್ನಂಚಿನ ಅಶೋಕ್ ಕುಮಾರ್ ರೈಕ್ಲೆ ಎಂಕಲ್ನ ಪೂರ ಮಾರ್ಗದರ್ಶಕರಾದ ಸಹಕಾರಿ ಕ್ಷೇತ್ರ ಮಾತೆರೆಲ್ಲ ದುಂಬುಕೊಂಡು ಒಂದು 6 ಬುಳೆಪುನಂಚಿನ ಸಂದರ್ಭ ಮಾತೆರೆಲ್ಲ ಬುಳೆಪಾದ ದುಂಬುಕಣತ್ತಿನಂಚಿನ ಸಹಕಾರಿ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ರೇ ಅಂಚನೆ ವೇದಿಕೆಗೆ ಉಪಸ್ಥಿತರಿರುವ ಮಾತ ಬಂಧು ಭಗಿನಿಯರೇ ವಿಶೇಷವಾದ ಕಂಬಳಾಭಿಮಾನಿಲೆ ಬಹುಶಃ ವಿಜಯ ವಿಕ್ರಮ ಜೋಡುಕೆರೆ ಕಂಬಳ 37ನೇ ವರ್ಷದ ಈ ಒಂಜಿ ಕಂಬಳ ವಿಶೇಷವಾದ ಈ ವರ್ಷ ಪೊರ್ಲುಡು ನಡತೊಂದುಂಡು ಈ ಒಂಜಿ ಕಾರ್ಯಕ್ರಮ ನಡಪೊಂದಾಂಡ ಮಾತ ಬಂಧು ಭಗಿನಿಯರ್ನ ಸಹಕಾರ ಬಹುಶಃ ಇನಿ ಗೋಣೆ ಪನ್ಪುಣೇನು ಒಂಜಿ ಎಡ್ಡ ರೀತಿಡ್ ಐನು ಬುಳೆಪಾದ ಇನಿ ಬುದ್ಧಿ ಕಲ್ಪಾದ ಈ ಒಂಜಿ ಕಂಬಳನ್ನು ನಡಪಾವಡು ಇತ್ತಂಡ ಆ ಒಂಜಿ ಎರುಕುಲಿನ ಯಜಮಾನ್ಯರ ನಕಲು ಬರ್ಪುಣಂಚಿನ ಕಷ್ಟವನ್ನು ನಮ್ಮ ತೂವೊಂದುಲ್ಲ ಬಹುಶಃ ಐಕ್ ಸರಕಾರಲ ಊರದ ಮಾತ ಬಂಧು ಭಗಿನಿಯರ್ಲ ಸಹಕಾರ ಕೊರ್ನಿಡ್ದವರ ಇನಿ ಕಂಬಳ ಪೊರ್ಲು ನಡತೊಂದುಂಡು ಪಣಿಯರೆ ಸಂತೋಷ ಆವೊಂದುಂಡು ಬಹುಶಃ ಇನಿ ತೀರ್ಪುಗಾರನ ಒಂಜಿ ತೀರ್ಪು ನಿಖರವಾದ ಆವಡು ಪನ್ಪಣಿಂಚಿನ ದೃಷ್ಟಿಡ್ ನಮ್ಮ ಸಹಕಾರಿ ರತ್ನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಇನಿ ಐಕ್ ಸೆನ್ಸರ್ದ ಮೂಲಕ ಆ ತೀರ್ಪು ನ್ಯಾಯಯುತವಾಡು ಪನ್ಪಣಿಂಚಿನ ದೃಷ್ಟಿಡ್ ಕರಿನ 2 ವರ್ಷದ ಬುಕ್ಕ ಈ ಕಂಬಳ ಸಮಿತಿಗೆ ಜಿಲ್ಲಾ ಕಂಬಳ ಸಮಿತಿಗೆ ಸೆನ್ಸರ್ನ ಕೊರ್ಪಣದ ಮೂಲಕ ಇನಿ ನ್ಯಾಯಯುತವಾಯಿನಂಚಿನ ತೀರ್ಪುನು ಕೊರ್ಪುನವಳು ಐಕ್ ಸಹಕಾರಿ ಆಯಿನಂಚಿನ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಎಲ್ಲ ಅಭಿನಂದಿಸ ಒಂದು ಬಹುಶಃ ಇನ್ನಿತ ಈ ಕಂಬಳ ನಡಪುಡಂದಾಂಡ ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ ಸಾರಥ್ಯನು ದೆತ್ತ ನಡೆದ ಬುಕ್ಕ ವರ್ಷದ ವರ್ಷ ವಿಜೃಂಭಣೆ ನಡತೊಂದು ಬತ್ತಂಡು ಆರೆಗಳ ಮಾತೆರ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಎನ್ನ 2 ಪಾತ್ರ ಉಂತವೆ ಜೈ ಹಿಂದ್ ಅಶೋಕ್ ರೈಕಲ್ ಒಂಜಿ ಮುಟ್ಟದ ವ್ಯಕ್ತಿ ಈ ಕಂಬಳ ಕೂಟದ ಒಂಜಿ ಸಂಚಾಲಕರ್ಲಂದು ಬೇತೆ ಬೇತೆ ಕ್ಷೇತ್ರಡು ಕೆಲಸ ಕಾರ್ಯ ಮಲ್ಪುನಲ್ಪ ನಂಬೊಟ್ಟಿಗೆ ಪುನಾರು ಶಶಿಕುಮಾರ್ ರೈ ಬಾಲ್ಯೊಟ್ಟು ಮೇರೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಬಾರಿ ಪುರ್ಲದ ನುಡಿ ಕೊಡ್ತೇರೆ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಸನ್ಮಾನ್ಯ ಎಂ ಬಿ ವಿಶ್ವನಾಥ ರೈಕಲು 37ನೇ ವರ್ಷದ ಕೂಟೋಡು ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಮೇರೆ ಈ ಸಂದರ್ಭಡು ಪ್ರೀತಿದು ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಮೌರೀಶರು ನಮ್ಮ ಮಾತೆಗಳ ಪ್ರೀತಿ ಕೊರ್ಪುನಾರು ಶ್ರೀಯುತ ಮೌರೀಶರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಮೌರೀಶರು ಅರೆಲ್ಲ ಈ ಸಂದರ್ಭಡು ಮೋಕೆಡ್ ಸ್ವಾಗತ ಮಲ್ತೊಂದು ಇತ್ತೆ ಅವು ಹೆಚ್ಚಿನ ಬಲಿ ಬಲಿ ನಿಖಿಲ್ ಬಲಿ ಇತ್ತೆ ತಮ್ಮಣದ ಗದ್ದಿಗೆ ಅಶೋಕ್ ಶೆಟ್ಟನ ಕಣಪ್ಪಲ ಇದ್ದಿರ್ಲು ಬೇಲಾಡಿ ಬಾವ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಶ್ರೀಯುತ ನಟೇಶ್ ಪೂಜಾರ್ಲೆಗೆ ನಮ್ಮ ದಾಯಿ ತಮ್ಮನ ಮಲ್ಪೋಡೋದು ನಮ್ಮ ಕುಡೂರ ತಿರುಗತ್ತು ಓಡು ಈ ಊರದ ಮಣ್ಣದ ಮಗೆಯಾದು ಈ ಉಪ್ಪಿನಂಗಡಿ ಪುಟ್ಟುನಾರಾದು ತಾನು ಬ್ಯಾಂಗ್ಳೂರು ಒಂಜಿ ಉದ್ಯಮಿ ಆದಿತ್ತು ನಟೇಶನ್ನೇ ತಮ್ಮನದ ಗದ್ದಿಗೆ ಒಳಗಾವಡು ಮಲ್ತದ್ದು ತಮ್ಮನ್ನು ಸ್ವೀಕಾರ ಮಲ್ತನೋಡು ನಮ್ಮ ಉಪ್ಪಿನಂಗಡಿದ ಕಂಬಳ ಕೂಟಗೂ ಮಹಾಪೋಷಕರಾದಿತ್ತನಾರು ಉಪ್ಪುನಾರು ನನ್ನ 5 ವರ್ಷ ದುಂಬೆ ಈ ಕಂಬಳ ಕೂಟ ಅನಗ ಕಂಬಳ ಕೂಟವು ದಾದಾವಡು ಯಾನು ಉಲ್ಲೇ ಪನ್ಪುಡ ಮಲ್ಲ ಪ್ರೀತಿ ಪುಟ್ಟಾಯಿನಾರು
ಶ್ರೀಯುತ ನಟೇಶ್ ಪೂಜಾರ್ಲು ಅಣ್ಣ ನಾ ಹೇಳ್ದೆ ಒಂಜಿ ಮಲ್ಲ ಉದ್ಯಮಿಲ ಒಂದು ಬತ್ತಗ್ಯಾರು. ಬೆಂಗಳೂರದ ಆ ಒಂಜಿ ಮನ್ನಡೆ ಕೆಲಸ ಕಾರ್ಯ ಮಲ್ತೊಂದಿತ್ತಿಲ್ಲ ತನ್ನ ಮನ್ನನ್ನು ಪ್ರೀತಿ ಮಲ್ಪುನಾರು ಅವು ನಟೇಶ್ ಪೂಜಾರ್ಲು ಒಂದು ನಮ್ಮ ಒಂಜಿ ಸುಕೃತದ ಪುಣ್ಯದ ಫಲ ಅಂದೆ ಪನೋಲಿ ಈ ಒಂಜಿ ಎಡ್ಡೆ ಕ್ಷೇತ್ರೋಡು ಕೆಲಸ ಕಾರ್ಯ ಮಲ್ಪುನಲ್ಪ ನಂಗೆ ಉಮೇದು ಉತ್ತೇಜನ ಕೊರ್ಪುಣ ನಟೇಶ್ ಪೂಜಾರ್ಲೇನ ಈ ಸಂದರ್ಭಡು MS ಮೊಹಮ್ಮದರು ಅಶೋಕ್ ಕುಮಾರ್ ರೈಕಲ್ ಅಂಜೆ ಮಾತ ಸೇರ್ದಿನ ಉಮೇಶ್ ಶೆನಯರು ಸುದೇಶ್ ಶೆಟ್ರು ಮಾತೆಲ್ಲ ಸೇರ್ದು ತಮ್ಮನ ಮಲ್ಪೊಡು ನಾನು ಮೋಕೆಡೆ ಕೇನೊಂದುಲ್ಲೆ ಅಣ್ಣ ನಾ ಹೇಳ್ದೆ ಮಲ್ಲ ಸಾಲ್ದಾಕ್ಲ ನೀರಭದ್ರ ಗೊತ್ತು ಬಿ ಮಾಣಿ ಸಾಗುವ ಸಮನೆ ಅಲ್ಲ ನೀ ನವೀನ್ ಚಂದ್ರ ಗಟ್ಟಿ ಆಳ್ ನಟ ಬಲದ ಒಂದೇ ನಂಬರ್ದ ಚಾಂತೆ ಸ್ವಲ್ಪ ನವೀನ್ ಚಂದ್ರ ಗಟ್ಟಿ ಆಳ್ರನ ರಟನೆ ನಂಬರ್ ಗಟ್ಟ ಬಲ ಇದೆ ಪೆರಿಯಾವ ಗೊತ್ತು ಏತ ಬಿ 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 13:37. ಹಲೋ ರಂಜನ್ರೆ ಓ ಒಂಜಿ ನಿಮಿಷದ ಅವಕಾಶ ಕೊರ್ಪರ ಬಂದ್ ಖಂಡಿತ ಈ ಸನ್ಮಾನ ಆಗಿ ಅವಕಾಶ ಕೊರ್ಕೇರಿ ಅಂದೆ ಹಾವು ಲೆಪ್ಪಿ ಇರಿ ಭಾರಿ ಪೊರ್ಲದ ಸನ್ಮಾನ ಸ್ವೀಕಾರ ಮಾಡ್ತಾನ ವಿಜಯ ವಿಕ್ರಮ ಜೋಡ್ಕರೆ ಕಮಲ ಕೊಟ್ಟಾಡು ನಾವಿರದ ಎಲ್ಲಿ ವಿಭಾಗದ 27 ಜತೆಯರು ಕೂಟೋಡು ಪಾಲ್ಪಡಿದ್ದಾರೆ 34 ಜತೆಯರು ಕೂಟೋಡು ಇದ್ದಾರೆ ನಾವಿರದ ಎಲ್ಲಿ ವಿಭಾಗದಲ್ಲಿ ರಡ್ಡನೆ ಸುತ್ತದ ಸಾಲು ಎಂಚ ಅಲಿಪಾದ ದೇವಸ್ಯ ಪಡೆಯವರು ವಿಜಯ ಕೋಟೆ ಅಂಡ್ರೆಗಳ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ರಿಗಳ ಮರೋಡಿ ಕೆಳಗಿನ ಮೇಲೆ ಕೃತೇಶ್ ಅನ್ನಿ ಪೂಜಾರಿಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ ರನ್ ನಂಬರ್ದಲ್ಲಿಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಶಾಯಿಸ್ ಬಾಲಚಂದ್ರ ಶೆಟ್ಟಿನ ರನ್ ನಂಬರ್ದರಿಗಳ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯ್ಕರಿಗಳ ವಾಲ್ಪಾಡಿ ಹಾಲಜಿ ಲೂಯಿಸ್ ಲಾರೆನ್ಸ್ ಅಲ್ದಾನರಿಗಳ ಕೊಯ್ಲ ಬೊಟ್ಟಿ ಮಜಲು ನಿವಾಸ ರಮೇಶ್ ದಾಸ ಏರ್ನ ರನ್ ನಂಬರ್ದಲ್ಲಿಗಳ ಜೈತುನಾಡು ಕಕ್ಕೆಪದ ಬುನ್ಕೆದಡಿ ವಿಠಲ್ ಭಂಡಾರಿಗಳ ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರಿಗಳ ನಲ್ಲೂರು ಶೆಟ್ಟಿ ಕಂಪೌಂಡ್ ಪ್ರಕಾಶ್ ಶೆಟ್ರಿಗಳ ಕಾರಿಂಜ ಕೊಂಬೇಲ್ ಕುತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ್ ಪೂಜಾರಿನ ಒಂಜಿ ನಂಬರ್ದಲ್ಲಿಗಳ ಕೊಕ್ಕಡ ಈ ಬಾರ ಮನೆ ಆದ್ವಿ ರಕ್ಷಿತ್ ಗೌಡರಿಗಳ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರಿನ ಒಂಜಿ ನಂಬರ್ದಲ್ಲಿಗಳ ಕಡಪಾಡಿ ಅಂಬಡಿ ಬಡಗುನೆ ಕೃಷ್ಣಪ್ಪ ಕಮಲ ಪೂಜಾರ್ತಿಯರಿಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರಿನ ಒಂಜಿ ನಂಬರ್ದಲ್ಲಿಗಳ ಮೂಡುಬಳ್ಳಿ ಆದ್ಯ ಯುವ ಬಾಂಧವರಿಗಳ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರಿನ ರಡ್ಡ ನಂಬರ್ದಲ್ಲಿಗಳ ಕಾಬೇಟು ಕೃಷ್ಣ ಆಚಾರ್ಯನ ಒಂಜಿ ನಂಬರ್ದಲ್ಲಿಗಳ ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದರ್ಕಾಸು ಲಿಂಗಪ್ಪ ನಾಯ್ಕರ್ನ ರಡ್ಡ ನಂಬರ್ದಲ್ಲಿಗಳ ಬಡಗಬೆಟ್ಟು ಕಲ್ಲಪ್ಪ ಶ್ರೀಕಾಂತ್ ಸಂದೀಪ್ ಶೆಟ್ಟಿಗಳ ಸೂರ್ಯಬೈಲ್ ಕಣ್ಣಿಗ ಹೈದರ್ ಸಾಹೇಬರಿಗಳ ಕನ್ನಡಕಟ್ಟಿ ಪಾಲ್ತಿಯರು ವಿನಯ್ ಶೆಟ್ಟಿನ ರಡ್ಡ ನಂಬರ್ದಲ್ಲಿಗಳ ಕಾರಂಜಿ ಕೊಂಬಿಲ್ ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ್ ಪೂಜಾರಣ್ಣ ರಡ್ಡ ನಂಬರ್ದಲ್ಲಿಗಳ ಎರ್ಮಾಳ್ ಪುಚ್ಚೊಟ್ಟು ಬಿಟ್ಟು ಸಾಯಿಸ್ ಬಾಲಚಂದ್ರ ಶೆಟ್ಟಿನ ಒಂಜಿ ನಂಬರ್ದಲ್ಲಿಗಳ ಸರಪಾಡಿ ಕೆಳಗಿನ ಬಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಅವರಿಗಳೇ ಮಂದಾರ್ ತಿಶೂರು ಮುದ್ದು ಗೋಪಾಲ್ ನಾಯ್ಕರಿಗಳ ಬೆಳ್ಳಾರಿ ಕುಂಟಿ ಮನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳೇ ಕಾಬೇಟು ಕೃಷ್ಣ ಆಚಾರ್ಯನ ರಡ್ಡ ನಂಬರ್ದಲ್ಲಿಗಳ ಬೆಳವಾಯಿ ಬಂಗ್ಲೆ ಮಡ್ಡಿಲಟ್ಟು ರಂಜಿತ್ ಹೆಗ್ಡೆರ್ಗಳೇ ಉಸ್ಮಾರು ಸುರೇಶ್ ಕುಮಾರ್ ಶೆಟ್ಟಿಗಳ ಮುಡಾರ್ ಕೊಂಡಿಬಿಟ್ಟು ಶರಣ್ ಪೂಜಾರಿಗಳೇ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತು ಉಮೇಶ್ ಪೂಜಾರಿಗಳೇ ಗೋಲ್ತಮಜಲ್ ಗೌತಮ್ ಗಣೇಶ್ ಶೆಟ್ಟಿಗಳೇ 17 ಸಾಲದ 34 ಜೊತೆ ಯಜಮಾನಗಳೇ ಕರಣಿ ನಿರ್ಣಯ ಮಲ್ಪರ ಈ ತಾರೀಕು ಬರ್ಪಾರ ರಂಜನ್ರೆ ಹಲೋ ಓ ವೇದಿಕೆ ಕಾರ್ಯಕ್ರಮ ಮುಂದುವರಿಸ ಥ್ಯಾಂಕ್ಸ್ ನಮ್ಮ ಇನ್ನಿತ ಶಾಂತಿನಗರ ಹೋಟೆಲ್ದ ಉದ್ಯಮಿಲಾದ ನಮ್ಮ ಊರ್ದೊಂಜಿ ಮಣ್ಣದ ಮಗೆಯದು ನಮ್ಮ ಈ ಕಾರ್ಯಕ್ರಮದ ಉಪಸ್ಥಿತರೂಪುಣ ಮುಖ್ಯ ಭಿನ್ನೇರು ಸುದೇಶ್ ಶೆಟ್ಟಿ ಶಾಂತಿನಗರ ಮೆರಣ ಭಾರಿ ಸಂತೋಷಡು ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಸಂತೋಷ್ ಭಂಡಾರಿ ಚಿನ್ಮೆತ್ತಾರು ಮೇರ್ಲ ಉಪಸ್ಥಿತರುಳ್ಳೆರು ಅರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ರಾಮಣ್ಣ ಪಿಲಿಂಜ ಮೇರ್ಲ ಉಪಸ್ಥಿತರುಳ್ಳೆರು ಅರೆಲ್ಲ ಈ ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದು ಶ್ರೀಯುತ ಅಶೋಕ್ ಪೂಜಾರ್ಲು ಒಳಮಗ್ರು ವಲಯದ ಕಾಂಗ್ರೆಸ್ ಅಧ್ಯಕ್ಷರು ಅಶೋಕ್ ಪೂಜಾರ್ಲೆಲ್ಲ ಇನ್ನು ಪ್ರೀತಿಡು ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಇತ್ತೆ ನಮ್ಮ ಮಹಾಪೋಷಕರಾದ ಕುಡೋರಿ ಪೋಷಕರಾದ ಉಪ್ಪುನಾರು ಶ್ರೀಯುತ ವಿದ್ಯಾಧರ್ ಜೈನ್ರು ನಮ್ಮ ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾದ ಇತ್ತೇನಲ್ಲ ನಮ್ಮೊಟ್ಟಿಗೆ ಏಪಲ ತೆಲ್ತಿನಲ್ತೊಂದು ನಮ್ಮೊಟ್ಟಿಗೆ ಇಪ್ಪುನಾರು ತಮ್ಮನದ ಪೀಠకు ಓಲಗಾವಡು ಪಂದು ಕೇನೊಂದುಲ್ಲೆ ಕೋಡೆಯರ ಪಂಡೇರು ವಿದ್ಯಾಧರಣ ಕೇಂಡೆ ಭಾರಿ ಸಹಕಾರ ಮಲ್ಪೊಡತ ವಿದ್ಯಾಧರಣ್ಣ ಅಂದ್ ಐಕ್ಯರ ಪಂಡೇರು ಇಡೀ ಉಪ್ಪಿನಂಗಡಿ ಹಾಕಲ್ನವೇ ಉಕದಾದ ಆವಡಾರೆ ಇಡ್ದಂದು ಇಂಚ ಈ ಸಂತೋಷನು ಪಟ್ಟೊಣ್ಣ ದಿಗುನಾಪುನಿಗೆ ಒಂಜಿ ಮಲ್ಲ ಉದ್ಯಮಿ ಆದಿತ್ತಲ್ಲ ಮಾತೆರ್ನ ಒಟ್ಟಿಗೆಲ್ಲ ಸೇರೊಂದುಪ್ಪುನಾರೆ ತಾನ್ಲ ಒಂಜಿ ಕಿಂಚಿತ್ ಸಮಾಜಕ್ಕೂ ಸೇವೆ ಆವಡು ಈ ಕಂಬಳ ಕ್ಷೇತ್ರದಲ್ಪ
ಬುಲೆಪ್ಪುನಲ್ಪ ಎನ್ನಲ ಒಂಜಿ ಉಪಸ್ಥಿತಿ ಬೋರ್ಡು ಎನ್ನಲ ಮಾತೆರ್ನ 10 ಮಿಲಿಯನ್ ಸೇರ್ನಲ ಮುತ್ತಾಪು ಲೆಕ್ಕ ಯಾನ ಒಂಜಿ ಸೇರೋಣ ಪಂಡದು ಮಲ್ಲ ಕೈಂಕರೆಡ್ ಭಾಗಿಯಾಪುನಾರು ವಿದ್ಯಾಧರ ಜೈನ್ರು ಪದ್ಮವಿದ್ಯಾ ಪೆಟ್ರೋಲ್ ಬಂಕ್ದ ಮಾಲಕೆರು ನಮ್ಮೊಟ್ಟಿಗೆ ಕಮ್ಮಲ ಕ್ಷೇತ್ರಡು ಒಂಜಿ ಗಣನೀಯವಾದ ಉಪ್ಪುನಾರು ಶ್ರೀಯುತ ವಿದ್ಯಾಧರ ಜೈನ್ರು ಇನಿ ಪೋಷಕರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಪ್ರತಿ ವರಿ ಸೇರ್ನಲೆ ಈ ಕಾರ್ಯಕ್ರಮ ದುಂಬಾದ ಪೋಯರ ಸಾಧ್ಯತೆ ಆಪುಂಡು ಇಂಚಿನ ನಾತ್ ಜವನೇರು ಬರಡು ಈ ಕಂಬಳ ಕ್ಷೇತ್ರದ ಕೀರ್ತಿನ ಪತಾಕೆನ ಹಾರಿಸೋಡು ಪಣ್ಣೊಂದು ಸನ್ಮಾನ ಪಡೆಯಿನ ವಿದ್ಯಾಧರ ಜೈನ್ರೆಗೆ ಮೋಕೆದ ಸೊಲ್ಮೇನು ಸಂದೈತ ಮಲ್ತೊಂದುಲ್ಲ ಒಂದು ತಮ್ಮನ ನಮ್ಮ ಇಲ್ಲದ ಸನ್ಮಾನ ವಿದ್ಯಾಧರ್ರೆ ನಮ್ಮ ಮೋಕೆದ ಸನ್ಮಾನ ಬುಡು ಉಡಲ್ದ ಸನ್ಮಾನ ಸ್ವೀಕಾರ ಮಲ್ತನ ಮಾತೆರೆಗಳ ಮೋಕೆದ ಸೊಲ್ಮೇನು ಸಂದೈತ ಮಲ್ತೊಂದು ಇದೇ MB ವಿಶ್ವನಾಥ್ ರೈಕಲ್ ನಮ್ಮ ಪುತ್ತೂರು ಬ್ಲಾಕ್ದ ಅಧ್ಯಕ್ಷರು ಈ ಕಂಬಳದ ಉದ್ದೇಶದ ಪಾತಿರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ ಬಲಿ ವಿಶ್ವ ಒಂದು ವೇದಿಕೆ ಹಿಡಿತನ ಒಂಜಿ ಬತ್ತೇರು ಈ ಕಂಬಳದ ಕೂಟದ ವೇದಿಕೆ ಹಿಡಿತನ ಮಾತ ಗೌರವಾನ್ವಿತ ಅತಿಥಿಲೆ ಅಂಚನೆ ವೇದಿಕೆದ ಮುಂಭಾಗಡಿತ್ತಿನ ಈ ಕಂಬಳದ ಗೋಣೆರ್ನ ಯಜಮಾನಕ್ಲೆ ಮಾತ ಬಂದುಲೆ ಉಪ್ಪಿನಂಗಡಿದ 37 ವರ್ಷದ ಈ ಜೋಡುಕೆರೆ ಕಂಬಳದ ನೇತೃತ್ವ ಶ್ರೀ ಅಶೋಕ್ ಕುಮಾರ್ ರೈನ ನೇತೃತ್ವಡು ಬಹಳ ಭಾರಿ ಅದ್ದೂರಿದ್ರೆ ನಡ್ತಂದ್ರು ಉಮೇಶ್ ಅಣ್ಣನ ನಮ್ಮ ನೆನಪಿನ ಭಾರಿ ಅವಶ್ಯಕತೆ ಉಂಟು ನೆಕ್ ಭಾರಿ ಪಿರಾವಡದೆ ಶ್ರಮ ಪಡೆದು ಈತ ಈ 37 ವರ್ಷಡು ಪ್ರತಿ ವರ್ಷ ಅದ್ದೂರಿ ಆದ ನಡ್ತಂದುಂಡು ಒಂಜಿ ಜಾನಪದ ಕ್ರೀಡೆ ಈ ಕ್ರೀಡೆ ಏತೋ ಪಂಡ ಈ ಪ್ರಾಣಿ ಹಿಂಸೆದಾಕ್ಲ ಭಾರಿ ಉಪದ್ರ ಮಂತಂಡಲ್ಲ ಆ ಕೋರ್ಟ್ಗೆ ಪೋದಲ ಒಂಜಿ ನಮ್ಮನೆ ಅಶೋಕ್ ಕುಮಾರ್ ನೇತೃತ್ವಡು ಐಕ್ಲ ಹೋರಾಟ ಮಲ್ತದೆ ಒಂಜಿ ನಮ್ಮನೆ ಒಂದು ಕಂಬಳ ಆವುಡು ಪನ್ಪನ ನೆಕ್ಕೆ ನಮ್ಮ ಬತ್ತದ ಈ ಕಂಬಳ ಕೂಟ ನನ್ನಲ ಮುಂದುವರಿಯೋಡು ಈ ಜಾನಪದ ಕ್ರೀಡೆ ಪನ್ಪನ ಏಪಲ ಶಾಶ್ವತಾದಿತ್ತನೇ ನಮ್ಮ ಈ ಸಂಸ್ಕೃತಿಗೆ ಒಂಜಿ ಇಂದು ತಿಕ್ಕುನೆ ನೆಲೆ ತಿಕ್ಕುನೆ ಈ ಕ್ರೀಡೆ ನನ್ನಲ ಇಪ್ಪಡು ಬುಳೆವಡು ಪನ್ಪನ ಆಶೆ ಮಂತಂದು ಈ ಜೋಡುಕೆರೆ ಕಂಬಳದ ಈ ನೇತೃತ್ವ ವಹಿಸಿನ ಅಶೋಕ್ ಕುಮಾರ್ ರೈಕ್ಲೆಗೆ ಶುಭ ಹಾರೈಸದು ಬತ್ತಿನ ಪಂಡ ಕಂಬಳದ ನೆಟ್ಟಿ ಗೋಣೆ ಸಾಂಕೊಡನ ಎತ್ತು ಬಂಗೊಂಡು ಐನ ಪಿರವು ಎತ್ತು ಶ್ರಮ ಉಂಡು ಪನ್ಪನ ಮಾತೆರೆಗ್ಲ ಗೊತ್ತುಂಡು ಅಂಡ ಗೆಲ್ತನಾಗ ಗೋಣೆರು ಗೆಲ್ತನಾಗ ಆಪನ ಸಮಾಧಾನನೇ ಬೇತೆ ಈ ಕಂಬಳತ್ತನ ಬುಕ್ಕೊಂಜಿ ಕಂಬಳಡು ಒಂಜಿ ದಿನ ಗೆಲ್ಪನ ಒಂಜಿ ಅವಕಾಶ ಮಾತ ಗೋಣದ ಯಜಮಾನಕ್ಲೆಗ್ಲ ಇಪ್ಪುಂಡು ಆ ಮಾತೆರೆಗ್ಲ ಶುಭವಾಡು ಪಂಡದೆ ಈ ಕಾರ್ಯಕ್ರಮ ಅಚ್ಚುಕಟ್ಟು ನೆರವೇರಿಸಿನ ಸಂಘಟನೆಗಳ ವಂದನೆ ಮಲ್ತೊಂದಿನ ಭಾಷಣ ಮುಗಿಪ ಜೈ ಹಿಂದ್ ಪೊರ್ಲುದ ನುಡಿಕೊರ್ನ MB ವಿಶ್ವನಾಥ ರೈಕಲೆಗೆ ಮೋಕೆದ ಸೊಲ್ಮೇಲು ಇತೆ MS ಮೊಹಮ್ಮದೇರು ನಮ್ಮ ಕಂಬಳನ ಉದ್ದೇಶ ಒಂದು ರೆಡ್ ಪಾತೆರ್ದು ಪೊರ್ಲುದ ನುಡಿಕೊರೊಂದು MS ಮೊಹಮ್ಮದೇರ ಕೇಳೋದಿಲ್ಲ ತುಳುನಾಡಿನ ಸಂಸ್ಕೃತಿದ ದುದ್ದೈತ ಪಾಡೊಂದು ಭಾರಿ ಬೇಗ ಬಂತು ನಮ್ಮೊಟ್ಟಿಗೆ MS ಮೊಹಮ್ಮದೇರ ಇತ್ತೆರಡು ಪಾತೆರ ಪಿರಿಯವ್ ಗುಟ್ಟು ನವೀನ್ ಚಂದ್ರ ಗಟ್ಯಾಳರ ಒಂಜಿ ನಂಬರ್ ದೊಡ್ಡ ಬಲದ ಚಾನ್ಸ್ ಎಲ್ಲ ತಯಾರಾವುದಿಲ್ಲ ಉಪ್ಪಿನಂಗಡಿದ ಬಾರಿ ಗೌಜಿದ ಒಂಜಿ ಸಂಭ್ರಮದ ಈ ಒಂದು ಕಂಬಳೋತ್ಸವದ ನಾಯಕತ್ವ ವಹಿಸಿನಂಚಿನ ನಮ್ಮ ಮಾತೆರಲ ಪ್ರೀತಿಗೆ ಪಾತ್ರರೈನ ನನ್ನ ಅತ್ಯಂತ ಆತ್ಮೀಯ ಸ್ನೇಹಿತರಲ್ಲ ಅಶೋಕ್ ಕುಮಾರ್ ರೈಕಲೆ ಈ ಸಮಿತಿದ ಗೌರವಾಧ್ಯಕ್ಷರಾಯಿನ ಹಿರಿಯರಾಯಿನ ಉಮೇಶ್ ಶೆಣೆಯರೇ ವೇದಿಕೆ ರಾಸಿರಾಯಿನ ಮಾತ ಗಣ್ಯ ಅತಿಥಿಲೆ ಈ ಕಾರ್ಯಕ್ರಮಡು ಭಾಗವಹಿಸಿದ ಮಾತಿನ ಪ್ರೀತಿದ ಕಂಬಳದ ಅಭಿಮಾನಿಲೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂದು ವೈಶಿಷ್ಟ್ಯಪೂರ್ಣವಾಯಿನ ಜಿಲ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲೆ ವಿದ್ಯಾವಂತರನ ಜಿಲ್ಲೆ ಬುದ್ಧಿವಂತರನ ಜಿಲ್ಲೆ ಪ್ರತಿಭಾವಂತನ ಜಿಲ್ಲೆ ಅವೇಲಿಕ ಪ್ರಜ್ಞಾವಂತರ ಜಿಲ್ಲೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಆ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ವಿಶೇಷವಾಯಿನ ಸಂಸ್ಕೃತಿ ಪರಂಪರೆ ಹೊಂದಿನ ಜಿಲ್ಲೆಲ ಅವು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂದು ಅಭಿಮಾನ ನಮ್ಮ ಮಾತ್ರ ಬೋರ್ಡ್ ನಂಜಿ ಅವಕಾಶ ಪಡು ಬಹುಶಃ ಈ ಒಂದು ಜಿಲ್ಲೆಡೆ ಕಂಬಳೋತ್ಸವ ಬಾರಿ ಸಂಭ್ರಮದ ನಡಪಣಂಚಿನ ಕಾರ್ಯಕ್ರಮ ಬಹುಶಃ ಎನ್ನೊಂದು ವೈಯಕ್ತಿಕವಾದ ಅಭಿಪ್ರಾಯ
ಇಂಚಿನ ಕಂಬಳೋತ್ಸವ ಬಾರಿ ಗೌಜಿರಿ ಬಾರಿ ಗಮ್ಮತ್ತಿನಿಂದ ನಡಪಡ ಅವಶ್ಯಕತೆ ಉಂಟು ದಾಯ ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ವಿದ್ಯಾವಂತರ ಈ ಒಂಜಿ ಜಿಲ್ಲೆಡೆ ಶಾಂತಿ ಸೌಹಾರ್ದ ಸಹಬಾಳ್ವೆ ಎಲ್ಲ ಬಾರಿ ಅಗತ್ಯವಾದ ಒಂಜಿ ವಿಚಾರ ಎಂಬ ಒಂಜಿ ವಿಚಾರ ಯಾನ ಸಂದರ್ಭ ಹೆಚ್ಚ ಪಡಪೆ ಸನ್ಮಾನ ಅಶೋಕ್ ಕುಮಾರ್ ಐಕುಲಾರ ಪ್ರಾಸ್ತಾವಿಕ ಭಾಷಣ ಪಾತ್ರೆ ಪಂಡಿರು ಕಂಬಳೋತ್ಸವ ಪಂಡ ಒಂಜಿ ಜಾತಿಗೆ ಒಂಜಿ ಧರ್ಮಗೂ ಅಥವಾ ಒಂಜಿ ವಿಚಾರಗೂ ಸೀಮಿತವಾಯಿನ ರಾಜಕೀಯ ಪಕ್ಷ ಸೀಮಿತವಾಯಿನ ಮಾತಾ ಧರ್ಮದ ಮಾತಾ ಜಾತಿದ ಮಾತಾ ವರ್ಗದ ಜನಕ್ಕುಲ್ಲ ಬಾರಿ ಅಭಿಮಾನಗಳು ಭಾಗವಹಿಸಿನ ಒಂಜಿ ಕಾರ್ಯಕ್ರಮ ಇತ್ತಲ್ಲ ಆ ಕಂಬಳೋತ್ಸವ ಎಂಬ ಒಂಜಿ ರೀತಿಯ ಪಾತ್ರ ಸನ್ಮಾನ ಅಶೋಕ್ ಕುಮಾರ್ ಐಕಲ್ ಪಂಡಿರು ಬಹುಶಃ ఆయన ಮಾತಲ್ಲಿ ಒಪ್ಪಡ ఆయన ಒಂಜಿ ವಿಚಾರ ದಾಯ ಪಂಡ ಯಾನ ಎಕರೆದುಕ್ಕ ಅಥವಾ ಬೇರೆ ಬೇರೆ ಕಂಬಳೋತ್ಸವದ ಕಾರ್ಯಕ್ರಮ ಭಾಗವಹಿಸಿದ ಸಂದರ್ಭಗಳು ಯಾನ ಗಮನಿಸಿನ ವಿಚಾರದ ಆಯ್ತ ಬಂಡ ಮಾತಾ ಜಾತಿ ಧರ್ಮದ ವರ್ಗದ ಜನಕ್ಕಳು ನಮ್ಮ ಮಾತೆಲ್ಲ ಸಹೋದರರಾದ ಬದುಕೊಡು ಅನ್ಪಡ ಸಂದೇಶ ಕೊರ್ಪಣಂಚಿನ ಒಂಜಿ ಉವ್ವಾಣ ಒಂಜಿ ರೀತ ವ್ಯವಸ್ಥೆ ಇತ್ತನ ಅವು ಕಂಬಲಡು ಮಾತ್ರ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಸಾಧ್ಯ ಅನ್ಪಡ ವಿಚಾರ ನಮ್ಮ ಅರ್ಥ ಮಂತೊಂದು ಬಹುಶಃ ಅಶೋಕ್ ಕುಮಾರ್ ರೈಕಲು ಒಂಜಿ ಕಂಬಳೋತ್ಸವ ಒರಿಪೇರ ಬಾಡದು ಎಂಚಿನ ಹೋರಾಟ ಮಂತೊಂದುಲ್ಲೆರ ಆ ಹೋರಾಟ ಯಶಸ್ವಿ ಆವಡು ನಿರಂತರವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಈ ಕಂಬಳೋತ್ಸವ ಉವೇ ರೀತಿಯ ಅಡ್ಡಿ ಆತಂಕ ಎತ್ತಿದ ನಡಪಡು ಆ ಮೂಲಕ ಮಾತ್ರ ಒಗ್ಗಟ್ಟಾದ ಒಟ್ಟುಗಾದ ಬದುಕುವ ಅವಕಾಶ ಆವಡು ಆ ಮೂಲಕ ದಕ್ಷಿಣ ಕನ್ನಡ ಜಿಲ್ಲೆ ಒಂದು ಶಾಂತಿಯುತವಾಯಿನ ಸೌಹಾರ್ದಯುತವಾಯಿನ ಒಂದು ಸಹಬಾಳ್ವೆ ಇಚ್ಚಿನ ಮಾತ ಜಾತಿ ಧರ್ಮದ ಮಕ್ಕಳೇ ಅನ್ನ ಮೆಗ್ಗಿಲಕ ಬದುಕುವಂಚಿನ ಅವಕಾಶ ಆವಡು ಐಕಿ ಕಂಬಳೋತ್ಸವ ಏಪಲ ನಿರಂತರವಾದ ಒರಿದು ಬರಡು ಇದು ಮುಂದುವರಿಯೋಡ ಅವಕಾಶ ಆವಡು ಮಾತ ಸಂಭ್ರಮಡು ಇಂಚಿನ ಕಂಬಳೋತ್ಸವ ಆವಡು ಅನ್ಪಡ ಒಂದು ವಿಚಾರಣೆ ಸಂದರ್ಭ ಪ್ರಸ್ತಾವ ಮಂದೊಂದು ಉಪ್ಪಿನಂಗಡದಿ ಒಂದು ಕಂಬಳೋತ್ಸವ ವರ್ಷೊಡ್ದು ವರ್ಷ ನನಲ ಹೆಚ್ಚಿನ ಸಂಭ್ರಮಡು ಮಾತ ಜನಕ್ಕಳು ಒಟ್ಟಾದ ಸೇರೋಣ ಅವಕಾಶ ಆವಡು ಅನ್ಪಡ ಶುಭ ಹಾರೈಕೆಯನ್ನು ಮಂದೊಂದು ಎರಡು ಪಾತ್ರ ಉಂತಬೆ ಜೈ ಹಿಂದ್ ಜೈ ಕರ್ನಾಟಕ ಭಾರತ ಮಾತ ಧರ್ಮ ಜಾತಿದ ನೆಲೆವೀಡು ಭಾವೈಕ್ಯತೆದ ಸಂಗಮ ಸ್ಥಾನ ಈ ಭಾರತ ದೇಶದ ಈ ಕಂಬಳದ ಕ್ರೀಡೆ ಜನಪದೀಯ ಕ್ರೀಡೆ ನಾಥ ಸೂರ್ಯ ಚಂದ್ರ ಉಪ್ಪುನೇಟ ಒರಿದ ಬರಡ ಪನ್ಪುಣ ಆಶಯದ ಅಪೇರ ಪಾತ್ರನ ಡಾಕ್ಟರ್ ನಮ್ಮ MS ಮೊಹಮ್ಮದರಿಗೆ ಸೋಮಿನ ಸಂದಾಯಿತ ಮಲ್ತೊಂದು ಶ್ರೀಯುತ ರೋಹಿತ್ ಶೆಟ್ಟಿ ಉದಯವಾಣಿ ಬ್ಯಾಂಗ್ಳೂರದ ರೋಹಿತ್ ಶೆಟ್ಟಿ ನಮ್ಮ ಕೂಟ ಆಗಮಿಸಿದ್ದಾರೆ ಅವರೆಲ್ಲ ಈ ಸಂದರ್ಭ ಪ್ರೀತಿ ಸ್ವಾಗತ ಮಲ್ತೊಂದಿಲ್ಲ ಡಾಕ್ಟರ್ ನಿರಂಜನ್ ರೈಕಲು ಒಂಜಿ ತುಳುನಾಡದ ಒಂಜಿ ಪೆರ್ಮೆದ ಮಗ್ಗೆ ಎಂದೇ ಪನೋಳಿ ಬಾರಿ ಸಂತೋಷಡು ತುಳು ಭಾಷೆದ ತುಳು ದೇಕಿದ ಅಭಿಮಾನಗೂ ತಾನು ಕೈಂಕರ್ಯಗೆ ಕೈ ಜೋಡಿಸವನಾರು ಡಾಕ್ಟರ್ ನಿರಂಜನ್ ರೈಕಲು ಅವರೆಲ್ಲ ಇನ್ನಿತ ಕೂಟಕ್ಕೂ ಪ್ರೀತಿಡು ಸ್ವಾಗತ ಮಲ್ತೊಂದಿಲ್ಲ ಶ್ರೀಯುತ ಸತೀಶ್ ಕೆಡೆಂಜೀರ್ ಬ್ರಹ್ಮಶ್ರೀ ನಾರಾಯಣಗುರು ಬಿಲ್ಲವ ಸಂಘದ ಪುತ್ತೂರು ತಾಲೂಕದ ಅಧ್ಯಕ್ಷರು ಅನೇಕ ಧರ್ಮ ಕಾರ್ಯಗಳು ತನ್ನನ್ನು ತಾನು ತೊಡಗಿಸುವ ಒಂದು ಜೊತೆಗೆ ಸಮಾಜ ಸೇವೆದ ಕೈಂಕರ್ಯಗೆ ಭಾಗವಹಿಸುವ ಒಂದು ಪುನಾರು ಇನ್ನು ಮೋಕ್ಯದ ಆತ್ಮೀಯರಾಯಿನ ಸತೀಶ್ ಕೆರೆಂಜಿಯರ್ ನಮ್ಮೊಟ್ಟಿಗೊಳ್ಳೆರೆ ಅವರೆಲ್ಲ ಈ ಸಂದರ್ಭಡು ಪ್ರೀತಿಯ ಸ್ವಾಗತ ಮಲ್ತೊಂದು ಇತ್ತೆ ನಮ್ಮ ಉದ್ದೇಶದ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ರಾಜಾರಾಮ್ KV ಬೇರೆ ರಡ್ಡು ಶುಭಾಶಯದ ನುಡಿಕೊರಡು ಪಂದು ವಿನಂತಿ ಮಲ್ತೊಂದಿಲ್ಲ ರಿತೇಶ್ ಶೆಟ್ಟಿ ಉದಯವಾಣಿ ಮ್ಯಾಂಗ್ಳೂರ್ದ ರಿತೇಶ್ ಶೆಟ್ಟಿ ಸಾರಿ ರೋಹಿತ್ ಶೆಟ್ಟಿ ರಿತೇಶ್ ಶೆಟ್ಟಿ ಬತ್ತ ಭಾಗವಹಿಸಿದರೆ ಇವರೆಲ್ಲ ಪ್ರೀತಿಯ ಸ್ವಾಗತ ಮಲ್ತೊಂದಿಲ್ಲ ವೇದಿಕೆ ಸಭಾ ಕಾರ್ಯಕ್ರಮ ಒಂದುಂಡು ಕರೇರಿ ಪೇರಿದಾಗಲೇ ತಯಾರಿ ಪುಡನ್ನ ಸಂಗಮ ಕ್ಷೇತ್ರ ಉಬಾರ್ದ ವಿಜಯ ವಿಕ್ರಮ ಕಂಬಳ ಒಂದೊಂದು ಸಾಲ ಕಂಬಳೋತ್ಸವಂದೇ ಪಣಿ ಕಂಬಳದ ಸಂಭ್ರಮಡು ನಮ್ಮ ಮಾತಾವಲ್ಲ ಬಂದುಳೆ ಇನ್ನೊಂದು ಸಾಲ ಬಿಡು ಬಾಬಾ ಒಂದು ಪಾತೆರ್ನ ವಿಭಾಗದ ಮಿರಿ ಮಿರಿ ಮೆಂಚಿನ ಎಣ್ಣೆ ಬಾರ್ದು ಮಿರಿ ಮಿರಿ ಮೆಂಚಿನ ದಷ್ಟಪುಷ್ಟವಾಯಿನ ಜೋಕಲ್ ಲೆಕ್ಕ ತಾಂಕಿನ ಆ ಕಂಬಳದ ಎರ್ಲು ಪಾರುನ ಪೊರ್ಲುನು ತೂಪಣಂಚಿನ ಪೊರ್ತು ಹೊರತು ಪಾತೆರ್ನ ಪೊರ್ತಾತ ಅಂಡ ಒಂಜಿ ರಡ್ಡು ಪಾತೆರ ಆತೆ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳ ದುಂಬು ಕೃಷಿ ಪೂರ ಚಟುವಟಿಕೆ ಮುಗಿನೇದು ಬುಕ್ಕ ಕಂಡದ ಕೋರಿ ಲಾಸ್ಟ್ ದಿನಕ್ಕೂ ಬಾರಿಯಾತ್ ರೂಪಾಂತರ ಅಂತ ಒಂಜಿ ಬೆತೆ ಬೆತೆ ರೀತಿಡ್ ಒಂಜಿ ರೂಪ ಪಡೆದು ಇನಿ ಆಧುನಿಕ ರೀತಿಡ್ ಎಡ್ಡ ರೀತಿಯ ಕಂಬಳ ಇಡೀ ನಮ್ಮ ತುಳುನಾಡು ಆವೊಂದುಂಡು ಅಂಚನೆ ಇನಿ ಉಬಾರ್ಡ್ ಸನ್ಮಾನ್ಯ ಅಶೋಕ್ ರೈಕುಲ್ನ ನೇತೃತ್ವಡು ಬಾರಿ ಪೊರ್ಲುದ ವ್ಯವಸ್ಥಿತವಾಯಿನ ಒಂಜಿ ಕಂಬಳ ಶಿಸ್ತುಬದ್ಧವಾಯಿನ ಕಂಬಳ ಆದ ನಂಗೆ ಮಾತ ತುಳುನಾಡದ ಜನಕ್ಕೆ ಒಂಜಿ ಮನೋರಂಜನೆ ಆವಡು ಮಾತ್ರ ನಮ್ಮ ಪತ್ತಪ್ಪೆ ಜೋಕ್ಲು ಒಟ್ಟಪ್ಪೆ ಒಂಜಿ ಜಾಗಡ್ ಸೇರಿದು ಸಂಭ್ರಮಿಸಿನ ಅವಕಾಶ ಕಲ್ಪಿಸಿನ ಸನ್ಮಾನ್ಯ ಅಶೋಕ್ ರೈಕುಲೆಗೆ ಆದ ಸಮಿತಿಗಳಿಗೆ ನಾನು ಉಡಲ್ದಿಂಜಿನ ಅಭಿನಂದನೆ ಸಲ್ಲಿಸೋದಿಲ್ಲ ನನಾತ ಸಮಯ ಈ ಕಂಬಳ ಆರ್ನ ನೇತೃತ್ವಡು ಎಡ್ಡ ರೀತಿ ಆವಡಂದು ಈ ಸಂದರ್ಭ ಪಂಡೊಂದು
ಸುಮಾರು ವರ್ಷದಿಂಚ ಉಬಾರ ಕಂಬಳ ಬಂಡ ಬಾರಿ ಪ್ರಸಿದ್ಧವಾಯಿನ ಕಂಬಳ ದುಂಬು ನಮ್ಮ ಸಂಕದ ತೀರ್ಥ ಪೊಯ್ಯದ ನೆಟ್ಟು ಕಂಬಳ ಸನ್ಮಾನ್ಯ ಉಮೇಶ್ ಶೆಣಿಯರ್ನ ನೇತೃತ್ವದ ಸುಮಾರು ವರ್ಷ ನಡೆದುಕೊಂಡಿದ್ದಾರೆ ಮಾತೆರ್ನ ಕೂಡಿ ಕಡೆ ಎಡೆ ರೀತಿಯ ಆವಂದಿಪುಣ ಈ ಕಂಬಳ ಇತ್ತೆಗಲ ಉಮೇಶ್ ಶೆಣಿಯರ್ ಮಾತೆರ್ನೊಟ್ಟಿಗೆ ಸೇರೊಂದು ಈ ಕಂಬಳಗೂ ಪ್ರೋತ್ಸಾಹ ಕೊರ್ಪಣ ಅರೆಗಲ ಈ ಸಂದರ್ಭಡು ನಾನು ಉಡಲ್ದಿನ ಸೊಲ್ಮೆಯನ್ನು ಅಭಿನಂದನೆ ಸಲ್ಲಿಸೋನೊಟ್ಟಿಗೆ ಹೆಚ್ಚದಾಲ ಪಾತ್ರಜಿ ಒಂದೊಳ್ಳೆ ಎಕಡವರಿ ಅತಿಥಿಗಳು ಪಂಡರು ನಮ್ಮ ತುಳುನಾಡದ ಜಾನಪದ ಸಂಸ್ಕೃತಿ ಪಡೆ ಅವು ಕೋಲ ಕಂಬಳ ಅಂಕ ಆಯನ ಒಂದು ಮಾತ ಬಿಂಬಿಸವನಂಚಿನ ಬಾರಿ ಪೊರ್ಲುದ ಒಂಜಿ ಚಲನಚಿತ್ರ ಈ ಸರ್ತಿ ಬತ್ತಿತ್ತು ಪೋತರ ತೂತರ ಕಾಂತಾರ ಕಾಂತಾರ ತೂತರ ಈರು ತೂತರ ಆರು ತೂತರ ಒಂದು ಕಾಂತಾರ ಒಂಜಿ ಚಲನಚಿತ್ರ ಬಂಡ ಒಂಜಿ ಕಮರ್ಷಿಯಲ್ ಫಿಲ್ಮ್ ಅತ್ತು ಅವು ಎಂಚ ಒಂಜಿ ಚಿತ್ರೀಕರಣ ಆದ್ರ ಬಂಡ ಸಮಗ್ರವಾಯಿನ ನಮ್ಮ ತುಳುನಾಡದ ಜಾನಪದ ಪಡುವ ಧಾರ್ಮಿಕ ದೈವಾರಾಧನೆ ಭೂತಾರಾಧನೆ ನಾಗಾರಾಧನೆ ಅಂಚನೆ ಜಾನಪದ ಕ್ರೀಡೆ ಈ ಕಂಬಳನ್ನು ಬಾರಿ ಸೋಕುಡ ಇನ್ನು ಬಿಂಬಿಸಿದರ ಬಂಡ ಏತು ಪೊರುಡ ಇನ್ನು ಬತ್ತೇರ ಬಂಡ ಇಡೀ ನಮ್ಮ ರಾಜ್ಯತ್ತು ರಾಷ್ಟ್ರತ್ತು ವಿಶ್ವನೇ ಸ್ವೀಕರಿಸೋಣ ಅಂಚಿನ ಬತ್ತಿತ್ರ ಬಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಏತು ಪೊರ್ಲು ಒಂದು ಪನ್ಪುಡೇನು ಈ ಸಂದರ್ಭಡು ಯಾನು ಪಣಿಯರೆ ಇಚ್ಛೆ ಪಡ್ಪೆ ಇಂಚಿನ ಒಂಜಿ ಕಂಬಳ ತೂವಾಡು ಕೋಲ ತೂವಾಡು ಹೋಯ್ತು ಪುದರ್ ಕಾಂತಾರ ಅಂದು ಕಾಂತಾರದ ನಮ್ಮ ಆಕ್ಟರ್ ಪ್ರಸಿದ್ಧವೈನ ನಮ್ಮ ಎಡ್ತೂರು ರಾಜೀವ ಶೆಟ್ಟನ ಆ ನಟನೆ ಬರೀ ಅಮೋಘವಾದ ಒಂದು ಬಾರಿ ತುಳುಟು ದೈವದ ಬಗ್ಗೆ ಪನ್ಪುಣ ಬೇತೆ ಬೇತೆ ರೀತಿ ನಿಜವಾದ ಬಾರಿ ಪೊರ್ಲುಡು ಆರು ಕಂಬಳದ ಒಂಜಿ ಎಡ್ಡೆ ವೀಕ್ಷಕ ವಿವರಣೆ ಮಲ್ಪನ ರಾಜಿಪಾಡು ಸಾಮಾಜಿಕವಾದ ರಾಜಕೀಯ ಒಟ್ಟಿಗೆ ಬಾರಿ ಎಡ್ಡೆ ಒಂಜಿ ನಟೇನ್ಲವರು ಸಾಧನೆ ಮಲ್ತು ಕೊಡ್ತಾರೆ ಎಡ್ತೋರು ರಾಜೀವ ಶೆಟ್ರು ಇಂಚಿನ ಒಂಜಿ ಕಂಬಳಡ್ಲ ಒಂಜಿ ನಟೆ ಅದು ಬರ್ಪುಣ ಅಂಜಿನ ಒಂಜಿ ಸ್ವಾದಿಸ ತೊಯ್ಪದ್ರೆ ಇಂಚಿನ ಕಂಬಳ ನಮ್ಮ ಮಾತಲ್ಲ ಇಂಚಿನ ಕಂಬಳ ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ನನಾತ್ ಎಡ್ಡ ರೀತಿದ ನನಾತು ವರ್ಷ ಬತ್ತದ ಎಡ್ಡ ರೀತಿದ ಸಾಮರಸ್ಯದ ಸಹಬಾಳ್ವೆ ಶಾಂತಿ ಸೌಹಾರ್ದತೆದ ವಾತಾವರಣ ಬಿಂಬಿಸವನಂಚಿನ ಕ್ರಮ ಕ್ರಿಯೆ ಈ ಕಂಬಳ ಕ್ರೀಡೆ ಆವಡಂದು ಪಣೊಂದು ಸನ್ಮಾನ್ಯ ಅಶೋಕ್ ರೈ ಕುಲೆಗೆ ಅಂಚಿನ ಮಾತ ತಂಡದ ಕೆಳಗೆ ನಾನು ವಂದನೆ ಸಲ್ಲಿಸೋದು ಅಭಿನಂದನೆ ಸಲ್ಲಿಸೋ ನನ್ನ ಪಾತ್ರ ಅಂತವೇ ನಮಸ್ಕಾರ ಅಣ್ಣ ನಾವೇನ ಮಲ್ಲರ ನಿಜಮಾಡ್ ನಗಲ್ ದಯದೀತಿ ಗಮನಿಸಲಿ ಪೂರ ಗೇಟ್ ದಾಟಿ ಪೋಡ್ 10 ಸಾಲದ 20 ತೇರ್ಲ ನಿಜಮಾಡ್ ನಗಲ್ ಕಾಂತಾರ ತೂತಾರ ಪೋತಾರ ಪನ್ಪುಡ ಬಾರಿ ಪೊರ್ಲುಡು ಐನ ನನಾತ್ ವಿಜೃಂಭಿಸದು ಕಾಂತಾರ ನೀರವತ್ರಿಗೂ ಸುಂದರ ಶೆಟ್ಟನ ರೆಡ್ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಮಾಣಿ ಸಾಗೋಸ್ಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ಎಲ್ಲೂ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಬತ್ತನ ನೀರವದ್ರಗತ್ತು ಸುಂದರ ಶೆಟ್ಟರ್ನ ರನ್ ನಂಬರ್ದಲ್ಲೂ 1225 1286 ಕರೆ ರಿಪೇರಿ ಮಲ್ತೋನು ಒಂದೇ ಕಾಂತಾರದ ಬಗ್ಗೆ ಅಭಿಮಾನವನ್ನು ವ್ಯಕ್ತಪಡಿಸೋದು ನಮ್ಮ ತುಳುನಾಡದ ಅವರು ವಿಚಾರಧಾರೆಯನ್ನು ಪ್ರಸ್ತುತಪಡಿಸಿನ ಕಾಂತಾರನಾಥ್ ಪೆರ್ಮೆಂಟ್ ಪುಟ್ಟೈನ ರಾಜರಾಮರಿಗೆ ವಂದನೆ ಸಲ್ಲಿಸೋ ಒಂದು ನಮ್ಮ ಕೂಟಕ್ಕೆ ಬೈದರೆ ನಮ್ಮೊಟ್ಟಿಗೆ ಬಲ್ಪುದಿಂಚಿಲ ಉಪ್ಪುನಾರು ಉಪ್ಪಿನಂಗಡಿ ಪಣ್ಣಗ ಇವರು ಆಮೇರು ಉಪ್ಪಿನಂಗಡಿ ಉದ್ಯಮಿಲಾದ ಈ ಭಾಗದ ಒಂಜಿ ಸಮಾಜ ಸೇವೆಯನ್ನು ತನ್ನನ್ನು ಒಂಜಿ ನಿರಲ್ದ ಉಳೈ ಯಾನು ಪುದರ್ ಬೊರ್ಚಿಂದ ಪಂಡದು ಕೆಲಸ ಕಾರ್ಯ ಮಲ್ಪುನಾರು ಇವು ರಾಮಣ್ಣೆ ಈ ಸಂದರ್ಭ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಅರೇನು ಬಾರಿ ಸಂತೋಷ ಕೂಟಕ್ಕೆ ಸ್ವಾಗತ ಅಂಚನೆ ಡೆನ್ನಿಸ್ ಮಸ್ಕರ್ ಅಂಜೇರು ಒಂಜಿ ಗ್ರಾಮೀಣ ಪ್ರದೇಶದ ಉದ್ಯಮ ಶುರು ಮಲ್ತದೆ ಆ ಭಾಗದ ಜನಕ್ಕಲೆ ಒಂಜಿ ಆ ಜನಕ್ಕಲೆಗೆ ಉದ್ಯೋಗ ಕೊಡ್ತು ಉದ್ಯಮ ಕ್ಷೇತ್ರಡು ಮಲ್ಲ ಪುದರ್ ಮಲ್ತನಾರು ಡೆನ್ನಿಸ್ ಮಸ್ಕರ್ ಅಂಜೇಸರು ಎಲ್ಲ ಪ್ರಾಯದ ಮಲ್ಯ ಉದ್ಯಮಿಲು ಡೆನ್ನಿಸ್ ಮಸ್ಕರ್ ಅಂಜೇಸರಿನ ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲೆ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟದ ಸಮರ್ಥ ಕಾರ್ಯದರ್ಶಿಗಳು ನಮ್ಮ ಹಿತೈಷಿಲಾಯಿನ ದಿನೇಶ್ ಪಿ ವಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರು ಶ್ರೀಯುತ ದಿನೇಶ್ ಪಿ ವಿ ಏರೇನು ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದುಲೆ ಶ್ರೀಯುತ ಜಿನ್ನಪ್ಪ ಪೂಜಾರಿ ಮುರ ಮುತ್ತಮ್ಮಕ್ಕನ ಮಗೆ ಅದು ಒಂಜಿ ಆತು ಜನಕ್ಕೂ ವೈದ್ಯಕೀಯ ಒಂಜಿ ನಾಟಿ ವೈದ್ಯದ ಮೂಲಕ ಸಹಾಯ ಮಲ್ಪುಣ ಇಲ್ಲದಾರ ಅದು ಪುತ್ತೂರದ ಕಂಬಳಕೂಟದ ಉಪಾಧ್ಯಕ್ಷರಾದ ಉಪ್ಪುನ ಮುರ ಜಿನ್ನಪ್ಪ ಪೂಜಾರಿಲೆಲ್ಲ ಈ ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದು ನಮ್ಮ ನಳಿನಿ ಅಕ್ಕ ಅಶೋಕ್ ರೈಕಲ ಸಹೋದರಿ ಆದ ನಳಿನಿ ಪುಷ್ಪರಾಜ್ ಶೆಟ್ರು ಡ್ಯಾಶ್ ಮಾರ್ಕೆಟಿಂಗ್ದ ಒಂಜಿ ಮಾಲಕೇರಾದ ಮಾತು ಧರ್ಮ ಕಾರ್ಯಡು ಸಮಾಜ ಸೇವೆದ ಕಾರ್ಯಡು ಆ ಕೈಂಕರ್ಯಡು ಕೈ ಜೋಡಿಸವನ ಎಂಕಲ ಮೋಕೆ ದಕ್ಕ ನಳಿನಿ ಪಿ ಶೆಟ್ರಲ್ಲ
ನಮ್ಮ ಈ ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳ ಅಲ್ಲೆಲ್ಲ ಸಂದರ್ಭ ಮೋಕೆಡು ಸ್ವಾಗತ ಮಲ್ತೊಂದು ಇತ್ತೆ ನಮ್ಮನ ಉದ್ದೇಶದೆ ಶ್ರೀಯುತ ಡಾಕ್ಟರ್ ಉಮ್ಮಪ್ಪ ಪೂಜಾರ್ಲು ಗೋಕರ್ಣನಾಥೇಶ್ವರ ಕಾಲೇಜಿದ ಒಂಜಿ ಡೀನ್ ಆದ PhD ಮಲ್ತದೆ ಒಂಜಿ ತುಳುತ್ತ ಮನ್ನಡು ಪುಟ್ಟುಲ್ಲ ಒಂಜಿ ಮಲ್ಲ ಮೇರು ವ್ಯಕ್ತಿತ್ವನ ಪಡೆಯುನ್ನಾರು ಆಂಡಲ ಸಂಸ್ಕೃತಿನ ಮರಪ್ಪಂದನಾರು ಉಮ್ಮಪ್ಪ ಪೂಜಾರ್ಲು ನಮ್ಮನ ಉದ್ದೇಶ ರೆಡ್ ಪಾತೆರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ವಿಜಯ ವಿಕ್ರಮ ಕಂಬಳದ ರೂವಾರಿ ಎನ್ನ ಆತ್ಮೀಯರೇ ಶ್ರೀಯುತ ಅಶೋಕ್ ಕುಮಾರ್ ರೈಕ್ಲೆ ಹಿರಿಯರಾಯನ ಉಮೇಶ್ ನಾಯ್ಲೆ ಗಣ್ಯಾತಿ ಗಣ್ಯರೇ ಸೇರಿದಿನಂಚಿನ ಪೂರ ಕಂಬಳ ಅಭಿಮಾನಿಲ ಬಹುಶಃ ಇನಿ ಈ ವೇದಿಕೆ ಕುಲ್ನಂಚಿನ ಸೌಭಾಗ್ಯ ಹೆಂಗೆ ತಿಕ್ಕದನೆ ಮಲ್ಲ ಸೌಭಾಗ್ಯ ನೆನ್ನುವ ದಯಪಂಡ ಸುಮಾರು 35 ವರ್ಷಕ್ಕೂ ತುಂಬು ಇತ್ತ ರಾಜರಾಮೇರು ಪನ್ಲೆಕೊನೆ ಆ ನೇತ್ರಾವತಿ ಸಂಕದ ಅಡಿಟ್ ಕಂಬಲ ಆವೊಂದಿತ್ತಂಡು ಅಪಗ ಒಂಜಿ ಗೋನರ್ನ ಒಟ್ಟುಗು ಬತ್ತದು ರಡಿ ದಿನ ಆ ಪೊಯ್ಯಡು ಜತ್ತಿನ ನೆನಪು ಎಂಕುಂಡ ಗೋರ್ನೇರ್ನ ಒಟ್ಟುಗು ಇನಿ ವೇದಿಕೆ ಕೊಲ್ಲುದು ಈ ಕಂಬಲನ್ ತೂಪು ನಂಚಿನ ಒಂಜಿ ಸೌಭಾಗ್ಯ ಎಂಕ್ ಬೈದನು. ಅಶೋಕ್ ಕುಮಾರ್ ರೈಕುಲು ಒಂಜಿ ರೇಡಿಯೋ ಇಂಟರ್ವ್ಯೂಡು ಬಹುಶಃ ಇರೆಗೆ ಬಾರಿ ಖುಷಿ ಕೊರ್ಪು ನಂಚಿನ ಒಂಜಿ ಕೆಲಸ ಎಂಚಿನ ಅಂದಕ್ಕೆ ಎನ್ನಾಗ ಪಂತನ ಆನ್ಸರ್ ಎಂಕ ನೆನಪುಂಡು ಯಾನು ಏಪ ಬಡವರಿಗೆ ಕಷ್ಟದಕ್ಲೆಗೆ ಅತನ ಸಹಾಯ ಬೋಡಿತನಕ್ಕೆ ಸಹಾಯ ಮಲ್ಪಂಚಿನ ಕೆಲಸ ಮಲ್ಪನ ಅಪಗ ಎಂಕ ಅತ್ಯಂತ ಖುಷಿ ಆಪುಂಡು ಬಂದಿರು. ಬಹುಶಃ ಅವೇನು ಬೋಡಿತನಾಥ್ ಸರ್ತಿ ಮಲ್ತು ತೋಚ್ಬಾದೇರೆ ನಮ್ಮ ನೆರೆತ ಪೆರ್ನೆಡ್ ಒಂಜಿ ಗ್ಯಾಸ್ ಟ್ಯಾಂಕರ್ ದ ದುರಂತ ಅನಗ ಎಂಕ್ಲೆಗಲ್ಲಿ ಒಂಜಿ ನೇತೃತ್ವ ವಹಿಸುವ ಜನ ಬೋಡಿತ್ತಂಡೆ ಒಂಜಿ ಸಮಿತಿ ಮಲ್ತ ಎಂಕ್ಲು ಅಲ್ಲ ಸುಲೈಮಾನ್ರಲ್ಲ ಉಳ್ಳೇರು ಎಂಕ್ಲು ಪೂರ ಸೇರಿದು ಆರ್ನ ನೇತೃತ್ವಡು ಆ ಸಂದರ್ಭಡು ಒಂದು ಸ್ಪಂದನೆ ಕೊರಿಯರಾತಂಡು ಅದಕ್ಕೆ ನೇತೃತ್ವ ವಹಿಸಿನಾರು ಶ್ರೀ ಅಶೋಕ್ ಕುಮಾರ್ ರೈಕುಲು. ಇನಿ ಅಶೋಕ್ ಕುಮಾರ್ ರೈಕುಲು ಕಂಬಲಗ ಬಡದು ಬೋಡಿತನಾಥ್ ಕೆಲಸ ಮಲ್ತೊಂದುಲ್ಲೆ ಹೋರಾಟ ಮಲ್ತೊಂದುಲ್ಲೇರು ಬಡವರಿಗೆ ಬಡದು ಕೂಡ ಬೋಡಿತನಾಥ್ ಕೆಲಸ ಮಲ್ತೊಂದುಲ್ಲೆ ಎಂಕ್ಲು ಪಂಡ ಈ ಸೋಷಿಯಲ್ ಮೀಡಿಯಾಡು ಅರ್ನ ಕೆಲಸನ ಅಪ್ಪಗಪ್ಪ ಒಂದುಪ್ಪ ಅವ್ಲು ಇಲ್ಲು ಪಟ್ಟಿಯರು ಮೂಲು ದುಡ್ಡು ಕೊರಿಯರ ತಂಡ ಅವಲ ಒಂದು ಮಲ್ತೇರು ಪನ್ಪುಣ ಪ್ರತಿದಿನ ಅರ್ನ ಕೆಲಸಲು ಈ ಸೋಷಿಯಲ್ ಮೀಡಿಯಾಡು ಬರೋಂದಿಪ್ಪುಂಡು ಅಂಚಿನ ಒಂದು ವ್ಯಕ್ತಿತ್ವ ಬಹುಶಃ ಈ ಇರೆಗೆ ಬಾರಿ ಖುಷಿ ಕೊರ್ನ ಕೆಲಸ ಇಂಚಿನ ಪನ್ನಗ ಅರೆಗೆ ಪಂತೋಲಿ ನಾನು ಕುಟ್ಲದ ಕಟ್ಟಿದಿನ ಮಲ್ಲ ಬಿಲ್ಡಿಂಗ್ ಓಪನ್ ಆಗಿ ನಾವು ಬಾರಿ ಮಲ್ಲ ಕೆಲಸ ಪಂತೋಲಿ ಅರಿಗೆ ಅವ್ರ ಅಂಚ ಪಂಡಿದ್ದಾರೆ ಬಡವರಿಗೆ ಅತನ ಕಷ್ಟೊಡಿತ್ತಿನಕ್ಲೆಗೆ ಸಹಾಯ ಮಲ್ಪುನಂಚಿನ ಕೆಲಸನೇ ಎನ್ನ ಜೀವನಡು ಬಾರಿ ಮಲ್ಲ ಕೆಲಸ ಪಂಡದು ಆರ್ ಪಂತನ ವೆಂಕ ನೆನಪುಂಡು ರೇಡಿಯೋ ಕೇಂದ್ರವೇನು ಕಮ್ಮಲದ ಬಗ್ಗೆ ಪನ್ಪುಣ ಅಂಡ ಯಾನಚ್ಚ ಪಾತ್ರೆ ಬಪ್ಪುಜಿ ಕಮ್ಮಲದ ಬಗ್ಗೆ ಪನ್ಪುಣ ಅಂಡ ಬಹುಶಃ 35 ವರ್ಷಕ್ಕೂ ತುಂಬ ಯಾನು ಕಂಬಲಾಗ ಒಂಜಿ ಪ್ರೇಕ್ಷಕ ಪನ್ನಾಗ ಸೆಲೆಬ್ರೇಟಿ ನಾಕ್ಲೇನು ಫಿಲ್ಮ್ ದಕ್ಲೇನು ಸ್ಪೋರ್ಟ್ಸ್ ದಕ್ಲೇನು ಬೇತೆ ಬೇತೆ ಲೀಡರ್ಸ್ ನಮ್ಮ ಸೆಲೆಬ್ರೇಟಿ ನಾಕ್ಲೇನು ಬರ್ತದೆ ಲೆತ್ತದೆ ಅಕ್ಲೇನು ವೇದಿಕೆ ಕುಲ್ಲ ಒಂದಿತ್ತ ಅಂಡ ಇನಿತ್ತ ಕತೆ ಹೆಂಚಿನ ಆತನ ಬಂಡ ಕಂಬಲಾಡ ಎರು ಗಿಡಪ್ಪನಕ್ಲಾದಿಪ್ಪು ಕಂಬಲನ್ನು ಸಂಘಟನೆ ಮಲ್ಪನಕ್ಲಾದಿಪ್ಪು ಕಂಬಲದ ಎರು ಸಾಂಕುನಕ್ಲಾದಿಪ್ಪು ಅಕುಲೇ ಸೆಲೆಬ್ರೇಟಿ ಆತೇರು ದಯಪಂಡ ಕುಡ್ಲಾಡು ಯಾನ ಈ ಬಲಾಲ್ ಭಾಗದ ಎದುರುಡೆ ವೆಹಿಕಲ್ ಪೋಂದಿತ್ತಂಡ ಅಲ್ಲೊಂದು ಬೋರ್ಡ್ ತೂಪಾನ ಆಭರಣ ಜುವೆಲ್ಲರ್ಸ್ ದಕ್ಕಲ್ನ ಅಡ್ವರ್ಟೈಸ್ಮೆಂಟ್ ಯಾವ್ದು ಒಂದು ಫಿಲ್ಮ್ ದ ಅಡ್ವರ್ಟೈಸ್ಮೆಂಟ್ ಇಜ್ಜಿ ಫಿಲ್ಮ್ ಆಕ್ಟರ್ಸ್ ಅಡ್ವರ್ಟೈಸ್ಮೆಂಟ್ ಇಜ್ಜಿ ಬದಲಾದ ಎರುತ ಬೆರಿಯ ಪೋಯಿನ ದಾಖಲೆ ಮಲ್ತಿನಂಚಿನ ಶ್ರೀನಿವಾಸ ಗೌಡ್ರನ ಅಡ್ವರ್ಟೈಸ್ಮೆಂಟ್ ತೋಜೊಂದುಂಡು ಇನ್ನು ಸೆಲೆಬ್ರಿಟಿ ಏರು ಪನ್ಪುಣ ನಂಗೆ ಈ ಕಂಬಲ ತೋಜ್ಪದ ಕೊರೊಂದುಂಡು ಕಂಬಲ ಆಭರಣ ಜುವೆಲ್ಲರ್ಸ್ ಅಡ್ವರ್ಟೈಸ್ಮೆಂಟ್ ಇನಿ ಯಾವ ಒವ್ವೇ ಫಿಲ್ಮ್ ದಕ್ಕಲ್ನ ಅಡ್ವರ್ಟೈಸ್ಮೆಂಟ್ ಕೊಡ್ತಿದ್ದಾರೆ ಬದಲಾದ ಶ್ರೀನಿವಾಸ ಗೌಡ್ರು ಬಹುಶಃ ಮುಲಿಪ್ಪೆರಾರೆ ಸಾಧನೆ ಮಲ್ತಿನಾರೆ ಆರ್ನ ಫೋಟೋ ಉಂಡ ಇಂದಿನೋಲ ತೂಪ ಖುಷಿ ಆಪುಂಡು ದಯಪಂಡ ಇನ್ನು ಸೆಲೆಬ್ರಿಟಿ ಅದೇ ಒಂದು ಎರುತ ಬೆರಿಯ ಬಲ್ಪುನಕ್ಕಲು ಕೂಡ ಬರೊಂದುಲ್ಲೇರು ಪನ್ಪುಣ ವಿಷಯ ಈ ಕಡೆ ನಿರಂಜನರ ಪಾತ್ರನಾಗ ಒಂದು ವಿಷಯ ಪಂಡೆ ಈ ಕಮ್ಮಲ ಪನ್ಪುಣವು ಒರಿಯೋಡ್ನ ಅಂಡ ಬೋಡ್ತಿನಾಥ್ ಕೆಲಸ ಒಂದುಂಡು ಆಯ್ತ ಒಟ್ಟಿಗೂ ಯಕ್ಷಗಾನ ಅಕಾಡೆಮಿ ಉಂಡು ನಂಗೆ ಅತನ ಜಾನಪದ ಅಕಾಡೆಮಿ ಉಂಡು ಬೇತೆ ಬೇತೆ ರೀತಿ ಅಕಾಡೆಮಿಲಿ ನಮ್ಮ ಮಲ್ತದ ದಾಯ ಕಂಬುಲಾಗಲ ಒಂದು ಅಕಾಡೆಮಿ ಆಯರಬಲ್ಲಿ ಬಹುಶಃ ನಮ್ಮ ಸೌತ್ ಕೆನಡಾ ನಂಚಿನ ಪೂರ ಜನಪ್ರತಿನಿಧಿಗಳು ಒಟ್ಟುಗಾದ ಈ ಕಂಬುಲಗಲ ಒಂದು ಅಕಾಡೆಮಿ ಆವಡು ಐತ ಬಗ್ಗೆಲ್ಲ ಬೋಡಿತನಾಥ್ ಅಧ್ಯಯನ ಆವಡು ಸಂಶೋಧನೆ ಆವಡು ನಿರಂತರ ಐಟ್ ಬೇತೆ ಬೇತೆ ಚಟುವಟಿಕೆಲ ಆಪನಂಚಿನ ಒಂದು ಕೆಲಸ ಅನಾಗ
ಆ ಕಂಬಳ ಒರಿಯರೆ ಸಾಧ್ಯ ಉಂಡು ಬೊಲೆಯರೆ ಸಾಧ್ಯ ಉಂಡು ಈ ಕಂಬಳ ನನಾತ್ ದುಂಬುಗು ಮಿತ್ತು ಬರಡು ಆ ಮಿತ್ತು ಕೊನಪ್ಪನಂಚಿನ ಕೆಲಸ ಮಲ್ಪನಂಚಿನ ನಮ್ಮ ಅಶೋಕ್ ಕುಮಾರ್ ರೈಕಲ್ ನಂಚಿನಕ್ಲೆಗೆ ನಮ್ಮ ಪೂರ ಅಕ್ಲೆಗೆ ಸಾಮರ್ಥ್ಯನು ತುಂಬಾಗ ಅಕ್ಲೆ ಶಕ್ತಿ ಕೋರ್ಕ ಬಂದದು ಎನ್ನ ಎರಡು ಪಾತ್ರ ಉಂಟವೆ ನಮಸ್ಕಾರ ಬಾರಿ ಪುರ್ಲದ ಪಾತೆರ ಇಂಕಲ ಮೋಕೆದ ಉಮ ಪಣ್ಣಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ಎ 21 P 5817 ಓಕ್ಸೋ ಸ್ಕೋಡಾ ಗಾಡಿ ಮುಳುಂಜಿ ಅಡ್ಡ ಉಂಡಿಗೆ ಮುಲ್ಪ ಕ್ಯಾಂಟೀನ್ ದಲ್ಪ ದಯಮಲ್ತ ಇನ್ನೊರು ದೆಪ್ಪೊಡು ಬಿನ್ನೆರೆ ಪೋಯಾರ ಉಪದ್ರ ಒಂದುಂಡು ನಮ್ಮ ಕಂಬಳ ಕೂಟಕ್ಕೆ ಆಗಮಿಸಿದ್ದಾರೆ ಶ್ರೀಯುತ ಮಂಜುನಾಥ ಗೌಡರು. ಓರ್ವ ಕಬಡ್ಡಿ ಆಟಗಾರರಾಗಿ ಆ ಜಿಲ್ಲೆಯನ್ನು ರಾಜ್ಯವನ್ನು ಪ್ರತಿನಿಧಿಸಿದಂತಹ ಆಟಗಾರ ಮಂಜುನಾಥ ಗೌಡರು. ಪುತ್ತೂರಿನ ಕಂಬಳ ಸಮಿತಿಯವರ ಸಕ್ರಿಯ ಸದಸ್ಯರಾಗಿ ಉಪ್ಪಿನಂಗಡಿ ಕೂಟಕ್ಕೆ ಬಂದು ಆಗಮಿಸಿದಂತಹ ನಮ್ಮ ಮಂಜುನಾಥ ಗೌಡರನ್ನು ಈ ಸಂದರ್ಭದಲ್ಲಿ ಪ್ರೀತಿಯಿಂದ ಸ್ವಾಗತಿಸುತ್ತಿದ್ದೇವೆ. ಇತ್ತೆ ದೊಡ್ಡ ಪಾತ್ರದ ಮದಿಪ್ಪು ಕೊರಡೊಂದು ಡಾಕ್ಟರ್ ನಿರಂಜನ್ ರೈಕಲ್ಡ ವಿನಂತಿ ಮಲ್ತೊಂದುಲ್ಲೆ ರಡ್ಡು ಪಾತೆರ ಡಾಕ್ಟ್ರೇ ಬತ್ತದೀರೆ ಎಂಗಳೊಟ್ಟಿಗೆ ಪಟ್ಟುನೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾನ್ಯ ಅಶೋಕ್ ರೈಕ್ಲೆ ಅಂಚನೆ ವೇದಿಕೆ ಇಡಿತ್ತಿನ ಮಾತ ಇಷ್ಟ ಮಿತ್ರರೇ ಗಣ್ಯರೇ ಬಿನ್ನೆರೆ ಹೆಚ್ಚಿನ ಸೆನ್ಸರ್ ಒಲ್ಪಂಡು ಅಭಿಮಾನಿಲೆ ಅಡೆ ಉಂತಲೇತೆ ಉಬಾರ ಕಂಬಳ ಪನ್ಪ ನಾವು ನಮ್ಮ ಉಬಾರ ದಕ್ಲೆಗೆ ಮಾತ್ರ ಒಂಜಿ ಪುತ್ತೂರ್ದ ಪರಿಸರಡು ಇತ್ತನಕ್ಲೆ ಮಾತೆರೆಗ್ಲ ಉಬಾರ್ದ ಕಂಬಳ ಪಂಡ ಬಾರಿ ಒಂಜಿ ಬೆರ್ಮೆದ ವಿಷಯ. ದಯ ಪನ್ನಗ ಸಾಧಾರಣ ನಮ್ಮ ತಲೆಮಗರದಕ್ಲೆಗೆ ನಮ್ಮ ಎಲ್ಲಿಡ್ದೆ ತೂವೊಂದು ಬತ್ತನ ಅಂಚಿನ ಒಂಜಿ ಕಂಬಳಂದು ಒಂಜಿ ಕಾಲಡು ಉಮೇಶ್ ಸೇನವೇರು ಬಾರಿ ಬಂಗೋಡು ಕೈಡ್ದು ಕಾಸು ಪಾಡ್ದು ಒಂಜಿ ನಡಪ ಒಂದಿತ್ತು ನಂಚಿನ ಒಂಜಿ ಕಂಬಳನ ಇನಿ ನಮ್ಮ ಈ ಮಟ್ಟ ಮುಟ್ಟ ಕನ್ನತ್ತು ಉಂತಾದಿರು ಅಡೆ ಉಂತಲೆ ಗಂತ ಉಂತಲೆ ಗಡಪದಕಲ್ಲ ಬಂಗಡ ಗಂತ ಉಂತಲೆ ಗಂತದ ಬಿಡ್ಲಿ ತಿಗಲೆ ಕೊರ್ದು ಉಂತನ ಅಶೋಕ್ ರೈಕ್ಲು ಇನಿಕ್ಲ ಐನ್ ನಮ್ಮ ಪೂರ ನೆನೆತೊ ನೋಡಪ್ಪನು ಅಂಚನೆ ತುಳುನಾಡ್ದ ಜಾನಪದ ಪದ ಕ್ರೀಡೆ ಅಂದ ಪಂಡ ನಮ್ಮ ಅವೇನು ಇನಿ ಕಂಬಳ ಅಂದ ಗುರುತಿಸವ ಅವು ಐತಿಹಾಸಿಕವಾದ ಏತೋ 1000 ವರ್ಷದ ನಿಂಚಿ ನಡತೊಂದಿತ್ತು ನಾವು. ಕಂಬಳದೊಟ್ಟಿಗೆ ಕಂಬಳದ ಏರು ನಮ್ಮ ಸಾಂಸ್ಕೃತಿಕ ಒಂಜಿ ಲಾಂಛನ ಆದ ಒರಿದನ್ ಬರ್ತಾರೆ ಇನಿ ಸಾಗೋಳಿ ಇದ್ದಿನ ಗಂಡಲ ಅವೇ ಬತ್ತಂಡು ವಿಕ್ರಮ ಕೆರೆಟ್ ಬತ್ತನ ಕಕ್ಕೆಪದ ಪೆನ್ಗಾಲ್ ಬಾಬು ವೆಂಕಪ್ಪ ಗೌಡರ್ನೆಲ್ಲು 12.45 13.82 ಒಂಜಿ ಕಾಲೋಡು ಪ್ರತಿಯೊಂಜಿ ಗುತ್ತುಡು ಪ್ರತಿಯೊಂಜಿ ಬರಿಕೆಡು ಪ್ರತಿಯೊಂಜಿ ಸೀಮೆಡು ಒಂಜಿ ಕಂಬಳದ ಕಂಡ ಆಯಾ ಇಲ್ಲದ ಎದುರು ಆ ಅರಂತ ಇಲ್ಲದ ಎದುರು ಇತ್ತನು ಆಂಡಲ ಬೇತೆ ಬೇತೆ ಕಾರಣ ಅವು ಇಂತೊಂದು ಬತ್ತಂಡು ವಿಜಯ ಕರೆಕ್ಟ್ ಕೆಲವು ಕಂಬಳಲು ನಮ್ಮ ತುಳುನಾಡ್ದ ಒಂಜಿ ಗೌರವನು ಹೊರತೊಂದುಲ್ಲ ಅವೇನು ಒರಿಪಾರೆ ಅಶೋಕ್ ರೈಕಲ್ ಅಂಚಿನ ಕೆಲವು ಜನಕ್ಕಲು ಬೆರಿಸಾಯ ಅದು ಉಂತ ನೆಡ್ದಾತ್ರ ಅವು ನಡತೊಂದುಲ್ಲ ಅವು ನಂಗೆ ಮಾತಾಡಲ್ಲ ಗೊತ್ತಿತ್ತನ ವಿಷಯ ಅಂಚ ಈ ಒಂಜಿ ಕಂಬಳೋಡ ನಮ್ಮ ಮಾತ ವರ್ಷಲ ಸೇರೊಂದುಲ್ಲ ಇನಿಲ್ಲ ಸೇರ್ದ
ನೈತ ಐತಿಹಾಸಿಕವಾದ ನಮ್ಮ ಪಾತೆರೊಂದು ಪೋಂಡ ಏತಲ ಉಂಡು ಒಂಜಿ ಎಲ್ಲಿಯ ಒಂಜಿ ಉದಾಹರಣೆ ಕೊರಡು ದಾಂಡ ಎರುಕ್ಕು ಓಡದು ಎರು ಸಾಂಕುನ ಜನಕ್ಲೆಗ್ ದುಂಬುದಕ್ಕಲು ಕೆಲವು ಗುಡ್ಡೆಲೆನ್ನ ಐಕೆ ಬಿಡೊಂದಿತ್ತೇರು ಐಕ್ ಜಾಗ ಆ ಕಾಲೋಡು ಎರುಮಾಳ ಅಂತ ಪನ್ನೊಂದಿತ್ತೇರು ಅವು ಇನಿ ಅಲ್ಪ ಅಲ್ಪ ಇರು ತೋಂಡ ಎರ್ಮಾಲ್ ಅಂತ ಬಂಡದು ಮಾತ ಊರ್ದಾಗೈತಲ್ಲ ಪ್ರತಿ ಒಂಜಿ ಊರುಡ್ಲ ಎರ್ಮಾಲ್ ಬಂಡ್ಪನ ಒಂದು ಜಾಗ ಇಪ್ಪುಂಡು ಆ ಎರ್ಮಾಲ್ ಬಂಡ ತುಳುಟ್ಟು ಒಂಜಿ ಕಾಲೋಡು ಎರುಮಾಳ ಅಂತ ಬಂಡ ಇತ್ತು ನಾವು ಇನಿ ಎರ್ಮಾಲ್ ಆತನು ಇನಿ ಎರ್ಲು ಇಜ್ಜ ಅಂಡ್ಲ ಎರ್ಮಾಲ್ ಉಂಡು ಇನಿ ಸಾಗೋಳಿಜ್ಜಿ ಅಂಡ್ಲ ಕಂಬಳ ಉಂಡು ಅವಿನ ನಮ್ಮ ಒರಿತ್ತೊಂದು ನನಲದು ನಮ್ಮ ಜನಕ್ಲೆ ಪನ್ನೊಂದು ತ್ರಿಶಲ್ ಕೆ ಪೂಜಾರನ ಕನಪಲಾಯದರು ಮೂಲ ಹೆಂಗೆ ಒಂತದ್ದು ಪಾತೆರೆ ಅವಕಾಶ ಕೊರ್ನಕ್ಲೆಗೆ ಮುಲ್ತ ಸಂಘಟಕರಿಗೆ ಮುಲ್ತ ಜವನಿಯರಿಗೆ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಒಂಜಿ ಪೊರ್ಲು ನಾಡತ್ತ ಬಾಡೊಂದು ಬಂದು ದೇವರೇಡ ನಟ್ಟೊಂದು ಎನ್ನರಡ್ಡ ಪಾತೆರ ಉಂತಾನು ಇರುವೈಲು ಪಾನಿಲ ಬಾಡ ಪೂಜಾರನ ನಂಬರ್ದ ಒತ್ತೇರ್ಲು ಪೊರ್ಲಾವಡೆ ನಡತೊಂದು ಬರಡು ಪನ್ಪುಣ ಆಶಯಡು ಪಾತೆರ ಪಾತೆರ್ನ ಡಾಕ್ಟರ್ ನಿರಂಜನ್ ರೈಕಲೆಗೆ ಮೋಕೆದ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲ ಇರುವೈಲ್ ಪಾಣಿಲ ಬತ್ತದೇರು ಇತ್ತೆ ನಮ್ಮನ ಉದ್ದೇಶ ನನ್ನ ಬೇಗ ಸಭಾ ಕಾರ್ಯಕ್ರಮ ಇತ್ತ ಮುಗಿಪ್ಪುವ ಶ್ರೀಯುತ ಸತೀಶ್ ಕುಮಾರ್ ಕೆಡೆಂಜಿ ಪುತ್ತೂರು ನಾರಾಯಣಗುರು ಬಿಲ್ಲವ ಸಂಘದ ಅಧ್ಯಕ್ಷರಾದ ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ಪುಣಾರು ಸಂತೋಷ ಜಯಪ್ರಕಾಶ್ ಗೌಡ ವಿಕ್ರಮ ಕರೆಟ್ ಉಪ್ಪಿನಂಗಡಿಟ್ ನಡಪ್ಪುಣಂಚಿತ್ನ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ ಈ ಒಂಜಿ ಅದ್ದೂರಿ ಸಭಾ ವೇದಿಕೆಡ್ ಉಪಸ್ಥಿತರಿಪ್ಪುಣಂಚಿತ್ನ ಮಾತ ಗೌರವಾನ್ವಿತ ಅತಿಥಿಲೆ ಈ ಒಂಜಿ ಕಂಬಳದ ನೇತೃತ್ವವನ್ನು ವಹಿಸಿನಂಚಿತ್ನ ಅಶೋಕ್ ಕುಮಾರ್ ರೈಕಲೆ ಉಮೇಶ್ ಸೇನೈರೆ ಮಾತ ಎರುಲೆನ ಯಜಮಾನಿನಗಲೆ ಕಂಬ್ರಾಭಿಮಾನಿ ಬಂಧುಲೆ ಇನಿ ದುಂಬುದ ಕಾಲಟು ನಮ್ಮ ಬೆಂಡಿ ಬೆಣ್ಪುಣಂಚಿತ್ನ ಸಂದರ್ಭಟು ಪ್ರತಿ ಗ್ರಾಮಟ್ಲ ಪ್ರತಿ ಬೈಲಿಟ್ಲ ಒಂಜಿ ಹಂತಡು ಕಂಬಳ ನಡತೊಂದಿತ್ತಂಡು ಬಲದಾಯಿನ ಕಾಲ ಸ್ಥಿತಿಟ್ ಕಂಡ ಪೋತು ತೋಟಾಯಿನ ಸಂದರ್ಭಟು ಇನಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಟ್ ಪೂರ ಔಲಲ್ಲು ಜೋಡು ಕಂಬರೆ ಮಲ್ತತ್ ಅಶೋಕ್ ಕುಮಾರ್ ರೈಕ್ಲಂಚಿತ್ನ ಕೆಲವು ವ್ಯಕ್ತಿಲು ಅನಿನ ನೇತೃತ್ವ ತೊಂದು ಇನಿ ಎಡ್ಡೆ ರೀತಿ ಅದ್ದೂರಿ ಒಂಜಿ ಕಂಬಳ ಕಾರ್ಯಕ್ರಮ ಆವೊಂದುಂಡು ನಮ್ಮ ಕರಾವಳಿತ ಬಾರಿ ಒಂಜಿ ಪೆರ್ಮೆದ ಒಂಜಿ ಕ್ರೀಡೆ ಇತ್ತಿನ ಅವು ಕಂಬಳ ಈ ಕಂಬಳನ ಇನಿ ಉಮೇಶ್ ಸೇನರ ನೇತೃತ್ವ ನಡತೊಂದಿತ್ತನ ಅನೇಕ ವರ್ಷ ನಡತೊಂದಿತ್ತನ ಕಂಬಳನ ಒಂಜಿ ಹಂತಡು ಅಶೋಕ್ ಕುಮಾರ್ ರೈಕಲ್ ಅಯ್ನ ನೇತೃತ್ವದ ತಂದು ಇನಿ ಏರು ಪ್ರಾಣಿ ಪ್ರಿಯ ಏರುಲ್ಲರ ಅಗಲ್ನ ಕಂಗೆನಿಗೆ ಕಂಬಳ ಗುರಿಯಾತ ಕಂಬಳ ಒಂಜಿ ಹಂತಡು ಉಂತುರು ನನ್ಪನ ಸಂದರ್ಭಟು ಅಯ್ನ ಒಂಜಿ ನೇತೃತ್ವ ತಂದು ಸರಕಾರದ ದುಂಬು ಹೋರಾಟ ಮಲ್ತತ್ ಯಶಸ್ವಿ ನಂಚಿನ ಅಶೋಕ್ ಕುಮಾರ್ ರೈಕ್ಲೆಗೆ ಏನು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ಅವೇ ರೀತಿ ಈ ರೀತಿದ ಒಂಜಿ ಕಂಬಳ ನಡಪೋಡುನಂತಿತ್ತಂಡ ಮುಖ್ಯ ಬಾತ ಏರು ಸಾಂಕ್ವೇರ ಅವು ಮಲ್ಲ ಒಂಜಿ ಕೆಲಸ ಇನ್ನು ಏರು ಸಾಂಕೋಡ ಭಾರಿ ವೆಚ್ಚ ಉಂಡು ಐನ ಏರು ಸಾಂಕುನ ಎಲ್ಲ ಕೆಲಸ ಇನ್ನು ಏರುಮಂತ ಏರು ಸಾಂಕದ ಇನ್ನು ಪ್ರತಿ ಕಂಬಳಗ್ಲ ಎರುಲೇನ ಕೊಣತದ ನೂದೆ ಇರ್ತದೆ ನೂತಯ್ಯೋ ಜೊತೆ ಎರುಲೇನ ಗಡಪಣಂಚಿತ್ನ ವ್ಯವಸ್ಥೆ ಆವೊಂದಿತ್ತಂತಿತ್ತಂಡ ಐಕ ವಿಶೇಷವಾದ ಕಂಬಳ ಏರು ಸಾಂಕುನ ಯಜಮಾನಗ್ಲಗೇನು ವಿಶೇಷವಾದ ಅಭಿನಂದನೆ ಸಲ್ಲಿಸೊಂದು ಈ ಒಂಜಿ ಮಲ್ಲ ಕಾರ್ಯಕ್ರಮ ಭಾಗವಹಿಸದ್ದು ವಿಜಯ ಕರೆಕ್ಟ್ ರಂಜಾಳ ಮಲ್ಲ ಬಿಟ್ಟು ಜಯಪ್ರಕಾಶ್ ಗೌಡ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಭಾಗವಹಿಸ್ಯಾರೆ ಅವಕಾಶ ಕಲ್ಪದ ಕೊರನಂಚಿದ್ದ ಮಾತ್ ಸಂಘಟಕರಿಗೆ ವಂದಿಸವಂತು ಎನ್ನರಡ್ಡು ಪಾತ್ರನ ಕೊನೆಗೊಳಿಸವಂದಿಲ್ಲ 13:42 ಬಾರಿ ಪೊರ್ಲುಡು ಪಾತೆರ್ನ ಶ್ರೀಯುತ ಸತೀಶ್ ಕುಮಾರ್ ಕೆಡೆಂಜಿ ಮೇರೆಗೆ ಸೊಲ್ಮೆ ಸಂದೈತ ಮಲ್ತೊಂದು ನಮ್ಮ ಕೂಟಕ್ಕೆ ಆಗಮಿಸಿದರೆ ಬ್ಯಾಂಕ್ ಆಫ್ ಬರೋಡದ ನಮ್ಮಲ್ಲ ಬ್ಯಾನರ್ ತೊಗೊಂದಿಲ್ಲ ಒಂಜಿ ಮಲ್ಲ ಸಹಾಯಧನ ನಿರೀಕ್ಷೆಲ್ಲ ಬ್ಯಾಂಕ್ ಆಫ್ ಬರೋಡದ ಒಂದು ಬ್ಯಾನರ್ ಅನ್ನು ನೋಡ್ತಾ ಇದ್ದೇವೆ. ಇದು ನಮ್ಮ ತುಳುನಾಡಿನಲ್ಲಿ ಹುಟ್ಟಿ ಬೆಳೆದ ಬ್ಯಾಂಕ್, ಅದು ವಿಜಯ ಬ್ಯಾಂಕ್ ಮತ್ತೆ ಬ್ಯಾಂಕ್ ಆಫ್ ಬರೋಡಾವಾಗಿ ಕಂಗೊಳಿಸ್ತಾ ಇದೆ. ಇದರ ಉಪ್ಪಿನಂಗಡಿಯ ಶಾಖ ವ್ಯವಸ್ಥಾಪಕರಾಗಿರುವಂತಹ ಶ್ರೀಯುತ ವಿಶ್ರುತ ಇವರನ್ನ ಈ ಸಂದರ್ಭದಲ್ಲಿ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ತಮ್ಮ ಒಂದು ಒಳ್ಳೆಯ ನಿರೀಕ್ಷೆಯಲ್ಲಿ ನಾವು ಎಲ್ಲರೂ
ಕಾಯ್ತಾ ಇದ್ದೇವೆ. ವಿಶ್ರುತರವರೇ, ಇದು ತುಳುನಾಡಿನ ಬ್ಯಾಂಕು, ಇದು ತುಳುನಾಡಿನ ಬಿಳುವಾಯಿ ಕಣ್ಣಿಗೆ ರತ್ನಾಕರ ಶೆಟ್ಟನ ನಾಯಕರ ಮಲರಡ್ಡೆ ನಂಬರ್ದ ಸಂಬಂಧ ಇದೆ. ಈ ಸಂಬಂಧವನ್ನು ಗಟ್ಟಿಗೊಳಿಸುವ ನಿಟ್ಟಿನಲ್ಲಿ ತಾವುಗಳು ಕೂಡ ಸಹಕಾರವನ್ನು ನೀಡಬೇಕೆಂದಾಗಿ ಯಾಚಿಸುತ್ತ ನಮ್ಮ ಕಂಬಳಕೂಟ ಆಗಮಿಸಿದರೆ ಶ್ರೀಯುತ ಚಂದಪ್ಪ ಮೂಲ್ಯರು, ಅಮೂಲ್ಯ ಗ್ಯಾಸ್ ಏಜೆನ್ಸಿದ ಮಾಲಕೆರೆ ಚಂದಪ್ಪ ಮೂಲ್ಯರಿಗೆ 37ನೇ ವರ್ಷದ ಕೂಟದ ಪರವಾದ ಪ್ರೀತಿದ ಸ್ವಾಗತ ಬಯಸೊಂದಿಲ್ಲ. ಅವರಿಗೆ ಸ್ವಾಗತ ಮಲ್ಪೋಡು ಪಂದ ವಿದ್ಯಾರ್ಥಿ ಜೈನರ ವಿನಂತಿ ಮಲ್ತೊಂದಿಲ್ಲ. ಇತ್ತೆ ಸಭಾ ಕಾರ್ಯಕ್ರಮದ ಕಡೆಯ ಹಂತಗಳು ನಾವು ಬರೋದಿಲ್ಲ. ನಮ್ಮ ಕಾರ್ಯಾಧ್ಯಕ್ಷರು ಅಶೋಕ್ ರೈ ಅರ್ಪಿಣಿ ಗೊತ್ತು ಮೇರೆ ಬತ್ತನ ಮಾತ ಬಿನ್ನೆರ್ನಲ್ಲ ಒಂಜಿ ಪ್ರೀತಿ ಮಲ್ಪೋಡು ಬಂದು ಅಶೋಕ್ ರೈಕ್ಲೆ ಬಲೆ ಅಣ್ಣ ಇರು 26 ಯೂನಿಫಾರ್ಮ್ ಪಾಡದಾರೆ ಎಲ್ಲ ನೋಟ್ಟು ಬರ್ತಾರೆ ಇರು ಚಾರ್ದ ಮಿತ್ತುಂತುನೆ ಬೇತಕ್ಲೆ ಗಂಟ ನಮ್ಮ ಬುದ್ಧಿ ಬರೋಣ ನಮ್ಮ ಆತ್ಮೀಯ ಕಂಬಳ ವರ್ಷದ ವಿಜಯ ವಿಕ್ರಮನ ಜೋಡುಕರೆ ಕಂಬಳದ ಸಭಾ ಕಾರ್ಯಕ್ರಮ ಇತ್ತೆ ಪೊರ್ಲುಡಿ ನಡೆದು ಬರ್ತದೆ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ನಾಯರದ ಮಲರಡ್ಡೆ ನಂಬರ್ದ ಬತ್ತೇರ್ಲು ನಮಕ್ಕು ಎಡ್ಡೆ ಪಾತ್ರೆಯನ್ನು ಪಂಡದು ಬೆಳ್ಳಿಪಾಡಿ ಕೈಪ ನಿರ್ಗಾಮಿನ ಸಂಚಿನ ಮಂಜುನಾಥ್ ಭಂಡಾರಿ ವಿಧಾನ ಪರಿಷತ್ ಸದಸ್ಯರು ಮೇರೆಗೆ ಹೃತ್ಪೂರ್ವಕ ವಂದನೆ ಸಲ್ಲಿಸೋದಿಲ್ಲ. ಅಂಚನೆ ನಮ್ಮ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ರ್ ಆರು ಎಕಾಳದ್ದು ಬರ್ತದೆ ಇತ್ತೆ ನಂಗೆ ಈ ಕಂಬಳದ ವಿಷಯದ ಬಾರಿ ಪೊಟ್ಟದ ಪಾತ್ರ ಪಂಡದು ಆರು ನಿರ್ವಹಿಸಿದರೆ ಆರೆಗ್ಲ ಪ್ರೀತಿ ಬರೋದು ವಂದನೆ ಮಂತೋದಿಲ್ಲ. ಅಂಚನೆ ಡಾಕ್ಟರ್ ರಾಜಾರಾಮ್ ಕೆಬಿ ಮೇರ್ಲೋಲೇರು ಮೇರೆಗ್ಲ ಕಂಬಳಾದ ಪರದ ಸೊಲ್ಮೆತ ಸಂದ ಹೊಂದಿಲ್ಲ. ಅಂಚನೆ ಶಶಿಕುಮಾರ್ ರೈ ಬಾಲ್ಯ ಹುಟ್ಟುತ್ತಾರೆ ಆರೆಗ್ಲ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ MB ವಿಶ್ವನಾಥ್ ರೈಕಲು ಅಧ್ಯಕ್ಷರು ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಮೇರೆಗ್ಲ ಪ್ರೀತಿಪೂರ್ವಕದ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ಮುರಳೀಧರ್ ರೈ ಮಠೊಂದ ಬಿಟ್ಟು ಮೇರೆಗ್ಲ ಸೊಲ್ಮೆ ಸಂದ ಹೊಂದಿಲ್ಲ. ಡಾಕ್ಟರ್ ನಿರಂಜನ್ ರೈಕಲು ನಮ್ಮೊಟ್ಟಿಗೆ ಏಪಲ ಕಂಬಳಗೂ ಸಹಕಾರ ಕೋರ್ಪಣೆಂಚಿನ ವ್ಯಕ್ತಿ ಮೇರ್ಲ ಉಳ್ಳೇರು ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ತಂದೊಂದಿಲ್ಲ. ಅಂಚನೆ ನಮ್ಮ ಈ ಕಂಬಳದ ಗೌರವಾಧ್ಯಕ್ಷರಾಯನಂಚಿನ ನಂದವರ ಉಮೇಶ್ ಇಲ್ಲೇರು ಮೇರೆಗ್ಲ ಪ್ರೀತಿಪೂರ್ವಕದ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ಡಾಕ್ಟರ್ ಉಮ್ಮಪ್ಪ ಪೂಜಾರ್ಲೇರು ಮೇರೆಗ್ಲ ಪ್ರೀತಿಪೂರ್ವಕದ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ನಮ್ಮ ಮುಲ್ಪದ ಖ್ಯಾತ ಉದ್ಯಮಿ ಆಯಂಚಿನ ಬಜ್ಜೆದ ವ್ಯಾಪಾರಿ ಇವು ರಾಮೇರುಳ್ಳೇರು ಮೇರೆಲ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ಸತೀಶ್ ಕೆಡೆಂಜುಳ್ಳೇರು ಮೇರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ನಮ್ಮ ಬ್ಯಾಂಕ್ ಆಫ್ ಬರೋಡದ ಮ್ಯಾನೇಜರ್ ವಿಶ್ರುತ ಮೇರುಳ್ಳೇರು ಮೇರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ಎಲ್ಲ ಬರೋಡತ್ತಿನ ಅಂಚಿನ ಬಹುಮಾನ ವೇತನ ಬರೋಡತ್ತಿನ ವ್ಯಕ್ತಿಲು ಇತ್ತೇನೆ ಬತ್ತದುಳ್ಳೇರು ನಮ್ಮ ಚಂದಪ್ಪ ಮೂಲ್ಯರು ಡೆಪ್ಯೂಟಿ ಕಮಾಂಡೆಂಟ್ ರಿಟೈರ್ಡ್ ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ಸುದೇಶ್ ಶೆಟ್ರುಳ್ಳೇರು ಬೇರೆ ನಮ್ಮ ಕಂಬಳೋಡು ಭಾರಿ ಅಭಿಮಾನವಿದ್ದು ನಮ್ಮೊಟ್ಟಿಗೆ ಮೇರೆಗಳ ಪ್ರೀತಿ ಬರೋದು ಸೊಲ್ಮೆ ಸಂದಾತ್ಲನೆ. ಅಂಚನೆ ರಾಜೇಶ್ವರಲ್ಲೇರೆ ಬೇರೆ ನಮ್ಮ ಕಂಬಳ ಸಮಿತಿಗಳಲ್ಲೇರೆ ಅಂಚದು ಆರೆ ನಾರೇನ ಪ್ರೀತಿ ಪೂರ್ವಕವಾದ ಸೊಲ್ಮೆ ಸಂದ ಹೊಂದಿಲ್ಲ. ಮಂಜುನಾಥ್ ಗೌಡ್ರಲ್ಲೇರೆ ಮೇರೆಗಳ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ರಿತೇಶ್ ಶೆಟ್ರುಲ್ಲೇರೆ ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಮೌರಿಷ್ಯರುಲ್ಲೇರೆ ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಸಂತೋಷ್ ಭಂಡಾರ್ಲುಲ್ಲೇರೆ ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಮಾಜಿ ಆಡಳಿತ ಮುಕ್ತೇಶ್ವರ ನಂಚಿನ ಸಂಕಪ್ ಶೆಟ್ರುಲ್ಲೇರು ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ದಿನೇಶ್ ಪಿ ಉಲ್ಲೇರು ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಡೆನ್ನಿಸ್ ಭಾಸ್ಕರ ವಿಂಜಸ್ಲೇರು ಆರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಜಿನ್ನಪ್ಪ ಪೂಜಾರಿ ಮೊರ ಮೇರೆಗ್ಲ ಪ್ರೀತಿಪೂರ್ವಕ ಸೊಲ್ಮೆ ಸಂದ ಹೊಂದಿಲ್ಲ. ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನಂಗೆ ಸಹಕಾರ ಕಮಲಗೂ ಸಹಕಾರ ಮಂಚಿನ ಮಾತ ಕಮಲಾಭಿಮಾನಿಗಳಿಗೆ ಒಂದೇ ಪಾತೆರಡು ಸೊಲ್ಮೆ ಸಂದ ಹೊಂದಿಲ್ಲ. ಅಂಚನೆ ದೃಶ್ಯ ಮಾಧ್ಯಮಗಳಿಗೆ ಮಾಧ್ಯಮ ಮಿತ್ರರಿಗೆ ಮುಕ್ಲೆಗಳ ಸೊಲ್ಮೆ ಸಂದ ಹೊಂದು ಅಂಚನೆ ನಂಗೆ ಈತ ಪುರ್ಲದ ಧ್ವನಿ ಬೆಳಕು ಮುನ್ನು ಕುರ್ಕೊಂಡು ನಂಚಿನ ನಮ್ಮ ಆರ್ಕೆ ಮೇಕಲ ಸೊಲ್ಮೆ ಸಂದ ಒಂದು ಸೊಲ್ಮೆ ಸಂದ ಕಾರ್ಯಕ್ರಮ ಚುಕ್ಕಿದಿ ಒಂದೊಳ್ಳೆ. ವಿಶ್ವಾಸ್ ಶೆಟ್ಟಿ ಪಿರ್ನೆ ಕೆಂಕೋದ ಮಾಜಿ ಉದ್ಯೋಗಿಯರು ನಮ್ಮೊಟ್ಟಿಗೆ ಉಳ್ಳೇರು ಅರಳಿ ಸಂದರ್ಭ ಮೋಕೆಡು ಸ್ವಾಗತ ಮಾಡ್ತೊಂದುಲ್ಲೆ. ಕಂಬಳ ಇತ್ತ ಮುಗಿಪು ಎಲ್ಲೇ ಮುಟ್ಟ 24 ಗಂಟೆ ನಿರಂತರವಾದ ಬಿನ್ನೇರು ಬರ್ಪೇರೆ ಪೋಪೇರು ಕಂಬಳದ ಜವಾಬ್ದಾರಿ ಸ್ವಯಂ ಸೇವಕರ ಅಧ್ಯಕ್ಷರ ಸೇರೊಂದು ಮುಕ್ಲೇ ಪಾಯರಾಪುಜಿ ಕಂಬಳದ ಭಾರಿ ಮಲ್ಲ ಮಹಿಮೆ
24 ಗಂಟೆ ಕೆಲಸ ಕಾರ್ಯ ಮಲ್ಪುಣ ಆ ನೇರೋಲ ಮುಂಡಾಸದ ಮಾತು ಸ್ವಯಂ ಸೇವಕ ಬಂಧುಲೆಗೆ ಆ ಈ ಒಂಜಿ ಕಂಬಳದ ನಿರಲಾದ ಅಶೋಕ ರೈಕಲ ಮಿತ್ತ ಪ್ರೀತಿಡು ಕಂಬಳದ ಮಿತ್ತ ಅಭಿಮಾನುಡು ಭಾರೀ ಸಂತೋಷಡು ಕೆಲಸ ಕಾರ್ಯ ಮಲ್ಪುಣ ನೇರೋಳ ಮುಂಡಾಸದ ಮಾತು ಸ್ವಯಂ ಸೇವಕರಿಗೆ ಇರ್ಲಿನ ಯಜಮಾನ್ರ ನಕಲಿಗೆ ಅಂಚನೆ ತೀರ್ಪುಗಾರ ಮಂಡಳಿ ದಕ್ಕಲಿಗೆ ಮಾತ ಕೆಲಸ ಕಾರ್ಯಡು ಉಮೇದು ಉತ್ತೇಜನಡು ಪಾಲು ಪಡೆಪುಣ ಮಾತ ಬಂಧುಲೆಗೆ ಅಶೋಕ ರೈಕಲ ಪರವಾದ ಕಂಬಳ ಸಮಿತ ಪರವಾದ ಮೋಕೆದ ಸೊಲ್ಮೆನ ಸಂದಯಿತ ಮಲ್ತೊಂದು ಇತ್ತೆ ಸಭಾ ಕಾರ್ಯಕ್ರಮ ಮುಗಿತದ ಚುಕ್ಕಿದಿ ಒಂದಲ್ಲ ನನ್ನ ಬುಕ್ಕದ ಕಾರ್ಯಕ್ರಮಗೂ ಮಾಧ್ಯಮ ಮಿತ್ರರಿಗೆ ದೃಶ್ಯ ಮಾಧ್ಯಮ ದಾಖಲೆಗೆ ಈ ಕಾರ್ಯಕ್ರಮಡು ಎಡ್ಡಾವಡು ಪಂಡ್ ತೀರಾದೇಡ ಬತ್ತದ ಭಾಗವಹಿಸೈನ ಮಾತ ಬಂಧುಲೆಗಲ ಕಂಬಳ ಸಮಿತ ಪರವಾದ ಮೋಕೆದ ಸೊಲ್ಮೆಲು ನಮಸ್ತೆ ನಮಸ್ತೆ ಅಣ್ಣ ಗಾಡಿ ದಾಖಲು ಪೂರ ತಿರ್ತಿ ಜತ್ತಾರ್ನ ಎರ್ಲು ಬತ್ತದ ಕನ್ನಡಿ ನರಿಯು ಜಾಗ್ರತೆ ಮಲ್ತೋನಿ ಅಲ್ಪ ತಿರ್ತು ಬುಡೋಡ್ಚಣ್ಣ ಕನ್ನಡಿಗರಿಂದ ಪೊಸತ್ತಿಕ್ಕು ಎರುಕುದಾಗ ಅವಳ ಬಂಗೋಣ ಏಕೆ ಪನ್ನಿ ಸಾಲ್ ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬೈಗೌಡನಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟೆ ಕಲ್ಲಡ್ಕ ಗೋಳ್ತ ಮಜಲ್ ನಹೀಂ ಸಾಹೇಬರ್ನೆರ್ಲು ವಿಕ್ರಮ ಕರೆತ ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯಗೌಡನೆರ್ಲು 13:27 13.27 ಏರ್ ಬತ್ತೀರಿ ಕಣಪ್ಪಲ ದಕ್ಲ ಬತ್ತೇರಿ ವಿಜಯ ಕೆರೆಟ್ ಓಮಂಜು ತುಳ ಗುತ್ತು ನವೀನ್ ಚಂದ್ರ ಅಲ್ವೇನ ಕಣಪ್ಪಲ ದೇರ್ಲು ಅನ್ನತ ಬೇರೆ ಮಾಲ ಆನಂದ ನಿಲಯದಕ್ಕೆಲ್ಲ ಐಕಲ ಬಟ್ಟೆ ದಕ್ಕಲ ಬಲಿ ಆಯ್ತ ಬೇರೆ ಬೆಳ್ಳಿಪಾಡಿ ಕೈಪಯ್ಯೆ ನೀರಭದ್ರೆ ಗುತ್ತುಯೇ ಅಣ್ಣ ಐಕಲ ಪಟ್ಟೆ ದಕ್ಕಲು ಉಳೆ ಬಲಿ ಕಣಪಾಲದಲ್ಲಿ ಬುರ್ದು ನಿಕ್ಲೆ ಸಾಲ್ ಕಣಪಾಲದಲ್ಲಿ ಒಟ್ಟಿಗೆ ಒಳ್ಳೆರದಿ ರೆಡ್ ಪಾಲ್ ದಕ್ಕಲು ಉಳ್ಳೇರಿ ಆಗಲೇ 7 ಗಂಟೆ ತುಂಬ ಮುಗಿಪೊಡು ಬಂತಾರಮ್ಮ ಒರ್ಮ ಗಂಟೆಗೆ ಮೂಜೆನೆ ಭಾಷ ಒಂದುಂಡು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನಾಯರದ ಮಲ್ಲ ನಂಬರ್ 22 ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ನಾಯರದ ಮಲ್ಲ 1ನೇ ನಂಬರ್ 22 ವಿಕ್ರಮ ಕರೆಕ್ಟ್ ಬರೋದು ಬಿ ಬಿ ಬೆಳ್ಳಿಪ್ಪಾಡಿ ಕೈಪ ಬಿ ವಾಮಂಜೂರ್ ತಿರುವೇಲ್ ಗುತ್ತು ನವೀನ್ ಚಂದ್ರ ಆಳ್ವೇನ ಕಣಪಲ್ಲೆದರ್ಲು ವಿಜಯ ಕರೆಕ್ಟ್ ನೆತ್ತ ಬೇರೆ ಬೇಲಾರ ದಕ್ಕಲು ತಯಾರುಳ್ಳಿರಿ ನೆತ್ತ ಬೇರೆ ಬೋಲಾರ ದಕ್ಕಲು ಬರೋಡು ಅಲ್ಪ ಆ ಗ್ಯಾಲರಿ ಮಲ್ದಿನಿ ಪೊಂಜೋನಕ್ಲೆ ಕುಲ್ಲರೆ ಐಟ್ ಆಂಜನೋಕ್ಲು ಬೋದು ಕುಲ್ಲೊಂದುಲ್ಲಾರ ಪೊಂಜೋನಕ್ ಮಲ್ತಿರ್ದು ಉಂತೊಂದಿರು ದಯದಿ ಆಂಜನೋಕ್ಲೆ ಇರ್ತಿರ್ತಿ ಚಪ್ಪಲಿ ಅಣ್ಣ ಬಲೆ ಐಕಾಲ ಬಟ್ಟೆ ದಕ್ಕಲು ಬರ್ತಾರ ಆಂಜನೋಕ್ಲು ಆರು ಒಂಜಿ ಇಂಜಿ ತೂದು ಕೂಡ ಅಂಜಿದು ಇರು ಒಂಜಿ ತುಂಡಲ ಇರು ಪೊಂಜವತ್ತಿ ಇರು ಅಂಜುವೆ ಚಪ್ಪಲಿ ಎಂಕ ಅಂಚ ಗೊತ್ತಾಪುಂಡು ಬೊಕ್ಕ ಇರ್ನ ಸಂಗತಿ ಹೆಂಗ್ ಗೊತ್ತುಜಿ ಲಕಲೆ ದಾಲ್ ದಾಕ್ಷಿಣ್ಯ ಮಲ್ಪುಡ್ಜಿ ರಾಜವಣ್ಣ ಬಿನ್ನೇರು ಬರೋಂದು ಹೇಳಿ ಬಿನ್ನೇರು ಬಂಡ ಲೈವ್ ತೂಪಿರತ್ತೆ ನಿರಂಜನ ರೈಕ್ಲೆ ಅಂದಪ್ಪ ಒಂದು ಕಂಬಳ ಏತು ಬರ್ತವೆ ನಮ್ಮ ಉಮೇಶ್ ನಾಡಾಜರ್ ಒಂಜಿ ಧರ್ಮ ಕಾರ್ಯಡು ಒಂಜಿ ಜನಕ್ಕುಲ್ ಒಂಜಿ ಮಿತ್ತ ಪ್ರೀತಿ ಪುಟ್ಟಾದೆ ಸಮಾಜ ಸೇವೆ ಕೈಂಕರ್ಯಡು ಮಲ್ಲಾಯೆ ಬಡವೇಂದ್ರ ಆ ಕೈಂಕರ್ಯಡ ತಾನೂರಿ ವ್ಯಕ್ತಿ ಆದ ಶಕ್ತಿ ಆದ ನಂಗೆ ಮಾತ್ರ ಉಮೇದು ಉತ್ತೇಜನ ಕೊರ್ಪುನಾರು ಉಮೇಶ್ ನಾಡಾಜರ್ ಪುತ್ತೂರ್ದ ಕಂಬಳ ಕೂಟಗಳ ಎನ್ ಚಂದ್ರ ಶೆಟ್ಟಡ ಕಂಬಳ ಉಂತಿಯರ ಬಲ್ಲಿ ಚಂದ್ರಣ್ಣ ದಾದಾವೋಡು ಎನರ್ದಾಪಣ ಸಹಾಯ ಮಲ್ಪೆ ಪನ್ಪುಣ ಪರಿಮೆದ ಪಾತೆರ್ನಾರು ಉಮೇಶ್ ನಾಡಾಜೆಡ್ ಪುತ್ತೂರ ಕಂಬಳಡು ಉಪ್ಪಿನಂಗಡಿ ಕಂಬಳಡು ಲಂಚನೆ ಅಶೋಕ ರೈಕಲ್ ಒಂಜಿ
ಅಶೋಕ್ ರೈಕಲ್ನ ಒಂದು ಹಿತೈಷಿ ಒಂದು ಕಂಬಳದ ಅಭಿಮಾನಿಯ ಒಂದು ತಾನು ಪುಟ್ಟನ ತುಲ್ನಾರ್ದ ಮನ್ನದ ಸಂಸ್ಕೃತಿ ಒರಿಯೋಡು ಪನ್ಪುಣ ಇಲೆಟ್ಟು ಒಂಜಾತ ಕೆಲಸ ಕಾರ್ಯ ಮಲ್ಪುನಾರು ಉಮೇಶ್ ನಾಡಾಜೇರಿ ನಮ್ಮೊಟ್ಟಿಗೆ ಬತ್ತು ಉಪಸ್ಥಿತಿ ಸ್ವಾಗತ ಮಲ್ತೊಂದುಲ್ಲೆ ವಾಮಂಜೂರು ತಿಳಿರುಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಇದ್ದರು ಶ್ರೀಯುತ ಶಿವರಾಮ್ ಆಳ್ವೇರು ಪುತ್ತೂರದ ಕಂಬಳ ಕೂಟದ ಉಪಾಧ್ಯಕ್ಷರಾದ ಮಾತ ಕೆಲಸ ಕಾರ್ಯಗಳ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದ ಎಲ್ಲ ಪ್ರಾಯಡಿ ಮಲ್ಲ ಸಾಧನೆ ಮಲ್ತನಾರು ಉದ್ಯಮಿಲು ಶಿವರಾಮ್ ಆಳ್ವೇರು ನಮ್ಮೊಟ್ಟಿಗೆ ಉಪಸ್ಥಿತರು ಅರೆಲ್ಲ ಈ ಸಂದರ್ಭ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲೆ ನನೋರಿ ಈಶ್ವರ ಭಟ್ ಪಂಜಿಗುಡ್ಡೆ ಪಂಡ ಬಣ್ಣೂರು ರೈತರ ಸೇವಾ ಸಹಕಾರಿ ಬ್ಯಾಂಕ್ದ ಅಧ್ಯಕ್ಷರಾದ ಪುತ್ತೂರದ ಕಂಬಳ ಸಮಿತಿದ ಪನವದ ಗುರುಕಾರರಾದ ಬೇತೆ ಬೇತೆ ಕ್ಷೇತ್ರಡು ಕೃಷಿ ಕೈಕರ್ಯಡೆ ಮಲ್ಲ ಒಂಜಿ ಅರೆಗೊಂಜಿ ಡಾಕ್ಟರೇಟ್ ಕೊರೊಳಿ ಅಂಚಿನ ಕೃಷಿ ಚಟುವಟಿಕೆ ಏಪಲ್ 24 ಗಂಟೆಲ ಜನಕುಲೆ ಕೊಂಚ ಮರ್ದು ಬಿಡೋಣ ಮುಕ್ಕೊಂಡ ತೋಟ ಜನ ಕಡಪುಣ್ಣಾರು ಅವು ಈಶ್ವರ ಭಟ್ನ ಗುಣ ಅಂಚಿನವು ಅವರ ಪ್ರೀತಿ ಅಂಚಿನ ಒಂದು ಪಂಡೊಂದು ಈಶ್ವರ ಭಟ್ನ ಈ ಸಂದರ್ಭಡು ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ರೋಷನ್ ರೈ ಬನ್ನೂರು ಒಂದು ಯುವ ಉದ್ಯಮಿಯ ಒಂದು ಪುತ್ತೂರದ ಕಂಬಳ ಸಮಿತಿಯ ಸಕ್ರಿಯ ಸದಸ್ಯ ಒಂದು ನಮ್ಮೊಟ್ಟಿಗೆ ಇಪ್ಪುನಾರು ರೋಷನ್ ರೈಕಲು ಅರೆಲ್ಲ ಈ ಸಂದರ್ಭಡು ಸ್ವಾಗತ ಮಲ್ತೊಂದು ಶ್ರೀಯುತ ರಮೇಶ್ ರೈಕಲು ಮಾಜಿ ನಗರಸಭೆತ ಸದಸ್ಯರ ಒಂದು ಆಪತ್ ಬಾಂಧವ್ಯ ಒಂದು ರಮೇಶ್ ರೈಕಲು ಅರೆಲ್ಲ ಈ ಸಂದರ್ಭಡು ಮೋಕೆ ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಪ್ರಶಾಂತ್ ಮುರ ಪಂಡ ಅವನಿ ಕೊರ್ನ ಕೆಲಸವನ್ನು ಒಂದು ಸಕ್ರಿಯವಾದ ಮಲ್ತೊಂದು ಪೋಪುನಾರ ಅರೆಲ್ಲ ಈ ಸಂದರ್ಭಡು ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಪೂವಪ್ಪ ಕರ್ಕೇರ್ OBCದ ಕಡಬ ಬ್ಲಾಕ್ದ ಪ್ರೆಸಿಡೆಂಟ್ ಪೂವಪ್ಪರು ನಮ್ಮೊಟ್ಟಿಗೆ ಉದ್ಯಮ ಇಲ್ಲ ಅಂದು ಅರೆಲ್ಲ ಈ ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಲೋಕೇಶ್ ಶೆಟ್ರಿ ನವಚೇತನ ಚಿಟ್ಸದ ಸ್ಥಾಪಕರೇ ಲೋಕೇಶ್ ಶೆಟ್ರಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರೆ ಅದು ಕೊಂಚೂರು ಪಾತಿರಿ ಎಲ್ಲ ಉಂಟು ಅದೇನೆ ಈ ಸಂದರ್ಭಡು ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಕೇಶವ ನಾಯ್ಕರು ಒಂದು ಉದ್ಯಮಿಲ ಒಂದು ನಮ್ಮ ಮುಟ್ಟದ ಮೈರದ ಇಲ್ಲಲ್ದಾರೆ ಶ್ರೀಯುತ ಕೇಶವ ನಾಯ್ಕರೆಲ್ಲ ಈ ಸಂದರ್ಭಡು ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲೆ ಕೃಷ್ಣ ಪ್ರಸಾದ್ ಭಂಡಾರ್ಲು ಒಂದು ಸರಕಾರಿ ಅಧಿಕಾರಿ ಆ ಒಂದು ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತೊಂದು ಪುನಃ ಕೃಷ್ಣ ಪ್ರಸಾದ್ ಭಂಡಾರ್ಲೇನ ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲ ಹಲೋ 37ನೇ ವರ್ಷದ ಉಬಾರದ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟೋಡು ಬಲ್ಲದಲ್ಲಿ ವಿಭಾಗಗಳು 14 ಜೊತೆಯಲ್ಲೂ ಕೂಟೋಡು ಬಾಲ್ಪಡಿದೆ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರಚೀಟಿದೆ ಪೆರೆ ಪದವು ಕಕ್ಕೆ ಬಿಟ್ಟು ವೈಭವ ಮಡಿವಾಳ್ರಿ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ನರಸಿಂಹ ಕೆ ಶೆಟ್ರನ ಬಿ ಎರ್ನ ಪರವಾದಿ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ನರಸಿಂಹ ಕೆ ಶೆಟ್ರಿ ಕಲ್ಲೇರಿ ಬೊಳ್ನರ್ಕ ಜಿನ್ನಪ್ಪ ನಾಯ್ಕರಿ ಉದ್ಯಾವರಪ್ಪನ ಶರತ್ ಕುಮಾರ್ ರೀ ರೆಂಜಾಳ ಎದ್ದಿರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ನ ಬಿ ಎರ್ನ ಪರವಾದಿ ರೆಂಜಾಳ ಎದ್ದಿರ ಮನೆ ಸುಮಿತ್ರ ಯುವರಾಜ್ ಮುದ್ದೀರ್ ಶ್ರೀ ವಿಷ್ಣುಮೂರ್ತಿ ಬಿಳಿಯೂರ್ ಮೇಗಿನ ಮನೆ ಐತಪ್ಪ ಗಣಪಂಡಾರ್ ಪಳ್ಳಿಪಾಡಿ ಗರಡಿ ಹೊಸ ಮನೆ ಅನ್ವರ್ ಸಾಹೇಬರು ಕೊಕ್ಕಡ ಎಳ್ಳು ಗದ್ದೆ ದೀಪಾ ಸುರೇಶರು ಅಡ್ಯಾರ್ ಕೆಂಟೂರು ಮೋಹನ್ ಸಾಹೇಬರು ವೇಣೂರು ಗುಂಡೂರಿ ವಾಮಾಜಿ ರಮೇಶ್ ಜಾನೇಶ್ ಪೂಜಾರ್ ಕೊಳಕಿ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿ ಪೆರ್ನಿನಾಡಾಳಿ ಶೀನಪ್ಪ ಪೂಜಾರ್ರಿ ನೆಟ್ಟಿಪರಪಾಡಿ ಸುರೇಶ್ ಕೋಟ್ಯಾನ್ರಿ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೇರ್ ದೈದಿನ ಪದೌಕಕ್ಕೆ ಬಿಟ್ಟು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ಬಿ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಳ ಇದಿರ್ಲು ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕಣಪಲ ಇದಿರ್ಲು ರಾಜಣ್ಣ ಒಂಜಿ ಸನ್ಮಾನ ಉಂಡವು ಸಭಾ ಕಾರ್ಯಕ್ರಮದ ಅಕೇರಿದ ಹಂತದ ಸನ್ಮಾನ ಅವು ಉಮೇಶ್ ನಾಡಾಜಿ ಉಮೇಶ್ ಅಣ್ಣಗ ಒಂಜಿ ಸನ್ಮಾನ ದಾಯಪಂಡ ಕಂಬಳ ತಮ್ಮನದ ಗದ್ದಿ ದಯಮಲ್ತ ಬರ್ತದ ಒಳಗ ಕುಲ್ಲೋಡೈತೆ ಒಂದು ಎಂಗ್ಲ ಪ್ರೀತಿಯ ಸನ್ಮಾನ ದಾಯಪಂಡ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತ ನಕಲ್ನ ಆದರ್ಶ ವ್ಯಕ್ತಿ ನಕಲ್ನ ಆದರ್ಶ ನನಾತ್ ಜನಕ್ಕೆ ಉಮೇದು ಉತ್ತೇಜನ ಅವಡು ಮಾತೆರ ಲಕ್ಕದ ಉಂಟುದು ಶಿವರಾಮಣ್ಣರಿಗೆ ಮಾತ ಸೇರೊಂದು ಕಂಬಳ ಸಮಿತಕ್ಲು ಸೇರೊಂದು ಈ ಸನ್ಮಾನ ಅವಡು
ಕಂಬಳ ಕ್ಷೇತ್ರದ ಒಂಜಿ ಪೋಷಕರ್ಲಂದಾರು ಪುತ್ತೂರದ ಮಾಲಿಂಗೇಶ್ವರ ದೇವಸ್ಥಾನದ ಗಣಪತಿದ ಗರ್ಭಗುಡಿದ ನಿರ್ಮಾತರ್ಲಾರೆ ಸೇವಾಕರ್ತಿರ್ಲಾರೆ ಅವತ್ತಂದೆ ಬೇತೆ ಬೇತೆ ಕ್ಷೇತ್ರದ ಕೆಲಸ ಕಾರ್ಯಗಳಿಗೆ ತಾನು ಒಂಜಿ ಉತ್ತೇಜನದ ವ್ಯಕ್ತಿ ಆದ ಉಮೇಶ್ ಅಣ್ಣೆ ಪಂಡ ಅವನ್ ದೈತ್ಯ ಶಕ್ತಿ ಒಂಜಿ ಜನಕುಲ ಎತ್ತ ಪಾತೆರಿಯರ್ನ ಅವೊಂಜಿ ಪೇರದ ಲೆಕ್ಕ ಅವೊಂಜಿ ಚೀಪೆದ ಪಣಿತ ಲೆಕ್ಕ ಸಿಯದ ನೈತ ಲೆಕ್ಕ ಅಂಚಿನ ಪಾತೆರದ ಉಮೇಶ್ ಅಣ್ಣೆ ನಮ್ಮ ಕಂಬಳ ಕೂಟಗುಲ ಒಂಜಿ ಉತ್ತೇಜನ ಕೊಡ್ತುನಾರು ಉದ್ಯಮಿಲ ಒಂದು ಬೇತೆ ಬೇತೆ ಸೇವೆ ಸಮಾಜ ಸೇವೆ ಮಲ್ತೊಂದು ಪುನಃ ಉಮೇಶ್ ಅಣ್ಣಗೆ ಉಬಾರ್ದ ಕೂಟದ ಸನ್ಮಾನ ಒಂದು ಜನಕುಲ ಮಾತೆರ್ನ ಅಭಿಮಾನದ ಸನ್ಮಾನ ಉಮೇಶ್ ಅಣ್ಣ ಸೇವೆ ಕೊರ್ಪಣ ಸನ್ಮಾನ ಪನ್ನೊಂದು ಬಾರಿ ಸಂತೋಷಡು ಈ ಸನ್ಮಾನನು ಅರ್ಪಣೆ ಮಲ್ತೊಂದುಲ್ಲ ಸಾಲ್ದಾಕ್ಲು ಪಿರವಡ್ಲೇರು ಇತ್ತ ಕಣಪ್ಪಲಾಯ್ದ ಒಂಜಿ ಪಾಲ್ದಾಕ್ಲೇರು ಬೋಲಾರ ತುಷಾಳಿಕೆ ಪೂಜಾರಿನ ಕಣಪ್ಪಲಾಯ್ದಿರಲು ವಿಜಯ ಕರೆಟ್ ಸನ್ಮಾನನು ಸ್ವೀಕಾರ ಮಲ್ತನ ಉಮೇಶ್ ಅಣ್ಣ ಗಂಜನೆ ಸನ್ಮಾನ ಮಲ್ತನ ಮಾತ ಪ್ರಮುಖರಿಗಳ ಅಣ್ಣ ಫೋಟೋ ತಕ್ಕಲ್ಲ ಇದ್ದೀರಾ ಫೋಟೋತ್ತಾರೆ ಒಂಜಿ ನಿಮಿಷ ಅಂಚನೆ ಪತ್ತೊಂದು ಬತ್ತೇರಾರು ಮಲ್ಲೇಜಪ್ಪ ಡ್ಯೂಟಿ ಉಮೇಶ್ ಅಣ್ಣಗೆ ಸನ್ಮಾನ ಮಲ್ತನ ಅವನಿ ಭಾವಚಿತ್ರಲ ಎಂಗೆಲ್ಲ ಬೋಡು ಅವು ಎಂಗೆಲ್ಲ ಹೃದಯ ಬೋಡು ಇಂಚಿನ ಒಂಜಿ ಸೇವೆ ಕೊರ್ನ ಇರೆಗೆ ಏಪಲ ಎಂಗ್ಲ ಧನ್ಯರ ಪಣ್ಣೊಂದು ಈ ಸನ್ಮಾನನು ಅರ್ಪಣೆ ಮಲ್ತೊಂದು ಉಮೇಶ್ ಅಣ್ಣ ನನಾತ್ ಯೋಗ ಭಾಗ್ಯಲನು ಆ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವರೇ ಇರೆಗೆ ಕೊರಡು ಪಣ್ಣದ ದೇವರ ಪ್ರಾರ್ಥನೆ ಮಲ್ತೊಂದುಲ್ಲ ಜಲ್ದಿ ಮಂತೋಡು ನಿಕ್ಲು ವಿಜಯ ಕರಿತಾಕ್ಲು ಹಲೋ ಓ ಕನಪ್ಪಲ್ಲ ಒಂಚೂರು ತಾಡ ಅದೇ ಒಂಚೂರು ಜಲ್ದಿ ಮಂತೋಡು ಆಯ್ಜಿ ಬಂತೋಡು ಬಿಡ್ಲೆ ಐಕಲ್ ಬಟ್ಟೆ ತಕ್ಕಲ್ ಬೆಲೆ ನೆತ್ತ ಬೇರೆ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪ್ಪಲಾಯ್ದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪ್ಪಲಾಯ್ದಿರ್ಲು ಬಲೆ ಐಕಲ್ಲ ಬಟ್ಟೆ ತಕ್ಕಲ್ ಬಲೆ ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ಟನ ರೆಡ್ಡ ನಂಬರ್ ದಿರ್ಲು ವಿಕ್ರಮ ಕರೆಟ್ ಐಕಲಪಟ್ಟೆ ಸಿನೋರಾ ರೋಷನ್ ಡಿಸೋಜೆನರ್ಲು ವಿಜಯ ಕರೆಟ್ ಐಕಲಪಟ್ಟೆ ಸಿನೋರಾ ರೋಷನ್ ಡಿಸೋಜೆನರ್ಲು ವಿಕ್ರಮ ಕರೆಟ್ ಮಾಲಾ ಆನಂದ ನಿಲಯ ಶೇಖರ ಶೆಟ್ಟನ ರೆಡ್ಡ ನಂಬರ್ ದಿರ್ಲು ನಾಯಕರು ವಿಭಾಗದ ಸಾಲ್ ದಿರ್ಲು ಕರೆಟ್ ಉಲ್ಲ ನೆತ ಬೆರಿಕ್ ಏರು ನೆತ ಬೆರಿಕ್ ಬೆಲ್ಲಿಪಾಡಿ ಕೈಪ ಅದಕಲ್ಲ ನೀರ ಬದ್ರೆ ಗುತ್ತು ಏ ಐತ ಬೇರೆಕ್ ಮೊಗ್ಗದ ಐಪಿಲ ದಕ್ಕಲೆ ಪಡಾರ ಗುತ್ತು ದಕ್ಕಲು ನೇಣ ಆ ಜೋಕ್ಲೇನ್ ಪತ್ತೊಂದು ಅಲ್ಪ ಮಂಜೊಟ್ಟಿಡು ಉಂತುನ ಜಾಗತ್ತ ಪೊಂಜನ ಒಕ್ಕಲು ಅಲ್ಪ ಉಂತೆರೆ ಆಪುಜಿ ಎರ್ಲು ಬರ್ಪ
ನೀವು ಕನ್ನಡದವರ? ಅಲ್ಲಿ ಮಕ್ಕಳನ್ನು ಹಿಡ್ಕೊಂಡು ಹೆಂಗಸರು ಮಕ್ಕಳೆಲ್ಲ ನಿಲ್ಲುವ ಜಾಗ ಅಲ್ಲ ಅದು. ಕನ್ನಡ ಲತ್ತಾಗಳು ಪಿರಲ ತಲ್ಪ ಉಂದರ ಜಾಗ ತಗಲಿ ಬಿದೆ ಕಡಪುಡ್ಲಿ ಅವ್ರು ಜಾಗ ಉಂಡದೆ ಒಲ್ಲ ಬಲಿ ಬಲಿ ನಿಮಗೆ ಕಂಬಳದ ವಿಚಾರ ಗೊತ್ತಿಲ್ಲೇ ಇರುವುದಕ್ಕೆ ಹೇಳ್ತಾ ಇದ್ದೇವೆ. ಅಲ್ಲಿ ಕೋಣಗಳು ಬರ್ತವೆ, ಮಕ್ಕಳನ್ನು ಹಿಡ್ಕೊಂಡು ಮತ್ತೆ ಹೆಂಗಸರೆಲ್ಲ ನಿಲ್ಲುವಂತ ಜಾಗ ಅಲ್ಲ ಅದು. ಹಾಗಾಗಿ ಇಲ್ಲಿ ಗ್ಯಾಲರಿ ಇದೆ, ಹೆಂಗಸರಿಗೆ ಪ್ರತ್ಯೇಕವಾಗಿ ಗ್ಯಾಲರಿ ವ್ಯವಸ್ಥೆ ಮಾಡಲಾಗಿದೆ. ಅಲ್ಲಿ ತಾವು ಹೋಗಿ ಕೂತ್ಕೊಂಡ್ರೆ ಒಳ್ಳೇದು. ಹೌದು, 5 ಹೆಚ್ಚು ಒತ್ತಾಯ ಮಲ್ಪರಿ ನಡೆದು ಬಲ್ಲಿ ಇಜ್ಜಿ. ಉಡುಪಿ ಬ್ರಹ್ಮಗಿರಿ ತಕುಲ್ಲ ಪಳ್ಳಿಪಾಡಿ ಗರೋಡಿ ಹೊಸ ಮನೆ ತಕುಲ್ಲ ಬರೋಡಣ್ಣ ಬೊಕ್ಕದಕ್ಕಲು ಮಾತ್ರ ಬತ್ತು ನಿಖಿಲನ್ ಕಾತೊಂದುಳ್ಳಿ ಅಡ್ಯಾರು ಕೆಂಟೂರು ಕೆಂಜೂರು ಉಪ್ಪಿನಂಗಡಿలో ಉಂಡು, ಆಲಂಗಾರ್లో ಉಂಡು, ವಿನ್ಯಾಸ್ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಪುತ್ತೂರ್లో ఉండత ಒಂದಪ್ಪ ವಿನ್ಯಾಸ್ ಬಾರ್ದ ವಿಠಲಣ್ಣೆ ಬತ್ತೀರಂಚ ರಾಜು ಅಣ್ಣಾರೇನು ಸ್ವಾಗತ ಮಲ್ತೊಂದುಲ್ಲ ಆತ ದಿಗುಡುಂಡ ಐನೇ ಪಣ್ಣೆ ಓಲು ಮಾತ ಉಂಡೊಂದು ಏನಕ್ಕೇನು ನೀ ಅರ್ಡ ಪಣಪುಜೇರಿ ಅಲ್ಲಿ ನಂಗೆ ಸಂತೋಷ ಆಪುಂಡು ವಿಠಲಣ್ಣಿ ಒಂಜಿ ಆತ ಮಾಲಕ್ಕೆರಾದೆ ಅಲ್ಲ ದುಂಬುದ ವಿಚಾರಣ ಮರಪ್ಪಂದೆ ಉಪ್ಪಿನಂಗಡಿದ ಕ್ಷೇತ್ರ ಕಂಬಳ ಕೂಟಗಳ ಬತ್ತ ಭಾಗವಹಿಸೊಂದುಲ್ಲೇರೆ ವಿನ್ಯಾಸ್ ಬಾರ್ದ ವಿಠಲ್ ರೈಕನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಾಳಾಲದಲ್ಲಿ ಶೇಖರ ಶೆಟ್ಟರ್ ರೆಡ್ಡಿ ನಮ್ಮ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಐಕಲ್ಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೇರ್ಲು ನಾಯರದ ಮಲ್ಲ ವಿಭಾಗದ ಸಾಲ್ದೇರ್ಲು ವಿಕ್ರಮ ಕರೆತ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ ರೆಡ್ಡಿ ನಂಬರ್ದೆರ್ಲು 12-22 13-10 ಶ್ರೀಯುತ ರಂಜಿತ್ ಬಂಗೇರ್ ಯಂಗ್ ಬ್ರಿಗೇಡ್ ರಂಜಿತ್ ಬಂಗೇರ್ ಮೂಲ ಉಲ್ಲಾರ್ಗೆ ಅವರ ವೇದಿಕೆ ಬರೋಡೀರು ಇನ್ನು ಅವ್ನ ಎಲ್ಲ ಪ್ರಾಯದ ಮಲ್ಲ ಕೆಲಸ ಕಾರ್ಯ ಎಂಗ್ಲೆ ಮಾತು ರಂಜಿತ್ ಬಂಗೇರ್ ಇದನ್ನು ಮಿತ್ತ ಚಾವಡಿ ಬರೋಡು ಮೇರೆ ಮಜಾಲ್ ಮಿಷನ್ ಗಾಡ್ವಿನ್ ವಾಚರ್ನ ನಾಯಿರ್ದ ಮಲ್ಲ ಒತ್ತೇರ್ಲು ವಿಕ್ರಮ ಕರೆಟ್ ನೀರಭದ್ರ ಗುತ್ತು ಸುಂದರ ಶೆಟ್ಟ ಒಂಜನ ನಂಬರ್ದಲ್ಲಿ ವಿಜಯ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ರಂಜಿತರೆ ಎದುರು ಕುಲ್ಲಿ ಮುಲ್ಪ ಬಲೆ ಬಲೆ ಹಲೋ ಓ ಓ ಒಂದು ಪ್ರಕಟಣೆ ಎಂಚ ಉಪ್ಪಿನಂಗಡಿ ಗ್ರಾಮದ ಪೆರಿಯಡ್ಕ ಕಿಂಡೋವು ನಿವಾಸಿ ಶೇಖರ ಪೂಜಾರಿ ಮೇರ್ನ ಮಗೆ ವಂದಿತ್ ಎಸ್ ಬಸ್ ಅಪಘಾತೋಡು ಬಾರಿ ಮಲ್ಲ ಪೆಟ್ಟಾದ ಬಾರಿ ದುಡ್ಡದ ಅವಶ್ಯಕತೆ ಉಂಡು ಸುಮಾರು 4 ಲಕ್ಷ ರೂಪಾಯಿ ಖರ್ಚು 9 ಲಕ್ಷ ಮುಟ್ಟ ಖರ್ಚು ಉಂಡಿಗೆ ಅಂಚ 20 ಪಾಣಿಲ್ದ ಅಭಿಮಾನಿ ಬಳಗದಕ್ಕಲು ಈ ಸೇರಿದನ ಸಭೆಟ್ಟು ನಮ್ಮ ರಾಯನಾಥ್ ಒಂಜಿ ಸಹಾಯ ಮಲ್ಪರೆ ನಿಕಲ್ನ ಕೈತಡಿ ಬರುವೇರು ಬತ್ತನಪ್ಪಗ ನಮ್ಮ ರಾಯನಾಥ್ ಆತ ಇತ್ತಂದತ್ತಿ ಎತ್ತು ಸಾಧ್ಯ ಉಂಡ ಆತ ಸಹಾಯ ಮಲ್ತದು ಆ ಹುಡುಗನ ಒಂದು ಆರೋಗ್ಯದ ದೃಷ್ಟಿ ಆಯ್ನಾಥ್ ಬೇಗ ಗುಣ ಆಪಲಕ ನಮ್ಮ ಮಾತ ಹಾರೈಕೆ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ ಶ್ರೀಯುತ ರಂಜಿತ್ ಬಂಗೇರ್ ಯಂಗ್ ಬ್ರಿಗೇಡ್ ರಂಜಿತ್ ಬಂಗೇರ್ ನಮ್ಮೊಟ್ಟಿಗೆ ಮಿಚ್ಚ ಚಾವಟಿ ಉಪಸ್ಥಿತರುಳ್ಳೇರು 37ನೇ ವರ್ಷದ ಕೂಟಗೂ ಅಲ್ಲಿನ ಮಾರಿ ಅತ್ಯಂತ ಪ್ರೀತಿಯ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಮೇರೆ ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ನ ನಾಯರ್ದ ಮಲ್ಲ ಒತ್ತೇರ್ಲು ಮೇರೆ ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ ನಾಯರ್ದ ಮಲ್ಲ ಒತ್ತೇರ್ಲು ಹಲೋ ಓ ಓ ವೇದಿಕೆದ ಪಿರವಡು ಕಂಬಳದ ಕ್ಯಾಂಟೀನ್ ಉಂಡು ಒಣಸು ಮಾತ್ರ ರೆಡಿ ಆತನಿಗೆ ಬಡ ಅಪನಕಲು ಒಂತೆ ದುಡ್ಡು ಕೊರದು ಬಂಜಾರ ಉಂಡುದು ಬರಡು ಅತೆ ಭಾರಿ ಅಟ್ಟಣೆ ಮಾತ ಮಲ್ದರಿಗೆ ಪಾಯಸ ದಿಂಚು ಪೂರ ಉಂಡಿಗೆ ಅಂದಿ
ಮಧ್ಯಾಹ್ನ ಬರ ಇತ್ತಂಡು ಪಾಯಸ ನಿಂಗದಾರ ಮತ್ತೆ ತಿಂತಾರ ಅಂದು ಪಾಯಸ ಇತ್ತಂಡು ಕುಜಪ್ಪ ಇತ್ತಂಡು ಕೊಜಪಿತ್ತು ನೀರು ಬಂದಿರಿಗೆ ಪ್ರಕಾಶ್ ಗೌಡ್ರು ಆದರ್ಶ ನಗರ ಉಳ್ಳೇರು ಆರೆಗ್ಲ ಕಮಲ ಸಮಿತಿಯ ಪರವಾಗಿ ಸ್ವಾಗತ ಕೋರೊಂದುಲ್ಲ. ನಮ್ಮ ಕೋಡಿಂಬಾಡಿದ ವಿಕ್ರಮ್ ಶೆಟ್ಟಿ ಅಂತರ ಉಳ್ಳೇರು ಆರೆಗ್ಲ ಕಮಲ ಸಮಿತಿಯ ಪರವಾದ ಸ್ವಾಗತ ಕೋರೊಂದುಲ್ಲ. ಅದಕ್ಕೆ ವೇದಿಕೆಯ ಜವಾಬ್ದಾರಿ ಇತ್ತನತಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಾಣ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟಿನ ಒಂಜಾಣ ನಂಬರ್ದಿರಲು ವಿಜಯ ಕರೆಟ್ ನಾಯರ್ದ ಮಲ್ಲ ಸಾಲದ ಬೇರೆಕ್ಕೆ ನಾಯರ್ದ ವಿಭಾಗದ ಸಾಲು ನಾಯರ್ದ ವಿಭಾಗದ ಯಜಮಾನರ ಗಮನಿಸಲಣ್ಣ ನಾಯರ್ದ ಮಲ್ಲ ಸಾಲದ ಬೇರೆಕ್ಕೆ ನಾಯರ್ದ ವಿಭಾಗದ ಸಾಲು ನನ್ನ 4 ಸಾಲು ಮಾತ್ರ ಬಾಕಿ ಪುನಾಯ್ತ ಬೇರೆಕ್ಕೆ ನಾಯರ್ದ ವಿಭಾಗದ ಸಾಲು ಸುರುತ ಸಾಲಿಗೆ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡ್ದಕ್ಕಲ್ಲ ಬಿಳಿಯೂರು ತೋಟದಕ್ಕಲ್ಲ ಬರಡು. 2ನೇ ಸಾಲಿಗೆ ಮೂಡು ಬೆಲ್ಲೆದಕ್ಕಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಬಿ. 3ನೇ ಸಾಲಿಗೆ ಅಲ್ಲಿಪಾದ ದೇವಸ್ಯ ಕೆಳಗಿನ ಕೋಟಗಾರ ಗುತ್ತು. ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ನೀರಭದ್ರ ಗುತ್ತು ಅಂದಂದಂದಂದಂದು ಉಪ್ಪಿನಂಗಡಿ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಹರಿರಾಮಚಂದ್ರರು ಆಗಮಿಸಿದ್ದಾರೆ. ಅತ್ಯಂತ ಪ್ರೀತಿಡೆ ಹರಿರಾಮಚಂದ್ರನಿ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಎಂಗ್ಲ ಪ್ರೀತಿದ ಲೋಕೇಶ್ ಪೆಲತ್ತಡಿ ಹಿರೇಬಂಡಾಡಿ ಮೇರ್ಲ ಉಪಸ್ಥಿತರುಳ್ಳೇರು ಅವರೆಲ್ಲ ಈ ಪುರ್ತುಡು ಪ್ರೀತಿಡೆ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ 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 ಅಜಿತೇರು ಇಡೇ ಮುಟ್ಟ 7ರ ಕೊಲ್ದ ನಿಶಾಂದಡೆ ಮುಟ್ಟ ಬತ್ತೇರು ಒಕ್ಕದಾನೆ ಪಿರಬೈನಿ ಏರು ಅಜಿತೇರು ಅಜಿತೇರ ಹೊರ ಮುಡ್ಪಾಗ ಬರ್ಪಣ ಉಜ್ಜಿ ವ್ಯವಸ್ಥೆಗೆ ಬರ್ಪಣೆ ಉಜ್ಜಿ ಬಾಲ್ದಕ್ಕಲು ದುಬ್ಬು ಓಪಣೆ ಆಪದಕ್ಕಲು ಸರಿ ಬರ್ಪಣೆ ದುಬ್ಬು ಹೋದು ఒక మంజోటి కైతాలు అన్నది బీర పోపిన బారి కైతాలు అన్నది మరి పెరసుల బాబుడు పడ్డారు బేగ ఎత్తు ఇప్పుడు పేరు ఎంకలింగ్ ముళ్ళు గుట్టుకొత్తా అప్పుడు నికల్లా ఎంకల్న కైతాలు స్క్రీన్ పాడదిరది ఆడేకి తోజునలో ఇడేకి బారి కైతాలు తోజును అదా హలో హలో ఇత్తల ఉంతరకేం జర ఎదురెదురు బరందులేరు ಎದುರು ಬರಡು ಇರೇ ಪುದರ್ ಬಣಿ ಹೊರತ್ತೆ ತತ್ತಿರಿ ಬಿತ್ತಿರಿ ಯಾವು ಅಲ್ತ ಕೈ ತಳ್ದು ಬಿಡ್ಬಿಡತ್ತ
ಅಂದ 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 ಪಿರಬರೋಡ್ ಚಲ್ಪನೆ ಸರಿ ಮೇಲೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರ್ನ ಒಂಜನೇ ನಂಬರ್ದೆರ್ಲು ಇದು ಬೆರೀತ ಸಾಲ ಚೊಕ್ಕಾಡಿ ಕಟ್ಪಾಡಿ ದಕ್ಕಲಾಗಲ್ಲ ಬೋಳದ ಗುತ್ತು ದಕ್ಕಲಾಗಲ್ಲ ಮುಗ್ಗದ ಪಿಲ್ಲೆಲ್ಲ ಪಡಾರ್ ಗುತ್ತುಲ ಹಲೋ ಹಲೋ ಒಂದು ತಡ ಇದೆ ಅಂತೆ ಒಂದೇನಾ ಅವಳ ಕಂಬಳದ ವ್ಯವಸ್ಥಾಪಕರೇ ಒಂಜಿ ಬಾಲ್ದ ಇರು ಅತ್ತ ಒಕ್ಕ ಬಿಡ್ತೀರಲ್ಲಿ ನೋಡ್ತೀರಿ ಬೆಳ್ಳಿಪಾಡಿ ಕೈಪ ಎ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ನೀರಭದ್ರ ಗೊತ್ತು ಎ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರ್ದಲ್ಲೂ 12 72 13 33 ಇದೇ ಆತು ಉದ್ದಯನೆ ಮುಗ್ಗದೈಪಿಲ ಪ್ರಶಾಂತ ವೆಂಕಪ್ಪ ಪೂಜಾರನ ಒಂಜನೇ ನಂಬರ್ದೆರ್ಲು ವಿಕ್ರಮ ಕರೆಟ್ ಪಡಾರ್ ಗುತ್ತು ಸುಕುಮಾರ್ ಶೆಟ್ಟರ್ನೆರ್ಲು ವಿಜಯ ಕರೆಟ್ ಶ್ರೀಯುತ ಪ್ರಸಾದ್ ಬೆರಿಕೆ ಚೊಕ್ಕಾಡಿ ಕಟ್ಪಾಡ ದೈವಿಕ ಸಂತೋಷ್ ಶೆಟ್ಟ ನಂಬರ್ ದೆರ್ಲೆಗ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ನ ಮುಂಜನೆ ನಂಬರ್ ದೆರ್ಲೆಗ್ಲ ಒಂದು ಕಂಪನಿಯ ಉದ್ಯೋಗಿಯಾಗಿ ಛಾಯಾಗ್ರಹಣದ ಮೇಲಿನ ಆಸಕ್ತಿಯಿಂದ ಕಂಬಳ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಶ್ರೀಯುತ ಪ್ರಸಾದ್ ರವರನ್ನ ಉಪ್ಪಿನಂಗಡಿ ಕಂಬಳ ಕೂಟಕ್ಕೆ ಪ್ರೀತಿಯಿಂದ ಗಮನಿಸಲೇ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಇತ್ತ ಬೇರೆ ನಿಗ್ಲಿಕ್ಕೆ ಸಾಲು ನಾಯರ್ದಲ್ಲಿ ನಾವೆಲ್ಲ ಸಾಲದ ಬೇರೆ ನಿಗ್ಲಿ ಸಾಲ ಅಣ್ಣ ತಾಯಿ ರಾವಡ್ ನಿಗಳು ಬರಡು ಬರಡು ಮುಗ್ಗದ ಐಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ಒಂಜನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪಡಾರ್ ಗುತ್ತು ಸುಕುಮಾರ್ ಶೆಟ್ಟರ್ನ ಇರಲು ಮಾರ್ನಾಡು ರಾಜೇಶ್ವರ ಅವರ ಈ ತಾರೀಕು ಬೋರ್ಡ್ ಹಲೋ ಉಡುಪೇರು ಉಡುಪೇರ ಇದು ಪಕ್ಕ ಬೇಗ ಬೇಗ ಅವಡುದತ್ತ ಅಣ್ಣ ಆರ್ಕೆದಲ್ಪು ಅಲ್ಪ ನಿಶಾನ್ ಅಲ್ಪ 7 ಕೋಲ್ ನಿಶಾನ್ ಅಲ್ಪ ವೈರ್ ಶಾರ್ಟ್ ಅವನಿಗೆ ಒಂದು ಜುರ್ತು ಓಡಲ್ಪ ಮುಗ್ಗದೈಪಿಲ್ಲದಕ್ಕಳು ವಿಕ್ರಮ ಕರೆಟ್ ಪಡಾರು ಗುತ್ತದಕ್ಕಳು ವಿಜಯ ಕರೆಟ್ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಪಡಾರು ಗುತ್ತು ಸುಕುಮಾರ್ ಶೆಟ್ಟರ್ನೆರ್ಲು ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ನ ಒಂದನೇ ನಂಬರ್ದೆರ್ಲು 12 76 17 11 ಆರ್ಕೆದಕ್ಕಲು ಈ ಬಾರಿ ಅವರ ಬರಡಾಪುಂಡು ಪಿರ ಒಂಚೂರು ಲೈಟ್ ವ್ಯವಸ್ಥೆ ಬೋಡಿಗೆ ಅಣ್ಣ ಮೋನಪಣ್ಣ ಮೋನಪಣ್ಣೆ ಒಳ್ಳೆಯರು ಒಳ್ಳೆಯರು ಪಕ್ಕ ತೋಜೇರು ಕತ್ತಲೈಟ್ ಅದು ದಿಜ್ಜ ಎತ್ತರಡೆ ಓಡಿಸಿ ಅದು ಓಟುತ್ತಲೆ
ಹಲೋ ಬಲ್ಲದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲು ಹೆಜ್ಜ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಘನವನೆ ಐತಪ್ಪ ಗಣಪ ಮಂಡಾರೆಗ್ಲ ವೇಣೂರು ಗುಂಡೂರಿ ವಾಮಾಜ ಜಾನೇಶ್ ರಮೇಶ್ ಪೂಜಾರೆಗ್ಲ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಗರೆಗ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ನರಸಿಂಹ ಶೆಟ್ಟರ್ನ 1 ನಂಬರ್ದೆರ್ಲೆಗ್ಲ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ರೆಗ್ಲ ಪೆರ್ನೆ ನಾಡಾಳಿ ಶೀಲ ಪೂಜಾರೆಗ್ಲ ಉದ್ಯಾವರ ಪನ್ನೆ ಶರತ್ ಕುಮಾರ್ ರೆಗ್ಲ ರೆಂಜಾಳೆ ತಿರಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿರ 2 ನಂಬರ್ದೆರ್ಲೆಗ್ಲ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ರೆಗ್ಲ ಪದವು ಕಕ್ಕೆ ಬಿಟ್ಟು ವೈಶಾಖ್ ವೈಭವ್ ಮಡಿವಾಳ್ ರೆಗ್ಲ ಬೆಳವಾಯಿ ಪೆರೋಡಿ ಪುತ್ತಿ ಗುತ್ತು ನರಸಿಂಹ ಶೆಟ್ಟರ್ನ 2 ನಂಬರ್ದೆರ್ಲೆಗ್ಲ ಕಲ್ಲೇರಿ ಬೊಳ್ಳರ್ಕ ಜಿನ್ನಪ್ಪ ನಾಯ್ಕರೆಗ್ಲ ಪಳ್ಳಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರೆಗ್ಲ ರೆಂಜಾಳೆ ತಿರಮನೆ ಸುಮಿತ್ರಾ ಯುವರಾಜ್ ಮುದ್ದಿರನ 1 ನಂಬರ್ದೆರ್ಲೆಗ್ಲ ಅಡ್ಯಾರ್ ಕೆಂಜೂರು ಮೋನು ಸಾಹೇಬರೆಗ್ಲ ಕೊಳಕಿ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ ರೆಗ್ಲ ಚೊಕ್ಕಾಡಿ ಕಡ್ಪಾಡಿದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಚೊಕ್ಕಾಡಿ ಕಡ್ಪಾಡಿದಕ್ಕಲ್ಲ ವಿಜಯ ಕರೆ ಬೋಳದ ಗುತ್ತದಕ್ಕಲ್ಲ ವಿಕ್ರಮ ಕರೆ ಬೋಳದ ಗುತ್ತ 3 ನಂಬರ್ದೆರ್ಲು ವಿಕ್ರಮ ಕರೆ ಇಟ್ಟುಲ್ಲ ಚೊಕ್ಕಾಡಿ ಕಟ್ಪಾಡಿದ 2 ನಂಬರ್ದೆರ್ಲು ನನ್ನ ಬೆರಿಕ ಮಾಳದಕ್ಕಲ್ಲ ಬೆಳುವಾಯ್ದಕ್ಕಲ್ಲ ಬರಡು ಕಡೆತ ಸಾಲತ ಹಲೋ ಕಡೆ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟೋಡು ಬಲ್ಲದ ಮಲ್ಲ ವಿಭಾಗಗಳು 14 ಜೊತೆಯಲ್ಲೂ ಕೂಟೋಡು ಪಾಲ್ಪಡೆದ ಪ್ರೀ ಕ್ವಾರ್ಟರ್ ಫೈನಲ್ ಕರೆದ ಪೆರು ಚೀಟಿದೆ ಪೆರೆ ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎ ಬಿ ಎರ್ ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರ್ ಬುಡ್ಪೇರಿ ಪಲ್ಲೆ ಪಲ್ಲೆ ಹಿರಂಡಿ ನವೀನ್ ಕುಮಾರ್ ಜೈನ್ರು ಸವೀನ್ ಕುಮಾರ್ ಜೈನ್ರು ಮಿಜಾರು ಪ್ರಸಾದ್ ನಿಲಯ ಎ ಮಿಜಾರು ಪ್ರಸಾದ್ ನಿಲಯ ಬಿ ಎರ್ ಪರವಾದ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರು ತಿಂಗಳಾಡಿ ಬಾಲಯ ಪುಷ್ಪವತಿ ಬಾಳಪ್ಪ ಪೂಜಾರ್ ದುರ್ಗಾ ಶ್ರೀ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗಪ್ಪ ಪೂಜಾರ್ ಕೂಳೂರು ಪಯ್ಯಲು ಎ ಕೂಳೂರು ಪಯ್ಯಲು ಬಿ ಎರ್ ಪರವಾದ ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ರು ಯರ್ಮಾಳ್ ರೋಹಿತ್ ಹೆಗ್ಡೇರ್ ರೆಂಜಳ ಸಾನಾದ ಬಾಕ್ಯರ್ ನಿಮಿಷ್ ಮಹೇಶ್ ಪೂಜಾರ್ ದೈದೀರ್ ಬರೋಡಣ ಕೊಳಕೆ 20 ಸುರತ್ಕಲ್ ಪಾಂಚಜನ್ಯ ನಂದಳಿಕೆ ಎ ನಂದಳಿಕೆ ಬಿ ನಕ್ರೆ ಮಹೋದರ ನಿವಾಸ ಹಿರಣಿ ಮಿಜಾರು ಪ್ರಸಾದ್ ನಿಲಯ ಎ ಮಿಜಾರು ಪ್ರಸಾದ್ ನಿಲಯ ಬಿ ತಿಂಗಳಾಡಿ ಬಾಲಯ ದುರ್ಗಾ ಶ್ರೀಕಾರಿಂಜ ಕೂಳೂರು ಪಯ್ಯಲು ಎ ಕೂಳೂರು ಪಯ್ಯಲು ಬಿ ಯರ್ಮಾಳ್ ರೆಂಜಾಳ ಸಾನದ ಬಾಕ್ಯರ್ ಬರ್ಬರೇ ಹಲೋ ಹಲೋ ದಾದಗತೆಂದು ಅವು ಫ್ಲಾಗ್ ದಾರ ಬುಡಿ ಮಲ್ಪನ ಬದಲು ಮುಲ್ಪ ಏರುತ್ತಾಕ್ಲೆ ಹಾಕ್ಲೆ ಏರ ಬುಡಿದು ಬಣ್ಣೆ ಮತ್ತು ಕಂಬಳ ಮುಗಿಯೊಂದು ಮನ್ನಾಗ ಮಾತ ಸೌಖ್ಯ ಅವಡುತ್ತೆ ಮುಗಿಯೊಂದು ಮುಗಿಯೊಂದು ಮನ್ನಾಗ ಏನ ಮನೆ ನೆಂಚವು ದಾರ ಮಲ್ಪನೆ ಬಲ್ಲೆ ಪುದರ್ ಬಣಿಯರ ಗೊತ್ತುಜಿ ಭಾರಿ ಅನುಭವ ಇದಾರ ಮಾಡಿ ಅಂದ ಅನುಭವ ಜಾಸ್ತಿ ಆಂಡಲ ಆಪು ಮುಂಚೆನೆ ಆಪುಡು నేను బిల్తా సలేరిగా మాళల ಬೆಳುವಾಯಿ ಕಟ್ಟಿಗೆ ದಕ್ಕಲ್ಲ ಮಾಳ ದಕ್ಕಲ್ಲ ಬರಡು ಹಲೋ ಹಲೋ ಇತ ಬೊಕಲ್ ಸಾಲ ಲೆತ್ತನೂರ ಮೊಕಲ್ ದಾನೆ ಬೋಳ ದಕ್ಕಲ್ ದಾನೆಗೆ ಬೋಳ ದಕ್ಕಲ್ ಬರ್ಪೇರಿತ್ತೆ ಅದು ಗಿಡ ಒಂದು ಬರ್ಪೇನ ಬರಡಕಲ್ಲ ದೇ ಬೊಕ ಮೊಕಲ್ ಬಿರಬನ್ನ ತಡಾಬುಜಿ ಅಂಜನ ಎಂಜ ಗೊತ್ತಾಗಲ್ಲ ಬೋರ್ಡಂಡ ಗಿಡ್ಲ ಎನ್ನ ಒತ್ತಾಯಿಜಿ ಬೋಳ ದಕ್ಕಲ್ ಕೂಡಲೇ ಬರ್ಪೇರತಾ ಬರ್ಪೇರಿಗೆ ಮುಳ್ಳ ಬರ್ಪೇರು ಬರ್ಪೇರು ಅಕಲ್ ಮಾತ ಮಲ್ಲ ಅರ್ಗಡ್ಡದ ಜನಕ್ಲತ್ತು ಹೌದಲ್ಲ ತಿಲ್ಕಿ ಅಂತ ಬಂಡ ಎದುರುದ ತಿಲ್ಪಂದ ಎಲ್ಲ ತಿಳ್ಬೋದು ಒಯ್ಕೆ ತಿಲ್ಕಿ ತೆಲಿಕೆ ಪಗೆನ ಎಲ್ಲ ತಿಳಿಪೋಡು ಪಗೆನ ಮನೆ ಬೇತೆ ಕೆಲವು ಈ ಮುಗುಡೇರಿ ತಿಲ್ಪಂದ ನಕಲು ಇಲ್ಲರದಿ ನಮ್ಮನೆ ಮಲ್ತನ ತಿಲ್ಪ ಮುರಣಿ ಒಂಜಿ ಪೇಪರ್ ಇಡ್ತು ನಾನು ಒಲ ಒಂಜಿ ಊರುಡು ಆಣಗೆ ಎಸಪಾಡು ಆಣ ಪೊಣ್ಣನ ಎಸಪಾಡ್ದು ಕಣ್ಣಾಡಿ ಬಿಡದ ಲೆಕ್ಕಲುನುಗೆ ಅಕಲೇನ್ ತೆಲ್ಪೈನ ಅಕಲಿಗೆ ವಿಶೇಷ ಪ್ರೈಸ್ ಉಂಡು ಸುಮಾರು 27 ಜನ ಪ್ರಯತ್ನ ಬರ್ತಾರೆ ಏರಿರಲ್ಲ ಅಕಲೇನ್ ತೆಲ್ಪೈ ರಾಜಿಗೆ ಆಯ್ಜೆಯಾ ಆಹಾ ಅಕುಲ್ವಾ ನಮ್ಮನಿದ ಅಕಲು ಇಪ್ಪೇರು ಬುಕ 3 ವರ್ಷ ಅಂಡಿಗೆ ಅಕಲೇನ್ ತೆಲ್ಪೈ ರಾವಂದೆ ಅಯ್ಯೋ ಹೆಜ್ಜೆ ಇಪ್ಪೇರಗಲು ಎಂಚೆ ಇಪ್ಪೇರಂದು ಅಂಚ ಮುರಣಿ ಪೇಪರ್ ಇಡ್ತು ಇನ್ನು ಸುದ್ದಿ
ಸಂಕಪಣ್ಣೆ ತಿಳಿದಿಲ್ಲ ಗೊತ್ತಾಪಜಿ ಮೂಲ ಮೊಗಲ್ ಮಾತ್ರ ಸೇರೊಂದು ಸಂಕಪಣ್ಣನ ಕಾಡ್ಬಿಡುಕ ವಿಜಯ ಕರೆಕ್ಟ್ ಕಣಪ್ಪಳಾಯ್ದ ಇರಲು ಕಡೇ ತಪಾಸ್ ವಾಮಂಜೂರು ತಿರುವೈಲೂರು ಗೊತ್ತು ನವೀನ್ ಚಂದ್ರಾಳು ವರಣ ಅಣ್ಣ ಬಲ್ಲದ ಮಲ್ಲೇರನಗಳು ಕರೆದೇ ಪೆರು ಚೀಟಿದೆ ಪೆರೆ ಲೆತ್ತದ ಬರೋಡು ಅಂದೇಣ ಆತ ಸಭೆ ಕಮ್ಮಿ ಉಂಡು ನಲ್ಲ ಕುರ್ಸದ ಮಿತ್ತು ಉಂಟೋಣ ನಿಕ್ಲಿ ಒಂಚೂರು ಎಕ್ಕಲ್ಲ ತೋಜ್ಜ ಅಂದು ಕುರ್ಸು ಮತ್ತೆ ಕುಲ್ಲೇರ ಎತ್ತಿನತ್ತವು ನನ್ನ ನಿಕಲು ಉಂತದು ಬೋಪ ರೈಟಿ ಕುಲ್ಲು ನೀರು ಅಗ್ಲಿ ಎರಡು ಜನ ಮಲ್ಲ ಕತೆ ಟುಲ್ಲಿರಕು ಗೊತ್ತಾದ ಜಗ್ಲಿ ಇತ್ತ ಗೊತ್ತಾನ ಈ ವಾ ಕಂಪ್ಲೇಂಟ್ಲ ಕುರ್ಸದ ಮಿತ್ತು ಉಂತಾದ ಲೆಕ್ಕ ಮಲ್ಪೇರ್ನೆ ಆಯ್ಜಾತ ನಂಗೆ ಆಹಾ ಅವು ಎಂಚ ಗೊತ್ತಲ್ಲ ಸುಧಣ್ಣ ಕೆಲವು ಸರ್ತಿ ಎದುರು ಮಸ್ತ್ ಜನ ಇತ್ತಂಡ ಈ ಕಂಬಳದ ಉಮೇದಿಡು ಕುರ್ಸು ಹತ್ತು ಬೊಕೊರಿ ಬಗ್ಗದ ಇತ್ತಿನ ಬೆರಿಕ್ಲ ಉಂತನ ಕತೆ ಉಂತುವೇರಿ ಆ ಸಂಗತಿನ ಪಂಡ್ರೆಗೆ ಆಪುಜಿ ದಯ ಪಂಡ ಉಮೇದು ಅಂಡ ಕೆಲವು ಜನ ಕರೆತ ಬರೀ ಡಿಜ್ಜಿನ್ಲ ಕುರ್ಸುಡು ಉಂತುನ ಮರ್ಲೇರು ಉಳ್ಳೇರು ಅಗಲಿಗೆ ದಾದಪ್ಪ ನೋಡು ಏರ್ಲ ಬೋಡುದು ಹೆಜ್ಜಿ ಅಲ್ಪ ಆಗ ಕುರ್ಸಿ ತಿರ್ತೇರ್ನೆ ಸಾಧ್ಯನೇ ಮಿತ್ತು ಬಡ್ದು ಉಂಟು ಅವು ಈ ಕೊರಂಗು ಒಂಜಿ ಕಾರ್ಡು ಉಂಟುನೆತ್ತ ಅಂಚ ದುಮ್ಮದ ಕಾಲಡು ಕೊರಂಗು ಮೀನು ಆದಿತ್ತುಂಡ ಆದಿಪ್ಪೆಲ್ಲ ಯಾವ ಜನ ಇತ್ತಿನ ಪಕ್ಕ ಒಂಜಿ ಉಮೇದಿರು ಉಂಟುಂಡ್ಲ ತಪ್ಪತ್ತು ಕರೆತ ಬರೀ ಜನ ಕಮ್ಮಿ ಇಪ್ಪುನಾಗ ಕಂಬಳ ತೋಜುನಾಗ ಪೂರ ಕುರ್ಸದ ಮಿತ್ತು ಉಂಟು ಅಗತ್ಯ ಇಜ್ಜತೆ ಬೊಕ ಅಕಲದಲ್ಲ ನಂಗೆ ಬಗೆಜ್ಜಿ ದಾರೆ ಬಗೆ ನಂಗೆ ಕುರ್ಸೊಂದು ಬಂದ್ಬಿಡೋ ಕುಲ್ಲೇರೈತೆ ನಾವು ಕುಳ್ಳೇರೈತನ ಈಗ ಬುದ್ಧರೇ ಕುರಿಸೋದು ಕೂರಿಸೋದು ಕೂರಿಸು ಇದು ಸತಪಾತಾಲ ಬುಡ್ಲ ಭೂಮಿಗಾಲ ಅದು ಬಲ್ಲೆಕ ಮಿತ್ತಲೋಕನ ಬುಡ್ಲ ತೀರ್ಥಬಲ ಅದು ಬುಕ್ಲು ವಾ ನಮ್ಮನೆ ಪಂಡಿಲ್ಲ ನಲ್ಲ ಜಪ್ಪಣಾಗ್ಲಿಜ್ಜೇರು ಅಕಲೇ ಬಂತನಂತೆ ಗೊತ್ತೇ ಇದ್ದವು ಅಂದ ಮೂಲ ಎಂಕಲ್ನ ಎದುರು 4 ಜನ ಉಂತೀರಿ ಏತಿ ಎಡ್ಡೆಂದ್ರ ಮಕ್ಕಳು ಪಂಡಿ ಕುಡಿ ಜತ್ತೀರಿ ವಾಮಂಜೂರು ತಿರುವೈರೂರು ಗೊತ್ತು ನವೀನ್ ಚಂದ್ರ ವಾಮಂಜೂರು ತಿರುವೈಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪಲ ಇದೇರ್ಲು ಮಾಳದಕಲ್ಲ ಬೋಳದಕಲ್ಲ ಬತ್ತೀರಾ ಬೋಳದಕಲ್ಲ ಬತ್ತೀರು ಮಾಳದಕಲ್ಲ ಬೆಳುವೈದಕಲ್ಲ ಬತ್ತೀರ ಎರಡೊಂಜಿ ಐತೆ ಕಡದಕಲೆ ಬತ್ತೀರು ಬೋಳದಕಲ್ಲ ಬತ್ತೀರಾ ಚೊಕ್ಕಾಡಿ ಕಡಪಾಡಿದಕಲ್ಲ ಬೋಳದ ಗೊತ್ತದ ಬೋಳ ಬೂಜಿ ನಂಬರದ ರಡ್ ನಂಬರದ ಇತ್ತೆ ಎಕಡದಲ್ಲೇಕ ಪಿರೋಡ್ ಬಂಡ್ರೆಜ್ಜಿಗೆ ಇತ್ತ ಪಣಪುನಾರನ ಇತ್ತಲ್ಲಿ ಇತ್ತದ ಪಣಪೇನಾರಡ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಉಪ್ಪಿನಂಗಡಿ ವಲಯದ ಮೇಲ್ವಿಚಾರಕರಾದಿಪನಂಚಿನ ಚಂದ್ರಶೇಖರ್ ನಮ್ಮಲ್ ಪೌಳೇರು ಮೇರೆಗೆ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡು ಕಾರ್ಯಕ್ರಮಗಳ ಸಮಿತಿ ಅವರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬಯಸೋದಿಲ್ಲ. ಹಲೋ ಹಲೋ ವೇದಿಕೆಯಲ್ಲಿ ಶಿಷ್ಯ ಸ್ವೀಕಾರ ಮತ ಆಂಡು ಎಲ್ಲ ಕಾರ್ಯಕ್ರಮ ಪನ್ನಂದೆ ಬೊಕ್ಕ ಬಂದ್ರೆ ಗುಟ್ಟೋಡು ಅದ ಅಕುಲೆ ಪಂಚೇರಿ ಬಗ್ಗೆ ಅಂದಾಯ ಬನ್ನೋಡು ಕಂಡಿಗ ದಕ್ಕಲು ಬರಡು ಮಾಳ ದಕ್ಕಲು ಮುಲ್ಪೊಳ್ಳೇರು ವಿಕ್ರಮಕರೆ ಮಾಳದಕ್ಕಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಟಲು ವಿಕ್ರಮ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದಲ್ಲೂ ಅದೇ ಬುಡಬಾವಡಿ ಸುಮಾರು ತಾಡಾಂಡು ಎಲ್ಲ ಬತ್ತದು ಇಜ್ಜಿ ಬುಡಬಾವಡಿ ಬುಡಿಯರ ತಯಾರ ಆದಿತ್ತಡು
ಹಲೋ ಹಲೋ ಜೋಕುಲ್ ಮತ್ತೆ ಬುಲ್ಪೇರು ಸುರ್ಮಲ್ತ ಎರಲು ಬರೋದು ನಿಜ ಅಂತ ಹೌದಾನೆ ಆತ ಚಲನ ಜೋಕ್ಲೆ ಎಲ್ಲೆಲ್ಲ ಕಿನ್ನಿ ಜೋಕುಲ್ ಮತ್ತ ಆ ಅಪ್ಪಾಡಿಕಲ್ ಇಲಿಕ್ಕೆರಾಂಡು ಅವೇ ಅವೇ ಬುಡ್ಪೇರು ಉಡುಪೇರದು ಅಂಚ ಆದಿಪ್ಪ ಅಂಚ ಚಾನ್ಸ್ ಉಂಟು ಅಂಚ ಬುಡ್ಪೇರು ಬುಲ್ಪೋಡ್ ಜಾವ ರಾಜವಣ್ಣ ಈ ನೊಟ್ಟಿ ಫೋಟೋ ತೆಪ್ಪರ ಇನ್ನು ಅಭಿಮಾನಿ ನಕ್ಲಾಡಿ ಬತ್ತೇರಿ ಒಂಚೂರು ಫೋಟೋ ಕುಂತೊಡ್ಗೆ ಅವೇ ಅವನು ಪಣದ ಕಡಪುಡ್ದೆ ದಿಲೀಪನು ಕೃತಿಕ್ ಗೌಡ್ರು ಕಕ್ಕೆ ಬದವು ಹೊರ ಇಡೆ ಬೋಡು ಒಟ್ಟಿಗಟ್ಟೆ ನಿತೇಶ್ ಬೇತೆ ಎಲ್ಲ ಓಡ ಅಣ್ಣ ಎರ್ಮಾಳದಕ್ಲು ಬರೋಡು ಬೊಕ್ಕದಕ್ಲು ಪೂರ ಬತ್ತೇರು ಬತ್ತೇರಾ ಹಾ ಬರ್ತಾರಲ್ಲಿ ಬೋಳದ ಗೊತ್ತದಾಕಲ್ಲ ಚೊಕ್ಕಾಡಿ ಕಟ್ ಮಾಡಿದಾಗ್ಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೋಳದ ಗೊತ್ತದಾಕ್ಲು ವಿಜಯ ಕರೆತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರನ್ 2ನೇ ನಂಬರ್ದೆರ್ಲು 1280 1359 ಭಾಳ ಉಜ್ಜೇನು ಬರೋದಕ್ಕಲು ವಿಕ್ರಮ ಕರೆಕ್ಟ್ಲ ಬೆಳುವಾಯಿ ಕಟ್ಟಿಗೆ ದಕ್ಕಲು ಉಜ್ಜೇನು ಬರೋದಕ್ಕಲು ವಿಜಯ ಕರೆ ಹಲೋ ಭಾಳ ಆನಂದ ಶೇಖರ ಎ ಸೆಟ್ನ ಉಜ್ಜೇನ ಬರದೇರು ವಿಕ್ರಮ ಕರೆಟ್ಲ ಬೆಳುವಾಯಿ ಕಂಡಿಗೆ ರತ್ನಾಕರ ಸೆಟ್ನ ಉಜ್ಜೇನ ಬರದೇರು ವಿಜಯ ಕರೆಕ್ಟ್ ನನ್ನ ಬೆರೀಕ್ ಬೋಳದ ಗೊತ್ತದಾಕಲ್ಲ ಮುಂಡಾಜದಕ್ಕೆಲ್ಲ ಬತ್ತಿಪ್ಪಡು ಸುಧಣ್ಣ ಹಲೋ ಯಾಕಡೆ ಬಂಡೈತೆ ಜೋಕುಲ್ ಬುಲ್ಪು ಅಂದು ಇರ್ಲು ಬತ್ತಾತಿ ಜೋಕುಲ್ನ ಬುಲ್ಪುನ ಕೈದಾತನತಿ ಕೈದಾ ಬೊಕ ಅವು ಸುಳ್ಳು ಬಣ್ಣತೆ ಅನು ಸತ್ಯನ ಇತ್ತಿನ ವಿಷಯ ಮಣಿ ಈ ಪಂದಗುಲ್ಲ ಜೋಕುಲಿತ್ತೆ ಸರಿ ಇದೆಲ್ಲ ಅಪ್ಪಗ ಬುಡ್ಪ ಇತ್ತೆ ನನ್ನ ಬುಲ್ಪೇರಲ್ಲಿ ಬುಲ್ಪೇರು ತುಂಬು ಬಿಡೋಡು ಬುಲ್ಪೇರು ತುಂಬು ಬಿಡೋಡು ಬಿಡ್ಪ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಅಸಂಘಟಿತ ಘಟಕದ ಸೇಸಪ್ಪ ನೆಕ್ಕೀಳು ಮೇರೆ ಆಗಮಿಸಿದರೆ ಮೇರಿನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ.
ಮಾಳ ಆನಂದ ನಿಲಯ ಶೇಖರಿ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟ್ ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲ ಎತ್ತೆ ಬೆರೀತ ಸಾಲು ಬೊಳದು ಗೊತ್ತು ಸತೀಶ್ ಶೆಟ್ಟರ್ ಒಂಜಿನ ನಂಬರ್ದಲ್ಲ ಮುಂಡಾಜಿಗೆ ಬಂದ ಬಿಟ್ಟು ಲಕ್ಷ್ಮಣರಿಗಿಲ್ಲ ಐತೆ ಬೆರೀಕೆ ನಾಯರ್ದು ಎಲ್ಲಿ ಇರ್ತಾ ಇರೋಡು ಬರೋಡಕಲು ಕೊಡ್ತೇನೆ ಕೊಡ್ತೇರೆ ಮಾಳ ಎ ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೆಳವಾಯಿ ಕಂಡಿಗ ಎ ವಿಜಯ ಕರೆತ ಆತ್ ಮಲ್ತಾರ ವಿಜಯ ಕರೆತ ಬೆಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲೂ 1284 1287 ವಿಕ್ರಮ ಕರೆಕ್ಟ್ ಕನಪಲಯದಕ್ಕಲು ಉಳ್ಳೇರು ಒಂದು ನಿಮಿಷ ಮೂಲೆಂಗು ಸೆನ್ಸಾರ್ ನಾಯರ್ ತಾಗಣಿತೆ ಅಣ್ಣ ಕನಪಲಯದಕ್ಕಲು ಬರಡು ಕನಪಲಯದಕ್ಕಲು ಬಿಡುಕ ಪದ್ನಗರ್ ಓಕೆನಾ ಎಸ್ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ಕಳಪಲ ಇದೆಯಲ್ಲೋ ವಿಕ್ರಮ ಕರೆಕ್ಟ್ ಸಾಲದಕ್ಲೆಲ್ಲ ಬಿಡ್ಬೋದು ನಾವು ಸರಿಯಾರ ನಂಗೆ ಅವು ಸರಿ ಇಜ್ಜಲ್ಲ ಪಲ್ಪಣೆಗದಲ್ಲ ತೊಂದರೆ ಇದೆ ತೊಂದರೆ ಅಲ್ಲ ಉಂಡೊಂದಿತ್ತಿ ಬೊಕ್ಕ ಸರಿ ಉಂಡ ಇಜ್ಜ ಅಂದೊಂದು ಜಾವಡತ್ತ ಆತೆ ಸರಿ ಇತ್ತು ನಂಗೆ ಒಂಜಿ ಧೈರ್ಯ ಒಂಜಿ ಪಾಯಿಂಟ್ ವ್ಯತ್ಯಾಸ ಇಡ್ಲ ಲೈಟ್ ಆಪುಂಡತ ಅಂದ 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 ಅಣ್ಣ ನಾಯರ್ದೆಲ್ಲ ಸಾಲ್ ದಾಖಲೆ ಬರಡು ಅಣ್ಣ ಅಲ್ಲಿ ಪಾದಿ ದಾಖಲ ಕೆಳಗಿನ ಕೋಟೆಕಾರ ಗುತ್ತು ದಾಖಲೆ ಉಳ್ಳಾರ ತೈತಾರನ ಬಲೆ ರೆಡ್ ಬಾಲ್ ದಾಖಲ ಇದು ಬದಲಾವಣೆ ಅಂತಾರೆ ನಿಖಿಲ್ ಉಳ್ಳಾರಂದು ಬಂಡಾರು ಬಲೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಬಿ ಬಿಲಿಯೂರು ತೋಟ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರೇ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಬಿ ಅಲ್ಪ ಪುಂಜನಕಲ ಗ್ಯಾಲರಿ ಕೂಡ ಬೋದು ಆಂಜನಕಲು ಕುಲೊಂದರು ಆಂಜನಕಲ ಇಟ್ಟು ತಿರುತಿ ಜಪ್ಪಡು ಪುಂಜನಕಲು ಕುಲ್ಲೇರ ಅವಕಾಶ ಮಲ್ತು ಕೊರಡು ಕಾಬೆಟ್ಟು ಕೃಷ್ಣಾಚಾರ್ಯ ರೆಡ್ ನಂಬರ್ ಎಲ್ಲ ಬೆಲುವಾಯಿ ಬಂಗ್ಲೆ ಮಡ್ಲೊಟ್ಟು ರಂಜಿತ್ ಹೆಗ್ಡೆರ್ಲ ತಯಾರಾದ ಬರಡು ಅವು ಬರೀಟು ಕುಲ್ದಿನ ರಾಂಜವತ್ತಾರು ಹೊರ ತೂಲೆಗೆರೆ ನೀವು ಇರಲ್ಲ ಅಲ್ಪ ಕೈತಲ್ಲಿತ್ತು ನಕಲು ಜೈತುಲ್ನಾಡ್ ಕಕ್ಕೆ ಪದ ಪುಣ್ಕೆದಾಡಿ ವಿಠಲ್ ಭಂಡಾರರೆಗಳ ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರ್ ನೆರಲೆಗಳ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ರೆಗಳ ಕಾರಿಂಜ ಕೊಂಬೇಲು ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ್ ಪೂಜಾರನ ಒಂಜ ನಂಬರ್ ತೆರಲೆಗಳ ಕೊಕ್ಕಡೆ ಇಬ್ಬರ ಮನೆ ತಕ್ಕಲ ಹಳೆ ಅಂಗಡಿ ಕೊಪ್ಪಳ ದಕ್ಕಲ ಬರಡು ನಾಯರ್ ದಿಲ್ಯ ಪಾತ ಸಾಲ ದಕ್ಕಲ ಬರಡು ಬದಲಾವಣೆ ಪೂರ ಮಂತದಂಡು ಅಂದು ನಾಯರ್ದಲ್ಲಿ ಸಾಲ ಬೇರೆ ಬಲ್ಲದಲ್ಲಿ ಸಾಲು ಅಕ್ಕಲ್ಲ ತಯಾರಾವಡು ರಾಜು ಅಣ್ಣ ಉಮೇಶ್ ಅಣ್ಣ ತುಲೆಗೆ ಪಟಾಕಿ ಅಂದು ಮಿತ್ತಬೋದುಂಡು ಮಿತ್ತಬೋಡಲ್ಲ ಕೂಡ ಪುಣ ಒಂದು ಇದು ಬರ್ತದೆ ಜೋಕಲೇಟಿಗೆ ಇದು ತುಲೆ ಮೂಲು ಇನ್ನು ಪತ್ತೊಂದು ರಿಂಗಿ ರಿಂಗಿಲಾಗ ಮೂಲ ತೋಲ್ಲೇರು ಉಮೇಶ್ ಅಣ್ಣ ನಾನು ಸುಮಾರು ಪಡ್ತುಂಡ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ನ ಕಣಪಾಳ್ಯದಿರಲಿ ವಿಕ್ರಮ ಕರೆಕ್ಟ್ ಅಂದು ತಡಮಲ್ ತೊಳ್ಲೇರು ಬುಡೋಡ ತಗಲು ಕಣಪಾಳ್ಯದಿರಲಿಲ್ಲ ಅವೇ ಕಣಪಾಳ್ಯ ಬಲೆ ಬಲೆ
ಅಡೆಗೆ ಸರಿ ಮತ್ತೆ ಪುತ್ತೂರ್ದ ಮತ್ತೆ ಬೇರೆ ಕುರ್ಗಿ ಬೋಳದ ಎಂಟರ್ಪ್ರೈಸಸ್ ಗುತ್ತಿಗೆ ಮಾಲಕರೇ, ಮುಂಡಾಜೆ ವಿನೀಶ್ ಶೆನಯರು ಅಂಜನೆ ಉದ್ಯಮಿಲಾಯನ ಶ್ರೇಯಸ್ ರೈಕಲ್ ಸೌರಭ್ ರೈಕಲ್ ನಮ್ಮ ಪುತ್ತೂರ್ದ ಉಪ್ಪಿನಂಗಡಿದ 37 ಆಗಮಿಸಾಯಿನ ವಿನೀಶ್ ಶೆನಯರೇನೆ ಶ್ರೇಯಸ್ ರೈಕಲೇನೆ ಸೌರಭ್ ರೈಕಲೇನೆ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ನಿಹಾಲ್ ಶೆಟ್ರಿ ಅಕಲೆಗೆ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ತದ ಇಂಚುವಲೆ ಮುಂಡಾಜ ಬಾಂದೊಟ್ಟು ಲಕ್ಷ್ಮಣರಲ್ಲಿ ವಿಕ್ರಮ ಕರೆಟ್ ನಾಯದಲ್ಲಿ ಭಾಗದಾಕ್ಲೆ ಬರೋಡು ಅಣ್ಣ ಬತ್ತೀಜಾರು ಒಂಜಿ ಒಂಜಿ ಬಾಲ್ದಾಕ್ಲಿ ಇದ್ದಾರೆ ಬಲೆ ಮುಕ್ಕಳು ಅಲ್ಲಿ ಪಾದಿ ದಾಖಲ ಕೆಳಗಿನ ಕೋಟಗಾರ್ತಕ್ಲು ಉಳ್ಳಿದ ಬಂಡೆ ಬರೋಡು ಹಾಕಲಿ ಬತ್ತಾರನ ನಿಯಾಲ್ರೇನ ಸ್ನೇಹಿತರಕ್ಕಲು ಕಮಲದ ಮಿತ್ತ ಆಸಕ್ತಿ ಬೈದನಕ್ಕಲು ವಿನೀಶ್ ಚೆನ್ನೈ ಶ್ರೇಯಸ್ ಟ್ರೈ ಅಂಚನೆ ಸೌರಭ್ ರೈಕಲ್ ಕಣಪೈಲ ಇದಕ್ಕೆಲ್ಲ ಪೂರ ಬಾಸ್ ಮುಗಿದ ಒಕ್ಕಲೇನು ಭಾರಿ ಸಂತೋಷಡು ಕೂಟಕ್ಕೆ ಸ್ವಾಗತ ಮಾಡ್ತದಲ್ಲ ಉಂಡು ಶ್ರೀಯುತ ಹರೀಶ್ ಪಕ್ಕಲ್ರಿ ನಮ್ಮ ಮಾತೆರೆಗಳ ಪ್ರೀತಿದಾರ ಆಯ್ನ ಹರೀಶ್ ಪಕ್ಕಲ್ರಿ ನಮ್ಮ ಒಪ್ಪಿನಂಗಡಿದ ಕೂಟ ಆಗಮಿಸಿದರೆ ಆಗಮಿಸಿನ ಹರೀಶ್ ಪಕ್ಕಲ್ರೇನೆ ಈ ಸಂದರ್ಭಗಳು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ ಹಲೋ ರಾಜವಣ್ಣ ಬೋಳಾರದಕ್ಕಲು ಗಿಟಾರ್ ಉಜೀರು ಕಣಪ್ಪಳ ಐದಕ್ಕಲು ಬೋಳಾರದಕ್ಕಲಿಗೆ ಮುಂಜಿ ಪಾಸ್ ಉಂಡು ಅಕ್ಕಲು ಗಿಟಾರ್ ಉಜೇರಿಗೆ ನಾನು ನಿಖಲ ತೀರ್ಮಾನಕ್ಕೆ ಬರ್ಪೇರು ಸರಿ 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 ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮುಂಜಾನೆ ಬರ್ತಾರೆ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಮುಂಡಾಜ ಬಾಂದೊಟ್ಟು ಲಕ್ಷ್ಮಣರನ್ನ ಇರ್ಲು ವಿಜಯ ಕರೆತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮುಂಜಾನೆ ನಂಬರ್ ಇರ್ಲು 13:30 ಅಣ್ಣ ಬಲೆ ಎರ್ಮಾಲ್ ಪುಚ್ಚೋಟು ಬಿಡ್ದಾಕ್ಲು ಬಿಲಿಯೂರು ತೋಟದಾಕ್ಲು ಬಲೆ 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 ಹೊತ್ತಗಿಡಲಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟ ನಾಡ್ದಮಲ 2 ನಂಬರ್ದ ಒತ್ತೇರ್ಲು ವಿಕ್ರಮ ಕರೆಟ್ ಹಲೋ ಓ 37ನೇ ವರ್ಷದ ಕೂಟೋಡು ಕಣಪಲ ವಿಭಾಗಗಳು 3 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ನಿಶಾನಿಗೆ ಇರಲ ನೀರು ಪಾಡ್ದುಜೇರು ಕಂಬಳ ಸಮಿತಿ ತೀರ್ಮಾನ ಪ್ರಕಾರದ ಅಕೇರಿದ ಒಂದು ಪಾಸ್ ಕೊರ್ದು ನೀರು ತೂದು ಬಹುಮಾನ ಕೊರ್ಪುನಂಚಿನ ಒಂದು ವ್ಯವಸ್ಥೆಗೆ ಕಣಪಲ ವಿಭಾಗಗಳು ಪಾಲ್ಪಡೆದ 3 ಜೊತೆ ಇರಲು ಯಜಮಾನರು ದೈರ್ಯ ಬರೋಡಣ್ಣ ಪಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವೇರು ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ರ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ 3 ಜೊತೆ ಇರಲಿ ಯಜಮಾನರು ದೈರ್ಯ ಬರೋಡು ಅಣ್ಣ ಬಲೆ ಎರ್ಮಾಲ್ ಪುಚ್ಚೋಡು ಬಿಡ್ದಾಕ್ಲಾರ ಬಿಲಿಯೂರು ತೋಟದಾಕ್ಲಾರ ಅಂತ ಬೆರಿಕ್ 3 ಬೆಲ್ಲೆ ಆದ್ಯ ಯುವ ಬಾಂಧವರೆಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಬಿ ಐತೆ ಬೆರಿಕ್ ಅಲ್ಲಿಪಾದ ದೇವಸ್ಯ ಪಡೋರು ಕೆಳಗಿನ ಕೋಟೆಗಾರ ಗೊತ್ತು ಇತ್ತೆ ಬೋಳದ ಗೊತ್ತು ಒತ್ತೇರ್ಲು ಬೋಳದ ಗೊತ್ತು ಸತೀಶ್ ಶೆಟ್ನ ನಾರದಮಲ 2ನೇ ನಂಬರ್ದ ಒತ್ತೇರ್ಲು ವಿಕ್ರಮ ಕರೆಟ್ ಐತೆ ಬೆರಿಕ್ ಸಾಲ್ ದಾಖಲು ತಯಾರುಳ್ಳೀರ್ 3ನೇ ಸಾಲ್ ದಾಖಲ 1ನೇ ಸಾಲ್ ತಯಾರುಳ್ಳೀರ್
ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ 2ನೇ ನಂಬರ್ದ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ಬಿಡ್ತೇವೆ ಬಿಡ್ಲಿ ಒತ್ತೇರ್ಲ ಸಂದರ್ಭ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದ ನಾವರ್ದ ಮಲ್ಲ ಒತ್ತೇರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಾಯರ್ದ ಮಲ್ಲ 2ನೇ ನಂಬರ್ದ ಒತ್ತೇರ್ಲು ವಿಕ್ರಮ ಕರೆಕ್ಟ್ ಬರಂದಪ್ಪನ ಬೋಳದ ಗುತ್ತು ಬಿ. ಹಲೋ ಸಾಲ್ದಿರ್ಲು ಅವು ಎರಮಾಳು ಪುಚ್ಚುಟ್ಟು ಬಿಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟನ 2ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ಬಿಳಿಯೂರು ತೋಟ ಯಶೋಧರ ಚಿರಾಗ್ ನಾಯಕರ್ನಲ್ಲಿ ವಿಕ್ರಮ ಕರೆಟ್ ಬಲೆ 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 ಬಿಡ್ರಿ ಬಲೆ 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 ಬಿಡ್ರಿ ಉಡುಪಿರ ಬಿಡ್ರಿ ಇರು ಬೋಳರ್ದಕ್ಕಲು ಕಣಪಲ ಇದು ಪಾಸ್ ಎತ್ತುಂಡ್ರಿ ಬಲ್ಲಿ ಎರಮಾಳು ಪುಚ್ಚುಟ್ಟು ಬಿಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ ನೇರ್ಲು ವಿಜಯ ಕರೆಟಲು ವಿಕ್ರಮ ಕರೆಟ್ ಬಿಳಿಯೂರು ತೋಟ ಯಶೋಧರ್ ಶಿರಾಗ್ ನಾಯಕರ್ ನೇರ್ಲು ಹಲೋ ಓ ಬಲ್ಲದ ಸಾಲ ಎತ್ತಪ್ಪ ನೋಡ್ಬಿಡ್ತಾರ ಉಂತಲಿ ಸರಿ ಮಲ್ತು ಉಂತಲಿ ಹಲೋ ಓ ನಾಯರ್ದ ಐನ್ ಸಾಲ ಐ ಬೆರಿಕ್ ಕಣಪಲ ಇದಕ್ಲಿನ್ ಮೂರ್ ಜೊತೆ ಇರ್ಲಿನ್ ಗೇಟ್ ಬಿಡ್ಬಿಡು ಸರಿ
ಕಣಪಲದ ನಿಶಾಂತ ನೀರು ತೂಪನಗಳು ತಯಾರಾವಡಣ್ಣ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡುದಕ್ಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬಿಳಿಯೂರು ತೋಟದಗಳು. ವಿಜಯ ಕರೆತ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಶಾಯಿಶ್ ಬಾಲಚಂದ್ರ ಶೆಟ್ಟರ್ 2ನೇ ನಂಬರ್ದಲ್ಲೂ 12:49 14:83. ಮೂಡುಬೆಳ್ಳೆ ಆದ್ಯ ಯುವಬಾಂಧವರಲ್ಲಿ ವಿಕ್ರಮ ಕರೆಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭಗೌಡರನ್ನ 2ರ ನಂಬರ್ದಲ್ಲಿ ವಿಜಯ ಕರೆಟ್. ಹಲೋ ಓವೋ ಬಲ್ಲದ ಮಲ್ಲೇರಿನ ಸುರೂತ ಸಾಲು ಎಂಚ 14 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ 2 ಜೊತೆ ಇರ್ಲಿಕ್ಕೆ ಒತ್ತೆ 16 ಜೊತೆ ಇರ್ಲಿಕ್ಕೆ ಆಜಿ ಸಾಲ್ ಒತ್ತೆ ಏರಿಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದಲ್ಲಿ ಕೂಳೂರು ಪಯ್ಯಲು PR ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಸಾಲು ಎಂಚ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ನಕ್ರೆ ಮಹೋದರ ನಿವಾಸ ಈಶಾನಿ ನಾರಾಯಣ ಭಂಡಾರಿಗಳ ಶ್ರೀದುರ್ಗ ಕಾರಿಂಜ ಉಪ್ಪಿನಂಗಡಿ ಸುರೇಂದ್ರ ಕೊರಗ ಪೂಜಾರಿಗಳ ಕೊಳಕಿರುತ್ತೂರು ರೋಷನ್ ಶಂಕರ್ ಪೂಜಾರಿಗಳ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 1ನೇ ನಂಬರ್ದಲ್ಲಿ ಇರ್ಮಾಳ್ ರೋಹಿತ್ ಹೆಗ್ಡೆರೆಗಳ ಹಿರಣಿ ಸವೀನ್ ಕುಮಾರ್ ರೆಗ್ಲ ತಿಂಗಳಾಡಿ ಬಾಲಯ್ಯ ಪುಷ್ಪಾವತಿ ಬಾಲಪೂಜಾರಿಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿಗಳ ಕೂಳೂರು ಪಯ್ಯಲು PR ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ರೆಂಜಾಳ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿಗಳ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಬೀಗ್ ವಿಜಯ ಕರೆ ನಕ್ರೆ ಮಹೋದರ ನಿವಾಸಗಳು. ಅಣ್ಣ ಮರೋಡಿ ಕೆಳಗಿನ ಮನೆ ತಗಲ್ಬರೋಡು. ಅಣ್ಣ ಕೊಳಕೀರುವತ್ತೂರು ದಕ್ಕುಲ್ಲ ಶ್ರೀ ದುರ್ಗಾ ಕಾರಿಂಜ ಉಪ್ಪಿನಂಗಡಿ ದಕ್ಕುಲ್ಲ ಬಲ್ಲದ ಮಲ್ಲೇರನ ಎರ್ರನ ಯಜಮಾನ್ ರಕುಲ್ ಧೈರ್ಯ ಬರಡು ಶ್ರೀ ದುರ್ಗಾ ಕಾರಿಂಜಲ ಕೊಳಕೀರುವತ್ತೂರು ರೋಷನ್ ಶಂಕರ್ ಪೂಜಾರಲ್ಲ. ಏರೋಲಿರ್ ಕರೆಕ್ಟ್ ಮೂಡುಬೆಳ್ಳದಾಗಲ್ಲ ವಿಟ್ಲ ಪಂಚಲಿಂಗೇಶ್ವರದಾಗಲು ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರನ್ನೆಲ್ಲ ವಿಕ್ರಮ ಕರೆಟ್ ಉಲ್ಲ ವಿಜಯ ಕರೆಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡ 2ನೇ ನಂಬರ್ದಲ್ಲೂ ಬರ್ತಾರೆ. ಮೂಡುಬೆಳ್ಳೆ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ವಿಟ್ಲ ಪಂಚಲಿಂಗೇಶ್ವರ ಬಿ ನನಗೊಂದು ಬರೀಕೊಲ್ಲಿ ವಿಕ್ರಮ ಕರೆತ ಮೂಡುಬೆಳ್ಳೆ ಆದ್ಯ ಯುವ ಬಾಂಧವರನ್ನೆಲ್ಲೋ 13 15 16 ಅಲ್ಲಿಪಾದ ದೇವಸ್ಥೆ ಪಡೆಯವರು ವಿಜಯ ವಿ ಕೋಟೆ ಅಂಡ್ರನೆಲ್ಲು ವಿಜಯ ಕರೆಟ್ ಕೆಳಗಿನ ಕೋಟೆಗಾರ ಗೊತ್ತು ಕಿಶೋರ್ ಶೆಟ್ಟರ್ನೆಲ್ಲು ವಿಕ್ರಮ ಕರೆಟ್ ನೆತ್ತ ಬೆರಿಕ ಮರೋಡಿ ಕೆಳಗಿನ ಮನೆ ತಗಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ ಬರೋಡು.
4ನೇ ಸಾಲ ಏರಿಗೆ ಮತ ಮಾಡಲಿ ಅವಜಿ ವರಮನೆ ಸಾಲು ಬರೀತಾರೆ ಇಟ್ಟು ಇದಾಗಿ ಬರೀತಾರೆ ಅಂತ ಗೊತ್ತುಜ್ಜಿ ದೊಡ್ಡ ಬಾಲ್ದಾಗಲ ಉಳ್ಳೇರು ಮುಳ್ಳೆತ್ತೆ ಬೇರೆ ಸಾಲಿಗೆ ತಯಾರಾದು ಮರೋಡ್ ಕೆಳಗಿನ ಮನೆ ತಕ್ಕಲ್ಲ ಹಳೆ ಅಂಗಡಿ ತಕ್ಕಲ್ಲ ಉಳ್ಳೇರ ಉಳ್ಳೇರು ಇತ್ತನಾಗ್ಲಿ ಏನು ಬಿಡ್ಬಲ್ಲಿ ಅಣ್ಣ ಆರ್ಕೆದಕ್ಕೂ ಅಲ್ಪ 7 ನಿಶಾಂತ್ ಅಲ್ಪ ವೈರ್ ಶಾರ್ಟ್ ಆದ್ರೆ ಎಕಡವರ ಪಂಟ ಏರ್ಲ ಬೋದು ಜರ ಅಂದಾಡಿ ಅಲ್ಪ ಪಗೆ ಬರೋದು ನಿಮಗೆ ಪಗೆ ಸಾರಿ ಹಲೋ ಓ ಐಟ್ ಬಲ್ಲದ ಮಲ್ಲ 2ನೇ ಸಾಲು ರೆಡ್ ಕರೆ ಹಿಟ್ಲ ವಿಜಯ ಎಂದು ಬರೆದಿತ್ತು ನಾವು ಶ್ರೀದುರ್ಗ ಕಾರಿಂಜ ವಿಜಯ ಕರೆ ಕೊಳಕಿ 20ವರೆಗೂ ವಿಕ್ರಮ ಕರೆ ಎಂದು ಸರಿ ಮಲ್ತ ನೋಡ್ರಿ ಬರ್ತಾರೆ ಬಿಡ್ತೀರಿ ಏರ್ ಬಣ್ಣ ಅಲ್ಲಿಪಾದೇನ ನನ್ನ ಅಲ್ಲಿಪಾದೆ ದೇವಸ್ಯ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಕೆಳಗಿನ ಕೋಟೆ ಕಾರು ಗೊತ್ತು ವಿಜಯ ಕರೆತ ಅಲ್ಲಿಪಾದೆ ದೇವಸ್ಯ ಪಡೋರು ವಿಜಯ ಕೋಟೆ ಅಂದ್ರೆ 1190 1470 ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶನಿ ಪೂಜಾರ್ನಲ್ಲಿ ವಿಜಯ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ್ನ ರಡ ನಂಬರದಲ್ಲಿ ವಿಕ್ರಮ ಕರೆಟ್ ನೆತ್ತೆ ಬೇರೆ ಕಕ್ಕೆ ಬದ ಪುನ್ಕೆ ದಡಿ ತಗಲ ಮಾರೂರು ಹೊಸ ಮನೆ ತಗಲ ಅಣ್ಣ ಕಕ್ಕೆ ಬದ ಪುನ್ಕೆ ದಡಿ ತಗಲಿ ಮಾರೂರು ಹೊಸ ಮನೆ ತಗಲಿ ಬಲೆ ಕರೆತಲ್ಲ ಬಳಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶನಿ ಪೂಜಾರ್ನಲ್ಲಿ ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ್ನ 2ನೇ ನಂಬರ್ ಇರಲಿಲ್ಲ ಅಣ್ಣ ಕಾಬೇಟು ತಗಲ ಬೆಳುವಾಯಿ ಬಂಗಲೆ ತಗಲ ಕರೆತಲ್ಲ ಬಳಿ ಏನು ಕರೆಕ್ಟ್ ಮರೋಡಿದಲ ಹಳೆ ಅಂಗಡಿ ಕೊಪ್ಪಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಶನಿ ಪೂಜಾರ್ನಲ್ಲಿ ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ಗೆ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರ 2ನೇ ನಂಬರ್ ಇರಲಿಲ್ಲ ಸುದೀಪರೇ ಓ ಕಣಪಲ ಇದಕ್ಕೂ ಅಲ್ಪ ತಯಾರಾದ ಮುಜ್ಜೋತೆಲ್ಲ ಬರ್ತಿರಡ ಅಕ್ಲೆ ಒಂದು ಗೇಟ್ ತೊಲೆ ಬಿಡೋಡವೆ ಸರಿ ಅಣ್ಣ ಕೊಯ್ಲು ಬುಟ್ಟು ಮಜಲ್ದಾಗಲ ವಾಲ್ಪಡಿ ಹಾಲಾಜ್ ಆಗ್ಲೂಲಾರ ವಾಲ್ಪಡಿ ಹಾಲಾಜೆ ಅಣ್ಣ ವಾಲ್ಪಾಡಿ ಹಾಲಾಜದಕ್ಕೆಲ್ಲ ಕೊಯ್ಲು ಬೊಟ್ಟು ಮಂಜಲ್ದ ನೆತ್ತೆ ಬೆರಿಕೆ ಸಾಲಕ್ಕೆ ತಯಾರಾದ ಬರೋಡು
37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಕರ ಕಂಬಳಗೂ ರವೀಂದ್ರ ನೆಕ್ಕಿಲು ಮೇರೆ ಬತ್ತೇರೋ ಮೇರಿನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೋದಿಲ್ಲ. ಅಣ್ಣ ಕಾಪೇಟ ತಗೊಳ್ಳಾರ, ಕಾಪೇಟ ತಗೊಳ್ಳಿ ಬಲಿ ಅಣ್ಣ. ಪಿರಮಲ್ ಪರಜಿ ಹಲೋ ಓ ಈ ಬುಡ್ಪಣ ಅಂತ ಉಳ್ಳೇರು ಮರೋಡಿ ಕೆಳಗಿನ ಮನೆ ತಗಲು ವಿಜಯ ಕರೆಟ್ಟಿ ವಿಕ್ರಮ ಕರೆಟ್ಟಿ ಹಳೆ ಅಂಗಡಿ ಕೊಪ್ಪಳದ ಒಂಚೂರು ತಡ ಇಲ್ಲ ಕೊಂಡದೆ ಒಂದು ತಡ ಒಂದು ಪ್ರಭುಕ್ಲೆ ಒಂದು ಜಲ್ದಿ ಅವಡು ಉಂತಲ್ ಸರಿ ಮಲ್ಪಲಿ ಬರ್ತಾರೆ. ಮರೋಡಿ ಕೆಳಗಿನ ಮನೆ ತಗಲು ವಿಜಯ ಕರೆಟ್ಟಿ ವಿಕ್ರಮ ಕರೆಟ್ಟಿ ಹಳೆ ಅಂಗಡಿ ಕೊಪ್ಪಳದ ಕ್ಲೂ ವಿಜಯ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಂಡಿ ಪೂಜಾರ್ ನೆರಳು 12:38 13:29. ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ರಡ ನಂಬರ್ದಲ್ಲಿ ವಿಜಯ ಕರೆಟ್, ಬೆಳವಾಯಿ ಬಂಗ್ಲೆ ಮಡ್ಡಿಲೊಟ್ಟು ರಂಜಿತ್ ಹೆಗಡೆನಲ್ಲಿ ವಿಕ್ರಮ ಕರೆಟ್. ವಿಜಯಕರ ಕಾಬೆಟ್ಟು ಕೃಷ್ಣಯಾಚಾರ್ಯನ ರಡ ನಂಬರ್ದಲ್ಲಿ ವಿಕ್ರಮಕರ ಬೆಳವಾಯಿ ಬಂಗ್ಲೆ ಮಡ್ಡಿಲೊಟ್ಟು ರಂಜಿತ್ ಹೆಗಡೆರ್ನ ನಾವಡದಲ್ಲಿ ಭಾಗದಿರಲಿ. ನೆತ್ತ ಬೆರಿತ ಸಾಲಗ ವಾಲ್ಪಾಡಿ ಹಾಲದಿದ್ದಾಗಲ್ಲ ಕೊಯ್ಲ ಬೊಟ್ಟು ಮಜ್ಜಲ್ದಾಗಲ್ಲ ಆಯ್ತು ಬೆರಿಕ ಕಕ್ಕ ಬದ ಮುಂದೆ ಕಟ್ಟಿದಾಗಲ್ಲ ಮಾರೂರು ಹೊಸ ಮಣ್ಣತ್ತಾಗಲ್ಲ. ಹಲೋ ಓ ನಾವಿಡದಲ್ಲಿ ಸಾಲದ ಬೇರಿಕೆ ಬಲ್ಲುದಲ್ಲಿ ಭಾಗದ ಸಾಲ ಬಲೆ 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 ಬಿಡ್ರನಿ ಬಲ್ಲುದಲ್ಲಿ ಸಾಲದ ಬೇರಿಕೆ ಬಲ್ಲದ ಮಲ ವಿಭಾಗದ ಸಾಲ ದೈದಿಕ ಮಡಿಸೋಡನ್ನ ನಾವಿಡದಲ್ಲಿ ಸಾಲದ ಬೇರಿಕೆ ಬಲ್ಲದಲ್ಲಿ ಸಾಲದಾಗಲಿ ತಯಾರಾವಡು ಐತೆ ಬೇರಿಕೆ ಬಲ್ಲದ ಮಲ ವಿಭಾಗದ ಸಾಲದಾಗಲಿ ತಯಾರಾವಡು. ಸರಿ ಮಾಡ್ಬಿಡಿ ಅಡಿಗೆ ಸರಿ ಮಾಡ್ಬಿಡಿ.
ಸರಿ ಮಲ್ಪಲೆ ಏತ್ ಬರ್ತೇ ತಾನು ಕರೆಕ್ಟ್ ಬರ್ತದೆ ಬರ್ತೇ ತಾಂಡು ಕಾಬಿಟ್ಟು ಕೃಷ್ಣ ಆಚಾರ್ಯ ನಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೆಳವಾಯಿ ಬಂಗ್ಲೆ ಮಡ್ಡಿಲೊಟ್ಟು ರಂಜಿತ್ ಹೆಗ್ಡೆರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಅಂಡ್ರಾಟ ಪಾದ ಗೆಲ್ತೆ ಉಂತಾಡು ಕಾಬೆಟ್ಟು ಕೃಷ್ಣಯ್ಯ ಆಚಾರ್ಯ ನಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಬೆಳವಾಯಿ ಬಂಗ್ಲೆ ಮಡ್ಡಿಲೊಟ್ಟು ರಂಜಿತ್ ಹೆಗ್ಡೆರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಎರಡನೇ ನಂಬರ್ದಲ್ಲೂ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ಎರಡನೇ ನಂಬರ್ದ 13.07 13.31 ವಿಕ್ರಮ ಕರೆತ್ತ ವಾಲ್ಪಾಡಿ ಹಾಲಾಜೆ ಲೊರಾಯ್ ಲೂಯಿಸ್ ಸಲ್ಲಾಂಡ್ರನಲ್ಲಿ ವಿಕ್ರಮ ಕರೆಕ್ಟ್ ಕೊಯ್ಲಬೊಟ್ಟು ಮಜಲು ನಿವಾಸ ರಮೇಶ್ ದಾಸಾಯರ್ನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನೆತ್ತ ಬೆರಿಕ ಕಕ್ಕೆ ಬದ ಪುನ್ಕೆ ತಗಲ ಮಾರೂರು ಹೊಸ ಮನೆ ತಗಲ ಹಲೋ ಓ ನಾವರ್ತ ಮಲ್ಲ ವಿಭಾಗದ ಇನ್ನಿತ ಕೂಟರು 20 ಜೊತೆಯಲ್ಲಿ ಕೂಟರು ಭಾಗವಹಿಸದಿದ್ದೇವೆ 14 ಜೊತೆಯಲ್ಲಿ ಕೂಟರು ವರಿದ ನಾವರ್ತ ಮಲ್ಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಬೊಕ್ಕ ಕರಣಿನ್ಯ ಮಲ್ಪರ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬೀರ್ಲನ್ನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ 20 ಪಾನಿಲ ಬಾಡ ಪೂಜಾರನ ಎ ಬೊಕ್ಕ ಬೀರ್ಲನ್ನ ಪರವಾದ 20 ಪಾನಿಲ ಬಾಡ ಪೂಜಾರ್ರಿ ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ನ ಬೀರ್ಲನ್ನ ಪರವಾದ ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ ಬಂಡಾರನ ಬೀರ್ಲನ್ನ ಪರವಾದ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ ಬಂಡಾರ್ರಿ ಮೇರ ಮಜಲ್ ಮಿಷನ್ ಗಾಡ್ವಿನ್ ಬಾಸೇರಿ ಬಾಳ ಆನಂದಿಲ್ಲ ಶೇಖರೇ ಶೆಟ್ಟರ್ನ ಬೀರ್ಲನ್ನ ಪರವಾದೆ ಬಾಳ ಆನಂದಿಲ್ಲ ಶೇಖರೇ ಶೆಟ್ರಿ ಕಕ್ಕೆಬದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡ್ರು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ರಿ ವಾರ್ಯಬಲ್ಲಿದ್ದ ಗುತ್ತಿನ ಪರಮೇಶ್ವರ ಡೊಂಬಯ್ಯಗೌಡ್ರು ನೀರಭದ್ರ ಗುತ್ತು ಸುಂದರ ಶೆಟ್ಟರನ್ನ ಬೀರ್ಲನ್ನ ಪರವಾದೆ ನೀರಭದ್ರ ಗುತ್ತು ಸುಂದರ ಶೆಟ್ರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ ಬಂಡಾರನ ಏರ್ಲನ್ ಪರವಾದೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ ಬಂಡಾರ್ರಿ ಚೊಕ್ಕಾಡಿ ಕಡಪಾಡಿ ದೇವಿಗೆ ಸಂತೋಷ್ ಶೆಟ್ಟರನ ಏರ್ಲನ್ ಪರವಾದೆ ಚೊಕ್ಕಾಡಿ ಕಡಪಾಡಿ ದೇವಿಗೆ ಸಂತೋಷ್ ಶೆಟ್ರಿ ಚೊಕ್ಕಾಡಿ ಕಡಪಾಡಿ ದೇವಿಗೆ ಸಂತೋಷ್ ಶೆಟ್ಟರನ ಬೀರ್ಲನ್ನ ಪರವಾದೆ ಚೊಕ್ಕಾಡಿ ಕಡಪಾಡಿ ದೇವಿಗೆ ಸಂತೋಷ್ ಶೆಟ್ರಿ ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರನ ಏರ್ಲನ್ ಪರವಾದೆ ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ರಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟರನ ಏರ್ಲನ್ ಪರವಾದೆ ಬೋಳದ ಗುತ್ತು ಸತೀಶ್ ಶೆಟ್ರಿ 14 ಜೊತೆಯ ಯಜಮಾನರಾಗಲೇ ಸಾಲು ಬೊಕ್ಕ ಕರಂಡಿ ನಮ್ಮಲ್ಲಿ ಪರಬರೋಣ ನಡಪ್ಪ ಅವ್ರು ಜೇರು ಉತ್ತಲಿ ನನ್ನ ಕಾಂತಾವರ ಬೇಲಾಡಿ ಬಾವದಾಗ್ಲಿ ಬೋರ್ತೆರೆ ಹಲೋ ವಾಲ್ಪಾಡಿ ಹಾಲಾಜಿದ ಕೊಯ್ಲು ಬೊಟ್ಟು ಮಜಲು ವಾಲ್ಪಾಡಿ ಹಾಲಾಜಿದಾಗಲಿ ವಿಕ್ರಮ ಕರೆಕ್ಟ್ ಕೊಯ್ಲ ಬೊಟ್ಟು ಮಜಲ್ದಾಗಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆತ್ತ ವಾಲ್ಪಾಡಿ ಹಾಲಾಜೆ ಲೊರೈ ಲೂಯಿಸ್ ಸಲ್ದಾಂಡ್ರ ನೆರ್ಲು 13.22 14.92 ವಿಜಯ ಕರೆತ್ತ ಜೈತುಲ್ನಾಡ್ ಕಕ್ಕೆ ಬದ ಉಪಣಿಕೆದಲ್ಲಿ ವಿಠಲ್ ಭಂಡಾರ್ನೆಲ್ಲು ವಿಜಯ ಕರೆಕ್ಟ್ ಮಾರೂರು ಹೊಸಮನೆ ಪ್ರಶಾಂತ್ ಪೂಜಾರ್ನೆಲ್ಲು ವಿಕ್ರಮ ಕರೆಕ್ಟ್ ಹಲೋ ಸೋತಾರೆ ನೆತ್ತ ಬೇರೆ ಕಣಪಲ ಇದೆ ನೆನ್ಬಿಡಪ್ಪ ನೀರು ತೂಪನಕ್ಲು ಬರೋಡು ನೀರು ತೂಪನಕ್ಲೆ ಅಣ್ಣ ಉಲ್ಲರತ್ತೆ ಕೈದೇಪಿಲ್ಲಕ್ಕೆ ನೀರು ತೂಪನಕ್ಲು ಸದಾಶಿವ ಶೆಟ್ಟರ್ ಚಂದ್ರಶೇಖರ್ ಅಣ್ಣ ನೀರು ತೂಪನಗ್ಲಿ ಉಲ್ಲರತ್ತೆ ಕೈತೆರ್ಪಲಿ ಎಸ್ ಮೂಜಿ ನಿಶಾಂತ ಕೈತಲ್ ಮುಜ್ಜ ನೂತೋಡು கொஞ்சம் பைக்கத்தை கீதுக்குது ನನ್ನ ಏರು ಕಲೆ ಒಂದಾರ ನಿಗಲಿ ರೆಫ್ರಿ ಕೌಂಟರ್ ಬರ್ತದೆ ಐದು ಗುರ್ತ ಬಂದ ಪತ್ತೊಂದು ಬೋರ್ಡ್ ಚೈತೂರು ಕಕ್ಕೆ ಬದ ಪುಣ್ಯದಲ್ಲಿ ವಿಠಲ ಭಂಡಾರ ನೆರಲು ವಿಜಯ ಕರೆಕ್ಟ್ ಮಾರೂರು ಹೊಸಮನೆ ಪ್ರಶಾಂತ ಪೂಜಾರ ನೆರಲು ವಿಕ್ರಮ ಕರೆಕ್ಟ್ ಬರ್ತಾರೆ ಜೈತೂರು ಕಕ್ಕೆ ಬದ ಪುಣ್ಯ ತಗಲಿ ವಿಜಯ ಕರೆಕ್ಟ್ ಮಾರೂರು ಹೊಸಮನೆ ತಗಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಜೈತೂರು ಕಕ್ಕೆ ಬದ ಪುಣ್ಯದಡಿ ವಿಠಲ ಭಂಡಾರಣ ಜೈತೂರು ಕಕ್ಕೆ ಬದ ಪುಣ್ಯದಡಿ
ವಿಠಲ ಭಂಡಾರಣ 12.45 14-06 ವಿಕ್ರಮ ಕರೆತ. ಹಲೋ ಓ ಕಣಪಲ ಇದ್ರಲ್ಲಿ ಬಿಡಪ್ಪ. ಹೌದು ಬೋಳಾರ ತ್ರಿಶಾಲ್ ಕೆ ಭುಜನ ಕಣಪಲ ಇದ್ರಲ್ಲೂ ವಿಜಯ ಕರೆಡ್ತಾರ ಒಂದು ಲೇರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಕಣಪಲ ಇದೆರಲು ವಿಜಯ ಕರೆಕ್ಟ್ ತಯಾರ ಒಂದಲ್ಲ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣ ಕಣಪಲ ಇದೆರಲು ಬೋಳಾರ ತ್ರಿಶಾಲ್ ಕೆ ಭುಜನ ಕಣಪಲ ಇದ್ರಲ್ಲೂ ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರಣ ಕಣಪಲ ಇದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ. ವಾಮಂಜೂರು ತಿರುವೈಲು ಗುತ್ತು ನವೀನ್ ಚಂದ್ರಾಳುವಿನ ಕಣಪಲ ಇದ್ರಲ್ಲೂ ವಿಜಯ ಕರೆಡ್ತಾರ ಒಂದು ಲೇರು. ಅಣ್ಣ ಬೋಳದ ಗುತ್ತು ದಾರ್ಬರಡು ಮಾಳ ದಾರ್ಬರಡು ಮುಕ್ಕದ ಇಪ್ಪಿಲ ದಾರ್ಬರಡು
ವಾಮಂಜೂರು ತಿರುವೇಲು ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪಲ ಎದುರು ವಿಜಯ ಕರೆಕ್ಟ್ ತಯಾರಾಗುದಿಲ್ಲ. ಅಣ್ಣ ಕಾರಂಜಿ ಕೊಂಬೆಲ್ ಗೊತ್ತಾಗಲಿ ಬಲೆ ಕರೆತಲ್ಲ ಬಲೆ ನವರದಲ್ಲಿ ಸಾಲಾಗಲಿ ಕೊಂಬೆಲ್ದಾಗಲಿ ಬಲೆ ಒಕ್ಕಡೆ ಇಬ್ಬಾರ ಮನೆ ತಗಲಿ ಹಳೆ ಅಂಗಡಿ ಕೊಪ್ಪಳದಾಗಲಿ ಕಡಪಾಡಿ ಅಂಬಾಡಿದಾಗಲಿ ವಿಟ್ಲ ಪಂಚಲಿಂಗೇಶ್ವರದಾಗಲಿ ಕರೆತಲ್ಲ ಬಲೆ ವಾಮಂಜೂರು ತಿರುವಲ್ಲಿ ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪಲ ಎದುರು ವಿಜಯ ಕೆರೆಟ್ ತಾರಾವುಲೇರು ಮುಖದ ಇಪ್ಪಿಲ್ಲದ ಅರ್ಬರಡು ಬೊಕ್ಕದಗಳು ಮಾತಿರಲು ಬಂದಿದ್ದೇರು. ವಾಮಂಜೂರು ತಿರುವೇಲು ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪಲ ಎದುರು ವಿಜಯ ಕರೆಕ್ಟ್ ತಯಾರಾಗುದಿಲ್ಲ. ವಾಮಂಜೂರು ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪಲ ಎದುರು ವಾಮಂಜೂರು ತಿರುವೇಲು ಗುತ್ತು ವಾಮಂಜೂರು ತಿರುವೇಲು ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕಣಪಲ ಎದುರು. ಕಾಂತವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕಣಪಲ ಎದುರು ವಿಜಯ ಕೆರೆಟ್ ತಯಾರಾವುಲೇರು ನೆತೆ ಬೇರೆ ನಾಬರದಲ್ಲಿ ಸಾಲದಾಗಲಿ ಅಣ್ಣ ಕಾರಂಜ ಕೊಂಬೇಲು ಗೊತ್ತದಾಗಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ಕೊಂಬೇಲು ಗೊತ್ತಾಗಲಿ ಬಲೆ ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ್ನ ಕಣಪಲ ಎದುರು ವಿಜಯ ಕರೆಕ್ಟ್ ತಯಾರಾಗುದಿಲ್ಲ.
ಕಾಂತಾವರ ಬೇಲಾಡಿ ಬಾಬು ಅಶೋಕ್ ಶೆಟ್ಟನ ಕನಪಲ ಇದ್ದಿರ್ಲು ವಿಜಯ್ ಕೆರೆಟ್. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಡಪಲಾಯದಲ್ಲಿ ವಿಜಯ ಕ್ರೀಡೆ ತಾರೊಂದು ನಾವು ಒಂದು ಜಲ್ದಿ ಮಾಡ್ಬಿಡು, ಒಂದು ಜಲ್ದಿ ಮಾಡ್ಬಿಡು. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ ಕಡಪಲಾಯದಿರಲು ಕಾಂತಾವರ ಬೇಲಾಡಿ ಬಾಬಾ ಬೇಲಾಡಿ ಬಾಬಾ ಬೇಲಾಡಿ ಬಾಬಾ ಬೇಲಾಡಿ ಬಾಬಾ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರ ಕಡಪಲ ಇದ್ದರು. ಬಲೆ ಸಾಲಾಗಲಿ. ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್. ಕಾರಂಜ ಕೊಂಬೆಯಲ್ಲಿ ಗುತ್ತು SS ನಿಶಾಂತ್ ಪ್ರಶಾಂತ ಕುಮಾರ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್. ನೆತೆಬೇರಿಕೆ ಹೊಕ್ಕಡ ಇಬಾರ ಮಣ್ಣೆ ತಗಲ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಕಡಪಾಡಿ ಅಂಬಾಡಿ ತಗಲ ವಿಟ್ಲ ಪಂಚಲಿಂಗೇಶ್ವರದಾಗಲ ಎಡಬಲೆ ಕರೆತಲೆ ಬಲೆ. ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್. ಕಾರಿಂಜ ಕೊಂಬೆಯಲ್ಲಿ ಗುತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ರತ್ನಾಕರ್ ಸಾಲು. ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಬೆಲೆ ಕರೆತಿಲ್ಲ ಬಳಿ. ಬಲೆ ಬಲೆ ಲೆತ್ತನ ಬಲೆ ಬಿಡ್ರನಿ. ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್. ಕಾರಂಜ ಕೊಂಬೇಲು ಗುತ್ತು SS ನಿಶಾಂತ್ ಪ್ರಶಾಂತ ಭುಜರ್ನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್. ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್. ಕಾರಿಂಜ ಕೊಂಬೆಲು ಗುತ್ತು SS ನಿಶಾಂತ್ ಪ್ರಶಾಂತ ಪೂಜಾರನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್. ವಿಕ್ರಮ ಕರೆತ ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನಲ್ಲಿ. ನಲ್ಲೂರು ಶೆಟ್ಟಿ ಕಾಂಪೌಂಡ್ ಪ್ರಕಾಶ್ ಶೆಟ್ಟರ್ನ 12.64 13.76 ವಿಜಯ ಕರೆತ. ಅಣ್ಣ ಬಿಟ್ಲದಾಗಲ್ಲ ಅಣ್ಣ ಬಲಿ ವಿಟ್ಲ ಪಂಚಲಿಂಗೇಶ್ವರದಾಗಲ್ಲ ಕಡಪಾಡಿ ಅಂಬಾಡಿದಾಗಲ್ಲ ಬಲಿ ಗಂತ ಬಲಿ. ಅಣ್ಣ ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲಾರ ಕಡಪಾಡಿ ಅಂಬಾಡಿದಾಗಲ್ಲ ವಿಟ್ಲದಾಗಲ್ಲ ಬಲಿ. ಅಣ್ಣ ಕಡಪಾಡಿ ಅಂಬಾಡಿದಾಗಲ್ಲ ವಿಟ್ಲ ಪಂಚಲಿಂಗೇಶ್ವರದಾಗಲ್ಲ ಬಲಿ ಗಂತ ಬಲಿ. ಕಡಪಾಡಿ ಅಂಬಾಡಿದಾಗಲ್ಲ ವಿಟ್ಲ ಪಂಚಲಿಂಗೇಶ್ವರದಾಗಲ್ಲ ಕಡಪಾಡಿ ಅಂಬಾಡಿ ಬಡಗುಮನೆ ಕೃಷ್ಣಪ್ಪ ಕಮಲ ಪೂಜಾರನೆರಲು ವಿಕ್ರಮ ಕರೆಕ್ಟ್.
ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರನ್ನ 1ನೇ ನಂಬರ್ದಲ್ಲಿ ವಿಜಯಕರಿ. ಅಣ್ಣ ಕಾಪೆಟ್ಟು ತಗಲ ನೆಕ್ಕೆಲಾಡ ತಗಲ ಬಡಗಬೆಟ್ಟು ಕಲ್ಲಾಪು ತಗಲ ಸುರಿಬೇಲು ಕಂಡಿಗೆ ತಗಲ ಕರೆತಲ್ಲ ಬಳಿ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಲದ ಕಂಬಲೋತ್ಸವಡು ಪಾಲ್ಪಡೆಯರೆ ಖ್ಯಾತ ವೈದ್ಯರು ಡಾಕ್ಟರ್ ರಘು ಬೇರೆ ಇಯೊಂಜಿ ಕಂಬಲೋತ್ಸವಡು ಪಾಲ್ಪಡೆಯೊಂದುಲ್ಲೇರು ಆರೇನು ಯೋಗೀಶ್ ಬೇರೆ ಸಾಲು ಪಾಡ್ದು ಸ್ವಾಗತಿಸೋಡು ಪಂಡದು ವಿನಂತಿ ಮಲ್ತಂದು. ఉంతలేరు పన్నెలు ఉంతలేరును ಪೂರ್ತೆರೆ ಕಡಬಾಡಿ ಅಂಬಾಡಿ ಬಡಗಮನ ಕೃಷ್ಣಪ್ಪ ಕಮಲ ಪೂಜಾರನಲ್ಲ ವಿಕ್ರಮ ಕರೆಟ್ಟಿ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ನಾಗೇಶ್ ಪ್ರವೀಣ್ ಕುಸುಮ ಪದ್ಮನಾಭ ಗೌಡರನ್ನ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ಟಿ. ವಿಕ್ರಮ ಕರೆತ್ತ ಕಡಬಾಡಿ ಅಂಬಾಡಿ ಬಡಗಮನೆ ಕೃಷ್ಣಪ್ಪ ಕಮಲ ಪೂಜಾರನೇರು ಕಡಬಾಡಿ ಅಂಬಾಡಿ ಬಡಗಮನೆ ಕೃಷ್ಣಪ್ಪ ಕಮಲ ಪೂಜಾರನ 12.49. ಕೊಕ್ಕಡ ಈ ಬಾರಮನೆ ಆದ್ವಿ ರಕ್ಷಿತ್ ಗೌಡರನ್ನೆಲ್ಲ ವಿಜಯ ಕರೆಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಅಣ್ಣನತ್ತೆ ಬೆರಿತ ಸಾಲಾಗಲಿ ಕಾಬೆಟ್ಟದಾಗಲ್ಲ ನೆಕ್ಕೆಲಾಡಿದಾಗಲಿ ಅಣ್ಣ ನೆಕ್ಕೆಲಾಡ್ದಾಗಲಿ ಬಲೆ ನೆಕ್ಕೆಲಾಡ್ದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ಎಳ್ಳೆ ಸಲತೆ ಕೊಕ್ಕಡದಾಗಲ್ಲ ಕೊಕ್ಕಡ ಈ ಬಾರ ಮನೆ ಆದ್ವಿ ರಕ್ಷಿತ್ ಗೌಡರ್ನೆಲ್ಲ ವಿಜಯ ಕರೆಕ್ಟ್. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃಷ್ಣ ಪೂಜಾರನ 1ನೇ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ಅಣ್ಣ ನೆಕ್ಕೆಲಾಡಿದಾಗಲಿ ಬಲೆ ಕರೆತಲ್ಲ ಬಲೆ ನೆತ್ತೆ ಬೆರೀಕ್ ನಿಗ್ಲೈ ಸಾಲು ಅಣ್ಣ ನೆಕ್ಕೆಲಾಡಿದಾಗಲಿ ಬಲೆ ಕರೆತಲ್ಲ ಬಲೆ. ಹಲೋ ಓ ಬುಡ್ಪೇರಾ ಬಿಟ್ರನೆ ಬುಡ್ಪೆರ ಕೇಂದ್ರಜಿ ಬುಡ್ಪನೆ ಹಲೋ ಓ ಒಂದು ಬಂಡ್ರೆ ಬನ್ನೋಲಿಯ ಇಜಿ ಬುಡ್ಪೋ
ಅಣ್ಣ ನೆಕ್ಕೆಲ್ ಆಡಿದಾಗಲಿ ನೆತ್ತೆ ಬೆರಿಕ್ ನಿಗ್ಲಿಗೆ ಸಾಲು ಓಲರ್ ನಿಗ್ಲು ಏರು ಒಂತಲೆ ಏತು ಜನ ಪಿರಾಡವೇನು ಹಲೋ ಓ ಎನ್ನ ಪಂಡು ದಾತು ಹಾಂ ಪಲ್ಲೆ ನನ್ನ ಪನೊಲಿ ಸಂದರ್ಭ ಹಲೋ ಹಾಂ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಾಡಿ ಹಾಂ ಉಪಾರ್ಥ ಕಮಲ ಕೊಟ್ಟಾಡಿ ಕನಪಲ ವಿಭಾಗದ ಮೋಜಿ ಜೊತೆ ಕೂಟರು ಭಾಗವಹಿಸದಿದ್ದೇನೆ ಕೊರಿನ ಪಾಸಟ್ ಎಲ್ಲ ನೀರು ಪಾರ್ದಿದ್ದಾರೆ ವಿಶೇಷವೇನೆಂಚಿನ ಪಾಸು ಕೊಡ್ದು ಮೋಜಿದಾನ ತೀರ್ಪುಗಾರನ ಕೊರಿನೆಂಚಿನ ಅಂಕಿಅಂಶದ ಪ್ರಕಾರವಾದ ಕನಪಲ ವಿಭಾಗದ ಇನ್ನಿತ ಕೂಟದ ಒಂದನೇ ಬಹುಮಾನ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಇದಿರ್ಲಿಗೆ ಅವರ ಮಾತಿರಲು ಚಪ್ಪಾಲೆ ಕೊಟ್ಟೋಡು ಕನಪಲ ವಿಭಾಗದ ಇನ್ನಿತ ಕೂಟದ ಎರಡನೇ ಬಹುಮಾನ ವಾಮಂಜೂರು ತಿರುವೇಲು ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ ಇದಿರ್ಲಿಗೆ ಚಪ್ಪಾಲೆ ಬೊಟ್ಲೇನು ಒಂಜಿ ತಾಟಿ ಬೊಟ್ಲೆ ಒಂದನೇ ಬಹುಮಾನ ತೀರ್ಪಡೆನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲದಿರ್ಲಿನ ಗಿಡನಾರು ಬೈಂದೂರು ಮಹೇಶ್ ಪೂಜಾರ್ ಇಂಬೇರೆಗಳೊಂದು ತಾಟಿ ಬೊಟ್ಲಿ ಎರಡನೇ ಬಹುಮಾನ ತೀರ್ಪಡೆನ ವಾಮಂಜೂರ್ ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲದಿರ್ಲಿನ ಪಲಾಯಿಡ್ ಮುಟ್ಟಿನಾರು ಬೈಂದೂರು ಭಾಸ್ಕರ ದೇವಾಡಿಗೆ ಕೊಡ್ತಾರೆ ಪಂಡ್ರಲ್ ಪುಡ್ಸೋದು ಗೋರ್ಬಜಾರ್ ಕೊಕ್ಕಡಿ ಬಾರಮನೆ ತಗಲಿ ವಿಜಯ ಕರೆಕ್ಟ್ ಹಳೆಯಂಗಡೆ ಕೊಪ್ಪಳ ಎ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕೊಕ್ಕಡಿ ಬಾರಮನೆ ಆದ್ವಿ ರಕ್ಷಿತ್ ಗೌಡರ್ನರ್ಲು ಕೊಕ್ಕಡಿ ಬಾರಮನೆ ಆದ್ವಿ ರಕ್ಷಿತ್ ಗೌಡರ್ನ 12.72 14.00 ವಿಕ್ರಮ ಕರೆತ್ತ ಅಣಬಲೆ ಕಾಬೆಟ್ಟದಾಗಲ ನೆಕ್ಕಿಲಾಡಿದಾಗಲಿ ಕಾಬೆಟ್ಟ ಕೃಷ್ಣ ಆಚಾರ್ಯ ಮುಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನೆಕ್ಕಿಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ನೆತ್ತೆ ಬೆರೇಕ್ ಬಡಗಬೆಟ್ಟದಾಗಲ ಸೂರ್ಯಬೇಲು ಖಂಡಿಗೆದಾಗಲ ಕರೆತಲೆ ಬಳಿ ಅಣ ಬಡಗಬೆಟ್ಟು ಕಲ್ಲಪಾಪದಾಗಲಿ ಉಳ್ಳಾರ ಬಡಗಬೆಟ್ಟದಾಗಲಿ ಬೆಲೆ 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 ಕರೆತಲೆ ಬಳಿ ಹಲೋ ಓ ನಾವಿಡದಲ್ಲಿ ಸಾಲದ ಬೇರೆ ಬಲದಲ್ಲಿ ಸಾಲದಾಗಲಿ ತಯಾರವರು ಬಲ್ಲದಲ್ಲಿ ವಿಭಾಗದಲ್ಲಿ ನಿಜ ಮಾಡ್ರಂಗಿಲ್ಲ ದಯವಿಟ್ಟು ಗಮನಿಸೋಣ ನಾವಿಡದಲ್ಲಿ ವಿಭಾಗದ ಸಾಲದ ಬೇರೆಗೆ ನಿಗಲೇ ತಯಾರಾದಿಪ್ಪಡು ಐತ ಬೇರೆಗೆ ಬಲ್ಲದ ಮಲ ವಿಭಾಗದಾಗಲೇ ತಯಾರಾದಿಪ್ಪಡು ಇಂಥ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಗು ನಮ್ಮ ಜೊತೆ ಪಾಲ್ಗೊಳ್ಳ ಅಶೋಕ್ ರೈಗಳ ಆತ್ಮೀಯರಾಯನ ಶ್ರೀಧರ್ ಶೆಟ್ಟಿ ಕೇದಂಬಾಡಿ ಉದ್ಯಮಿ ನುಲ್ಯಾಲ್ ಪುತ್ತೂರು ಮೇರಣ ಎಂಕಲ ಕಂಬಳ ಸಮಿತ ಪರವಾದ ಆತ್ಮೀಯ ಸ್ವಾಗತ ಆರೆಗೆ ಎಂಕಲ ಕಂಬಳ ಸಮಿತ ಕೋಶಾಧಿಕಾರಿಗಳು ಹಿರಿಯರಾಯನ ಅಂಚನೆ ಎಂಕಲ್ನ ಆತ್ಮೀಯರೇ ಪಂಚಾಯತ್ ಮಾಧ್ಯಮ ಶಿಬಿಚೊಲ್ಲರು ಅಂಚನೆ ಮಹೇಶ್ ಶಾಲಿಯ ಆರೆಲ್ಲ ಎಂಕಲ ಕಂಬಳ ಸಮಿತ ಪರವಾದ ಆತ್ಮೀಯ ಸ್ವಾಗತ ಮಲ್ತೋಲ್ಲ ಬರ್ತಾರೆ ಎತ್ತ ಸಾಲ ಕಾಬೆಟ್ಟು ನೆಕ್ಕಲಾಡಿ ಕಾಬೆಟ್ಟು ಕೃಷ್ಣ ಆಚಾರ್ಯ ವಜನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ನೆಕ್ಕಲಾಡಿ ಮಹಾವಿಷ್ಣು ದರ್ಕಾಸು ಲಿಂಗಪ್ಪ ನಾಯ್ಕನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ವಜನ ನಂಬರ್ದಲ್ಲಿ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯನ ವಜನ ನಂಬರ್ದ 12.53 13.65 ವಿಕ್ರಮ ಕರೆತ್ತ ಹಲೋ ಓ ಯಾನ್ ಓದುವೆ ಓದು ದಾನ ಇಟ್ಟ ಬಿಟ್ರಬಲ್ಲಿ ಅಂದ ಉಪ್ಪಿನಂಗಡದ 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲ ಕೂಟಡೆ ನಾವರದ ಮಲ್ಲ ವಿಭಾಗದ 26 ಜೊತೆಯಲ್ಲಿ ಕೂಟರು ಭಾಗವಹಿಸಿದಿರಿ 14 ಜೊತೆಯಲ್ಲಿ ಕೂಟರು ಬರಿದ ನಾವರದ ಮಲ್ಲ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ದ ಸಾಲೆ ಎಂಚ ಬಾರ್ಯ ಬಳ್ಳಿ ದಡ್ಡ ಕುಟ್ಯಂದ ಪರಮೇಶ್ವರ ಡೊಮ್ಮಯ್ಯ ಗೌಡರಿಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಕು ಭಂಡಾರನ ರಡ ನಂಬರ್ದಲ್ಲಿಗಳ
ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗಳ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 1 ನಂಬರ್ದಲ್ಲಿಗಳ ಇರುವೈಲು ಪಾನಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲಿಗಳ ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಬೆಳವಾಯಿ ಕಣ್ಣಿಗ ರತ್ನಾಕರ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಗಳ ಬೆಳವಾಯಿ ಕಣ್ಣಿಗ ರತ್ನಾಕರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗಳ ಇರುವೈಲು ಪಾನಿಲ ಬಾಡ ಪೂಜಾರನ 1 ನಂಬರ್ದಲ್ಲಿಗಳ ನೇರಭದ್ರ ಗುತ್ತು ಸುಂದರ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಕ್ ಭಂಡಾರನ 1 ನಂಬರ್ದಲ್ಲಿಗಳ ಮೇರಮ ಜಲ ಮಿಷನ್ ಗಾಡುವಿನ ವಾಸರಿಗಳ ಕಕ್ಕೆಪದ ಪೆರಿಂಗಾಳು ಬಾಬು ವೆಂಕಪ್ಪ ಗೌಡರಿಗಳ ವಿಜಯಕರ ಬಾರ್ಯ ಬಲ್ಲಿದ್ದದ ಗುತ್ತಿನ ತಗಲಿಗೆ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪ ಬಿಯರ್ಲಿಗೆ ವಿಜಯಕರ ಮುಖದೈಪಿಲ್ಲದ ಏರ್ಲಿಗೆ ವಿಕ್ರಮಕರ ಚೊಕ್ಕಾಡಿ ಕಡಪಾಡಿದ ಏರ್ಲಿಗೆ ವಿಜಯಕರ ಇರುವೈಲು ಪಾಣಿಲ್ಲದ ಬಿಯರ್ಲಿಗೆ ವಿಕ್ರಮಕರ ಮಾಳ ಆನಂದ ನಿಲಯದ ಬಿಯರ್ಲಿಗೆ ವಿಜಯಕರ ಬೋಳದ ಗುತ್ತದ ಬಿಯರ್ಲಿಗೆ ವಿಕ್ರಮಕರ ಬೆಳವೈ ಖಂಡಿಕದ ಏರ್ಲಿಗೆ ವಿಜಯಕರ ಬೋಳದ ಗುತ್ತದ ಏರ್ಲಿಗೆ ವಿಕ್ರಮಕರ ಬೆಳವೈ ಖಂಡಿಕದ ಬಿಯರ್ಲಿಗೆ ವಿಜಯಕರ ಇರುವೈಲು ಪಾಣಿಲ್ಲದ ಏರ್ಲಿಗೆ ವಿಕ್ರಮಕರ ನೀರಭದ್ರ ಗುತ್ತದ ಬಿಯರ್ಲಿಗೆ ವಿಜಯಕರ ಚೊಕ್ಕಾಡಿ ಕಡಪಾಡಿದ ಬಿಯರ್ಲಿಗೆ ವಿಕ್ರಮಕರ ಬೆಳ್ಳಿಪಾಡಿ ಕೈಪದ ಏರ್ಲಿಗೆ ವಿಜಯಕರ ಮೇರ ಮಜಲ್ದಾಗ್ಲಿಗೆ ವಿಕ್ರಮಕರ ಕಕ್ಕೆಪದ ಪೆರಂಗಾಲ್ದಾಗ್ಲಿಗೆ ಅಣ್ಣ ಸುರಿಬೈಲು ಕಂಡಿಗೆ ತಗಲಿ ನಾವೆಡ್ದ ಎಲ್ಲಿ ವಿಭಾಗದ ಸಾಲದ ಬಿರಿಕ ಬಲ್ಲುದಲ್ಲಿ ವಿಭಾಗದ ಸಾಲು ಬಲ್ಲುದಲ್ಲಿ ವಿಭಾಗದ ಸಾಲದ ಬಿರಿಕ ಬಲ್ಲುದ ಮಲ ವಿಭಾಗದ ಸಾಲು ಅಣ್ಣ ಸುರಿಬೈಲು ಕಂಡಿಗೆ ತಗಲಿ ಬಲೆ ನಿಂಗ್ಲಿ ವಿಕ್ರಮಕರೇ ಹಲೋ ಹಲೋ ಓ 11ನೇ ಸಾಲದ ಕರೆ ಒಂಜಿ ಬಲ್ನೆಗೆ 11ನೇ ಸಾಲ ಕರೆ ವಿಜಯಕರ ಬಡಗಬೆಟ್ಟು ಕಲ್ಲಾಪುದಗ್ಲಿಗೆ ವಿಕ್ರಮಕರ ಸುರಿಬೈಲು ಖಂಡಿಕದ ಇರ್ಲಿ ಅಣ್ಣ ಸುರಿಬೈಲು ಕಂಡಿಗೆ ತಗಲಿ ಬಲೆ ವಿಕ್ರಮಕರಿಗೆ ಬಲೆ ಅವಳು ಬರೀತನ ಉಜ್ಜ ಮೂಲ ಹೊತ್ತು ನಗಲು ಒಪ್ಪ ನೋಡಕ್ಕೆ ಇನ್ನೊಂದು ಹೊಸಾತು ಸಮಸ್ಯೆ ಒಂದೊಂದು ಅಣ್ಣ ಬಲೆ ಸುರಿಬೈಲು ತಗಲಿ ಬಲೆ ವಿಕ್ರಮಕರ ನಿಗ್ಲಿ ಬಲೆ ಕರೆದೆತ್ತಾದ ಕರೆ ಬರೆದ ನೆಟ್ಟ ಉಂತೊಡು ಬರೆದಾಯಿ ಬೊಕ್ಕ ತೂವೋಡು ಬೊಕ್ಕ ಎಂಚಿನ ಬರೆತನ ಉಂಡ ಅವೇ ಪ್ರಕಾರವಾದ ಆ ಕರೆಕ್ಟ್ ಇರ್ಲೇನ್ ಗಿಡ ಅವರು ಅಣ್ಣ ಸುರಿಬೈಲು ಕಂಡಿಗೆ ತಗಲಿ ಅಣ್ಣ ಸುರಿಬೈಲು ಕಂಡಿಗೆ ತಗಲಿ ದಾದ ಸಮಸ್ಯೆ ದಾದ ಹಲೋ ಓ ಇತ್ತೆ ಸಾಲ ಆಗ್ಲೇ ಆಗೈತಾ ಸಾಲ ಆಗ್ಲಿ ರಡ್ಡ ಬಾದಗ್ಲಿ ಒಂಜೇ ಕರೆಕ್ಟ್ ಬತ್ತು ಉತ್ತರತಿ ಅವ ಆಬ್ಜತ್ತೆ ಬಡಗಬೆಟ್ಟು ಕಲ್ಲಾಪು ಶ್ರೀಕ ಸಂದೀಪ್ ಶೆಟ್ಟಿ ನೆಲೆಗೆ ವಿಜಯಕರ ಸುರಿಬೈಲು ಖಂಡಿಗ ಹೈದರ್ ಸಾಹೇಬರ್ ನೆಲೆಗೆ ವಿಕ್ರಮಕರ ನನ್ನ ಕನ್ನಡ ಕಟ್ಟ ಪಾಲ್ ತೇರ್ದಾಗೆಲ್ಲ ಕಾರಿಂಜಿ ಕೊಂಬೆಲ್ ಗೊತ್ತಾಗಲ್ಲ ಕರೆತಿಲ್ಲ ಬಳಿ ಕೊಂಬೆಲ್ದಾಗೆಲ್ಲ ಕನ್ನಡ ಕಟ್ಟ ಪಾಲ್ ತೇರ್ದಾಗ್ಲಿ ಮಂದಾರ್ತಿ ಶಿರೂರ್ದಾಗೆಲ್ಲ ಬೆಳ್ಳಾರ ಕುಂಟುಪಣಿ ಗೊತ್ತಾಗ್ಲಿ ಹೊಸ್ಮಾರು ಸುರಕ್ಷದಾಗೆಲ್ಲ ಮುಡಾರ ಕೊಂಡಿ ಬೆಟ್ಟದಾಗ್ಲಿ ಇಜ್ಜ ಕಂಗಿತ್ತಲ್ದಾಗೆಲ್ಲ ಗೋಲ್ತ ಮಂಜಲ್ದಾಗೆಲ್ಲ ಬಡಗಬೆಟ್ಟುದಾಗ್ಲಿ ವಿಜಯ ಕರೆಕ್ಟ್ ಸುರಿಬೈಲ್ದಾಗ್ಲಿ ವಿಕ್ರಮ ಕರೆಕ್ಟ್ ಗಂತಕ್ಕೆ ಬರ್ತಾರೆ ಹಲೋ ಓ ಗಂತಕ್ಕೆ ಬರ್ತಾರಾ ಬರ್ತೀರಿ ಬಿಡ್ರ ನಿಂತೆ ಹಾ ಬಡಗಬೆಟ್ಟು ಕಲ್ಲಾಪುದಾಗ್ಲಿ ವಿಜಯ ಕರೆಕ್ಟ್
ಸುರಿಬೈಲ್ ಕಂಡಿಗೆ ತಗಲಿ ವಿಕ್ರಮ ಕರೆ ದಾನೇನು ಪಂಪೆ ಸರಿಮಲ್ ಪಡೆಗೆ ಆಪೋಜಿನ ಸರಿಮಲ್ ಪ್ಲೇಡಿಗೆ ಬರ್ತಾರೆ ಬಡಗಬೆಟ್ಟು ಕಲ್ಲಾಪು ಶೇಖ ಸಂದೀಪ್ ಶೆಟ್ಟರ್ ನೆರಳು ವಿಜಯ ಕರೆಟ್ ಸುರಿಬೈಲು ಖಂಡಿಗ ಹೈದರ್ ಸಾಹೇಬರ್ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಬಡಗಬೆಟ್ಟು ಕಲ್ಲಾಪು ಶೇಖ ಸಂದೀಪ್ ಶೆಟ್ಟರ್ ನೆರಳು ಬಡಗಬೆಟ್ಟು ಕಲ್ಲಾಪು ಶೇಖ ಸಂದೀಪ್ ಶೆಟ್ಟರ್ನ 12.34 13.55 ವಿಕ್ರಮ ಕರೆತ್ತ ಅಣ್ಣ ಎರ್ಮಾಳ ಪುಚ್ಚೊಟ್ಟೆ ಬಿಡದಾಗಲಿ ಬಲೆ ಗಂತ ಬಲೆ ಎರ್ಮಾಳ ಪುಚ್ಚೊಟ್ಟೆ ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸರ್ನಲ್ಲಿ ವಿಕ್ರಮ ಕರೆಟ್ ಸರಪಾಡಿ ಕೆಳಗಿನ ಬಳ್ಳಿ ತಗಲಿಗೆ ವಿಜಯ ಕರೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡದ 1 ನಂಬರ್ದಲ್ಲಿ ಅಣ್ಣ ಆರ್ಕೆದ ಮೋನಪ್ಪರವರು ಈ ತರಕ್ಕೆ ಬರೋದು ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಶಾಯಿಸ್ ಬಾಲಚಂದ್ರಶೇಖರನ 1 ನಂಬರ್ದಲ್ಲಿ ವಿಜಯ ಕರೆಟ್ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ನೆರಳು ವಿಕ್ರಮ ಕರೆಟ್ ನೆತ್ತೆ ಬಿರಿಕೇರು ಕನ್ನಡ ಕಟ್ಟೆ ತಗಲ ಕಾರಿಂದ ತಗಲನ ಕನ್ನಡ ಕಟ್ಟೆ ತಗಲಾರ್ದ ಕನ್ನಡ ಕಟ್ಟೆ ಹಲೋ ಓ ಕರೆಟ್ ಇತ್ತನ 1 ಸಾಲ ಹತ್ತಂದೆ ಬೊಕ್ಕ 4 ಸಾಲ ಬಾಕಿ ಬರೀದಿನಿ ಬಲ್ಲುದಿಲ್ಲಿ ಭಾಗದ ಸಾಲದಾಗಲೇ ತಯಾರಾದೆ ಇಪ್ಪಡು ಬರ್ತಾರೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡದಾಗಲೇ ವಿಜಯ ಕರೆಟ್ ಸರಬಾಡಿ ಕೆಳಗಿನ ಬಳ್ಳಿದಾಗಲೇ ವಿಕ್ರಮ ಕರೆಟ್ ವಿಜಯ ಕರೆತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ 1 ನಂಬರ್ದ 12.88 13.97 ವಿಕ್ರಮ ಕರೆತ್ತ ಕನ್ನಡಕಟ್ಟೆ ಪಾಲ್ತ್ಯಾರು ವಿನಯ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕಾರಂಜ ಕೊಂಬೇಲು ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರ್ನ 2 ನಂಬರ್ದಲ್ಲಿ ವಿಜಯ ಕರೆಟ್ ನೆತ್ತೆ ಬೆರಿಕ ಮಂದಾತ ಶಿರೂರದಾಗಲ ಬೆಳ್ಳಾರ ಕುಂಟಪಣಿ ಗೊತ್ತದಾಗಲ್ಲ ಐತೆ ಬೆರಿಕ ಹೊಸಮಾರು ಸೂರೇಶದಾಗಲ ಮುಡಾರು ಕೊಂಡಿ ಬೆಟ್ಟದಾಗಲ್ಲ ಐತೆ ಬೆರಿಕ ಗೋಲ್ತ ಮಜಲ್ದಾಗಲ ಶಿವಕ್ಷೇತ್ರ ಇಜ್ಜ ಕಂಗೆತ್ತದಾಗಲ್ಲ ಐತೆ ಬೆರಿಕ ಬಲದಿಲ್ಲಿ ಸಾಲಾಗಲ್ಲ ಅಣ್ಣ ಬೆಳ್ಳಾರ ಕೊಂಡು ಬಂದು ಗೊತ್ತಾಗಲಿ ಅಣ್ಣ ಬೆಳ್ಳಾರದಾಗಲಿ ಬಲೆ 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 ಕರೆದಿಲ್ಲ ಬಲೆ ಒಲ್ಪದಾಗಲ ಏರು ಪಿರಬಹುದು ಅಣ್ಣ ನಿಮಗೆ ಒಂಚೂರು ಪಿರಬಲೆಗೆ ಜೋಕ್ಲೆ ಓ ಜೋಕ್ಲೆ ಮಂಜೊಟ್ಟಿ ಇಡ್ತೀನಿ ಜೋಕ್ಲು ಒಂದೇ ಪಿರಬಲೆ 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 ಅಣ್ಣ ಬೆಳ್ಳಾರದಾಗಲಿ ಬಲೆ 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 ಕರೆತಲ್ಲ ಬಲೆ ನಿಮಗೆ ಅಲ್ಪ ಉಂತ್ಯಾಡ್ದ ಏರು ಮಂಜೊಟ್ಟಿ ಬತ್ತಿನಲ್ಲೂ ಸೀದಾ ಪಿರ ತಿರುಗಿದೆ ಕರೆಕ್ಕೆ ಬರ್ಪ ಸಮಸ್ಯೆ ಆಗ್ಬಿಡು ಕನ್ನಡಕಟ್ಟೆ ಪಾಲ್ತಿಯಾರು ವಿನಯ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಕಾರಿಂಜ ಕೊಂಬೆಲು ಗೊತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರ್ನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್
ಉಂತದ್ ಸರಿ ಮಲ್ಪಲಿ ಉಂತಲಿ ದಾದ ಸತ್ತಿ ಸರ್ತಿಗೆ ಲಾಪಜಿ ಅಪ್ಪಜಿ ಕನ್ನಡಕಟ್ಟೆ ಪಾಲ್ತಿಯಾರದಾಗಲಿ ವಿಕ್ರಮ ಕರೆಟ್, ಕಾರಿಂಜ ಕೊಂಬೆಲು ಗುತ್ತುದಾಗಲಿ ವಿಜಯ ಕರೆಟ್. ಕನ್ನಡಕಟ್ಟೆ ಪಾಲ್ತಿಯಾರ ವಿನಯ್ ಶೆಟ್ಟರ್ನ 2 ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ಕಾರಿಂಜ ಕೊಂಬೆಲು ಗುತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರನ 2 ನಂಬರ್ದಲ್ಲೂ ವಿಜಯ ಕರೆಟ್. ವಿಜಯ ಕರೆತ್ತ ಕಾರಿಂಜ ಕೊಂಬೆಲು ಗುತ್ತು ಯಶಸ್ ನಿಶಾಂತ್ ಪ್ರಶಾಂತ ಪೂಜಾರನ 2ನೇ ನಂಬರ್ದಲ್ಲೂ ಕಾರಿಂಜ ಕೊಂಬೆಲು ಗುತ್ತು ಬೇ 13.41 13.87 ವಿಕ್ರಮ ಕರೆಟ್. ಮಂದಾತ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ನಲ್ಲಿ ವಿಜಯ ಕರೆಟ್, ಬೆಳ್ಳಾರ ಕೊಂಡಮನೆ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್, ನೆತ್ತೆ ಬೇರೆ ಹೊಸ್ಮಾರು ಸುರೇಶ್ ದಗಲ ಮುಡಾರ ಕೊಂಡು ಬೆಟ್ಟದಾಗಲ ಕರೆತಲೆ ಬಲೆ ಆಯ್ತ ಬೇರಿಕೆ ಹೊಸ್ಮಾರು ಸುರೇಶ್ ದಾಗಲಿ ಆಯ್ತ ಬೇರಿಕೆ ಆಯ್ತ ಬೇರಿಕೆ ಗೋಲ್ತ ವಜಲ್ದಾಗಲ ಇಜ್ಜ ಕಂಗಿತ್ತಲ್ದಾಗಲಿ ಆಯ್ತ ಬೇರಿಕೆ ಬಲದಲ್ಲಿ ಸಾಲದಾಗಲ ಅಣ್ಣ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮಾಡತಕ್ಕಲ ವೇಣೂರು ಗುಂಡೂರಿದಾಗಲ ಅಣ್ಣ ಬಲದಲ್ಲಿ ಸಾಲಾಗಲಿ ತಯಾರಿ ಪಡು ಅಣ್ಣ ಬಲದಲ್ಲಿ ಸಾಲದಾಗಲಿ ತಯಾರಾದ ನಿಗಲ್ಗೆರ್ದ ಡೆಪೋಡನ್ನ ಸಾಕಾರ ಕೊರೋಡು ಬಲ್ಲುದಲ್ಲಿ ಸಾಲದ ಬೇರೇಕೆ ಬಲ್ಲುದಮಲ ವಿಭಾಗದ ಸಾಲಾಗಲಿ ತಯಾರಾವಡು ಆಯ್ತ ಬೇರೇಕೆ ನಾವಿಡದಲ್ಲಿ ಒಂಜಿ ಸಾಲು ಆಯ್ತ ಬೇರೇಕೆ ನಾವಿಡದಮಲ ವಿಭಾಗದ ಸಾಲದಾಗಲಿ ತಯಾರಾದಿಪ್ಪಡು ದಯದೇದ ಬ್ಯಾಂಡ್ ದಾಗಲಿ ಓಳಿತಿಂದ ವೇದಿಕೆ ಕೈತಲ ಮಾಡೋದು ದಯದೇದ ಬ್ಯಾಂಡ್ ದಕ್ಕಲು ಓಲಿತಿಲ್ಲ ವೇದಿಕೆ ಕೈತಲ ಮಾಡೋದು ಅಣ್ಣ ಬಲದಲ್ಲಿ ಸಾಲಾಗಲಿ ಬಿಳಿಯೂರು ಮೇಘನೆ ಮಾಡತಕ್ಕಲ ವೇಣೂರು ಗುಂಡೂರಿದಾಗಲ ಅಣ್ಣ ತಯಾರಿ ಪಣ್ಣುಗಳು ಅಣ್ಣ ಕಲ್ಲೇರಿ ದಿಲೀಪ್ ಇದರಿಗೆ ಬರೋಡು ಬರ್ತಾರೆ ಮಂದಾರ್ತಿ ಶಿರೂರು ಮತ್ತು ಮನೆ ಗೋಪಾಲ್ ನಾಯ್ಕರ್ನಲ್ಲಿ ವಿಜಯ ಕರೆಟ್, ಬೆಳ್ಳಾರಿ ಕುಟುಂಬ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ವಿಕ್ರಮ ಕರೆತ್ತ ಬೆಳ್ಳಾರಿ ಕುಟುಂಬ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿ ಬೆಳ್ಳಾರಿ ಕುಟುಂಬ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ 1ನೇ ನಂಬರ್ದ 12.60 13-12 ವಿಜಯ ಕರೆತ್ತ. ಹೊಸ್ಮಾರು ಸುರೇಶ್ ಕುಮಾರ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್, ಮುಡಾರು ಕೊಂಡಬೆಟ್ಟು ಶರಣ್ ಪೂಜಾರ್ನಲ್ಲಿ ವಿಜಯ ಕರೆಟ್. ನಿರಂಜನ್ ರೈಕುಲು ರಂಜಣ್ಣ ರಾಜಣ್ಣ ಓ ಪಲ್ಲೆ ಅಶೋಕ ನಿರಂಜನ್ ರೈಕುಲು ರಾವುಲು ಮುಲ್ಪಂಜೇರು ಹೊರಗಡೆ ವೇದಿಕೆ ದಡೆ ಬರಡೈತಲ್ಲಿ ಆ ರೀತಿ ಇರುತ್ತೆ 20 ಒಂದು ಅಲ್ಪ ಅವರ ಒಂಜಿಗಳಿಗೆ ಮುಲ್ಪ ಇರಲಿ ಇರುತ್ತೆ ಆ ಒಪ್ಪನ ಸುಧಾರಿ ಅಣ್ಣ ಇಜ್ಜ ಹಂಗಿತ್ತಲ್ದಾಗಲ್ಲ ಗೋಲ್ತ ಮಂಜಲ್ದಾಗಲ್ಲ ಬೆಲೆ ಕರೆತಲ್ಲ ಬೆಲೆ ಗೋಲ್ತ ಮಂಜಲ್ದಾಗಲ್ಲ ಇಜ್ಜ ಹಂಗಿತ್ತಲ್ದಾಗಲಿ ಬೆಲೆ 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 ತಡ ಮಾಡ್ಬಿಡ್ತಿ ಬೆಲೆ ಅದೇ ಬೇರೆ ಬಲದಲ್ಲಿ ಸಾಲಾಗಲಿ ಅಶೋಕ ದಾದ ವಿಷಯ ಪಲ್ಲೆ ಪನ್ಕ ಮುಲ್ಪಡ್ದೆ. ನಮ್ಮ 37ನೇ ವರ್ಷದ ಉಬರದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳಕ್ಕೆ ನಮ್ಮ ಮಾಜಿ ಸಚಿವರ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರ ಸನ್ಮಾನ್ಯ ರಮಣಾಥ ರೈಕಲು ಬರೋದಿಲ್ಲರಿ ಮೇರೆಗೆ ಮಾತಿರಲ್ಲ ತಾಟಿಬೊಟ್ಟ ಮುಖಾಂತರ ಆತ್ಮೀಯವಾಯಿನ ಸ್ವಾಗತ ಕೊಡುವ ಈ ಮೂಲಕ ಪ್ರಾರ್ಥನೆ ಮಾಡ್ತಿದ್ದಲ್ಲ ಬಂದರೆ ಹೊಸ್ಮಾರು ಸುರೇಶ್ ಕುಮಾರ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟ್, ಮುಡಾರು ಕೊಂಡು ಬಿಟ್ಟು ಶರಣ್ ಪೂಜಾರ್ ನೆರಳು ವಿಜಯ ಕರೆಟ್. ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ನೇತೃತ್ವದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳದ 37ನೇ ವರ್ಷದ ಈ ಕಂಬಳ ಕೂಟಗ ಇಳಿತ ದಿನಟು
ಸನ್ಮಾನ್ಯ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಂಜನ ರಮಣಾಥ ರೈಕಲು ಒಂದು ಬತ್ತಿದ್ದಾರೆ ಈ ಮೇರೆಗೆ ಸೇರ್ದಿನ ಸಮಸ್ತ ಬಂಧು ಬಾಂಧವರ ಪರವಾದ ಇನಿ ಸ್ವಾಗತನ ಕೋರೊಂದಿಲ್ಲ ಮೇರೆಗೆ ಗೌರವಾನ್ವಿತ ಅಶೋಕ್ ಕುಮಾರ್ ರೈಕಲು ವೈ ಎಸ್ಟೇಟ್ ಕೋಡಿಂಬಾಡಿ ಮೇರೆ ಶಾಲು ಪೊದಿಪನ ಮುಖಾಂತರ ಸ್ವಾಗತ ಕೋರೊಂದಿಲ್ಲ ಬಂದರೆ ಹಲೋ 27ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ಬಂಟ್ವಾಳ ನಾವೂರದ ಮೂಡೂರು ಪಡೂರು ಜೋಡುಕರೆ ಕಮಲಕೂಟದ ಗೌರವಾಧ್ಯಕ್ಷರೇ ಬಂಟ್ವಾಳಡೆ ಚೌತಿ ಪರ್ಬನ ಆಚರಿಸಿನಂಚಿನ ದೈವ ದೇವರನ ಭಕ್ತಿದಾತೆರೇ ಕರ್ನಾಟಕ ಸರ್ಕಾರದ ಕರಿನ ಸಚಿವರಲಾದಿಪುಣಂಚಿನ ಬಂಟ್ವಾಳ ರಮಣಾಥ್ ರೈಕಲು ಸನ್ಮಾನ್ಯ ಬಿ ರಮಣಾಥ್ ರೈಕಲಿ ಪುರ್ತು ನಮ್ಮ ಜೊತೆ ಆತೇರೆ ಅರೆ ಸೇರಿದ ಮಾತ ಕಮಲ ಅಭಿಮಾನಗಳ ಪರವಾದ ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಅಂಚನೆ ಬಂಟ್ವಾಳದ ಪುರಸಭಾ ಸದಸ್ಯರಂಜನ ವಾಸು ಪೂಜಾರಲು ವೈದ್ಯರು ನಮ್ಮ ಈ ಕಮಲಕೂಟಗೂ ಇವರೆಗಳ ಈ ಸೇರಿದಿನ ಸಮಸ್ತ ಬಂಧು ಬಾಂಧವರ ಪರವಾದ ಕಮಲ ಅಭಿಮಾನ ಪರವಾದ ಸ್ವಾಗತ ಬಯಸುವಂತ ಬಂದರೆ ವಿಜಯ ಕರೆತ್ತ ಮೇರೆಗೆ ಫಾರೂಕ್ ಶರಣ್ ಪೂಜಾರನ್ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರನ 13.73 14.79 ವಿಕ್ರಮ ಕರೆತ ಅಂಚನೆ ನಮ್ಮ ಇನ್ನಿತ 30ನೇ ವರ್ಷದ ಉಬಾರದ ಕಂಬಳ ಕೂಟಕ್ಕೂ ಉಮೇಶ್ ಫಾರೂಕ್ ಪೆರ್ನೆ ಅಧ್ಯಕ್ಷರು ಗಣೇಶ್ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್ ಯೂತ್ ಕಾಂಗ್ರೆಸ್ ವಿಟ್ಲ ಉಪ್ಪಿನಂಗಡಿ ಮೇರೆ ಬೈದರೆ ಮೇರೆಗಳ ಹಾರ್ದಿಕ ಬಂದಲೆ ಅಣ್ಣ ಬಿಳಿಯೂರು ಮೇಘನೆ ಮನೆ ತಕ್ಕಲ ವೇಣೂರು ಗುಂಡೂರು ತಕ್ಕಲ ಬೆಲೆ ಕರೆತಲ್ಲ ಬಲೆ ಬಲದಲ್ಲಿ ಸಾಲಾಗಲ್ಲ ದಡ ಮಾಡ್ಬಿಡ್ತಿ ಬಲೆ ಈ ಮೇರೆಗೆ ಜಗದೀಶ್ ಬದಿನಾರಿ ಮೇರೆ ಶಾಲು ಪಾಡ್ನ ಮುಖಾಂತರ ಗೌರವ ಅರ್ಪಣೆ ಮಾಡ್ತಂದಲ್ಲಿ ಬಂದರೆ ಜಯ ಪ್ರಕಾಶ್ ಬದಿನಾರ್ ಶಿವಕ್ಷೇತ್ರ ಇಚ್ಚ ಕಂಗಿತ್ತಲು ಉಮೇಶ್ ಪೂಜಾರ್ ನೆರಲು ವಿಕ್ರಮ ಕರೆಟ್ ಗೋಲ್ತ ಮಜಲು